ಆದಿನಾಥೇಶ್ವರ ಬ್ಯಾಂಡ್ ನಮ್ಮೊಟ್ಟಿಗೆ ಸೇರಿದರು ಮಹೇಶ್ ಭಟ್ರು ಪ್ರಧಾನ ಅರ್ಚಕರು ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಅಡ್ಡಪಾಡಿ, ಸದಾಶಿವ ಭಟ್ ಪ್ರಧಾನ ಅರ್ಚಕರು ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಅಡ್ಡಪಾಡಿ, ಅಂಚನೆ ನಮ್ಮ ಶಾಸಕರು ಭರತಣ್ಣ ಸೇರಿದರು, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೂರು, ಮಾನ್ಯ ಸಂಸದರು ದಕ್ಷಿಣ ಕನ್ನಡ ಜಿಲ್ಲೆ, ಹರೀಶ್ ಶೆಟ್ರು ಯತಮಗೇರು ದೊಡ್ಡಮನೆ ಆದಿನಾಥೇಶ್ವರ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು, ರಾಜೇಶ್ ಕೊಟ್ಟೇರಿ ತನ್ನಮಟ್ಟಿಗೆ ಸೇರಿದವರು ದಯಮಂತ ವೇದಿಕೆ ಬೋರ್ಡ್ ಭಾಜಪ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾದ ರಾಜೇಶ್ ಕೊಟ್ರಾರಿ ದಯಮಂತ ವೇದಿಕೆಗೆ ಬರಡು, ಅಂಚನೆ ರಾಜೀವ್ ಆಲ್ವಾ ಅಡ್ಡಪಾಡಿ ಗೊತ್ತು ದಯಮಂತ ವೇದಿಕೆ ಬರಡು, ನಾರಾಯಣ ಪೂಜಾರಿ ಬಂಟಸಾನ ನಮ್ಮೊಟ್ಟಿಗೆ ವೇದಿಕೆ ಅಂಚನೆ ಪ್ರವೀಣ್ ಆಲ್ವಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮುತ್ತೂರು ನಮ್ಮೊಟ್ಟಿಗೆ ಸೇರಬಲ್ಲರು, ಚಂದ್ರಹಾಸ ನಾರಾಯಣ ಉದ್ಯಮಿಲು ಬತ್ತ ಸೇರಬಲ್ಲರು, ಚಂದ್ರಹಾಸ ಪಲ್ಲಿಪಾಡಿ ಉದ್ಯಮಿಲು ಸೇರಬಲ್ಲರು, ಸುಜಿತ್ ಆಲ್ವಾ ಎತ್ತಮುಗರು ಗೊತ್ತು ಅಧ್ಯಕ್ಷರು ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ, ರಾಜೇಶ್ ಅಮೀನ್ ಪುರ್ಕೋಡಿ ಅಧ್ಯಕ್ಷರು ಭಾಜಪ ರೈತ ಮೋರ್ಚಾ ಮುಲ್ಕಿ ಮೂಡುಬಿದ್ರ, ಅಂಚನೆ ರಾಜೇಶ್ ಕುರ್ಪುರ ನಮ್ಮೊಟ್ಟಿಗೆ ಸೇರಿದ ದಯಮಲ್ತಿ ವೇದಿಕೆಗೆ ಬರೋದಕ್ಕೆ ಅನ್ನೋದಿಲ್ಲ, ಉಪಾಧ್ಯಕ್ಷರು ಹಿಂದುಳಿದ ಮೋರ್ಚಾ ಬಿಜೆಪಿ ಮಂಗಳೂರು ನಗರ ಉತ್ತರ ರಾಜೇಶ್ ಗುರುಪುರ ದಯಮಲ್ತ ವೇದಿಕೆಗೆ ಬಲೆ, ಅಂಚನೆ ನಮ್ಮೊಟ್ಟಿಗೆ ಸುಕೇಶ್ ಮಾನೈ ಸೇರಬಲ್ಲರು ಅಧ್ಯಕ್ಷರು ರೈತ ಮೋರ್ಚಾ ಭಾಜಪ ಮಂಗಳೂರು ಉತ್ತರ, ಶ್ರೀ ಭರತ್ ರಾಜ್ ಕೃಷ್ಣಪುರ ಪ್ರಧಾನ ಕಾರ್ಯದರ್ಶಿ ಯುವ ಮೋರ್ಚಾ ದಕ್ಷಿಣ ಕನ್ನಡ, ಶ್ರೀ ಮೋನಪ್ಪ ಶೆಟ್ಟಿ ಯಕ್ಕಾರು ಅಧ್ಯಕ್ಷರು ಬಜ್ಪೆ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ನಿಯಮಿತ, ಅಂಚನೆ ವಿಜಯ್ ಕುಮಾರ್ ಖಾನ ಅಧ್ಯಕ್ಷರು ಭಾಜಪಾ ಬಜ್ಪೆ ಮಹಾಶಕ್ತಿ ಕೇಂದ್ರ, ಶ್ರೀ ಪ್ರಮೋದ್ ಎಎಸ್ ಅಧ್ಯಪಾಡಿ ಕರ್ನಾಟಕ ರಾಜ್ಯ ಪೊಲೀಸ್ ಇಲಾಖೆ, ಶ್ರೀ ಕರುಣಾಕರ್ ಆಚಾರ್ಯ ಯೋಜನಾಧಿಕಾರಿ ಶ್ರೀ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಬಜ್ಪೆ ವಲಯ ಮುಕುಲ್ ಮಾತಾ ಈ ಉದ್ಘಾಟನೆ ಸೇರಬಲ್ಲರು. ವೇದಿಕೆಗೆ ಇತ್ತೆ ಬೈದಿನಂಚಿನ ಬಿನ್ನೆರ್ ದಯಮಲ್ತ ವೇದಿಕೆ ದಲ್ಪ ಬರೋದಕ್ಕೆ ಅನ್ನೋದಿಲ್ಲ, ಸದಾಶಿವ ಭಟ್ರು ಪ್ರಧಾನ ಅರ್ಚಕರು ಅಡ್ಡಪಾಡಿ ದೇವಸ್ಥಾನ ದಯಮಲ್ತ ವೇದಿಕೆಗೆ ಬಲೆ ಭಟ್ರೆ, ರಾಜೀವ್ ಆಲ್ವಾ ಅಡ್ಡಪಾಡಿ ಗೊತ್ತು ದಯಮಲ್ತ ವೇದಿಕೆ ದಲ್ಪ ಬರಡು, ನಾರಾಯಣ ಪೂಜಾರಿ ಬಂಟಸಾನ, ರಾಜೇಶ್ ಕೊಟ್ಟಾರಿ ವೇದಿಕೆಗೆ ಬಲೆ, ಅಂಜನೆ ರಾಜೇಶ್ ಗುರುಪುರ ದಯಮಲ್ತ ವೇದಿಕೆ ಬರೋದಕ್ಕೆ ಅನ್ನೋದಿಲ್ಲ, ಅಂಚನೆ ನಮಕ್ ಈ ಸ್ಥಳ ಪಂಡ ಕಂಡನು ನಮಕ್ ಕೊಡ್ತಿದ್ದಾರೆ
ಶೋಧನ್ ಶೆಟ್ರ್ ಮೇರ್ಲ ನಮ್ಮೊಟ್ಟಿಗೆ ಮೆರಿಗ್ಲ ಧನ್ಯವಾದ ಕೊರಂದಿಲ್ಲ. ಶಿವಪ್ಪ ಬಂಗೇರ ಅದ್ಯಪಾಡಿ ದಯಮಲ್ತದ ಭಟ್ರು ಇನಿ ನಡಪುಣಂಚಿನ ಕೆಸರು ಕಂಡದ ಕಂಡುಗು ಪೇರ ನೀರು ಪಾರ್ದು ಇನಿತ ಬಯ್ಯಮುಟ್ಟ ನಡಪುಣಂಚಿನ ಕಾರ್ಯಕ್ರಮ ಒಳ್ಳೆ ರೀತಿಯ ವಿಘ್ನದ ಅಂತ್ಯಪೊರಲು ನಡಪಾಡು ಪಂಪಿನ ಉದ್ದೇಶಡು ರಾಜಗೋಪಾಲ್ ಭಟ್ ದಯಮಲ್ತಿ ಇರ್ಲ ವೇದಿಕೆ ಬಾಡೊಂದಿಗೆ ಏನೊಂದಿಲ್ಲ. ಬೈಜಿನಂಚಿನ ಬಿನ್ನೇರು ಮಾತಿರ್ಲ ಒಟ್ಟು ಸೇರಿದ ಇನಿತ ಉದಿಪನದ ಲೇಸನ ಪೊರಲು ಮಲ್ತು ಕೊಡೊಂದಿಗೆ ಏನೊಂದಿಲ್ಲ. ದಯಮಲ್ತ್ ಬೈಜಿನಂಚಿನ ಮಲ್ಲ ಬಿನ್ನೇರು ವೇದಿಕೆ ಬತ್ ಹಾಸಿನ್ ರಾವಡೊಂದಿಗೆ ಏನೊಂದಿಲ್ಲ. ಸದಾಶಿವ ಭಟ್ರು ಪ್ರಧಾನ ಅರ್ಚಕರು ಅದ್ಯಪಾಡಿ ದೇವಸ್ಥಾನ ಕಂಡುಗು ಪೇರಾಣೀರ ಬುರ್ದು ಇನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಉವೆ ರೀತಿ ವಿಘ್ನದ ಅಂತೆ ಬಯ್ಯಮುಟ್ಟ ನಡಪುಣಂಚಿನ ಕಾರ್ಯಕ್ರಮ ಆ ದೇವೇರ್ನ ಆಶೀರ್ವಾದೋಡು ಬಾರಿ ಪೊರ್ಲುಡೆ ನಡಪಾಡು ಪಂಪಿಂಚಿನ ಉದ್ದೇಶೋಡು ಮಾತಿರ್ಲ ಪ್ರಾರ್ಥನೆ ಮಲ್ತದು ಇನಿತ ಉದಿಪನದಲ್ಲಿ ಎಸಗ ಒಟ್ಟಾಟ. ಅಂಜನೆ ನಮ್ಮೊಟ್ಟಿಗೆ ಇನಿ ಬಯ್ಯಮುಟ್ಟ ನಿರೂಪಣೆ ಸಹಕಾರ ಮಲ್ಪೆರಬಲ್ಲರು ಕೆ ಪೇಜಾವರ್ಲು ಕೆಸರು ಕಂಡದ ನಿರೂಪಣೆ ಬಾರಿ ಮಲ್ಲ ಪುಗಾರ್ತ ಪಡೆ ನಂಜನ ಕೆ ಪೇಜಾವರ್ಲು ದಯಮಲ್ತು ವೇದಿಕೆ ಬತ್ತ ಹಾಸಿನ್ ರಾವಡ್ ಬಂದಕ್ಕೆ ಏನೊಂದಿಲ್ಲ. ಸೇರಿದಿನಂಚಿನ ಮಲ್ಲ ಬಿನ್ನೇರನೊಟ್ಟಿಗೆ ಉದಿಪನದ ಲೇಸದ ಕಾರ್ಯಕ್ರಮ ಈತ ನಡಪೆರಗೊಂಡು ನಾನಾತು ಬಿನ್ನೇರು ನಮ್ಮೊಟ್ಟಿಗೆ ಬೊಕ್ಕ ಸೇರೋನು ಪಂಪಿನಂಚಿನ ಚಿದಾನಂದ ಅದ್ಯಪಾಡಿದ ಮತ್ತು ವೇದಿಕೆ ಬರಡು ಸೇರಿದಿನಂಚಿನ ಮಲ್ಲ ಬಿನ್ನೇರೇನು ಸ್ವಾಗತ ಮಲ್ತೊಂದಿಲ್ಲ. ಸುರುಕಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಪ್ರಧಾನ ಅರ್ಚಕರು ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಅದ್ಯಪಾಡಿ ಸದಾಶಿವ ಭಟ್ರು ಇರಗು ಇನಿತ ಕಾರ್ಯಕ್ರಮಗೂ ಮೋಕೆಡು ಸ್ವಾಗತ ಮಲ್ತೊಂದಿಲ್ಲ. ಇರಗು ಭುಜಂಗ ಕುಲಾಲ್ ಅದ್ಯಪಾಡಿ ಮೇರು ಶಾಲು ಪಾರ್ದು ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೊಂದಕ್ಕೆ ಏನೊಂದಿಲ್ಲ. ಸದಾಶಿವ ಭಟ್ರು ಪ್ರಧಾನ ಅರ್ಚಕರು ಶ್ರೀ ಅದ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನ ಸದಾಶಿವ ಭಟ್ರು ಇರ ಆಶೀರ್ವಾದ ನಮ್ಮ ಮಿತಿ ಏಪಲ್ ಒಪ್ಪಡು ಈ ಜವನಿಯರ ಮಿತಿ ಏಪಲ್ ಐತದ ಇನಿತ ಇಂಚಿನ ಕಾರ್ಯಕ್ರಮ 40 ವರ್ಷ ನಡಪಾಡು ಪಂಪಿನ ಆಶೀರ್ವಾದ ಎರಡಕ್ಕೇನೊಂದು ಇರಗೆ ಅರ್ಥ ಬಿಡ್ತದ ಸ್ವಾಗತ ಮಾತೊಂದಿಲ್ಲ. ನಮ್ಮೊಟ್ಟಿಗೆ ಶ್ರೀ ಕರುಣಾಕರ್ ಆಚಾರ್ಯ ಯೋಜನಾಧಿಕಾರಿಗಳು ಬಜಪೆ ವಲಯ ನಮ್ಮೊಟ್ಟಿಗೆ ಸೇರಿದರು ಇರೇನು ವೇದಿಕೆಗೆ ತಂದಿಲ್ಲ. ಕುಡೇರಿ ನಮ್ಮ ಮಲ್ಲಬಿದೆ ರಾಜೇಶ್ ಕೊಟ್ಟಾರಿ ಅಧ್ಯಕ್ಷರು ಭಾಜಪ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಇರೆಲ್ಲ ಈ ಕಾರ್ಯಕ್ರಮ ಮೂಕೆಡು ಸ್ವಾಗತ ಮಲ್ತೊಂದಿಲ್ಲ. ಮೆರಗು ಶೋಧನ್ ಅದ್ಯಪಾಡಿ ಮೇರು ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಕೊಡ್ದು ಇನಿತ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೊಂದಕ್ಕೆ ಏನೋದಿಲ್ಲ. ರಾಜೇಶ್ ಕೊಟ್ಟಾರ್ಲು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರ ನಂಚಿನ ರಾಜೇಶ್ ಕೊಟ್ಟಾರಿ ಇವರಿಗೆ ಸ್ವಾಗತ ಸುಸ್ವಾಗತ. ನಮ್ಮೊಟ್ಟಿಗೆ ಎತ್ತಮಗೂರು ದೊಡ್ಡ ಮನೆ ಹರೀಶ್ ಶೆಟ್ರು ಸೇರೊಂದಿಲ್ಲ ದಯಮಲ್ತೀರ್ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ರಾಜೇಶ್ ಉದ್ದಮನೆ ಇರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ರಾಜೇಶ್ ಉದ್ದಮನೆ ನಮ್ಮೊಟ್ಟಿಗೆ ಇತ್ತೆ ಸೇರೊಂದಿನ ಅಂಚಿನ ಹರೀಶ್ ಶೆಟ್ಟಿ ಎತ್ತಮುಗರು ದೊಡ್ಡ ಮನೆ ಅಧ್ಯಕ್ಷರು ಆದಿನಾಥೇಶ್ವರ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಮೇರೆಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ಕುಮಾರ್ ಶೆಟ್ರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡ್ದು ಈ ಕಾರ್ಯಕ್ರಮಕ್ಕೂ ಮೋಕೆಡು ಸ್ವಾಗತ ಮಲ್ಪೊಂದಕ್ಕೆ ಏನೊಂದಿಲ್ಲ. ಹರೀಶ್ ಶೆಟ್ಟಿ ದೊಡ್ಡ ಮನೆ ಅಧ್ಯಕ್ಷರು ಅದ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಮೇರೆಗೆ ಮೋಕೆಡು ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ರಾಜೇಶ್ ಗುರುಪುರ ಉಳ್ಳೇರು ಉಪಾಧ್ಯಕ್ಷರು ಹಿಂದುಳಿದ ಮೋರ್ಚಾ ಭಾಜಪಾ ಮಂಗಳೂರು ನಗರ ಉತ್ತರ ಮೇರೆಲ್ಲ ಈ ಕಾರ್ಯಕ್ರಮವು ಮೋಕೆಡ್ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ಚಂದ್ರಹಾಸ್ ಮೇರು
ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರದು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನದಿಲ್ಲ ರಾಜೇಶ್ ಗುರುಪುರ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬೈದರು ಸ್ವಾಗತ ಸುಸ್ವಾಗತ. ಕುಡಂಜಿ ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಸೇರೋದಿನಾರು ನಾರಾಯಣ ಪೂಜಾರಿ ಬಂಟಸಾನ ಮೆರಗಲ ಇನ್ನಿತ ಈ ಕೆಸಡೊಂದಿದ್ದಿನಂತ ಕಾರ್ಯಕ್ರಮಕ್ಕೂ ಮೋಕೆಡು ಸ್ವಾಗತ ಮಲ್ತೊಂದಿಲ್ಲ ಮೆರಗು ಶೋಧನ್ ಶೇನವ ಸ್ಮರಣಿಕೆ ಬೊಕ್ಕ ಶಾಲು ಪಾರ್ದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪೊಂದಿಕ್ಕೆ ಏನದಿಲ್ಲ ನಾರಾಯಣ ಪೂಜಾರಿ ಬಂಟಸಾನ ಮೆರಗು ಶೋಧನ್ ಶೇನವ. ಕುಡಂಜಿ ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಇನ್ನಿತ ಬಯ್ಯ ಊಟದ ನಿರೂಪಣೆ ಮಲ್ಪರ ಉಪ್ಪುನಾರು ಕೆ ಪೇಜಾವರ ಮೆರೆಲ್ಲ ಇನ್ನಿತ ಪುರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಮೆರೆಗೆ ಪ್ರವೀಣ್ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರದು ಇನ್ನಿತ ಪುರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪೊಂದಿಕ್ಕೆ ಏನದಿಲ್ಲ ಕೆ ಪೇಜಾವರ್ಲು ಕೆಸರು ಕಂಡದ ನಿರೂಪಣೆಡೆ ಬಾರಿ ಮಲ್ಲ ಪುಗಾರ್ತ ಪಡೆ ನಂಚಿನ ನಿರೂಪಕಿಯರನ್ನು ಕೇಂದ್ರ ಕೆ ಪೇಜಾವರ್ಲು ನಮ್ಮೊಟ್ಟಿಗೆ ಅರೆಗೆ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಅಂಜನೆ ಕುಡಂಜಿ ಭಿನ್ನರಾದ ನಮ್ಮೊಟ್ಟಿಗೆ ಸೇರೊಂದಿನಾರು ಕರುಣಾಕರ ಆಚಾರ್ಯ ಯೋಜನಾಧಿಕಾರಿ ಶ್ರೀ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಬಜಪೈ ವಲಯ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಮಿಥುನ್ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಪಾರ್ದು ಇನ್ನಿತ ಪುರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನದಿಲ್ಲ ಕರುಣಾಕರ ಆಚಾರ್ಯ ಯೋಜನೆ ಅಧಿಕಾರುలు ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ವಲಯ ಬಜಪೆ ಮೇರೆಗೆ ಸ್ವಾಗತ ಸುಸ್ವಾಗತ. ರಾಜ್ಗೋಪಾಲ್ ಭಟ್ರ ನಮ್ಮೊಟ್ಟಿಗೆ ಮಲ್ಲ ಭಿನ್ನರಾದ ಸೇರಂದರು ಮೇರೆಲ್ಲ ಇನ್ನಿತ ಪುರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಅವಿನಾಶ್ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಪಾರ್ದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನದಿಲ್ಲ ರಾಜ್ಗೋಪಾಲ್ ಭಟ್ರ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮ ಭಿನ್ನರಾದ ಸೇರೊಂದಿನ ಶಿವಪ್ಪ ಬಂಗೇರ್ಲು ನಮ್ಮ ಭಿನ್ನರತ್ ನಮಕ್ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಿನ ಅಡ್ಡಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿಗೆ ಕೆಂಡ ಶಿವಪ್ಪ ಬಂಗೇರ್ಲು ಮೇರೆಲ್ಲ ಇನ್ನಿತ ಪುರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಅಮರ್ ಶೆಟ್ಟಿ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಪಾರ್ದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನದಿಲ್ಲ ಶಿವಪ್ಪ ಬಂಗೇರ ಅಡ್ಡಪಾಡಿ ಇವರಿಗೆ ಮುಖ್ಯತ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ಮಲ್ಲ ಭಿನ್ನರಾದ ಸೇರೊಂದಿನಾರು ರಾಜೇಶ್ ಮೇರು ಮೆರಗಲ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಅರ್ಥ ಬಿಡ್ತಾರೆ ಸ್ವಾಗತ ಮಲ್ತೊಂದಿಲ್ಲ ಮೆರಗು ನಿತೇಶ್ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪೊಂದಿಕ್ಕೆ ರಾಜೇಶ್ ಮೇರೆಗೆ ಇನ್ನಿತ 4ನೇ ವರ್ಷದ ಕೆಸರೊಂದಿದಂತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಬೈಜಿನಂಚಿನ ಭಿನ್ನೇರನ ಮೋಕೆಡು ಸ್ವಾಗತ ಮಲ್ಪನೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಎದುಕೊಂದಾಂಡ್ ನನ್ನ ಈ ಕಾರ್ಯಕ್ರಮ ಬಯ್ಯ ಮುಟ್ಟ ಹೂವೇ ರೀತಿಯ ವಿಘ್ನದ ಅಂತ ನಡಪಡೊಂದಾಂಡ ದೇವರನ ಆಶೀರ್ವಾದ ನಂಗೆ ಬಾರಿ ಅಗತ್ಯ. ಅದ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನೋಡು ಪೂಜೆನೆ ಮಲ್ತದ ಇತ್ತ ಪ್ರಸಾದ ಕಂತದಾಂಡ್ ಆ ಗಣಪತಿ ದೇವರನ ಸ್ತುತಿ ತೊಟ್ಟಿಗೆ ಪ್ರಾರ್ಥನೆ ಮಲ್ಪೆರ ಬರೊಂದುಲ್ಲೇರು ನಮ್ಮ ಅದ್ಯಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಸದಸ್ಯರು ಮಾತಿರ್ಲ ಲೆಕ್ಕದಂತದ್ದು ದೇವರ ಪ್ರಾರ್ಥನೆಗೆ ಕೈ ಜೋಡಿ ಆಡೋದಕ್ಕೆ ಏನೊಂದಿಲ್ಲ. ಗಣಪತಿ ಗಜವಂದನ ಜಗವಂದನ ಗಾಯ ಗಣಪತಿ ಜಗವಂದನ ಗಜವಂದನ ಶಂಕರ ಸುಮನ ಭವಾನಿ ನಂದನ ಶಂಕರ ಸುಮನ ಭವಾನಿ ನಂದನ ಗಾಯ ಗಣಪತಿ ಗಜವಂದನ ಜಗವಂದನ ಸಿದ್ಧಿ ಸದನ ಗಜವದನ ವಿನಾಯಕ ಸಿದ್ಧಿ ಸದನ ಗಜವದನ ವಿನಾಯಕ ಕೃಪಾ ಸಿಂಧು ಸುಂದರಲಾಯಕ ಕೃಪಾ ಸಿಂಧು ಸುಂದರಲಾಯಕ ಗಾಯ ಗಣಪತಿ ಜಗವಂದನ ಗಜವಂದನ ಮೋದಕ ಪ್ರಿಯ ಮುದ ಮಂಗಳದ
ಬಾಲಕ ಪ್ರಿಯ ಮುದ ಮಂಗಳದಾತ ವಿದ್ಯಾವಾರಿಧಿ ಬುದ್ಧಿ ಪ್ರಧಾತ ವಿದ್ಯಾವಾರಿಧಿ ಬುದ್ಧಿ ಪ್ರಧಾತ ಗಾಯೇ ಗಣಪತಿ ಜಗವಂದನ ಜಗವಂದನ ಗಾಯೇ ಗಣಪತಿ ಜಗವಂದನ ಜಗವಂದನ. ಧನ್ಯವಾದ. ದೇವರ ಸುಗಿಪ್ತೊಟ್ಟಿಗೆ ನಂಗೆ ಸಹಕಾರ ಮಲ್ತಿನ ಜನ ಆದಿನಾಥೇಶ್ವರ ಭಜನಾ ಮಂಡಲದ ಮಹಿಳಾ ಸದಸ್ಯರಿಗೆ ಧನ್ಯವಾದ ಕೋರೊಂದು ಇತ್ತೆ ದೀಪ ಪ್ರಜ್ವಲದ ಪೊರ್ತುಡು ಮಾತ ಭಜನಾ ಮಂಡಲದ ಕಿನ್ಯ ಸದಸ್ಯರು ದಯಮಲ್ತು ಕಂಡೋಬ ತುಂತೋಡೊಂದು ಸದಸ್ಯರಿಗೆ ಏನೊಂದು ಮಾತಿರ್ಲ ಕಂಡೋಗು ಜಪ್ಪೋಡಿಗೆ ಕುಣಿತ ಭಜನೆ ಮಲ್ಪರೆತ್ತಿನ ಮಾತಾ ಜೋಕುಲ್ಲ ಕಂಡೋಗು ಜತ್ತದ ಸಹಕಾರ ಮಲ್ಪೊಡೊಂದಕ್ಕೆ ಏನೊಂದಿಲ್ಲ ಮಾತಿರ್ಲ ವೇದಿಕೆದ ದುಂಬತ್ತಿಗೆ ಬರೋಡು ಮಾತಿರ್ಲ ವೇದಿಕೆದ ದುಂಬತ್ತು ಬತ್ತು ಉಂತೋಡೊಂದಕ್ಕೆ ಏನೊಂದಿಲ್ಲ ಮಾತಿರ್ಲ ತಿರ್ತಿ ತಿನಕುಲು ಕಂಡದ ವೇದಿಕೆದ ಎದುರು ಬತ್ತು ಉಂತೋಡು ಮಾತ ಮಿತ್ತಿತ್ತಿನ ಸದಸ್ಯರ್ಲ ದಯಮಲ್ತ್ ಉದ್ಘಾಟನದ ಲೇಸು ಉದಿಪನದ ಲೇಸು ನಂಗೆ ಪೊರ್ಲ ಅವಡ್ನಾಂಡ ವೇದಿಕೆ ಇಡಿತಿನ ಬಿನ್ನೆರೆಗು ಮಸ್ತ್ ಮೋನೆಲ್ಲೂ ತಿರ್ತಿರ್ದು ತೋಜೋಡಾಪುಡು ಆ ನಿಟ್ಟುಡು ಮಾತಿರ್ಲ ಮಿತ್ತಿ ತಿನ್ನಕುಲು ಎಂತು ಕೆಸರು ಮಲ್ಪರ ಬುಲ್ಲನಮ್ಮ ಇತ್ತಿನ ಮಲ್ತನ ಬಾರಿ ಎಡ್ಡೆ ಮಾತಿರ್ಲ ಮಿತ್ತು ತಿನ್ನಕುಲು ಆಯ್ನಾತು ಬೇಗ ವೇದಿಕೆದ ದುಂಬ ದಿಕ್ಕಿಗೆ ಬತ್ತದ ಸೇರೋದಕ್ಕೆ ಏನೊಂದಿಲ್ಲ ಬೈದಿನಂಚಿನ ಬಿನ್ನೆರನೆ ಸ್ವಾಗತ ಮಲ್ತದಾಂಡು ಬಯ್ಯ ಮುಟ್ಟ ನಡಪುನಂಚಿನ ಕಾರ್ಯಕ್ರಮ ವಿಘ್ನದಂತೆ ನಡಪಡುದಾಂಡ ದೇವರನ ಸುಗಿಪುದ ತೊಂದಾಂಡು ಇತ್ತೆ ಕಾರ್ಯಕ್ರಮದ ಉದ್ಘಾಟನದ ಲೇಸು ವೇದಿಕೆ ಇಡಿತಿನ ಬಿನ್ನೆರು ಮಾತಿರ್ಲ ಒಟ್ಟು ಸೇರ್ದು ಭಟ್ರು ದುಂಬು ಸೇರ್ದು ಈ ಉದಿಪನದ ಲೇಸನ್ನು ಮಲ್ಪೊಡಮಿಕೆಲ್ಲ ದೀಪನು ಅರ್ಲಾದು ಬಲೆ ಜಾನಾದಿಗೆದ ಕೈತಡೆ ದೀಪನು ಅರ್ಲಾಲೆ ಬಯ್ಯ ಮುಟ್ಟದ ನಡಪುನಂಚಿನ ಕಾರ್ಯಕ್ರಮ ಓವೇ ರೀತಿಯ ವಿಘ್ನದಂತೆ ನಡಪೋಡು ಪಂಪಿನಂಚಿನ ಉದ್ದೇಶ ದೀಪನು ಬೆಳಗಾದ ಇನಿತ ಈ ಕಾರ್ಯಕ್ರಮದ ಉದಿಪನದ ಲೇಸು ಮಲ್ತೊಂದುಲೇರು ಶೋಧನ ಅಡ್ಡಪಾಡಿ ಜೋರಾಯಿನ ಕೈತಾಟಿದೊಟ್ಟಿಗೆ ಮಾತೆರ್ಲ ಸೇರಿದಿನ ಜೋರ್ದ ಕೈತಾಟಿದೊಟ್ಟಿಗೆ ಉದಿಪನದ ಲೇಸದ ಮಲ್ಪೊಡಮಿಕೆ ಏನೋದಿಲ್ಲ ವೇದಿಕೆ ಇಡಿಸಿನ ಮಾತ ಬಿನ್ನೆರು ಒಟ್ಟು ಸೇರ್ದು ದೀಪನು ಅರ್ಲಾದು 4ನೇ ವರ್ಷದ ಕೆಸರಡು ಒಂದಿ ದಿನದ ಕಾರ್ಯಕ್ರಮದ ಉದಿಪನದ ಲೇಸು ಈ ವೇದಿಕೆ ನಡ್ಕೊಂಡು ಮಲ್ಲ ಬಿನ್ನೆರ್ನ ಭಿನ್ನಾದಿಗೆಡು ಪುರ್ಲಗಂಟದ ಕಾರ್ಯಕ್ರಮದ ಉದಿಪನದ ಲೇಸು ಉದಿಪನದ ಲೇಸಾಂಡು ಹರೀಶ್ ಶೆಟ್ರು ಎತ್ತಮುಗರು ತಾರದ ಕೊಮ್ಮುನು ಅರಲ್ಪಾದು ಉದಿಪನದ ಲೇಸಿಗೆ ಕೈ ಜೋಡಿ ಆಡೋದಕ್ಕೆ ಏನೊಂದಿಲ್ಲ ತಾರದ ಕೊಮ್ಮುನು ಅರಲ್ಪಾದು ಈ ಉದಿಪನದ ಲೇಸನ್ನು ಪೊರ್ಲು ಮಲ್ತುಕೊಂಡೊಂದು ಹರೀಶ್ ಶೆಟ್ರು ಎತ್ತಮುಗರಿಗೂ ಕೇಳೋದಿಲ್ಲ ಮಾತಿರ್ಲ ಜೋರ್ದ ಕೈತಾಟಿದೊಟ್ಟಿಗೆ ಇನ್ನಿತ ಉದಿಪನದ ಲೇಸು ನಡ್ತೊಂದು ಮಾತಿರ್ಲ ಜೋರ್ದ ಕೈತಾಟಿದೊಟ್ಟಿಗೆ ಸಾಕಾರ ಮಲ್ಪೊಡೋದಕ್ಕೆ ಏನೊಂದಿಲ್ಲ 4ನೇ ವರ್ಷದ ಕೆಸರಡು ಒಂದು ದಿನದ ಕಾರ್ಯಕ್ರಮದ ಉದಿಪನದ ಲೇಸು ವೇದಿಕೆ ನಡೆದುಕೊಂಡು ಬ್ಯಾಂಡ್ ವಾದ್ಯದ ಸ್ವರತ್ತೊಟ್ಟಿಗೆ ಬಾರಿ ಪೊರ್ಲಕಂಠದ ಕಾರ್ಯಕ್ರಮ ವೇದಿಕೆ ನಡೆದುಕೊಂಡು ಉದಿಪನ ಕಲ್ತಿನ ಮಾತ ಬಿನ್ನೆರಿಗೆ ಧನ್ಯವಾದ ಪಡಲು ಉದಿಪನದ ಲೇಸು ಆಂಡು ಅಡ್ಡಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸತತ 4ನೇ ವರ್ಷವು ಈ ಕೆಸರಡು ಒಂದು ದಿನದ ಕಾರ್ಯಕ್ರಮ ತಂದುಲೇರು ಖಾಲಿ ಕೆಸರಡು ಒಂದು ದಿನದ ಕಾರ್ಯಕ್ರಮ ಈ ಗ್ರಾಮಗೆ ಬೋಡೈನ ಎಡ್ಡೆಡ್ಡ ಕಾರ್ಯಕ್ರಮ ಮಲ್ಪುನತ್ತ ಮುಖಾಂತರ ನಮಕ್ ಈತು ವರ್ಷಡು ದಾದಾ ಮಾತ ಮಲ್ದೇರು ಪನ್ಪುರಂಚಿನ ಪ್ರಾಸ್ತಾವಿಕ ಭಾಷಣದೊಟ್ಟಿಗೆ ನಮ್ಮೊಟ್ಟಿಗೆ ಬರೋಂದುಲೇರು ಚಿದಾನಂದ್ ಅಡ್ಡಪಾಡಿ ಸತತ ಈತು ವರ್ಷಡು ಆದಿನಾಥೇಶ್ವರ ಭಜನಾ ಮಂಡಲದ ಕೆಲ ಸಾಧನದ ಬಗೆಟ್
ಚಿದಾನಂದ್ ಅದ್ಯಪಾಡಿ ನಂಗೆ ಪ್ರಾಸ್ತಾವಿಕ ಭಾಷಣದೊಟ್ಟಿಗೆ. ಹರಿ ಓಂ. ವೇದಿಕೆ ಇಡಿತಿನ ಮಾತ ಗಣ್ಯೋಕ್ತ ಗಣ್ಯರಿಗೆ ಮಾತಿನಲ್ಲ ಹುಂಜೆ ಪಾತ್ರೆಡು ಸೊಲ್ಮೆನ ಸಂದ ಒಂದು ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸಾರತ್ತ ವರ್ಮಣುತ್ತ 58 ವಿಷಯಡು ಹೂರ್ದ ಹಿರಿಯರು ದೇವಸ್ಥಾನದ ಭಜನಾ ಮಂಡಳಿ ಸ್ಥಾಪನೆ ಮಾಡ್ತೀರಿ. ಇನ್ನಕ್ಕೆ ಅಜಿಪತ್ತ ಆಜಿ ವರ್ಷ ನಮ್ಮ ಈ ಆದಿನಾಥೇಶ್ವರ ಭಜನಾ ಮಂಡಳಿಗೆ ಹಾಡು ಪಂಡ್ರೆ ಮಸ್ತ್ ಪೆರ್ಮೆ ಮಸ್ತ್ ಖುಷಿ ಪಡಪೆ. ದೇವಸ್ಥಾನದ ನಿತ್ಯ ನಿರಂತರವಾದ ಸೋಮವಾರದ ದಿನ ಭಜನೆ ಮಂತೊಂದಿನ ಭಜನಾ ಮಂಡಳಿ ದೇವಸ್ಥಾನದ ರಥೋತ್ಸವದ ದಿನ ತಾನಿ ವರ್ಷಗೊರ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಬಾರಿ ವಿಜೃಂಭಣೆ ಬಂತದ್ದು. ಅಜಿಪತ್ತ ಆಜಿ ವರ್ಷಲ ಪ್ರತಿ ವರ್ಷಲ ರಥೋತ್ಸವ ದಿನ ತಾನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತದ್ದು ಹೆಚ್ಚಿನ ಜನ ಸೇರಿದ್ರೆ ಒಂಜಿ ಆದಿನಾಥೇಶ್ವರ ಭಜನಾ ಮಂಡಲ ಒಂಜಿ ಮಲ್ಲ ಕಾರಣಕರ್ತರ ಆದುಂಡು ಬಂದ್ರೆ ಮಸ್ತ್ ಖುಷಿ ಆವೊಂದುಂಡು. ಕೇವಲ ದೇವಸ್ಥಾನದ ಭಜನೆ ಮನ್ಪೇರು ಮಾತ್ರ ತಂದೆ ಊರುಡು ಒವೇ ಒಂಜಿ ಪೂಜಾ ಕಾರ್ಯಕ್ರಮ ಆದಿಪ್ಪು ಇಲ್ಲೊಕ್ಕೆಲ್ಲ ಆದಿಪ್ಪು ಮದಿಮೆದ ಮದ್ರಿಂಗಿದ ದಿನ ಆದಿಪ್ಪು ಸೇವಾ ರೂಪಡು ಭಜನಾ ಕಾರ್ಯಕ್ರಮ ಮಲ್ತದ್ದು. ಶಿವರಾತ್ರದ ದುಂಬು ಸಾಧಾರಣ ಒಂಜಿ ತಿಂಗಳು ಇಡೀ ಊರುಡು ನಗರ ಭಜನೆ ಮಲ್ತದ್ದು. ಶಿವರಾತ್ರಿ ದಾಣಿ ಸೂರ್ಯಾಸ್ತರದು ಸೂರ್ಯ ಉದಯ ಮುಟ್ಟ ನಿರಂತರವಾದ ಶಿವರಾತ್ರಿ ದಿನತಾನಿ ದೇವಸ್ಥಾನಡು ಭಜನೆ ಮಲ್ಪಣ ಭಜನಾ ಮಂಡಳಿ ಕೇವಲ ಧಾರ್ಮಿಕ ಕಾರ್ಯಕ್ರಮ ಮಾತ್ರ ಸೀಮಿತವಾದ ಪಂದೆ ಊರುಡು ಏರ್ನ ಒಂಜಿ ಸಮಸ್ಯೆ ಬತ್ತನಲ್ಲ ಅವೇತೋ ಇಲ್ಲಿಗೆ ನೆರವು ಕೊಡ್ತಿನಂಚಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಏರೇರ್ನ ಆಸಕ್ತಿಯರ್ನ ಅನಾರೋಗ್ಯದ ದಾದಾಂಡ ಸಮಸ್ಯೆ ಆದಿತ್ತಲ್ಲ ಐಕ್ಲ ಸ್ಪಂದಿಸಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ನಿರಂತರವಾದ 4 ವರ್ಷದಿಂಚ ಈ ಕಂಡುಡು ಕೆಸರುಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ತೊಂದುಂಡು. ದೇವಸ್ಥಾನದ ಜೀರ್ಣೋದ್ಧಾರದ ಪೊರ್ತುಡು ಸಾರತ್ತ ವರ್ಮಣುತ್ತ 52ನೇ ಇಸವಿಡೆ ಭವಿಷ್ಯ ದೇವಸ್ಥಾನದ ಅಂಗನದ ವಿದ್ಯುತ್ ಬುಲ್ಪುದ ಒಂಜಿ ಸಹಾಯ ಕೊಡ್ತೀನಿ ಐಕೊಂಜಿ ಆರ್ಥಿಕ ಸಹಾಯ ಕೊಡ್ತೀನಿ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ 5 ಬಕ್ಕ ದೇವಸ್ಥಾನದ ಅಂಗನಗೂ ಆಸಿಕಲ್ಲ ಆಸಿನಾಗ ಐಕಲೊಂಜಿ ಮಲ್ಲ ಮಟ್ಟದ ಸಹಾಯ ಕೊಡ್ತೀನಿ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಲದ ಮಲ್ಲ ಮಟ್ಟದ ಒಂಜಿ ಸಗಾಯ ಆ ಪೊರ್ತುಡ್ಲ ನಡತಂಡು. ಇತ್ತೆ ದೇವಸ್ಥಾನದ ಪುನರ್ನಿರ್ಮಾಣದ ಈ ಪುಣ್ಯ ಪೊರ್ತುಡು ಆದಿನಾಥೇಶ್ವರ ಭಜನಾ ಮಂಡಲದ ವತಿರ್ದು ಈ ಕಾರ್ಯಕ್ರಮದ ಮಾತಾಡ್ಲ ಒಟ್ಟು ಮಂತಿನ ಒಂಜಿ ಧನ ಸಹಾಯನು ಒಂಜಿ 5 ಲಕ್ಷದ ಸಹಾಯನು ಈತೆ ಕೊರ್ತನು ಪಂಡ್ರೆ ಮಸ್ತ್ ಒಂಜಿ ಪೆರ್ಮೆ ಖುಷಿತ ವಿಷಯ. ಇಂಚನೆ ಜೋಕ್ಲೆಗ್ ಭಜನದ ಒಲವು ಮೂಡಿಸಾದು ಕುಣಿತ ಭಜನೆ ಅಂಚನೆ ಅದ್ಯಪಾಟ್ ಒಂಜಿ ರೆಡ್ ಕಡಿಟ್ ಬಾಲಗೋಕುಲ ನಡಪೊಂಡು ದಾಂಡ ಐಕಲ ಆದಿನಾಥೇಶ್ವರ ಭಜನಾ ಮಂಡಲದ ಸಗಾಯ ಮಸ್ತ್ ಉಂಡು. ಜೋಕ್ಲೆಗ್ ಸಂಸ್ಕಾರ ಸಂಸ್ಕೃತಿ ಉದೇನು ಮಾತ ತೆರಿಪೊಂದು ಊರುಡು ಒವೇ ಒಂಜಿ ಕಾರ್ಯಕ್ರಮ ಆಪುಂಡ್ಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಐಕ ದುಂಬೋದು ಪ್ರತಿ ಒಂಜಿ ಕಾರ್ಯಗಳ ಒಂಜಿ ಎದುರುಂತದು ಪುರ್ಲುಡು ನಡಪಾಯರ ಕಾರಣಕ್ಕೆ ಆ ಒಂದುಂಡು ಪಂಡ್ರೆ ನಮ್ಮ ಮಾತ್ರೆಗಳೊಂಜಿ ಪೆರ್ಮೆ ಖುಷಿತ ವಿಷಯ. ನಿಜ ಬೇತೆ ಬೇತೆ ಕಾರ್ಯಕ್ರಮ ಬಂದಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅಜಿಪಾತ ಆಜಿ ವರ್ಷದ ಈ ಸಂವತ್ಸರಗೂ ಕಾರ್ದಿ ಒಂದು ಪಂಡ್ರೆ ಮಸ್ತ್ ಖುಷಿ ಪಡಪೆ. ಈ ಪೊರ್ತುಡು ಭಜನಾ ಮಂಡಲದ ಒಂಜಿ ನಡೆನು ಪಿರ ತಿರುಗುದು ತೂಪಾಯರ ಅವಕಾಶ ಮಂತ್ ಕೊರ್ನಿಕ್ ಅಭಿನಂದನೆ ಸಂದ ಒಂದು ಏನ ರೆಡ್ಡ ಪಾತ್ರ ಅಂತ ಒಂದಳೆ. ಧನ್ಯವಾದ. ಧನ್ಯವಾದ ಚಿದಾನಂದ್ ಅದ್ಯಪಾಡಿ ಮೇರೆ. ಅದ್ಯಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಲದ ಸಾಧನೆ ಪಂಡ್ರೆ ಪೋಂದ ಕಾಂಡಿಡ್ದು ಬಯ್ಯ ಮುಟ್ಟ ಯಾವಂದು ಸತತ 352 ದಿನದಿಂಚಿ ಅದ್ಯಪಾಡಿ ದೇವಸ್ಥಾನಡು ಸಂಧ್ಯಾ ಭಜನೆ ನಡತೊಂದುಂಡು. ಪ್ರತಿಯೊಂದು ಭಜನಾ ತಂಡಲಿನ ಸಂಪರ್ಕ ಮಲ್ತದು ಎಲ್ಲ 27 ತಾರೀಕಿಗೆ ಒಂಜಿ ವರ್ಷದ ಭಜನೆ ನಡಪುಡು ಬಂದ್ಬಿಡಕ್ಕೆ ಬಾರಿ ಸಂತೋಷ ಆಪುಂಡು. ನೇನು ಮಾತ ಸಂಪರ್ಕ ಮಲ್ಪುಣ ಏರಂದ್ಕೆಂಡ ಅದ್ಯಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಗುಲ್ಮುಖಲ ಸಾಧನೆ ಪಂಡ್ರೆ ಪೋಂಡ ಬಯ್ಯ ಯಾವಂದು ಹರಿಯೋ ನನ ಕುಣಿತ ಭಜನದೊಟ್ಟಿಗೆ ನಮಕ್ ಸಾಕಾರ ಮಲ್ತೊಂದುಲ್ಲೇರು ಅದ್ಯಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಲದ ಕಿನ್ಯ ಸದಸ್ಯರು ಮಾತ ಸೇರಿದು ನಮಕ್ ಕುಣಿತ ಭಜನದ ಪೊರ್ಲು ತೋಚ್ಪಾಯಿರಲ್ಲೇರು ಮಾತಿರ್ಲೆ ಆಗ್ಲಿಕ್ಕೆ ಒಂದು ಪ್ರೋತ್ಸಾಹ ಮಲ್ಪಡು ಸುರುಕೊಂಜಿ ಜೋರದ ಕೈತಾಟಿದೊಟ್ಟಿಗೆ ಎಲ್ಲೆಲ್ಲ ಜೋಕುಲು ಕೆಸರಡೆ ಕುಣಿತ ಭಜನೆ ಮಲ್ಪುನ ಪೊರ್ಲು ಇತ್ತ ನಮ್ಮ ತೂಯರಲ್ಲ ಇತ್ತೆ ನಿಕ್ಲೆಗೆ ಬಿಡ್ದು ಕೊರೊಂದಿಲ್ಲ.
ಪಾಡ್ಲಿ ಪಾಡ್ಲಿ. ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿರುಪಮ ಆನಂದ ಕಾರಣ ವಿಶ್ವಧಾರಣ ದುರಿತ ವಿಧಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಓಂಕಾರ ರೂಪಗೆ ಮಂತ್ರಗಳಿಗೆ ಚೇತನಾತ್ಮಕನಿಗೆ ತಂತ್ರಗಳಿಗೆ ನಾದ ದೀಪಗೆ ವಾದ್ಯಗಳಿಗೆ ಆಕಾಶ ತತ್ವಗೆ ಆಲಯಕ್ಕೆ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿತ್ಯ ಸಂತೃಪ್ತಿಗೆ ನೈವೇದ್ಯ ಬೇಕೆ ನಿರ್ಲೇಪನಿಗೆ ಭಸ್ಮ ಚಂದನ ಬೇಕೆ ವಾಸನ ರಹಿತಗೆ ಸಂಬಂಧ ಬೇಕೆ ಜ್ಞಾನ ಪ್ರಕಾಶಗೆ ದೀಪಗಳಿಗೆ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿರುಪಮ ಆನಂದ ಕಾರಣ ವಿಶ್ವಧಾರಣ ದುರಿತ ವಿಧಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಮ್ಮ ಜೋರೈನ ಕೈ ತಾಟಿ ಕೊರ್ಲೆ ಮಾತ ಉಂಟ್ಲೆ ಜೋಕುಲು ಮಾತ ಉಂಟೋಡ್ಗೆ ಮಾತ ವೇದಿಕೆದ ದುಮ್ಮತಿ ಕಡೆ ಉಂಟೋಡೋದಕ್ಕೆ ಏನೊಂದಿಲ್ಲ ನಮ್ಮೊಟ್ಟಿಗೆ ಕುಡಂಜಿ ಬಿನ್ನೇರು ವಿಜಯ್ ಕುಮಾರ್ ಖಾನ ನಮ್ಮೊಟ್ಟಿಗೆ ಸೇರೊಂದರು ಇರೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ಅಧ್ಯಕ್ಷರು ಭಾಜಪಾ ಬಜ್ಪೆ ಮಹಾಶಕ್ತಿ ಕೇಂದ್ರ ಇರೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ವಿಜಯನ್ನ ಮೇರೆಗೆ ವಿನೋದ್ ಮೇರು ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಬಾರದಿನಿತ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೊಂದಕ್ಕೆ ಏನಲ್ಲ ವಿಜಯನಾಗ ಪ್ರೀತಿದ ಸ್ವಾಗತ ಸುಸ್ವಾಗತ ನಮ್ಮೊಟ್ಟಿಗೆ ಭರತ್ ರಾಜ್ ಕೃಷ್ಣಾಪುರ ಪ್ರಧಾನ ಕಾರ್ಯದರ್ಶಿ ಯುವ ಮೋರ್ಚಾ ದಕ್ಷಿಣ ಕನ್ನಡ ಸೇರೊಂದು ದಯಮಲ್ತ ಇರ್ಲ ವೇದಿಕೆ ಬರೋದಕ್ಕೆ ಏನೋದಿಲ್ಲ ಭರತ್ ರಾಜ್ ಕೃಷ್ಣಾಪುರ ಭರತ್ ರಾಜ್ ಕೃಷ್ಣಾಪುರ ಮೇರೆಗೆ ಮೋಹಿತ್ ಮೇರು ಮತ್ತು ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಬಾರದಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನೋದಿಲ್ಲ ವಿಜಯನಾಗ ವಿನೋದ್ ಮೇರು ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಕೊಡದು ಸ್ವಾಗತ ಮಲ್ತೊಂದಿಲ್ಲ ಜೋರಾಯಿನ ಕೈ ತಾಟಿದೊಟ್ಟಿಗೆ ವಿಜಯನಾಗ ಸ್ವಾಗತ ಮಲ್ತೊಂದಿಲ್ಲ ಭರತ್ ರಾಜ್ ಕೃಷ್ಣಾಪುರ ಪ್ರಧಾನ ಕಾರ್ಯದರ್ಶಿಗಳು ಯುವ ಮೋರ್ಚಾ ದಕ್ಷಿಣ ಕನ್ನಡದ ಭರತ್ ರಾಜ್ ಕೃಷ್ಣಾಪುರ ಮೇರೆಗೆ ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಬಾರದಿ ಇನ್ನಿತ ಪೊರ್ಲಕಂಡದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ
ಬೈಜಿನಂಚಿನ ಬಿನ್ನೇರನ್ನು ಮಾತಿರ್ಲ ಸ್ವಾಗತ ಮಲ್ತದಾಂಡ್ ನನ್ನ ಆಶೀರ್ವಾದದ ನುಡಿಸೇಸ ನಂಗೆ ಅಡ್ಡೆಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಸದಾಶಿವ ಭಟ್ರು ಕೋರಡೊಂದು ಕೇನೊಂದುಲ್ಲ ಇರ್ನ ಪಾತೆರ ಹೆಂಕ್ಲೆಗಾದ ಆದಿನಾಥ ಮಹಾದೇವ ಆದಿರೋಗ ವಿನಾಶನ ಆದಿಶತ್ರು ವಿನಾಶಾಯ ಆದಿನಾಥಾಯತೇ ನಮಃ. ಈ ಬಯಲುಮಾಗಣದ ಕ್ಷೇತ್ರದ ಅಧಿಪತಿ ಇಂಚಿತ್ಯ ಆದಿನಾಥೇಶ್ವರನ ವಂದನೆ ಮಲ್ತೊಂದು ಅಂಜನೆ ಈ ಬಯಲಿಗೆ ಸಂಬಂಧಪಡಿನ ಈ ಬಯಲುಮಾಗಣಿಗೆ ಸಂಬಂಧಪಡಿನ ದೈವದೇವರೊಳಿನ ಮಾತಾ ವಂದನೆ ಮಲ್ತೊಂದು ಈ ಸಭೆ ಟುಕುಲ್ ದಿನ ಗೌರವಾನ್ವಿತ ವ್ಯಕ್ತಿಗಳಿನ ಮಾತಾ ಮನಸ್ಸು ವಂದನೆ ಮಲ್ತೊಂದು ನಾನು ರಡ್ಡು ಆಶೀರ್ವಾದ ಪಾತೆರನ್ನು ಪಣಪೆ ನಾನು ಹೆಚ್ಚು ಕಮ್ಮಿ ಇತ್ತನ ಕ್ಷಮಿಪೋಡು ಅಂಚನೆ ಇನ್ನಿತಾದ ದಿನಕ್ಕೂ ಕೆಸರಡು ಒಂಜಿ ದಿನ ಬಂಡ ಅವೊಂಜಿ ಕಾರ್ಯಕ್ರಮ ಬಂಡ ಒಂಜಿ ಮನೋರಂಜನಾ ಕಾರ್ಯಕ್ರಮ ಆದ ಪೋತುಂಡು ಎಂಗುಲು ದುಂಬು ಎಲ್ಲಿಪ್ಪನಗ ಕೆಸರಡು ಒಂಜಿ ದಿನ ಹತ್ತು ಕೆಸರಡೇ ಎಂಗುಲು ಹೊರಗೆ ಒಂದು ಹೆಚ್ಚಿನ ದಿನ ಇತ್ತನು ಅಪಕ ಅವೇ ಒಂಜಿ ಉದ್ಯೋಗ ಆ ಉದ್ಯೋಗ ಮಲ್ತ ಜಿಡ ಉಣ್ಣೆರ ಉಪ್ಪು ಪೂಜಿ ಹನ್ನೆರಡು ಅವೊಂಜಿ ಎಂಕ್ಲು ಅಪಕ ಒಂಜಿ ಹವ್ಯಾಸ ಉದ್ಯೋಗ ಅದು ಬೋತಿತ್ತನು ಇತ್ತದ ಮಾತ ಜೀವನರಿಗೆ ಒಂಜಿ ಮನೋರಂಜನೆ ಒಂಜಿ ದಿನದ ಮನೋರಂಜನೆ ಒಂದು ಕಾರ್ಯಕ್ರಮ ಆತ್ಬೋದು ದಯಬಂಡ ಕೆಸರಡೆ ನಮ್ಮ ಬಹುದೇವಿನ ಸಾಗೋಲಿ ಮಲ್ತನ ನಾಂಡ ಅಂಕ ಆರೋಗ್ಯಗಳ ಎಡ್ಡೆ ಅಂಜನೆ ಎಡ್ಡೆ ನಿದ್ರೆ ಎಡ್ಡೆ ಬಡವು ಅಂಜನೆ ಆರೋಗ್ಯ ಮಾತ ಸರಿ ಪೂಣು ಆ ಎಂಕ್ಲು ಐ ಬುಡಿಬೇಕಾನೆ ಎಂಗ್ಲೆ ಮಾತ ಆರೋಗ್ಯ ಮಾತ ಎಂಗ್ಲು ನೆಟ್ಟದಾಗಲೇ ಮಾತ ಆರೋಗ್ಯ ಮಾತ ಒಂಥ ತೊಂದರೆ ಬರೋದುಂಡು 12 ಅವರ ಆ ಕೆಸರಡೆ ಒಂಜೇನು ಹತ್ತು ನಮ್ಮ ಕೆಸರಡೆ ದಿನವಲ್ಲ ಇತ್ತನಲ್ಲ ನಂಗೆ ಆರೋಗ್ಯ ಅಡ್ಡೆ ಬಂಡದೆ ದುಮ್ಮದಾಕಲ್ಲ ಒಂಜಿ ಒಂದು ಪಾತೆರ ಐ ಇತ್ತದ ಜವನೇರ ಹಾಕ್ಲಿಕ್ಕೆ ಜೋಕಲ್ನ ಹಾಕ್ಲಿಕ್ಕೆ ಕಂಡ ಬಂಡದಾದ ಕಂಡಡು ದಾದ ಹಾಕೊಂಡು ಕನ್ನಡ ಬುಳೆಂಜ ಮಲ್ಪುಣು ಮಾತ ಊಲ ಗೊತ್ತು ಪೂಜಿ ಇಂಚಿನ ಮಾತ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಂಡ ನಂಗೆ ಎಲ್ಲೆಲ್ಲ ಜೋಕಲಿಗೆ ಕೆಲವು ಮಾತ ಮಲ್ಲ ಜವನೆ ಒಂಜಿ 15-20 ವರ್ಷ ಹೊಡೆದು ಮುಂಚೆ ಮೂಲ ಸಾಗಲಿ ಮಾತ ಉಂತುದುಂಡು ಅಡಿತ ಬೊಕ್ಕದ ಜೋಕಲಿಗೆ ಮಾತ ಅವು ಮಾತ ದಾದಂದು ಕನ್ನಡ ಬುಲೆ ವರಬಣೆ ಅಂಚನ ಅಂದೆಲ್ಲ ಗೊತ್ತುಜ್ಜಿ ನಾನು ಒಂದೇ ಸಮಯ ಬೋನಾಗ ಜೋಕುಲು ಮಾತ ಅಪ್ಪಳ ಕೇಂದ್ರ ಅವು ಹರಿ ಮಲ್ಪಣ ಕಾರ್ಖಾನೆ ಹೋಲುಂಡು ಒಂದು ಅಂಚಿನ ಮಾತ ಐಗೋಸ್ಕರವಾದ ಅವು ಜೋಕಲಿಗೆ ತೆರಿಯೋಡು ನನ್ನ ಜನಾಂಗಗಳಿಗೆ ಮಾತ ಹಿಂಗೆ ತೆರೆಯುದು ಆಕಳಿಗೆ ಐಟು ಇಂಟ್ರೆಸ್ಟ್ ಬರ್ತದೆ ಐಟು ಓಡಿತಿನ ಕೃಷಿ ಮಲ್ಪಣ ಒಂಜಿ ಆಲೋಚನೆ ಎಲ್ಲ ಆಕಳಿಗೆ ಬರೋಡು ಪಂಪಿನ ಉದ್ದೇಶಡು ಇಂಚಿನ ಮಾತ ಕಾರ್ಯಕ್ರಮ ಮಲ್ತದ ನಾಂಡ ಜೋಕಲಿಗೆಲ್ಲ ತೆರಿಯಂದೇನು ಆಕಳಿಗೆಲ್ಲ ಒಂಜಿ ತಿಳುವಳಿಕೆ ತಿಕ್ಕಾಗ ಹಾಕೊಂಡು ಏನು ಆಯೋಜನೆ ಮಲ್ತಿನ ನಮ್ಮ ಆದಿನಾಥೇಶ್ವರ ಭಜನಾ ಮಂಡಳಿ 4 ವರ್ಷದ ದಿಂಚ ಈ ಕಾರ್ಯಕ್ರಮವನ್ನು ಭಾರಿ ಭಂಗ ಹೊಡೆದು ಪೊರ್ಲುಡು ಉತ್ತಮ ರೀತಿಯಲ್ಲಿ ನಡತೊಂದು ಬರೋಂದಲ್ಲೇರು ನೆಕ್ ಮಾತ ಊರ್ದ ಜನಕುಲ್ಲ ಐಕ್ ಬೋಡಿದಿನ ಆಕಳ ಪರಿಸರದ ಜನಕುಲ್ಲ ಮಾತ ನೆಕ್ ಪ್ರೇರೇಪಣೆ ಕೊರದು ಅಕಲ ನಾತ್ ಧನ ಸಹಾಯ ಮಲ್ತೊಂದುಲ್ಲೇರು ಅಂಚನೆ ಈ ಕಾರ್ಯಕ್ರಮ ಹೊಡೆದವರ ಊರುಗಳ ಒಂಜಿ ಎಡ್ಡೆ ಜೋಕುಲೆಗಳ ಒಂಜಿ ತಿಳುವಳಿಕೆ ಬರ್ಕೊಂಡು ಅಂಜನೆ ಆ ಭಜನಾ ಮಂಡಳಿದ ಆಕಳು ಇಂಜಿನ ಮಾತ ಕಾರ್ಯಕ್ರಮ ಅವಳು ಮಾತ ಕೆಲವು ಕಾರ್ಯಕ್ರಮಗಳನ್ನು ಮಲ್ತೊಂದು ಬತ್ತಿರಂದಾಂಡ ಇತ್ಯದ ಜನಾಂಗಗಳಿಗೆ ಮಾತ ದುಮ್ಮದ ಕಾರ್ಯಕ್ರಮ ಆಗಲೇ ಮತ್ತು ಗೊತ್ತುಜ್ಜಿ ಇತ್ಯದ ಜನಾಂಗಗಳೇ ಮಾತ ದುಂಬಿ ಎಂಚಿನ ಮಾತ ಮಲ್ತೊಂದಿತ್ತೇರು ಎಂಚ ಜೀವನದ ತೊಂದಿತ್ತೇರು ಪಂಪಿನ ಒಂಜಿ ಅಭಿಪ್ರಾಯ ಆಗಲೇ ತಿಕ್ಕೊಂಡು 12 ಆ ಭಜನಾ ಮಂಡಳಿ ಆಯೋಜನೆ ಮಾಡಿದ ಕಾರ್ಯಕ್ರಮ ಇಂಥ ದಿನಕ್ಕೂ ಮುಹೂರ್ತ ಅಲ್ಲ ಹೆಚ್ಚು ಕಮ್ಮಿ ಇತ್ತನ್ನಲ್ಲ ಇನ್ನು ದೇವರು ಸರಿ ಮಲ್ತು ಕೊರದು ಆಪಿಂಜತೆ ಕಾರ್ಯಕ್ರಮನು ಪೊರ್ಲೋಡು ನೆರವೇರಿನಾಡ್ದಾರ ಯಶಸ್ವಿಯಾದ ಮಲ್ತು ಕೊರದು ಮಾತಾಡಗಳ ಒಂಜಿ ಖುಷಿ ಮನೋರಂಜನೆ ಈ ಒಂಜಿ ಮನೋರಂಜನೆ ಆಪಿಲಕ್ಕಲ್ಲ ಅದೇ ಆದಿನಾಥೇಶ್ವರಿ ಅನುಗ್ರಹ ಮಲ್ತು ಕೊರದು ಮಿಂತೆಗಳ ಸಂಘ ಪರಿವಾರದಕ್ಕಲೆ ಮಾತೆರೆಗಳ ಇಂಚಿನ ಕಾರ್ಯಕ್ರಮ ಅನೇಕ ರೀತಿಯಲ್ಲಿ ಈ ಗ್ರಾಮದ ಮಲ್ಪಿಲಕ ಶಕ್ತಿನ ಭಕ್ತಿನ ಭಾಗ್ಯನ ಆರೋಗ್ಯನ ದೇವರ ಅನುಗ್ರಹ ಮಲ್ತದೆ ಆಗಲ ಭಜನಾ ಸಂಘದೊಳೆ ಐಕ್ಯಮತ್ತೆಯನ್ನ ಭಜನಾ ಸಂಘದ ಕೀರ್ತಿಯನ್ನು ಮೆರಪ ಒಂದು ಅನೇಕ ಕಾರ್ಯಕ್ರಮಗಳನ್ನು ಮಾಡ್ಪಣ ಒಂಜಿ ಯೋಗ ಭಾಗ್ಯನ ದೇವರ ಅನುಗ್ರಹ ಮಲ್ಪಡದೆ ಯಾನಿ 2 ಬಾದರ ನಮಗೆ ಕೆಸರದ ಮಹತ್ವ ಎಂಚಿನವು ಅಂಚನೆ ನಂಗೆ ಆಶೀರ್ವಾದದ ನುಡಿಸೇಸೆ ಕೊರ್ನಂಚಿನ ಪ್ರಧಾನ ಅರ್ಚಕರು ಸದಾಶಿವ ಭಟ್ರು ಮೇರೆಗೆ ಧನ್ಯವಾದ ಪಣಂದುಲ್ಲ ಅಂಚನೆ ನನ್ನೊಂಜಿ
ಬಿನ್ನೆರಾದ ನಮ್ಮೊಟ್ಟಿಗೆ ರಾಜೇಶ್ ಕೊಟ್ಟಾರ್ಲು ಉಲ್ಲೇರು ಅಧ್ಯಕ್ಷರು ಮಂಗಳೂರು ನಗರ ಉತ್ತರದ ಅಧ್ಯಕ್ಷರು ದಯಮಲ್ತು ಹಿರ ರೆಡ್ ಪಾತಿರ ಹೆಂಗ್ಲಿಗಾದ ಮಾಗನದ ಒಡೆಯನ ಆದಿನಾಥೇಶ್ವರನ ದೇವರನ ಕಾರುಗ ಅಡ್ಡಬೂರೊಂದು ಈ ವೇದಿಕೆಡು ಉಪುನಂಚಿನ ಮಾತಾ ಗಣ್ಯರನ ನಮಸ್ಕಾರ ಮಂತೊಂದು ಇನಿ ಆದಿನಾಥೇಶ್ವರ ಭಜನಾ ಮಂದಿರದ ಕೆಸರಡು ಒಂಜಿ ದಿನ ಬತ್ತದುಂತು ತೂನಾನೆ ಮನಸ್ಸಿಗೆ ಮಸ್ತ್ ಖುಷಿ ಆವೊಂದುಂಡು ದಯ ಖುಷಿ ಆವೊಂದುಂಡು ಪಂಡ ಎದುರುಡು ಉಂತಿದಿನ ಆ ಎಲ್ಲಿಯ ಜೋಕುಲ್ನ ಮೋನೆ ಗೊಬ್ಬುನ ಆಸೆಡು ಉಲ್ಲೇರು ನಮ್ಮ ಪೂರ ಪಾತೆರ್ನ ಪೊರ್ತತ್ತು ಜೋಕುಲ್ನ ಮನಸ್ಸಿಡು ಹೊರ ಏಪ ಕಾರ್ಯಕ್ರಮ ಸ್ಟಾರ್ಟ್ ಮನ್ಪೋಯ್ರು ಪನ್ಪಿನ ಆಸೆಡು ಕಾತೊಂದುಲ್ಲೇರು ದೊಂಬು ಐತೊಟ್ಟಿಗೆ ಈ ಭಜನಾ ಮಂದಿರದ ಯೋಜನೆಲು ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ತೂನಾಗ ಮಸ್ತ್ ಊರುಡು ಎಡ್ಡೆ ಪುದಡ್ ಪರೈನ ಭಜನಾ ಮಂದಿರ ಅದು ಉಂಡು ಒಂಜಿ ವರ್ಷೋಡ್ದಿಂಚಿ ಈ ಭಜನೆ ಮನ್ಪೊಡ್ಡ ಆತ ಸುಲಭದ ಬೇಲತ್ ಆ ದೇವೇರ್ ನಿಕ್ಲೆಗ್ ನನಾತ್ ಆದಿನಾಥ ದೇವೇರು ಐಶ್ವರ್ಯ ಸಂಪತ್ತು ನನಾತ್ ಸೇವೆ ಮನ್ಪುನಂಚಿನ ಯಶಸ್ಸನ್ನು ಕೊರಡು ಐತ ಒಟ್ಟಿಗೆ ನಿಕ್ಲೊಂಜಿ ಎಲ್ಲಿಯ ಪಾತೆರ ಮೂಲು ಪುನ ಜೋಕ್ಲೆಗ್ ಒಂಜಿ ಸರ್ತಿ ಬರ್ಪಿನ ವರ್ಷ ಕೆಸರ್ಡ್ ಒಂಜಿ ದಿನ ಅನಾಗ ನಟ್ಟಿ ನಡಿಪಿನ ಕಾರ್ಯಕ್ರಮಲ ಒಂಜಿ ಎಲ್ಲಿಯ ಮಟ್ಟದ ನಿಕ್ಲು ಮಂತರಡ ಜೋಕ್ಲೆಗ್ ಎಂಚ ಕೆಸರಡು ಒಂಜಿ ದಿನ ಉಪ್ಪುಣು ಪನ್ಪಿನ ಕಾರ್ಯಕ್ರಮಲ ಗೊತ್ತಾಪುಂಡು ದಯವಂಡ ಎಂಗ್ಲ ತಿರುವೈಲ್ಡ್ ಎಂಗ್ ಲಾಸ್ಟ್ ಟೈಮ್ ಮನ್ಪುನಾಗ ಜೋಕ್ಲೆಗ್ ನೆಕ್ಸ್ಟ್ ವರ್ಷ ಕೈತಲ್ದ ಶಾಲೆದ ಜೋಕ್ಲೆನ ಪೂರಲ್ಲಿ ಎತ್ತದು ಕೆಸರಡು ಒಂಜಿ ದಿನೊಟ್ಟು ಕೆಸರು ಎಂಚ ಕಂಡೋಡು ನಮ್ಮ ನೇಜಿ ನಡ್ತೇರಿ ಹಿರಿಯಾಕುಲು ಅವಳೊಂಜಿ ಪಾರ್ದಾನ ಪನೊಂದು ಇಂಚಿನ ಕಾರ್ಯಕ್ರಮ ಮನ್ಪುಲೆ ಪನೊಂದು ನಿಕ್ಲೆ ಪೂರಿರ್ಲ ಶುಭವಾಡು ಪನೊಂದು. ಧನ್ಯವಾದ ರಾಜೇಶ್ ಕೊಟ್ಟಾರ್ಲೆ ಭಾಜಪದ ಸಾಮಾನ್ಯ ಸದಸ್ಯ ಆದಿತ್ತೊಂದು ಇನಿಕ್ ಮಂಗಳೂರು ಉತ್ತರದ ಅಧ್ಯಕ್ಷ ಆಯ್ನಂಚಿನ ರಾಜೇಶ್ ಕೊಟ್ಟಾರ್ಲು ಪಕ್ಷ ನಿಷ್ಠೆಡು ಬೆಂದು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸೇರಿದ್ರು ಇರ್ನ ಪಾತ್ರ ಹೆಂಗ್ಲಿಗೆ ನಾಡನ್ ಪನೊಂದು ಇರಿಗೆ ಧನ್ಯವಾದ ಕೊರೊಂದುಲ್ಲ ನನಂಜಿ ಬಿನ್ನೆರಾದ ಭರತ್ ರಾಜ್ ಕೃಷ್ಣಾಪುರ ಪ್ರಧಾನ ಕಾರ್ಯದರ್ಶಿಲು ಯುವ ಮೋರ್ಚಾ ದಕ್ಷಿಣ ಕನ್ನಡ ನಮ್ಮೊಟ್ಟಿಗೆ ಉಳ್ಳರು ದಯಮಲ್ತ್ ರೆಡ್ ಪಾತ್ರ ಇರ್ನ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಈ 4ನೇ ವರ್ಷದ ಕೆಸರಡೊಂಜಿ ದಿನದ ವೇದಿಕೆ ಡುಪ್ಪುನಂಚಿನ ಮಾತಾ ಬಿನ್ನೇರ್ನ ಕುಲ್ಲೆ ಸೇಡಿನಂಚಿನ ಈ ಕೆಸರದ ಗೊಬ್ಬಡು ಪಾಲ್ಪಡೆಯೋಡು ಪನ್ಪಿನಂಚಿನ ದೇಕ್ಕಿನ ದಿವೊಂದು ಬೈದಿನಂಚಿನ ಮಾತಾ ಈ ಊರ್ದ ಸಜ್ಜನ ಬಂಧುವೆ ಕರಿನ 4 ವರ್ಷೋಡ್ದಿಂಚಿ ಅದ್ಯಪಾಡಿದ ಈ ಒಂಜಿ ಮನ್ನಡೆ ಆದಿನಾಥೇಶ್ವರ ಭಜನಾ ಮಂಡಳಿದಕ್ಕಲು ಭಜನೆ ಮಂದಿರೋಡು ಒಂಜಾತ್ ಧರ್ಮದ ವಿಚಾರವನ್ನು ಜೋಕ್ಲೆಗೆ ತೆರಿಪ ಬಂದು ಜೋಕ್ಲೆಗೆ ಧಾರ್ಮಿಕತೆದ ಭಾವನೆಯನ್ನು ಕೊರೊಂದು ಐತೊಟ್ಟಗೂ ಈ ಭಾಗದ ಜನಕಲಿಗೆ ನಮ್ಮ ದುಮ್ಮದ ಹಿರಿಯಕಲು ಈ ಕನ್ನಡ ಬೆಂದ ಅವೇತೋ ಬಂಗದ ಬದುಕಿನ ಸಾಗ ಬಂದು ನಮ್ಮ ಜೋಕ್ಲೆಯನ್ನು ಮಲ್ಲ ಮಲ್ದಿರು ಆ ನಿಟ್ಟಡೆ ಕೆಸರಡು ಒಂದು ದಿನ ಕಾರ್ಯಕ್ರಮವನ್ನು ಮಲ್ಪಡು ನಮ್ಮ ಹಿರಿಯಕ್ಕಲು ಮಲ್ದಿನಂಚಿನ ಎಂಚಿನ ಆಚಾರ ವಿಚಾರ ಉಂಡವೆನ್ನು ಜನಕಲಿಗೆ ತೆರಿಪೋಡು ಇತ್ತದ ಜನಮಾನಿಗೆ ಗೊತ್ತೋಡು ಪನ್ಪಿನ ಒಂಜಿ ಪೊರ್ಲದ ವಿಚಾರಣದಿ ಒಂದು ಈ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದರು ಸುರುಕಾದ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಮಾತ ಬಂಧುಲೆಗೆ ಆತ್ಮೀಯವೈನಂಚಿನ ಸೋಲಿತದ ಸೊಲ್ಮೆನ್ ಸಂದಾಯತ ಮಲ್ತೊಂದುಲ್ಲ ಬಂಧುಲ ಈ ತುಳುನಾಡದ ಎಂಚಿನ ಸಂಸ್ಕೃತಿ ಸಂಸ್ಕಾರ ಉಂಡು ಅವೇನೆ ನಮ್ಮ ಇತ್ತದ ಜೋಕ್ಲಿಗೆ ತೊಜಪಾದೆ ಐತ ಮೂಲಕ ಆ ಯುವಕರಿಗೆ ಉತ್ತೇಜನ ಕೊರ್ಪಿನಂಚಿನ ಬೇಲೆ ಮಲ್ದಾರೆ ಈ ಬೇಲೆ ಸತತವಾದ ಆವಡು ಪಂಪಿನ ಪಾತ್ಯರದೊಟ್ಟಿಗೂ ಒಂಜಾತೆ ನಮ್ಮ ಧರ್ಮದ ವಿಚಾರ ಬಂದಾಗ ಹಿಂದೂ ಧರ್ಮ ಆದಿ ಪಕ್ಕ ಅಂತ್ಯಪ್ಪಂದಿನ ಧರ್ಮವನ್ನು ಕೇಂಡ ಅವು ನಮ್ಮ ಪವಿತ್ರವೈನಂಚಿನ ಸನಾತನ ಹಿಂದೂ ಧರ್ಮ ಈ ಹಿಂದೂ ಧರ್ಮದ ವಿಚಾರದ ಬಣ್ಣಗ ಅದ್ಯಪಾಡಿದ ಜವಣೀರ್ನ ಬಾರಿ ಮಲ್ಲ ಬೇಲೆಂಡು ಒಂಜಾತ ಜವಣೀರನೇ ಪರಿವಾರದ ಬೇಲೆ ಕೊರ್ತಿನಂಚಿನ ಈ ಅದ್ಯಪಾಡಿದ ಮಣ್ಣಿಗೆ
ಸುರುಕಾದ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದುಲ್ಲ ಇಂಚೇನೆ ನಿಕ್ಲನ ಕಾರ್ಯಕ್ರಮ ದುಂಬುಗಳ ಅವಾರ್ಡ್ ಪಂಪಿನ ವಿಚಾರವನ್ನು ದೀವೊಂದು ಈ ಕಾರ್ಯಕ್ರಮಗೂ ಶುಭ ಹಾರೈಸೊಂದು ರಡ್ಡು ಪಾತಿರಿಗೂ ಮುಗಿತಲೆ ಕೊರೊಂದುಲ್ಲ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಧನ್ಯವಾದ ಭರತಣ್ಣ. ವೇದಿಕೆ ಮಾತ ಬಿನ್ನೇರ್ಲು ತಡ ಆತನು ನನ್ನ ಎಂಗುಲು ಪಾತೆರಜು ಪನ್ಪುನಂಚಿನ ಪಾತೆರಳು ಪಂತೇರು ಕಡೆಕ್ಕಾದ ಅಧ್ಯಕ್ಷೀಯ ಭಾಷಣದೊಟ್ಟಿಗೆ ನಮ್ಮೊಟ್ಟಿಗೆ ಹರೀಶ್ ಶೆಟ್ರ್ ದುಮ್ಮ ಒಂದುಲರು. ಹರೀಶ್ ಅನ್ನ ಈರ್ನ ಪಾತೆರ ಎಂಗ್ಲೆಗಾದ ಮಾಗಣ ದೇವರ ಆದಿನಾಥ ದೇವರಿಗೆ ತರೆತಗ್ಗಾದು ಅಂಚನೆ ಈ ತೇರಿದ ಕಂಡ ರುಡ್ತಿನ ಅಶ್ವತ್ಥಮರ ತಾಳಿಟ್ಟು ಪಾಡಿನ ಇನಿ ಸಭಾ ವೇದಿಕೆ ಕುಲ್ದಿನ ಕನ್ಯರಿಗೆ ಎನ್ನ ಸೊಲ್ಮೇಲ್ ಅಂಚನೆ ಈ ತೇರದ ಕಂಡೋಡು ಇನಿ ಗೊಬ್ಬರ ಬೈದಿನ ಜವನರಿಗೆ ಜೋಕ್ಲೆಗ್ ಎನ್ನ ಪೂರ್ವ ಸೊಲ್ಮೆ ಸೊಲ್ಮ ಒಂದುಲ್ಲ ಅಂಚನೆ ಈ ಆದಿನಾಥ ಭಜನಾ ಮಂಡಳಿಗೆ ಯಾನು ತರೆತಗ್ಗ ಒಂದುಲ್ಲ ದಯಪಂಡ ಈ ಊರುಡು 22 ವರ್ಷ ಆಂಡು ಈ ಭಜನಾ ಮಂಡಳಿನ ಆತು ಒಂಜಿ ಒಗ್ಗಟ್ಟಿಡು ಆತು ಒಂಜಿ ಎಟ್ಟು ದುಮ್ಮುಕೊಣ ಒಂದುಲ್ಲೇರು ಅಕ್ಲೆಗ್ ಎನ್ನ ಅಂಚನೆ ಈ ದೇವಸ್ಥಾನ ಇತ್ತೆ ಜೀರ್ಣೋದ್ಧಾರ ಆವೊಂದುಂಡು ಇನ್ನು ಎಲ್ಲ 27 ತಾರೀಕು 1 ವರ್ಷ ಆಪುಂಡು 1 ವರ್ಷದ ಭಜನೆ ಮಲ್ತೊಂದುಲ್ಲೇರು ಅಕ್ಲೆಗ್ ಯಾನು ಆ ದೇವರನ ಪರವಾದ ಕೈ ಮುಗಿದು ಬೇಡಿ ಒಂದುಲ್ಲೆ ಇನಿ ಖಾಲಿ ಕೆಸರಡು ಒಂಜಿ ದಿನ ಮಲ್ತನ ಆದಿನಾಥ ಭಜನಾ ಮಂಡಲ ಸಾಧನೆ ಆಪುಜಿ ಸಾಧನೆ ಅವಳುಂದಾಂಡ ಈ ಒಂದು 4ನೇ ವರ್ಷ 5ನೇ ವರ್ಷಕ್ಕೆ 5 ಗಂಟೆ ಸಾಗೋಳಿ ಮಲ್ತದ್ದು ಒಂಜಿ ಮೈಟ್ ಗೊಬ್ಬು ಒಂಜಿ ಮೈಟ್ ನಾಟಿ ಒಂಜಿ ಮೈಟ್ ಏನು ದಪ್ಪುನ ಒಂಜಿ ಮೈಟ್ ಖಂಡದ ಪದಿರಿಗತ್ತುನ ಬರಿ ಮಣ್ಣು ಕಟ್ಪುನ నేను ಪೂರಣ ಕಲ್ಪವಳು ಆನಿ ಭಜನಾ ಮಂಡಲಿದ ಈ ಸಾಧನೆ ಆಪುಂದು ಯಾನು ಪನೊಂದುಲ್ಲ ದಯಪಂಡ ದುಂಬು ಎಂಕುಲು ಶಾಲೆಗೆ ಬೋಡುಂದಾಂಡ ಕಾಂಡ ಅವು ದೆತ್ತ ತಾರಿದ ಮಡಲ್ಲು ಮಣ್ಣು ದಿಂಜಾದ ವೈಪಡು ಓಲು ಪಲ್ಲ ಉಂಡು ಅಯ್ಯ ದಿಂಜಾದ ಎಂಗ್ಲು 5 ಶಾಲೆ ಬೋಡು ಅಯ್ಯ ವೈತದು ಶಾಲೆ ಬತ್ತದ ಅಂಜನೆ ಮೂಜಿಗಟ್ಟ 4 ಗಂಟ ಪಜಿರುಗೈಯೋಡು ಎಂಗ್ಲೆಗೆ ತುಂಬ ಆ ಬೇಲೆ ಎತ್ತಂಡು ರಜೆಟ್ ಗೊಬ್ಬರ ತುಂಬೋಡು ಬೆಲೆದ ಇದ್ದಿಂದಾಂಡ ಎಂಕುಲೆ ಕಾಂಡೆ ದಪ್ಪೋಡು ಇಂಚಿನಾಪುರ ವ್ಯವಸ್ಥೆ ತುಂಬದ ಎಂಗ್ಲೆಗೆ ಕಲ್ಪಾದೇರು ಎಂಕುಲ ಐನು ಆತಿ ಕಲ್ತದ ದಯಪಂಡ ಎಂಗ್ಲೆಗೆ ಐದು ಖುಷಿ ಇತ್ತದು ಇತ್ತದ ಜೋಕ್ಲೆಗೆ ಅವು ಬೊಡ್ಚಿ ದಯಪಂಡ ಇತ್ತ ಖಾಲಿ ಎಂಗ್ಲೆಗೆ ತುಂಬ ಪ್ಯಾಂಟ್ ಬಾಡ್ರೆ ಚಡ್ಡಿ ಮಾಡೋದು ಬಂತೀನಿ ಇತ್ತ ಜೋಕ್ಲೆಗೆ 5ನೇ ಕ್ಲಾಸ್ 1ನೇ ಕ್ಲಾಸ್ ಪ್ಯಾಂಟ್ ಬಾಡ್ದು ಕಡಪುಡಿಯರು ಜೋಕ್ಲ ಬಗ್ಗೆ ಓಲ್ ಕೆಸರು ಹೊರೆಂಕೂನು ಅಂಚ ಯಾನ ಈ ಭಜನಾ ಮಂಡಲ ಬಂದ್ಬಿಟ್ಟು ಬರ್ಪಿ ವರ್ಷನಾಗ 5 ಮುಡಿ ನಕ್ಕಿ ಎನ್ನ ಸಹಕಾರ ಉಂಡು ದಯಪಂಡ ಭಜನಾ ಮಂಡಳ ಕಂಡಜ್ಜಿ 5 ಮುಡಿ ಬೇಟೆಗೆಲ್ಲ ಕಂಡ ಇದು ಪಡ್ಲುಂಡು ಈ ಕಂಡಗಳ ಕೇಂದ್ರ 5 ಮಲ್ಪೋಡು ನಮ್ಮ ಆ ಪಡ್ಲತ್ತಿನ ಕಂಡು ಸೇರಿದ 5 ಏನು ಕಾರ್ಯಕ್ರಮ ಮಲ್ಪೋಡು ಈ ಭಜನಾ ಲೈಟ್ ಊರದ ಹಿರಿಯರನ್ನು ಅಂತೆ ಬಂಡ ಈ ಸಾಗುಳಿದಾಗ ದುಂಬುದಕ್ಕೆ 1 ಜನ ಉಳ್ಳೇರು ಅಕ್ಲೆ ಗೊತ್ತು ನಂಗೆ ಕಲ್ಪೋಡ ತಾವ ಎಲ್ಲ ಐತವ ಬರಿ ಕಡ್ಪಿನಂಚ ಪಜಿರಿಗೆ ಎತ್ತಿನಂಚ ಬರಿ ಮಂದಿಪಿನಂಚ ಕಲ್ಪನೆ ಅಕ್ಲು ಬೋಡು ಅಕ್ಲೇನು ಪುರ ನಮ್ಮಲ್ಲಿ ಎತ್ತದು ಬರ್ಪೇಸ ಒಂದು ಗೌಜಿಡ ಆವಡೊಂದು ಎನ್ನ ಬೇಡಿಕೆ ಕೆಸರ್ದ ಕಂಡೋಡು ಕಾಲಿ ಗೊಬ್ಬುನತ್ತು ಕೃಷಿಲ್ಲ ಮಲ್ಪುನಂಚಿನ ಉದ್ದೇಶ ನಮ್ಮ ಮಿತ್ತು ಬೋಡು ಪನ್ಪಿನಂಚಿನ ಉಪದೇಶ ಕೊರಂಚಿನ ಹರೀಶ್ ಅಣ್ಣಗೆ ಧನ್ಯವಾದ ಕೊರೊಂದಿಲ್ಲ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಮೇರೆಗೆ ಧನ್ಯವಾದ ತಡಾಗಿ ನಡೆದಾತ್ರ ಇನ್ನಿತ್ತ ಈ ವೇದಿಕೆದ ಕಾರ್ಯಕ್ರಮವನ್ನು ಇಡೆಗೆ ಮುಕ್ತಾಯ ಮಲ್ತೊಂದಿಲ್ಲ ಮಾತೆರೆಗಳ ಒಂಜೇ ಪಾತೆರಡು ಧನ್ಯವಾದ ಕೊರ್ಪಿನ ಮುಖಾಂತರ ನನದ ಗೊಬ್ಬು ಕಂಡೋಡು ಶುರುವಾಪುಡು ನಮ್ಮೊಟ್ಟಿಗೆ ನಿರೂಪಣೆ ಸಾಕಾರ ಮಲ್ಪರ ಬುಲ್ಲೇರು ಗೊಬ್ಬುದ ಕಾರ್ಯಕ್ರಮಗೂ ಅರುಣ್ ಶೆಟ್ಟಿ ಕೆಂಜಾರ್ ಬೊಕ್ಕ ಕೆ ಪೇಜಾವರ್ಲು ನಮ್ಮೊಟ್ಟಿಗೆ ಜಿತೇಶ್ ಮಲ್ಲಬಿನ್ನೇರಾದ ಸೇರೊಂದುಲ್ಲೇರು ಇರೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ರಿತೇಶ್ ಮೇರೆ ಯಾರಿಗೆ ಶಾಲು ಬೊಕ್ಕ ಸ್ಮರಣಿಕೆ ಪಾಡ್ದು ಕೆಲವೊಂದಿಲ್ಲ ಜಿತೇಶ್ ಮಲ್ಲಬಿನ್ನೇರಾದ ನಮ್ಮ ವೇದಿಕೆ ಉಳ್ಳೇರು ಕುಡಂಜಿ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಸೇರಿದ ಸಂದೇಶ್ ಮೇರೆ ಜಿತೇಶ್ ಮೇರೆಗೆ ಶಾಲು ಬೊಕ್ಕ ಸ್ಮರಣಿಕೆ ಕೊರದು ಸ್ವಾಗತ ಮಾಡ್ತಂದಿಲ್ಲ ಗುರುರಾಜ್ ಮೇರೆಲ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ ಕುಡಂಜಿ ಮಲ್ಲಬಿನ್ನೇರು ಗುರುರಾಜ್ ಮೇರೆಗೆ ಅವಿನಾಶ್ ಮೇರೆ ಸ್ಮರಣಿಕೆ ಬೊಕ್ಕ ಶಾಲು ಕೊರದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಬೋದಿಲ್ಲ ಗುರುರಾಜ್ ಮೇರೆಗೆ ಕುಡಂಜಿ ಮಲ್ಲಬಿನ್ನೇರ ಸೇರಿದ ಸುಧಾಕರ್ ಮೇರೆ ಮೇರೆಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದ ಮೇರೆಗೆ ಚೇತನ್ ಮೇರೆ
ಸ್ಮರಣಿಕೆ ಬೊಕ್ಕ ಶಾಲ್ ಪಡೆದಿರಿತ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತಂದುಲ್ಲೇರು ಕುಡಂಜಿ ಪಿನ್ನರಾದ ಸೇರೊಂದಿನಾರು ಪ್ರಶಾಂತ್ ಮೇರೆಗೆ ಇಣಿತೈ ಕೆಸರದೊಂಜಿ ಕಾಂಡ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತಾನ ಮೇರೆಗೆ ಶರತ್ ಮೇರ್ ಬತ್ತದ ಶಾಲ್ ಬೊಕ್ಕ ಸ್ಮರಣಿಕೆ ಎನ್ನಬಾರದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ಕೊಂಡು ಕೆಲವೊಂದಿಲ್ಲ ವೇದಿಕೆ ಇಡಿತಿನ ಮಾತ ಮಲ್ಲ ಬಿನ್ನೇರ್ ನಕಲು ಇನ್ನಿತ ಈ ಕೆಸರದ ಕಂಡದ ಗೊಬ್ಬುದ ಕೂಟನು ವೀಕ್ಷಣೆ ಮಾಡ್ಕೊಂಡು ಏನೊಂದಿಲ್ಲ ವೇದಿಕೆ ಹಿಡಿದಿರ ಪಿನ್ನೇರೇನು ಮಾತಿರಲ್ಲ ಇದಕ್ಕೊಂದಾಂಡು ಉದ್ಘಾಟನದಲ್ಲಿ ಏಸು ಮುಗಿತಂಡು ಇತ್ತೆ ಗೊಬ್ಬುದ ಕಲ ಶುರುವಾಪುನು ಅರುಣ್ ಶೆಟ್ಟಿ ಕೆಂಜಾರ ನಿರೂಪಣದೊಟ್ಟಿಗೆ ನಮ್ಮೊಟ್ಟಿಗೆ ಸಾಕಾರ ಮಲ್ಪುವರು ದಯಮಲ್ತು ಅರುಣನ್ನ ಕಂಡುಗು ಜಪ್ಪೋಡು ಈರು ಅರುಣ್ ಶೆಟ್ಟಿ ಕೆಂಜಾರು ಮೈಕ್ ಪತ್ತಿ ಎರಡ ಬಯ್ಯ 5:30 ಗಂಟೆದ ಉಲೈ ಕಾರ್ಯಕ್ರಮ ಗೊಬ್ಬು ಮುಗಿಯೋಣ ಪನ್ಬೇಕು ಸಂಶಯ ಇಜ್ಜಿ ಸತತ 3-4 ಕೆಸರು ಕಂಡ ಮುರಂದಿಂಚಿ 5:30 ಆಜಿ ಗಂಟೆದಲ್ಲೇ ಮುಕ್ತಾಯ ಆತನು ಅದ್ಯಪಾಡಿ ಈ ಕೆಸರದ ಕಂಡಲ ಹೊವೆ ರೀತಿಯ ವಿಘ್ನದಂತೆ ಬಯ್ಯಡು 5:30 ತೊಲೈ ಪೊರ್ಲ ಕಂಡದ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದಿಯೋಡೊಂದು ಅರುಣ್ ಶೆಟ್ಟರಡಕ್ಕೆ ಏನೊಂದಿಲ್ಲ ಹೇಮಲ್ತ್ ಮಾತ ಗೊಬ್ಬುನಂಚಿನ ಜೋಕುಲು ಮಲ್ಲಾಕುಲು ಒಯ್ಕು ಮಾತ ಪುದರ್ ಕೊರ್ರ ಬಾಕಿತ್ತರು ದಯಮಲ್ತದ ಪುದರ್ ಕೊರಡು 1ರಿಂದ 5ನೇ ತರಗತಿ ಮಕ್ಕಳಿಗೆ ಕೆಸರುಗದ್ದೆ ಓಟ ಲಿಂಬೆ ಚಮಚ ಓಟ ನೆಕ್ ಪುದರ್ ಕೊರ್ರಂಡ ನೆಕ್ ಪುದರ್ ಇಜ್ಜದ ಕೆಸರುಗದ್ದೆ ಓಟ ಲಿಂಬೆ ಚಮಚ ಓಟ ನೆಕ್ ಪುದರ್ ಕೋಡುಂದಿಜ್ಜಿ ಕಂಡುಡೆ ನಿಗುಲ್ ಬತ್ತ ಸೇರೊಂಡ ಎಡಾಂಡು 5ರಿಂದ 10ನೇ ತರಗತಿಯ ಮಕ್ಕಳಿಗೆ ಕೆಸರುಗದ್ದೆ ಓಟ 3 ಕಾಲಿನ ಓಟ ಮಡಕೆ ಹೊಡೆಯುವುದು 9ರಿಂದ ದ್ವಿತೀಯ PUC ವರೆಗಿನ ಮಕ್ಕಳಿಗೆ ಹಗ್ಗ ಜಗ್ಗಾಟ ನಕಲು ಪುದರ್ ಕೊರಡು ನಿಕಲ ತಂಡ ರಚನೆ ಮಲ್ತ ಪುದರ್ ಕೊರಡು ನನದ ದುಮ್ಮದ ನಿರೂಪಣೆನ KK ಪೇಜ ಬರ್ಬೇಕ ಅರುಣ್ ಶೆಟ್ರ್ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಹಲೋ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಅಧ್ಯಪಾಡಿ ಮತ್ತನ ಮುತಾಲಿಕೆ ನಡಪನಂಚಿನ 4 ವರ್ಷದ ಕೆಸರಡು ಒಂಜಿ ದಿನ ಗೊಬ್ಬುದ ಪಂತ ಬದಿನ ಮಾತ ಕ್ರೀಡಾಪಟುಗಳು ಗೌರವಡು ಕಂಡುಗು ಸ್ವಾಗತ ಮಲ್ತೊಂದು ಒಂಜಿನೇರ್ದು 5ನೇ ಕ್ಲಾಸ್ ಮಟ್ಟದ ಎಲ್ಲಿಯ ಜೋಕುಲು ಬಲಿಪುಣ ಪಂತకు ಬಲೆ ಅರುಣ ಒಂದೇ ನಿಮಿಷ ಬಲ್ಲೆ ಸರ್ ಬಂದುಲೆ ಪೊರ್ಲಕಂಠದಲ್ಲೇಸು ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಕೆಸರಡೊಂಜಿ ದಿನ ಸುರುಟು ಈ ಮಾಗಣದ ದೇವರಿಗೆ ತೆರಣ ತಗ್ಗ ಒಂದು ಈಶ್ವರ ದೇವರ ವರ ಪ್ರಸೋದರಪ್ಪ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭಡು ಬಿಡುದು ಕೋಡಿಕೊಂಡಾಲ ಕೊಡುಗೆ ಬಣ್ಣಾರಣ ಜಾಗಡು ಬುಲೆಯಿನ ಮಾಮಲ್ಲ ಸತ್ಯ ಕೋರ್ದಬ್ಬು ಬಡಕಾಯಿ ಬಾರ್ಕೂರುಡು ತನಕಾಯಿ ನೀಲೇಶ್ವರ ಮುಟ್ಟ ಅವೇತೋ ಸಾನ ಮುಂಡಿಗಳ ಉದಿಪನ ಮತ್ತೊಂದು ನಮ್ಮಿಚ್ಚಿತ್ತೆ ಭಕ್ತರಿಗೆ ಕರಿಗಂದದಿಗೆ ಗೊರ್ಪಿಚ್ಚಿತೆ ಎನ್ನ ನಂಬುಲಿಗೆ ಸತ್ಯ ಬಬ್ಬು ಸ್ವಾಮಿಗೆ ಯಾನು ವರಪಟ್ಟ ಬುರೊಂದು ಇನ್ನು ಪಳಂಬೂರು ಪಟ್ಟ ಸಾಲ 7 ಕೊಪ್ಪದ ಕೊರಗೆ ಅಳಿದು ಪೋಯಿನ ಚಿತ್ರ ಪುರ್ತುಡು ಬುಳ್ಳಂಗೇರದ ತುದತ ಪಯ್ಯನ ಅರಿದು ಮಾತ್ರ ಸತ್ಯ ತಂಡದ ಕಾಯಿನ ತಾರಾಯ್ದು ಮಾತ್ರ ಸತ್ಯ ಕೊರಗಜ್ಜಗಿ ಯಾನು ತರಣ ತಗ್ಗ ಒಂದು ಈ ಪುರ್ಲ ಚಾವಡದ ಮುಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ನೆಲ ಹಂಚಿದ ಸರ್ವ ಸತ್ಯಲಿಲ್ಲ ಉಡಲರ್ಮ ಸುಗಿತ್ತೊಂದು ಈ ಲೇಸದ ಪಾತರ ಕಥೆ ಸುರು ಮಲ್ಪರ ಕಡೆ ಅನುಕೂಲೊಂದಿಲ್ಲ ಬಂದುಲೆ ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಛಾಗೆ ನಾಗ ನಡೆಯುತ್ತಿನ ಸರ್ಪ ಜಡೆಯುತ್ತಿನ ಪವಿತ್ರವಾದ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣು ಈ ತುಳುನಾಡದ ಮಣ್ಣು ಏನಿ ಕಾಲದ ಮಾನಿಕಟ್ಟದ ಓನದಾಂತಿನ ಬದುಕಿಗೆ ಉಸುಲು ಗರ್ಭಿಣಿಸಿದ ಮಮ್ಮಲ್ಲ ಬೇಲ ಇನ್ನು ಆದಿನಾಥೇಶ್ವರ ಭಜನಾ ಮಂಡಲದ ಮಲ್ತೊಂದುಲ್ಲೇರೆ ಅಂಚೆ ಹಿಡ್ದವರ ಎಲ್ಲೇ ಜೋಕ್ಲಿನ ಅಲ್ಪ ಲಿಪ್ಪು ಕೊಡ್ತೇವೆ ದಯಮಲ್ತದ ಆ ಎಲ್ಲೇ ಜೋಕ್ಲು ಸುರುಟಾಡಿ ಪುಡ ಅರುಣ ಓ ಅಡಿಪೋಲೆ ಜೋಕ್ಲು ಅಡಿ ಬರಂದುಲ್ಲೇರೆ ಬಲ್ಲೆ ಜೋಕುಲ 5ನೇ ತರಗತಿ ಮುಟ ಕಲ್ಪು ಜೋಕುಲು ಆನ್ ಜೋಕುಲು ಪಕ್ಕ ಪೊನ್ ಜೋಕುಲು అయితే ಒಟ್ಟಿಗೂ ತೀರ್ಪುಗಾರರಾದ ಮನೀಶ್ ಬಲೆ అయితే ಒಟ್ಟಿಗೂ ಬರಪಿನಕುಲು 1ನೇ ಬಹುಮಾನ 2ನೇ ಬಹುಮಾನ ಏರು ಬಲ್ತದ ಭಿನ್ನ ಪೆರಾಕಲ್ನ ಪುದರ್ ಬರೆಯರ 2 ಜನ ಬಲೆ ಪನೊಂದು ನಿಕಲ್ ಮೋಕೆಡಿಕೆ ಏನಿಲ್ಲ ಇತ್ತನೇ ಪೊರ್ತು ಕಡೆಸಿದ್ರೆ ಮಾಸ್ಟರ್ ಅಂದಂದ ಮಸ್ತ್ ಪೊರ್ತು ಕಡೆಸಿದ್ರೆ 1ನೇ ತರಗತಿ 5ನೇ ತರಗತಿ ಜೋಕುಲು ಬಲೆ
ಒಂಜಿನೇರ್ದು ಐನ್ನೆತ್ತ ಮುಟ್ಟದಕ್ಕಲು ಬಲಿಪುನಕಲು ಬಲಿ ಬರೋಡು ಐದನೇ ಕ್ಲಾಸ್ ಇಲ್ಲಿ ಬಿಡ್ದು ಬಲಿಪುನಕಲು ಅತ್ತೆ ಓ ಕಂಡೋಡು ಇಲ್ಲಿ ಬಿಡ್ದು ಬಲಿಪುನಕಲು ಅತ್ತೆ ಅದೇ ಇಲ್ಲರದ ಈ ಕಂಡದ ಈ ತರ ಹಿಡಿದು ಆ ಕಡೆ ಆ ತರ ಬಿಟ್ಟ ಬಲಿಪು ಆ ಕಡೆ ಬಲಿ ಅದೇ ಆಂಜೋಕುಲು ಪುಂಜೋಕುಲು ಆಂಜೋಕುಲ ಬೋರ್ಡು ಪುಂಜೋಕುಲ ಬೋರ್ಡು ಮಾಸ್ಟರ್ ಪಲ್ಲೆ ಪಲ್ಲೆಮ್ಮ ತೆಟ್ಟು ಕೂಲಿದ ಸೊರಲ ಜಪಡ ಒಂದು ಸರಿಗಟ್ಟು ಚಡ್ಡಿ ಹಂಗಿದ ಗುಬ್ಬಿ ಪಾಟ್ರೆ ಗೊತ್ತು ಪಂಜ ಒಂಜಿನೇರ್ದ ಐದನೇ ಕ್ಲಾಸ್ ಜೋಕುಲ್ನ ಬಲಿಪುಣ ಪಂತ ಐದು ವಿಶೇಷವಾದ ತೆಟ್ಟು ಕೂಲಿದ ಹೊಟ್ಟೆ ಕೂಲಿದ ಮೆತ್ತ ಪದೆಪ್ಪುದ ನಾನು ಮೆತ್ತ ಪದೆಪ್ಪುದ ಪುಡ್ಕನೆ ಪುಡ್ಕನೆ ಜೋಕುಲ್ ಅದೇ ಅಂದ ಜೋಕುಲ್ ರಬ್ಬರ ಬಬರೋಡು ಎಲ್ಲ ಎಕ್ಸಾಮ್ ಉಂಡಿಗೆ ಎಲ್ಲ ಎಕ್ಸಾಮ್ ಪ್ರಿಪರೇಟರಿ ಎಕ್ಸಾಮ್ ಎಲ್ಲ ಸ್ಟಾರ್ಟ್ ಪ್ರಾರಂಭ ಇಲ್ಲ ಮಧ್ಯಾವಧಿ ಪರೀಕ್ಷೆ ಅಂತ ಬಂದ್ಪೇರಿ ಯಾನೊಂದು ಹೆಡ್ ಮಾಸ್ಟರ್ ಅದು ಬೆನ್ಕೆ ಬೆಂತಿನ ಬಂಡ ಆಂಡಲ ಒಂಜಿ ಮಧ್ಯಾಹ್ನ ಬಿಟ್ಟು ಜೋಕ್ಲ ಗೊಬ್ಬು ಹಿಡಿದ ಅಲ್ಲ ತೊಂದರೆ ಶಾಲೆ ಮಾಸ್ಟರ್ಗಳ ಬಂದ್ಪೇರಿ ಮಧ್ಯಾಹ್ನ ತನಕ ಆಡಿ ಮಕ್ಕಳು ಮಧ್ಯಾಹ್ನ ನಂತರ ಮಾತ್ರ ಪರೀಕ್ಷೆ ಓದಿ ಯಾನ್ಲ ಎನ್ನ ಜೋಕ್ಲಿ ಲಂಚಲ್ಲಿ ಬಂದ್ಪೇ ಸಾಧಾರಣವಾದ ತುಳುನಾಡದ ಬದುಕಡು ಮೂಲು ತಿಕ್ಕಿನಾಥ ಬದುಕು ಶಾಲದ ಪಾಠದ ಕುಡ್ತಿಕ್ಕು ಖಂಡಿತವಾದಲ್ಲ ಯಾನು ಮಾಸ್ಟರ್ ಆದ್ ಹೆಡ್ ಮಾಸ್ಟರ್ ಆದ್ ಬೆಂತಿನ ಹಿಡ್ದವರ ಜೋಕುಲಿಗೆ ವಿದ್ಯೆಯನ್ನು ದಾನ ಮಲ್ದಿನ ಸಾರ ಸಾರ ಲಕ್ಷ ಲಕ್ಷ ಜೋಕುಲು ದೇಶ ವಿದೇಶ ನಿಕ್ಲ ಆಂಡ ಮೂಲು ತಿಕ್ಕಿನ ಯಾಕಡೆ ಹರಿಶೆಟ್ರು ಒಂದು ಪಾತ್ರ ಬಂಡಿರ ಅರುಣ ದಾದಂದು ಪಂಡ ಇನಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸ್ಕೂಲು ಇನಿ ಬಾರಿ ಮಲ್ಲಲ್ಲಿ ಹೆಸರು ಮಲ್ತೊಂದುಲ್ಲೇರಿ ಬರ್ಪಿನ ವರ್ಷ ಪಂಚವಾರ್ಷಿಕ ದಿನ ಏನ್ ಹಿಡ್ದವರ 5ನೇ ವರ್ಷದ ದಿನ ಏನ್ ಹಿಡ್ದವರ ಅಕ್ಕಲು ಐನು ಕಂಡ ಮಲ್ತದ ಐನು ಕಂಡೋಡು ಬೆನ್ಕೆ ಬೆನೋಡು ಒಂದು ಬಂಡೇರು ಅದ್ಭುತವಾದ ಪಾತ್ರ ಖಂಡಿತವಾದ ಆದಿನಾಥೇಶ್ವರ ಭಜನಾ ಮಂಡಳಿದಾಗಲೂ ಒಂದು ದೆತ ನೋಡಿ ಇಂದೇ ಕಂಡು ರಡ್ಡು ಮಲ್ತದು ಒಂಜಿ ಕಟ್ಟೆ ಕಂಡೋಡು ದಪ್ಪನು ಬೊಕ್ಕೊಂಜಿಗೆರೆಟ್ಟು ಬರಿ ಕಡಪನು ಬೊಕ್ಕೊಂಜಿಗೆರೆಟ್ಟು ಕೈ ಮಣ್ಣು ದಿಪ್ಪಿನಿ ಬೊಕ್ಕೊಂಜಿಗೆರೆಟ್ಟು ನಡಪಿನಿ ಬೊಕ್ಕೊಂಜಿಗೆರೆಟ್ಟು ನೇಜಿ ದಿಪ್ಪನು ಇಂಚ ಪೂರ ಮಲ್ತಿರಂದ ಒಂದು ತುಳುನಾಡದ ಬದುಕಡು ಹೊಸ ಕಾನ್ಸೆಪ್ಟ್ ಒಂದು ಬಂದ್ಪೇನ್ ಅದೇ ಅಂದ ಮಾಸ್ಟರ್ ಹಲೋ ಆದಿನಾಥೇಶ್ವರದ ಭಜನ ಜವನೇರ್ ಬಂಡ ಏರು ಒಂಜಿನ ರಡ್ಡನೆ ಬಹುಮಾನ ಬರ್ಬೇಕಲ್ಲ ಪುದರ್ ಬೇರೆ ರಡ್ಡು ಪೊರ್ಲುದ ಅಕ್ಷರದಗಳು ಬರೋಡಮ್ಮ ಅಣ್ಣ ಮನೀಶ್ ಬರೆಪಿನೆಟ್ಟು ಮನೀಶ್ ಬೊಕ್ಕ ಎಕಡೆ ಉಲ್ಲ ಬಂಟೇನ ಒಂಜಿ ಲೆಪ್ಪು ಕೊಡ್ತೆ ಉಲ್ಲ ಬಂಟೇರು ಬರಲಣ್ಣ ಪೆನ್ನುಲ ಕಾಗಜಲ ಬತ್ತೊಂದು ಒಂದು ಆಂಜೋಕುಲು ಬೇತೆ ಪುಂಜೋಕುಲು ಬೇತೆ ಒಟ್ಟಿಗೆ ಬಿಡ್ಪಿನ ಆಂಜೋಕುಲು ಬೇತೆ ಪುಂಜೋಕುಲು ಬೇತೆನ ಹಲೋ ಸುರು ಪುಂಜೋಕುಲಿಗೆ ಅತ ಆಂಜೋಕುಲಿಗ ರಡ್ಜನ ಬರೆಪಿನಕುಲು ಅರುಣ ಓ ಏತು ಜೋಕುಲು ಲೆಕ್ಕ ಅಲ್ಪಲೇವರ ಬರೋದಿಲ್ಲ ಜೋಕುಲು ಅಂದೆ ಈ ಜೋಕುಲು ಮಧ್ಯಾಹ್ನ ಬಿಟ್ಟು ಬಿಟ್ರೆ ಎಂದು ಬಂದಾಕಲ್ಲ ಅಪ್ಪೆಲ್ಲಡ ಅಪ್ಪೆಲ್ಲು ಕೆಲವು ಅಪ್ಪೆಲ್ಲ ಮಿತ್ತು ತಂದಿಲ್ಲ ಮೊಬೈಲ್ ಬತ್ತೊಂದು ಅವು ಅಕ್ಲಿನ ಬಗ್ಗೆ ಜಪ್ಪಡವಾಗ ಅವು ಜಪ್ಪಡವನ ಬೇಲೆ ನಮ್ಮ ಮಲ್ಪುಗ ಅಂದಂದು ಅಂದೆ ಅಂಡ ಕಂಡ ಉಂಡತ ಬಾರಿ ದಾಲ ಇಜ್ಜೆ ಅಂತ ದಾದನ ಒಂಜಿ ಬೋರ್ ಬೋರ್ ಗುಟ್ಲಕ್ಕ ಅಪ್ಪಣ ಅಂದ ಒಂಜಿ ಒಂತೆ ಜನ ಕಂಡು ಜಪ್ಪು ನಮ್ಮ ಜವನೇರು ಸುಮಾರು ಜನ ಮಿತ್ತುಲ್ಲೇರು ಅಂದಂದು ಚಾ ವ್ಯವಸ್ಥೆ ಇರ್ಲೇರ ಚಾ ಪರೊಂದುಲ್ಲೇರ ಅಂದ್ ಗೊತ್ತು ಜತೆ ಮಾಸ್ಟೆ ಗೊತ್ತು ದಾದ ಚಾ ಉಂಡಿಗೆನ ಗೊತ್ತುಜ್ಜಿ ಸಜ್ಜಿಗೆ ಬಜ್ಜಿಲ್ಲ ಕಡ್ಲೆ ಬಜ್ಜಿಲ್ ಪತ್ರಡ್ಡೆಗೆ ಅರುಣ ಓ ಪತ್ರಡ್ಡೆಗೆ ಬಾರಿ ಅಪರೂಪದ ತಿಂಡಿ ಅಣ್ಣ ಒಂದಿನ 5ನೇ ಕ್ಲಾಸ್ ಜೋಕುಲ್ ಬಲೆ ಮೂಲ ಫಿನಿಶಿಂಗ್ ಪಾಯಿಂಟ್ ಬರೋಡತ್ತ ಫಿನಿಶಿಂಗ್ ಪಾಯಿಂಟ್ 2 ಜನ ಬರ್ಪೇರಿ ಅಂದ್ ಅವಳ ಅಮಾರಲ್ಲ ಟ್ಯಾಗ್ ಉಂಡ ಕನ್ನಡೇನ ಶರತನ್ನೆಲ್ಲ ಅಮಾರ್ಲ ಅಂದ್ರೆ ಟ್ಯಾಗ್ ಒಂಜಿ ಕೊರ್ಲಿ ಮುಲ್ಪ ದ್ಯಾಪಂಡ ಇದ್ದಿಂದ ಟ್ಯಾಗ್ ಇದ್ದಿಲ್ಲ ಬಂಗಾಪನ್ 1ನೇ ಬಹುಮಾನ 2ನೇ ಬಹುಮಾನ ಚಿದಾನಂದೆ ಬಾಚು ಒಲ್ಲಾರಿ ಬಾಚು ಪನೋಡ ಬಬ್ಬರಿಯ ಪನೋಡ ಎಂಚಲವು ನಮ್ಮ ಊರ್ದಾರತಿ ನಮ್ಮ ಊರ್ದ ನಮ್ಮ ನೀರ್ದ ನಮ್ಮ ಪೇರ್ದ ಎಪ್ಪಿ ಪೊಲಿ చెప్పలే కండే చెప్పలే నికుల్ సురుట్టు పోలి నికుల్ పోయిచారు బరుడు మెదుకుజి ಅಲ್ಪ ಇದಿದೀತರಿಗೆ ಮಾಸ್ಟರ್ ಓ ಎದುಡೊಂಜಿ ಉದ್ದದೊಂಜಿ ಕಂಬಂಡು ಗ್ರೀಸ್ ಪೂಜೆ ದಿನ ಐಕ್ ಐಟ್ ಪರ್ನ ಕೈಲು ಉಂಡು ಅವೇನು ದರ್ತನಗಳಿಗೆ ಪರ್ನಲ್ಲಿ ತಿರ್ತು ಬತ್ತನಗಳಿಗೆ ಮಲ್ಲ ಪನ ಉಂಡುಗೆ ಮಲ್ಲ ಪನ ಉಡುದಿಲ್ಲ ಕೈಲು ಭಯಂಕರ ಮಲ್ಲ ಉಂಡು ಮಾರ್ರೆ ಅದೇ ಬರತುಲೆಗೆ ತುಳುನಾಡ ವರ್ತದಕ್ಕೂ ಲೈವ್ ಮಲ್ತೊಂದುಲ್ಲೇರಿ ಒಂಜಿ ಅವನಿಗೆ ಫೋಕಸ್ ಮಲ್ಪೋಡಮ್ಮ ತುಳುನಾಡ ವಾರ್ತೆದಕ್ಕೂ ಲೈವ್ ಮಲ್ತೊಂದುಲ್ಲೇರಿ ಪರ್ನದ ಕೈಲಿ ಒಂಜಿ ಫೋಕಸ್ ಮಲ್ಪೋಡು ಬಲೆ 1ನೇ ಕ್ಲಾಸ್ 5ನೇ ಕ್ಲಾಸ್ ಜೋಕುಲು ಆಂಜೋಕುಲು ಬಲೆ ಪೊಂಜೋಕುಲು ಬಲೆ ಬೇಗ ಬೋಲಿ ಮಗ ಬಲೆ ಬಾಚು ಅಲ್ಪ ಫಿನಿಶಿಂಗ್ ಪಾಯಿಂಟ್ ಟ್ಯಾಗ್ ಬೋಡಾಪಣ ತುಲಿಗೆ ಅತನ ಕೈಟ್ ಪಾತನಾರ
తేజస్ మీద తిరుతుపోపారా ఈర్పొచ్చి ఇరుమూలెంతులు అవో ఈర్పొచ్చి వాలంటీర్ నకుల్ బరుడు ಸುರುತ್ತ ಪಂಥ ಪೆಟ್ಟು ಕೂಲಿದ ಹೊಟ್ಟೆ ಕೂಲಿದ ಮೆತ್ತ ಪದೆಪ್ಪುದ ಪುಡ್ಕನೆ ಜೋಕುಲ್ನ ನಾನು ಒಂತೆ ಬರ್ತುಡೆ ಶುರು ಆಪುಂಡು ಶುರು ಆತಿನ ತಯಾರಾತ್ ಕುಲ್ತೇರಿ ಮೂಲ ಬಿಗಿಲು ಬಾಡ್ರೆ ಬಾಯಿಗೆ ಬಿಗಿಲ್ದಿದ್ದು ಕಾತೊಂದು ತೀರ್ಪುಗಾರ ಅಂದ ಅಲ್ದಕ್ಕ ವಾಲಿಬಾಲ್ ಆರಂಡು ಪುಂಜುಕುಲ ಥ್ರೋ ಬಾಲ್ ಆರಂಡು ಆಂಜೋಕುಲ್ನ ಕಬಡ್ಡಿ ಆರಂಡು ಬಲ್ವೈಪನ ಪಂತಂಡು ಮಸ್ತ್ ತಡಾನ್ ಮಸ್ತ್ ತಡಾನ್ ಐತ ಒಟ್ಟಿಗೆ ಥ್ರೋ ಬಾಲ್ ದಗಲೆ ಗೊಂಜಿ ಲೆಪ್ಪುಗೋರೊಂದಿಲ್ಲ ಇತ್ತೇನೇನಾ ಇತ್ತನೆ ದಯಪಂಡ ಇತ್ತನೆ ಪೊರ್ತು ಕಡೆಸೊಂದುನ್ನದೆ ಮಾಸ್ಟರ್ ಅಂದಂದ್ಬಿಡು ಐತ ಒಟ್ಟಿಗೂ ನಮ್ಮ ತುಳುನಾಡಿಗೆ ಬದುಕು ಸಂಬಂಧಪಟ್ಟ ಒಗ್ಗಟ್ಟು ಪಾಡೋದು ಅಂದ್ ಮಸ್ತ್ ಪ್ರಶ್ನೆಲುಂಡು ಅಂದಂದು ನಮ್ ಕೊರಿಯರ್ ಅಕ್ಲಿ ಬೊಡ್ತಿನಾತಿ ಪ್ರಶ್ನೆ ನೆನಪಾಡುವೆ ಮಲ್ಪ ಅಂದಂದು ಅಕ್ಲಿಗೆ ಅಪಗಪಗ ನೀನಮ್ ಅಂದಂದು ఆయన ఒరిపేరదాలజ్జి ఆయన ఒరిపేరజ్జి ఏర్ ముల్ప గెస్ట్ నకలు లేరా ఏ గలినేర్ నకలు లేరా అక్కడ నాకైతే ఈ నమ్మను కొరిపిని అదే అన్నాను ಕಬಡ್ಡಿ ವಾಲಿಬಾಲ್ ಗೊಬ್ಬುನಂಚಿನ ಮಾತ ಆಟಗಾರರೆಲ್ಲ ದಮ್ಮಲ್ತೆ ಕಂಡದಲ್ಪ ಮಾಡೋದಕ್ಕೆ ಏನಂದಿಲ್ಲೇರು ಸಂಘಟಕರು ಕಬಡ್ಡಿ ಬೊಕ್ಕ ವಾಲಿಬಾಲ್ ದ ತಂಡ ಕೊಡ್ತಿಲ್ಲ ಕುಲ ದಮ್ಮಲ್ತೆ ಕಂಡು ಜಪ್ಪಡು ಅಕೇರಿದಾರ 2 ನಿಮಿಷ 5 ನಿಮಿಷ ಕಾಪರಜ್ಜಿ ಸರು ವಾಲಿಬಾಲ್ ದಾಗ ಬತ್ತೆ ವಾಲಿಬಾಲ್ ದ ತೀರ್ಪುಗಾರರು ಕಬಡ್ಡಿಗೆ ಅರುಣಣ್ಣ ಓ ಕಂಗುಗೆ ಮಿತಾರ್ದು ಕರಾನು ಕೂಡ ತಿನ್ನಕ್ಲಿಗೆ 5,000 ರೂಪಾಯಿ ನಮಗೆ ಸಂಘಟನೆಗೆ ಘೋಷಣೆ ಮಾಡಿದೇರು 5,000 ಒಂದು ಕೈಯಲ್ಲಿ ಪರಂದಿಲ್ಲ ಅರುಣಣ್ಣ ಓ ಓ ಅರುಣ ಅವು ಪರಂದ ಅವು ಅತ್ತೆ ಬೇತೆ ಉಂಡು ಕುಡಿನ ಕೈಯಲ್ಲಿ ಉಂಡು ಮೂಲ ಅಂದೆ ಅಂದ ಒಂದು ಪ್ರಾತ್ಯಕ್ಷತೆ ಮಾತ್ರ ಪ್ರಾತ್ಯಕ್ಷಿಕೆ ಮಾತ್ರ ಮಾಸ್ಟರ್ ಸಂದೀಪ್ ಕೋಟೆ 5ನೇ ಕ್ಲಾಸ್ ನ ತೀರ್ಥ ಅರುಣಲ್ಲ ಒಂದು ಮಿನಿಟ್ ನಮಕ್ ಪೊರ್ಲಕಂಠದ ವೇದಿಕೆದ ವ್ಯವಸ್ಥೆ ಕೆಸರಡೆ ಒಂದು ವೇದಿಕೆ ಪಾಡುಂದ ಆತು ಸುಲಭಜ್ಜಿ ಐನ್ ನಂಗೆ ಬಲ್ದಿನಾರು ಸಂದೀಪ್ ಕೋಟೆ ಅಂತ ಕೆಂಜಾರು ನಮ್ಮೊಟ್ಟಿಗೆ ಸೇರೊಂದವರು ಅವ್ರಿಗೆ ಸ್ವಾಗತ ಮಾಡ್ತೊಂದಿಲ್ಲ ಎಡ್ಡೆ ಕ್ರೀಡಾಪಟುವಾರು ಅಂದ್ ಇರ್ನ ಊರ್ದಾರು ಬಲ್ಲು ಬಾರಿ ವೈಪುರಾರು ಬಲ್ಲು ವೈಪುಣ ಒಂಜಿ ಎಡ್ಡೆ ಲಟ್ಟೆ ಗಟ್ಟಿದ ಜವನೆ ಲಟ್ಟೆ ಗಟ್ಟಿದ ತಂಕ ದರ್ಪದ ಬೆಚ್ಚೆ ನೆತ್ತಿರದ ಜಕ್ಕಡಿ ಜವನೆ ಮೇರೆಗೆ ಭುಜಂಗ ಕುಲಾಲ್ರ ಮೇರೆ ಶಾಲು ಬುಕ್ಕ ಸ್ಪಂದಿಕೆ ಕೊಡದು ಇಂಥ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತೊಂದಿಲ್ಲ ಸಂದೀಪ್ ಕೋಟ್ಯಾನ್ ಕೆಂಜಾರ್ ಮೇರೆಗೆ ಸ್ವಾಗತ ಸುಸ್ವಾಗತ ಸರಿ ಅರುಣಲ್ಲ ಓ ಜಾಗುವಾರ ಬಾರಿ ತೆಲಿಕೆದ ಹುಡುಗಿ ಸಂದೀಪ್ ಅಂತ ಉಂಟೋಡು ಒಂಚು ರಪ್ಪ ಫೈರ್ ಹಚ್ಚಿ ಬಜಪ ಜಾಗುವಾರದ ತಂಡ ಬರ್ತಲ್ಲ ವೇದಿಕೆಗೆ ಮಾತ ಸದಸ್ಯರೆಲ್ಲ ಒಟ್ಟು ಸೇರಿದಾರೆ ನಮ್ಮೊಟ್ಟಿಗೆ ಮಕ್ಕಳೆಲ್ಲ ಪ್ರೀತಿಯಲ್ಲಿ ಸ್ವಾಗತ ಮಾಡ್ತೊಂದಿಲ್ಲ ಬಜಿಪದ ಬಾರಿ ಮಲ್ಲ ಕಬಡ್ಡಿದ ಕೂಟ ಅವತ್ತಂದೆ ಏರೆಗ್ಲ ಮ್ಯಾಟ್ ಬೋರ್ತುಂಡ ಕಬಡ್ಡಿದ ಮ್ಯಾಟ್ ಬೋರ್ತುಂಡ ಅಕಲಿನ ಸಂಪರ್ಕಿಸ ನನ್ನ ಕ್ಲಬ್ತ ಸಮಯಡು ಅತಿ ಕಡಿಮೆ ಒಂಜಿ ಎಡ್ಡ ಮ್ಯಾಟ್ ಕೊರ್ಪಿನಂಚಿನ ಕೂಟ ಬಜಿಪದ ಜಾಗುವಾರ್ ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ಅಂಚನೆ ಬಜಪ ಬಜರಂಗ ದಳ ಘಟಕದ ಮಾತ ಸದಸ್ಯರಲ್ಲ ಸಂಘಟಕರು ಒಟ್ಟು ಸೇರಿದಾರೆ ಬ್ಯಾಂಡ್ ಇಲ್ಲೇ ಜೋಕುಲ್ನ ಬಲಿಪಣ ಬಂತ ಚಾಲನೆ ಗೊರ್ಬರ ನಿಖಲವರ ಬ್ಯಾಂಡ್ ರಿಕಾಲ್ ಮಾಡು ಒಂದು ಕೊರ್ಲ ಗಂಟದ ತುಳು ಪದ್ಯ ರೆಡಿ ಏಯ್ ಉರ್ತಾರ ಬೂರ್ನಕ್ಲೆಗ್ಲಿ ನಾ ಮುಂಡತ ಬೂರ್ನಕ್ಲೆಗ್ಲ ಬಲೆ ನೆತ್ತ ಬೆರಿಕು ಬಲ್ತಿನ ಆಂಜೋಕುಲೆ ಲಿಂಬೆ ಚಮಚ ಓಟು ಅಂದಮ್ಮ ವಾಲಂಟಿಯರ್ ನಕುಲೆ ತೇಜಸ್ ಪಲ್ಲೆ ಲಿಂಬೆ ಚಮಚ ಓಟು ಲಿಂಬೆ ಪುಲಿಲ ಚಮಚಲ ಸೀದಾ ಬರೋಡು ಏತು 1 ರಿಂದ 5 ಮಾತ ಪೋಲೆ ವರನಿಗೆ ಬೊಕ್ಕ ಇಜ್ಜಿ ಅವಕಾಶ ಇಜ್ಜಿ ಚಾಪಾರ್ದು ಬರ್ತದೆ ಎಂಕ ತಿಗಿಜಿ ಬಂದ್ರೆ ಇಜ್ಜಿ ಬೊಕ್ಕ ಇಜ್ಜಿ ಜಾವು ಇಜ್ಜಿ ಯಾನು ಚಾಪಾರ್ ಅಂತ ಅರುಣನ್ನ ಎಂಕಿ ಕೂಡ ಮಲ್ಪುಲೆ ಬಂದ ಸಾಧ್ಯ ಇಜ್ಜಿ ಅವ ಏನ್ ಚಾಪುಡು ಇಮನ ಬೋದಾಗ ಟಿಕೆಟ್ ಬರ್ತೀನಿ ಆಪಣ ಇಜ್ಜಿ ವರಾನೆ ಲೆಪ್ಪುನ ಪಟ್ಟ ಬರೋಡು ಓ ಥ್ರೋಬಾಲ್ದ ಜೋಕುಲು ತಯಾರಾಯರ ಥ್ರೋಬಾಲ್ದ ಜೋಕುಲು ಬೈಜ ಲಿಂಬೆ ಚಮಚ ಬತ್ತನು ಅತ್ತ ಥ್ರೋಬಾಲ್ ದಕ್ಲೆ ಸುರು ಸಟ್ ಮಲ್ಪಲೆ ಸುರುಟು ಟೀಮ್ ಕೊಡ್ತಿರ್ದು ಜೋಡು ಸುರುತ್ತೊಂಜಿ ಟೀಮ್ ಬರಡು ಬಕ್ಕ ತುಕ್ಕ ಬಕ್ಕ ಹಲೋ ಬ್ಯಾಂಡ್ ದಕ್ಕಲ ರೆಡಿ ಆಡುತ್ತ ಎಂಗು ಪಂಪ ಬಿಗಿಲನಗಳು ಇವ್ರಪ್ಪ ಇರ್ಬೋದು ಒಂದು ಒಂಜಿನೇರ್ದು 5ನೇ ಕ್ಲಾಸ್ ದ ಪೊಣ್ಣು ಜೋಕುಲ್ನ ಬಲಿಪಣ ಬಂತ ಬಿಗಿಲಿ ಕೆಬಿಗರ್ಲಿ ಹಾಲೆ ತೂಲೆ ಕೆಲವು ಜೋಕುಲು ಬೂರಿಯ
ಐದನೇರ್ದು 10ನೇ ಕ್ಲಾಸ್ ಬೋಪುನ ಬಲಿಪುನ ಜೋಕುಲು ಬಲೆ ಬಲ್ತಿನ ಜೋಕುಲೆ ಲಿಂಬೆ ಚಮಚ ಓಟಂಡು ಅಗಲಿತ ಬಲ್ತ ಬಚ್ಚಿಯ 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಬಲಿಪುನ ಜೋಕುಲು ಬಲಮ್ಮ 5ರಿಂದ 10ನೇ ತರಗತಿವರೆಗಿನ ಓಟದ ಸ್ಪರ್ಧೆಗೆ ಮಕ್ಕಳು ದಯಮಾಡಿ ಎಲ್ಲರೂ ಬರಬೇಕು. ತೇಜಸ್ ನೀವು ತುಳು ಬರಂದಿನೇ ಕವೆ ತುಳು ಬಾತಿರೋಡಿ ಅನ್ನದ ತುಳು ಬರಂದಿನೇ ಕೈಕೆ ಸುರು ಪನ್ಯನ್ ಅದೇ ಮಾಸ್ಟರ್ ಅನ್ನ ತುಳು ಬರಂದಿನ ಕೆಲವು ಉಪ್ಪು ಇರತ್ತಾ ಅದೇ ಬರ್ಪಿನಿಲ್ಲ ಕೆಲವು ಪರ ಊರುಡ್ದು ಬರ್ತದೆ ನಮ್ಮ ಊರುಡು ಒಂದು ಪರ ಊರ್ದಗಳಿಗೆ ಒಬ್ಬತ್ತು ನಮ್ಮ ಅದ್ದೆಪಾಡಿ ಗ್ರಾಮದಲ್ಲಿ ಮಾತ್ರ ಗಂಜ ಪೂರ ತುಳು ತಗುಲಿ ತುಳುನಾಡ ವಾರ್ತಾ ದೇಶ ವಿದೇಶ ಒಂದು ಯೂಟ್ಯೂಬ್ ಅಕ್ಲಿಗಳು ಒಂಚೂರು ಅರ್ಥ ಆವಡು ಬಂದಾರ ಕನ್ನಡ ಬಂಡಿನಾತೆ 5ನೇರ್ದು 10 ಅಂದನ್ ಒಂದು 5ನೇರ್ದು 10 ಆಂಜೋಕುಲ್ನ ಪುಂಜೋಕುಲ್ನ ಬಲಿಪುನ ಬಂತ ನೆಕ್ಸ್ಟ್ ಲಿಂಬೆ ಚಮಚ 1ನೇರ್ದು 5ನೇರ್ದು ಬುಡ್ಪ ಇದ ಬಂದಿತ್ತ ಬಲ್ತಿನತ ಜೋಕುಲು ಇತ್ತೆ ಬಲಿಪುನನ ಲಿಂಬೆನ ದಯ ಗೊತ್ತನೆ ಮಾಸ್ಟರ್ 1ನೇರ್ದು 5ನೇ ಮುಟ ಬಲಿಪುನ ಬಂತ ಜೋಕುಲು ಬಲ್ಚಿಯ ಅವು ಮುಗಿಪುಲೆ ಅಂದನ್ ಇತ್ತೆ 5ದು ಬೊಕ್ಕದ ಬುಡ್ಪ ಸರಿ ಸರಿ ಅದಕ್ಕ ಜೋಕುಲು ಇದೆ ಬಣ್ಣಗ ಸರಿ ಹಾಕೊಂಡು ಅಂದನ್. ಲಿಂಬೆ ಬಲಿಬೆ ಇದನ್ನ ಚಮಚ ಬರೋಡು ಚಮಚ ಎರಡುಂಡನ್ನ ಬಾಚನ್ನ ಬತ್ತ ಹೋಟೆಲ್ಗೆ ಎಲ್ಲ ಕೊಲಾರೆ ಚಮಚ ಬಾಚನ್ನೆ ಉಳ್ಳೇರು ಬಾಚನ್ನೆ ಬಾರಿ ಒಂಜಿ ಕುಡಂಜಿ ಹೊಸ ಉದ್ಯಮ ಕಾರ್ದಿತ್ತೇರು ಬಾಚನ್ನತೆ ತುಳುನಾಡ ವನಸ್ ಬಾರಿ ಪುರ್ಲಕಂಠದ ವನಸ್ಸದ ನಮ್ಮ ಫೋನ್ ಆರಿಗೆಡ್ಡೆ ನಮ್ಮ ಕಾಲಿ ಉದ್ಯಮ ಪಂಡ್ರೆ ನಮ್ಮ ಫೋಡು ತೇಜಸ್ ಪಲ್ಲೆ ಸ್ವಲ್ಪ ಮಗವು ಮರಕ್ಕಡರ್ದು ಕಾವುಡಿಗೆ ಪೋಪಿನ ಅರ್ಧ ಸಾಧಿದಲ್ಪ ತುಳುನಾಡ ವನಸ್ ಪಂಪಿನ ಪೊಸತ್ತು ಹೋಟೆಲ್ ಬಾಜು ಅದ್ದೆಪಾಡಿ ಮೇರ್ನ ಶುರುವಾತ ಆತನ ಯಾನ್ ಮುರಣ್ಣಿಡ್ತಿ ನಾಡೊಂದುಲ್ಲ ಮರ ಬಾರಿ ಪುರ್ಲಕಂಠದ ವನಸ್ ಮಾಸ್ಟ್ರೆ ಯಾನ್ ಮುರಣ್ಣಿಡ್ತಿ ನಾಡೊಂದುಲ್ಲ ಎಂಕಿ ತಿಕ್ಕಿದ್ದಿ ಸ್ವಲ್ಪ ಅಂದು ಅನ್ನಂದೆ ಇರೆಗೆ ಕಾವು ಹೋದಾಗ ಇರ್ನ ದತ್ತ ಮರಿಗೆ ಇಳಿದಿಕ್ಕೊಂಡು ಅಂದ ಮಾಸ್ಟರ್ ಓ ಕಟ್ಟದ ಕೋರಿಂಡಿಗೆ ನಮ್ಮ ಅರ್ಜೆಂಟ್ ಇರ್ಬೋಪಿನ್ ತೇಜಸ್ ಓಲ್ ಮತ್ತೆ ಹೋಟೆಲ್ ಒಂದು ಪೂರ ಗೊತ್ತುಂಡೆ ವಾರ್ನ ಓಲು ಹೋಟೆಲ್ ಒಂದು ಪೂರ ಗೊತ್ತುಂಡೆ ಆತ 5ನೇರ್ದು 10ನೇ ಕ್ಲಾಸ್ ಬಲಿಪುಣ ಪಂತ ಆಂಜೋಕುಲ್ಲ ಬ್ಯಾಂಡ್ ಬ್ಯಾಂಡ್ ಪಂಪ ರೆಡಿ ಅಲ್ಲೇ ಬ್ಯಾಂಡ್ ತೊಂದರೆ ಇಲ್ಲ ಸುಂದರಿ ನಾವು ನಿಲ್ಲಿಸದಿದ್ದರೆ ನಮಗೂ ತೊಂದರೆ 5ನೇರ್ದು 10ನೇ ಮುಟ್ಟ ಪೊಂಜೋಕುಲ್ 1ನೇರ್ದು 5ನೇ ಕ್ಲಾಸ್ ಬಲ್ತಿನ ಕರ್ದ ಆಂಜೋಕುಲ್ ಬಲ್ಲೆ ಅಮ್ಮ ಪೊಂಜೋಕುಲ್ ಬಲ್ಲೆ ಲಿಂಬೆ ಚಮಚೋಕು ಬಲೆ ಅರುಣ ಓ ಪುಂಜೋಕಲ್ನ ಥ್ರೋಬಾಲ್ದ ಒಂಜಿ ಟೀಮ್ ಮಾತ್ರ ಬೈದಿನಿ ಕುಡುಂಜಿ ಟೀಮ್ ದಕಲು ರಪಕ್ಕ ಬತ್ತಿರದ ರಪಕ್ಕ ಸುರುವೆ ಮಲ್ಪು ಅಂದ ಟೀಮ್ ಅಂದ್ರೆ ಫಸ್ಟ್ ಹತ್ರ ಸೆಕೆಂಡ್ ನಿಗಂಟ್ ಅಂದೆ ದಯಮಲ್ತದ ಪುಂಜೋಕಲು ಥ್ರೋಬಾಲ್ ದಕಲು ಗೊಬ್ಬರ ಸಾಧ್ಯತೆ ಪುದರ್ ಕೊರಡಲ್ಪ ಆಗ್ಲೇ ಬಿಡ್ಲೆ ಬ್ಯಾಂಡ್ ಬ್ಯಾಂಡ್ ರೆಡಿ ಬಲೆ ಅಂಜೋಕುಲ 1ನೇರ್ದು 5ನೇ ಕ್ಲಾಸ್ ಆಣ್ ಜೋಕುಲು ಪೆಣ್ಣು ಜೋಕುಲು ಮಾಸ್ಟರ್ ಪಲ್ನೇಕ ತೆಟ್ಟು ಓ ಬ್ಯಾಂಡ್ ವರ ಅರುಣಲ್ಲ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಅನ್ನಪೂರ್ಣೇಶ್ವರಿ ಶಾಖೆ ಬಜಪೆ ಮೊಕಲ್ಲ 25ನೇ ವರ್ಷದ ರಜತ ಸಂಭ್ರಮದಲ್ಲಿ ಕೊಡು ಈ ವರ್ಷದ ಶಾರದೋತ್ಸವಗೆ ವೀಣೆಗೆ ಬೊಳ್ಳಿದ ಕವಚನ ಸಮರ್ಪಣೆ ಮಲ್ಪಲರು ಅಂದಂದು ಐತ ಇನ್ವಿಟೇಷನ್ ಕೊರ ನಂಕಿಡ ಬೈದಿರ ಮಾತ ಎಲ್ಲಂಜಿ ಶಾರದೋತ್ಸವ ಬಜಪೆಗೆ ಮಾತೆಲ್ಲ ಒಟ್ಟು ಸೇರಿದ ರಜತ ಸಂಭ್ರಮದ ವರ್ಷ ಮೊಕಲ್ಲ ಅಂದು ಐಕೆ ಬೊಲ್ಲಿದ ಓದಿಕೆಗೆ ನಮ್ಮದು ಏತು ತೀರ್ನ ಆತು ಸಾಕಾರ ಮಲ್ಪೋಡು ಅಂದ ಬ್ಯಾಂಡ್ ದಾರಿ ಯಾವು ಒಂದಿತ್ತ ನಿಮ್ಮೆ ಚಮಚ ಓಪಿನ ವರ ಕೊಂಬುದಾರು ಉಯ್ಪೋಡರ ಬಲೆ ಲಿಂಬೆ ಚಮಚ ಅಮ್ಮ ಜೋಕಲೆ 1ನೇರ್ದು 5ನೇ ಬಲೆ ಲಿಂಬೆ ಚು ಆನುಲ್ ಬೇತೆ ಪುಣ್ಣುಲ್ ಬೇತೆ ಬಲೆ ಮ ಜೋಕಲೆ ಉಂತುಲೆ ಲೈನ್ ಉಂತುಲೆ ಕೊರ್ಪ ಲೈನ್ ಉಂತುಲೆ ಲಿಂಬೆ ಪಕ್ಕ ಚಮಚ ಲಿಂಬೆ ಚಮಚ ಅರುಣ ಓ ಚಮಚ ಬುಡ್ರೆ ಬಲ್ಲಿ ಆತ
లింబెల బుర్రెబల్లి చమచాల బుర్రెబల్లి ಅಂದತಾ దాదే ಗೊತ್ತನೆ ಮಾಸ್ಟರ್ ಜೋಕು ಮಸ್ತುಲ್ಲ ನೆಟ್ಟು 10 ಚಮಚೊಂಡು ಅಂದ ಎಂಗುಲಿದ 30 ಜೋಕುಲು 10 ಮೂಜಿ ಬ್ಯಾಚ್ ಮಲ್ಪ ಸರಿ ಸರಿ ಐಟ್ ಫಸ್ಟ್ ಸೆಕೆಂಡ್ ಐಟ್ ಬೊಕ್ಕ ಫೈನಲ್ ಅವ ಜೋಕುಲು ಅಂತ ಹೆಚ್ಚ ಏನೈತೆ ಜೋಕುಲು ಅಂತ ಹೆಚ್ಚ ಸಮುಚಿ ಬಣ್ಣಾಗುಲು ನೀರ ಐಸ್ ಕ್ರೀಮ್ ఉంది ತ್ರೋ ಬಾಲ್ ನಗುಲು ಅಕ್ಕನಗುಲೆ ಪುಂಜೋಲು ಐನಾತ್ ಕಂಡುಗು ಜಪ್ಪುಡು ಪುರ್ ರೆಡಿ ಆತೀರ ಅಕ್ಕನಗುಲು ಮೆಗ್ದಿನಗುಲು ನಿಕಲ್ಲ ತಂಡ ಕೊರಡುಗೆ ಶೇಖರಣ್ಯ ಅರುಣ ಶೇಖರಣ್ಯ ಒಂಜಿ ಕೊಟ್ಟು ಪತಂ ಬರೊಂದುಲ್ಲೇರು ಬಾರಿ ದೂರ ಹೊಡ್ದು ತುಲೆ ಪುಗ್ಗೆಂಡುದ್ದಿ ಒಂದು ಬರ್ಪಿನ ಒಂಜಿ ಜೇಕಿ ತುಲೆ ಏತು ಪೊರ್ಲು ಒಂಜಿ ತಾಟಿ ಬೊಟ್ಟುಲೆ ಆರೆ ಬರಿ ಕಡ್ತಾರ್ನ ಬರಿ ಮನ್ನ ದಿಯರ್ನ ಗೊತ್ತುಜ್ಜಿ ಈ ರಾತ್ ಬನ್ನಿ ಯಾರು ಕೊಟ್ಟು ನೀರು ಬರ್ತೀನಿ ಯಾರು ಕಣಪೇರು ಬಲೆ ಅವು ಬ್ಯಾಂಡೆ ಜನ ಎತ್ತುಲ್ಲ ಇರ್ತಪ್ಪ ಐಟ್ ಬಂದ್ಬೇಕು ಏ ಚಾನಲ್ ಇರ್ತಲ್ಲ 1 2 3 4 5 ಒರಿಯನ ಲಿಂಬೆ ಬೂಲ್ನಿ ತಮ್ಮ ಒಂಜರ್ದ 5ನೇ ಕ್ಲಾಸ್ ತೀರ್ಥ ಆಂಜೋಕಲ್ ಬಲೆಮ್ಮ ಲಿಂಬೆ ಚಮಚ ಓಟೋಕ ಬಲೆ ನಿಗಳಿಗೆ ಅಗೇರಿದ ಲಿಪ್ಪು ಮಾಸ ಮಗದ ವೇದಿಕರು ನಿಖಿಲ್ లేరు ಹಲೋ ಉಂಟಲ್ಲ ಅವೇ ಗೋಡೆನಪ್ಪ ಬೊಡ್ಡುದು ಈಗ ಅಂಚದು ಪೋಚಿ ಇಡವರ್ಪರ ಪಲ್ಲ ಅಕ್ಕಳ ಕಾರ್ಯಕರ್ತ ಮಕ್ಕಳ ಪಂಡ ಮುಲ್ಪ ಒತ್ತಡ ಬೊಕ್ಕಲ ಎಡ್ಡಾನ್ ನಿಖಿಲನ ಕೆಬಿ 10 ಪಿಂಟಾರ ಅಪ್ಪ ನಿಂಗೆ ವೇದಿಕೆ ಪಿರಾಡು ಕುಲ್ಲಲಿ ಮಾಸ್ಟರ್ ಮಾಸ್ಟರ್ ಯಾನ ಮನ್ಪಿನ ಅಂಚೇರಿ ವೇದಿಕೆ ಪಿರಾಡು ಕುಲ್ಲಾಡು ಬನ್ ಮಾಸ್ಟರ್ ಗೋಪಲ್ನ ಮಗ ಅಲ್ಲ ಇದು ಜಾಗ್ವಾರ್ಡ್ ನಿಖಿಲ್ ದೊರಿಲ್ಲಿ ಉದ್ದದ ಜವನೆಲೆ ನಿಖಿಲ್ ಬಂಡ್ಪಿಣೆ ಜಾಗ್ವಾರ್ದ ಬಾರಿ ಮಲ್ಲ ಕಾರ್ನರ್ ವಿಭಾಗದ ಬಾರಿ ಮಲ್ಲ ಹಿಡಿತಗಾರೆ ನಮ್ಮ ಕನ್ನಡ ಬಂಡ್ಪಿಣ್ ಬಂಡ ನಿಖಿಲ್ ಜಾಗ್ವಾರ್ ತೂಯಿನ ಸ್ಪೋರ್ಟ್ಸ್ ಕ್ಲಬ್ ಉಂಟತೆ ಕಾರ್ನರ್ ಓ ಯಾನ್ ಆರ್ನ ಕಾರ್ನರ್ ಪ್ಲೇ ತೂತೇನ್ ಗುಬ್ಬನ ತೂತೇನೆ ಆರು ತೂದುಪ್ಪಯ್ಯರು ಬಚ್ಪೇಡ್ ಒಂಜಿ ಮ್ಯಾಚ್ ಆನ ಯಾನ ಅವಲೇ ಇತ್ತೇನೆ ಅಂದ್ ಎಡ್ಡ ವೆರಿ ಗುಡ್ ಪ್ಲೇಯರ್ ಆಂಡ ಬಾರಿ ಅಡ್ಡ ಕಾರ್ನರ್ ಆಯಕ್ ಬಂದ್ಬಿಟ್ಟು ಗೊತ್ತುಂಡೆ ಅಯಸ್ಕಾಂತದ ಪವರ್ ಇರುವ ಶಕ್ತಿ ಇಲ್ಲ ಭುಜಬಲದ ಹಿಡಿತಗಾರ ಅಂದ ಬುಧರ್ ಅದೇ ಈರೇ ಬಣ್ಣ ನೋಡು ಯಾನೇನು ಆತ ಸಂಜೆ ಬಣ್ಣ ಮಾಸ್ಟರ್ ಏತು ಜೋಗುಲ್ ಇರ್ದುಕ ತುಲೆ 10 ನಷ್ಟಿಗೆ ತುಳ್ಳೇರು ಅಂಜೋಗುಲ ಒಂಜೇರ್ದ 5 ಇತ್ತು ಸರಿ ಅಂಡ್ ಬ್ಯಾಂಡ್ ಕುಲ ನಮ್ಮೊಟ್ಟಿ ಸೇರೊಂದೇರಿ ಪೊರ್ಲ ಗಂಟದ ದನಿ ಸ್ವರ ಪದ ಬಯ್ಯ ಮುಟ್ಟು ನಮಕೇನರಲ್ಲ ವಿಕಲಾನ ಗುರ್ತಡ್ಡ ಮಕ್ಕಳು ಲಿಂಬೆ ಬುಲಿ ತೀರ್ಥ ಬೋರ್ನಂಗಲಿ ಪೆಜ್ಜರ್ಲತ್ತು ಅಕಲೆ ಗುರಿಪಾರ್ಲತ್ತ ನಡು ಮಾಸ್ಟರ್ ಏನ್ ಐಕ್ಯ ಪಡಿನಿ ಲಿಂಬೆ ಬುಲಿ ಬೂರ್ನ ಚಮಚ ಬೂರ್ನ ಅಂದಿ ಅಕಡೆಗೆ ಅಂದೆ ಲಿಂಬೆ ಬುಲಿ ಬೂರ್ನಲ್ಲಿ ಚಮಚ ಬೂರ್ನ ಅಕುಲು ಬೂರ್ನಗಳು ಅಕುಲು ಪೆಜ್ಜಮ್ಮರೋಡು ಬಾ ಚೆನ್ನೆ ಬತ್ತೇರು ಬಲೆ ಕಟ್ಟದ ಓ ಮಾರೆ ಬರಿಕು ಮಾರೆ ಪರುಬಾಡನ್ನ ಜೋಕುಲು ಮಾಸ್ಟರ್ ಪಲ್ಲೆ ಕಂಬುಲಾಡ್ ಬಂದ ಪರುಬಾಡನ್ನ ಜೋಕುಲು ಅನ್ನಂದು ಲಿಂಬೆ ಪುಲಿನಿ ಚಮಚನ ಅಗ್ಗಿ ಒಂದು ಆ ಪರುಟ್ಟು ಬುಡ್ಪ ಒಂಜಿ ಬೂರ್ನು ಲಿಂಬೆ ಪುಲಿ ಬೆಜ್ಜಿ ಅರುಣ ಓ ಅಲ್ಪ ಲಿಂಬೆಂಡಲ ಮಲ್ಲೆಜ್ಜಿ ಚಮಚ ಬೂರ ಅಂದಿಲಕ್ಕೆ ಜಾಗೃತಿ ಲಿಂಬೆಂಡಲ ಕುರಿಸು ಬಲೆ ಪಂಜೋಕಲ್ ಬಲೆ ಪೋ ಕುರ್ತಿಜೇರ ಅವು ಅಲ್ಲಲ್ಲ ಓ ಚಮಚ ಏತು ಕೊಡ್ತೀನಿ ಆತ ಪಿರಬೋಡು ಅನ್ನ ಅವು ಬಾಚಲ್ಲ ಐಕೆ ಯಾರು ತಿರ್ತು ಇದ್ದಿ ನೋಡು ಐಕೆ ಯಾರು ತಿರ್ತು ಇದ್ದಿ ನೋಡು ಅವು ಕಿಸೆಟ್ ಇತ್ತು ನಾರ್ನಾಗ ಅದು ಬಾಚ ನಂಚಿನ ಜನತ್ ಹೃದಯ ಶ್ರೀಮಂತಿಕೆ ಕೊಡುಗೈದಾನಿ ಬಂಗಾರದ ಮನಸ್ತಾರು ಅದೇ ಬಾಚನ್ನ ಲಿಂಬೆ ಪುಲಿ ಕುರಿದನ್ನ ಮಲ್ಲೆಜ್ಜಿ ಚಮಚ ಕುರಿ ಅಂದೆ ಅತ್ ಕುರಿನ ಮಲ್ಲೆಜ್ಜಿ ಮಾರೆ ಇನಿ ಕುರಿ ಅಂದ ಕಾರಿ ಮೀನ್ ತಿಕ್ಕೊಂಡು ಏರಾಗಿಲ್ಲ ಅವೇ ಆಯ್ಕೆ ಯಾರು ಬೂರ್ನ ಏರನಲ್ಲ ಚಮಚ ಕೆಲವು ಲಿಂಬೆ ಪುಲಿ ಬೂರ್ದು ಲಿಂಬೆ ಪುಲಿ ಬೂರಾಡು ಮಲ್ಲೆಜ್ಜಿ ನಿಕಲೆಗಿಜ್ಜಿ ನಿಕಲೆ ಬೊಕ್ಕ ಒರಿ ಒಂಜಿ ಲಿಂಬೆ ಪುಲಿ ಅಮ್ಮ
ಒಂಜಿ ಲಿಂಬೆ ಪುಲಿ ಭಾಷೆ ನೋಡು ಆಂಜೋಕುಲ್ನ ಲಿಂಬೆ ಪುಲಿ ಆಂಡ ಆಂಜೋಕುಲ್ನ ಲಿಂಬೆ ಪುಲಿ ಅನಿತ ಪೊಂಜೋಕುಲ್ನ ಅವು ಆಂಜೋಕುಲ್ನ ಲಿಂಬೆ ಪುಲಿ ಬೂರ್ದುನ ರಡ್ಡು ಬೋರ್ದು ರಡ್ಡು ಬೂರ್ದುನ ಐಕೆ ಕೇನ್ ನಾನು ಏತು ಅಣ್ಣ ಕೆಸರಿ ಕಲ್ದ ಕೊರ್ಚಿ ಮೇ ಕೆಸರು ತಕೊಂಡು ನೋಡ್ಚಿ ಜೋಕುಲೆ ಅಣ್ಣ ಬರತ್ತಾ ಜೋಕುಲ್ ಬರತ್ತಾ ಬರತ್ತಾ ಚೂರು ಬರಿಕು ಬೋ ನೀವು ಬನ್ನಿ ಇಲ್ಲಿ ಬನ್ನಿ ನಿಗುಲ್ ಥ್ರೋಬಾಲ್ ತಕಲ ರೆಡಿ ಪುದರ್ ಕೊಡ್ತೀರ ಥ್ರೋಬಾಲ್ ಕ್ಯಾನ್ಸಲ್ಗೆ ಆಂಡ ಲಿಂಬೆ ಬುಲ್ತ ಚಮಚ ಅಂಡ್ರಿ ಒಂಜೆರ್ದ ಐನೆ ತಾಂಡ್ರಿ ನನ್ನ 510 3 ಕಾಲಿನ ಓಟ ಆಂಡತ ಮಗ ರಡ್ಡು ವಿಭಾಗೊಂಡು ಮೂಜಿ ವಿಭಾಗೊಂಡು ಬಂದಾರ 10 ಜೋಕ್ಲೇನ್ ಬಿಡ್ತೀನಿ ಒಂಜಿ ಲಿಂಬೆ ಚಮಚ ಐತೆ ಒಂಜಿ ಬುಡ್ನಿ ಒಂಜಿ ಅಡೆ ಮಾಸ್ಟರ್ ಚಾ ಬರಿಯಾರ ಇಜ್ಜಪ್ಪ ಏರ್ಲ ಲೇಯ್ದು ರಂಚ ಮುಲ್ವ ಪೋತುಜಿ ಅಂಕುಲು ಯಾನ್ಲ ಪೋತುಜಿ ತೇಜಸ್ಲ ಪೋತುಜಿ ಲೆಪ್ಪೋಡತ್ತ ಲೆಪ್ಪರತ ನಮ್ಮನೆ ಏರ್ಲ ಲೆಪ್ಪರಜ್ಜಿಗೆ ಅಂದ ಭಯ ಮುಟ್ಟ ಕೊಡ್ತೀರಿ ನಂಗೆ ಪರ್ಮಿಷನ್ ಎಪ್ಪ ಬೋಟಲ್ಲ ತಿಲ್ಲೆ ತರಲಿ ಪರ್ಮಿಷನ್ ಅದು ಒಪ್ಪಿಗೆ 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 ಅಂಡ್ ಒಂಜಿ ವಿಶೇಷ ಪ್ರಕಟಣೆ ಥ್ರೋಬಾಲ್ಗೆ ಪುದರ್ ಕೊರ್ತಿರನ್ನ ಥ್ರೋಬಾಲ್ ಕ್ಯಾನ್ಸಲ್ ಮಲ್ಪೇರಿಗೆ ಅಗೇರಿದ 2 ನಿಮಿಷ ಕಾಪ ಕಡೆಯತ್ತ ಲೆಪ್ಪುಂದು ಕಡೆಯತ್ತ ಲೆಪ್ಪು ಒಂಜಿ ಟೀಮ್ ಕೊರ್ತಿನ ಉರ್ಲಿತ್ತು ಬರೋಡು ಕಡೆಯತ್ತ ಲೆಪ್ಪು ಕಡೆಯತ್ತ ಅಗೇರಿದ ಲೆಪ್ಪು ರೇಪಂಡ ಏರ್ಲ ಪುದರ್ ಕೊರ್ತಿಯನ್ನ ಥ್ರೋಬಾಲ್ ಕ್ಯಾನ್ಸಲ್ ಎಕಡ್ರದಿ ಮೂಜಿ 4-5 ಸರ್ತಿ ಬಂಡಾನೆ ಏರ್ಲ ಪುದರ್ ಕೊಡ್ತಿದ್ದೀರಿ ದಯಮಲ್ತದೆ ಏರಮ್ಮ ಪುದರ್ ದೆತ್ತು ನೀರು ಬನ್ನಿ ಪುದರ್ದ ಏರೆ ಯಾದವ್ ಕುಲ್ ಆಲ್ರೆಡಿ ಪುದರ್ ಕೊರೋಡ್ಗೆ ಎರಡ ಯಾದವ್ ಪುದರ್ ಕೊಡ ಅಗೇರಿದ 2 ನಿಮಿಷದ ಅವಕಾಶ ಆತೆ ರಪ್ಪ ಪೋಡು ಮಾತ್ರ ನೀವು ರೆಡ್ ಟೀಮ್ ತಗಲ್ಬೋಲೆ ರೆಡ್ ಟೀಮ್ ದೆಪಂಡ ಬಯ್ಯ ಮುಗಿತಲ್ಲ ಏತೇತ 510 ಆಂಜೋಕುಲ್ ಬಲೆ ಅಮ್ಮ ಲಿಂಬೆ ಚಮಚಗು 510 ಲಿಂಬೆ ಚಮಚಗು ಆಂಜೋಕುಲ್ ಬಲೆ ಬ್ಯಾಂಡ್ ತಗೊಲೆ ಒಂಜಿ ನಿಮಿಷ ಬ್ಯಾಂಡ್ ಬಿಗಿಲಿಕೆ ನುಚಿಗೆ ಜೋಕುಲ ಕಂಪ್ಲೇಂಟ್ ಉಂಡು ಬಿಗಿಲಿಕೆ ನುಚಿಗೆ ಜೋಕುಲ್ ಬಂಡ ಜೋಕುಲ್ ಅಪ್ಪೆಲ್ಲ ಬಂಪ ಬಿಗಿಲಿಗೆ ಎಂದು ಜಿನ್ನು ಜೋಕುಲಿ ಎಂಗುಲು ಬಿಗಿಲು ಪಾಡಿ ಅಕ್ಕಡಿಗಳು ಉಡಿಪುಲಿ ರೆಡಿ ಬಿಮ್ಮೋರ್ದಿ ಒಲ್ಲಿ ರೆಡಿ ನನ್ನ ಉಡಿಪಿ పిలి బత్తుడు బత్తన ఓలుండు అలెములు ఓండియా అలెములు బాచండి పిలి బబ్బరి అని పిల్లియా ಹೌದಾದೆ ಮಾಸ್ಟರ್ ಬಬ್ಬರಿ ಈರು ಮುರ ಟೌನ್ ಹಾಲ್ ಆರ್ ನಂಜಿ ಅಬತ್ತರ ತೂಡುತ್ತು ಬಬ್ಬರಿ ಅನ್ನ ಅದ್ಭುತ ಬಂಡ ಅದ್ಭುತ ಹೆಂಗ್ ಫೋನ್ ಮಲ್ದಿತ್ತೇರಿ ದೈವರಾಜ ಬಬ್ಬುಸ್ವಾಮಿನ ನಾಟಕಡು ಸುರೂಟು ಈ ವರ್ಷದ ನಾಟಕಲಿಡು ನಿಗಿರಿನ ನಾಟಕವು ನಿಕ್ಕೆ ಎಂಡ ದೈವರಾಜ ಬಬ್ಬುಸ್ವಾಮಿ ಮುರಣಿ ಟೌನ್ ಹಾಲ್ ವಿಶೇಷ ಹೌಸ್ಫುಲ್ ಮಾಸ್ಟರ್ ಅటు ವಿಶೇಷ ಬಂದ ಹೆಚ್ಚಿನ ಪೂರ ಮುಲ್ತಗುಲದೆ ನಮ್ಮ ನಮ್ಮ ವಿಧಾತ್ರಿ ಕಲಾವಿದರು ಕೈಕಂಬ ಬಂದು ಪುದರಾತೆ ನಮ್ಮ ಅಧ್ಯಪಾಠದ ಮಸ್ದೇವನರು ಬಾಚುನ ಪ್ರಧಾನ ಮಸ್ತ್ ಪಾತ್ರಗಳು ಇತ್ತುಂಡು ಅಟ್ಲು ವಿಶೇಷವಾದ ಬಬ್ಬರಿಯ ಬನ್ನಗ ಬಬ್ಬರಿಯನ ಬಾಚು ಆ ಸೊಂಟನ ನಲಿಕೆನ ಎಂಕೆವರ ಆಶ್ಚರ್ಯ ಆತ ಬೊಕ್ಕ ಬಾಚುಡು ಹೋದ ಮೇಲೆ ಕೇನ್ಯ ಚಿದುಡಬಹುದು ಬಬ್ಬರಿ ಬಾರ್ದಿ ನೀರು ಓ ಮಾಸ್ಟರ್ ಓ ಬನ್ನಿ ನಂಗೆ ಪೋದು ಆಶೀರ್ವಾದ ಮಲ್ಪರ ಜಿನ್ನಲ್ಲ ಆ ಕಲಾವಿದಕ್ಕೆ ಮೂಲ ಸೇರಿನ ಮಾತ ಜನ ಮಂದಿ ಗಟ್ಟಿ ಚಪ್ಪಾಲದ ಮೂಲಕ ಒಂದು ಆಶೀರ್ವಾದ ಮಲ್ಪೋಡು ಖಂಡಿತವಾದ ನಾಟಕ ಮಲ್ಲ ಒಂಜಿ ನಮ್ಮ ಆಶೀರ್ವಾದ ಬೋಡಿ ಅದ್ಭುತವಾದ ನಾಟಕ ಮರಣಿ ಕೊಡ್ತೇವೆ ಅಕ್ಲೆಗೆ ನನಾತ್ ಇತ್ತೇನೆ ಮಸ್ತ್ ಶೋ ಬೈತೀನಿ ಬೊಂಬೈಗ್ಲ ಎತ್ತೊಂದುಳ್ಳೇರಿಗೆ ಐನಾತ್ ಬೇಗುಡಿ ಬೊಂಬೈಗ್ಲ ಪೋಗುಂದುಳ್ಳೇರಕಲು ಅದೇ ದೈವರಾಜ ಬಬ್ಬುಸ್ವಾಮಿ ಪಂಡ ಅತ್ಯಂತ ಅದ್ಭುತ ನಾಟಕ ಅದೇ ಎಂಕೊಂಜಿ ಕುಶಿತ ಸಂಘದಾದ ಪಂಡ ಯಾನೊಂಜಿ 2-3 ಪದ ಬರುತ್ತೆ ಅವೊಂಜಿ ಖುಷಿ ಎಂಕೊಂಜಿ ಅದೇ ಅಂದ ಮಾಸ್ಟರ್
ಓಪಲ್ಲೆ ಐನು ಸಾರ ಪನ್ನೆ ಬನ್ನಿ ಕಮ್ಮನ ಅಡ್ಡಬಾರು ವೇರಾತ್ ಮಿತರ್ ವೇರ ಬಾರಿ ಜನ ಅಟೋಟ್ಲು ಒಳ್ಳೇರು ಚಟೋಟ್ಲು ಒಳ್ಳೇರು ಆತ ಮಿತರ್ನ ಅಟೋಟ್ ಒಳ್ಳೇರು 5 ಸಾರ ಗೊಂಡ್ರೆ ಚಟೋಟ್ ಒಳ್ಳೇರು ಅದೇ ಅಂದಂದು ಅಣ್ಣ ಒಂದು ಏತಮ್ಮ ಮನಿಸೆ ಒಳ್ಳೆ ಮನಿಸೆ ಮನಿಸೆ ಬಿಗಿಲ್ದಾರ್ ಒಳ್ಳೆರು ಮನೀಶ್ ಬಲ ಅಮ್ಮ ನಿಖಿಲ್ ಒಂದು 5ನೇ ಕ್ಲಾಸ್ ಹೋಗ್ಬಿನ ಹೈಸ್ಕೂಲ್ ಹೋಗ್ಬಿನ ಜೋಗಳು ಅಂತ ಪಿರ ಬಲೆ ಬಾರಿ ಮುಟ್ಟಾಪುಣ್ ದೇಪಂಡಾಗು ಪೋಯ್ ಪಿರ ಅರುಣ ಓ ಆ ಈರ ಬಿಸಿಲ್ ನೇರೆಲ್ಲ ಕೊರುಡ್ಚಿ ಎಂದ ವಿಸಿಲ್ ತಾವು ಈರ ಪಡೆ ಮಾಸ್ಟರ್ ಇಜಿನ ಲೇಟ್ ಆಪುಂಡು 5ನೇರ್ದು 10ದ ಆಂಜೋಕಲ್ನ ಬಲಿಪುಣ ಲಿಂಬಾಬುಲಿ ಚಮಚ ಬಲಿಪುಣ ಒಂದ ಪಿರವರ್ ದುಡ್ಪ ದೇಪಂಡ ಹೈಸ್ಕೂಲ್ ಹೋಗ್ಬಿನ ಜೋಕುಲು ಒಂದ ಪಿರ ಮನ್ಪುಲೆ ಒಂದ ಆಯ್ನದ ಪಿರ ದಾಲ ತೊಂದರಜ್ಜಿ ಪೋಯ್ ಪಿರ ಪೋಲೆ ಪಿರ ಮಾಸ್ಟರ್ ಓಪನ್ ಸರ್ 5 ಗಂಟೆಗೆ ಸಮಾರೋಪ ಸಮಾರಂಭ ಪೊರ್ತುಗು ಸಮಯ ಮಲ್ಪಡ ಅಣ್ಣನಕ್ಕೆ ಅರುಣ್ ಶೆಟ್ರ ಮಲ್ಲ ಸಾಕಾರ ಬೋಡತ್ತೆ ಕಂಡು ಇಂಪಾರ್ಟೆಂಟ್ ಅಂದ್ ನಮ್ಮ 5 ಗಂಟೆಗೆ ಹತ್ರ 4 ಗಂಟೆಗೆ ಮುಗಿತು ಕರ್ಪಲ್ಲಿ ಎತ್ತಿನ ಬಿಟ್ಟು ಜೋಕುಲು ಬರೋಡು ಆತ ಇರಗ 4ಕ್ಕೆ ಪಾರಂಡು ಸುದ್ದಿಂಡು ಓ ಇರಗ ಪಡೆ 4ಕ್ಕೆ ಇರಗ ಪಾರಂಡಿಗೆ ಒಂದು ಸುದ್ದಿಂಡು ಎಂಗತ್ತು ನಂಕ ರೆಡಿ ಬಲೆ ಪಂಜಾಬ್ ಬಲೆಮ್ಮ ಅರುಣಣ್ಣ ಓ ಕಾಲು ಬರಿಟು ಒಂದು ನಕ್ಲಿಗೆ ನಿಧಿ ಶೋಧ ಮಲ್ಪೊಲಿ ಕಂಡೋಡು ನಿಧಿ ಶೋಧ ಹಲೋ ಬಲೆ ಒಂಜರ್ದು 5ನೇ ತೇಕಡು ವಿನ್ನರ್ಸ್ ರನ್ನರ್ಸ್ ಜೋಕುಲು ಬಲೆ ಕಂಡದ ಪುನಿಟ್ಟು ಕಾಲು ಇಂತೊಂದು ತೂಪಿನತ್ತು ನಿಧಿ ಶೋಧ ಕಾರ್ಯಕ್ರಮ ಮಲ್ಪೊಲಿ ಕಂಡೋಡು ಅಲ್ಪ ಅಲ್ಪ ನಿಧಿ ದಿತ್ತೇರಿಗೆ ಬಹುಮಾನ ಉಂಡು ನಿಧಿ ಶೋಧ ಎಕಡೆ ಪಂತ ಉಡುತ್ತೋಡು ಏನೇಳು ಸುದ್ದಿ ಓಪನ್ಲೆ ಒಂಜಿ ಪ್ರಕಟಣೆ ಒಂಜರ್ದ 5ನೇ ಕಡು ಬಲಿಪುಂಡ ರಡ್ಡು ಬ್ಯಾಚ್ ಮಲ್ತ ಅಂದೆ ಐತೆ 4 ಜನ ವಂಶಿ ಪ್ರತೀಕ್ಷಾ ಹರ್ಷಿತಾ ಆರ್ವಿ ಈ 4 ಜೋಕುಲು ಲಿಂಬೆ ಚಮಚೋಕ ಕಡೆ ವಿನ್ನರ್ಸ್ ರನ್ನರ್ಸ್ ಒಂಜನೇ ಬಹುಮಾನ ರಡ್ಡನೇ ಬಹುಮಾನ ಪಡ್ತಿನ 4 ಜೋಕುಲು ನೆತ್ತ ಬೆರಿಕೆ ಬಿಡ್ಪ ಐಟ್ ಒಂಜನೇ ಬಹುಮಾನ ರಡ್ಡನೇ ಬಹುಮಾನಗೂ ತಾವು ಫೈನಲ್ ಪಕ್ಕವು ಫೈನಲ್ ಅತ್ತ 4 ಜೋಕುಲು ನಡುಟ್ಟು ಸರಿ ಇತ್ತೆ ಒಂಜರ್ದು 5ನೇರ್ದು 10ನೇ ಮಲ್ಲಿಂಬೆ ಚಮಚ ಅರುಣ ಓ ಮಲ್ಲ ಜೋಕ್ಲು ಅಂತ ಡಿಸ್ಟೆನ್ಸ್ ಜಾಸ್ತಿ ಮಲ್ಪಲೆ ಅಂದೆ ಅಂತ ನನ್ನ ಜೋಕಲ್ನ ಬಲಿಪುಣ ಬಂತ ಇದ್ದಿಂದ ಅಕುಲು ಅವಲೇ ಪಡೆ ಮೊಕ್ಕಲು ಟ್ಯಾಗದ ಅಕುಲು ಎದುರು ಬರಡೆ ಅಂದ ಮುಲ್ಪ ನಾಡೆ 11 ಇರುತ್ತೆ ಅಕುಲು ಎದುರು ಬರಡೆ ಇಂಚು ಬರಡೆ ಅಮರನ್ನೆಲ್ಲ ಕುಮಾರನ್ನೆಲ್ಲ ಬಿರಬೋಲೆ ನಂಗೆ ನಮ್ಮೊಟ್ಟಿಗೆ ಅರುಣ ಓ ಇನ್ನು ವಿಶೇಷವಾದ SP ಪ್ಯಾಂಟ್ ಸಟ್ ಎಡಪದವು ನೆತ್ತ ರಾಜು ಸರ್ ಉಳ್ಳೇರಿ 5ನೇರ್ದು 10 ಓ SP ಬ್ಯಾಂಡ್ ಸಟ್ ಎಡಪದೌದ ರಾಜು ಮೊಕಲ್ನ ಕೂಟ ಉಂಡು ಐತೆ ಒಟ್ಟಿಗೆ ಬಾರಿ ಪೊರ್ಲಗಂಟದ ತುಳುನಾಡದ ಜನಪದ ಬದುಕಿಡು ಅತ್ಯಂತ ಸೊರಲಕ್ಕೈನ ಒಂಜಿ ವಾದನ ಉಪಣ್ಣ ಕುಂಬು ಐತ ಹೇಮಂತಿರುಳ್ಳಿ ಅಕ್ಲಿಗೆ ಬಾರಿ ಮೋಕೆಡ್ ಅಕ್ಲೇನಿ ಎದ್ಕೊಂಡಲ್ಲ ನಮ್ಮ ಬ್ಯಾಂಡ್ದಾಗಲು ಉರ್ತಿರುತ್ತೆ ಮಾಸ್ಟರ್ ಅಕುಲ ಅಪ್ಪ ಉರ್ತಿರು ನಮ್ಮ ಸರ್ತಾಪ ಸರ್ತಾಪ ಅವಂದು ಇತ್ತಂಡದೆ ಬ್ಯಾಂಡ್ದ ಕುಲಿಜ್ಜಿ ಒಂತೆ ಪಿರಮಲ್ತ ಖಾಲಿ ಕೊಂಬುದಾರ್ ಮಾತ್ರ ಕೊಂಬುದಾರ್ ಪನ್ಪನ್ನ ಇರು ಪನ್ನೋಡು ಮಾತ್ರ ಅಲ್ಪ ಪಿರಬಲೆ ಹೈಸ್ಕೂಲ್ ಜೋಕುಲ್ ಪಿರಬಲೆ ಕೊಂಬು ಬಣ್ಣ ಬಾರಿ ಬರ್ತಾಪುನ್ ಮಾಸ್ಟರ್ ಓಪಲ್ಲ KK ಪೇಜಾರ್ಲು ಉಳ್ಳೇರು ಪ್ರಶ್ನೆ ಉಳಕೇನು ಜೇರು ಪ್ರಶ್ನೆ ಕೇಂದ ಇನಾಮುಂಡಿಗೆ ಎರಡು ಪಂಡ್ರ ಬಂಡೇರು ಪ್ರಶ್ನೆ ನನಗೇನವರಿಗೆ ಇನಮಿಡೆ ಕಂತದಿವಾಡು ಪ್ರಶ್ನೆಗೇನುಗ ತೇಜಸ್ ಆರ್ನ ಮಂಡ್ಯರ್ದಲ್ಲೊಂಜಿ ರಡ್ಡರ್ ಸಾವಿರ ಪ್ರಶ್ನೆಲುಂಡು ಅತತ್ತು ಅರಿಗೊಂಜಿ ಕನ್ಫ್ಯೂಷನ್ ಇತ್ತು ಪ್ರಶ್ನೆ ಕೇಳಲು ಬರ್ಚೆ ಇನಾಮ್ ಕೊರೋಡತ್ತ ಅದು ಇನಾಮ್ ಉಂಡಿಗೆ ಸಂಘಟಕೇರು ಬಂಡೇರು ಪಂತೆ ರೆಡಿ ಇನಾಮ್ ಬೋರ್ಡ್ ಹಾಕೊಂಡು ರೆಡಿ
ಬರಡೆ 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 ಕೊಂಬು ಮಾತ್ರ ಬರಡೆ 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 ಬೆಲೆ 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 ಮಗ ಲಿಂಬೆ ಬಲಿ ಉಂಡು ಬಾರು ಅಲೆ ಆಹಾ ಮಾಸ್ಟರ್ ಓ ಕೊಮ್ಮುದ ಪೆರ್ತುಂಡು ಮಗಳು ಕುಸಿಟ್ಟು ಲಿಂಬೆ ಬಲಿ ತಿರ್ತು ಜೋಕುಲಿ ಬಲಿಪುಣ ಸೋತಿನ ಮಂಡೇಚ ಲಿಂಬೆ ಎಲ್ಲ ಬುಲ್ನೇ ನಾಟ ಮಂಡೇಚಿ ಜೋಕುಲಿ ಅಷ್ಟ ಯಾನ್ ಪಂಪಿನಿ ಎದುರು ಬತ್ತನಕ್ಲೆಲ್ಲಿ ನಮ್ ಗೊರಡೆ ಕಡೆಯಕ್ಕೆ ಲಿಂಬೆ ಬಲಿ ನಾಡು ನಕ್ಲೆಲ್ಲಿ ನಮ್ ಕೊರು ಅವು ಕೊರಡಾಪುಂಡು ಹನ್ನೊಂದು ಬಲೆಮ್ಮ ಎಕಡೆ 4 ಜೋಕುಲ ಪುದರ್ ಪಂಜ ಒಂಜಿನೇರ್ದು ಐನಗ್ಲ ನಿಗುಲದ 4 ಜೋಕುಲು ಒಂಜೇರ್ದು ಐನೆದ ನಿನ್ನ ಪುದರഞ്ഞ ವಂಶಿ ನನ್ನ ರೆಡ್ಡಿ ಪುದರಪು ಪ್ರತೀಕ್ಷಾ ಬಾಲೆ ಪ್ರತೀಕ್ಷಾ ಒಂಜೇರ್ದು ಐನೆ ಎಕಡೆ ವಿನ್ನರ್ಸ್ ರನ್ನರ್ಸ್ ಆತ ಲಿಂಬೆ ಚಮಚ ಪ್ರತೀಕ್ಷಾಲ ಬೊಕ್ಕೊಂಜೇರ್ ವಂಶಿಲ ಪ್ರತೀಕ್ಷಾಲ ವಂಶಿ ಬಕ್ಕ ಪ್ರತೀಕ್ಷಾ ಓಲರ್ ಮಗ ವಂಶಿ ಬತ್ತೋಲ್ ಬಾಲೆ ಓಲರ್ ಮಗ ವಂಶಿ ಬಕ್ಕ ಪ್ರತೀಕ್ಷಾ ಕೈದರ್ ಪ್ಲೇ ಕೈದರ್ದು 4 ಜೋಕುಲು ಕುಡರಡ್ಡಿಯರಿ ಬತ್ತೇರ್ 4 ಜೋಕುಲು ಮಾಸ್ಟರ್ ಈ ಅವು ನೀತಿಯಲ್ಲಿ ಬಾಲೆ ಈ ಫೈನಲ್ ಬೈದಿನ ಓ ಮೈ ಗಾಡ್ ವೆರಿ ಗುಡ್ ಸೂಪರ್ ಅಲ್ಲಿ 3 ಜನ ಕ್ಲಾಸ್ ಅಲ್ ಅಂದ ಅವಡು ಮೂಜ ಅವಡು ಆಜ ಅವಡು ಇತ್ತ ಕೊಂಬುದಾರ್ ಅಣ್ಣ ನಿಗುಲಿ ಎದುರು ಬಲೆಮ್ಮ ಅಣ್ಣ ಅಮರ್ ಕುಮಾರ್ ಬಲೆ ಎಲ್ಲೇ ಜೋಕುಲು ಮೂಲ ಸೇರಿನ ಮಾತ ಜನ ಮಂದಿರ ಗಟ್ಟಿ ಚಪ್ಪಾಳೆ ಮಾಡ್ಬಿಡು ಜೋಕುಲಿಗೆ ಬಲೆಮ್ಮ ಕ್ಲಾಪ್ಲ ಪಾಡ್ಲಿ ಬ್ಯಾಂಡ್ ದೊಟ್ಟಿಗೆ ಕ್ಲಾಪ್ಲ ಪಡ್ನಿಕಲ್ನ ಆ ಜೋಕ್ಲಿಗೆ ಒಂದು ಫೈನಲ್ ಬ್ಯಾಂಡ್ ದಕ್ಕಲು ಬೋರ್ಡು ಕೊಂಬುದಾರ್ಲ ಬೋರ್ಡು ಬ್ಯಾಂಡು ಕೊಂಬು ಒಂಜಿ ಚಾರು ಬಿಗಿಲ್ ಪಾಡ ಬಿಗಿಲ್ ಪಾಡ ಅಪ್ಪೆಲ್ಲ ಎಸ್ ಓಕೆ ಒಂಜಿ ನಿಮಿಷ 4 ಜನ ಲಿಂಬೆ ಬಲಿ ತಿರ್ತು ಬೂರ್ದು ಆಂಡ ಒಂಜಿ ಮಲ್ದೊಲ್ ದಾದ ಹೊಂಡ ಕುಡ್ಡವರ ಅದ ರೀತಿ ಹಿಡಿದಿಲ್ಲ ಏರು ಸುರುಟು ಪೆಜ್ಜಿದ್ 19 ರೂಪಾಯಿ ಆಗ್ಲಿ ನಮ್ ಕೊರಲಿ ಅವು ಅತ್ತ 4 ಜನ ಬೂರ್ನಾಗ ಸುರುಟು ಅಂದೆ 4 ಜನ ಬಿರಬಲೆ ಸುರುಂದೆ ಇತ್ತ ಬಿರಬಲೆ ಬಲೆ ಕುಡರ ಬ್ಯಾಂಡ್ ಸ್ವರ ಜಾಸ್ತಿ ಅಂಡ ಇದ್ದತ ದಾನದ ಐಟು ಬೂರ್ನ ಬಿನ್ನಿ ಅದು ಕೊಂಬುದಾರನೆಟ್ಟ ಕಂಡ ತಾರುಣ ಜೋಕುಲು ಅಪ್ಪೆಲ್ಲ ಪೊಟ್ಟುದು ಕುಸಿಟ್ಟು ತಾರುಣ ಅದೇ ಮಗಳು ಪ್ರೋತ್ಸಾಹಕರ್ನ ಕೆಲವು ಜೋಕುಲಿಗೆ ಐಸ್ ಕ್ರೀಮ್ ಕೊರಪ ವಿನ್ನಾಡ ಎತ್ತು ಕೊರಪ ಅಂತೀರ ಅಂಚೆ ಕುಸಿಟ್ಟೇನ ದಾದಂದೆ ಅಂದ ಜಾಬುಜಿ ಮಾಸ್ಟರ್ ಮೂಲು ದಾದ ಗೊತ್ತುಂಡೆ ವಿಶೇಷವಾದ ರೆಡ್ ಕ್ಲಾರಿನೆಟ್ ಉಂಡು ರೆಡ್ ಸೆಟ್ ಒಂಜಿ ಸೈಡ್ ಡ್ರಮ್ ಉಂಡು ಒಂಜಿ ಡುಮ್ಕಿ ಉಂಡು ಬೊಕ್ಕ ಒಂಜಿ ಗೆಜ್ಜೆ ಉಂಡು ಬೊಕ್ಕ ಒಂಜಿ ಮಲ್ಲ ಬ್ಯಾಂಡ್ ಉಂಡು ಡ್ರಮ್ ಮಲ್ಲ ಡ್ರಮ್ ಉಂಡು ಈತ್ ಬಗ್ಗೆ ಏನು 11 ಬೈದಿರ ಆಜಿ ಜನ ಮಕ್ಕಳು ಮಲ್ಲ ಡ್ರಮ್ ಗೆಜ್ಜೆ ಸೈಡ್ ಡ್ರಮ್ ಬೊಕ್ಕ ಕೊಂಬುದ ರಿಸಲ್ಟ್ ಇಜ್ಜಿ ರೆಡಿಯಾ ಮಾಸ್ಟರ್ ಓ ಇತ್ತೆಲ್ಲ ಎಕರದಲ್ಲ ಕನ್ನಡ ದಾದ ಇತ್ತೆ ಎಕಡದಲ್ಲ ಕಾಂಡಂದಾಂಡ ಅಕಡ ಪನ್ಲೆ ಆಗ ಬೂರ್ನ ಮಲ್ಲಜಿ ಪೆಜಿದು ಬೊಕ್ಕ ಕುಡದಿ ಒಂದು ಬಲ್ಲೆ ಬನ್ಪಿನಾತೆ ಆತೆ ಬೂರ್ನ ಜೋಕಲೆ ಲಿಂಬೆ ಬಲಿ ತೀರ್ತು ಬೂರ್ನ ಪೆಜ್ಜಿಲೆ ಕುಡದಿ ಒಂಪುಲೆ ಅನ್ ಬತ್ತನ ಈ ನಾಮಳು ಸೂರು ಬತ್ತನಕ್ಲೆ ಅಂಚನೆ ಕ್ರಮ ಅಂಚನೆ ಕೆಸರಿಡುಂದಾಂಡ ಎಸ್ ರೆಡಿ ಎಸ್ ಬ್ಯಾಂಡ್ ಆತೆ ಕಾತುಂಡು ಕುಡರ ಬೆಜ್ಜಿನ ಬಂಗತುಲೆಗೆ ಮಾಸ್ಟರ್ ಆತೆ ಕಾತು ಉಂಡು ಕುಡರ ಬೆಜ್ಜೋಡು ದೀವೋಡು ಬಲಿಪಡು ಏತು ಕ್ರಮಟ್ಟು പോയ ಜೋಕುಲು ಅತ್ಯ ಶೇಖರನನ್ನ ಕೊಟ್ಟು ಓಡಿಪೋಂಡಿಯಾ ಶೇಖರನನ್ನು ಕೊಟ್ಟು ಅವಲು ಶೇಖರನ್ ಎದುರು ಕೊಟ್ಟು ಓಡಿపోయారు ಬಲೆ ಆಂಜೋಕುಲು ಬಲಿಪುಡ ಬಂತೋಗೋ ಆಂಜೋಕುಲು ಅವಳು ಏರು ಎಕಡೆ ಮಲ್ಲಗಲ್ಲ ಪುದರ್ದೆ ತೋದಿನ ಶೇಖರ್ ಡಿಮೆ ಮೂಲ ಇರೇನು ಯಾನ್ ಅವಳು ನಾಡು ಮಾರ ಕೊಟ್ಟು ಬರ್ತದೆ ಓಲ್ಲಾರ ಅತಿ ಒಂದು ತ್ರೋಪಾಲ್ದ ಬತ್ತನ ಏತ್ ಬತ್ತನ ಮೂಜಿ ಬತ್ತಿನ ತ್ರೋಪಾಲ್ಗೂ ಪುದರ್ ಕೊರ ನಿಂತಿರೋದು ಆಯ್ನ ಎಕ್ಸಾಮ್ ಮೂಜಿ ಟೀಮ್ ಬೈದಂಡೆ ನಾನು ಒಂಜಿ ಟೀಮ್ ಇತ್ತನ ಮಾತ್ರ ಮಲ್ಪ ಇದನ್ನ ಕ್ಯಾನ್ಸಲ್ ಮಲ್ಪ ರಪ್ಪಕ್ಕ ಒಂಜಿ ಟೀಮ್ ತಗೊಳ್ ಬರೋಡುತ್ತೆ ರಪ್ಪಕ್ಕ ಬರೋಡು ಮಾತ್ರ ಎಂಗುಲಿತ್ತ ಆಂಜೋಕುಲ್ನ ಬಲಿಪುಣ ಬಂತ ಚಾಲನೆ ಕೊರ್ಪ ಲಿಂಬೆ ಬಿಲಾನ್ ಅಂದ್ ಬಲಿಪುಣ ಬಂತ ಡಿಸ್ಟೆನ್ಸ್ ಜಾಸ್ತಿ ಮಾಡ್ಪ್ಲೇಮ್ ಅಂತೆ ಕಡಿಮೆ ಹಾಪುಡು ಮಸ್ತ್ ಕಡಿಮೆ ಹಾಪುಡು ಮಲ್ಲ ಜೋಕ್ಲೆ ಅಂತ ಜಾಸ್ತಿ ಮಾಡಿ ಮಲ್ಲ ಜೋಕ್ಲೆ ಎಂಜ ಗೊತ್ತನೆ ಮಾಸ್ಟರ್ ಮಲ್ಲೆ
ಆಮೆ ಇರ್ದು ಬುಡ್ಪಿನಿ ಈಮೆ ಪುಣಿ ಮುಟ್ಟುಡು ಕೂಡ ಪಿರ ಬಲಿಪುಣ್ ಅಂದ ಸರಿ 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 ಪಿಯೂಸ್ ಇರೋದು ಮಿತ್ತದೆ ಜೋಕುಲಿ ಏ ಕಣ್ಣೆ ತಗೊಂಡು ಜೋಕುಲೆ ಆಮೆ ಇರ್ದು ಬುಡ್ಪಿನಿ ಮಾಸ್ಟರ್ ಪಲ್ಲೆ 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 ಆಮೆ ಇರ್ದು ಬುಡ್ಪಿನಿ ಈಮೆ ಇರ್ದು ಮುಟ್ಟುನು ಪುಣಿನು ಅಂದ ಪುಣಿ ಮುಟ್ಟೋಡ ಮೂಲ ಮಾರ್ಕ್ ಮಾಡ್ಕ ಮಾರ್ಕ್ ಮಾಡು ಬಲ್ಲಿಜ್ಜ ಕುಡಂಜಿ ಬಲ್ಲುಂಡಾ ಬಲ್ಲುಂಡು ಅರೇಂಜ್ಮೆಂಟ್ ಉಂಡು ಬಲೆಮ್ಮ ಒರೆ ರಜ್ಜೆ ನಿಂಚಿ ಬಲೆ SSLC ಫುಲ್ ಫಾರ್ಮ್ ಇಂಜಮನ್ ಬಲೆ PUC ಮಿತ್ತು ಬೋಪಿನ ಆಂಜೋಕಲ್ ಬಲೆ ಬಲಿಪುರ ಬಂತಗೋ ಆಮೇಕ ಬೋದಿ ಈಮೇಕ ಪಿರ ಬರ್ರೆ ಅಮರ ಪಿರ ಬೋಯ್ ಅಮರನ್ನ ತೇಜಸ್ ಪಲ್ಲೆ ಸರ್ ಯಾನ ಇಂಜಿ ಚಾಪರ್ದು ಬರಡಿ ಪಾರ್ದು ಮಾಸ್ಟರ್ ಇರ್ಲಾರುನೆ ಇಲ್ಲಾರ ಎಂಗಲ್ಲ ಮಾಸ್ಟರ್ ಮಸ್ತ್ ಬಲೆ ಓ ಟ್ಯಾಗ್ ದಾಕುಲು ಮಸ್ತಿಕರ ಬರೋಚಿ ಮುಲ್ಪಕ್ಕೆ ನೀರಿನ ಪಕ್ಕ ಸ್ಟೇಜ್ ರಟ್ಟ ಇರಕುಲು ಮಸ್ತಿಕರ ಬರೋಚಿ ನಿಗುಲು ಬರಿ ಕುಂತಲೆ PUC ಮಿತ್ತು ಬೋಪಿನ ಆಂಜೋಕಲ್ ಸುರು ಬಲೆ ಈಮೇರ್ದು ಬಲಿಪುಡು ಮಾಸ್ಟರ್ ಈಮೇರ್ದು ಬುಡ್ಪಿನಿ ಆಮೇಕ ಮುಟ್ಟುನು ಕೂಡ ಇಡೆ ಬಾರ್ ಬರ್ಪಿನಿ ಸರಿ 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 PUC ಮಿತ್ತು ಓಪನ್ PUC ಮಿತ್ತು ಸಾಲೆ ಓಪನ್ ಅಲ್ಲ ಪೋಪು ಜಿಲ್ಲಾ ಬಲ ಅರುಣ ಓ ಒಂಜಿ ರೆಡ್ಡು ಮೂಜಿ ಎದುರು ಕತ್ತೆ ಪಾರ್ದು ಪೋಪೇನ್ ಚಾಪರ್ರೆ ಪೋಪೇನ್ ಆತು ಪೊರ್ತಾನಾಗ ಅವೇನು ಆಲೋಚನೆ ಮಲ್ತದ ಪಂಡದ ಬತ್ತಿರಂದ ನಕ್ಲಿ ಇನ್ನಮ್ ಕೋತಿ ಕೆರಂಡು ಸುರೂತ ಎದುರು ಕತ್ತೆ ದಾದಂದು ಪಂಡ ತಟಪಟ್ಟ ಇರ ಲಾಡಿ ಪೆತ್ತದನೆ ಗೂರ್ ಗುರು ಮೇದ ಕೈ ಎಕ್ಕನೆ ಕೆರೆ ಬೇರೆ ಕುಡಾರ ಪನೋಡ ಪಲ್ಲೆ ತಟಪಟ ಇರೆ ಲಾಡಿ ಪೆತ್ತದನೆ ಗೂರ್ ಗುರು ಮೇದ ಕೈ ಏಕನೆ ಕೆರೆ ಬೇರೆ ಪಂಡ ದಾದ ಬಂದ್ ಒಂಜಿ ರಡ್ನೆತ್ತಾದೆ ಕುಡೊಂಜಿ ಎದುರು ಕತೆ 200 ಕರಡಿಗೆ 300 ಪದ್ದಿ 900 ಕೊರಡಿಗೆ ನಿಕ್ಲೋರ ಬರೋಡಿಗೆ 200 ಪದ್ದಿ 200 ಪದ್ದಿ 200 ಕರಡಿಗೆ 300 ಪದ್ದಿ 900 ಕೊರಡಿಗೆ ನಿಕ್ಲೋರ ಬರೋಡಿಗೆ ಅಣ್ಣೆಲ ಪೆದಡಿ ಮೆಗ್ಗೆಲ ಪೆದಡಿ ಅಣ್ಣೆ ತಪ್ಪವಣಿ ಮೆಗ್ಗೆ ತಿಕ್ಕೊಂಡೆ ಮೂಜಾಂಡೆ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನ ಕ್ಲಡಿ ಮೆಂಚಾಯನ ಮರ 4 ಎದುರು ಕತ್ತೆ ಬಾಡಿಯ ಆ 4 ಎದುರು ಕತ್ತೆ ಇಟ್ಟು ಬೇರೆಂಡಲ ಬತ್ತು ಪಂಡರಂದಾಂಡ ಐಕಿ ನಮುಂಡು ಪಕ್ಕ ಈಟ ಪಂಡಾವತ್ ಎಂಡ ಪಂಡಲ ಆಪಡೆ ಮಾಸ್ಟರ್ ಈರ್ ಪಂಡದ ಯಾನಡ ಪಂಡಲ ಆಪನ ಅಂಡ ಐತೆ ಉತ್ತರ ಮಾತ್ರ ಈರ್ ಪಂಡ್ರ ಬಲ್ಲಿ ಪೀರಿಯಡ್ ನಂಬರ್ಲ ಆಪುಜಿ ಯಾನಿರ ನಂಬಿಕೆ ದ್ರೋಹ ಮಲ್ಪುಜಿ ನಂಬಿಕೆ ಪಂಡ ಎನ್ನ ಪರಮ ಶಿಷ್ಯ ಎಂದು ಗೊತ್ತುಂಡೆ ಎಂಕ್ ಐಕ್ ಈರ ನಂಬಿಕೆ ದ್ರೋಹ ಮಲ್ಪುಜಿ ಎನ್ನ ಪರಮ ಶಿಷ್ಯ ಎಂದು ಗೊತ್ತುಂಡೆ ಎಂಕ್ ಅಂದ ಈರಡ ಪಂಡಲ ಆಪನ ತೊಂದರೆ ಐತಿ ಅವೇ ಓ ಕಂಗುಗೆ ಮಿತರೊಂದು ಕುಡರಗೆ ಮಾಸ್ಟರ್ ತುಳುನಾಡ ವಾರ್ತೆದ ಕುಲು ಐನ್ಲ ಒಂಜಿ ಲೈವ್ ತೊಚ್ಪಾಲೆ ಕಂಗುಗೆ ಮಿತರ್ನ ಸಾಹಸ ಮಾಸ್ಟರ್ ಪಲ್ಲೆ ಫಸ್ಟ್ ಬೆಸ್ಟ್ ತಟ್ಟಪಟ್ಟ ಇರೆ ಗೂಡು ಗುರುಮೆದ ಕೈ ಏಕನಾಯಕನ ಬೇರೆ ಲಾಡಿ ಪೆತ್ತದನಿ ಒಂಜಿನ ತಟ್ಟಪಟ್ಟ ಇರೆ ಲಾಡಿ ಪೆತ್ತದನಿ ಗೂರ್ ಗುರುಮೆದ ಕೈ ಏಕನಾಯಕನ ಬೇರೆ ಅನ್ನವರ ಕರಡಿಗೆ 300 ಪದ್ದಿ ಅವನರ ಕೊರಡಿಗೆ 200 ಬರೋಡಿಗೆ ಅಂದ ಅನ್ನೆಲ ಪಿದಡಿಯ ಮೆಗ್ಗೆಲ ಪಿದಡಿ ಅನ್ನೆ ತಪ್ಪೊಂಡೆ ಮೆಗ್ಗೆ ತಿಕ್ಕೊಂಡೆ ಅಂದ ಸರಿ ಬೊಕ್ಕ ಕೇತಾಯಿ ಮರ ಕೆರ್ಪಾಯಿ ಮರ ಊರು ಜನ ಕ್ಲಡಿ ಮೆಂಚಾಯನ ಮರ 4 ಎದುರು ಕತೆ ಅಣ್ಣ ಚಾಪರ್ದ ಬಲೆ ಚಾಪರ್ದು ಬರೋಡ ಚಾಪರ್ದು ಬಲೆ ಮಾಸ್ಟರ್ ಎಂಗ್ಲದಾಗ ತೇಜಸ್ವಿ PUC ಮಿತ್ತು ಬೋಪಿನ ಜೋಕುಲ ಬಲಿಪುರ ಬಂತಾಗ ಚಾಲನೆ ಕೊರ್ಪ ಬಲೆ ಆಂಜೋಕುಲೆ PUC ಮಿತ್ತು ಮುಕ್ತ ಏರ್ಲ ತೋಜ್ಜೇರು ಬರ್ಪೇರಿ ಆಲೋಚನೆ ಇಡಲೇರು ಸೊರ್ತು ಉರಲೇಜಿ 5 ಬೇಗ ಲೆಪ್ಪುಲಗ ಮತ್ತೆ ಸೇರುಂಡ ಬಾರಿ ಅಡ್ಡೆ ಅಂದ್ ಪೊರ್ತುಗು ಮುಗಿಪೋಲಿ ಅಂದ್ ಇಜಿರೆ ಪೊರ್ತು ಕಡೆಸುಲು ಪೊರ್ತು ಕಡೆಸುಲು ಕೂಟ ಅಲ್ಲೇ ಕಂಗು ಮಿತಾರ್ದ ಜಾರು ಒಂಜಿ ಪೊರ್ಲುತುಲೆ ಇಜಿರೆ ಪಂಜೋಕುಲ್ ಬಲೆ ಅಮ್ಮ ತಂಗಡಲೆ ಬಲೆ ಮುಕ್ತ PUC ಮಿತ್ತ ಜೋಕುಲು ಬಲೆ ಬಲಿಪುಣ ಬಂತುಗು ಬಲೆ ಪಂಜೋಕುಲ್ ನಾವು ಬಲೆ ಬಲ ಬತ್ಲೆ ಬಲೆ ನಿಕುಲೆ ಅವಳು ಆಲೋಚನೆ ಅಲ್ಲಿ ಬರಬಲ್ಲಿ ಪಿರಬೈ ಅಣ್ಣ ಪಿರಬೈ ಒಂದ ಪಿರಬೈ ಜೋಗಲೆ ಬರಿಕ್ ಬಲೆ ಅಮರ್ ಸರತ್ ಪೋಲೆ ಮೇ ಬಲಿಪುಲೆ ಮಾರ ಆ ಮುಲ್ತು ಪೋದು ಪುಲಿ ಮುಟ್ಟುದು ಪೀರ ಬರ್ರ ಅದೇ ಪುನಿ ಮುಟ್ಟದ ಅಲ್ಲ ಬಲ್ಲುಲ್ಲೆ ರಡ್ಜನ ಬಲ್ಲೂರು ಮುಟ್ಟುದು ಪೀರ ಬರೋಡು ಮಂಗೆ ಆಲ್ಪರಜ್ಜಿ ಮಂಗೆ ಆಲ್ಬರೆ ಪರ್ತಿಯತ್ತು ಓಡಿತ್ತೆ
ಇತ್ತ ಬ್ಯಾಂಡ್ ತಗೊಲೆ ಮಸ್ತ್ ಬರ್ತುಂಟು ಉರಿಪರ್ನಿಗಲಿ ಆಮೇಲೆ ಬೋದಿ ಮೇಕ್ ಬರ್ರೆ ಒಂಜಿ ಅರ್ಧ ಮಧ್ಯ ಉರ್ಪೋಲಿ ಉಂತಿ ತಿತ್ತಿ ತಿತ್ತಿ ಉಂತಿ ಉಂತಿ ತಿತ್ತಿ ಗಡಿಬಿಡಿ ಮಲ್ಪೊರ್ಚಿ ಅಂಚೆ ಇವ್ರು ಪನ್ನಾಗ ಉರ್ಪಾರ ಉರ್ಪೋಚಾರೆಗೆ ದಿಮ್ಮకు ದೀದಾಯ್ತು ಒಂದು ತಿಕ್ಕೊಡ್ತಾರೆ ಅಕುಲು ಅವೇತೋ ಕಡೆ ಉರ್ದಿನಕುಲು ನಮನಕುಲು ಮಂಗೆ ಅಲ್ಪುಂಡು ಮೋಹಿತ್ ಬಲ ಮೋಹಿತ್ ಬಲ ಆಡತ್ತ ಆಂಡ್ ಒಂದು ಸೀನಿಯರ್ ವಿಭಾಗದ ಸೀನಿಯರ್ ವಿಭಾಗ ಅಣ್ಣ ವಿಸಿಲ್ದಾರು ಮೂಲುಲ್ಲೇರು ಬಲಿಪುಣಕುಲು ಏ ಜನಲ್ಲರು 1 2 ನಂಬರ್ ಬಣಬೋ ಅಮ್ಮ ಲಾಸ್ಟ್ పదిమూడు జనం లేరు ಒಂಜೆ ರೌಂಡ್ ಆಮೇಲೆ ಪೋಪಿನ ಆ ಬಲ್ಲನ್ನು ಮುಟ್ಟುನು ಪಿರ ಬರ್ಪಿನ್ ರೆಡಿ ಆತ ಕಲ್ಲನ್ನು ತಿಂದಲ್ಲ ಕರಗುನ ಪ್ರಾಯದಕುಲು ಬಜಿಲು ಬನ್ನಂಗ ತಿಂದಿನಕುಲು ಲಟ್ಟೆ ಗಟ್ಟಿದಕುಲು ಕೆಲವು ತಿಳ್ತೊಂದುಲ್ಲ ಅಂದೆ ರೆಡಿ ಬಲೆ ಪಂಜೋಕುಲು ಒರಿ ಬೂರ್ನಿ ಅರ್ಜನನ ಅಡ್ಡ ಪಾಡ್ನಿ ಬೂರ್ದಿನ ಪಿರವೈದ್ಯ ತಲ್ಪೊಡ್ದು ಬೂರ್ದಿನ ಪಿರತ್ ಕಿಶೋರ್ ಪೋತಿನೇ ಓಲ್ ಎಂದೆಜ್ಜಿ ಎಂಗಲ ಆತ್ಮೀಯ ಮಿತ್ರೆ ಕಿಶೋರ್ ಕೀಚು ಕೀಚು ದಾಳ ಪನರ್ಚಿ ಕೀಚುಗು ಕಂದವರ ಮಗಳೆಡು ಮಾತಾ ಕೆಸರು ಕಂಡುಡ್ಲ ಗೊಪ್ಪುನ ಒಡಿ ಕೀಚು ಕೀಚು ಅರುಣರೇ ಓ ಆಯ್ ಪೂರೇಟ್ಲ ಹುಷಾರ್ ಬಲಿಪುನೇಟ್ ಕೆಸರಡು ಬರಿ ಕಡುಪುನೇಟ್ ಮಾತ ನಮ್ಮ ಓಪುರ ಕಲೆಂಡ ಐಟ್ ಪೂರೇಟ್ಲ ಹುಷಾರ್ ಕಂಗುಮಿ ತರನೆಟ್ಲ ಹುಷಾರಾಯ್ ಆಯ್ತು ಅಂದಾಜು ಭುಜಗಣ್ಣ ಇಡೀ ನಮ್ಮ ಮಂಗಳೂರು ಜಿಲ್ಲೆಡ ಓಲ್ಪುರ ಕೆಸರು ಗದ್ದೆ ಅಂಡ ಪೆರ್ಮುದೆ ಆದುಪ್ಪು ಪೆರಾರಾದುಪ್ಪು ಬೈಲಿಡಾದುಪ್ಪು ಪುರಂಬಾರಾದುಪ್ಪು ಬೊಟ್ಟುಡಾದುಪ್ಪು ಮಲಾಲಿಡಾದುಪ್ಪು ಪೂರ ಗೋಡಿಲ್ಲ ಕಿಶೋರ್ ಪಂಪಣೆ ಉಲ್ಲೆ ನಾಳೆ ಆಧಾರ್ ಕಾರ್ಡ್ ಉಪ್ಪೋಡಾಲೆ ಭುಜಗಣ್ಣ ಕುಡೊಂದು ವಿಷಯ ಗೊತ್ತುಂಡ ಅದ್ಯಪಾಟಿ ಕೇದುಟ್ಟು ಅವೇತೋ ಮೀನು ಇರ್ತಿನ್ಗೆ ಕಿಶೋರು ಏಪ ಮೀನು ಬತ್ತಾರೆ ಶುರು ಮಾಡ್ತೇನೆ ಅಲ್ತ ಕೊಂಚ ಕಿಜಂತಾರಲ್ಲ ಇಜ್ಜಿಗೆ ಐಟ್ ಮಸ್ತ್ ಜನ ಮೇ ಗುರು ಓಡಕಲಿ ಅಂದ್ ಭುಜಗಣ್ಣ ಲೆತ್ತ ಬೆರಿಕ ಮಾಸ್ಟರ್ ನ ಕಲೆಗೊಂಡ ದಾಲ 4 ವರ್ಷ ಮಿತ್ತಿದ ಕಲೆ ಬಲ್ಪುಂಡ ಇತ್ತ ಮಸ್ತ್ ಕಡೆಟ್ ಲಿಜೆಂಡ್ ಟ್ರೋಫಿ ಲಿಜೆಂಡ್ ಕ್ರಿಕೆಟ್ ಉಂಡು ಅಂಚ 4 ವರ್ಷ ಮಿತ್ತಿದ ಕಲೆಗೆ ಬಲಿಪುಣ ಬಂತೊಂಡ ಆಂಜೋಕುಲು ನಾಗೇಶನ್ನೆ ಆಮೇಟೆಂಗಲ್ನ ಬಾಚನ್ನೆಲ್ಲೇರು ಚಿದನ್ನೆಲ್ಲೇರು ಬಲೆ ಅವರ ಮಾತ್ರ ಬಲಿಪಾರೆ ನಿಕಲೆಗೆ ಪಂಜೋಕುಲು 2 ಸಾತ್ ತಿಂಡವ ಅಂಚಿ ಬೋದು ಇಂಚಿ ಬರ್ರೆ ಏ ಪಾತಜ್ಜಿ ಎಂಜಿನ ಕಾಮಿಡಿಯಾ ಬೇ ಏರಗೆ ಅಯ್ಯೇ ಫೆಬ್ರವರಿ 29 ಬಿಡು ದಿನ ಹಲೋ ರೆಡಿ ಜೋರ ಕೈತಾಟಿ ಚಿದನ್ನ ಓ ಚಿದನ್ನ ವೇದಿಕೆ ಏತು ಪೊರ್ಲು ತೋಜುಂದ್ರೆ ಎಂಗಲ್ಲ ಊರ್ದಕಲು ಪೂರ್ವಲೇರು ಅವರಿಗರಪ್ಪ ತೋಜಿನತೆ ನಮ್ಮ ಊರ್ದಕಲು ನಮ್ಮೊಟ್ಟಿಗೆ ಮಲ್ಲಬಿನ್ನರಾದ ಸೇರೊಂದರು ಮಂಜು ಕೆಂಜಾರ್ ಮಂಜು ಪ್ರಸಾದ್ ಕೆಂಜಾರ್ ಕಿಶನ್ ಶೆಟ್ಟಿ ಮರವರು ಅಂಚನೆ ಅಶೋಕ್ ಪುರ್ಕೋಡಿ ಶ್ರೀಕಾಂತ್ ಶೆಟ್ಟಿ ಮರವರು ಅಪುಲ್ ಶೆಟ್ಟಿ ಕೆಂಜಾರ್ ಪಂಚ ಪಾಂಡವರ ಬೈದಿಲ್ಲ ಕಾತಲು ವೇದಿಕೆ ಗತೆ ಅಂದ್ ತುಲೆ ಹಾಗೆ ಮಾತಿರಲ್ಲ ಸ್ವಾಗತ ಮಾಡ್ತಂದಿಲ್ಲ ಮಾತಾಡಗ್ಲ
ಶಾಲು ಪಕ್ಕ ಸ್ಮರಣಿಕೆಯನ್ನು ಕೊರತು ಸಂಘಟಕರಾಗಲಿ ಸ್ವಾಗತ ಮಾಡಿಕೊಡ್ಬೇಕಿರಲಿಲ್ಲ. ನಂದಿ ಪ್ರಸಾದ್ ಕೆಂಜಾರು, ಕಿಶಾನ್ ಶೆಟ್ಟಿ ಮರವರು, ಅಶೋಕ್ ಪರ್ಕೋಡಿ, ಅಪುಲ್ ಶೆಟ್ಟಿ ಮರವರು, ಅಂಜನೆ ಲೆಜೆಂಡ್ 40 ವರ್ಷದ ಮಿತ್ರಗಳು, 40 ವರ್ಷದ ಮಿತ್ರಗಳಿಗೆ ಬಲಿಪುಣ ಅವಕಾಶ. ಹಲೋ, 40 ವರ್ಷದ ಮಿತ್ತದ ಕಲೆಗೆ ಬಲಿಪುಣ ಪಂಚೊಂದು ಲೆಜೆಂಡ್ ಬಯಲುಜಿ ತೇಜು 5 ಮಿನಿಟ್ ಬ್ಯಾಂಡ್ ತಗೊಳ್ಳಿ ನಿಂತಾಡು. 40 ವರ್ಷದ ಮಿತ್ತು ತಗೊಳ್ಳು. ಬಾಚನ್ನಿ, ಯಾದವನ್ನಿ, ಸೋದನ್ನಿ, ಅಮರ್, ಉದಯನ್ನಿ, ಬಿತ್ತಿತ್ತಿನ ಕುಮಾರನ್ನಿ, ದೇವಿ, ನಾಗೇಶನ್ನಿ, ಶೇಖರನ್ನಿ, ಊರ ಬರೋರು ಬಲೆ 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 ಬಲೆ, ಅರುಣನ್ನಿ, ಅರುಣನ್ನಿಜ್ಜಿ ಸುಮ್ಮಿ ಅರುಣನ್ನಗೆ ಪರ ಊರ್ದಾರೆ ಬಲಿ ಬರೀ ನಿಕಲೆ ಗ್ರಾಮೋತ್ಸವ ನಿಕಲೆ ಮಾತ್ರ. ಅಮರನ್ನಿ, ಭುಜಂಗನ್ನಿ, ಅಣ್ಣ 40 ವರ್ಷದ ಮಿತ್ತದ ಲಿಜೆಂಡ್ 5 ಬಕ್ಕ ಅಕ್ಕನ ಕಲೆಗಳನ್ನು 40 ವರ್ಷದ ಮಿತ್ತು ಬಲಿಪುಣ ನಿಗಲೆ ಪಿರಬಾರೆ ಜಾಡಿಮುಟ ಮಾತ್ರ ಬಲಿಪಾರೆ. ಅದ್ದೆಪ್ಪಾಡಿ ಗ್ರಾಮದ ಲೆಜೆಂಡ್ ನಗುಲದೆ ಆಯ್ನಾತು ಬೇಗ ಬರಡು. ಇತ್ತೆ ಲಿಜೆಂಡ್ ಕ್ರಿಕೆಟ್ ಒಂದುಂಡು, ಲಿಜೆಂಡ್ ಮಾತ ಒಂದುಂಡು. ಭುಜಂಗನ್ನೇ ಕಿಸರು ಏರು ಕಿಸರು ನಲ್ಪಾಂಡ ಎಲ್ಲೆಲ್ಲೆ ಮಾರ ಎಲ್ಪದಿಂದ ಎಲ್ಪಡ್ಲ ಒಲಿಪೋಯ್ ಏರು ಕೀಚು ಕೀಚು ಅಯ್ಯಯ್ಯದೆ ಒಟ್ಟಾರೆ ಕಂಡು ಪೋಡುತ್ತೆ. ಅದೇ ಕೋಡೆ ಬಲೆ 40 ವರ್ಷದ ಮಿತ್ರ ಮಾತೆಯರು ಚೇದು ಓ ತೇಜು ಅಪಲ್ಲೆ ನಮ್ಮ ಅಕ್ಕನ ಕಲೆ ಕೊಂಚ ಮಾತೆಯರು ಒಂದು ಮನ್ಪ ಅಂದ್ ದೇವಲ್ಲೆಗೆ ಪನೋಡಿರು ಅವು ಅಕಲ್ಲ ಮಾತೆ ಮುಗಿ ಜೈಕ ಮಾತೆಯರು ಜನಲಕಲ್ಲ ಏತು ಗುಂಪು ಘರ್ಷಣೆ ಒಂದು ಮಾತೆ ಓ ಅಕ್ಕನ ಕುಲೆ 144 ಸೆಕ್ಷನ್ ಪಾಲನೆ ಆಗ್ಬಿಡುತ್ತೆ ಗುಂಪು ಬಲೆ ಲೆಜೆಂಡ್ ಬಲಿಪುಣಕ್ಕೆ ಬಲೆ ನಿಕಲಿಗೆ ಅಡೆಮುಟ ಮಾತ್ರ ಬಲಿಪಾರೆ. ಅರುಣಲ್ಲ ಹಲೋ ಓ ಮಾಸ್ಟರ್ ಚಾ ಬರ್ದು ಬರ್ತೀರಿ ನಮ್ಮ ಬರ್ತಜ ಅಂದು ಬಾರಿ ಖುಷಿ ಅಣ್ಣ ಅರುಣ ದಾದ ಗೊತ್ತುಂಡ ಓಲ್ಲ ಮೂಲ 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 ಸರಿ ಸರಿ ಪತ್ರಡ್ಡೆ ವಿಶೇಷವಾದ ಪತ್ರಡ್ಡೆ ಬಾರಿ ಪೊರ್ಲ ಆತಂಡೆ ಐರ್ದ ಕೈತೊಟ್ಟಿಗೆ ಚಾ ಕೈದಕ್ಕೆರ ಪೋನಗೆ ಖುಷಿಯಿಂದ ಪಂಡ ನಮ್ಮಲ್ಲ ನಮ್ಮ ಡ್ರಮ್ ಉಂಡತ ಐತ ಉಲಾಡ್ದ ಬೊಂಗ ತಿಪ್ಪಿ ತಿಪ್ಪಿಡಿದ ನೀರು ಕೈದಕ್ಕೆರೆ ಒಂಜಿ ತಿಪ್ಪಿ ಬಾರ್ದೆ ಅವು ತಿಪ್ಪಿ ಆವಾಡು ಬೊಂಗ ತಿಪ್ಪಿ ಆವಾಡು ಅವು ನಮ್ಮ ತುಳುನಾಡದ ಬದುಕಿನ ಮುರ್ಕುಂಡ ಮಾತ್ರ ಅಡಿಕೆ ಪೂರ್ಣವು ತಿಪ್ಪಿಯ ತಿಪ್ಪಿ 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 ಅಂದನ್ ಅವು ಖುಷಿ ಅಣ್ಣಿಂಕ್ ಯಾಕಂದ್ರೆ ಪ್ರಶ್ನೆ ಬಾರ್ದಕ್ಕೆ ಏರೋ ರಡ್ಡು ಜೋಗುಲು ಕಾತೊಂದು ತೆರಿಗೆ ನಾನು ಏರವು ಏರು ರಡ್ಡು ಜೋಗುಲು ವೇದಿಕೆ ಹರ್ಷ ಹರ್ಷ ಒಂಜಿ ಹರ್ಷೆಗೆ ಬೊಕ್ಕೊಂಜಿ ಏರು ಪುರ್ಷೇನ ಏರು ಗೊತ್ತಾಯ್ತು ಬಲೆ ಅಪ್ಪ ಹರ್ಷ 40 ವರ್ಷದ ಮಿತ್ತದ ಆಂಜೋಗುಲು ಲೆಜೆಂಡ್ಗೆ ಮಾಸ್ಟರ್ ಏತೆ ಥ್ರೋ ಬಾಲ್ ದಾದನ್ 40 ವರ್ಷದ ಪೂರ ಲೆಜೆಂಡ್ಸ್ ತಗೊಳ್ಳಿ ಇರ್ತದ ಹರ್ಷ ಇಡಬಲೆ ಇಂದ ಹರ್ಷರು ಬೈದೇರು ಒಂಜಿ ಪ್ರಶ್ನೆ ಪತ್ತೊಂದು ಪ್ರಶ್ನೆ ಉತ್ತರ ಪತ್ತ ಬೈದೇರು ಹರ್ಷ ಪಲ್ಲೆ ಮಗ ಸೇಮೇದ ಮಣ್ಣೆ ಪ್ರಶ್ನೆ ಬರೋದು ಸೆಕೆಂಡ್ ಸಾಯಮದ ಮನೆ ಹಿಂದೆ ಎನ್ನೊಂದು ಅದು ಗೊತ್ತುಂಡೆ ಯಾನು ಸ್ಕೂಲ್ ಉಡ್ಲಂಚೇನೆ ಜೋಕ್ಲೆಗೆ ಒಂಜಿ ಕ್ವಶನ್ ಕೆಂಡ ಪಂದಾಂಡ ಅವಿನ ಆನ್ಸರ್ಲ ಮಲ್ಪೋಡಿನ ಕ್ವಶನ್ಲ ಪನೋಡಕು ಆನ್ಸರ್ಲ ಮಲ್ಪೋಡು ಕ್ವಶನ್ಲ ಪನೋಡಿ ಕೊಂಚ ಕ್ವಶನ್ಸ್ ಕ್ಲಿಯರ್ ಆಂಡ ಮಾತ್ರ ಆಡಿಯನ್ಸ್ ಗೊತ್ತಾಪಿನಿ ಅಂಚ ಅದು ಆ ಸೇಮೆ ದಡ್ಡದ ಕ್ವಶನ್ಸ್ ಪನ್ಲಿದ ಅದನ್ನು ತುಳುನಾಡ ವಾರ್ತೆಡು ಲೋಕ ಪರದೇಶೋಡು ಪ್ರಪೋಂದುಂಡು ಪಕ್ಕ ಮಲ್ಲೆ ಹರ್ಷ ಈರ್ನಲ ಮರ್ಯಾದೆ ಪೇರ ಬಲ್ಲಿ ಎನ್ನಲ ಮರ್ಯಾದೆ ಪೇರ ಬಲ್ಲಿ ಕ್ವಶನ್ ಗೊತ್ತಿದ್ದೆ ಆನ್ಸರ್ ಗೊತ್ತು ಇರ್ ಏರ್ ಪಂದು ಗೊರ್ರಿ ಬಲ್ಲೆ ಔಸರುಡ್ ಬಲ್ಲೆ ಮಾಚ ಯಾನತ್ತೆ ಪಂದು ಗೊರ್ರಿ ಅಲ್ಲಿ ಮಾಚ ಒಂಜಿ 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 ಈರತ್ತೊಂದು ಪಂತೇರು ಸುರ್ವೆ ಪಂತೇರು ಏರ್ ಮಗ ಪಂದು ಗೊರ್ರಿ ಓಯ್ತು ಓಲು ಮಾಸ್ಟರ್ ಮಧ್ಮದವಲ್ಕೆ ಎಂದಿನ ಏರ್ ಪಂತಿ ನಾವು ಓ ಮಾಸ್ಟರ್ ಓ ಮೂಲು ಈ ಕಂಡ ಬುರ್ದು ಜೋಕುಲು ಪಿದೇದ ಕಂಡು ಮದ ಮೀಯೊಂದು ಓಡೇಡಿ ಪೋಲಿ ಪಿದೇದ ಕಂಡೆ ಪೋಂಡ್ ಅಕ್ಲೆ ಸುಮ್ಮೆ ಬಡ್ಲೆ ಅಕ್ಲೆ ಬರ್ಲೆ ದಾಲ ಹೆಚ್ಚು ಕಡಿಮೆ ಅದು ಕಂಡ ಸುತ್ತ ಅನ್ನಂದ್
ನಿಕಲೆಗೆ ಕಂಡ ಮೂಲುಂಡು ಮೀಯರ್ಲ ನೀರ್ದ ವ್ಯವಸ್ಥೆ ನಿಕಲು ವಾವ ಊರು ಬೋದು ಮೀಯೋಡು ನಿಜ ಬಲೆ ಸರಿ ಹರ್ಷನ್ ನಂಜಿ ಕಡಪುಡ್ಗ ಪ್ರಶ್ನೆ ತಾದಂದು ಕೇಂಡ ಅನ್ನೋರ ಕರಡಿಗೆ 300 ಪದ್ದಿ ಅವಿನರ ಕೊರಡಿಗೆ ಬಂದೆ ಅನ್ನೋರ ಕರಡಿಗೆ 300 ಪದ್ದಿ ಅವಿನರ ಕೊರಡಿಗೆ ನಿಕುಲರ ಬರೋಡಿಗೆ ಅಂದೆ ಆಯ್ತಾ ಆನ್ಸರ್ ಕರೆಕ್ಟ್ ಇರು ಸ್ಯಾಮೆದಡ್ಡದ ಮನೆ ಅವು ಎಂಚಂದ್ ಬಂಡ ಚೂರು ಬುಡ್ಪದ್ ಬನ್ಪೆ ನಮ್ಮ ಇಲ್ಲಡೆ ಸ್ಯಾಮೆದಡ್ಡದ ಮನೆ ಇತ್ತಿಜೆ ಐಕಾಲ ಮೇರುಳ್ಳ ಇರ್ತದೆ ನಮ್ಮ ಕಬಡ್ಡಿದ ಮೇಲ ಪಿಲ್ಲಿ ಮೇರು ಬಾರಿ ಮಲ್ಲ ಬಂಡ ಬಾರಿ ಮಲ್ಲ ಪಿಲ್ಲಿ ಯಾರ ಪುದರ್ ಮದತ್ ಪೋತೀನಿ ಇಂಕ ಮಂಜು ಪ್ರಸಾದ್ 6 ಇಲ್ಲಡೆ ಸ್ಯಾಮೆದಡ್ಡದ ಮನೆಗೆ ಏನಾರು ಪೋತೀನಿ ಅಂಡೆ ಅಪ್ಪಗ ಯಾನು ಪೋದು ದಾದ ಪಂಡೆ ಅಂದಿಕೇಂಡ ಮಂಜು ಪ್ರಸಾದ ಅನ್ನೋರ ಕರಡಿಗೆ 300 ಪದ್ಯ ಅವಿನೋರ ಕೊರಡಿ ನಿಕುಲರ ಬರೋಡಿಗೆ ಹಾರಿಗೆ ಅರ್ಥ ಅನ್ನೋರ ಕರಡಿಗೆ ಅಂದ್ ಪಂಡ ಸ್ವಾಮಿ ದಡ್ಡದ ಮನೆ 300 ಪದ್ಯ ಇಂದ ಪಂಡ ಆಯ್ತಾ ಅಂಡೆ ಹತ್ರ ಕೊಂಡೆ ಅವಿನೋರ ಕೊರಡಿಗೆ ಬಂಡ ಕೊರ್ಲೆ ಎಂದು ಈ ನಿಕುಲರ ಬರೋಡಿಗೆ ಬಂಡ ಇತ್ತದಲಕ್ಕ ಡ್ರೊಯ್ಯ ತಿರ್ಗವನ್ನ ಸ್ವಾಮಿ ದಡ್ಡದ ಮನೆ ಹತ್ತು ಅವು ಒತ್ತುನ ಮನೆ ಅಂಚೆ ಹಿಡ್ದವ್ರು ಒತ್ತರ ಜನ ಅಜ್ಜಿ ನಿಕುಲ್ಲ ಬರೋಡಿಗೆ ಬಂದೈತೆ ಅರ್ಥ ಅಂಚೆ ಹಿಡ್ದವ್ರ ಈರ್ಪಂತಿನ ಆನ್ಸರ್ ಕರೆಕ್ಟ್ ಉಂಡು ಒಂಜಿ ಪ್ರೈಸ್ ಗಲ್ಲಮ್ಮ ಅವು ದುಮ್ಮುದಮ್ಮ ಅರತ್ತ ಮನೆ ಅದೇ ಮರತ ದಂಡದ 40 ವರ್ಷದ ಮಿತ್ತದ ಲೆಜೆಂಡ್ ಬಲನ್ನ ಒಂಜಿ ಗೆಸ್ಟ್ಲ ಬೆಲೆ ಏರಂಡಲ್ಲ ಒಂಜಿ ಮಗ ಒಂಜಿ ಏರಣ ಬಿನ್ನೆರಣ ಮಾಸ್ಟರ್ ಅಲ್ಲೇ ಮನೆಲ್ಲ ಬಿನ್ನೇರು ಕಿಶನ್ ಕಿಶನ್ ನಡ ಕೊಡ್ತಲೆ ಅಶೋಕನ್ನೇ ಕಿಶನ್ ಶೆಟ್ಟಿ ಮರವರು ಉದ್ಯಮಿ ಶ್ರೀ ಲಕ್ಷ್ಮೀನಾರಾಯಣ ಟ್ರಾನ್ಸ್ಪೋರ್ಟ್ ಮಾಲಕೇರಿ ಬಲೆಮ್ಮ ಮಿತ್ತ ಇನಾಮನು ಗೆಂದಿನಾರ ಹರ್ಷ ಮೇರೆ ಕಡೆತ ಇನಾಮನು ಏರ್ ಗೆಂದ್ವರಲ್ಲ ತೂಪ ಕಡಿಮೆ ಒಂಜಿ 100 ವರ್ಷ ಬುಟ್ಟ ಪ್ರಶ್ನೆ ಪಾಡುವೆ ಐಕಿ ನಿಕ್ಲಿಗೆ ಉತ್ತರ ಕೊರ್ರೆ ಆಪಿನ ಒಂಜಿ 10 ಇರುವಾಗ ಮಾತ್ರ ಅಂತ ಹೇಳಿದವರ ಗೊತ್ತು ಎಲ್ಲ ಬರಲಿ ಖಂಡಿತ ಬರಲಿ ಒಂಜಿ ರಡ್ಡರ ಸಾರ ಎದುರು ಕತೆ ಅನ್ ಬಾಯ್ಬಾಟ ಬನ್ಪೆ ಒಂಜತ್ತು ರಡ್ಡತ್ತು ಮೂಜತ್ತು ರಡ್ಡರ ಸಾರದಾತಿ ಎದುರು ಕತೆ ಬಾಯ್ಬಾಟ ಬನ್ಪೆ ಐತೆ ಒಟ್ಟಿಗೆ ನಮ್ಮ ಟಿವಿಡ್ ಬರ್ಪಿನ ಬಲೆ ತುಳುಟೆ ಪಾತ್ಯರ್ಗದ ಇಂಗ್ಲಿಷ್ ಇಡ್ ಬರ್ಪಿನ ಶಬ್ದ ತುಳುಟ್ಲ ಪನೋಲಿ ಇಂಗ್ಲಿಷ್ ಇಡ್ ಬರ್ಪಿನ ಶಬ್ದಗಳು ತುಳುಟ್ಲ ಪನೋಲಿ ಕೆಸರೆ ಜೋಗುಲೆ ಅಂಚಿನ ಒಂಜಿ 7,000 ಶಬ್ದలుండు ಈ ತೋರ್ದು ಪಾರ್ದ ಬುಕ್ ಬರೋದು ಕೆಸರದ ಕುರ್ಚಿ ಇತ್ತ ಇಂಗ್ಲಿಷದ ಶಬ್ದ ಒಂದು ಕೇಂಡ ಬತ್ತನಕ್ಲಿ ಇನಂ ಕೊರ್ಪೆಂಕುಲು ರೂಮ್ ROOM ರೂಮ್ ಮುಂದೆ ತುಳುಟು ಬನ್ನೋಡು ರೂಮ್ ತುಳುಟು ಬನ್ನೋಡು ಬರ್ತದೆ ಬಲೆ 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 ಬೇಗ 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 ಬಲೆ ಬಲೆ ರೂಮ್ ಪಂದ್ ಕಡೆ ಬಿಡಿರುತ್ತೆ ಕೋಣ ಹೆಚ್ಚಲಾಗಿಲ್ಲ ಈ ಮೇಕೆ ದಾದ ಬಂಡೇರಿ ಕಬಡ್ಡಿ ಬಲ್ಪುರಪುರ ಮೂರು ಕಾಲಿನ ಓಟ ಉಂಟು ಗೆತ್ತ 3 ಕಾಲಿನ ಓಟಗಳನ್ನ ತಯಾರು ಆಗಿಲ್ಲ ಬೇಕಾ ಅಣ್ಣ ಎಸ್ ವೆರಿ ಗುಡ್ ಬಲೆ ಸದಸ್ಯರೇ ಕೋಣೆಂದ ಬರೋಚಿ ದಾದೆ ಕೋಣೆಂದ ಬರೋಚಿ ತಪ್ಪು ಉತ್ತರ ಐಕ್ಲಾಗ್ಯಾರ ಮೂರು ಕಾಲ ಓಟಗೂ ಸದಸ್ಯರು ವ್ಯವಸ್ಥೆ ಮಾಡ್ಬೋದು ಬೈರಸ ಸಂಘಟಕೇರ್ನ ಸಹಕಾರ ಬೋರ್ಡು ವೆರಿ ಗುಡ್ ಸೂಪರ್ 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 ಒಂಜಿ ಹುಡುಗಿ ಬೈದೇರು ಏನು ಉತ್ತರ ಮತ್ತೊಮ್ಮೆ ಬೈದೇರು ಕೋಣೆ ಹತ್ತು ಕೋಣೆ ಬಲೆ ಮಗ ಇರು ಪುದರ್ದದ ಬಲ್ಲೆ ಅಜಯ್ ನಮ್ಮನ್ನು ಬೈದೇರು ರೂಮ್ ನಮ್ಮ ಮದತ್ತೆ ಬಿಡ್ತಾ ಉತ್ತರ ಬಲ್ಲೆ ಉತ್ತರ ಅದೇ ಪಂಡ ಕೋಣೆ ರೂಮು ಅದೇ ಪಂಡ ರೂಮು ಕೋಣೆ ಅಂಚಿನ ಸುಮಾರು ಶಬ್ದದಲ್ಲಿ ಪಾಡುವೆ ಸರ್ ಒಂಜಿ ಬಲೆ ಅಲ್ಲ 3 ಕಾಲಿನ ಓಟಗಳ ಬಲೆ 3 ಕಾಲಿನ ಓಟಗೂ 5 10 ಕ್ಲಾಸ್ ತೀರ್ಥ ಆಂಜೋಕಲ್ ಬಕ್ಕ ಪಂಜೋಕಲ್ ಬಲೆ ಐಕ 3 ಕಾಲಿನ ಓಟಗೆ 60ಗೆ ನಮ್ಮನಗೆ ಇತ್ತ ಇನ ಮುಂಜೆ ವೆರಿ ಗುಡ್ ಸೂಪರ್ ಸೂಪರ್ 3 ಕಾಲಿನ ಓಟಗೂ ಬಲೆಮ್ಮ 3 ಕಾಲಿನ ಓಟಗೂ ಬ್ಯಾಂಡೆ ಯಾವ ಬೇಗ 3 ಕಾಲಿನ ಓಟ ಆಯ್ತಾ ಬೇಗ ಕಬಡ್ಡಿದ ದಾದಾನಲ್ಪ ವಾಲಿಬಾಲ್ ದಾದಾನು ಥ್ರೋಬಾಲ್ ದಾದಾನು ಸಂಘಟಕರು ಪುದರ್ಗೆ ತಂದು ಆಯ್ನಾತ ಬೇಗ ಟೀಮ್ ದ ಲೀಸ್ಟ್ ಮಲ್ಪ್ಲೆ ಹೊರ್ತು ಕಡೆಸನೆ ಇತ್ತನೆ ಗಂಟೆ 19 ಅರುಣರೇ ಓ ಆ ಕೊಡೆ ತಲ್ಪ ಬುಕ್ ಬತ್ತ ಒಂದು ಅಮರ್ಪುರ ದಾದ ಅಮರ್ ಶರತ್ ಓಪುರ ಓಟಕ್ಕೆ ಬಲೆಣ್ಣ ಬಾಚು
ನೀರಲ್ಲಿ ಕುಂತು ಒಂದಿನ ತೆಂಚಿನ ಮ್ಯಾಚ್ ಮನ್ಪುನ ಬಯ್ಯಡೆ ಬೊಕ್ಕ ಪುರ್ತಾನು ಬಂದ ದಾಲ ಮಲ್ಪುಲಕ್ಕೆ ಜಿ ದಯಮಲ್ತದೆ ಸಾಕಾರ ಮಲ್ಪುಲೆ ಅಕ್ಕನಕುಲೆ ಬಲೆ 35 ವರ್ಷದ ನಿಖುಲನಲ್ಲಿ ಬಲೆ ಬಲಿಪಣ ಬಂತೋಗು ಪೋಲೆ ಅಕ್ಕ ಬಲೆ 35 ವರ್ಷದ ಬಿತ್ತದ ಅಕ್ಕನಕುಲ್ ದಯಮಲ್ತ ಬೋಡಿಗೆ ಬಲಿತಾರೆ ಅಕ್ಕ ಪ್ರಾಯ ಬಂಡಲ ಬೋಡಿಗೆ ಅಪ್ಪನಂದು ಅಂದು ಅದು ಪ್ರಾಯ ಅತ್ತು 3 ಬಾರಿ ಬರುದ ಸಹಕಾರ ಅನ್ನೊಂದು 35 ಮಿತ್ತು ಬಂದಂತ ಕಮ್ಮಿ ಅಪ್ಪನತ್ತೆ ಮದ್ಮ್ಯಾತಿನಕುಲನ್ನಲ್ಲ ಬಲೆ 3 ಕಾಲ್ನ ಓಟ ಮಲ್ಪ ಬಚ್ಚು ಥ್ರೋ ಬಾಲ್ ದ ಲಾಸ್ಟ್ ದ ಪ್ಲೇಮೇಕ್ ಬರೋಡಿಗೆ ಥ್ರೋ ಬಾಲ್ ಗೆ ಟೀಮ್ ಮಾತ್ರ ಮಾಸ್ಟರ್ 14 ಥ್ರೋ ಬಾಲ್ ಗೆ 14 ಅಂಡ್ ಅಂದ್ಯ 14 ಟೀಮ್ 14 ಟೀಮ್ ಅಂದ್ರೆ 13 ಮ್ಯಾಚ್ ಆಪನ್ ಮಾಸ್ಟರ್ 13 ಮ್ಯಾಚ್ ಆಪನ್ 14 ಕಾಲ್ನ ಓಟ 5 10 ಆತ 14 ಟೀಮ್ 10 ಟೀಮ್ ತಗುಲಿತ ಬರ್ತಾ ಒಂದು ಬೋತರಿಗೆ ಅತ್ತ ಗೊತ್ತಾಬಾರ ಒಂದು ಪಡೆ ನಮ್ಮ ಇತ್ತಿನಕಲಿ ಸುಧಾರ್ತ ಹೋಯ್ ಅದೇ ಮಾಸ್ಟರ್ ಬರ್ತಾರೆ ಲಾಸ್ಟ್ 3 ಕಾಲ್ನ ಓಟ ಅಕ್ಕ ಒಂಜಿ ಬಲೆ ನಿಕುಲ್ ಬಲೆ ಒಂಜ ಬರಿ ಕುಂತಲೆ ಇಜ್ಜೆ ಪಿರ ಬಲೆ ಓಯ್ ಮಾತೆ ಯಾರು ಮುಲ್ತು ಪಿರ ದಿವ್ಯಾ ಅಂಡ್ ಟೀಮ್ ದಿವ್ಯಾ ರೈಟ್ ದಿವ್ಯಾ ಪುರುಷರ್ನ ಒಂಜಿ ಟೀಮ್ಲ ಬೈದಿಜಿಗೆ ವೈಕ್ ಕಬಡ್ಡಿಗ ಅತ್ತಂದಂಡ ಬಲ್ಲು ವೈಪುನೆಕ್ಕ ಅತ್ತಂದಂಡ ವಾಲಿಬಾಲ್ಗ ಬಲ್ಲಿಗೆ ಬೊಕ್ಕ ತಯಾರ ಬೇರಿದ್ದೇವ ಥ್ರೋ ಬಾಲ್ ದಂಜಿ ಶುರು ಮಾಡ್ತೇನೆ ಮಾಸ್ಟರ್ ಅದೇ ಅರುಣಲ್ಲ ಓ ಈರ್ವೈಕ ಜನ ಸರ್ ಪೈನಾತ್ ನಾನು 3 ಕಾಲ್ನ ಓಟೋಗು ಅತ್ತೆ ಜೋ ಏತ್ ಪಾರ್ಟಿಸಿಪೇಟ್ಸ್ ಏತ್ ಜನ ಐಕೆ ಥ್ರೋ ಬಾಲ್ಗೆ ಏತ್ ಜನಗೆ ತೇಜಸ್ವಿ ಪಲ್ಲ ವರ್ಷ ಥ್ರೋ ಬಾಲ್ಗೆ ಏತ್ ಜನಗೆ 7 ಜನ 7 ಜನ ಕೋರ್ಟ್ ಇಲ್ಲಿ ಆಯ್ತಾ ಕೋರ್ಟ್ ಇಲ್ಲಿ ಇದೆ ಮುಂದೆ ಆತ ಆಜಿ ಅವ್ಗೆ ಜನ ఉందేనా 7 ಜನ ಗೊಬ್ಬರ ಆಪುಜೆ ಜನ ಏತ್ ಗೊಬ್ಬ ಅರುಣಲ್ಲ ತೂವಾಡ ಅಕಲ್ ತೂವಾಡ ಅಕಲ ಮಕ್ಕಳು ಗೊಬ್ಬನకు ತೂವ ನೋಡಿ ಅತ ನಾವು ಸುರುವೆ ಪಂಡ ಜನ ಒಟ್ಟು ಮಲ್ತು ಓಡ್ತೀನಿ ಪುಣ್ಯ ಕೂಡ ಜನ ಆಜೆ ಜನ ಗೊಬ್ಬನ ಸರಿ ಆಪ ಆಜಿ ಜನಗೆ ಥ್ರೋ ಬಾಲ್ಗೆ ಆಜೆ ಜನ ಓ 7 ಅಂದೆ ಅವಳು ಕೋರ್ಟ್ ಎಲ್ಲ ಐಕ ಮಾಡಿನಿ ಆಜಿ ಗೊಬ್ಬಲಿ ಒಂದು ಆಪು ಜೊತೆ ಅಪ್ಪನ ಮಾಸ್ಟರ್ ಸರಿ ಓ ಮಾಸ್ಟರ್ ತಟಪಟ ಇರ ಗೂಡು ಗುರ್ಮೆದಕ ಏಕನಾಯಕನ ಬೇರೆ ಆಡಿ ಪೆತ್ತದನಿ ಇರ್ ಪಣ್ಣನೆ ತಪ್ಪಾಂಡ ತಟಪಟ ಇರಲ್ಲ ಆಡಿ ಪೆತ್ತದನ ಈ ಗೂಡು ಗುರ್ಮೆದ ಕೈ ಏಕನಾಯಕನ ಬೇರೆ ಈ ಪ್ರಶ್ನೆಗೆ ಉತ್ತರ ಮೂಲುಂಡು ಮೂಲೆ ಪನ್ನಡ ಅಂಚ ಪಂಡ ತಪ್ಪಾಪಡು ಅಂದೆ ಅವ್ ತಪ್ಪಣ್ಣ ನನ್ನ ಬಕ್ಕ ಬರಡಿ ಪಿರೋಡ್ ಬರಡಿ ಇದಿಲ್ಲ ಎದುರು ಬರಡಿ ಆಯ್ತು 3 ಕಾಲ್ನ ಓಟಕ್ಕೆ ಸ್ಪರ್ಧೆಗುಲ್ಲಿ ಬೊಕ್ಕ ರೆಡಿ ಅರುಣಲ್ಲ ಓ ಥ್ರೋ ಬಾಲ್ ತುಂಬ ವಾಲಿಬಾಲ್ ಮಲ್ಪೊಡಿಗೆ ಅಂದ್ ವಾಲಿಬಾಲ್ ಬುಧರ್ ಕೊಡ್ತೀರಾ ಕೊಡ್ತೀರಿಗೆ ವಾಲಿಬಾಲ್ ಎಂಗಲಿಗೆ ಊಲಾಪುಡು ಕಣ್ಣು ಪರಿಬಲ್ಲಿ ಆನುಲ್ಲ ಬಂಜೋಲ್ಲನ ಆನುಲ್ಲ ವಾಲಿಬಾಲ್ ಅತ ಆನುಲ್ಲ ಆನುಲ್ಲ ವಾಲಿಬಾಲ್ ಟೀಮ್ ದಾಖಲು ಆನುಲ್ಲ ವಾಲಿಬಾಲ್ ಅನ್ನು ಬೆರಕಿ ವಾಲಿಬಾಲ್ ಮಲ್ಪಲ್ ರೆಡಿ 3 ಕಾಲ್ನ ಓಟ ಬಟ್ಟಿ ಬಲೆ ಅಕ್ಕನಕುಲ್ ಬಲೆ 35 ವರ್ಷದ ಮಿತ್ತದ ಅಕ್ಕನಕುಲೆ ಮದ್ಮ್ಯಾತಿನಕುಲ್ ಬಲೆ ಮಾತೆಯವರು ಬಲೆ ಅಲ್ಲ ಯಾಕಡೆ ಉತ್ತರ ಬನ್ಪೆ ಬನ್ನೆ ಹುಡುಗಿ ಮತ್ತೆ ಓ ಒಂದಿತ್ತ ಬಾರಿ ಬಂಗದ ಬೇಲೆ ನಂಗೆ ಪಲ್ಲೆ 35 ವರ್ಷದ ಮಿತ್ತು ಬಂಡಲ ಬರ್ಪುಜೇರಿ ಮದ್ಮ್ಯಾತಿನಕುಲ್ ಬಲೆ ಬಂಡಲ ಬರ್ಪುಜೇರಿ ಮಾತು ಜೀರದನ್ನ ಅದನ್ನ ನಮಗೆ ಕನ್ನಡರು ಅಕ್ಕನಕಲೆ ಮಾತೆಯರು ಮನ್ಪ ಅಂದೆ ಒಂದು ಮಾತೆಯರನ್ನ ಮಾತೆ ಮುಗಿದ ಜಾತಿ ನಲ್ಲ ಅದೇ ಅರುಣಲ್ಲ ಓ ಲೆಪ್ಪುಣದ ಮರಂದಿನ ಸುರುತ್ತ ಕೆಸರು ಕಂಡತಿ ಉಜಿನ ಓಲ್ಲ ಪಪ್ಪ ಬರ್ಪೇರು ಪಟ್ಟ ಸಾಕಾರ ಮಲ್ಪೋಡು ಒಂದು ಪಂಜೋಕುಲ್ನ 3 ಕಾಲ್ನ ಊಟ ಏತ್ಲಾಪುಣ್ ಬಲೆ ನಮ್ಮ ಕಲೆಗೆ ಬೋಡದ ಗ್ರಾಮೋತ್ಸವ ಕೆಸರು ಒಂಜಿ ದಿನ ಬಂದ್ಬಿಟ್ರೆ ನಮ್ಮೂರಿನ ಗ್ರಾಮೋತ್ಸವ ಅಂತ ಬನ್ನಲ್ಲದೆ ಮಾಸ್ಟರ್ ಪಲ್ಲೆ
ಅದೇ ಮಾಸ್ಟರ್ ಪಲ್ಲೆ ಕೆಸರಡು ಒಂಜಿ ದಿನ ಬಂದ್ವಿ ನಮ್ಮೂರು ಗ್ರಾಮೋತ್ಸವ ಗ್ರಾಮದ ಕಲೆ ಬಾರದು ಈತ ಮಲ್ಲ ಕೂಟ ಮಲ್ದಿರು ಒಂಜಿ ಜನ ಬರ್ಪೂಜಿ ಬಂಡ ಪಂಡಿನಿ ಐಕೆ ಯಾಕಡೆ ಹರಿಶೇರಿ ಪಂಡಿಲಕ್ಕನೆ ಕೆಸರಡು ಒಂಜಿ ದಿನ ಬಿಡ್ತಿ ಗ್ರಾಮೋತ್ಸವ ಮಲ್ಪಗ ಆ ಗ್ರಾಮೋತ್ಸವ ಐನು ವರ್ಷದ ಐನು ಕಂಡೋಲೆನ ಐಕೆ ಅಜತ್ತದು ಅಲ್ಪ ಬೇಲೆ ಮಲ್ತದ ಬಾರಿ ಎಡ್ಡ ಒಂಜಿ ಕಾನ್ಸೆಪ್ಟ್ ಐತಿನಟ್ಟಿ ಏರ್ಲ ಮಲ್ತದುಪ್ಪ ಅಂಚಿತ್ತಿನ ಮಲ್ತದಂಡ ಅತ್ತೆ ಪಾಡಿಗೆ ಒಂಜಿ ಬಾರಿ ಮಲ್ಲ ಪುದಾರ್ ಬರ್ಬೋದು ಅನ್ಪಿನಿ ಈ ಮಾಗ ನೆರೆದೊಂಜಿ ಹೊಸತ್ತು ಚಾಲನೆ ಅವಳು ಎಸ್ ರೆಡಿ ಅಲ್ಪ ಅವಳು ಶವರ್ದ ನೀರ್ದ ಅಲ್ಪ ಕಂಬ ಮುಟ್ಟರಲ್ಲಿ ಕಂಬ ಮುಟ್ಟರೆ ಬಲ್ಲೆ ಬಲೆ ಅಕ್ಕನಕಲ್ ಬಲೆ ಪೋಲೆಮ್ಮ ಹಲೋ ಹಲೋ ಅರುಣಣ್ಣ ವಾಲಿಬಾಲ್ ಪಪ್ಪಳಿಗೆ ಎಲ್ಲ ಎತ್ತಂದಿಲ್ಲ ರೀ 11 ಟೀಮ್ ಉಂಡು 11 ಟೀಮ್ ಕ್ಯಾಪ್ಟನ್ ಕುಲ್ಲ ವೇದಿಕೆದ ಎದುರು ಬಗಬರು ಎದುರುಡಿತ್ತೆ ಎಲ್ಲರೂ ఆయన తడమల్పరవల్లి ఏఎఫ్సి బంటసాన ఏ ఏఎఫ్సి బంటసాన బి దక్షిణ కన్నಡ జిಲ್ಲಾ ಪಂಚಾಯತ್ ಶಾಲೆ ಅಡ್ಡೆಪಾಡಿ ಎಎಫ್ಎ ಅಡ್ಡೆಪಾಡಿ ವರುಣ್ ಮಾಲೀಕತ್ವದ ಹಂಟರ್ ಬಾಯ್ಸ್ ಅಡ್ಡೆಪಾಡಿ ಪದವು ಪ್ರವೀಣ್ ವೇರುಲ ಜೈ ತುಳುನಾಡು ಅಡ್ಡೆಪಾಡ್ದ ಎಬಿಸಿಡಿ ಜೈ ತುಳುನಾಡು ಅಡ್ಡೆಪಾಡ್ದ ಎಬಿಸಿಡಿ ನಾರಾಯಣ ಗುರು ಅಡ್ಡೆಪಾಡಿ ಎಎಫ್ಸಿ ಅಡ್ಡೆಪಾಡಿ ಎ ಐಟು ವಿಶೇಷ ಎಂಜ ಗೊತ್ತುಂಡಾ ಎಬಿಸಿ ಕೊರ್ದು ಒಂಜಿಟು ಮುಂಚಿನ ಅಕಲೆ ಗೊಬ್ಬರ ಎಂಡಾತ ಅಕಲೆಗೆ ಓಲ ಗೊಬ್ಬರ ಜವಂಜಿ ಪಾನಿ ಅವು ಸಂಘಟಕ ಇರ್ಬ ನೋಡು ಎಬಿಸಿ ಕೊರ್ಪಿನಿ ಮಾಸ್ಟರ್ ಅದೇ ವಿಷಯದ ಪಂಡ ಅರುಣ ಎಬಿಸಿ ಕೊರ್ದು ಏಟು ಗೊಬ್ಬಿನ ಬೀಟು ಗೊಬ್ಬರ ಬೀಟು ಗೊಬ್ಬಿನ ಸೀಟು ಗೊಬ್ಬರ ಇಜ್ಜಿ ಅವತ್ತು ಅವಂದ ಎಬಿಸಿ ಕೊರ್ಪಿನಿ ಅಂದ ಬೊಕ್ಕ ನಮ್ಮ ಒಂಜಿ ಟೀಮ್ ದಾಗ ಬರ್ಪಿನಿ ಅಕಲೆ ಕಾಪು ನಕುಲು ಇಜ್ಜಿ ಬನ್ಪಿನಿ ಅಂದ ಬೊಕ್ಕೊಂಜಿ ಬಿ ಕೊರ್ತಿನ ನಕುಲು ಗೊಬ್ಬು ಅವು ಕನ್ಫರ್ಮ್ ಮಲ್ತನ್ಗೆ ಸುರುಟ್ಟೆ ಇತ್ತಂಡ ಏತಕುಲು ಗೊರ್ದು ಬಿ ಇಜ್ಜಿ ಬಂಡೆಟ ಏತಕುಲು ಗೆಂದಿದ್ದ ಏತಕುಲು ಸೋಪನತೆ ಅಂದ ಬೊಕ್ಕ ದಾದ ಗೊತ್ತುಂಡ ಏತಕುಲು ಗೊಬ್ಬಿನಕುಲು ಬೀಟು ಗೊಬ್ಬರ ಇಜ್ಜಿ ಬೀಟ್ ಗೊಬ್ಬಿನ ಸೀಟ್ ಗೊಬ್ಬರ ಇಜ್ಜಿ ಅದೇ ಅವು ಒಂಜಕುಲು ನಿಘಂಟು ಮಲ್ತ ನೋಡಿ ದೇಪಂಡ ಜನ ಬೈಜಿ ಆಯನ ಪಾಡು ಪಂಡ್ರೆ ಅವೇ 11 ಟೀಮ್ ಕ್ಯಾಪ್ಟನ್ ನಕುಲ ಬರೋಡು ವಾಲಿಬಾಲ್ ಕುಡೋರು ಎತ್ತು ಬಂತ ಎಎಫ್ಸಿ ಬಂಟಸಾನ ಎ ಎಎಫ್ಸಿ ಬಂಟಸಾನ ಬಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅಡ್ಡೆಪಾಡಿ ಎಎಫ್ಎ ಅಡ್ಡೆಪಾಡಿ ಹಂಟರ್ ಬಾಯ್ಸ್ ಅಡ್ಡೆಪಾಡಿ ಜೈ ತುಳುನಾಡು ಅಡ್ಡೆಪಾಡಿ ಎಬಿಸಿಡಿ 4 ಟೀಮು ನಾರಾಯಣ ಗುರು ಅಡ್ಡೆಪಾಡಿ ಎಎಫ್ಸಿ ಅಡ್ಡೆಪಾಡಿ ಎ ಎಎಫ್ಸಿ ಅಡ್ಡೆಪಾಡಿ ಬಿ ಪದ್ರಾಡು ಒಂದು ಟೀಮ್ ಹೆಚ್ಚಾನು ಪದ್ರಾಡು ಟೀಮ್ ದ ಕ್ಯಾಪ್ಟನ್ ನ ಕೊಲ್ಲ ವೇದಿಕೆ ದುಮ್ಮಾತಗಳು ಬರೋಡು ಪದ್ರಾಡು ಟೀಮ್ ತಗೊಳ್ಳು ಬಲೆ ಬಲೆ 35 ವರ್ಷ ಮಿತ್ರ ಅಣ್ಣ ನೀರ್ ತೆಪ್ಪೋಜ ಅಣ್ಣ ಈ ಉದ್ದಲ್ಲ ನನ್ಗೆ ಗೊತ್ತು ಭೂಮಿಡ ಬಲೆ ಕ್ಯಾಪ್ಟನ್ ನಕಲು ಬರ್ತದು 7 ಜನ ಪುದರ್ ಕೊಡ್ದು ಬೋಡು ಅಂದ ಬೊಕ್ಕ ಕಾಪಾರಜ್ಜಿ ಪದ್ರಾಡು ಟೀಮ್ 7 ಜನ ತಲಕ 84 ಜನ ಆಪುಡು 84 ಜನ ಬೋಡು 84 ಜನ ಬೋಡು ಬೊಕ್ಕ ಚಾಪರ್ರೆ ಬೋತಿ ಬಾರಿಗೆ ಎಕ್ಸಾಮ್ ಟ್ಯೂಷನ್ ಅಲ್ಲಿ ತಂಬೋತಿ ಅವ್ರ ಒಂದು ಅವ್ರಜ್ಜಿ ಕಾರಣಜ್ಜಿ ಜೈ ತುಳುನಾಡು ಎಬಿಸಿಡಿ 4 ಟೀಮ್ ಲ ಉಂಡ ಅಕಲ 4 ಟೀಮ್ ದ ಕ್ಯಾಪ್ಟನ್ ಪುದರ್ ಕೊರೋಡು ಬಲೆ ಬಲೆ 35 ಸಮಿತಿ ಬಲಿಪಣಕಲು ಬಲೆ ಅಕ್ಕನಕಲು ಅತ್ತೆ ಅರುಣ ಓ ದಾದ ಟೀಚರ್ ಇಲ್ಲದ ಮರೆ ಬೋತೇನ ಅಷ್ಟೇ ಟ್ಯೂಷನ್ ಉಂಡು ಟೀಚರ್ ನಡೆ ಬೋತೆ ಅವು ಮತ ಕಾರಣ ಬರ್ರೆ ಔಷಧ ಮಾರೆ ಬಲೆ ಒಂದು ಖಾಲಿ ಬಲಿಪರೆ ಆ ಮಾಸ್ಟ್ರೆ ಹೊರತು ಪೊನ್ನು ಬೈದಾಲು ಒಂಜಿ ಉತ್ತರ ಉಂಡಿಗೆ ಬಲ ಮಿತ್ತು ಬಲ ಅಡೆ ಬಲ ಸ್ಟೆಪ್ ಬಲ ಎಂಟರ್ಟೈನ್ ಬಕ್ಕ ನಿಗಲೆ ಕೊಂಚ ಕೂಡ ಸ್ಪರ್ಧೆ ಉಂಡು ಎಂಟ್ರಿಜ್ಜಿ ಹೆಸರ್ದಾಕ್ಲೆಗೆ ಪೊಳ್ಳು ಅವಳು ಇಜಿನ ಮೂಲ ಚಂಡಿ ಹಾಪಣ ಮಗ ನೆರ್ಪೇರ್ ಹಾಕಲು ಹಾಕು ಇರ್ಬೇಕು ಒಟ್ಟು ಸೇರ್ದು ಪಲ್ಲೆ ಪುದರ್ದ ಇರ್ನ ಯುಕ್ತಿಯಾ ಆಯ್ತು 3 ಕಾಲಿನ ಓಟ 3 ಕಾಲಿನ ಓಟ ಮುಕ್ತ ಅರುಣ ಯಾರು ಪ್ರಶ್ನೆ ಬಂದ ಪೇರು ಯುಕ್ತಿ ಪ್ರಶ್ನೆ ಬಂದ ಪೇರು ಕೇಳಲೆ ಬೇಗ ಬನ್ನೋಡು ಉತ್ತರ ಕೇಳಲಿಕ್ಕೆ ಮಾಸ್ಟರ್ ಬಜ್ಜಿ ಬಚ್ಚಿರೆ ಆ ಸೈಡ್ ಮಲ್ಲೆ ಜಾ ತಟ್ಟಪಟ ಇರಲ್ಲ ಅಡಿ ಪತ್ತದ ಗುರು ಮೇಲೆ ಕೈ ಏಕನೇಕನ ಬೇರೆ ಬಂಡೆ ಬಚ್ಚಿರ ಬಜ್ಜಿ ಸುಣ್ಣ ಪುಗ್ಗೆರ ಅವೇ ಐ ಕೊಂಜಿ ಬಲೆ ಬೋಲ್ಲರು ಒಂಜಿ ನಮ್ ಕೊರ್ಲ ಮಾಚೆ ಓ ಮುಕ್ತ 3 ಕಾಲಿನ ಓಟ ಮಹಿಳೆಯರನ್ನ ಬಿಡ್ಪಂಕುಲ್ ಅರುಣ ಓ ಮಾತಾಡಿನ ರೆಫ್ರಿನ ಆಯ್ನದು ಬೇಗ ಗೇಮ್ಸ್ ನಮ್ಮ ಡಿಲೇ ಒಂದುಂಡು
ಅಂದ್ ದಿಲೆ ಅಂಡ್ ಬತ್ತಿಯದ ದಾದ ಬಾಚನ್ನ ಬಿಡ್ಲೆ ವಾಲಿಬಾಲ್ ಕೊಡ್ತಾ ಬೈಜೆ ಈತ್ ಲೇಟ್ ಓಲ್ ಆತ್ ಅಜ್ಜ ಪಾಡಿಡೆ ಫಸ್ಟ್ ಒಂದು ಈತ್ ಲೇಟ್ ಈತ್ ಬರ್ತು ಕೆಲವು ಮ್ಯಾಚ್ ವಾಲಿಬಾಲ್ ಥ್ರೋ ಬಾಲ್ ಸ್ಟಾರ್ಟ್ ಆದ ಮಾಸ್ಟರ್ ಪಲ್ಲೆ ಲೆಪ್ಪುಲಾಗ ಬರ್ಪು ಜರತೆ ಲೆಪ್ಪುಲಾಗ ಬರೋಣ ತಪ್ಪೆ ಟೀಮ್ ಇಚ್ಚಿದ್ರೆ ಕ್ಯಾನ್ಸಲ್ ಮಾಡ್ಬಿಡ ಅದು ಬಕ್ಕದ ಮೂರು ಕಾಲ ಓಟ ಬಿಡ್ಬಾ ಇತ್ತ ನನ್ನ ಮಧ್ಯಾಹ್ನ ಜೋಕುಲ್ ದಿಕ್ಕು ಜರ ನಂಗೆ ಜೋಕುಲ್ ಮುಗಿಬಿಡೆ ಎಲ್ಲ ಮಿಡ್ ಟರ್ಮ್ ಎಕ್ಸಾಮ್ ಎಲ್ಲ ಬಾಯ್ಸ್ ಬಲೆ ಅಣ್ಣ ಬಲೆ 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 ಮುಕ್ತ ಮೂರು ಕಾಲಿನ ಓಟ ಆಂಜೋಕಲ್ ಬಲೆ ಮಾಸ್ಟರ್ ಓ ಅಲ್ಲಿಗೆ ಬಹುಮಾನ ಉಂಡ ವೈಕೆ ಇತ್ತೊಂದು ಉತ್ತರ ಕೊರನ ಉಂಡತ್ತೆ ಪೋಯಿನಿ ಸೀದಾ ಬಲೆ ವೇದಿಕೆ ಬಲೆ ಆಂಜೋಕಲ್ ಆಂಜೋಕಲ್ ಅಣ್ಣ ಯುಕ್ತಿ ಬಲೆ ಮಗ ಯುಕ್ತಿ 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 ಓ ಮಾಸ್ಟರ್ ಓ ಪನ್ಲ ಮಗ ಇವ್ರೊಂದು ಬಚ್ಚಿರದ ಬಂಡರದೆ ಅಂದೆ ಬಚ್ಚಿರ ತುಳುನಾಡಿನಂಗೆ ಭಾರಿ ವಿಶೇಷವಾಯಿನ ಸೊತ್ತು ಬಚ್ಚಿರದ ಬಗ್ಗೆ ಒಂಚೂರು ಪನೋಡಾಪು ನೀರು ನೀರು ಪಂಡನೆ ಪೊರ್ಲು ಬಚ್ಚಿರ ದಯಗೆ ವಿಶೇಷ ಕೇಂಡ ತುಳುನಾಡದ ಬದುಕಡು ಒಂಜಿ ತುಳುನಾಡು ಪಂದು ಪುದರ್ ಎಂಚ ಬತ್ತನ ಪಂಪಿನಕ್ಕೆ ಬಚ್ಚಿರ ಕಾರಣ ಹಾಕೊಂಡು ಆ ಬಚ್ಚಿರವು ಅವೇನು ನಮ್ಮ ತಿನ್ನಗ ಕೊಡಿಲ ಕಡೆಲ ಕಿನ್ಕದ ನಮ್ಮ ತಿನ್ಪ ನಮ್ಮ ರಾಜೇಶ್ವರಿ ವೈದ್ಯರು ಬಾರಿ ಮಲ್ಲ ಪೆರ್ಮೆದ ನಮ್ಮ ಅರ್ತಿಪಿರ್ತಿದ ಮೋಕೆದ ರಾಜೇಶ್ವರಿ ಆರ್ಕೆ ಆರ್ಕೆ ಆ ರಾಜೇಶ್ವರದಲ್ಲಿ ಆರ್ಕೆ ಎಂದು ಗುರ್ತಾಗತ್ತೆ ಮಾತೇರಿಗಲ್ಲ ಅದೇ ಅಂದಂದು ಬಲೆ ಬಲೆ ಆಂಜೋಕಲ್ ಬಲೆ ಮೂರು ಕಾಲಿನ ಓಟಕ್ಕೆ ಬಲೆಮ್ಮ ಬೊಕ್ಕ ಪನ್ಪೆನ್ ರಾಜೇಶ್ ಅಮೀನ್ ಪುರ್ಕೋಡಿ ಮುಲ್ಕಿ ಮೂಡುಬಿದ್ರೆ ಕ್ಷೇತ್ರದ ರೈತ ಮೋರ್ಚಾದ ಅಧ್ಯಕ್ಷರು ಮಲ್ಲ ಮಟ್ಟದ ಸಹಕಾರ ಮಲ್ದೇರ್ ಕಾರ್ಯಕ್ರಮ ಎಂಕ್ಲೆಗೆ ಇನಿಕೋಡದಾರ ಎಂಕಲ್ಲ ಮಾಕಣಿದ್ದಾರೆ ಎಂಗಲ್ ಪೇಜಾರ ಮಾಕಣಿದ್ದಾರೆ ಓ ಬಂಗಾರದ ಮನಸ್ಸಾರು ಯುವಕರನ್ನ ಬೆನ್ನೆಲುಬು ಓ ಕೂಟ ಅನ್ನಲ್ಲ ನಿಕಲ್ನೊಟ್ಟಿಗೆ ಯಾನುಲ್ಲ ಬಂದು ಧೈರ್ಯದ ಪಾತೆರು ಕೊಡ್ಪಿನಾರ್ ಖಂಡಿತವಾದಲ್ಲ ಎಡ್ಡವ ನಿಕಲ್ನೊಟ್ಟಿಗೆ ಯಾನುಲ್ಲ ಬಂದು ನುಡಿಸೇಸ ಬೇಕು ನಂಚಿನ ಆರ್ಕೆ ನನ್ನೊಂದು ಅದಕ್ಕೆಂಡ ಫೆಬ್ರವರಿ 18 ತಾರೀಕಿಗೆ ಅಕ್ಲು ನಮ್ಮ ನಾಟಕ ಬುಕ್ ಮಲ್ದೇರ್ ದೇವರಾಜ ಬಬ್ಬುಸ್ವಾಮಿ ಸತ್ಯನಾರಾಯಣ ಪೂಜೆದಾನಿ ಚಿದು ಬಲೆ ಅಣ್ಣ ಫಿರಬಲೆ ಫಿರಬಲೆ ಅಧ್ಯಕ್ಷರಾದ ಸೋದನ್ ಬಂಗೇರವರನ್ನು ಗೌರವಿಸುವಂತಲ್ಲರು ಬಲೆ ಬಲೆ ಫಿರಬಲೆ ಫಿರಬಲೆ ಮಾಸ್ಟರ್ ಅಂಚನೆ ಇತ್ತದ ಪ್ರಶ್ನೆಗೆ ಉತ್ತರ ಕೊಡುವಂತ ಯುಕ್ತಿ ವೇದಿಕೆ ಬಲೆ ಇರಗು ಆರ್ಕೆ ಮೇರು ಬಲೆ ಬಲೆ ಬಹುಮಾನ ಕಾರ್ ವಚ್ಚಿದ ಮೇಲೆ ಮನಸ್ಸೆ ಸರ್ ಬಿಗಿಲೆ ಬಿಗಿಲೆ ಫಿರಬಲ ಫಿರಬಲ ಯಾಕಡೆ ಪ್ರಶ್ನೆಗೆ ಉತ್ತರ ಗುರಿಯರಾರಿ ಸೊಲ್ಮೇಲ್ ಅರುಣ ಓ ಒಂಜಿ ಚೂರು ಮಾಸ್ಟರ್ ಆರ್ಕೆ ಇಡ್ತು ದೂರ ಬತ್ತಿರದಕ್ಕೆ ಜೋರು ಪಾತ್ರ ಉಚ್ಚಾರಿ ಬಿಡೋಣ ಒಂದು ಎಂಕುಲು ಪಿರಬ ದ್ಯಾ ಗೊತ್ತೇನೆ ಮೂರು ಕಾಲಿನ ಓಟ ಜಕ್ಕರ್ ಜವನೀರ್ ಪೂರ ಅಂದ್ ಒಂದ ಪಿರಬ ಪೋಯ್ ಬಲ ಪಿರಬಲೆ ಎಂಕ್ ದಾದನ್ ಸಂಶಯ ಅಪ್ಪಣ ಮಾರೆ ಎಂಕ್ ಮೂರು ಕಾಲಿನ ಓಟ ಅಂದು ಪಂಡ ಕಾರ್ಗೆ ಮೂಜಿ ಕಾರ್ ಕಟ್ಟದಿನೇಜಿ ಮೂರು ಕಾಲಿನ ಓಟ ಎಂಚ ಅಂದ್ ಅಕಲ್ ಬಂಡ ಬಲೆ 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 ಪಿರಬಲೆ ಪಿರಬಲೆ ಮೂರು ಕಾಲಿನ ಓಟ ಕಾರ್ಗೆ ನಾಲ್ಕು ಕಾಲಿನ ಓಟ ಮೂರು ಕಾಲಿನ ಓಟ ಉಪ್ಪಡ್ ಮಲ್ಲಜ್ಜಿ ಅಕ್ಲೇನೆ ಬಿಡೋಲ್ಲ ಬಕ್ಕ ಆರ್ಕೆಡ ಪಾತಿರ್ಬೇಕು ಅವಂದೇ ಅದೇ ಮಾಸ್ಟರ್ ಗೋಪಲ್ಲ ಸಂಬಂಧ ಬಂದ್ರೆ ಪೇರ ನೀರ್ ಲೆಕ್ಕ ಬೋರ್ಡ್ಗೆ ಅಂದಂದೆ ಮಿತ್ರತ್ವ ಬಂದ ಬೋರ್ವೆಲ್ ಲಾರಿ ಎಲ್ಲ ಪೈಪ್ ಕೊಡ್ಬಿಡ ಮಿಷಿನ್ ಲೆಕ್ಕ ಬೋರ್ಡ್ ಅದೇ ಮುಂದಿತ್ತ ಬೋರ್ವೆಲ್ ಲಾರಿ ಕೊಡ್ಪಿನ್ ಮಿಷಿನ್ ಪಿರೋಡ್ ಪೈಪ್ ಕೊಂಡ್ಬಿಡ ಒಂದ ಪಿರಬೈ ಪಿರಬೈ పోయి బిరా పూరా పోయి బిరా సాగావుడుందే బలిపోడు ಹರಿ ಓಂ ಎಂಕಲ್ನ ಇನಿ ಕಾರ್ಯಕ್ರಮಗೂ ಶುಕೇಶ್ ಮಾನೈ ಉತ್ತರ ನಗರದ ರೈತ ಮೋರ್ಚಾದ ಅಧ್ಯಕ್ಷರು ಎಂಕಲ್ನ ಈ ಕಾರ್ಯಕ್ರಮ ಬೈದೇರು ಅರೆಗಲ ಈರೆಗಲ ಸ್ವಾಗತ ಅಂತಂದಿಲ್ಲ ಮೇರೆಗೆ ಉದಯ ಕಾವ ಮೇರೆ ಬತ್ತು ಸಾಲ್ ಬಾರ್ದು ಗೌರವಿಸೋದಿಲ್ಲ ಮಂಗಳೂರು ಉತ್ತರ ರೈತ ಮೋರ್ಚಾ ಭಾಜಪದ ಅಧ್ಯಕ್ಷರಾದ ಸುಕೇಶ್ ಮಾನೈ ನಮ್ಮೊಟ್ಟಿಗೆ ಸೇರೊಂದವರು ಮೇರೆಗೆ ಪ್ರೀತಿದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಶಾಲುದ ಮಾನಾದಿಗೆ ಅಂಚೆ ನಿಂಪುದ ಕಾಣಿಕೆದ ಒಟ್ಟಿಗೆ ತಮ್ಮನ ಮಲ್ಮನ ಮಲ್ಪಡು ಬಂದು ವಿನಂತಿ ಉದಯ ಮೇರೆ ಬರ್ತದೆ ಶಾಲು ಬಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಇರೋದಿಲ್ಲ ಅರುಣ ಓ ಒಂಜಿ ವಿಷಯ ಒಂಜಿ ಆತು ಜೋಕುಲು ಎಕಾಡ್ಬೋದು ಎಲ್ಲ ಶೀತ ಅದು ಜೆತ್ತಿರಂದ ಮಿಡ್ ಟರ್ಮ್ ಎಕ್ಸಾಮ್ ಬರ ಸಾಧ್ಯ ಕೂಡ ಅತ್ತೆ ತೆಗೆದಾಗ್ಲು ಬರೋಡು ನಿಜವನ್ನೇ
పంపు పంతొండు ಮಾತ್ರ ಕರದರ್ಪಣ ಪಂತ ನೈಕೊಂಡು ಚಾಲನೆ ಕೊರ್ಬಂದು ఆయన ಬೆರಿಕೆ ಕರದರ್ಪಣ ಪಂತ ಓಕೆ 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 ಬಲೆ ಮಗ ಜಾಸ್ತಿ ಬಲೆ ರೆಡಿ ನೀರು ಚೌಲಿ ನೀರು ಬೇಗ ಬಲೆ ಬ್ಯಾಂಡ್ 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 ವಾವ್ ವಾವ್ ಅರ್ಧಲ್ಲ ಓ ಈ ಸ್ಪರ್ಧೆದ ಕುದುರೆಂಚ ಮೂರು ಕಾಲಿನ ಓಟ ಬೋದು 4 ಕಾಲಿನ ಓಟ ಒಂದು ಕಮ್ಲದ ಎರು ಬಲ್ತಿಲ್ಲ ಗಾನ್ ಒಳ್ಳೆ ಇರುವನ್ನ ಉಂಟೋ ಮಾರ ಎಂಗಲಿ ಉಂಟಾಟ ಪ್ರಾಣ ಬತ್ತು ಗಡಿ ಗಡಿ ಬಲೊಚ್ಚು ಮಾತ್ರ ವಾಲಂಟಿಯರ್ಸ್ ಪ್ಲೀಸ್ ಅಲ್ಪ ಜೋಕ್ಲಿ ಜಾಸ್ತಿ ನೀರಿಡಲ್ ಕುಂತ వచ్చి ಎಲ್ಲ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ಲಿಕ್ಕೆ ದಯಮಲ್ತದೆ ಎಲ್ಲ ಮಿಡ್ ಟರ್ಮ್ ಎಕ್ಸಾಮ್ ಮಧ್ಯಾವಧಿ ಪರೀಕ್ಷೆ ಎಲ್ಲ ಪ್ರಾರಂಭ ಆಪುಡು ಅಕ್ಲೇನ ಏತು ಬೋರ್ಡ್ ಅದೇ ಅಲ್ಪ ಉಂತಲ್ ಬಗ್ಗೆ ಕಣಪುಡ್ಲಿ ಪೂರ ಹೆಡ್ ಮಾಸ್ಟರ್ ಚಿಂತೆ ಅದೇ ಅಂದಪ್ಪ ಥ್ರೋ ಬಾಲ್ ದಾದ ತೇಜಸ್ ಅಪ್ಪಲ್ಲು 3 ಇಯರ್ ನಾನು ಇತ್ತರ್ದು ಬಾ ಥ್ರೋ ಬಾಲ್ ಇರ್ದು ವಾಲಿಬಾಲ್ ಮಲ್ಪಲೆ ಬಂಡೇರು ವಾಲಿಬಾಲ್ ಗೆ ಪದ್ರಾಡಿ ಕ್ಯಾಪ್ಟನ್ ನಕ್ಲೆಲ್ಲ ಇದ್ದುಂಡು ಒಳ್ಳೆ ಒಂಜಿ ಕ್ಯಾಪ್ಟನ್ ವೈಜಿ ಅಡೆಗೆ ಫಿಕ್ಸರ್ ಮಲ್ಪಲೆ ಒಂದು ಮಲ್ಪಲೆ ಜನ ಬೋಳತ್ತ ಫಿಕ್ಸರ್ ಮಲ್ತು ಜಂಗ ಫಿಕ್ಸರ್ ಮಲ್ಪಲೆ ಪುನಃ ಬಜ್ಜರ್ ದನ್ನ ವಾಕರ್ ಮಲ್ಪುಣಿ ಅತ್ತೆ ಆ ಪದ್ರಾಡಿ ಟೀಮ್ ದಕ್ಕಲ್ಲ ಬರೋಡಿ ಫಿಕ್ಸರ್ ಪೌಡರ್ ఉందంಡ ಬತ್ತೆಡ್ಡೆ ಅಂದೆ ಬಜೆಟ್ ಐರ್ದೆ ಫಿಕ್ಸರ್ ಮಲ್ಪಲಿ ಬಜೆಟ್ ವಾಕರ್ ಕೊರ್ಲಿ ನಮ್ಮ ಊರ್ದ ಕಾರ್ಯಕ್ರಮನ ನಿಖಲ ಸಹಕಾರ ಇತ್ತನ ಮಾತ್ರ ಹೆಚ್ಚಿನ ಕಾರ್ಯಕ್ರಮ 40 ವರ್ಷ ನಡಪರ ಸಾಧ್ಯ ಅರುಣ ದಯಮಲ್ತು ಅರುಣ ಒಂಜಿ 2 ನಿಮಿಷ ಪಾತಿರಜ್ಜಿ ನಮ್ಮ ಆರ್ಕೆ ರಾಜೇಶ್ ಪೇಜಾವರ ಮೇರತೆ ಪಾತಿರ್ವೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಮೊಗಲು ಮಲ್ಪುಣಂಚಿನ ಕೆಸರಡೊಂದಿನ ಕಾರ್ಯಕ್ರಮದ ಈ ವೇದಿಕೆ ಹಿಡಿತಿನ ಮಾತೇರಣ ದುಂಬುದಿ ಒಂದು ಪ್ರತಿ ಸಲ ಕೆಸರಡೊಂಜಿ ಕಾರ್ಯಕ್ರಮ ಕಡೆ ಟಾಪಿನ ಮಂಡ ಅದ್ಯಪಾಡ್ ಅವು ಕಡೆತ್ತ ಈ ಒಣಸು ಬಾರಿ ಟೇಸ್ಟಿಗೆ ಅಂಚನೆ ಅದ್ಯಪಾಡಿದ ಈ ಕೆಸರದ ಕಾರ್ಯಕ್ರಮ ಬಾರಿ ಅಂಜಿ ಗೌಜಿ ಗಜ್ಜಲ್ದ ಟೇಸ್ಟ್ ಅಂಚಾದ ಉಪನಾಗ ಪ್ರತಿ ಸಲ ಅಂಜಿ ಬಾರಿ ಎಡ್ಡೆಡೆ ಮುಲ್ಪ ಕಾರ್ಯಕ್ರಮ ಮಲ್ತೊಂದು ಒಂಜಾತ ಸಂಘಟನೆ ಒಟ್ಟು ಮಲ್ತೊಂದು ನಮ್ಮ ಮುಲ್ಪದ ಜವಣಿಯರು ಕೆಸರದ ಕಾರ್ಯಕ್ರಮ ಬಾರಿ ಒಂಜಿ ಉತ್ಸವ ಮಲ್ತೊಂದುಲ್ಲೇರು ಇಂಚೇನೆ ಒಂಜಿ ಕಾರ್ಯಕ್ರಮ ನನಾತ ಅಗಲ ಆವಡ್ ಬಂದು ಪ್ರತಿ ವರ್ಷಗಳ ಇಂಚೇನೆ ನೆಡ್ದು ಗೌಜಿ ಆವಡ್ ಬಂಪಿನ ಉದ್ದೇಶಡು ಇನ್ನು ಎಂಕ್ಲಿನ ಈ ವೇದಿಕೆಯಲ್ಲಿ ಇದ್ದೇರು ದಯಮಂಡ ಇನ್ನು ಕೆಸರಡೊಂಜಿ ಕಾರ್ಯಕ್ರಮ ತುಯರ ಮಸ್ತ್ ಖುಷಿಯ ಒಂದುಂಡು ಪ್ರತಿ ಜನಕ್ಕಲ ಇನಿ ನಮ್ಮ ನೆತ್ತ ಸಂಸ್ಕೃತಿ ಮದಪುರ ಟೈಮ್ ಇಂಚಿನ ಒಂಜಿ ಕಾರ್ಯಕ್ರಮ ಏಪೋಗಲ ಮಲ್ತಂಡ ಪ್ರತಿವರೆಗಲ ನೆತ್ತ ವಿಷಯ ಗೊತ್ತಾಪುಂಡು ನನಾತಿ ಕಾರ್ಯಕ್ರಮ ನೆಟ್ಟೆ ಮಲ್ಪೋಡು ಜವಣಿಯನ್ನು ಒಗ್ಗಟ್ಟು ಮಲ್ಪಡು ಮಲ್ಪಿನ ಉದ್ದೇಶದ ಇದೆ ಇನ್ನಿಗೆ ಹೆಂಗ ಈ ಸ್ಟೇಜಿಗೆ ಅವಕಾಶ ಕೊರಿಯರು ಮಾತರೆಗಲ ಈ ಆದಿನಾಥೇಶ್ವರ ಭಜನೆ ಮಂಡಲ ಮಾತ ಜವಣಿಗಳ ಯಾನ್ ಅಭಿನಂದನೆ ಕೊರಂದಿಲ್ಲ ಈ ಕಾರ್ಯಕ್ರಮ ಎಡ್ಡ ರೀತಿ ರಾವಡ್ ಬಂದು ಬಯ್ಯಮಠ ಊಲ ವಿಘ್ನದಂತೆ ಪ್ರತಿಯೊಂದು ಕಾರ್ಯಕ್ರಮ ಎಡ್ಡ ರೀತಿ ರಾವಡ್ ಬಂದು ಈ ಕೊಂಚ ಪಾತ್ರ ಅವಕಾಶ ಕೊರನ ಆದಿನಾಥೇಶ್ವರ ಭಜನೆ ಮಂಡಲ ಮಾತ ಸದಸ್ಯಗಳ ಯಾನ್ ಅಭಿನಂದನೆ ಕೊರತೆ ಎನ್ನ ಪಾತ್ರ ಮುಗಿಪೆ ಧನ್ಯವಾದ ರಾಜೇಶ್ ಅಣ್ಣ ಬಾರಿ ಪುರ್ಲಕಂಠದ ಪಾತ್ರ ಕಡೆತ್ತ ಕೆಸರ ಕಂಡ ಅಂಡಲ್ಲ ಬಾರಿ ಪುರ್ಲಕಂಠದ ಕೆಸರ ಕಂಡ ಪಂಪಿನ ಪಾತ್ರ ಪಂಡರು ನನಂಜಿ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನೆರಾದ ಸುಕೇಶ್ ಮಾನ ಇಲ್ಲೇರು ಅಧ್ಯಕ್ಷರು ರೈತ ಮೋರ್ಚಾ ಭಾಜಪ ಮಂಗಳೂರು ನಗರ ಉತ್ತರದ ಅಧ್ಯಕ್ಷರ ದಯಮಲ್ತು ಏನರಡ್ಡು ನುಡಿ ಸೇಸೆ ದುಮ್ಮತ ನಮ್ಮ ಅದ್ದೆಬಡಿ ಆದಿನಾಥೇಶ್ವರ ದೇವರನ್ನು ಮನಸಾರ ಎನ್ನೊಂದು ಅಂಜನೆ ವೇದಿಕೆ ಎತ್ತಿನ ಮಾತಾ ಗಣ್ಯರೇ ನಮ್ಮ ಸೇರ್ತಿನ ಮಾತಾ ಕನ್ನಡ ಗೊಬ್ಬುನ ಕ್ರೀಡಾಭಿಮಾನಿಗಳೇ ಇನ್ನು ಆದಿನಾಥೇಶ್ವರ ಭಜನಾ ಮಂಡಳಿ ರಿಜಿಸ್ಟ್ರೇಡ್ ಅದ್ದೆಬಡಿ ಮಕ್ಕಳು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತೀರಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪರಂಪರೆಯನ್ನು ಒರಿಪುನಂಚಿನ ಈ ಒಂಜಿ ಕೆಲಸ ನಮ್ಮ ದುಮ್ಮದ ಕೃಷಿಕರು ದಾದ ಮಾತ ಮಲ್ತೊಂದು ಇತ್ತೇರು ಪಂಪಿನೇನು ಒಂಜಿ ನಮ್ಮ ದುಮ್ಮದ ಕಷ್ಟದ ಕಾಲೋಡು ಪೂರ ನಮ್ಮ ನೆನಪಿನ ಒಂಜಿ ದಿನ ಆಟಿಡೊಂಜಿ ದಿನ ಮಾತ ಕಾರ್ಯಕ್ರಮಗಳು ಆವೊಂದಿತ್ತುಂಡು ಅಂಚ ಮೂಲ ಒಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ದೇರು ಮಕ್ಕಳು ಪ್ರತಿ ವರ್ಷ ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ಊರ್ದಾಕ್ಲೇನ ಒಂಜಿ ಒಟ್ಟು ಸೇರಿದು ಮಾತೆರನ ಒಂಜಿ ಒಮ್ಮತ್ತಡು ಈ ಒಂಜಿ ಕಂಡುಡು ಸೇರಿದ ಮಾತೆರ್ಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನು ಮಲ್ತೊಂದುಲ್ಲೇರು ನನ್ನ ದುಮ್ಮುಗಳ ಎಡ್ಡ ರೀತಿಯ ಕಾರ್ಯಕ್ರಮ ಇಂಚನೆ ಮಲ್ಪಡು ನೆತ್ತ ಬಗ್ಗೆ ನಮ್ಮ ಮಾಸ್ಟರ್ ಬಾರಿ ತೆರಿದಿನಾರು ಆರು ನೆಡು ದುಂಬು ಪಾತೆರು ದುಪ್ಪೇರು ಅಂಚಾದುಪ್ಪನಾಗ ಯಾನದಾಲ ಜಿಂಜ ಪಾತೆರ ಪೋಪುಜಿ ಈ ಕಾರ್ಯಕ್ರಮದ ಬಂಡ ಒಂದು ಗೊಬ್ಬುನ ಟೈಮು ನಮ್ಮ ಭಾಷಣ ಮಲ್ಪನ ಟೈಮ್ ಅತ್ತು ಅಂಚಾದುಪ್ಪನಾಗ ನನ್ನ ಮಧ್ಯಾಹ್ನದ ಒನಸು ಉಂಪಿನೆಲ್ಲ ಪೊರ್ತುಲಾಂಡು ಅಂಚ ಜಿಂಜ ದಾಸಲ ಪಾತೆರ ಪೋಪುಜಿ ಅವಕಾಶಗೂ ಧನ್ಯವಾದ ಕೊರಂದು ಎನ್ನಾರೆಡ್ಡ ಪಾತೆರ ಮುಗಿಪೆ ಸೊಲ್ಮೇಲೆ ಧನ್ಯವಾದ ಸುಕೇಶ್ ಅಣ್ಣ ಕಂದವರ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡು ಒವ್ವೇ ರೀತಿಯ ಒಂದು ಕ್ರೀಡಾಕೂಟ ಅವಡು ಒವ್ವೇ ರೀತಿಯ ಮಲ್ಲಮಟ್ಟದ ಕಾರ್ಯಕ್ರಮ ನಡಪಡುದು ಅಂಡ ಸುಕೇಶ್ ಮಾನ ತಲಕಲ ಮೇರ ಮಲ್ಲಮಟ್ಟದ ಸಾಕಾರ ಉಪ್ಪುಡು ಧನ್ಯವಾದ ಸುಕೇಶ್ ಅಣ್ಣ ಪೊರ್ಲಕಂಠದ ಪಾತೆರ
ಥ್ರೋ ಬಾಲ್ ಮೂಜಿ ಟೀಮ್ ದಾಖಲು ದಯಮಾಡ್ತು ಒಂದ್ಮೇಟ್ ಜೋಕುಲ್ನ ಕರದರ್ಪಣ ಚಾಲನೆ ಕೊರ್ಪ ಆಮೇಟ್ ಕಂಬ ಮಿತರ್ರೆಗೆ ಯಾವ್ದೊನ್ನೆ ಗಡಿ ಗಡಿ ಬಣ್ಣದುಲ್ಲೇರು 5 ರೌಂಡಿಗೆ ಆ ಕಂಬ ಮಿತರ್ 5 ಥ್ರೋ ವಾಲಿಬಾಲ್ ವಾಲಿಬಾಲ್ ಅತ್ತು ಥ್ರೋ ಬಾಲ್ ಅರುಣದ ಥ್ರೋ ಬಾಲ್ ಮೂಜಿ ಟೀಮ್ ರೆಡಿ ಉಂಡು ಆದಿ ಶ್ರದ್ಧೆಪಾಡಿ ಶ್ವೇತ ಅಂಡ್ ಟೀಮ್ ಮಾತೃಶಕ್ತಿ ದುರ್ಗಾವಾಹಿನಿ ಪದವು ಕೃಷ್ಣವನ ಅದ್ದೆಪಾಡಿ ದೇವಸ್ಥಾನ ಮೂಜಿ ಟೀಮ್ ನಾಲತ ಮೂಜಿ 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 ಕುಡರತುಲ ಅವು ಆದಿ ಶ್ರದ್ಧೆಪಾಡಿ ಶ್ವೇತ ಅಂಡ್ ಟೀಮ್ ಒಂಜೇನಾ ಎಕ್ಸ್ಪ್ರೆಸ್ ಬಸ್ ತಲೆಕ ಅಂದಂದು ಹೊರ್ತಾತನತ್ತೆ ಮೂಜಿ ಟೀಮ್ ದಾಗ ಲೈನ್ ಹತ್ತು ಬೇಗ ಲಾರ್ಡ್ಸ್ ಬಲೆ ಅರುಣಲ್ಲ ಮೂಜಿ ಟೀಮ್ ಅಂಡ್ ಒಂಜಿ ಟೀಮ್ ಡೈರೆಕ್ಟ್ ಫೈನಲ್ ಥ್ರೋ ಬಾಲ್ ಮೂಜಿ ಟೀಮ್ ಕ್ಯಾಪ್ಟನ್ ನಕುಲ್ ದಯಮಾಡ್ತು ವೇದಿಕೆ ಬಲೆ ಆದಿ ಸದ್ಯಪಾಡಿ ಶ್ವೇತಾ ಉಳ್ಳೇರು ಆದಿ ಸದ್ಯಪಾಡದ ಕಪ್ತಾನ್ ಉಳ್ಳೇರು ಮಾತೃಶಕ್ತಿ ದುರ್ಗಾವಾಹಿನಿ ಉಳ್ಳೆ ರೆಡ್ ಕೃಷ್ಣವನ ಅದ್ದೆಪಾಡಿ ಅಬಲೆ ವಿಡಾಲೆ ತೇಜಸ್ ಬಲ್ಲೆ ಕಬಡ್ಡಿಗೆ ಏತ ಟೀಮ್ ಕೊಡ್ತೀರನ್ನ ಕಬಡ್ಡಿ ಬೈಜಿ ಲಿಸ್ಟ್ ದೇಪಂಡ ಕಬಡ್ಡಿ ಇಂದು ಆಂಜೋಕಲೆ ವಾಲಿಬಾಲ್ ಉಂಡು ಆ ಒಟ್ಟುಗೊಟ್ಟು ಕಂಡ ಬಾರಿ ಭಂಗ ಬೋರುಂಡು ಅನ್ನೊಂದು ಒಂದು ಒಂದೊಂದು ಥ್ರೋ ಬಾಲ್ ಒಂದು ಆವಾಡಿ ಹಿಡಿದು ವಾಲಿಬಾಲ್ ಶುರು ಮಲ್ಪುಗ ಬಕ್ಕ ಹಿಡಿದು ಬಕ್ಕ ಕಬಡ್ಡಿ ತೋತೂಕ ಸರಿ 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 ಮೂಜಿ ಅರುಣ ಮೂಜಿ ಕ್ಯಾಪ್ಟನ್ ನಕುಲ್ ಬೈದಾರೆ ಲಾರ್ಡ್ಸ್ ಮಲ್ಪುನಂತ ಕಬಡ್ಡಿ ಲೀಗ್ ಆಗ್ತದ ವಾಲಿಬಾಲ್ ಲೀಗ್ ಆಗ್ತದ ಸರಿ ಗುಪ್ಪಲಿ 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 ಕರದರ್ಪರೆ 15 ಪಾಯಿಂಟ್ ಒಂಜಿ ಸೆಟ್ ಯಾವ ಮಾಸ್ಟರ್ ಎಂಚಲಾವ್ 15 ಲಾವ್ 10 ಒಂಜಿ ಲಾವ್ ಓಟೆ ಮೆನ್ನ ಮಂಡೆ ತರ್ಪೋಣ ಕಬಡ್ಡಿ 7 ನಿಮಿಷಗೆ ಪೂರ 7 10 ಅವು ಮಾರ್ಕೆಲ್ ತಿರ್ಗಿಂದು ಅವು ಅಡ್ಡೆ ಬರೆದು ಮರವರು ಬೋದಾನ್ ಅರುಣ ಒಂಜಿ ನಿಮಿಷ ಬರೀ ಅಗತ್ಯವಾದ ಒಂಜಿ ಮಾಹಿತಿನ ಕೊರೊಂದುಲ್ಲ ನಮ್ಮ ಊರ್ದ ಒಂಜಿ ಸಹನ್ ಕಾವ ಪಂದ್ ಒಂಜಿ ಹುಡುಗಿ ಉಳ್ಳೇರಿ ಮಾತ್ರ ಗೊತ್ತು ನಂಗೆ ಮಾತಾಡಗ್ಲ ಆರ್ನ ಸ್ಪೆಷಾಲಿಟಿ ದಾದಂದಕ್ಕೆ ಆರು ಏಜಿ ಆಸ್ಪತ್ರೆ ಉಪ್ಪುನು ಅವಳು ನಮ್ಮ ಮಿನಿ ಒಂಜಿ ವೇಳೆ ಏರಾಂಡಲ ಪೋಯಿರಂದಾಂಡ ಸಹನ್ ಕಾವನ್ ನಾಡೊಂದು ಪೋಯಿರ ಸಹನ್ ಕಾವ ನಂಗೆ ತಿಕ್ಕಿರಂದಾಂಡ ಅವು ಅಡ್ಮಿಷನ್ ಹಿಡಿದು ಬತ್ತಿನ ಬಿಲ್ಲು ಕೊರ್ಪಿನ ಮುಟ್ಟಲ್ಲ ಅಲ್ಪ ದಾದಾಪುರ ನಂಕ ಅವಕಾಶ ಈಗ ಪೂರ ಮಲ್ತು ಕೊರ್ಪಿನ ಏಕೈಕ ವ್ಯಕ್ತಿ ಸಹನ್ ಕಾವ ದಯನ್ ಮಲ್ತದಾರ್ ಮಿತ್ತು ಬತ್ತ ಎಂಕಲ್ ಶಾಲದ ಮಾನದಿಗೆ ಬೆತ್ತನೋಡು ಬಂದಾಡು ವಿನಂತಿ ಮಲ್ತೊಂದುಲ್ಲ ಬಕ್ಕಾರ್ ಫೋನಗ ನಂಕಲ್ ನಂಬರ್ ಕೊರುಡಾರ್ ನಮ್ಮಲ್ಲ ಆಪಲ್ ಪೋಯಡ ಅದೇ ಪುದರ್ ಬಂದಲ್ಲ ಅದೇ ಒಂಜಿ ಜೋರದ ಬ್ಯಾಂಡೆ ಕೊಂಬು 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 ಕೊಂಬುಲ ಮಂಡೆ ಪತ್ತು ಮನಸ್ಸು ಬೆಲೆ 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 ಹಾಕಲೆ ಥ್ರೋ ಬಾಲ್ಗೆ ಆದಿ ಸದ್ಯಪಾಡಿ ಬೊಕ್ಕ ಮಾತೃಶಕ್ತಿ ದಕ್ಲೆ ಮ್ಯಾಚ್ ಕೃಷ್ಣವನ ಅದ್ದೆಪಾಡಿ ಫೈನಲ್ ಡೈರೆಕ್ಟ್ ಫೈನಲ್ ಲಾರ್ಡ್ಸ್ ದಿತ್ತ ಕೋಲು ಕೂಡ ಒಂಜಿ ಬೋರ್ಡ್ ಒಂದು ಆಂಜೋಕಲ್ ಬೇತೆ ಪಂಜೋಕಲ್ ಬೇತೆ ಬೆರಕೆತ್ತ ಒಟ್ಟಿಗೆ ಲಾರ್ಡ್ಸ್ ಹಿಡ್ದಿತ್ತೀನಿ ಲಾರ್ಡ್ಸ್ ಅಕಲೆ ಕ್ಯಾಪ್ಟನ್ ಅಕಲೆ ದೆತ್ತೀನಿ ಮೂಜಿ ಜನ ಬೈದಾರೆ ಅಕಲೆ ಎದುರುಡೆ ದೆತ್ತೀನಿ ಬಚನ್ನ ಒಂದು ಆಂಜೋಕಲೆ ಬೇತೆ ಪಂಜೋಕಲೆ ಬೇತೆ ಎತ್ತ ದಮಾರೆ ಒಂದು ಎಡ್ಡೆ ಮಾಸ್ಟೆ ಒಂದು ಬೆರಕೆದ ಮೀನು ಪಾಲ ಇಲ್ಲ ಗೊರ ಆನಲು ವರ ಪೊನ್ನುಲು ತುಲೆ ಒಂಜಿ ಮೇಟ್ ಬಾಚನ್ನೆ ಕಟ್ಟುನು ಒಂಜಿ ಮೇಟ್ ಅಂದ ಪಾಸ್ಟಾರಕ ಏರು ಥ್ರೋ ಬಾಲ್ ಸಂಘಟಕರು ಸಂಘಟನೆ ಮನೀಶ್ ಟೀಮ್ ಥ್ರೋ ಬಾಲ್ ರೆಫ್ರಿ ಆಯ್ನಾತ ಬೇಗ ಸ್ಕೋರ್ ಬೋರ್ಡ್ ಮನೀಶ್ ರಪ್ಪ ಮ್ಯಾಚ್ ಮಲ್ಪೋಡು ಈ ಮ್ಯಾಚ್ ಮಲ್ತೊಂದು ಪೋಡು ಎಂಗ್ಲೆಗ್ ವಿಷಯ ತೆರಿಪೋಡು ತೇಜಸ್ ಚಾಬರಿಯನ ಹೆಜ್ಜಿ ಪೋಯ್ ಅರುಣ ಥ್ರೋ ಬಾಲ್ ರೆಫ್ರೀಸ್ ನ ಗುಲ್ಪಾಡ ಸುರುಟು ಮನೀಶ್ ಪೋಯ್ ಮನೀಶ್ ಆಪಲೆ ಕುಡಂಜೇರ್ ಮಗ ನೆಪುದಾರ ಕುಡಂಜಿ ಉಲ್ಲರತ ಲೈನ್ ಅಂಪೈರ್ ನಕಲು ಉಲ್ಲರತ ಸರಿ ಪ್ರಶಾಂತ್ ರೈ ಪುತ್ತೂರು ಪ್ರಶಾಂತ್ ರೈ ಪುತ್ತೂರು ಉಳ್ಳೇರು ಮನೀಶ್ ಉಳ್ಳೇರು ಆರ್ನೊಟ್ಟಿಗೆ ಕೂಡ ನಾಲ್ ಚಕ್ಕರ್ ಜವನ್ ಒಂಜಿ ಬರೆಯರ ಗೊತ್ತಿತ್ತಿನ ಆದಿಶಾದ್ಯ ಪಾಡಿ ಒಕ್ಕ ಮಾತೃಶಕ್ತಿ ಎರಡು ತಂಡದಕ್ಕೆ ಸುರುತ್ತ ಮ್ಯಾಚ್ ಕುಮಾರಣ್ಣ ರಾಜೇಶ್ವರ್ ಪಿದಡಂದುಲ್ಲೇರೆ ಮನುಷ್ಯ ಸ್ವಲ್ಪ ಅರೆಗೆ ನಮ್ಮ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಪರವಾದ ಮಲ್ಲ ತೊಲೈತದು ಸೊಲ್ಮೇಲ್ ಸಂದಾಯ್ತ ಮಲ್ಪ ಆರ್ಕೆ ಕೊರು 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 ಮನಸ್ಸಿನ ಕೊರು ಬನೊಚ್ಚಿ ಮಾರ್ರೆ ಓ
ಅಣ್ಣ ಅಕುಲು ಅರ್ಧೋಡಿ ಬಕ್ಕ ಕೊರ್ರು ಉಪ್ಪೇರು ಅಕಲ್ನಾತಿ ಬರಡ ಅಕಲ್ ಕೊರ್ರಂದು ಪನ್ನೋಡು ಚೇರ್ಲ ಅವರು ಅರುಣ್ ನಾನು ಬೈರಸ್ನ ಕೊರು ಬನ್ನಿ ಆ ಬೈರಸ್ನ ಕೊರು ಹಾಲಂತ ದುಂಪೋಡ ಮಿತ್ತುಗುಲ್ ದಿನಕ್ಲೆ ರಡ್ಡು ಪಾಡಾಡು ಬಿಟ್ಟು ತಿಜ್ಜಪ್ಪು ಜೇರತ ಅಕಲು ಮಾಸ್ಟರ್ನ ರಡ್ಡು ಪ್ರಶ್ನೆ ಗೊತ್ತಾರ ಬೈದಿನ ಅದೇ ರಡ್ಡೆ ಬೈದಿನಿ ನನ್ನ ರಡ್ಡೆ ನಾನೊಂದು ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕ್ಲೇನು ಮೆಂಚಾಯನ ಮರಕ್ಕೆ ಉತ್ತರ ಬೈದಿಜ್ಜಿ ಬೊಕ್ಕೊಂಜೋವ್ಯ ಬೊಕ್ಕೊಂಜಿ ಅನ್ನೆಲ ಬಿದ್ದಾಡಿ ಮೆಗ್ಗೆಲ ಬಿದ್ದಾಡಿ ಅನ್ನ ತಪ್ಪ ಅನ್ನೆಲೆ ಪಿದಡಿ ಮೆಗ್ಗೆಲೆ ಪಿದಡಿ ಅನ್ನೆ ತಪ್ಪೊಂಡೆ ಮೆಗ್ಗೆ ತಿಕ್ಕೊಂಡೆ ಐಕ್ ರಡ್ಡೆಗೆ ಉತ್ತರ ಬೈಜಿ ನನ್ನ ಒಂಜಿ ಸುರು ಬಾರಿ ಸುಲಭದ ಒಂಜಿ ಪ್ರಶ್ನೆ ಪಾಡೊಂದಿಲ್ಲ ಕಿ KEY ಕಿ ಇಂಗ್ಲಿಷ್ ಶಬ್ದ ಅవి ತುಳುಟು ಬನ್ನೋಡು ಬರ್ತದೆ ಏರ್ಲಾವ್ ರಪ್ಪ ಬರೋಡು ಮಾತ್ರ ಮೆಲ್ಲ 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 ಅಲ್ಪ ಬರೋಡು ಅವ್ಲೆ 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 ಬನ್ನಿ ಪ್ರಶ್ನೆ ತರ್ಕೋಲು ಸರಿ ಉತ್ತರ ಸರಿ ಉಂಟು ಬರಡೆ ದೇಪಂಡ ತರ್ಕೋಲು ಪೂರ ನಮ್ಮ ಮದತ್ತು పోతుంది ಪೂರ ದಾದಾತರಂದು ಕೆಂಡ ಇಂಗ್ಲಿಷ್ ಶಬ್ದನೇ ಪೂರ ಸೇರೊಂದು ಬೈದಂಡು ತರ್ಕೋಲು ಸರಿಯಾದ ಉತ್ತರ KEY ತರ್ಕೋಲು ಸರಿಯಾದ ಉತ್ತರ ಅವು ಎಂದ ಬಂದ್ರೆ ಜವ್ ಅಲ್ಲ ತೇಜಸ್ವಿ ಬಲ್ಲೆ ಥ್ರೋಬಾಲ್ ದಾದಂದ ಮೂಲ ಒಂಜಿ ಸಮಸ್ಯೆ ದಾದಗೆ ಸುಕೇಶ್ ಇಟ್ಕೊರ್ಲ ಸುಕೇಶ್ ಒಂಜಿ ನಮ್ಕೊರ್ಲ ಬಾಲ್ಯಗೆ ಸುಕೇಶ್ ಮನೆ ಆದಿ ಸಾಧ್ಯ ಮಾಡಿಬೇಕ ಮಾತೃ ಶಕ್ತಿ ತಗಲಿ ಸುರುತ್ತ ಮ್ಯಾಚ್ ಅರುಣ ಓ ಕಷ್ಟದ ಪ್ರಶ್ನೆ ಪಾಡ್ರೆ ಜೋಕುಲು ಸೋಪುವೇರು ಮಾಸ್ಟರ್ ಈಡೊಂಜಾನು ಭಿನ್ನ ಪುದೀತೆ ಬಚ್ಚಿರದಕ್ಕೆ ಅಂತೆ ಅಂದೆ ಈರು ಬಚ್ಚಿರೆ ಬಾಟ್ ಮಾತ್ರ ಅಂತ ಒರಿನ ಕಂಟಿನ್ಯೂ ಮಾಡ್ತಾರೆ ಬಚ್ಚಿರ ನಿಮಿಷ ಪನ್ಪೆದ ಅದು ಗೊತ್ತುಂಡೆ ತುಳುನಾಡು ಪುಟ್ಟನಗ ಉಂಡಾಯಿನ ಅಂಚೆತ್ತಿನ ಒಂಜಿ ಮಮಲ್ಲ ದಾದ ಬುಲ್ಲೆಕೆಂಡ ಬಚ್ಚಿರೆ ಆ ಬಚ್ಚಿರೆ ನೀನು ನಮ್ಮ ತಿನ್ನಗ ದಾದ ಮಲ್ಪವಂಡ ಆಯ್ತಾ ಕೊಡ್ಡಿಲ ಕಡೆಲ್ಲ ಕಿನ್ಕದ ದಕ್ವ ಕೊಡ್ಡಿಲ ಕಡೆಲ್ಲ ಕಿನ್ಕದ ದಾದಕ್ಕ ಬಂದು ಬಚ್ಚಿರೆ ತಿಂಪಿನಕ್ಲೆಗ್ಲ ಗೊತ್ತುಜ್ಜಿ ನಂಕ್ಲ ಗೊತ್ತುಜ್ಜಿ ವಿಷಯದಾದಂದ ಪಂಡ ಆನಿ ಬೂಲ್ಯ 19 ದಿನ ಆದಿಶೇಷೆ ನಾರಾಯಣ ದೇವೇರಿ ಆರ್ ಆದಿಶೇಷೆ ಬನ್ನಾಗ ಇಡೆ ಬೂಲ್ಯನ ಆರ್ನ ಕೊಡಿನಾಲ ಪಂಡು ಆದಿಶೇಷ ಪಂಡು ಗೊತ್ತು ಹುಚ್ಚು ಅತೆ ಆರ್ನ ವಿಷಭರಿತವಾಯಿನ ನಾಲೆಡ್ಕ 11 ಬೈದ್ಯಾರ ಅಥವಾ ಕೂಲಿಡ್ 19 ಬೈದ್ಯಾರ ಅಂದ್ ಗೊತ್ತುಜ್ಜಿ ಐಕ್ ಪೋಡಾದು ಇನಿಕ್ಲ ನಮ್ಮ 6 ಬತ್ತು ಸುರುಟು ಈ ತುಳುನಾಡು ಉಂಡ ಅನಗ ನಂಗೆ ಬೂಲ್ಯ ಕೊಡ್ತೀನಿ ಹಿಡ್ದವರ ಆಯ್ತಾ ಕಡೆಲ ಕೊಡಿಲ ಕಿನ್ಕದ ದಕ್ವ ದಾಯ ಕಡೆಲ ಕುಡಿಯಲ್ಲ ಕಿನ್ಕು ಬಂಡ ತೆರಿದಿನಗಳು ಬಂದ್ಪೇರು ಕೊಡಿ ಆಯ್ತ ಲಕ್ಷ್ಮಿ ಕಡೆ ಇಟ್ಟು ವಿಷ ಉಪ್ಪು ಬಂದ್ಪಿನ ಸಂಕಲ್ಪ ಆ ವಿಷ ಉಪ್ಪುನ ಬಂದ್ಪಿನ ಸಂಕಲ್ಪ ಹೊಡೆದ ಹತ್ರ ನಮ್ಮ ಇನಿಕ್ಲ ಬಚ್ಚಿರಿ ನಮ್ಮ ತಿನ್ಪ ಈತ ಕುಡಜಿ ಪ್ರಶ್ನೆದಾದ ಅಂದಕೆಂಡ ನಮ್ಮ ತುಳುನಾಡದ ಬದುಕಡಿ ಪಿಂಗಾರ ಬಾರಿ ಅತ್ಯಂತ ಶ್ರೇಷ್ಠ ಆ ಪಿಂಗಾರದ ಬಗ್ಗೆ ಏರನ್ನೆಲ್ಲ ವಿಶೇಷವಾದ ಮಾಹಿತಿ ಕೊರಿಯರನ್ನ ಮಲ್ಲ ನಮ್ಗೊರ್ಪೇಂಕರು ಪಿಂಗಾರ ದಾಯಗಿ ಶ್ರೇಷ್ಠ ಅಂತ ಬತ್ತ ನೋಡಿ ಬರ್ತದೆ ಪಿಂಗಾರ ದಾಯಗಿ ಶ್ರೇಷ್ಠ ಐಟ್ಲ ವಿಶೇಷವಾದ ನಾಗದೇವರಿಗೆ ದಾಯ ಪಿಂಗಾರ ಶ್ರೇಷ್ಠ ಅದೇ ಆನಂದ್ ಮಾಸ್ಟರ್ ಎಂಗಲ ಈ ಕಾರ್ಯಕ್ರಮಗೂ ಬಾರಿ ದೂರದ್ದು ಭರತ್ ಚೌಟ ಮೇರೆ ಬರಂದುಲ್ಲೇರಿ ದಯಮಂತಾರ ವೇದಿಕೆ ಬರಡು ಮಾಸ್ಟರ್ ಓ ಮಾಸ್ಟರ್ ಯಾನೊಂದು ಮತ್ತೆ ದ್ಯಾಗ ಗೊತ್ತುಂಡೆ ದೂರದ್ದು ಸಂಸ್ಥೆ ಉಂಡು ಬಾಲಗೋಕುಲ ಅಂದೆ ಕೃಷ್ಣವನ ಬಂಪಿನ ಬಾರಿ ಮಲ್ಲ ಸಂಸ್ಥೆ ಉಂಡು ಗೊತ್ತ ಅವೇತೋ ಜೋಕುಲೆಗೆ ದುಂಬುದ ಮತ ಅಕುಲು ತೆರಿಪ ಒಂದುಲ್ಲೇರು ಸನಾತನ ಧರ್ಮ ಸಂಸ್ಕೃತಿ ತೆರಿಪ ಒಂದುಲ್ಲೇರು ಅಂಚಮಂಡ ಒಂದು ಮಾತ ಈರ್ನಂಚಿನ ವಿಷಯನು ಅಕಲೆಗೆ ಪಟೊಂಡಟ ಅಕಲೆಗೆ ಅರುಣ ಓ ಅಕುಲು ವ್ಯಾಪಾರ ಜೋಕ್ಲೆನ್ ಪೂರ ಒಟ್ಟು ಸೇರಾದೆ ಒಂಜಿ ದಿನ ಬಲ್ಲೆ ಅಂದ್ ಪಂಡ ಯಾನ್ಲ ಬತ್ತು ಹೋಗ್ಪಾಕಲೆಗೆ ಎಂಕಲ್ ನಮ್ಮಡ ತುಳುನಾಡದ ಬದುಕು ದಾದ ಉಂಡ ಅವಿನ ಜೋಕ್ಲೆನ್ ಕಲ್ಪ ತೆರಿಪವನ ಬೆಲೆ ಖಂಡಿತ ಮಲ್ಪೋನಮ್ಮ ಅವೇ ಅದೇ ಬಾಚುಡ ಅತ್ತಡ ಚಿತ್ತುಡ ಪಂಡ ಅಂಡಾತೆ ಈಗಿನ ಅರುಣಡ ಪಂಡಲ ಆಪುಣ ದಯ ಗೊತ್ತುಂಡೆ ಮಾಸ್ಟರ್ ಇತ್ಯದ ಜೋಕುಲಿಗೆ ಸಂಬಂಧ ಎಲ್ಲ ಗೊತ್ತುಜ್ಜಿ ಅಂದಪ್ಪ ಒಂಜೆ ಅಂಕಲ್ ಆಂಟಿಲ ಅಪ್ಪನ ಮೆಗ್ದಿ ಚಿಕ್ಕಮ್ಮ ಅಪ್ಪನ ಬಲ್ಲಿ ದೊಡ್ಡಮ್ಮ ಅಮ್ಮೇರ್ನ ಮೆಗ್ಗೆ ತಿದ್ದಿ ಅಮ್ಮೇರ್ನ ಬಲ್ಲ ದೊಡ್ಡಮಲ ಬಂದು ನಿಕುಲ್ ಕೊರೋಡು ಗೊತ್ತೇ ಇಜ್ಜಿ ಐಸ್ ಕ್ರೀಮ್ ಮಾರನೇ ಇಲ್ಲ ಅಂಕಲೇ ಚೊಕ್ಕಬಾರ್ ಕಂತು ಕೋರಿನ ಅಂಕಲೇ ಮೀನ್ ಮಾರ್ನಾರ್ಲ ಅಂಕಲೇ ಅಂಕಲ್ ಆಂಟಿಲ ಚೋಕರ್ ಕೋರಿನ ಆಂಟಿ ಅಂಚ ಉದೇ ನಂಗೆ ಸಂಸ್ಕೃತಿ ಒಟ್ಟಿಗೆ ಸಂಬಂಧದ ಬಗ್ಗೆ ನಂಗೆ ಪಂಡು ಕೊರೋಡು ಅದೇ ಮಾಸ್ಟರ್ ಖಂಡಿತವಾದ ಥ್ರೋಬಾಲ್ ಶುರುವಾತಲೆ ಥ್ರೋಬಾಲ್ ವೆರಿ ಗುಡ್ ವಯಸ್ಸಿನ ಮೂಜಿ ತಂಡದ ಥ್ರೋಬಾಲ್ ನಡು ಸುರುತ್ತ ಪಂತ ಆದಿನಾಥೇಶ್ವರ ಭಜನಾ ಮಂಡಳಿ 4ನೇ ವರ್ಷದ ವಾಲಿಬಾಲ್ ಗೊಬ್ಬದ ಪಂತದ ಸುರುತ್ತ ಪಂತ ಫೈನಲ್ ಗೆ ಪ್ರವೇಶ ಮನೀಶ್ ರೆಡಿ ಸ್ಟಾರ್ಟ್
ಆ ಸ್ಟಾರ್ಟ್ ಮಾಡ್ಕೊಂಡು ಒಂಜಿ ಬ್ಯಾಂಡ್ ಆರಂಡು ನಿಕಲ್ನ ಥ್ರೋ ಬಾಲ್ ಗೊಂಜಿ ಬಕ್ಕ ಐಕ್ ಒಂಜಿ ಬ್ಯಾಂಡ್ ಆತಿದ್ದಿಂದೆ ಭಾಗವಹಿಸಿದ ಮೂಜಿ ತಂಡಗಳು ಸುರುತ್ತ ಫೈನಲ್ ಪ್ರವೇಶ ಮಲ್ದಿರು ನೆಟ್ ಏರು ಫೈನಲ್ ಗೋಪೇರ ಹಾಕಲು ಕೃಷ್ಣವನದ ಎದುರು ಗೊಬ್ಬರು ಈ ಖರಾಬ್ ಹೋದು ಮಂಡ್ಯದಾರಿಗೆ ಅಂದತ್ತ ಮರ ಜೋಕು ಹಾಕನೆ ಪೆಟ್ಟು ಹಲೋ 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 ಮಾನಿಟರ್ ಕೊರ್ಲೆ ಮಗ ಮಾನಿಟರ್ ಹಲೋ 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 ಮಾನಿಟರ್ ಕೊರ್ಲೆ ಒಂಚೂರು ಬೇಸ್ ಕೊರ್ಲೆ ಹಲೋ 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 ಎಸ್ ಓಕೆ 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 ಯಾರು ಜೋಕಲ್ನದಲ್ಲ ಪ್ರಶ್ನೆಗೆ ಉತ್ತರ ಉಂಡಾ ಅಂದ್ ಬಲೆ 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 ಮಗ ಬೇಗ ಬಲೆ ಬೇಗ ಹೆಂಗೆ ಜೋಕಲ್ ಎನ್ನ ಮೋನೆ ತೂ ನನಗೆ ಗೊತ್ತಾ ನಿಕಲಂಚಿನ ಸಾರ ಸಾರ ಜೋಕಲಿ ಕೂತೆ ಮಗ ಬಲೆ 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 ಬೇಗ ಬಲೆ ಪಿರ ತೂ ಹಚ್ಚಿರಿ ದಾಲ್ ಪೋಡಿರಜ್ಜಿ ಯಾನು ಶಾಲಿಡ್ಲೆ ಎನ್ನ ಜೋಕಲಿಡ್ಲೆ ತುಳುವೆ ಪಾತೀರ್ನು ಹಿಂಗೆ ನೆರವಂತೀರ ಟೀಚರ್ ನಗ ಪರ ಹಿಂಗೆ ಪಲ್ಲೆ ದಾರಿ ಮಗ ಉಯ್ಕ್ ಮಗ ಬಹು ಪ್ರಶ್ನೆಗೆ ಸೇರ್ಲ ಪಾವಲು ಹಿಂಗೆ ಪ್ರಶ್ನೆ ಸೇರ್ದ ಪಾವುದ ಪ್ರಶ್ನೆ ಪಾಡ್ದು ಜಾತ ಅಣ್ಣೆಲ ಪೆದಡಿ ಅಣ್ಣೆ ತಪ್ಪೋಣಿ ಮೆಗ್ಗೆ ತಿಕ್ಕೊಂಡೆ ಅವೇನೆ ಅಣ್ಣೆಲ ಪೆದಡಿ ಮೆಗ್ಗೆಲಿ ಪೆದಡಿ ಅಣ್ಣೆ ತಪ್ಪೋಣಿ ಮೆಗ್ಗೆಲಿ ತಿಕ್ಕೊಂಡೆ ಅವು ಸೇರ್ಲ ಪಾವಲು ಹತ್ತು ಮಗ ಅವ್ರು ಓಲ್ ತಿಕ್ಕೋಳ್ನು ಏರು ಅಮ್ಮ ಬಂದುಗರ್ಲೆ ಓಲ್ಲೇರಿ ಅಮ್ಮ ಓಲ್ಲೇರಿ ಅಮ್ಮನ ಅಜ್ಜಿ ಏರಿ ದೊಡ್ಡ ಬಂದುಗರ್ನ ದೊಡ್ಡನಾ ಸರಿ ಬರು ಒಂಚೂರು ಕಂಟ್ರೋಲ್ ಮಾಡ್ಲಿ ಮಗ ಸೌಂಡು ಹಲೋ ಹಮ್ಮಿಂಗ್ ಬರೋದುಂಟು ಹಲೋ ಆತ್ ಬೇಸ್ ಬರ್ಚಿ ಸೌಂಡ್ ಜಾಸ್ತಿ ಮಾಡಿ ಹಲೋ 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 ಸೇರ್ಲ ಪಾವುಲತ್ತು ಮಗವೇ ಬಾಬಾ ಸೇರ್ಲ ಪಾವುಲತ್ತು ಈರ ಪುದರ್ಕೇಂಡಿದ್ಯಾನ್ ಸನ್ನಿಧಿಯ ಬಾಬಾ ಇವ್ರ ಕುಡುಂಜಿ ಪ್ರಶ್ನೆ ಪಾಡು ಸುಲಭ ದಪ್ಪ ಬಲ್ಲೆ ಅವೇ ಸನ್ನಿಧಿ ಕುಡುಂಜಿ ಪ್ರಶ್ನೆ ಪಾಡು ಅಪ್ಪ ಬಲ್ಲೆ ಸರಿ ಮಗ ಓಕೆ ಒಂಜಿ ಪ್ರಶ್ನೆ ಪಾಡ್ದೆ ಅರುಣಿಜ್ಜೆ ನಾನು ಅರುಣೆ ಪತ್ರಡಿ ತಿಂಡ್ರೆ ಪೋಯ್ ನಾನು ಅರುಣ ಜಾಬಾರ ಪೋಯ್ನಾ ತೇಜಸ್ ಹಲೋ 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 ಚೆಕ್ ಹಲೋ ತೇಜಸ್ ಜೈ ಶ್ರೀರಾಮ್ ಸರಿ ಸರಿ ಯಸ್ ಅಪ್ಪ ಒಂಚೂರು ಮಗ ಅಂಚೂರು ಅಂಚು ಬೋತು ಹೊರಡ ಕರ ಇರ ಮಂಡೆಗೆ ಬುರ್ದು ತೇಜಸ್ ಅಂದವಿ 5,000 ಇನಾಮುಂಡು 5,000 ಇನಾಮುಂಡು ಅವು ಐಕೆ 5,000 ಇದ್ರೆ ಅವು ಏರೇ ಗೊತ್ತುಂಡು ಮೊಕಲು ಹುಷಾರುಳ್ಳೇರು ಮಗ ಮೊಕಲು ಹುಷಾರುಳ್ಳೇರು 5,000 ದೀತಿನ ಐಕೆ ಒರಿಂಡ ಒರಿಯಾಡಂದ ಅಂದ್ ಗ್ರೀಸ್ ಪಾಟ್ ಹೊಡಿದೆ ಇಜಿನಲ್ಲಿ ತೋರ್ತು ಯಾಕಡೆ ಸುರುಟೆ ಪೋದಾತು ಅಂದ ಮಲ್ಲ ಜೋಕ್ಲೆ ಒಂಜಿ ಪ್ರಶ್ನೆ ಉಂಡು ಕುಡೊಂಜಿ ಅದಕ್ಕೆ ಉತ್ತರ ಪನೋಡು ಅನ್ ಪಿಂಗಾರಗೆರ್ಲ ಬತ್ತುಜೇರಿ ಒಂಜಿ ಎಲ್ಲ ಪಾರ್ಥನ ದಾದ ಪನ್ಪುಣಂದು ಕೇಂಡ ರಾಗೋಡು ಪನ್ಪುಜಾನೆ ಆ ಶಬ್ದನ ಅರ್ಥ ಮಲ್ತೊನ್ಲೆ ಕಲ್ಲಿಡಿನಾಗೆ ಪುಂಚೊಡು ಸರ್ಪೆ ಸಾರಕಲ್ಲ ಸುರೇರು ದೇರಕಲ್ಲ ಬೆಮ್ಮೇರು ಉದಿಯ ಬೆಂದಿನ ಕಾಲುಡು ಸ್ವಾಮಿ ಪಂಡೇರು ಬಾನಪತ್ತೋಡು ಭೂಮಿ ತಿರ್ಗೌಡು ಭೂಮಿ ಪತ್ತೋಡು ಬಾನ ತಿರ್ಗೌಡು ಒಂದು ಅಪಗ ಸ್ವಾಮಿ ಬಲ್ಲಂಗಾಯ ತಟ್ಟೇರಿ ಬಾನ ಪತ್ತೇರಿ ಎಡಂಗಾಯ ತಟ್ಟೇರಿ ಭೂಮಿ ತಿರ್ಗೇರಿ ಅಪಗ ಭೂಮಿಡು ಕೊಡಿತು
ಭೂಮಿಡು ಕೊಡಿತು ಕದಿಕೆ ದಸಲು ಬಾನುಡು ಕೊಡಿತು ಜಂಬಿದಾರಗೆ ಒಂದು ಈತೆ ಇದಕ್ಕೆ ಸುಮಾರು ಉಂಡು ಪನ್ಪುಜಾನೆ ಎನ್ನ ಪ್ರಶ್ನೆದಾದ ಅನ್ಪಂಡ ಕಲ್ಲಿಡು ನಾಗೆ ಪುಂಚೊಡು ಸರ್ಪೆ ಕಲ್ಲಿಡು ನಾಗೆ ಪುಂಚೊಡು ಸರ್ಪೆ ಅಪ್ಪ ನಾಗೆ ಪಂಡೇರು ಸರ್ಪೆ ಪಂಡೇರು ಐಕೊಂಜಿ ಉತ್ತರ ಪಂಡಕ್ಲಿ ಮಲ್ಲ ಈ ನಮ್ ಕೊರ್ಪೇಕಲು ನಾಗೆ ಬಕ್ಕ ಸರ್ಪಗೆ ಸರಿಯಾದ ಉತ್ತರ ಬದುಕೊರಡು ರಡ್ಲ ಒಂಜಾತ್ಯಾನ ಖಂಡಿತವಾಗಿ ನವೀನ್ ಅನ್ಪಡನ್ನ ಸಾಬೀತು ಮಲ್ಪೇನೆ ದೇಪಂಡ ಅವಿಕ ಬೋಡ್ತ ದಾಖಲೆ ಕೊರ್ಪೇನೆ ಕಲ್ಲಿಡು ನಾಗೆ ಪುಂಚೊಡು ಸರ್ಪೇತ ಈ ಪಾರ್ದನ ಸುರುತ್ತ ಭಾಗವು ಸರ್ಪೆ ಬಕ್ಕ ನಾಗಗೆ ದಾದೆ ಎತ್ತುವಾಸಿ ಪಂಡರಡ ನಾತೆ కరదార్పునకులు ఏర్లైతున్న వరుడు ಮಾಸ್ಟರ್ ಓಡೆ ಬತ್ತೀನಿಯಾ ರಡ್ಡು ಸಲ ಎತ್ತಾರೆ ಇಂಗುಲ್ ಚಾಪರ್ ಅಂತ ಅಂದೆ ಅಂದ್ ಭತ್ತ ಇತ್ತು ಭತ್ತ ಬತ್ತಾರ ಓಲಾರಿ ಅಲ್ಲ ಈಗಿನ ಬರಿಟಲ್ಲ ಅಂದ ಅತ್ಯ ತೇಜಸ ಪಲ್ಲೆ ಮಾಸ್ಟರ್ ಯಾಕಡೆ ಕಲ್ಲಿಡು ನಾಗೆ ಪುಂಚೋಡು ಸರ್ಪೆ ಬಂದು ಒಂಜಿ ಅವು ಪಂಜುಲಿನ ಪಾರ್ದನ ಒಂಜಿ ಬಿಟ್ಟವು ಅವಿಟ್ಟು ಸರ್ಪೆ ಪಂಡದಾದ ನಾಗೆ ಪಂಡದಾದ ಅಂದ ಎಲ್ಲ ಬುಡುಪಾದ ಪಂಡೇರಡ ಅಟ್ಲ ಈ ಮಲ್ಲ ಈ ನಮ್ಕೊರೋಲಿ ನಮ್ಮ ಅವೇ ಮಲ್ಲ ಪಂಡವು ಬಾರಿ ಪೆರ್ಮೆದ ಈ ನಾಮು ಒಂಜವು ಒಕ್ಕ ನಾಗದೇವೇರ್ನ ನಾಗಗ್ ನಾಯಕ್ ಪಿಂಗಾರ ಶ್ರೇಷ್ಠ ಬಣ್ಣದ ಪಿಂಗಾರನೇ ದಾಯ ಬಾರಿ ಶ್ರೇಷ್ಠ ಆಯ್ತು ಒಂಜಿ ಬಕೆಟ್ ಪಂಡಿರಂದ ಇದ್ದಿಂದ ನಾನು ಯಾರೇ ಬಕ್ಕ ಬುಡುಪಾದ ಪಂಡ್ಪೇನೆ ಎಲ್ಲ ಪಂಡಿದ್ದೀರಡ ದೂರೆಗೆ ಪನಿ ಅರ್ತಿಕ್ಕೊಂಡ ಅಂದತೆ ಇಜ್ಜಿ ಬರ್ಪೇರಪ್ಪ ಬಿರ್ಸೇರುಳ್ಳೇರು ಮಸ್ತೇನು ಬಿರ್ಸೇರುಳ್ಳೇರು ಪ್ರತಿ ಸೋಮವಾರ ಬೈಯಡು 5:30 ಆಚಾರ ಗಂಟೆ ಮುಟ್ಟ ಇಲ್ಲಡೆ ನಮ್ಮ ಟಿವಿ ಉಂಡುಂದಾಂಡ ನಮ್ಮ ಟಿವಿ ಬಲೆ ತುಳುಟೆ ಪಾತ್ಯರ್ಗ ಒಂದು ಕಾರ್ಯಕ್ರಮ ಉಂಡು ನವೀನ್ ಶೆಟ್ಟಿ ಅಡ್ಮೆಮಾರ್ ಅಕ್ಷತಾ ಶೆಟ್ಟಿ ನವೀನ್ ಬಕ್ಕ ಯಾನ್ ಮುಜ್ಜನ ಕುಲ್ದೈತ ಬಗ್ಗೆ ಪಾತ್ಯರು ಅಂದ್ ಎಲ್ಲ ಬೈಯಡ್ಲ ಅಂಚನೆ ಅಲ್ಲ 5:30 ಗಂಟೆ ಆಚಾರ ಗಂಟೆ ಮುಟ್ಟಲ್ಲ ಅಪ್ಪಗ ಇಂಚಿತ್ರನೆ ಕೆಲವು ನಮ್ಮ ತುಳುನಾಡದ ಬದುಕದ ಜೋಕ್ಲೆಗೆ ತೆರಿಯೋಡ್ ನನ್ನ ಚಿತ್ರ ಕೆಲವು ಶಬ್ದಲೇನು ಪಾಡು ಎಂಕುಲು ಅವೇನು ಜೋಕಲ್ ತೆರಿಯೋಡು ಬಂದ ಅವು ಕರೀನ 15 ವರ್ಷದೊಂಜಿ ನಮ್ಮ ಟಿವಿ ಪ್ರಸಾರ ಆವೊಂದುಂಡು ಅಂಚಿತ್ತಿನ ಎಲ್ಲ ತೂಪಿನ ಕೃತನ ತೂಲೆ ಪಂದೊಂಜಿ ಪಂಡಿನಾತೆ ಐಕೋಸ್ಕರ ಇತ್ತ ಪನ್ನೊಂದುಲ್ಲೆ ಪಿಂಗಾರ ದಾಯಗೆ ಶ್ರೇಷ್ಠ ಪಂಡದಾತೆ ಮಾಸ್ಟರ್ ಕರದಾರ್ಥ ಒಂದಿಲ್ಲ നല്ല ದರಿವನ ತೋಜಿ ದರಿವನಪ್ಪ ಅವು ಆತ್ಮಕ್ಕ ದರಿಯರೆ ಅವು ಅತ್ತೆ ಪಾಡಿದ ಕರ್ರತ್ತ ಫಸ್ಟ್ ಪೀಸ್ ಜೋಕುಲ್ ಮುಟ್ಟ ಬರಡು ಬರಡು ಫಸ್ಟ್ ಪೀಸ್ ದ ಜೋಕುಲ್ ಬರಡುಗೆ ಫಸ್ಟ್ ಪೀಸ್ ದ ಜೋಕುಲು ಬಾಚುಡಿ ಪೋಯಿರಿ ಅಲ್ಲ ಮೈಕ್ ಬಂದ ಸರ್ ಈರ್ ಪಕ್ಕ ಕಾಯಿಲ್ ಮೈಕ್ ಬಂದು ಉಂತೊಂದಿನ ನಿಖಲ್ ಬಾತೇರೊಂದುಲ್ಲ ಹಲೋ ಅದ್ದೆ ಪಾಡಿದ ಮಲ್ಲ ಪಿಲಿ ನಾಗೇಶ್ ಕಂಗು ವಿತಾರೊಂದುಲ್ಲೇರು ಅಂದಂದಂದಂದು ಆರ್ ನೆರ್ದುಂಬು ಕೆಲವು ಕಡೆಟ್ ಒಯ್ಕ್ ಕಂಗು ಪಲ್ಲೆ ಸರಿ ಪಲ್ಲೆ ನಾಗೇಶನ್ ಮಿತರಿಯರಾ ಬಚನ ಓ ನಾಗೇಶನ್ ನಾಗೇಶನ್ ಮಿತರೊಂದುಲ್ಲೇರಾ ಅಟತ್ತ ಜನಲ ಚಟತ್ತ ಜನಲ ಬಾಚು ದಾದಾದ ಪನ್ನೊಚ್ಚು ಮಗ ಅನ್ನಾರು ಬಾರಿ ಅಟತ್ತ ಜನಲ ಚಟತ್ತ ಜನಲ ಕಂಗಿಗೆ ಬನ್ನಿ ಅನ್ನಂದವೇ ಅವೇ ಬಾರಿ ಅಟತ್ತ ಜನ ಮಾತ್ರ ಆರ್ ಗರ್ವ ತೋಜಿನ ಕಂಗನ ಅಡ್ಡ ಬರ್ದು ಕಡಪ್ಪಲ್ಲ ಆಗಿರ್ಬರ್ತುಂಡ ಅದೇ ನಾಗೇಶನ್ನ ಬುಡೋರ್ಚಿ 5 ಸಾವಿರ ಉಂಡು ಆರ್ ಒಂಜಿ ಟೈಮ್ ದ ಪಿಲಿ ಇತ ಜಾರ್ ಅತ್ತ ಇನ್ನಿಡ್ದು ಬಾಚು ಅರುಣ ಓ ನಿಧಿ ಶೋಧ ಮಲ್ಪನಗಳು ಒರಿಲಜ್ಜಿರತ್ತಯ ನಿಧಿ ಬರ್ಚಿಗೆ ದೇರೆಗ್ಲ ದೀತಿಜೇರ ದೀತೆರ್ಗೆ ಅಮರ್ ದೀತಿನ್ಗೆ ಓಲ್ ದೀತಮ್ಮ ಅಮರ್ ಒಂಜಿ ರಡ್ಡು ಜೋಕುಲು ಎಂಡಕ್ಕೇಂದು ಪೋಯಿರು ಓಲ್ ದೀತಾರು ಮಾಸೆ ಅರುಣ್ ಸರ್ ಬೈದಿರ ನಮ್ಮ ಕಾಂಟ್ರಾಕ್ಟರ್ ನಮ್ಮ ಊರ್ದಾರೆ ಪೆರ್ಮದ ಒಂಜಿ ಜನಮಂದೆಡು ಒರಿಯಾರೆ ಅರಣ ಬಾರಿ ಅರ್ತಿ ಬಿರ್ತಿಡು ಮೋಕೆಡಿ ಈ ಒಂಜಿ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ಅರುಣ್ ಸರಣ್ ಮಾಸೆ ಓ ಪಲ್ಲೆ ಮಗ ಕಣ್ಣು ಕುಂಟು ಕರೆದು ಪೋಂದಿಲ್ಲತೆ ಮೇ ಅಂದೆ ಮೇ ಬಾರಿ ಮಲ್ಲ ಒಂಜಿ ಕಬಡ್ಡಿ ಆಟಗಾರಿ ಏರಿ ಮೇನೆ ಈ ಹುಡುಗಿ ಅಂದ ಪ್ರೈಮರಿ ಬಗದ ಮೋಜೊಂದು ಬಾರಿ ಅಡ್ಡಂಜಿ ಪುಗಾರ್ತದ ಕಬಡ್ಡಿ ಆಟಗಾರಿ ಅಡ್ಡೆ ಪಾಡಿದ ಬಾರಿ ಶೋಕದೊಂಜಿ ಹುಡುಗಿ ವೆರಿ ಗುಡ್ ಸೂಪರ್ ದೇಪಂಡ ఆయన ವಿಶೇಷ ಗೊತ್ತುಂಡೆ ರೈಡ್ರ ಮಲ್ಪುವೆ ಬೊಕ ಥರ್ಡ್ ಮ್ಯಾನ್ ಥರ್ಡ್ ಮ್ಯಾನ್ ಬಂಡ ರೈಡ್ರ ನೂಕು ನಂಚಿನ ಎಲ್ಲಿಯ ಜೀವದ ಗಟ್ಟಿ ಶರೀರದ ಹುಡುಗಿ ಮೋಜು ಏನ ಒಂಜಿ ರಡ್ಮೂಜಿ ಕಡದ ಮ್ಯಾಚ್ ಇರ್ತದೆ ಬಾರಿ ಶೋಕದ ಥರ್ಡ್ ಮ್ಯಾನ್ ಅಂದದೆ ಅಯ್ಯೋ ದೇವರೇ ಅವು ಮಂಗಟ್ಟ ಮನಿ ಸ್ವಲ್ಪ ಅಂಚಿಬೋ ಅರುಣರಿಗೆ ಭರತ್ ಚೌಟಮೇರು ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಬಾರದು ಕಾರ್ಯಕ್ರಮವು ಸ್ವಾಗತ ಮಲ್ತಂದು
ಮಾಸ್ಟ್ರೆ ಓ ಜವನಿಯರಿಗೆ ನಲಿಪೋಡಿಗೆ ಜವನೇರೆ ನಲಿಪುನೇರ್ದು ಅವಳು ವಾಲಿಬಾಲ್ದ ಪಿಕ್ಚರ್ ಒಂದುಂಡು ವರ ನಲಿಪುಗ ವರ ನಲಿಪುಗ ವರ ಅತ್ತ ಕುಡಾರ ನಲಿಪುಗ ಬರ್ತುಂಡ ಪಾಡ್ಲೆ ಈರು ಸುರು ನಲಿಪೋಡ್ ಈರು ಮೈಕ ಗುಜ್ಜಿಗೋರ್ಲಿ ನಲಿಪಾಲಿ ಅದೇ ಮಾಸ್ಟರ್ ನಮ್ಮೊಟ್ಟಿಗೆ ಸುಖೇಶ್ ಬಾಲ ಇತ್ತು ಬರ್ತಾ ಇದ್ದಾರೆ ಕುರ್ತುಕಾರರು ಮತ್ತೆ ಕಾರ್ಯಕ್ರಮ ಹೋಗಿರೋದು ಹತ್ರ ಅವರಿಗೆ ಧನ್ಯವಾದ ಕೊಡೋದಿಲ್ಲ ಸುಖೇಶ್ ಬಾಲ ಕಲಾಕಾರರಿಗೆ ಧನ್ಯವಾದ ಅರುಣ ಓ ಒಂಜಿ ಬಾಲ ಬೈದಿರಿಡೆಗೆ ಪುದರಾರೆ ಪನ್ಪೇರಿ ಸನ್ನಿಧಿ ಯಾಕಡೆ ಬೈದಿನ ಈರೇನ ಈಗ ಬೇತೆ ಅಂದಾಣ ಮಾರ್ರಂಕೆ ಸರಿ ಇತ್ತು ಯಾರೊಂದು ಚೂರು ಪಾತೇರುವೇರಿ ಅವನೊಂದು ಚೂರು ನಮ್ಮ ಮಾತಾಡ್ಲಕ್ಕೆ ಏನೋಡು ಜೋರು ಪನ್ನೋಡು ಮಗ ಚೂರು ಪಾತೇರ್ಲವೇ ಪಿಂಗರಡು ತುಂಬಿದ ಮಡ ಪೂಜೈ ಪಿಂಗಾರದಾಯ ಯಾಕಡೆ ಎನ್ನಡ ಬಲ್ಲೆ ಬಲ್ಲೆ ಪಿಂಗಾರದಾಯ ಶ್ರೇಷ್ಠ ಪಂಡ ಅಂಚನೆ ಬಲ್ಲೆ ಪಿಂಗರದಾಯ ಶ್ರೇಷ್ಠ ಪಂಡ ಐಟ್ ತುಂಬಿದ ಪುರ ಮಡ ಪೂಜಿ ಐಕ್ ಓಪನ್ ಮಂತೆ ದೇರೆ ದೀಪೇರ ಐಕ್ ಶ್ರೇಷ್ಠ ಪಿಂಗರ ಅರ್ಥಾಂಡ ನಿಕ್ಲೆಗೆ ಚೂರ್ ಚೂರ್ ಅರ್ಥಾಂಡ ಸ್ಪಷ್ಟ ಮನ್ಪೇರ್ದಿಲ್ಲ ಚೂರ್ ಜೋರ್ ಬಲ್ಲೆ ಸನ್ನಿಧಿ ಬಲ್ಲೆ ಮಗ ಪಿಂಗಾರ ದಾಯ ಶ್ರೇಷ್ಠ ಪಂಡ ತುಂಬಿದ ಪುರ ಮಡ ಪೂಜಿ ಐಕ್ ಪಿಂಗರ ಶ್ರೇಷ್ಠ ಎಂಚಿನ ಒಂಜಿ ಕಲ್ಪನೆ ಮಾರ್ರೆ ಬಾಲ್ಯದ ಒಯ್ ತಾಟಿ ಅಂಡೆಲ್ಲ ಬೊಟ್ಟುಲೆ ಒಂಜಿ ಅಂಡ್ ಉತ್ತರ ಹೊತ್ತು ಅಂಡ್ ಆರನೇ ಕಲ್ಪನೆ ಮಲ್ಪೋಡು ನಮ್ಮ ಆರನೇ ಕಲ್ಪನೆಗೆ ಅಪ್ರಿಶಿಯೇಟ್ ಮಲ್ಪೋಡು ಏರ್ಲ ಬಕ್ಕ ಪಂಡಿಜಿರಡೆ ಪ್ರೈಸ್ ಇರೇ ಮಕ್ಕ ಬಕ್ಕ ಅದೇ ಒಂಜಿಲೆ ಕೊಡೋ ಸರಿ ಅದೇ ಮಾಸ್ಟರ್ ಆತ ಅವಲ ಉಂಡು ಅವಲ ಒಂಜಿ ಭಾಗನೆ ಅವಲ ಒಂಜಿ ಭಾಗನೆ ಪನ್ಪೆ ದಯಗೆ ಅಲೆ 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 ಕೂಡ ಆಂಜೋಕುಲಗುಂಡ ಮಾತ ದಾಂಡೆ ಕುಮಾರಣ್ಣ ಓ ಕುಮಾರಣ್ಣ ಮೂಲು ಕುಮಾರಣ್ಣ ಮೂಲು ಮೂಲು ಕುಡೊಂಜಿಂದ ಕರ ಕುಡೊಂಜಿ ಕರ ಉಂಟು ಅಣ್ಣ ಅಮರೆ ಕೋಲ್ಲ ಬರಡು ಬೈರಸ್ಲ ಬರಡು ಶ್ರದ್ಧಾ ಕರನುಪ್ಪುಡತ್ತಿನಾರು ಶ್ರದ್ಧಾ ಏಳು ಉತ್ತರ ಕೊಟ್ಟು ಇರ್ಬೇಕು ಬರೋಡು ಮಧ್ಯದಾಗ ಇಲ್ಲ ಒಬ್ಬ ರಥ ಸನ್ನಿಧಿ ಸನ್ನಿಧಿ ಮಧ್ಯದಾಗ ಉಲ್ಲ ರಥ ಎಕ್ಸಾಮ್ ಬಾಲೆಗೆ ಎಕ್ಸಾಮ್ ಎಲ್ಲ ಹಾಕಿ ಮಲ್ಲೆಜ್ಜ ಅದೇ ಹೆಡ್ ಮಾಸ್ಟರ್ ಮೂಲಲ್ಲಿ ಇರ್ಬೇಕು ಮಾಸ್ಟರ್ ತಿರುಗಿರು ನಮ್ಮೊಟ್ಟಿಗೆ ಮಲ್ಲಪಿನ್ಯರಾದ ಸೇರೊಂದಿನಾರು ರಮಣಾನಂದ ಅತ್ತರ್ ವೈದ್ಯರು ಮೇರೆಗೆ ಇನಿತ 4 ವರ್ಷದ ಕೆಸಡೊಂದಿಂತ ಕಾರ್ಯಕ್ರಮಕ್ಕೆ ಬಾರಿ ಅರ್ಥ ಪೀಡಿತಳಿ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಭುಜಂಗ ಕುಲಾಲ್ ಮೇರು ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಕೊಡದು ಇನಿತ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪೊಂದು ಕೆಲವೊಂದಿಲ್ಲ ರಮಣಾನಂದ ಅತ್ತರ್ ಅರುಣ ಓ ಓ ತರ ಕರದರ್ತನ ಬಾಲಿನ ಸುದ್ದಿ ಮಲ್ತಿಜತ್ತ ಮಾರೆ ಫಂಡ್ ಫಂಡ್ ಮಾಸ್ಟರ್ ದಾದ ಪುದರ್ದದ ಶ್ರದ್ಧಾ ಶ್ರದ್ಧಾ ಅಂದ್ ಶ್ರದ್ಧಾನ 8ನೇ ಕ್ಲಾಸ್ಗೆ ಮೂಜಿನ 5ನೇ ಆತ ಆರೋಜು ದುಂಬು ಹೋಲ್ ಕರ ದರ್ತದೇರ ಕೇಂದೋಡು ದರ್ತಾರಪ್ಪು ಆತ ಇಲ್ಲಡು ಹೋಲ ಕರ ದರ್ತ ಬೈದಿನ ಅಲ್ಲೇ ಮೂಲೆಲ್ಲ ಬಾಲೆ
ಶ್ರದ್ಧಾ ಮೂಲುಂಡು ಬಾಲೆ ಇಲ್ಲಡೆ ಕರದರ್ದರ ತರ್ತೀನಿ ನಿರ್ಮೂಲು ಆರ ಪ್ರಶ್ನೆಗೆ ಏನು ಬೇರೆ ಈ ಉತ್ತರ ಬನ್ನೋಡು ಆರ ಹೆಡ್ ಮಾಸ್ಟರ್ ಸತ್ಯ ಬನ್ನೋಡು ಮಾಸ್ನಗಲ್ದ ಅತ್ಯ ಇಲ್ಲಡೆ ಮಣ್ಣದ ಕರ ಉಂಡ ಇಲ್ಲಡೆ ಈ ಜಿಬೊಕ್ಕ ಉಂಟೆ ದರಿ ಬೊಕ್ಕ ಒಂದು ಅಂದಾಜಿ ಒಂದಿತ್ತ ಏರೆಗೆ ಜೋಕಲ್ ನಾಡಡಿಗೆ ಜೋಕಲ್ ಮಲ್ಲಕುಲ ಅಂದ ಮಲ್ಲಕಲ್ಲ ಅವು ಅಂತೆ ಕ್ರಮನೆ ಅಂಚೆನೆ ಅಂದಲ್ಲಿ ಬಲೆ ಅಕ್ಕನಕುಲ ಬಲೆ ತರ್ತೇಡಲ್ಲ ಬೊಕ್ಕ ತಕ್ಲಿಗೆ ಇಜ್ಜಿಂದೆ ಲೆಕ್ಕ ಇಜ್ಜಿಂದ ಬಲೆ ಪೊಂಜೋಲ್ ಬಲೆ ನಿಗಲಿಗೆ ಇಲ್ಲಡೆ ಎಂತು ಕರದರ್ಪಣ ಅವಕಾಶ ಇಜ್ಜಿ ಪೂರ ಎಲ್ಮಿಂದ ಬಾಜನ ಪೂರ ಮೂಲಂಡಲ ಅವಕಾಶ ಉಂಟು ಬಲೆ ಅದೇ ಮಾಸ್ಟರ್ ಅಕ್ಕನಕಲಿಗೆ ಇಲ್ಲಡೆ ಎಂತು ಕರದರ್ಪರ್ ಬಿಡ್ಬಿಜಿ ಯಜಮಾನ್ರೆ ನೆರ್ಪೇರು ಏತ ಕನ್ನಡ ಅಂಚ ಮೂಲಂಡ ಅವಕಾಶ ಉಂಟು ಬಲೆ ಉಂಡ್ಯ ಕೆಲವು ಇಲ್ಲಡಿ ನಿಕ್ಕಲು ಉಂಡು ಅಂದ ಕರದರ್ಪರಂಡೆ ಅಂಡ್ ಬಿಸಲೆ ಮತ್ತೆ ಹೆಚ್ಚಿನ ಕಲಿ ಇಲ್ಲಡು ಉಂಡು ಮಣ್ಣದ ಬಿಸಲೆ ದೇಪಂಡ ಮೀಂದ ಕಚ್ಚಿಪು ಹೆಚ್ಚು ಅದು ಬಲೆ ಬಲೆ ಅಕ್ಕನಕುಲ ಕರದರ್ಪರ್ ಬಲೆ ಮುಲು ಲೆಪ್ಪರ್ ಲಾಪುಜಿ ಮಾಸ್ಟರ್ ಎನ್ನ ಕೆಲವು ಕ್ಲಾಸ್ ರೀತಿನ ಕುಲುಲ್ಲೇರು ಅಕ್ಕಲ್ ಬಕ್ಕ ಗರ್ವ ಆತಿರು ಥ್ರೋಬಾಲ್ ದ ಸುರುತ್ತ ಪಂದ್ಯಾಟ ಮುಗಿದಂತ ಜನತೆ ಬಲೆ ಜೋಕುಲೆ ಕ್ಲಾಸ್ ಇರ್ತೀನಿ ಜೋಕುಲು ಪೊಂಜೋಕುಲು ಪೂರ ಬಲೆ ಈರಂಜಿ ಬಲೆ ಏರು ವಿನ್ನಾಯಿನೇರು ವಿನ್ನಾತ ಜೇರು ಆತು ಜಾ ಕಟ್ಲೆ ಒಡೆ ಬೈ ಕರದರ್ಪರೆ ಬಲೆ ಮಾಸ್ಟರ್ ಅಕ್ಕನಕಲ್ಲ ಕರದರ್ಪುಣ ಅಕ್ಕನಕುಲು ತಂಗಡಿಯಲ್ ಥ್ರೋಬಾಲ್ ಫೈನಲ್ ಶ್ವೇತಾಯನ್ ಟೀಮ್ ದಕ್ಕಲು ವಿನ್ನರ್ಗೆ ಫೈನಲ್ ಪ್ರವೇಶ ಬಂದರ್ಗೆ ಎದುರು ಏರಿಯಾ ಕಡೆ ಬೈದಿಗೆ ದಿನಕಲು ಕೃಷ್ಣವನ ಅದ್ಯಪಾಡಿ ದಕ್ಕಲು ಬಲೆ ಉಂಚಿಕಣ ಬಲೆ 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 ಆರ್ ವಿನ್ನಾತಿನ ಟೀಮ್ ದ ಕ್ಯಾಪ್ಟನ್ ಬಾಲ್ ಮಾತ್ರ ಕಾತೊಂದು ಬ್ಯಾಂಡ್ ಹಲೋ ಆದಿನಾಥೇಶ್ವರ ಭಜನ ಮಂಡಳಿ ರಿಜಿಸ್ಟರ್ ಎತ್ತ ಮುತಾಲಿಕೆ ನಡಪುನಂಚಿನ 4ನೇ ವರ್ಷದ ಕೆಸರಡು ಒಂಜಿನ ಗೊಬ್ಬದ ಬಂತೋಡು ಇನ್ನಿತ ಕೂಟೋಡು ವಾಲಿಬಾಲ್ ದಗಲು 16 ಕೂಟದಗಲು ಪದರ್ ಕೊಡ್ತಾರನ್ನ ಸುರುತ್ತ ಗೊಬ್ಬದ ಬಂತೋಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅದ್ಯಪಾಡಿಲ ಜೈತುಲ್ನಾಡು ಎ ಕೂಟದ 2ನೇ ಪಂದ್ಯಾಟಗಳು ಜೈತಾಲ್ನಾಡು ಡಿ ಎಎಫ್ಸಿ ಬಂಟಸಾನ ಎ ಕೂಟದ ಮೂಜಿನ ಪಂದ್ಯಾಟಗಳು ಜೈತುಲ್ನಾಡು ಸಿ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ 4ನೇ ಗೊಬ್ಬದ ಬಂತೋಗು ಹಂಟರ್ಸ್ ಬಾಯ್ಸ್ ಅದ್ಯಪಾಡಿ ಪದವು ಪ್ರಣವ್ ಅಂಡ್ ಟೀಮ್ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ 5ನೇ ಪಂದ್ಯಾಟಗೂ ಜೈತುಲ್ನಾಡು ಎಎಫ್ಸಿ ಅದ್ಯಪಾಡಿ ಬಂಟಸಾನ ಆಜಿನ ಪಂದ್ಯಾಟಗೂ ನಾರಾಯಣಗುರು ಅದ್ಯಪಾಡಿ ಎಎಫ್ಸಿ ಬಂಟಸಾನ ಬಿ ಲೆಪ್ಪುಗುರಿಯ ಥ್ರೋಬಾಲ್ ದಾಯಿನ ಬೆರಿಕ್ ಸುರುತ್ತ ಪಂತಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅದ್ಯಪಾಡ್ಲ ಜೈತುಲ್ನಾಡ್ದಗುಲ ಬರೋಡು ಎ ಬಿ ಸಿ ಕೊರ್ತಿನಗುಲು ಗಮನಿಸೋರು ಒಂಜಿ ಟೀಮ್ ಇಜ್ಜಿಡ್ಲ ನಿಖಲೆಗ್ ಅವಕಾಶ ಇಜ್ಜಿಗೆ ಗೊಬ್ಬರೆ ಮಾಸ್ಟರ್ ಓ ಟೀಮ್ ಎ ಬಿ ಕೊಡ್ತಿನಾಗಲ್ಲ 2 ಟೀಮ್ ಬೋಡು ಎ ಬಿ ಸಿ ಡಿ ಕೊಡ್ತೀರ್ ಅಕಲೆ ಒಂಜಿ ಟೀಮ್ ಇಜ್ಜಿಲ್ಲ ಅಕಲೆ ಗೋರಿನಕಲೆ ಏರೆಗಲ ಗೊಬ್ಬರ ಇಜ್ಜಿಗೆ ಮಾಸ್ಟರ್ ಜೈತುಲ್ನಾರ್ದು 20 ಜನ ಬೋಡು ಆಲೆ ಕೊಡು ಎ ಬಿ ಸಿ ಡಿ ಆಂಡ್ ಪತ್ತಿ ಹೌದಾದ ಧ್ವಜಸ್ತಂಭನ ನಮ್ಮ ದುಂಬು ಬೋದಾಂಡ್ರಿ ಗೊಬ್ಬದ ಕಲಟ್ ಪಿರ ಬರೋ ಜಿಯೋ ಮನೋಡು ನಿದ್ರೆ ಕಜ್ಜದ ಬಂಗ ಮತ್ತು ದುಂಬರೋಡು ಅಂದ್ರೆ ಗೊಬ್ಬದ ಕಲಟ್ ಪಿರ ಕರಾರು ದುಂಬು ನಮ್ಮ ಅರುಣ ಓ ನಾನು ದಾದ ಗೊಬ್ಬರ ಜೋಕುಲಿಗೆ ದಾದ ನಾನು ಜೋಕುಲಿಗೆ ಎಕ್ಸಾಮ್ಗೆ ಜೋಕುಲಿಗೆ ಎಕ್ಸಾಮ್ ಏನಿರದ ಹತ್ರ ಜೋಕುಲ್ನ ಆಂಡ್ರಿ ಮಲ್ಲಕಲ್ನ ಐತೆ ಕರದರ್ತೊಂದು ಲೇರ ಅಲ್ತಕ ಥ್ರೋಬಾಲ್ ದ ಫೈನಲ್ ಆಯ್ಬಕ್ಕ ಓ ಚೂರು ಏತು ಎಕ್ಸಾಮ್ ಮಾಡಲ್ಲ ಜೋಕಲ್ಲ ಮನಸ್ಸು ಮೂಲೆಪ್ಪು ಎಕ್ಸಾಮ್ ಬರೆಪಿನಕಲೆ ಮಾತ್ರ ಫಸ್ಟ್ ಕ್ಲಾಸ್ ಪಾಸ್ ಆಪಿನಕಲೆ ಓಲಜ್ ಅಶ್ವಿನಿ ಈ ಕಾರ್ಯಕ್ರಮ ನಡೆಸುವ ಸಹಕಾರ ಕೊಡ್ತಿನ ಗುಲಿಯರಿಂದ ಥ್ರೋಬಾಲ್ಗೆ ಅಶ್ವಿನಿ ಶ್ರೀ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ರಿಜಿಸ್ಟರ್ ಅದ್ಯಪಾಡಿ ಒಕ್ಕೂಟ ಮಾತೃಮಂಡಲಿ ದುರ್ಗಾವಾಹಿನಿ ಶಿವಶಕ್ತಿ ಶಾಖೆ ಅದ್ಯಪಾಡಿ ಈ 2 ಸಂಘದ ಕೊಲು ನಂಗೆ ಸಹಕಾರ ಮಾಡಿದ್ದಾರೆ ಧನ್ಯವಾದ ಕೊಡೋದಿಲ್ಲ ಅದ್ಯಪಾಡಿದ ಪೊನ್ನು ಅಶ್ವಿನಿ ಎಕಡೆ ಗೊಬ್ಬುದಲ್ಲ ಅರುಣ ಓ ಎಕಡೆ ಶೇಖರಂಡೆ ಕೊಟ್ಟು ಪತ್ತಂ ಬತ್ತಿರತ್ತ ಯಾನು ಮಸ್ತ್ ಕೆಸರದ ಕಂಡುಗು ಈ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಪೋಪೇನ್ ಎಂಗ್ ಮಸ್ತ್ ಖುಷಿಯನ ಕಂಡ ಬಂಡ ಅದ್ಯಪಾಡಿದ ಕಂಡ ದಯಗಿಂದ ಕೇಂಡ ಬಾರಿ ಸೋಕೊಡು ಅವೇನು ದತ್ತದು ವರ್ಲ ಇರ್ಲ ಮಲ್ತದೆ ಬಾರಿ ಪೊರ್ಲು ದೀಸಿನ ಕಂಡ ಒಂದು ಕೆಂಡ ಅದ್ಯಪಾಡಿದ ಕಂಡ ಬರಿಮಣ್ಣು ಪೂಜೆ ಆಯ್ತಾ ಬರಿಮಣ್ಣು ಪೂಜಿದ್ಜಿ ನನ್ನ ಪೂಜೆ ಉಡಾತೆ ಬರಿಮಣ್ಣು ಕಡ್ತದು ಪೇರು ಗೊತ್ತುಜ್ಜಿ ಬರಿಮಣ್ಣು ಕಡ್ತೀರಿ ಅಂದೆ ಬರಿಮಣ್ಣು ಪೂಜೆ ಉಡಾತೆ ನನ್ನ ದಾದ ಬಂಡ ವಿಶೇಷವಾದ ಈ ಕಂಡ ಏರ್ನಂದಕ್ಕೆಂಡ ಯಾಕಡೆ ಕೊಟ್ಟು 19 ಶೇಖರಣ್ಣಲ್ಲರತೆ
ಆರಾಯ್ತು ಗುರ್ಕಾರಿಗೆ ಹೆಂಗಿತ್ತ ಗೊತ್ತಾಯ್ ನಂಗೆ ಹೋಲಿರಾರಿ ಉಲ್ಲಿರಾ ಶೇಖರಣ್ಣ ಬಾರಿ ಪೊರ್ಲು ಮಲ್ದಾರ ಕಂಡ ನಿಜವಾಗ್ಲೂ ಖುಷಿ ನಂಗೆ ಯಾನ್ ಮಸ್ತ್ ಕಂಡೋಲೆಗೆ ಯಾನ್ MC ಬೋಪೆ ನಿರೂಪಣೆ ಬೋಪೆ ಈ ಕಂಡ ಬಾಸ್ ಮಸ್ತ್ ಖುಷಿ ನಂಗೆ ದಲ ತೇರ್ದ ಕಂಡ ಯಾಕಡೆ ಬನ್ನಾನೆ ಪಂಡೇರ್ ಕಾರ್ಯಕ್ರಮ ಒಲ್ಪ ಅಂದಕ್ಕೆ ತೇರ್ದ ಕಂಡ ಬನ್ನಿ ನಾವು ದೇವೇರ್ನ ಮಹಿಮೆ ಅಂದ್ ಪನೋಲಿ ಬೊಕ್ಕ ಶೇಖರಣ್ಣನಂತೆ ಬೇಲೆಲ್ಲಂಡು ಉಮೇದ್ಲ ಉಂಡೈಟ್ ಅಂಜನದವ್ರು ಆರಿ ಮಲ್ಲ ಸ್ವಲ್ಪ ಮಿನ್ಸಂದ ಮಲ್ಪಗ ಮಾಸೆ ವಾಲಿಬಾಲ್ ದಗಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅಧ್ಯಪಾಡ್ಲೆ ಜೈತುಲ್ ನಡ್ದಗಲು ಬಲೆ ಟೋಸ್ಗೆ ಶಾಲೆದ ಟೀಚರ್ ನಕುಲ ಅತ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅಧ್ಯಪಾಡಿಂದ ಕೂಟ ಗುರ್ತಿರು ವಾಲಿಬಾಲ್ಗೆ ಆಂಜಕುಲು ಯಾನ್ ಟೀಚರ್ ನಕುಲ ABCD ಕೊರ್ತಿನಕುಲು ಗಮನಿಸೋಡನ್ನ ಒಂಜಿ ಕೂಟ ಇಜ್ಜಿದ್ದನ್ನ ನಿಗಲೆ ಕೂಟೋಡು ಗೊಬ್ಬುನಂಚಿನ ಅವಕಾಶ ಇಜ್ಜಿ ಅಂಜಾದಪುರ ಸುರುತ್ತ ಪಂತಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅಧ್ಯಪಾಡಿ ಜೈ ತುಲ್ನಾಡು ಎ ಜೈ ತುಲ್ನಾಡು D AFC ಬಂಟಸಾನ ಎ ಬಲೆ ಮೂಲತ್ತೆ ಓ ಮಾರಾಯ್ತಿ ದಾದಾ ದಾದಿ ಮಾಸ್ಟರ್ ಒಂಜಿ ಚೂರು ಅಜ್ಜ ತತ್ತೀನಿ ಮಾರ್ರೆ ಓ ಒಂಜಿ ಜ್ಞಾನ ತತ್ತನ ಅಂದ್ ಅವಳು ಮನುಷ್ಯನ ಚೂರು ಕಿತ್ತಪ್ಪ ತಿಂದು ಮರ್ಗಿಲ್ ಹೋಯ್ರು ಮನುಷ್ಯನ್ನೇ ಅವಳು ಐನಿ ಸಾರದ ಕಂಗಗೆ ಮಿತರ್ ನಂಚಿನ ಪಂತ ಕಬಡ್ಡಿ ಕಬಡ್ಡಿಗೆ ಪುದರ್ ಬತ್ತ ನನ್ನ ಒಜ್ಜಂಡಲ ಎನ್ಮ ವೈದ್ಯನಿಗೆ ಅಲ್ಲ ಪಿಕ್ಚರ್ ಮಲ್ಪುಣೆ ಎನ್ಮ ಟೀಮ್ ಆಯ್ತಾ ಸಾಧಾರಣ ಗ್ರೀಸ್ ದೆತ್ತೇರು ಏರ್ನಾಗೆ ಸನ್ನೆ ನಾವು ಅಂದ್ ಅಂದ್ ತೇಜಸ್ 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 ಬಲ್ಲ ಮಾಸ್ಟರ್ ಒಂದು ಏತು ಕಬಡ್ಡಿ ಏತು ಟೀಮ್ ಉಂಟು ಬಲ್ಲೆ ಕಬಡ್ಡಿ ಟೀಮ್ ಲೀಸ್ಟ್ ಬೈಜಿ 2-3 ಸುದ್ದಿ ಉಂಡು ಅಂದ ಮಾಸ್ಟರ್ ಓ ತೇಜಸ್ ಬಂಡ ಏರಿಯಾಗಳ ಗೊತ್ತುಜ್ಜಿ ಕೊಂಚ ಅಡ್ಡಪುದ ಅರುಣ್ ಮುಲ್ ದಾದಾ ಅವಪನೊಚ್ಚಿ ಬರ್ಚಿ ಬರ್ಚಿ ಬಲ್ಲ ಇಜ್ಜಿನ ಬನೊಚ್ಚಿ ಅವು ಎಡ್ಡೆಜ್ಜು ಬರ್ಚಿ ಬಾರ್ ಶೋಕದ ಪುದರ ಎಡ್ಡೆಜ್ಜಿನ ಬಳಿ ಐನೊಂದು ಪ್ರಶ್ನೆ ಅಲ್ಪಲೆ ಏರಿಯಾ ಗೊತ್ತುಂಡು ನನಗೆ ತೇಜಸ್ಸಿನ ಅಡ್ಡಪುದರ್ ಏರಿಯಾ ಗೊತ್ತು ಜೋಕುಲೆ ಮಾತ್ರ ಅಯ್ಯೋ ತೆಂಗಿಗೆ ನಡ್ಕೊಡೊಂದು ಬೋಡು ತೇಜಸ್ಸಿನ ಅಡ್ಡಪುದರ್ ಏರಿಯಾಗಳ ಗೊತ್ತುಂಡ ಗೊಬ್ಬು ಗೊಬ್ಬು ಮಲ್ಪ ಯಾರಲ್ಲ ಅರುಣ ಓ ಒಂದು ವಿಶೇಷವಾದ ಪ್ರಕಟಣೆ ಹರಿಶಣ್ಯ ಕಡೆ ಪೋಯಿರಿ ಬಾರಿ ಪುರ್ಲುಡು ಪಾತ್ರದ ಬಾಚು ಅಡ್ಡಪಾಡಿ ಐದು ಬಕ್ಕ ನೇಮಲ್ತ ವೇದಿಕೆ ನಡೆ ಬರೋಡಿಗೆ ತೇಜಸ್ ಒಂಜಿನ ವಿಷಯ ಹರಿಶಣ್ಯ ಕಡೆ ಪಾತ್ರದ ಪೋಯಿನ ವಿಚಾರ ರಡ್ಡು ಮೂಂಜಿ ಸರ್ತಿಯಾನ ಬೊಕ್ಕಾರ ಕುಡಾರ ಬಂಡಾನೆ ಆರು ಈ ಬರ್ಪಿನ ವರ್ಷದ ಪಂಚವಾರ್ಷಿಕ ಒಂದು ಕಾರ್ಯಕ್ರಮದ ಉಂಡವಿನ ಐನು ಕಂಡೋಡು ಮಲ್ಪೋಡು ಬಂದೊಂಜಾರ್ನ ಒಂಜಿ ಆಸೆ ಅಂಗಲಪ್ಪು ಮನೋಲಿ ಅಂಗಲಪ್ಪು ವಿಶೇಷದಾದ ಪಂಡ ವೆರಿ ಗುಡ್ ಕಾನ್ಸೆಪ್ಟ್ ಅವು ಗ್ರಾಮೋತ್ಸವ ಪಂದೆ ಮಲ್ಪೋಲಿ ಕೆಸರಡೊಂಜಿ ದಿನ ಮಲ್ಪೋಡು ಅಗತ್ಯನೇ ಇಜ್ಜಿ ಐನು ಕಂಡೋಡು ಅವು ಒಂಜಿಗೆ ಕಂಡ ದಪ್ಪುನ ಬೊಕ್ಕೊಂಜ್ ಮೇಟ್ ನೇಜಿ ದೆಪ್ಪುನ ಬೊಕ್ಕೊಂಜ್ ಮೇಟ್ ನಡುಪುನ ಬೊಕ್ಕೊಂಜ್ ಮೇಟ್ ಮರಿವಣ್ಣ ಬೂಜಿನ ಬೊಕ್ಕೊಂಜ್ ಮೇಟ್ ಇಂಚ ನಂಗೆ ಅಂಡೆ ಇನಿ ಅಂತ ದಯಪನ್ನೇರ ಪಾಯ ಪಂಡ ಅಧ್ಯಪಾಡಿದ ಆದಿನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳದ ಅಧ್ಯಕ್ಷರಾರು ಇನಿ ಒಂಜಿ ವಿಶೇಷದ ಪಂಡ ಇನ್ನಿತ್ತ ಮಧ್ಯಾಹ್ನದ ವನಸ್ ಆರ್ಲೆಕ್ಕೋಡು ಬಂದು ಸುದ್ದಿ ಬೈದಿಂಡೆ ಜೋರು ತಾಟಿಬಿಟ್ಲೆ ಒಂಜಿ ಜೋರು ಕೈ ತಾಟಿಬಿಟ್ಲೆ ಅಂಚಿನ ಮಾಸ್ಟರ್ ಬರ್ಪಿನ ಮಾರ್ಚ್ ನಮ್ಮ ಅಧ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಗೌಜಿ ಸರಿ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಈ ಏಪ ಬತ್ತನ ಅಧ್ಯಪಾಡಿ ದೇವಸ್ಥಾನ ಹರಿಶಣ್ಯ ತೂಯರ್ದಿಕ್ಕುವರು ಬಾರಿ ಮಲ್ಲ ಕಾರ್ಯ ಆಯ್ತು ಪುರೌಡು ಎಲ್ಲರು ಆರೊಟ್ಟಿಗೆ ಸುಮಾರು ಜವನಿಯರು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಸುಜಿತಾ ಆದುಪೋಡು ಹರಿಶಣ್ಯ ಆದುಪೋಡು ರಡ್ಡು ಜಲ್ಲ ಒಂದು ಮೆಗ್ಗಿ ಪಲಾಲಕ ಇತ್ತೊಂದು ಬಾರಿ ಮಲ್ಲ ಮಟ್ಟಡು ಓ ಮಾಸ್ಟರ್ ನಮ್ಮಂಟು ನಿರೂಪಣೆ ಮಾಡ್ಬಿಡ ತೇಜಸ್ನ ಅಡ್ಡಪುದರ್ ಇಂಜನ್ ಪ್ರಶ್ನೆ ಬಾರ್ದಿತ್ತ ಆ ಬಾಲೈಕ್ ಉತ್ತರ ಬಸವೈದಿನಿಗೆ ಪಿಂಕಿಗೆ ಅಂದ ಆಣ ಪುಣ್ಣಾರೆ ಈ ಪಿಂಕಿ ಪಂಪಿನ ಪುದರ್ ಪುಂಡುಲೆಗೆ ಮಾತ್ರ ಆತ ಡಿಂಕಿಂದಂಡ ಆತು ಪಿಂಕಿ ಸರಿ ಸರಿ ಉತ್ತರ ಮಾಸ್ಟರ್ ಕಡೆ ಬಿಡ್ಲಿ ಉತ್ತರ ಕೊಡ್ತು ಅರಿಗೆ ಇನಾಮ್ ಕೊರ್ರೆ ಹರಿಶಣ್ಯ ಕೊರಡು ಒಂಜಿ ಇನಾಮ್ ಕೊರ್ಲೆ ಮಗ ಎನ್ನ ಪುದಾರಡ್ಲು ಇನಾಮ್ ತಿಕ್ಕಂಡತ್ತಲ್ಲಿ ಬಲೆ ಬಲೆ ಬಲೆ
ದರ್ಬಾರೆ ಬಲೆ ಕುಲೋನ್ನಗಳು ಬಲೆ ಕರ ದರ್ಬಾರೆ ಅಣ್ಣ ಅಣ್ಣ ಹೊರದರ್ನಗಳು ಕೂಡ ಅವಕಾಶ ಬಲೆ ಮತ್ತೆ ದಾದ ಅಂತ ನಮ್ಮ ಮಾಸೆ ಓ ಮಾಸ್ಟರ್ ಪಲ್ಲೆ ಮಗ ಅದ್ದೆಪಾರ್ದ ಅಕ್ಕನಗಳ ಬಾರಿ ಬೇಜಾರಂಜಿ ಬೇಗ ದಯ ಗೊತ್ತಂడి ಒಂಜಿ ಕರದರ್ಪಣ ಪುಂಜೊಲಿಜ್ಜೇರು ಕಾಲು ಎಲ್ಮಿಂದ ಬಾಜು ಗುದುಗುದೆ ನಪ್ಪೆ ಮಲ್ದಿನ ತಂದೆ ಕರದರ್ಪಣ ಕುಲಿ ಯಾರ್ಲ ಗುದ ಸೆಕೆಂಡ್ ರೌಂಡ್ ಕೊರೋಡ ಬಲೆ ಅತ್ಯ ಯಾನ್ ಪನ್ಪಿನಿ ಅರುಣ ಓ ಯಾನ್ ಪನ್ಪಿನಿ ಅವ್ರು ನಿಕ್ ರೆಡ್ ಮೈಕ್ ಇದೆ ಆಗ್ಯಾ ರೆಡ್ ಮೈಕ್ ಅದ ಒಂದು ಬಾಚ ನಡೀತಾನೆ ಬೊಚ್ಚಿಡ್ಡೆ ಕಲ್ಲೆ ಒಂದು ದಾದ ಒಂಜಿ ದಾದ ಡಿಸ್ಟರ್ಬ್ ಆವೊಂದುಂಡೆ ಎಂಕ್ ಅವು ಏನು ಹೆಂಗ್ ಕೊರ್ಲೆ ದಾದ ಗೊತ್ತುಂಡ ಬರ್ಪಿನ ವರ್ಷದ ಕಾರ್ಯಕ್ರಮಡು ಎಲ್ಮಿಂದ ಕರನ್ನಲ್ಲಿ ಪುನಃ ಒಂಜಿ ಪಂತದಿಂಡೆ ಅಂಚನೆ ಮಲ್ಪೋಡ ಅಲ್ಲಿ ಬರ್ರಲಗೆ ನುಜೇರು ಆತಾ ಇಲ್ಲಡಿ ಅಂತೂ ಕರ ದರ್ಪರ ಅವಕಾಶ ಹೆಜ್ಜಿ ಮೂಲು ಬಲೆ ದರ್ಪುಲೆ ಬನ್ನಲ ಬರ್ಪುಜೇರು ಆತ ಚೂರು ಪಿರಂತಲೆ ಐತೆ ನಾಗೆ ಸಣ್ಣ ಅಣ್ಣ ನಾಗೆ ಸಣ್ಣ ಚೂರು ಪಿರಂತಲೇ ಅಕಲ್ ಲೆಕ್ಕ ಮಾಲ್ತು ಮಾತ ಬತ್ತೀರ್ ಅಕಲ್ ಯೋಚನೆ ಅರುಣ ಓ ಒಂಜಿ ಪ್ರಶ್ನೆ ನಮ್ಮ ಕಾಂಡೆ ಲಕ್ಕದ ಮೀದು ಪತ್ತದು ಪಿದಾಡ್ ಇಲ್ಲಿ ಪಿದಾಡೋಡು ಅಂಡ ಈ ಪೊಣ್ಣು ಜೋಕುಲು ಸುರುಟ್ಟು ಮಲ್ಪನ ಬೇಲದಾದ ಅಂದಕ್ಕೆ ಮೋನಿಗೆ ಪೌಡರ್ ಬಾಡ್ನ ಅಂದ ಅಂದಕ ಎಂಗೊತ್ತುಜಿ ಅವು ಯಾವ್ದಂದ ಗೊತ್ತುಜಿ ಏರ ಅಕ್ಕನಕಲು ಪಾಡ್ದನ ತೂತಿನ ಹೆಜ್ಜೆಯಿರಿ ನಮ್ಮ ಹೋಲುಪ್ಪ ಸಂಜೋಣ್ಣೆಂಡೆಲ್ಲ ಪಾಡ್ದುಪ್ಪ ಏರಿ ಮೀಸ ಸಂಜೋನೆ ಪಾಡ್ದುಪ್ಪ ಏರಿ ಪ್ರಶ್ನೆ ದಾದ ಅಂದು ಪಂಡ ಪೌಡರ್ಗೆ ತುಳುಟು ದಾದ ಪನ್ಪಿನಿ ಪೌಡರ್ಗೆ ತುಳುಟು ದಾದ ಪನ್ಪಿನಿ ಇಂದು ಪಂಡ ಇಕ್ಕಿಂಗಿನ ಮುಂಡು ಬರ ಸಿಸಿರಿಗಿಜ್ಜಿ ಬರಂದುಲ್ಲೇರು ಸಿಸಿರಿಗೆ ಅವಕಾಶ ಹೆಜ್ಜಿ ಸಿಸಿರಿಗೆ ಅವಕಾಶ ಹೆಜ್ಜಿಗೆ ಪೋಲೆ ಸಿಸಿರಿಗೆ ಅವಕಾಶ ಹೆಜ್ಜಿ ಮುರಾಣಿಕೆ ಅಂದೆ ಯಾನೊಂದಿಗೆ ಪ್ರಶ್ನೆ ಬಂದೆ ರಪ್ಪ ಬಂತೆ ಪೊಂಜೋಲೆ ಮಾತ್ರ ಅಂದ ದನ ಒಂಜಿ ಆಣುಲ್ ನಕಲೆಗೆ ಆನುಲ್ನ ಕಲೆಗೆ ಆಣು ಬಕ್ಕ ಪೊನ್ನುಲು ಒಂಜೆವರಿ ಅನ್ನೋರಿ ಮೋಕೆ ಮಲ್ಪಿರತ್ತ ನಮ್ಮ ಮಿಕ್ಕಿ ಲವ್ವರ್ಸ್ ಅಂದು ಪನ್ಪ ನಮ್ಮ ದುಂಬುಪುರ ಲವ್ವರ್ಸ್ ಅಂದು ಪನ್ವಂತೀರಿ ಹೆಂಗ್ ಗೊತ್ತು ಜಂಕೆ ಪನ್ಪಿನ ಕೇಂದ್ರ ಅಂಡ ಆ ಲವ್ವರ್ಸ್ ಗೆ ತುಳುಟು ದಾದ ಪನ್ಪಿನಿಂದ ಒಂಜಿ ಪಂಡ ಕೊಂಚ ಉತ್ತರೊಂಡು ಪ್ರಶ್ನೆ ಅರುಣ ಗೊತ್ತುಪ್ಪು ಲವ್ವರ್ಸ್ ಗೆ ತುಳುಟು ದಾದ ಪನ್ಪಿನಿ ಬಂದು ಪುಂಜೋಲ್ ಮಾತ್ರ ಬರಿಯಾರೆ ಜೋಕುಲು ಬರ್ರಜ್ಜಿ ಜೋಕುಲೆಗಿಜ್ಜಿ ಸುರು ವೈಕ್ ಬರಡ ಮಾಸ್ಟ್ರೆ ಪೌಡರ್ಗೆ ಬರಡ ಪ್ರೇಮಿಲೆಗೆ ಬರಡ ಪೌಡ್ರ್ ಸುರು ಪಾಡಾಡು ಸ್ಟೆಪ್ ಮಿತ್ತ ಪ್ರೇಮಿಲು ಪೌಡ್ರ್ ಬಾರ್ದು ಬೊಕ್ಕ ಪ್ರೇಮಿಲ್ ಬರಡು ಪ್ರೇಮಿದಾಲೆ ಎಂದೋರ್ತಿ ಉತ್ತರ ಬನ್ನೋಳು ಯಾ ಮನ್ಪುಜಿ ಯಾ ಮಾಸ್ಟ್ರೆ ದ್ರೋಹ ಮಲ್ಪುಜಿ ಬಂಡೆ ಅಲ್ಲೇ ಗೊತ್ತು ನಿಗೆ ಬರಡ ಬರಡ್ ಮಾರೇದಿ ಆ ಜೋಕುಲು ಕೆಸರು ಗೊಬ್ಬರ ನಿಧಿಶೋಧ ಮಾಡ್ಕೊಂಡು ಬಾರಿ ಒಂದು ನಮ್ಮ ಟಿವಿಡ್ ಸಾಧಾರಣ 16 ವರ್ಷದ ದುಂಬು ಯಾನೇ ಪರ್ದಿನ ಶಬ್ದ ಇನಿ ಲೋಕರ್ಮ ದೇಶ ವಿದೇಶದ ಮಲ್ಲ ಸುದ್ದಿ ಆತನ ಇನ್ನಿಕ್ಕೆ 7,000 ಶಬ್ದಲೇನು ಪ್ರಾರ್ಥನೆ ಹಿಡಿದು ನಾಡ್ದು ಬಾರ್ದೇನ್ ಎಲ್ಲ ಆಯ್ತು ಬೂಕು ಬರೋದುಂಡು ಲವ್ವರ್ಸ್ಗೆ ತುಳುಟು ಬರೋದುಂಡು ಉತ್ತರ ಅರುಣ ಆ ಎನ್ನ ಎಲ್ಲ ಬರ್ಪಿನ ಬೂಕು ಉಂಡತೆ ತುಳು ಶಬ್ದಾರ್ಥದ ಬೂಕುಲು ಅವು ಯಾಪ ಉದಿಪನ ಕೆಂಡ ಫೆಬ್ರವರಿ 14ನೇ ತಾರೀಕಿಗೆ ದಾನಿ ಉದಿಪನ ಬಿಡುಗಡೆ ಆನಿ ಲವ್ವರ್ಸ್ ಡೇ ಅತ್ತ ಎಂಕಲೆ ಆನಿ ಲವ್ವರ್ಸ್ ಡೇ ಅತ್ತ ಬದಲ್ಗೆ ಪುಸ್ತಕ ಪ್ರೇಮಿಗಳ ದಿನ ಬಂದು ದಿನ ಮಲ್ ತೊಂದ್ರೆ ಪುಸ್ತಕ ಪ್ರೇಮಿಗಳ ದಿನಕ್ಕೆ ಪುಸ್ತಕ ಬಿಡುಗಡೆ ಹಾಕೊಂಡು ಪಲ್ಲೆ ಅಡೇ ಬತ್ತಂಡೆ ಕೆಸರಪ್ಪನ್ಗೆ ಮೂಲೆ ಪನ್ನಡ ಏರಿ ಮೂಲು ಬರಡು ಪನ್ನ ಮೂಲ್ ಪನ್ಪೋಲ್ಗೆ ಇಡೆ ಬರಡು ಮಾತ್ರ ಅಡೇ ಅಂಚೆ ಪನ್ರಿ ಇಡೆ ಬರಡು ಎಂದ ಬಂಡರ್ ಪನ್ನಡಿ ಆಮಂಡಿ ಆ ನಿಜ್ಜಿ ಮಾಡಿದೆ ಸಾರಿ ಬಂಡ ಐಕ್ ಬಲೆ ಮಗ ಒಂದು ದಾದ ಎಂಕ್ಲೆಂತು ಪಿಲಿತಲಕ ತೋಜೋನ ದಾದನಪ್ಪ ಬಕ್ಕ 19ನೇ ತಾರೀಕಿಗೆ ವೇದೋಸಕ ಮತ್ತೆ ಮುಂದಾಳು ತೋಡಿ ಪಿಲಿಪರ್ಪ ನಡಪೆರಂಡು ಮಾಸ ನೇರಮೈ ದಂಡಿ ಮಾಸ ಈ ಪಿಲಿ ಬಂಡೆ ಆ ಪೊಣ್ಣು ಸೀದ ಹಂಚಿ ಹೋಯ್ನದು ಅಂದ ಲವರ್ಸ್ ಬರ್ತೀರಿ ಪುಂಜೋಕ್ಲಿ ಪೌಡರ್ಗೆ ಅಂದ ಪುಂಜೋಕ್ಲಿ ಪೌಡರ್ ಅವು ಅಂಜೋಕ್ಲಿಗೆ ಅಂದ ಪೊಲೆ ಮಗ ಪೊಲೆ ಪೌಡರ್ಗೆ 16 ವರ್ಷದ ದುಂಬು ನಮ್ಮ ಟಿವಿಡಿ ಯಾನೇ ಪಾಡ್ದಿನ ಶಬ್ದ ಇನಿಕ್ಕಿಲ ಅವು ದೇಶ ವಿದೇಶದ ಬಾರಿ ಮಲ್ಲ ಸುದ್ದಿ ಆತನ ಓ ಮಾಸ್ಟರ್ ಓ ಬಲ್ಲೆ ಓ ಪೌಡರ್ ಬಕ್ಕ ಲವರ್ಸ್
ಮೊಕ್ಕಲು ನಮ್ಮ ಕುಡ್ಲ ತೂಪಿರ ಅಂದ ಮಾಸ್ಟರ್ ನಮ್ಮ ಟಿವಿ ತೂವಡುಂದೆ ಪನ್ಪಿರ ತೆಂಗುಲು ಅಲ್ಲೇ ಎಲ್ಲ ಬೈಯಾಡು 5:30 ಗಂಟೆ 6 ಗಂಟೆ ಮುಟ್ಟ ಎಲ್ಲ 15 ಶಬ್ದಗಳು ಪಾಡುವೆ ಅಲ್ಲೇ ಒಂದು ಪೌಡ್ರು ಬತ್ತಿನ ಬಲ್ಲೆ ಲೈನ್ ಉಂಟು ಲೆಕ್ಕನಕುಲ್ ಇರ ಪುದರ್ ಬಲ್ಲೆ ಸುರುಟು ದಿವ್ಯಾ ದಿವ್ಯ ಬೈದ್ಯಾರೆ ದಿವ್ಯ ದಾದ ಮಲ್ತೊಂದುಲ್ಲಾರ ಮಗೇರಿ ಯಾನ ಜಾಬ್ ಓಲ್ ಜಾಬ್ ಮಲ್ತೊಂದುಲ್ಲಾರ ಕೂಳೂರು ಒಯ್ತ ಬಲ್ಲೆ ಶಿಪ್ಪಿಂಗ್ ಯಾರು ಶಿಪ್ ಬುಡ್ಪಿನ ಅಂದ್ ಶಿಪ್ಪುಗು ತುಳ್ಳುಟ್ಟು ದಾದ ಪನ್ಪಿನ್ಯ ಅದೇ ಮಾಸ್ಟರ್ ಶಿಪ್ಪುಗು ತುಳ್ಳುಟ್ಟು ದಾದ ಅವು ಆಡ ಕನ್ನಡ ಶಿಪ್ಪತ್ತವು ಮಾಸ್ಟರ್ ಕರೆಕ್ಟ್ ಗೊತ್ತು ಪುತ್ತರ ದೇವಣ್ಣ ಶಿಪ್ಪುಡು ಪೌಡ್ರು ತಿರ್ತು ಬರು ಅಂದ ಏರ್ಲ ನಮ್ಮ ಅಂಚಿನ ಪಂದು ಉಪ್ಪೇರು ಉತ್ತರ ಪಾಡು ಅರ್ಧಂ ಪಾಡು ಉತ್ತರ ಪಾಡು ಉತ್ತರ ದೂಸೇಲು ಆ ದೂಸೇಲು ದಾಯಗೆ ಒಂದು ಒಂಜಿ ಕ್ಲಾರಿಫಿಕೇಶನ್ ಕೊರಲ್ಯ ದೂಸೇಲು ಪನ್ಪಿನ ಶಬ್ದ ದಾಯಗೆ ಬಂದು ಕ್ಲಾರಿಫಿಕೇಶನ್ ಕೊರಲ್ಯ ಒಂದು ದಾಯಗೆ ಆತೆ ಬೆಕ್ಕದ ಬೆತ್ತಲು ಬಿಡ್ಚಂಕೆ ಸರಿ ಅರಿಗುಂಜಿ ನಮ್ ಕೊರ್ಲೆ ಹರಿಶಣ್ಣ ಪೌಡ್ರ್ ಉತ್ತರ ಸರಿ ಮಾಸ್ಟರ್ ದೂಸಲು ಪೌಡ್ರ್ ಗತ್ತಿ ಬೊಕ ಲವರ್ಸ್ ಬೇತೆ ಮಾರಿ ಈ ಬೊಕ ಮೂಲರಿ ಬಲಂತೆ ಮಾರ ನೀನು ಪೌಡ್ರಿಗೂ ಉತ್ತರ ದೂಸೇಲ್ ಪೌಡ್ರದ ಉತ್ತರ ದೂಸೇಲ್ ದಾಯಗಿಂದ ಬಡನೆ ಬುಡ್ಪಾತ್ ಬಂತ ಮಾಸ್ಟರ್ ಓ ಜೋಗುಲು ಒಂಜಿಲ ದೊಜ್ಜ ಓ ಪೂರ ಥ್ರೋಬಾಲ್ ದಲ್ ಪೊಲ್ಲ ಉಪ್ಪಡು ಉಪ್ಪಡು ಅವಲ ಎಡ್ಡೆ ಈವೆಂಟ್ ಆತ ಒಂಜಿ ಅರೆ ಉಂತಲೆ ಯಾವ ಮಾಸ್ಟರ್ ಓ ಪಲ್ಲೆ ಅವಳು ಉತ್ತರ ನಂಗೊಂಜಿ ಟ್ಯಾಂಕ್ಸ್ ದಿಕ್ಕು ದೇಗೆ ದೇವಂಡ ಯಾನ್ ಮಿತ್ತು ಕಡಬುರಿ ಆತ ಕಡಪುಡ್ನ ಪಂದು ಕಡಪುಡ್ನ ಅತ್ತು ಮಿತ್ತು ಕಡಪುಡ್ನ ಪಂದು ಕಡಪುಡ್ನ ಮಿತ್ತು ಕಡಬು ಎಂಡ ಪನ್ ಪೇಂಜರ ಯಾನ್ ಮಿತ್ತು ಕಡಬು ಎಂಡ ಪನ್ ಯಾನ್ ದ್ರೋಹ ಮಲ್ತಿಲ್ಲ ಕಾಬು ಎಂಕೊಂಚೂರು ಸಂಶಯ ಉಂಡು ಮಾತ್ರ ಇಜ್ಜಪ್ಪ ಎಂಡ ಇರಿ ಏಪಗಳ ಧೈರ್ಯ ಹೊತ್ತನಲ್ಲ ಅಂದ ವಾಲಿಬಾಲ್ ದಗುಲು ಲೆಪ್ಪು ಗೋರ್ ದಗುಲು ಬಲೆ ಟಾಸ್ ಬಲೆ ಕಾಪವನ ಬೇಲತ್ತೆ ಕಾಪುನ ಎಂಗಲ್ನ ಬೇಲತ್ತೆ ಲೆತ್ತು ಪೆಟ್ಟು ಬತ್ತಟ್ಟು ನಿಗಲೆಗಲೆಡ್ಡೆ ಕೂಟ ಮಲ್ದಿನ ಗಲೆಗಲೆಡ್ಡೆ ಮಾತೆರೆಗಲೆಡ್ಡೆ ಬಲೆ ಅದೇ ಮಾಸ್ಟರ್ ಬಲೆ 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 ಮಾಸ್ಟರ್ ಓ ಡಾಕ್ಟ್ರಿಗೆ ತುಳುಟದಾದ ಬನ್ಪಿನಿಗೆ ಒಂದು ಎಡ್ಡ ಶಬ್ದ ಉಂಡು ಬತ್ತಿರ ನನಗೆ ಅದು ಕ್ವಶನ್ ಕ್ವಶನ್ ಡಾಕ್ಟ್ರಿಗೆ ತುಳುಟು ಹೌದು ಸರ್ ಆ ವರ್ಷ ಡಾಕ್ಟ್ರಿಗೆ ತುಳುಟುದಾದ ಪನ್ಪಿನಿ ಪಂದು ಎರಡನೆಲ್ಲ ಬತ್ತಿರಂದಾಂಡ ಲಾರ್ಡ್ಸ್ ಪಿಕ್ಚರ್ ಅಲ್ಲ ಅವ್ರು ಕೊಡ್ತು ರೆಕಾರ್ಡ್ ಕೊಡ್ತು ಫಸ್ಟ್ ಮ್ಯಾಚ್ ಜೈತುಲ್ ನಾಟಕಲ ಅರುಣ ಓ ಎಂಕ್ ಆ ಡಾಕ್ಟ್ರ್ ಪಂಪಿನ ಶಬ್ದನು ನಮ್ಮಟ್ಟು ವೀಡು ಪಾಡ್ನಪ್ಪಗ ಎತ್ತೋ ಡಾಕ್ಟರ್ ಆಗಲಿ ಎಂಕ್ ಫೋನ್ ಮಲ್ತು ಬಂತು ದಾಯಗಿಂದಕ್ಕೆ ಎಂಡ ಇರೇಗ ಆ ಶಬ್ದ ಓಲು ತಿಕ್ಕಿ ನೀ ಬಂದೆ ಅದೇ ಅವು ಏರಿ ಆಯುರ್ವೇದಿಕ್ ಡಾಕ್ಟರ್ ಆಗಲು ಅದೇ MBBS ತಗಲತ್ತೆ ಯಾಪಂಡ ಐಕಾದ ಹೂವೇ ಶಬ್ದ ಎಲ್ಲ ದಾಖಲೆ ಇಜ್ಜೆ ಅಂದ್ರೆ ನಾವು ಪಾಡ್ದಿನ ಇಜ್ಜಿ ಡಾಕ್ಟ್ರಿಗೆ ಎರಡನೆಲ್ಲ ಪಂಡಿರಂದಲ್ಲ ಬಲೆ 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 ಸ್ಪರ್ಧೆ ತಿಂಡೆಲತ್ತ ಬೇವು ಬಲೆ ಬಲೆ ತಿಂಡೆಲತ್ತವು ಹೌದದ ಅವು ನಿಧಿ ಹತ್ತು ಮಾರ ತಿಂಡೆಲ್ಲ ಮತ್ತೆ ನಿಧಿ ಬರೋದು ಏರೋ ಅಸಿತ ಏರೋ ಹುಡುಗಿ ಒಂಜಿ ಬಾವು ತೆಗೆದು ಒಂಜಿ ಬೊಂಕಿ ಅಲ್ದು ಬೋತು ಅಲ್ಲ ಮಾಸ್ಟರ್ ಉತ್ತರ ರೆಡಿ ಉಂಡಲೆ ಅಲ್ಲಿ ಮೂರು ಬೈತಾರಲ್ಲಿ ಒಯ್ಕ್ ಡಾಕ್ಟ್ರಿಗೆ ತಿರಾಸಿರ ದಾಯಗೆಂದು ಉತ್ತರ ಗುರುಡಿ ಐಕ ಪಂಚ ಪಂಡ ಕ್ಲಾರಿಫಿಕೇಶನ್ ಕೊರ ಮಾತ್ರ ಉತ್ತರ ಪ್ರೈಸ್ ಕೊರ್ಬಿ ಇಜಿಂಡೆಚ್ಚಿ ಒಂತೆ ಪಂಡ ಅತ್ತು ದಾದ ಗೊತ್ತುಂಡೆ ಯಾನ್ ಎಕಡೆ ಪಂಡ ಅರುಣ ಯಾನ್ ಎಕಡೆ ಪಂಡ ಒವ್ವೇ ಶಬ್ದ ಯಾನ್ ದಾಯ ಪ್ರಶ್ನೆ ರಿಪೀಟ್ ಏನಂದು ಪಂಡ ಅವು ನಮ್ಮಡ ಒರಿಯರ ಬಲ್ಲ ಕುಡೋರಿ ಕಲ್ಪೋಡ್ ಪಂಡ ಉದ್ದೇಶ ಆ ಬಾಲ್ ದೀಪಿಕಾನ ದಿವ್ಯಾನ ದೇವರ ಕರಿವಾಸ ಕರದರ್ದಿನಾರ್ಗೆ ರಕ್ಷಿತ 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 ಕರದರ್ದಿನಾರ್ ರಕ್ಷಿತ ಇಡಬಲ ಮಗ ಮಾಸ್ಟರ್ ಹೊರ ಕಂಗು ತುಳಿಗೆ ಓ ಐನು ತಂಜೆ
4 ಸಾವಿರದ ಹತ್ತು ಪೋಯಿರ ನಾನು 1 ಸಾವಿರ ಒಪ್ಪುನ ಇಟ್ಟು ಒಂಜರ ಸಾರ ಬಾಕಿಂಡು 1 ಸಾವಿರ ಅಲ್ಲೇ ಕರದರ್ ದಿನ ಎನ್ನ ಕೈ ತಲುಲ್ಲೇರು ಅರುಣು ಮೂಜರ ಸಾರದ ಹತ್ತು ಕಂಗು ಪೋಯಿರು ಒಂಜರ ಸಾರ ಬಾಕಿಂಡು ಅವು ಪೋಪೇರಾರ್ ನಾಗೇಶನ್ನೇ ಬಿಡ ಕರದರ್ ದಿನ ಅರುಲ್ಲೇರು ಮಾಸ್ಟರ್ ಮೂಲು ಅನ್ನಂದಿದ್ದೆ ರಕ್ಷಿತಾ ಸರಿ ನೀರ್ನ ಅಂಗಿಡಿದು ನಾವೇ ಹೆಂಗಿದ್ದೀರ ಪುದರ್ ಗೊತ್ತಿ ತಿರ್ಗಿಲೆಗೆ ಅವರ ವಾರ ತಿರ್ಗಿಲೆಗೆ ರಕ್ಷಿತಾ ಸರಿ ಕಂಗ್ರೆಸ್ ಬಗ್ಗೆ ಇತ್ತೆ ಒಂಜಿ ನಿಮಿಷ ಯಾನ್ ದಾಯಲ್ ಎತ್ತಿ ನಿಂದಿಕೆಂಡ ಮೇರವರ ಕುರ್ರ ಬ್ಯಾಂಡ್ ಬೊಟ್ಟುವೇರು ಆ ಬ್ಯಾಂಡ್ ಒಂಜೀರ್ ನಲ್ಲಿ ಪೋಡುತ್ತೆ ಒಂದು ಹೊರ ಬೊಟ್ಟು ಮಾತೆಲ್ಲ ಮೋರ ಸರಿ ನಲ್ಬಿಲೆ ವಾ ಬಾಜನ್ನ ರೆಡಿ ಆತಿರ್ ಮೂಲು ಮತ್ತೆ ಭಾಗವಹಿಸೇನ ಬ್ಯಾಂಡ್ ಭಾಗವಹಿಸೇನೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಮುತಾಲಿಕೆಟ್ ನಡೆತಿನ 4ನೇ ವರ್ಷದ ಕೆಸರಡು ಬಂಜಿದಿಂತ ಗೊಬ್ಬದ ಬಂತೋಡು ಇಂತ ಕೂಟೋಡು ಥ್ರೋಬಾಲ್ ಮೂಜಿ ತಂಡಲು ಭಾಗವಹಿಸದಿತ್ತು ಭಾಗವಹಿಸ ಸುರುತ್ತ ಫೈನಲ್ ಪ್ರವೇಶ ಮಲ್ದಿನಗಳು ಆದಿಶ್ ನಗಲು ಐಟ್ ಒಂಜನೇ ಸ್ಥಾನ ಇಂತ ಕೂಟದ ಒಂಜನೇ ಬಹುಮಾನ ಏರಿಕೆಂಡ ಆದಿಶ್ ಶ್ವೇತಾ ಅಂಡ್ ಟೀಮ್ ಇನ್ನಿತ ಕೂಟದ 2ನೇ ಬಹುಮಾನ ಕೃಷ್ಣವನ ಮಗಲ ಸೇರಿನ ಮಾತ ಜನ ಮಂದಿರ ಗಟ್ಟಿ ಚಪ್ಪಲ್ ಆಶೀರ್ವಾದ ಮಾಡ್ತಾರೆ ಐತ ಒಟ್ಟಿಗೂ ಆಂಜೋಗಳು ವಾಲಿಬಾಲ್ ನಗಲು ಬರೋಡು ವಾಲಿಬಾಲ್ ಒಟ್ಟಿಗೆ ಮೂಲೊಂಜಿ ಬಾಚನ್ ಓ ಮಾರೆ ಓ ಅಣ್ಣ ವಾ ಒಂಜಿ ಆಟ ತಾನಿ ಅವು ಅರುಣ ರಕ್ಷಿತನ ಇಂಜಿನ ಡಾನ್ಸ್ ಮಾರ್ರೆ ಅದೇ ಚೆಪ್ಪ ಅಂದೆ ಅವು ಕರದರ್ಸದಿನ ಫೋರ್ಸ್ ಅವ ವಾಲಿಬಾಲ್ ಬಲೆ ಕರದರ್ಸದಿನ ಫೋರ್ಸ್ ವಾಲಿಬಾಲ್ ದಕ್ಕಲು ಬಲೆನ್ನ ಅಲ್ಪ ದೂರ ಇತ್ತಿನಾಗಲ ವೇದಿಕೆ ತುಂಬಾ ಗೋಬಲೆಗೆ ಮಾತಾ ಅಕ್ಕನಾಗಲೆ ಚೂರು ತುಂಬಲೆ ಎಲ್ಲದ ಪೇಪರ್ ಬರ್ಪುಂಡಿಗಲ್ಲ ಫೋಟೋ ಉದಯವಾಣಿ ಬಲೆ ವಾಲಿಬಾಲ್ ಭಜನ ಚೂರು ತುಂಬ ದಿಕ್ಕಿ ಬಲೆ ವೇದಿಕೆ ತುಂಬ ದಿಕ್ಕಿಗೆ ಇದೊಂದು ಆಂಜೋಗಲೆ ಗೊಂಜಿ ನಲಿಪಾರೆ ಅವೋಟಿ ಅಣ್ಣ ಮನೀಷ್ ಚೋರ ರೆಡಿಯಾ ಅಣ್ಣ ರೆಫ್ರಿ ಮೂಲು ತಿರ್ತು ರೈಟ್ ಸೈಡ್ ರೆಡಿಯಾ ಅಣ್ಣ ಒಂದ್ ನಿಮಿಷ ಮತ್ತೆ ದಾದ ಗೊತ್ತುಂಡ ವಾಲಿಬಾಲ್ ಹೆಂಗ್ ಶುರು ಮಾಡ್ಪ ಅತ್ತ ಮೊಕ್ಕಲು ಇಡದೆ ಬೈತೀನಿ ಮಲ್ಲೆ ಒಂದ್ ನಿಮಿಷ ಅಂದ ಹಿಡ್ದಿಲ್ಲ ನಲ್ಲಿಪ್ಪು ಒಂಜಿ ಮಲ್ಪುಗ ಬಂದ ಆತೆ ನಲ್ಲಿಪುಲೆ ಓ ಮಾಸ್ಟರ್ ಮಗ ಒಂದು ವಾಲಿಬಾಲ್ ದ ಸುರುತ್ತ ಬಂತ 15ನೇ ಗೇಮ್ ಐತೆತ್ತ 15ನೇ ಒಂಜಿ ಸೆಟ್ ಯಾವ ಒಂಜಿ ಸೆಟ್ ಬೆಸ್ಟ್ ಬಂತ ಗುಲೆಪ್ಪುಗಳು ಅತ್ತತ್ತ ಓ ಬೆಸ್ಟ್ ಆಫ್ 3 ಅತ್ತತ್ತ ಅರ್ದಿನ ಮುಗಿಯಂದು ಓಕೆ ಜೈತುಲ್ನಾಡು ಅಣ್ಣ ಬಲೆ ದಾದೆ ಗೊತ್ತುಂಡ ಇಡೀ ಲೋಕತ್ತು ಒಂದು ದೇಶ ವಿದೇಶದ ಎಂಕ್ಲೆಗೆ ದುಬೈರ್ದು ಫೋನ್ ಬರೋದುಂಡು ಅದ್ದೆ ಪಾಟಿ ಹಿಡಿದು ಬಾರಿ ಮಲ್ಲ ಒಂದು ಕೆಸರದ ಕಂಡ ಒಂದು ತುಳುನಾಡು ವಾರ್ತಾದಾಗಲ್ಲ ಲೈವ್ ತು ಒಂದು ಅಗಲ್ ನಲ್ಲಿ ಬೊಟ್ಟು ನಲ್ಲಿ ಎಸ್ ರೆಡಿ 1 2 3 ಸ್ಟಾರ್ಟ್ ಹಲೋ ಓ ಅರುಣ ಓ
ಒಂಜಿ ಪ್ರಶ್ನೆ ಒಂದು ಪದ ಎಕ್ಕ ಸಕ್ಕತ್ತೆ ಮೇರೆ ಎಸ್ ಪಿ ಬ್ಯಾಂಡ್ ದಾರೆ ಅಂದಂದು ರಾಜು ಸರ್ ಅತೆ ಎಸ್ ಪಿ ಎಕ್ಕ ಸಕ್ಕ ಸಿನಿಮಾ ಓ ಸಿನಿಮಾ ಓ ಕೋಟಿ ಜನ್ನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಅಂತ್ಯಪಾಡಿ ಜೈತುಲ್ನಾಡು. ಅರುಣ ಒಂದು ನಿಮಿಷ ಏನು ಪ್ರಶ್ನೆ ದಾದ ಕೇಂಡ ಎಕ್ಕ ಸಕ ಪದನು ಬರೆತ್ತಿನ ಸಾಹಿತಿ ಏರಿಂದ ಪಂಡಡಕ್ಲು ಒಂಜಿನ ಮುಂಡು ಕೋಟಿ ಚೆನ್ನೆ ಅದು ಎಕ್ಕ ಸಕ ಪದನು ಬರೆತ್ತಿನ ಆರು ಏರಿಂದ ಪಂಡ ಅತ್ಯಂತ ಅದ್ಭುತವರಿ ಸಾಹಿತ್ಯ ಆರ ಪುದರ್ ಪಂಡ ನೀರ ಒಂಜಿನ ಮುಂಡು ಬಲೆ ಎಕ್ಕ ಸಕ ಅಂದ ಮಾಸ್ಟರ್ ಬಲ್ಲೆ ಬಲ್ಲೆ ವಾಲಿಬಾಲ್ ದಕ್ಕಲು 15 ಪುಗರ್ಪೆ 15 14 13 12 11 10 ವರ್ಮ ಎನ್ಮ 7 ಆಜಿ 5 4 ಮೂಜಿ ರಡ್ಡೆ ಅರುಣಣ್ಣ ಒಂದು ಮಿನಿಟ್ ವೇದಿಕೆಡೆ ನಮ್ಮೊಟ್ಟಿಗೆ ಮಲ್ಲಬಿನ್ಯರಾದ ಸೇರೊಂದಿನಾರು ಚಂದ್ರಹಾಸ ನಾರಳ ಮೇರೇನು ಇನ್ನಿತ ಈ ಕೆಸಡೊಂದಿದ್ದ ಕಾರ್ಯಕ್ರಮಕ್ಕೂ ಬಾರಿ ಮೋಕೆಡಿ ಎದ್ದುಕೊಳ್ಳೋದಿಲ್ಲ ಮೇರೆಗೆ ಶೋಧನ್ ಅಡ್ಡಪಾಡಿ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರದು ಉಳಿದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡಿಕೊಂಡು ಕೆಲವೊಂದಿಲ್ಲ ಚಂದ್ರಹಾಸ ನಾರಳ ಉದ್ಯಮಿಲು ನಮ್ಮೊಟ್ಟಿಗೆ ಸೇರೊಂದಿರು ಅಂಚನೆ ಕುಡಂಗಿ ಜಿಲ್ಲೆಯಾದ ಹರಿಶ್ಚಂದ್ರ ಭಂಡಾರಿ ನಮ್ಮೊಟ್ಟಿಗೆ ಉಳ್ಳೇರು ಇವರೆಲ್ಲ ಇನ್ನಿತ ಈ ಕೆಸಡಂತ ಕಾರ್ಯಕ್ರಮಕ್ಕೂ ಮುಖ್ಯ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಕುಮಾರ್ ಶೆಟ್ಟಿ ಮೇರೆ ಶಾಲ್ಬುಕ ಸ್ಮರಣಿಕೆಯನ್ನು ಕೊರದು ಸ್ವಾಗತ ಮಲ್ಪೋಡು ಅಂಚನೆ ನಮ್ಮ ಕಂದಾವರ ಪಂಚಾಯತ್ ಉಪಾಧ್ಯಕ್ಷರ ಅಂಚಿನ ಉದಯ ಭಟ್ರು ಉಳ್ಳೇರು ಇರಗಲ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಮೋಹಿತ್ ಮೇರೆ ಶಾಲ್ಬುಕ ಸ್ಮರಣಿಕೆಯನ್ನು ಕೊರದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಎದುಕೊಂಡು ಕೇಳೋದಿಲ್ಲ ಅಂಚನೆ ಇನ್ನಿತ ಬಯ್ಯದ ಸಮಾರೋಪ ಸಮಾರಂಭದಲ್ಲಿ ಹೆಸರು ನಮ್ಮೊಟ್ಟಿಗೆ ಬಿಲ್ಲೆರಾದ ಪುನರು ರೂಪೇಶ್ ಕುಮಾರ್ ಅಡ್ಡಪಾಡಿ ಆರು ಬಯ್ಯಾಗ ಬರೋರು ಇತ್ತಾರನ ಉಪಸ್ಥಿತಿಯನ್ನು ಗೌರವಿಸೋದಿಲ್ಲ ಎಸ್ ಅರುಣ ಓ ಬಲ್ಲೆ ನನಗೆ ನನ್ನ ಹೆಂಗಂಡ ವಾಲಿಬಾಲ್ ನಕುಲು ಅಣ್ಣ ಸುರುತ್ತ ಪಂತಕು ಅಣ್ಣ ಬರೇ ಬಿನ ಶರತ್ ರೆಡಿ ಅಣ್ಣ ಅರುಣ ಓ ಓ ಇತ್ತಲ್ಲ ಮನೀಷ ರೆಫ್ರಿ ರೆಫ್ರಿ ಯಾರವಳು ರೆಫ್ರಿ ಪ್ರಶಾಂತ್ ರಾಯ್ ಪುತ್ತೂರು ಅದೇ ಪುತ್ತೂರ್ದ ಮುತ್ತು ಆಯ್ ಒಂಜಿ ಟೊಪ್ಪಿ ಕೊರ್ಲಿ ದುಂಬುಗಣ್ಣ ಆಯ್ ಬೊಲ್ದು ಬೊಲ್ದು ಐಸ್ ಕ್ರೀಮ್ ಲೆಕ್ಕ ಆಯ್ ಕಪ್ಪು ಕಪ್ಪಾವೆ ಒಂಜಿ ಟೊಪ್ಪಿ ಕೊರ್ಲಿ ಈರ್ನ ಕೊರ್ಲೆ ಈರಂಜಿ ಮುತ್ತ ಹೋಸ್ಟ್ ಅತ್ತ ಈರ್ ಕೊರ್ಲೆ ಅಣ್ಣ ಅರೆ ಅರುಣ ಗೊಂಜಿ ಟೊಪ್ಪಿ ಕೊರ್ಲೆ ಪಾಪ ಅರುಣಗೆ ತಾರೇ ಕೊರಿಯ ಏರ್ಲ ಕೆಸರು ದಕ್ಕೊರ್ಚಿ ಅಲ್ಲ ಒರಿಯಾಗ ದಕ್ಕದ ಕಣ್ಣು ತಾಗದು ಕೆಸರು ಏರ್ಲ ದಕ್ಕೊರ್ಚಿ ಮಾಸ್ಟರ್ ಓ ಮಾಸ್ಟರ್ ಜೋಕುಲ ಕೊಂಚ ಸೂಚನೆ ಕೊಟ್ಟು ಏರ್ಲ ಕೆಸರು ದಕ್ಕೊರ್ಚಿ ಒಂಜಿ ಆಲೆ ಆನ ತಾಗದು ಕೆಸರದ ಕಣ್ಣು ತಾಗದು ಕಣ್ಣು ಬೂರ್ಸದ್ದು ತಿಕ್ಕುವೇರು ಅದೇ ಮಾಸ್ಟರ್ ಆತ ಕೆಣ್ಣಗೆ ದಾಲಾಂಡ ಮಲ್ಲ ಜಿಮಾರ ಕೆಸರ್ಗೆ ಬಾರಿ ಡೇಂಜರ್ ಆತ ಓ ಡೇಂಜರ್ ಪನ್ ಆಲೋಚನೆ ಮಲ್ಬುಚೂರು ಅದಲ್ಲ ವಾಲಿಬಾಲ್ ಎಲ್ಲ ಮಿಡ್ ಟರ್ಮ್ ಎಕ್ಸಾಮಿನೇಷನ್ ಉಂಟು ಬಯ್ಯಡಿ ಜ್ವರ ಮೀನಿ ಬತ್ತನೆ ಎಲ್ಲ ಎಲ್ಲೆಲ್ಲ ಜೋಕುಲು ಆ ನೀರ್ ತಟ್ಟಿದ್ದು ಪೋಪುಚೇರು ಮಾರ್ರೆ ಮಾಸ್ಟರ್ ಅದೇ 4 ಗಂಟೆ ಮಟ್ಟ ಪೋಟಿ ಆಡ್ಚೀರಿ 4 ಗಂಟೆ ಹಿಡಿದು ಬೊಕ್ಕ ತುಕ ಅಂದ ಮಾಸ್ಟರ್ ಒಪ್ಪನ್ಲೆ ಜೋಕುಲ್ನ ಸಾಧಾರಣ ಮುಗಿಂದು ಅಂದ ಕಬಡ್ಡಿ ದಾದಂಡೆ ಗೊತ್ತುಜ್ಜಿ ಕಬಡ್ಡಿ ಅಮರ್ ದಾದ ಕಬಡ್ಡಿ ದಾದ ಉಂಡ ಫಿಕ್ಸರ ವಾ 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 ಭಯಂಕರ ಕಟ್ಟು ಮಾರ್ರೆ ಕಬಡ್ಡಿದ ಸ್ಪರ್ಧೆ ಬೈದಿನಂಚಿನ ಗೌರವ ಕಬಡ್ಡಿ ಕ್ರೀಡಾಪಟು ಗೌರವ ಸ್ವಾಗತ ಮಲ್ತೊಂದು ಅಕೇರಿದ 5 ನಿಮಿಷದ ಅವಕಾಶ ಉಂಡು ಕಬಡ್ಡಿಗೆ ಅರುಣ ಓ ಇರೋರು ಪರ್ಸನಲ್ ಇಂಚ್ ಬರ್ಲಿ ಪಾತ್ರೆ ಮೈಕುಡು ಬರ್ಚೇವು ಆಮೇಲೆ ಇಟ್ಟು ಬರ್ಲಿ ಕಬಡ್ಡಿ ಶುರು ಮಲ್ಪುವರಿಗೆ ತಮಲ್ತ ಟೀಮ್ ಕೊರ್ರ ಬಾಕಿ ತಿನ್ನಕಲು ಆಯ್ನಾತು ಬೇಗ ಕಬಡ್ಡಿದ ಟೀಮ್ ಕೊರೋಡು ವಾಲಿಬಾಲ್
ಹಲೋ ಚಿದ್ರು ಇಡಲಮ್ಮ ಅಲ್ಲ ಕಾರಣ ಒಂದಿದೆ ಪ್ಲೇಕಾರ ವಾಲಿಬಾಲ್ ಪಂದ್ಯಾಟ ನಡೆದವನು AFC ಬಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲೆ ಹದ್ದೆಪ್ಪಾಡಿ ಸುರುತ್ತ ಪಂದ್ಯಾಟ ಪದ್ರಾಡು ತಂಡಲು ನೋಂದಾವಣೆ ಮಲ್ದೇರು ಸುರುತ್ತ ಪಂದ್ಯಾಟ ನಡೆದವನು ಇನ್ನಿತ ಈ 4 ವರ್ಷದ ಕೆಸರಡು ಒಂದಿಂತ ಕೂಟದ ಕಾರ್ಯಕ್ರಮ ತುಳುನಾಡ ವಾರ್ತೆ ಪಂಪಿನಂಚಿನ ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಆವೊಂದುಂಡು ನಿಕಲ ಮೊಬೈಲ್ ಲಿಂಕ್ ಶೇರ್ ಮಲ್ತದ ಇನ್ನಿತ ಕಾರ್ಯಕ್ರಮ ಆಯ್ನಾತ ಹೆಚ್ಚಿನ ಜನಕ್ಕೆ ಮುಟ್ಟಲಕ ಮಲ್ಪಲೆ ಪಂಪಿಕೆರೋದಿಲ್ಲ ತುಳುನಾಡ ವಾರ್ತೆ ಯೂಟ್ಯೂಬ್ ಬಿಡ್ಬೋದು ತುಳುನಾಡ ವಾರ್ತೆ ಎಂದು ಪಾಡಿ ಎರಡಾಂಡ ಇನ್ನಿತ ಕಾರ್ಯಕ್ರಮದ ನೇರ ಪ್ರಸಾರ ನಿಗ್ಲೇತಿಕೊಡು ಶೋಧನ್ ಒಳ್ಳೆ ಜೋಕುಲು ಅವು ರೆಡಿ ಮಲ್ಪಲ್ಲ ರೆಡ್ಲಾ ಅರುಣ ಓ ಓ ಓಲ್ಲ ರೀ ಮುಲ್ಲೆ ಪಿರೋಲ್ಲರ ಯಾನೊಂಜಿ ಸ್ಪಾಟ್ ಗೇಮ್ ಮಲ್ಪಗಂದ್ ಮಾಸ್ಟರ್ ರಿಲೇ ಮಲ್ಪಗಂದ್ ಆಳ್ವಾಸ್ ಕಾಲೇಜಿದ ಕಬಡ್ಡಿ ಟೀಮ್ ಕ್ಯಾಪ್ಟನ್ ಬೈದಿರ್ ನಮ್ಮೊಟ್ಟಿಗೆ ಬಾರಿ ಪೆರ್ಮೆದ ಒಂಜಿ ಗೊಬ್ಬುದಾರ ಒಂಜಿ ಪ್ರಶ್ನೆಗೆ ಉತ್ತರ ಬೈದಿರ ದಾದ ಅಂದಕ್ಕೆ ದಾದ ಮಗ ಎಕ್ಕಸಕ ಸಾಹಿತ್ಯ ಏರ್ ಬರೀತೀರಿ ಪ್ರೊಫೆಸರ್ BA ವಿವೇಕ್ ರೈ ವೆರಿ ಗುಡ್ ಸೂಪರ್ ಪ್ರೊಫೆಸರ್ BA ವಿವೇಕ್ ರೈಕಲ್ ಬರೀತಿನ ಪದ ಅವು ಎಕ್ಕಸಕ ಅವು ನಮ್ಮ ಕುಲಪತಿ ಆದಿತ್ತೀರಿ ಎಡ್ದಕ್ಕ ಹಂಪಿ ಯೂನಿವರ್ಸಿಟಿಲ ವಿಶ್ರಾಂತ ಕುಲಪತಿ ಆದ ಬೇಲೆ ಮಲ್ತೀರಿ ಮಾರಿ ಮಲ್ಲ ಸಾಹಿತಿ ಬಣ್ಣ ಬಾರಿ ಮಲ್ಲ ಸತಿ ಸಾಹಿತಿ ಎನ್ನ ಮಲ್ಲ ಗುರುಕುಲಾರ್ ಇರಗ ಒಂಜಿ ಇನಾಮ್ ಕೊರ್ರೆಂಡು ಒಂಜಿ ಇನಾಮನು ಮಾಸ್ಟರ್ ವಾ ಮೇರೆ ಕಬಡ್ಡಿ ಆಟಗಾರರು ಅದು ಗೊತ್ತುಂಡು ಅವೇ ಪನ್ಯಾನ್ ಕಬಡ್ಡಿದ ವಿಶೇಷ ದಾಟ ಗೊತ್ತುಂಡೆ ದಾದ ಮಲ್ಲೆ ನಮ್ಮ ಗೊಬ್ಬುಣ ಅವೇ ಗೊಬ್ಬುಣ ಬಾಯಿದಲ್ಲ ಮನಸ್ಸು ಧ್ಯಾನ ಮಲ್ತದ ಗೊಬ್ಬುಣಂಚಿನ ಗೊಬ್ಬುತ್ತಿನ ಕಬಡ್ಡಿ ಮಾತ್ರ ಬೇತೆ ಗೊಬ್ಬುಲ್ನ ನಮ್ಮತ್ತೆ ಕ್ರಿಕೆಟ್ ಗೊಬ್ಬು ಅಂದ ನಮ್ಮ ಕ್ರಿಕೆಟ್ ಬನ್ಪುಜ ವಾಲಿಬಾಲ್ ಅನ್ನೋ ವಾಲಿಬಾಲ್ ಬನ್ಪುಜ ಕಬಡ್ಡಿ ಮಾತ್ರ ಕಬಡ್ಡಿ ಬಂದದ ಮಾತ್ರ ಗೊಬ್ಬುಣಂಚಿನ ಗೊಬ್ಬು ಕಬಡ್ಡಿ ಒಂಜಿ ಒರಿಯನ ಕೈಪತ್ತದ ಗೊಬ್ಬುಣತ್ತಿನ ಕಬಡ್ಡಿ ಖಂಡಿತ ಒಂಜಿ ಔಟ್ ಆದ ಪೋಯಿನ ಕಬಡ್ಡಿ ಆಟಗಾರೆ ಬೊಕ್ಕರಿನ ಎದುರ್ದ ಟೀಮ್ ಔಟ್ ಮಲ್ತು ಬತ್ತಂದ ಕುಡಾರ ಗೊಬ್ಬರ ಅವಕಾಶ ಒಪ್ಪುನ ಕಬಡ್ಡಿ ಮಾತ್ರ ಬೊಕ್ಕ ಸ್ಪೋರ್ಟ್ಸ್ ಔಟ್ ಆಣೆ ಪಿದೆ ಅಂಚ ಧನುಷ್ ಮಲ್ಲ ಸೊಲ್ಮೇಲು ಯಾನ್ ಧನುಷ್ ಇಡೇಲೆ ಒಂಜಿ ನಿಮಿಷ ಯಾನ್ ನನೊಂದು ವಿಷಯ ದಾದ ಪನ್ನಡುಕೆ ನಾನು ಅವೇನು ದಯ ಪತ್ತೊಂಡೆ ಬಂಡ ಆ ಸಾಹಿತ್ಯನು ಯಾನ್ಲ ಸಿನಿಮಾಗು ಲಿರಿಕ್ಸ್ ಬರೀಪಿನೆ ಮುರಣಿ ಬತ್ತಿನ ಧರ್ಮ ದೈವದ ಸಿನಿಮಾ ನಿಗು ತೂದುಪ್ಪಾರೆ ಸಂಪುಲ್ಲ ಜಾಗಿಡು ಇಪ್ಪುಲ್ಲ ಸೀಮೆಡು ಧರ್ಮನಿ ಮೇರೆ ಇನ್ನು ಓ ಧರ್ಮ ದೈವ ಪಟ್ಲ ಬಂತಿನ ಪದ್ಧತ ಲಿರಿಕ್ಸ್ ಉಂಡತೆ ಎನ್ನ ಲಿರಿಕ್ಸ್ ಸುಮಾರು ಸಿನಿಮಾಗೆ ಯಾನ್ಲ ಲಿರಿಕ್ಸ್ ಬರೇಪೆ ಅಂಚಾದ ಬಂದಿನಿ ನಾನು ಎಂಚಾದ ಸಾಹಿತ್ಯ ತುಯಿ ಸಾತಿ ಗೊತ್ತಾವನು ಏರ ಬಂದ ಅವೇ ಕಾಂಗ್ರೆಸ್ ಮಗ ಓಕೆ ಮಾಸ್ಟರ್ ಜೈತುಲ್ನಾಡು ಡಿ AFC ಬಂಟಸನ ಎ ವಾಲಿಬಾಲ್ ಎರಡನೇ ಮ್ಯಾಚ್ ಮೂಜನೇ ಮ್ಯಾಚ್ ಜೈತುಲ್ನಾಡು ಸಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಮಕ್ಕಳು ತಯಾರಾಡು ಆಯ್ತ ನಡುಟ್ಟು ಒಂಜಿ ಆಣ್ ಜೋಕಲ್ನಲ್ಲ ಪುಂಜೋಕಲ್ನಲ್ಲ ಇವೆಂಟ್ ಮಲ್ಪೆರುಂಡತ ಈ ರಿಲೇ ಮಾಕಿಂದು ರಿಲೇ ಆಯ್ತ ಬೇರೆ ಕೊಂಜಿ ಕಮ್ಮಲ ಊಟಂಡು ಜನ ಐದು ಬೊಕ್ಕ ಮಧ್ಯಾಹ್ನ ಬಂಜಾರ ವನಸ್ ಮಲ್ತು ಅಂತ ಜೆತ್ತದ ಲೆಕ್ಕದ ಬಲ್ಲು ಇಪ್ಪಾರ ಅರುಣಣ್ಣ ಓ ಕರ್ನಾಟಕ ರಾಜ್ಯ ಪೊಲೀಸ್ ಇಲಾಖೆಯಲ್ಲಿ ಬೇಲೆ ಮಲ್ತೊಂದಿತ್ತೊಂದು ನಮ್ಮೊಟ್ಟಿಗೆ ನಿಮ್ಮೆಲ್ಲ ಭಿನ್ನರಾಜ ಸೇರೊಂದಿನಾರು ಪ್ರಮೋದ್ AS ಅದ್ದೆಪ್ಪಾಡಿ ನಮ್ಮ ಊರ್ದಾರೆ ಪೊಲೀಸ್ ಇಲಾಖೆಯಲ್ಲಿ ಕರ್ತವ್ಯ ಮಲ್ತೊಂದು ಪುನಃ ಪ್ರಮೋದನ್ನೇ ಮಲ್ತದ ವೇದಿಕೆ ಬರಡು ಇರಿಗೆ ಮೋಕೆದ ಸ್ವಾಗತ ಕೊರೊಂದಿಲ್ಲ ಇರಿಗೆ ಮಾಸ್ಟರ್
ನಮ್ಮ ನಿಜವಾಯಿನ ಹೀರೋನಕುಲು ಏರಿಕೆ ಅಂಡ ಮಾಸ್ಟರ್ ಗೊತ್ತ ಭುಜಂಗ ಕುಲಾಲ್ ಅಡ್ಡಪಾಡಿ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಂದು ಕೆಲ ಪ್ರಮೋದ್ ಎಸ್ ಅಡ್ಡಪಾಡಿ ಕರ್ನಾಟಕ ರಾಜ್ಯ ಪೊಲೀಸ್ ಇಲಾಖೆ ಕರ್ತವ್ಯ ಮಲ್ತೊಂದು ಪುನಾರು ಇವರಿಗೆ ಸ್ವಾಗತ ಸುಸ್ವಾಗತ ಮಾಸ್ಟರ್ ಹೀರೋನಕುಲು ಏರಿಕೆ ಅಂಡ ಕಂಡೋಡು ಬೆನ್ಪಿನ ರೈತ ಎಲ್ಲ ಗಡಿ ಕಾಪಿನ ಸೈನಿಕ ಎಲ್ಲ ಪುಟಿನ ಇಲ್ಲಾಗ ಬದುಕಿನ ಊರಿಗೂ ಬೆರಿಪಾರ್ದು ಪೋಯಿನ ಸೈನಿಕೆ ಜೀವೋಡು ಬರ್ಪೇನ ನಾಲ್ ಜಂತ ಪುಗಿಲ್ದು ಬರ್ಪೇನ ನನ್ಗೆ ಗೊತ್ತಜ್ಜಿ ಅವಳು ನಮ್ಮ ಚಲಿಯಾಡು ಬರ್ಸಾಡು ದುಂಬೋಡು ಎಲ್ಲ ಲೆಕ್ಕ ತೆಪ್ಪಂದೆ ತನಕ ಪುಟಿನ ಬಾಲೇನ ಸಮತ ಪುಗಿಲ್ದು ತಿರ್ಗದಿನ ಸೈನಿಕೆ ನಮಗೋಸ್ಕರ ಆ ದುನ್ನದ ಬಂದೂಕುನು ಗಡಿಟ್ಟು ತಿರ್ಗುವೆ ಅವಳು ಸೈನಿಕ ನನ್ನ ಮೂಲು ಎಲ್ಲಿಯಪ್ಪು ನಮ್ಮನ್ನು ಅಪ್ಪೆಮ್ಮೆ ಕಾಪುರಿ ಅಲ್ತಕ್ಕ ಕಾಪು ನೀರಿನಂಚಿನ ಮಾಸ್ ನಕುಲು ಅಲ್ತದೊಕ್ಕ ಕಾಪು ನಕುಲು ಮಂಡೆ ಗೊಂಜಿ ಟೊಪ್ಪಿ ಕೈಟೊಂಜಿ ದಂಟೆ ಕಾರು ಗೊಂಜಿ ಶೂ ಪಾರ್ದು ಕಾಕಿ ಸಮವಸ್ತ್ರ ಪಾಡ್ನಂಚಿನ ಪೊಲೀಸ್ ತಕುಲು ಅದೇ ಮಾಸ್ಟರ್ ನಮ್ಮ ಕನ್ನಡವನ್ನ ಮಲ್ಲ ಮಲ್ಲ ತಾಟಿ ಬರೋಡು ಮಾರೆ ಅದೇ ಆರಕ್ಷಕರು ನಮ್ಮ ಊರ್ನಲ್ಲಿರು ಮೇರೆಗಳ ಗೌರವ ಸೊಲ್ಮೇಲೆ ಸಂದ ರಿಲೇ ಅಣ್ಣ ರಿಲೇ ಓಟ ತಯಾರಾವಂದುಲ್ಲೇರ ಅವಳು ನಿಕಲಿಗೆ ಬೋರ್ಡಾದು ರಿಲೇ ಕೋಲ್ ಕಾನ ಎರಪೋತಿರ್ ಮಗ ಕಡಪಾಡು ಸರಿಟ್ಟೆ ಅದು ಕಡಪರ ಅಕುಲು ಮುಕುಲು ಬಣ್ಣಗ ಅಕುಲು ಕಡ್ತು ರೆಡಿಯಾ ಪೇರ್ ದೇಪಂಡ ಮುಲ್ತ ಜವನೆ ರಾತ್ ಸ್ಪೀಡ್ ಉಲ್ಲೇರ್ ಮಾಸ್ಟರ್ ಹಾ ದೇಪಂಡ ಆತ ನಂಗೆ ವ್ಯವಸ್ಥೆ ಪೂರ ಮಲ್ತು ಗೊಪ್ಪ ನಂಚಿನಕುಲು ಜವನೆ ರಾಜ್ಯ ಪರ್ದಕುಲು ಮಲ್ತದಲ್ಲೇರ್ ರಿಲೇಕ್ ಅಪ್ಪಗಣೆ ಶೇಖರಣೆ ಪೋಯರ ಕಂಡದ ಶೇಖರಣೆ ಮಾಸ್ಟರ್ ಓ ಮಾಸ್ಟರ್ ಓ ರಿಲೇಕ್ 4 ಜನ ಅಪ್ಪಡ 3 ಜನ ಅಪ್ಪಡ 5 ಜನ ಅಪ್ಪಡ ರಿಲೇ ಅವು ಅತ್ತಗಲು ಏತ್ ಟೀಮ್ ಬರ್ಪುಂಡು ಐಟು ಒಂಜಿ ಟೀಮ್ 2 ಜನ ಗರ್ಲ್ಸ್ ಗಳಂಡು ಬಾಯ್ಸ್ ಗಳಂಡು ಅರುಣ ಓ ಒಂಜಿ ಟೀಮ್ 2 ಜನ ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ ಕೌಲ್ ಪಿಕ್ಕಿಂಗ್ ಅಂಚ ಒಂಜಿ ಸ್ಟಾರ್ಟ್ ಮಾಡ್ತದೆ ಕೋಲ್ ಪತ್ತೊಂದು ಪೀರ ಬರಡು ಒಂಜಿ ಟೀಮ್ 2 ಜನ ತಲಕ ಏತ್ ಟೀಮ್ ಲವ್ ಅವೇ ಅದೇ ಅವಳು ಅಪ್ಪೆ ಪಿಲಿ ಮಿತ್ತುಂಡು ಕಿನ್ನಿ ಪಿಲಿ ಡೈರೆಕ್ಷನ್ ಓ ಅಪ್ಪೆ ಪಿಲಿ ತಿರ್ತುಂಡು ಕಿನ್ನಿ ಪಿಲಿಗೆ ಡೈರೆಕ್ಷನ್ ಗೊರ್ಪಿನ್ ಕಂಗ ಮಿತರ್ನಿಟ್ ಬಲೆ ಅಂಜೋಗ್ಲೆ ವನಸ್ಸು ರೆಡಿ ಆತನ್ಗೆ ಬಲೆ ಅಕುಲುತ್ತ ಕಂಗ ಮಿತರ್ನತ್ತಿಯ ಬಕ ಇತ್ತೆ ಗ್ರೀಸ್ ದೆಪ್ಪುನ ಐತ ಗ್ರೀಸ್ ದೆಪ್ಪುನ ಬಕ ಶುರು ಗ್ರೀಸ್ ದೇತ ಕಡೆ ಕಾನಾಗ 5,000 ಕೈ ಗೊರ್ಪಿನ ಆತೆ ಅದೇ ಆತೆ ಬಕ ಈರ್ನ ಕಡೆ ಒಂಜಿ ಪ್ರಶ್ನೆ ಗೊಂಜಿ ಸೇರ್ಲ ಪಾವುಲ ಬತ್ತನತೆ ಅಂದೆ ಐಟ್ ದಾಲ ಪ್ರಶ್ನೆ ಉಂಡ ಐಟ್ ವಿಷಯ ಉಂಡ ಸೇರ್ಲ ಪಾವುಲ ಯಾನ್ ಪ್ರಶ್ನೆ ಪಾಡ್ದಿಂದ ಅದಂದು ಕೇಂಡ ಅಣ್ಣೆಲ ಪಿದಡಿ ಮೆಗ್ಗೆಲ ಪಿದಡಿ ಅಣ್ಣೆ ತಪ್ಪವಣೆ ಮೆಗ್ಗೆ ತಿಕ್ಕೊಂಡೆ ಎಂದು ಪಾಡ್ದೀನಿ ಅವು ಸೇರ್ಲ ಪಾವುಲ ಅಂದು ಪಂಡೇರೆ ಅವು ಸೇರ್ಲ ಪಾವುಲ ಅತ್ತೆ ಅವನ್ ಏರಣ ಕುಡೇರೆಲ್ಲ ಪನ್ಪೇರಂದಾನೆ ಬತ್ ಪನುಲಿ ಅಣ್ಣೆಲ ಪಿದಡಿ ಮೆಗ್ಗೆಲ ಪಿದಡಿ ಅಣ್ಣೆ ತಪ್ಪವಣೆ ಮೆಗ್ಗೆ ತಿಕ್ಕೊಂಡೆ ಅದೇ ಅಂದ್ ಏರ್ಲ ಉಲ್ಲೆಡ್ಡ ಬರಲಿ ಇದ್ದಿಂದ ಯಾನ ಉತ್ತರ ಪನ್ಪೇನ್ ಈರ್ ಬನೋರ್ಚಿ ಬಟ್ ಅಮರ್ ಮಧ್ಯಾಹ್ನದ ವನಸ್ಥ ವ್ಯವಸ್ಥೆ ರೆಡಿ ಉಂಡುಗೆ ಏನೇ ಮಧ್ಯಾಹ್ನ ವನಸ್ ಮಲ್ಪನ ಅಭ್ಯಾಸ ಉಂಡ ಅಂದ್ ದಯಮಲ್ತು ವನಸ್ ಮಲ್ತು ಬಲಿ ಹರ್ಷಿತಾ ಕ್ಯಾಟರರ್ಸ್ ಮೇರ್ನ ವನಸ್ಥ ವ್ಯವಸ್ಥೆ ಬಲೆ ರಿಲೇ ಓಟ್ ಉಂಡು ದಯಮಲ್ತು ರಿಲೇ ಓಟಗು ಅಕ್ಕನಕಲೆಗಳ ಅವಕಾಶ ಆಂಜೋಕಲೆಗಳಂಡು ಪುಂಜೋಕಲೆಗಳ ಅವಕಾಶ ರೆಡಿ ಜನ ಬಲೆ ರಿಲೇ ಓಟ ನೆಟ್ ಏಜ್ ಬಾರಿಜ್ಜಿ ಮುಕ್ತ ಬಲೆ ರಿಲೇ ಎಂಗಲ್ ಕೋಲ್ ಕೊರ್ಪ ಆ ಕೋಲು ನಿಡೆ ಪತ್ತೊಂದು ಪಾರ್ ಬರ್ಪು ನಡೆ ಬಲಿಪುಂಡು ಯಾಕಡೆ ಬರೀ ಒಂತಿನ ಅಮರ್ ಅಂಡ್ ಟೀಮ್ ಅಮರ್ ಅಂಡ್ ಕುಮಾರ್ಲಲ್ಲಿ ಅಮರ್ಲಲ್ಲಿ ಕೋಲು ಸುತ್ತಿನ ಅರುಣಣ್ಣ ಓ ಕಂಗ ಮಿತಾರ್ನೆಟ್ ಬಾಚನ್ನೆ ಪಾಲ್ಗೆಂಡೇರು ಅಲ್ಲ ಕೂಡ ತೀರ್ಥದ ಕೈಗೊರ್ಪು ನೈಕ್ ಅವು ನಮ್ಮ ಅನೌನ್ಸ್ ಮಾಡ್ಬಾರ ಬಲ್ಲಿದ್ದೀನಿ 5,000 ನನ್ನತ್ತೆ ಒಂತೆ ಬರ್ತಾರೆ ಮೂಜಿ ಗಂಟೆ ಬೊಕ್ಕ ಆರಂಭಿತರು ಅಚ್ಚತ್ ತೇಜಸ್ ಐಕೆ ಕೆಲವು ಕೂಡ ಸೇರ 9 ಆಜಿ 7 ಭುಜಂಗಣ್ಣೆ ನನ್ನ ಮನಸ್ಸು ಮಲ್ಪೋಡು ಭುಜಂಗಣ್ಣೆ ನನ್ನ ಮನಸ್ಸು ಕಾಂತು ನನ್ನ ಮನಸ್ಸು ಮಲ್ಪಡು ಒಣ ಸಾಯ್ಬೇಕಾಗಲಿ ಕೂಡ ಸಾರ ಹೆಚ್ಚಾಗ್ಬಿಟ್ಟು ತುಲೈತೆ ಒಂತೆ ಮಂಗಲನಗ ಪದರಾಡ್ಬಿಟ್ಟು ಹೋಗ್ಬಿಟ್ಟು ಕಾಂತು ಲಕ್ಕಿನೇ ಪದರಾಡರೇಕ್ ಯಾಕಲ್ಲ ಅಮೂಲ್ ಬೇಬಿ ಅದ್ದೆ ಬಾರ್ದ ಅಮೂಲ್ ಬೇಬಿ ಓಲನ್ನ
ದಮ್ಮು ಆಯ ಕಂಡ ಜತ್ತನ ನೀರು ಖಾಲಿ ಆಗ್ಬಿಡುತ್ತೆ ಬಾರಿ ಮಲ್ಲ ವ್ಯವಸ್ಥೆ పోతే ರಿಲೇ ಓಟ ಬಂಡ ರಿಲೇ ಯಾ ಮಾಡ್ಬಾರ ನನ್ನ ಜನಕ್ಕೆ ಲೆಪ್ಪುಲೆಂದು ಕಡಬುರ್ದೆ ಆಯ ಬಲಿತಾರಲ್ಲ ಅರುಣ ಓ ಓ ಅಮೂಲ್ ಬೇಬಿ ಮಲ್ಲ ಬೇಲೆಡುಲ್ಲೇರಿಯಾ ಅಂದಂದು ಯಾನ್ ಬಂಡ ನಿಮ್ಮಲ್ತೀನಿ ದಾಗ ಗೊತ್ತಿನ ಮಾಸ್ಟರ್ ಯಾ ಮಂಡೆ ಒಂಜಿ ದಾದ ಈರ್ ಬಂಡಾಡ್ತಂಜಿ ಮಾಸ್ಟರ್ ದಾಲ ಗೇಮ್ ಮಲ್ಪಗಂದು ಅಂದೆ ಯಾ ಮನೆ ರಿಲೇ ಮಲ್ಪಗಂಡಾರ ನಾನು ಯಾನು ಲೆಪ್ಪುಲೆಂದು ಕಡಬುರ್ದೆ ಅಮೂಲ್ ಬೇಬಿ ಉಲ್ಲೇರು ಬೇಲೆಡುಲ್ಲೇರು ಅರೆ ಅವ್ವಾಂಡು ರಿಲೆ ತಕೋಲಾಂಡು ಕಂಬುಲ ಹೊಡತ್ತ ಅರುಣಲ್ಲ ಅದ್ಯಪಾರ್ದ ಮಲ್ಲ ಜವನಿಯರಿಗೆ ಮಲ್ಲ ಶಕ್ತಿ ಏರ್ ಗೊತ್ತುಂಡ ಅಮೂಲ್ ಬೇಬಿ ఆయన దుమ్ము కడపడు ఒకరు పిరాడు ఓపెన్ పండు ಗೊತ್ತಾಯ್ತು ಇಂಕ జీవకు ಅಂತ ಓ ಬಲೆ ರಿಲೇ ಓಟ ಬಲೆ ಓ ಇಂದೆ ಓ ಉತ್ತರಗ ಇಂದೆ ಮೂಲಂಜಿ ಕಂಬುಲೊಂಜಿಂದ ಕಂಡೊಂಜಿ ಬಾಲ ಬೈದಿಂತಿಲ್ಲ ಎಲ್ಲ ಅಲ್ಲ ಮೂಲ ಪೋವುಂದುಂಡು ತುಲೆ ಅವೆಂತಿ ಜೈ ತುಳುನಾಡು ಎ ಬಿ ಜೈ ತುಳುನಾಡು ಬಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಲೆನ್ನ ವಾಲಿಬಾಲ್ಗೆ ಅರುಣ ಓ ಮೂಲಂಜಿ ಜವನೆ ಬೈದಿರ ಲಟ್ಟೆ ಕಟ್ಟಿದ ಜವನೆ ಪುದರ್ದ ಅದೊಂದು ಗೊತ್ತು ಪಲ್ಲೆ ಮಗ ಪುದಾರೆ ಪ್ರಥಮ ಬಂದು ಬೈದಿರ ಯಾರ ದಾದಂದು ಉತ್ತರ ಆರಕ್ಕೇನಿಲ್ಲ ಎರಡಲ್ಲಿ ಕೇಳಲೆ ಕೋಲ್ಕೊಂಡು ಅರುಣ ಕೊಡ್ಲ ಮಗ ಬೊಂಡ ತಾರಾಯಿ ಒಯ್ಕಿಂದು ಗೊತ್ತಾಯ್ತು ಇಂಕ ಹೋಗೆ ಬೊಂಡ ತಾರಾಯಿಗೆ ಒಯ್ಕಿಂದು ಗೊತ್ತಾಯ್ತು ಜೀವನ್ ಪಿನ್ಯಾನ್ ಅಗೇಲಿಗೆ ಬೊಂಡ ಉಂಚಿಕನ ತಾರ ಇಲ್ಲಡೆ ಒಂಜಿ ನಿಮಿಷ ಅಲ್ಲಿ ಆರು ಪ್ರಶ್ನೆ ಬಂದ್ಪೇರು ಚೂರು ಅಮಸರ ಅನ್ಪೋರ್ಚಿ ಅನ್ನೆಲ್ಲ ಮೆಗ್ಗೆಲ್ಲ ಒಟ್ಟಿಗೆ ಬಿದ್ದಾಡಿರು ಅನ್ನೆಲ್ಲ ಮೆಗ್ಗೆಲ್ಲ ಒಟ್ಟಿಗೆ ಬಿದ್ದಾಡಿಯರ ಹಿಡ್ದು ಪಕ್ಕ ಅಣ್ಣೆ ಬೂರಿಯರ ಅಣ್ಣ ಮೆಗ್ಗೆಲ್ಲ ಅಕ್ಕಿಯರ ಸರಿ ಪಲ್ಲೆ ಒಂದು ಮೆಗ್ಗೆ ತಿಗದೂರ್ನಿ ಸರಿ ಮಗ ಉತ್ತರ ತಪ್ಪು ಸರಿ ಅದ್ದೆ ಸರಿ ಇಜ್ಜಿ ಸರಿ ಇತ್ತಿನ ಪನ್ಪೇನ್ ಮಾಸ ಒಂಜಿ ನಿಮಿಷ ಬಾಲ ಗುಡುಜಿ ಬಾಲ ವೈದ್ಯರ ಮುಲ್ಲ ಸೂಜಿ ಬಕನೋಲು ವೆರಿ ಗುಡ್ ಸೂಪರ್ ಯಾ ಸೂಪರ್ ದಾದ ಮಗ ಪುದರ್ದ ದೀರ್ನ ಕಾವ್ನಿ ಕಾರ್ನಿ ಕೆಸರಡ ಕಾರ್ಮಿ ಬೈದೇರಿ ವೆರಿ ಗುಡ್ ಬಲೆ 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 ಯಾನ್ ಮಾಸ್ಟರ್ ಯಾನ್ ಕೆಸರಡ ಕಾರ್ನಿ ಎಂದು ಪುದರ್ ಬಲೆ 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 ಮಗ 8ನೇ ಕ್ಲಾಸ್ ಮಗ ಇರಿ 7ನೇ ಕ್ಲಾಸ್ ಹೂಶಾಲೆ ಪಾಂಪೆ ಕೈಕಂಬಡಿ 7ನೇ ಕ್ಲಾಸ್ ಓದಿನ ಕಾರ್ಮಿ ಬೈದೇರಿ ಆರ್ ಪ್ರಶ್ನೆ ಬನ್ಪೇರು ಪ್ರಶ್ನೆ ಬನ್ಲೆ ಬಲೆ ರಿಲೆಕ್ ಬಲೆ ತಂಗಡಿಯಲ್ಲೂ ಒಂಚೂರು ಪನ್ಲೆ ಚೂರು ಗೊತ್ತಿತ್ತು ಅಂತ ಪನ್ಲೆ ಅಣ್ಣೆಲ್ಲ ಮೆಗ್ಗೆಲ್ಲ ಹತ್ತಿ ಅಣ್ಣೆಲ್ಲ ಪಿದಾಡಿ ಮೆಗ್ಗೆಲ್ಲ ಪಿದಾಡಿ ಅಣ್ಣೆಲ್ಲ ಬಿದಾಡಿ ಮೆಗ್ಗೆಲ್ಲ ಬಿದಾಡಿ ಅಣ್ಣೆ ತಪ್ಪ ಉಂಡೆ ಅಣ್ಣೆ ತಪ್ಪ ಮೆಗ್ಗೆ ತಿಕ್ಕೊಂಡೆ ಆನ್ಸರ್ ಸೂಜಿ ಬಕ್ಕ ನೂಲು ಸೂಪರ್ ಒಂಜಿ ತಾಟಿ ಬಟ್ಲೆ ವೆರಿ ಗುಡ್ ಬಲೆ ರಿಲೆಕ್ ಬಲೆ ಅಕ್ಕನಕುಲು ತಂಗಡಿಯಲ್ಲೂ ಎಚ್ಚೆತ್ತಿನ ಆದಿನಾಥೇಶ್ವರದ ಆ ಸಮವಸ್ತ್ರದ ಕುಲಂಜಿ ಬಲ್ಲು ಬತ್ತೊಂದು ಪೋಲೆನ್ನ ಅಮೂಲ್ ಬೇಬಿನ ಕೋಲ್ ಬತ್ತನ ಅಮೂಲ್ ಬೇಬಿನ ಕೋಲ್ ಬತ್ತ ನನ್ನ ಕೈಟುಂಡು ಬಲೆ ರಿಲೆ ಮುಲ್ತುರ್ದ ಅಡೆ ಬೋಪಿನ ಅಲ್ತಿದ್ದೆ ಪಾರ್ವಾರ್ಪಿನ್ ಅರುಣ ಓ ಅಪ್ಪೆ ತಡಪೆದ ಲಕ್ಕ ಅಮ್ಮೇರು ಉಜ್ಜೇರ್ದ ಲಕ್ಕ ದಾದಂದು ಪಂಡ ಐಕೊಂಜಿನ ಮುಂಡು ತಡಪೆಲಕ್ಕ ಅಮ್ಮೆ ಉಜ್ಜೇರ್ದ ಲಕ್ಕ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕ್ಕೆ ಮೆಂಚಾಯನ ಮರ ಅಂತ ಪ್ರಶ್ನೆ ಪಾಡ್ದೆ ಅವು ಬೈದಿದ್ದೆವು ಒಂಜಿ ರಿಲೆಕ್ ಬಾರಿ ಸಂಶಯ ಉಂಡು ದೇಗೆ ಜೋಕುಲ ಬೇತೆನ ಮದ್ಮೇತನ ಕಲಿ ಬೇತೆನ ಎಂಚ ಏರೆಗ ಆತ್ ಅಕ್ಲೆಗೆ ಮಲ್ಪಲೆ ಮದ್ಮೆತ್ ದಾದ ಗೊತ್ತುಂಡೆ ಪೊಣ್ಣು ಜೋಕಲ್ನ ಈವೆಂಟ್ ಆತಿಜೆ ಪೊಣ್ಣು ಜೋಕಲ್ ಇದೀವಲ್ಲ ಹತ್ತಂದನ ಮದ್ಮೆ ಆತಿನಕ್ಲಿಗೆ ಈವೆಂಟ್ ಆತಿಜೆ ಮದ್ಮೆ ಆವನ್ಯಕಲ್ ಇದೀವಲ್ಲ ಹತ್ತಂದನ ಎಂಚ ಅವು ತೂಲೆ ನಿಕ್ಲೆ ವಾಯ್ ಏಜ್ದಕ್ಲೆ ಈವೆಂಟ್ ಆತಿಜೆ ಅಕ್ಲೆ ದಿವೊಂಡ ರಡ್ಲ ದಿವಲ್ಗೆನಾ ಸರಿ ಸರಿ ಸೋದರನೆ ಬಲ್ಲಿ ರಡ್ಲ ದಿವಲ್ಗೆ ಸಂದೇಶ ಬತ್ತರಂಚ ನನಗೊಂಜಿ ದಾದ ಗೊತ್ತುಂಡ 10th ಇರ್ದು ಪಕ್ಕದ ಏರ್ಲ PUC ಇರ್ದು ಪಡ PUC ದೇ 10th ದಾದ ಪುಂಡು 10th PUC ಪುರ ಕೆಲ ಒಟ್ಟುಗೆಲ್ಲ ಮೋಲರ್ದಿ 10th PUC ಅಂಚಲ್ಲಿ ಅಂದ್ ಬಗ ಅದಲ್ಲ ಓ ಒಂದು ಡಿಸ್ಟೆನ್ಸ್ ಅಂತ ದೂರ ದೇವರಿಗೆ ಬಲೆ ಅಣ್ಣ ಅಮರ್ ಅಂಡ್ ಕುಮಾರ್ ಬಲ್ಲ ಬಲ ಈ ಅಗತ್ಯ ನಂಗೆ ನೀನನ್ನು ವಾಪರ್ತಲ್ಲ ಲೆಪ್ಪಲ್ ದೇವರ ನಮ್ಮ ಒಟ್ಟಿಗೆ ಎತ್ತಿನಗುಲ್ ಸರತೆ ಅಕುಲ್ ಟಿನ್ಸೆಯ ಏರಿ ಅವಳಿ ಜವಳಿಯ ಅಮರ್ ಕುಮಾರ್ ಬೇತೆ ಒಂಜಪ್ಪ ಜೋಕಲ್ ಹತ್ತ ಅಂತ ಲೇಡೀಸ್ ಫಸ್ಟ್ ಜೋಕಲ್ ಬಲೆ ಒಂದು ರಿಲೆ ಅಣ್ಣ ಬಾಚನ್ನೆ ಒಲ್ಲೇರಿ ಅರುಣ ಓ ಇಂಗ್ಲಿಷ್ BAT ಪಂದೊಂಜಿ ಶಬ್ದ ಉಂಡು BAT ಬ್ಯಾಟ್
ಅವೇನು ನಮ್ಮ ಕನ್ನಡ ಕೋಗಿಲೆ ಅಂದು ಪನ್ಪ BAT ಬ್ಯಾಟ್ ಐಗೆ ಇಂಗ್ಲಿಷ್ ಇಂಗ್ಲಿಷ್ ಕನ್ನಡ ಹೊಡೆದಾದ ಪನ್ಪಿನಕ್ಕೆ ವೆಯ್ಟ್ ಇಂಗ್ಲಿಷ್ ಇಡೆ ಕಾವಲಿ ಬ್ಯಾಟ ಬ್ಯಾಟಿಗೆ BAT ಬ್ಯಾಟ್ ಬಾವಲಿ ಬಾವಲಿ ಸಾರಿ ಬಾವಲಿ ಆ ಬಾವಲಿಗೆ ತುಳುಡ್ದಾದ ಪನ್ಪಿನ್ವ ನೋಡು ಅಲ್ಲ ಅಲ್ಲ ಅವು ಅಲ್ಲ ಬಾವಲಿಗೆ ತುಳುಟು ಉತ್ತರ ಬರ್ತಾನೆ ಬಾವಲಿ ಕುಮಾರ ಒಂಜಿ ಬಾವಲಿ ಬರೋದುಂಟು ಬಾವಲಿ ಕುಮಾರಿ ತೊಟ್ಟಿಲ ಪಕ್ಯ ಒಂಜಿ ಕೋಗಿಲೆ ಉಂಡತ ಕೋಗಿಲೆ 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 ಕನ್ನಡ ಶಬ್ದ ತುಳುಟು ಪನ್ಲೆ ಏರ್ಲ ಉಲ್ಲೇರುಂದಾನ ಪುಂಜೋಕುಲ್ಲ ಅಂಜೋಕುಲ್ಲ ಜೋಕುಲ್ಲ ಏರ್ಲವು ಬಾವಲಿಗೆ ಬಾವಲಿಗೆ ತೊಟ್ಟಿಲ ಬಾಕಿಗೆ ಅವು ತೊಟ್ಟಿಲ ಪಕ್ಯ ಅವು ಸರಿ ಉತ್ತರ ಇನ್ನಮಿಜ್ಜಿ ಮಾತ್ರ ಟೀಮ್ ದಾರೆ ಕೋಗಿಲೆಗೆ ತುಳುಟುದಾದ ಪನ್ಪಿನ್ ಪಂಡಾಯಿ ಕೊಂಜಿ ನಾಮುಂಡು ಬಲಿ ಮಗ ಬಲಿ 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 ಮಾಸೆ ತೇಜಸ್ವಿ ಬಲ್ಲೆ ಕಬಡ್ಡಿದ ದಾದ ನನ್ನ ಕಬಡ್ಡಿದ ಸುದ್ದಿಜ್ಜಿ ಬಂಟಿ ಅಮುಲ್ ಬೇಬಿ ದಾದಣ್ಣ ಕಬಡ್ಡಿ ಅರುಣ ಕೋಗಿಲೆಗೆ ಜಡ್ಡು ಉತ್ತರ ಹೊತ್ತ ಬೈದಿರಿ ಇರ ಪುತ್ತರ್ದ ಮಗ ರತಂ ಬೈದಿರಿ ಪಲ್ಲೆ ಜೋರು ಪಲ್ಲೆ ಕುಪ್ಪುಲು ಬಾರ್ ಸೋಗದ ಉತ್ತರ ಕುಪ್ಪುಲ್ಲ ಕೋಗಿಲೆ ಅಲ್ಲ ಒಂಜೆ ನಮ್ಮ ಈ ತಾತ ಪಕ್ಕಡಕ್ಕೆ ಈ ಮರಿಯದ್ದಪ್ಪ ಮಾರೆ ಏನವೇ ಕೋಗಿಲೆದ ಮರಿಯದ್ದು ನಿನ್ನ ಕುಪ್ಪುಲ್ ಬ್ಯಾತಂಬೆ ಪೊಲ್ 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 ಅಂಡ್ ಇಂಟ್ರೆಸ್ಟೆಡ್ ಬೈದರ್ ತವಗುಚ್ಚಾನ್ ಪ್ರಥಮ್ ಪ್ರಥಮ್ ಅಂಚ ಬರಡು ಮಗ ಅವೇ ಪಿಯುಸಿ ತೀರ್ಥ ಜೋಕಲ್ ಬಲೆ ರಿಲೇಕ್ ರಿಲೇಕ್ ಬಲೆ ಕಂಬಳದ ಕೋಲ್ ಬೈದ್ನು ಜೋಕುಲ್ ಬೈಜ ಬಲೆ ರಿಲೇಕ್ ಬಲೆ ಜೋಕುಲೆ ರಿಲೇತ ಜೋಕುಲ್ ಇಡೆ ಬಲೆ ಬೇಗ ರಿಲೇಟ್ ಪಾರ್ಟಿಸಿಪೇಟ್ ಮಾಡ್ಮಗಲು ರಡ್ ಜನತ ಒಂಜಿ ಬ್ಯಾಚ್ ಒಂಜಿ ಟೀಮ್ ರಡ್ ಜನತ ಒಂಜಿ ಟೀಮ್ ರಡ್ಡು ಜನತ ಒಂಜಿ ಟೀಮು ಪುಂಜೋಕುಲ್ ಮಾತ್ರ ಅಂಜೋಕುಲತ್ತೆ ಅವಳು ಪುಂಜೋಕುಲು ಉಲ್ಲೇರಿದ ಬಲೆ ಮಾಸೆ ಅಲ್ಲ ಮೀಯೊಂದು ಉಲ್ಲೇರಿಯ ಕೆಲವು ಓ ಮಾಸೆ ಓ ಇತ್ತೆ ವಿಷಯ ಇಂಚ ಮಲ್ಪೊಂಡು ನಿಕಲು ಡಿಗ್ರಿ ಆತ್ನಗುಲ ಡಿಗ್ರಿ ಒಂಜೇನಾ ಡಿಗ್ರಿ PUC ಮತ್ತೆ ಒಂಜೇನಾ ಒಂಜಿ ಉಪ್ಪಾಡ್ ಒಂದ ಡಿಗ್ರಿ ದಾಗಲೆ ಎಕ್ಸಾಮ್ ಇಜ್ಜಿ ಮಲ್ಲೆಚ್ ಮೂಜಿ ವರ್ಷ ಯಾಪಲ ಬರೆಯಲ್ಲ ಎಕ್ಸಾಮ್ ಹೈಸ್ಕೂಲ್ ಪ್ರೈಮರಿ ಅಂಡ್ ಹೈಸ್ಕೂಲ್ ಮಾತ್ರ ಬಕ್ಕ ಮಿತ್ 35 ವರ್ಷ ನೀಗಿ ಡಿಗ್ರಿಯಾ ಅರುಣ ಓ ವನಸ್ ಬೈದನಿಗೆ ಯಾಕಡೆ ಪಂಡ್ರ ಬಂತೀರಿ ಹಿಂಗೆ ನೆನಪೇಜಿ ಮಾರ ನಿಗಲ್ಲ ಟೀಮ್ ಉಂಡು ಬೈದನಮ್ಮ ವನಸ್ ಬೈದನ ಬಡಾಪಿನಗಳು ವನಸ್ ಮಲ್ಪೋಲಿಗೆ ಸ್ಟಾರ್ಟಿಂಗ್ ಮುಲ್ತುರ್ದು ಒರ್ತಾಡೆಗೆ ಬಡಾಪಿನಕುಲ್ಲ ವನಸ್ ಮಲ್ಪುನ ಅಭ್ಯಾಸ ಇತ್ತಿನಕುಲ್ಲ ಅಭ್ಯಾಸ ವನಸ್ ಮಲ್ಪನ ಅಭ್ಯಾಸ ಇತ್ತಿನಕುಲ್ ಮಾತ್ರ ಮಧ್ಯಾಹ್ನ ಏರೆಗೆ ಮತ್ತೆ ವನಸ್ ಮಲ್ಪನಕಲೆ ಅಭ್ಯಾಸ ಅಮರಿ ಬಲೆ ಒಂಜಾಣ ಗಂಟೆ ಗಂಟೆ ಸರಿ ಕುಡಂಜಿ ಬಲ್ಲು ಬೋಡತ್ತ ಮೈಸಾ ನಿಕಲ್ಲ ವರ್ತಿ ಮೂಲಂತಲೇ ಜೋಕಲೆ ಹೇಳಿ ಇಡಿಸ್ಕೊಂಡಲೆ ಬಲೆ ವರ್ತಿ ಅಡೆ ಬೋಲ್ ನಿನ್ನ ಪಾರ್ಟ್ನರ್ ಅಡೆ ಬೋರ್ಡ್ ಹಾಕೋಲು ನಿಡೆ ಬಾರ್ಬಾರ್ದು ಮರೋಡು ಮುಲ್ತುರ್ದು ಅಂಚಿ ಪದ ಬೋಪಿನಿ ಅಕ್ಕನ ಪಾರ್ಟ್ನರ್ಗೆ ಕೋಲ್ ಕೊಟ್ಟು ನಾವು ನಿಂಚಿ ಪದ ಮರ್ರೆ ರಿಲೇ ನಿನ್ನ ಬುದರಿಂಜ ಮೋಕ್ಷನ ಪಾರ್ಟ್ನರ್ ಏರಿ ಮೋಕ್ಷನ ಪಾರ್ಟ್ನರ್ ಬೋ ನಿನ್ನ ಪಾರ್ಟ್ನರ್ ಬುದರಿಂಜ ಲಿಖಿತ ಉಲ್ಲದಲ್ಪ ನಿನ್ನ ನಿನ್ನ ಪಂಚಮಿ ಏರ್ ಪಂಚಮಿ ನಿನ್ನ ಕೋಲು ಜಾಗ್ರತೆ ಒರಿಜಿನಲ್ ರಿಲೇತ ಕೋಲು ನೋಡ್ಚಿ ಸಾನ್ವಿನ ಪಾರ್ಟ್ನರ್ ಪಂಚಮಿ ಏರಿ ನಿನ್ನ ಬುದರ್ ಧೃತಿ ನಿನ್ನ ಪಾರ್ಟ್ನರ್ ಕಾವ್ನಿ ರೈಟ್ ನಿನ್ನ ಬುದರ್ ಪಾವನ ಸಿಂಚು ಒಂಜಿದೇರ್ ಬೇರೆ ಸಿಂಚು ಸುಷ್ಮಿತಾ ವೈಷ್ಣವಿ ರೈಟ್ ಮಿಥುನ್ ಸ್ಟೇಜ್ ದಾಟದವರಿಗೆ ಮಿಥುನ್ ಯುಕ್ತಿ ಏರು ಸಾನ್ವಿ ನಿನ್ನ ಪಾರ್ಟ್ನರ್ ಮಿಥುನ್ ಟ್ಯಾಂಕ್ ನೀರ್ದ ವ್ಯವಸ್ಥೆ ಸರಿ ಉಂಡು ತೂವಡಿಗೆ ಸಂಘಟಕರು ಬಂದಿಲ್ಲರು ಮಿಥುನ್ ಏರು ದಯಮಲ್ತು ಟ್ಯಾಂಕ್ ಇಡ ನೀರು ಕರೆಕ್ಟ್ ಉಂಡ ತೂವಡಿಗೆ ಬಿಂದ್ಯಾನ ಪಾರ್ಟ್ನರ್ ಅಶ್ವಿನಿ ಕೈದೇರ್ಪು ಎಸ್ ಐಶ್ವರ್ಯ ಪಾರ್ಟ್ನರ್ ಛಾಯಾ ರಯ್ಯ ವಾಲಿಬಾಲ್ಗೆ ಎಂಗುಲು ಇಮೇಟ್ ಮಾಸ್ಟರ್ ಬಿಗಿಲ್ ಕೊರ್ಪ ಪಾರ್ಟ್ನರ್ ನಗುಲು ಉಂಚಿ ಬರೋಡು ಅವ ಅರುಗಣ್ಣ ಓ ಹಾಕೊಂಡು ಚುಚುರು ಎದುರು ಬರ್ತಾರೆ ಅಗ್ಲೇನಾಯ್ತು ನೂಲ್ದ ಪಿರಾವಡು ಉಂಟಲ್ಲ ಪಿರಾವಡು ಅಂತಾರೆ ಅವ್ ನೂಲು ಎದುರು ಅಂತಾರೆ ಪಿರವಣ್ಣಲ್ಲ ದಂಟದ ಬೂರಿ ಇದು ದಾಲ್ ಆಪುಜಿ ಮಲ್ಲ ಜೋಕುಲತ್ತ ಅಂದ ನಂಕದ ಅಲ್ಲ ಪೂಜೆ ಜನ ಉಲ್ಲೇರಿ ರೆಡಿ ಬಿಗಿಲು ಕೇಂದ್ರದ ಕೆಬಿಗೆನ್ನದ ನಿಗಲೆ ಬಿಗಿಲು ಎದುರಪ್ಪಾಡು
ಪಿರಲ್ಪಡ ಒಂಜಿ ರಡ್ಡು ಮೂಜಿ ನಾಲು ಐದು ಆಜಿ ಏಳು ಏರ್ಮ ಔಲಿಯತ್ತಿ ಅನ್ನೋಲ್ಲಿ ಇರ್ತಲೆ ಏರ್ಮ ಇಲ್ಲ ಸರಿ ಇಲ್ಲ ಸರಿ ಇಲ್ಲ ಸರಿ ಇಲ್ಲ ನಿಖಲ ಸರ್ತ ಕುಂತದ ಅದ ಓ ಅಂಡರ್ ಬಾಯ್ಸ್ ಅದ್ದೆಪಾಡಿ ಏಲ ವಾಲಿಬಾಲ್ಗೆ ಅರುಣ ಆದಿನಾಥೇಶ್ವರ ಅದ್ದೆಪಾಡಿ ಅಂಡರ್ ಬಾಯ್ಸ್ ಬಲೆನ ಅರುಣ ಮೂಲ ಫಿನಿಶಿಂಗ್ ಬರೇ ಜನ ಬೋಡತ್ತ ಅವ ಮಲ್ಲ ಅರೇಂಜ್ಮೆಂಟ್ ಉಲ್ಲೇರತ್ತ ಅರುಳಲ್ಲ ಅಕು ಚೂರು ದೂರ ಉಂಟಾಡ ಕೋಲ್ ಕೊರ್ನ ಜಾಗ್ರತೆ ಹೇಳ್ತಾರವಲ್ಲೇ ಅದು ಕಣ್ಣಿಗೆ ಕುಟ್ಟ ನೋಡ್ಚು ಮಗ ಎಲ್ಲ ಎಕ್ಸಾಮ್ ಉಂಡು ರೆಡಿ ಬರೆಯಡೆ ಎಕ್ಸಾಮ್ ಇಜಿನ ಮೂಲೆ ಕೆಸರದ ಮ್ಯಾಚ್ ರೆಡಿ ಎದುರು ಬರ್ರಜ್ಜಿ ಎದುರು ಬರ್ರಜ್ಜಿ ಲಗನ್ ಪೋಲೆ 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 ಆಪುಂಡು ಪೋಲೆ ಆಪುಂಡು ಪೋಲೆ ಆಪುಂಡು ಪೋಲೆ ಬೆಲೆ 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 ಬಲೆ ಬಾಲೆ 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 ಫಸ್ಟ್ ಸೆಕೆಂಡ್ ಥರ್ಡ್ ಇಲ್ಲ ಸೆಕೆಂಡ್ ಫಸ್ಟ್ ಮೂಲು ಸೆಕೆಂಡ್ ಮೂಲು ಬಲೆ ಅಕ್ಕನಗಲು ಒಂದ ಮಿತ್ತದಗಲು ಫಸ್ಟ್ ಇಯರ್ ಮಗ ಕೈದೇರ್ ಪ್ಲೇ ಫಸ್ಟ್ ಮೂಲು ಫಸ್ಟ್ ಯುಕ್ತಿ ಯುಕ್ತಿಯ ಸೆಕೆಂಡ್ ಮೂಲು ಸೆಕೆಂಡ್ ಆರ ಪಂಚಮಿ ಫಸ್ಟ್ ಮೇರ ಸೆಕೆಂಡ್ ಆರ ಸರಿ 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 ಕೋಲ ಕಲೆಗೊಂಡ ಬಲೆ ನನ್ನಿಗುಲ್ ಎಗಡಿಗೆ ಅಂದರೆ ಎಂಗಲೆ ಗುಂಡ ದ್ಯಾಪಂಡ ಅಕ್ಕಲಿಗೆ ಅವಳು ಏನು ವಿನ್ನರ್ಸ್ ಅಂತ ಗೊತ್ತು ಜತ್ತ ಅವಳು ಹತ್ತಿನ ಆಗಲ ಪಾರ್ಟ್ನರ್ ನಗಲಿಗೆ ಅಂಚ ಫಸ್ಟ್ ಸೆಕೆಂಡ್ ಮಾತ್ರಕ್ಕೆ ಆಂಜೋಕ್ಲೆ ಗುಂಡೆ ಅವು ಆಂಜೋಕ್ಲೆಗಳು ಅಂದ ಮೇರೆ ಶೋಧನ್ ಒಳ್ಳೆಯರು ಶೋಧನ್ ಶೋಧನ್ ಯುಕ್ತಿ ಯುಕ್ತಿನ ಪಾರ್ಟ್ನರ್ ಇರು ಶೋಧನ್ ಸಾನ್ವಿ ಪ್ರೈಸ್ ಉಂಡತ್ತ ಮಗ ಸಾನ್ವಿ ಸೆಕೆಂಡ್ ಸೆಕೆಂಡ್ ದಕುಲ್ ಕುಡಂಜ ನಿಕುಲ್ ಫಸ್ಟ್ ದಕುಲು ಸಣ್ಣ ಸೆಕೆಂಡ್ ದಕುಲ್ ನಿನ್ನ ಸೆಕೆಂಡ್ ಇಯರ್ ನದೆ ನಿನ್ನ ಬುಧರ್ ಇಯರ್ ಎಸ್ ನಿನ್ನ ಕುಡಂಜ ಪಾರ್ಟ್ನರ್ ಬಿಂದಿಯಾ ಬಾ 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 ಅರುಣ ಇತ್ತೀಚೆಗೆ ಒಂಜಿ ಭರತ್ ಭಂಡಾರಿನ ಒಂಜಿ ಪಿಕ್ಚರ್ ಬರ್ತದೆ ಪಿಲಿ ಪಂಡದೆ ಐಟ್ ಒಂಜಿ ಪಿಲಿತ್ ಒಂಜಿ ಪದ ಉಂಡು ಆ ಪಿಲಿತ ಪದ ಬರೇನಾಗಿ ಏಕುಲು ಏರು ಪಂದ ಪನ್ನಕ್ಲಾಗ್ಲಿ ಒಂಜಿ ನಮ್ಮುಂಡು ಪಿಲಿತ್ ಭರತ್ ಭಂಡಾರಿನ ಒಂಜಿ ಪದವು ಭರತ್ ಭಂಡಾರಿನ ಸಿನಿಮಾವು ಅಂಡ್ ಒಂಜವು ರಡ್ನೆತ್ತಾದೆ ಎಲ್ಲ ಬಾಟಲ್ ಚಂದ್ರಹಾಸ ನಾರ್ಲ ಬೊಕ್ಕ ಹರಿಶ್ಚಂದ್ರ ಭಂಡಾರಿ ತುರ್ತು ನಮ್ಮೊಟ್ಟಿಗೆ ಇತ್ತೇರು ತುರ್ತು ಕಾರ್ಯ ಬೇತ ಕಾರ್ಯಕ್ರಮ ಪೋಯ್ತಿರತ್ತ ಆಗ್ಲೇ ಧನ್ಯವಾದ ಕೊರೋದಿಲ್ಲ ಮಾಸ್ಟೇ ಬಾರಿ ಒಂಜಿ ಬಾರಿ ಚರ್ಚೆ ಉಂಡು ಒಂದು ಕೂಲಂಕುಷವಾದ ಪರಿಶೀಲನೆ ಮಲ್ಪನ ವಸ್ತು ವಿಷಯ ಕಲೆಗೆ ಆತು ದೂರ ಬರ್ಚಿಗೆ ಎಂಚ ಮದ್ಮೆ ಆತಿನ ಕಲೆಗೆ ಆತು ದೂರ ಬರ್ಚಿ ಆತಿನ ಕುಲೆ ಆತು ದೂರ ಬಲಿಪುಂಡು ಪೊಂಜೋಕುಲತ್ತೆ ಸತ್ಯ ಬನ್ಪುನಂಡ ದೇವೇರ ರಾಜ ಪನ್ಪೆ ಮದ್ಮೆ ಆತಿನ ಮಾತ್ರ ಬಲಿಪುಂಡು ಆಗ್ಲೇ ಅನುಭವ ಉಂಡು ಬಲ್ತು ಮೊಗಲಿಗೆ ಆತ ಅನುಭವ ಅಜ್ಜಿ ಮದ್ಮೆ ಒಂಜಿ ರೆಡ್ ಸ್ಟೆಪ್ ಜಾಸ್ತಿ ದಿಲೆ ಅವೇ ಬಲೆ ಅದೇ ಮಾಸ್ಟರ್ ಮದ್ಮೆ ಆವಡೊಂದಿಜ್ಜಾತ ಅರುಣ ಮುತ್ತೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಪ್ರವೀಣ್ ಆಳ್ವೇರ್ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದೇರಿ ಅರಣ್ಯ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ಈರ್ನ ಪಾರ್ಟ್ನರ್ ಅಡಿಪಾಡ್ ಸಂತೋಷ ಅಲ್ವಾ ಕುಡಂಜಿ ಮಲ್ಲ ಬಿನ್ನಿರಾದ್ ನಮ್ಮೊಟ್ಟಿಗೆ ಸೇರೊಂದಿರು ಅರೆಲ್ಲ ಈ ಕೆಸರದ ಕಣ್ಣದ ಕೊಟ್ಟಗು ಸ್ವಾಗತ ಮಾಡ್ತಂದಿಲ್ಲ 2 ಜನ ಬಿನ್ನಿರೆಗಳ ಸ್ವಾಗತ ಮಾಡ್ತಂದು ಶಾಲು ಬೊಕ್ಕ ಸ್ಮರಣಿಕೆದ ಮಾನದಿಗೆ ಮಲ್ಪೊಡ್ದು ಕೇಳೋದಿಲ್ಲ ಪ್ರವೀಣ್ ಆಳ್ವಾ ಮುತ್ತೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಇವರಿಗೆ ಸ್ವಾಗತ ಸುಸ್ವಾಗತ ಮೇರೆಗೆ ದಾದಿ ಏನಾಗಿ ಜೊತೆ ನಿಖುಲ್ ಬೈಲ್ ಪೂಜಾರ ನನ್ನಲ್ಲಿ ಅವಕಾಶ ಉಂಡು ಅಕ್ಕ ನಕುಲ್ ಬಲಿ ಬಲಿಪರೆ ಪಾರ್ಟ್ನರ್ ಉದ್ದಾನ ಬಲಿ ನಿನ್ನ ಪುದರ್ ನಿರೀಕ್ಷಾ ನಿನ್ನ ಏ ರಾಮೇಟ್ ಪಾರ್ಟ್ನರ್ ಸಂಧ್ಯಾ ನಿರೀಕ್ಷಾ ದಿವ್ಯಾ ಕೆಸರು ಅಕ್ಕ ಕೋಲೊಂಜಿ ದೂರ ಬತ್ತಲ್ಲೆ ಬೂರಿಯಾರ ಬಂದಿದ್ದಾడు ಬತ್ತಲೊಡ್ಚಿ ಕೋಲೊಂಜಿ ದೂರ ಬತ್ತಲ್ಲೆ ಜಯಂತಿನ ಪಾರ್ಟ್ನರ್ ಗೀತಾ ಏರಿ ಪ್ರವೀಣ್ ಆಳ್ವಾ ಮುತ್ತೂರದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಮೇರೆಗೆ ಶೋಧನ್ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ ಪ್ರವೀಣ್ ಆಳ್ವಾ ಮುತ್ತೂರು ಅರುಣ ಸಂತೋಷ್ ಆಳ್ವಾ ಮಲ್ಲ ಬಿನ್ನಿರಾದ್ ನಮ್ಮೊಟ್ಟಿಗೆ ಸೇರೊಂದಿಲ್ಲ ಮೆರೆಗ್ಲ ಶೋಧನ್ ತಂಗೇರ ಶಾಲು ಬೊಕ್ಕ ಆರು ಬಲಿಪ್ಪೆ ಬನೊಂದುಲ್ಲೇರು ಮಗ ಈರ್ನ ಬದರ್ ಬಲಿಪ್ಪೆ ಎದುರು ಏರವು ಶೋಭಾ ಉಲ್ಲರದೆ ಏರ್ ಪನ್ನಿರಿ 2 4 ಅತ್ತವೆ ಮಾಸ್ಟರ್ 5 ಜನ ಲೇರ್ ನನ್ನ ಏರ್ಲ ಒಂಜಿ
ಬಲೆ ಏರೆಗಳ ಮನಸ್ಸಾಪನ ತುಕ ಅಂಚನೆ ಮಲ್ಲ ಬಿನ್ನರಾದ ಜಗದೀಶ್ ಬುಕ್ಕ ಪ್ರಕಾಶ್ ನಮ್ಮೊಟ್ಟಿಗೆ ಸೇರುವುದು ನಿಕ್ಲೆಗಳ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾನಲ್ಲ. ಪೂಜಿ 4 5 ನಾನು ಒಂಜಿ ಬತ್ತನಲ್ಲೇ ಯಾವುದು ಒಂಜಿ ಬರೋಡು ಒಂಜಿ ಟೀಮ್ ಎರಡು ಅಲೆ ಅಲ್ಲಿ ಆ ಬ್ಲಾಕ್ ದ ಶಾಲ್ ಪಾಡ್ದಿನಾರೆ ಅರೆ ಭಯಂಕರ ಇಂಟ್ರೆಸ್ಟ್ ಉಂಡ್ಯಾ ಅರೆ ಲೆಪ್ಪಲೆ ಆರ್ಲಾರ್ಲ ಬಕ್ಕೊಂಜಿ ಅರೆಗ್ಲ ಇಂಟ್ರೆಸ್ಟ್ ಉಂಟು ಬರಡಿ ಬಲೆ ಬಲೆ ಜೋಗಲೆ ಹೆಜ್ಜಿಗೆ ಬಲೆ ಬಲೆಯ ಕೋಲೊಂದು ದೂರ ಬತ್ತಲೆ ಬೂರ್ನಾಗ ಬೂರಿ ಎರಡು ಮಿನಿ ಕೆಸರದ ಕಂಡುಡು ಮಾತೆ ಓ ಹಲೋ ಲತಾ ದಾದಯ್ಯ ಲತಾ ಬಲ ಖಾಲಿ ತಪ್ಪಲೆ ಬಿಡ್ದ ಐಸ್ ಕ್ರೀಮ್ ತಿನ್ಪಿನದು ಬಲ ದಾದ ವಿಷಯ ಗೊತ್ತಾಯ್ತು ಇಂಕ್ ಲತಾ ಕೊಂಚ ಪಾರ್ಟ್ನರ್ ಅವಡು ಏರಲ್ಲ ಬಲೆ ಲಾಸ್ಟ್ ದಾರ್ಗೆ ಬಲೆ ಈರೆ ಅಂಚೆ ತಿನ್ನಾರ್ ಅರೆ ಬ್ಲಾಕ್ ಡಾಟ್ ಅಂಗಿ ಪಾಡ್ದಿರ ಬಾರಿ ಖುಷಿಟ್ಟು ಬರ್ತೇನೆ ನಿಜವಲ್ಲ ಅರೆಗೆ ಒಂದು ತಾಟಿ ಬಟ್ಲೆ ಅಂಚೆ ಇಂಟ್ರೆಸ್ಟ್ ಲಕ್ಕೊಂದು ಬರೋದು ತಾಟಿ ಬಟ್ಲೆ ಅರೆಗೆ ಒಂಜಿ ಅರೆಗೆ ಒಂದು ಕೋಲ್ ಬರ್ಲೆ ಬ್ಲೂ ಟಿ ಶರ್ಟ್ ದಾರ್ ಈ ಪೋಪೋ ವರ್ತಿ ಬಲೆ ದಲ ಮಂಡ್ಯ ಚೇಜ್ ಐಸ್ ಕ್ರೀಮ್ ನಿಗಾಂಟು ಸೋತುಂಡಲ್ಲ ಮೊನ್ನ ಮಾಸ್ಟರ್ ಮೊನ್ನ ಸೋತುಂಡಲ್ಲ ಐಸ್ ಕ್ರೀಮ್ ಒಂಜಿ ನಿಗಾಂಟುಂಡು ಐತ ಮಟ್ಟು ಖುಷಿ ಪಂಡ ಅಲ್ಲ ಐಸ್ ಕ್ರೀಮ್ ತೆತ್ಕೊಂಡು ಬಾರಿ ಖುಷಿ ಅಲ್ಲಿ ಅರೆ ತೆತ್ಕೊರಡ ನಂಗೆ ತೆತ್ಕೊರ್ಪೇರ ಎಂಕಲಣ್ಣ ನಂಗೆ ಪೂರ ಅಂದ ಅಣ್ಣ ಒಂದು ಅಂಚಿಂತಲೆ ಮೂಲ ಸ್ಟೇಜ್ ಪಾರ್ಟ್ನರ್ ಪುದಾರ್ಲೆಪ್ಪಲೆ ಅವಳು ಏರಿಂದೆ ಪುದಾರಂಜೆ ಶ್ರುತಿಕಾ ನಡುಕು ಆಮೇಲೆ ಬೋ ಮರದಿ ಅಣ್ಣ ಸೆಕೆಂಡ್ ಒನ್ ಕರೆಕ್ಟ್ ಅಣ್ಣ ರೆಡಿಯಾ ಬಿಗಿಲಿ ಕೇಂದ್ರದ ಕೆಬಿ ಮಾತಿರಗಳ ರೆಡಿ ಬಲಿಬಿಲೆ ಎದುರು ಬರ್ರೈತಿ ಕೊಂಬು ಯಾನೆ ಉರುಪೋಡು ತುಲಿ ఆ బూర్నేక ఇనాముండు మల్లజ్ బూర్నేకలుండు బూర్నేకల ఇనాముండు ఓ దేవరే ఓడి ಮುಟ್ಟದ ಸೋಲು ಮಾರ್ರೆ ಆರ ಫಸ್ಟ್ ಗೆತ್ತೇರಿ ಬತ್ತಿನ ಬಾಡಂಬ ಬೂರಿನಾರ ಅಂಡ್ ಐಸ್ ಕ್ರೀಮ್ ತರಡು ನಿಗಂಟ್ ಐಸ್ ಕ್ರೀಮ್ ದರೆ ತರಡು ಬತ್ತನ ಓಲ್ಲೇರಿ ಅಲೆ ಅರ ಪಾರ್ಟ್ನರ್ ಮೂಲ್ ಬಕ ಅಂಜೋಗಲು ಅಮರಣ್ಯ ಕುಮಾರಣ್ಯ ಬಲೆ ಅಮರ್ ಕುಮಾರ್ ಅಮರ್ ಬೊಲ್ಲಿಲು ಅಮರ್ಲ ಕುಮಾರ್ಲ ಶೋಭಾ ಸುನೀತಾ ರಕ್ಷಿತ ದಿವ್ಯ ಅಣ್ಣ ಅಮೂಲ್ ಬಾಯ್ ಕೋಲಿಯರ್ಲ ಕೈಟ್ಲ ಕನ್ನಡ ಒರಿದು ಜತ ಅರುಣ್ ರೈ ತೋಡಾರ್ ಮೇರ ಕಂಬುಲ ಬಂದು ಒಂಜಿ ಪಿಕ್ಚರ್ ಸಿನಿಮಾ ಬರೋದುಂಡು ಅರುಣ್ ರೈ ತೋಡಾರ್ ಆರ್ನ ಒಂಜಿ ಆ ಸಿನಿಮಾಡ್ ಎರುಬಂಟೆ ಬನ್ನಗ ದರಿಗುಂಟ ಊರ್ನಗ ಪಂದೊಂಜಿ ಪದ ಉಂಡು ಆ ಕಂಬುಲದ ಪದ ಅವಿನ ಬರೆತ್ತಿನ ಲಿರಿಕ್ಸ್ ರೈಟರ್ನ ಏರಿಂದ ಪಂಡದ ಅರೆಗ್ಲಿ ಐಕ್ಲಿ ಒಂಜಿ ನಾವು ಉಂಡು ಅದೇ ಲಿರಿಕ್ಸ್ ರೈಟರ್ನಕ್ಲಿ ಪಂಡ ಬಲೆ ಆಂಜೋಕುಲು ರಿಲೇ ಕೇರಳ ಬರ್ಪಾರ ಆಂಜೋಕುಲು ಲಿಂಬೆಪಲ್ಲಿ ಪೇಜಿನಾಗ ಜಾಗೃತ ಮಗ ಆಂಜೋಕುಲು ಪೈತ್ಯಾರ ಬಲ್ಲಿ ಲಿಂಬೆಪಲ್ಲಿನ ರಿಲೇ ಇಲ್ಲಡೆ ಕೊಲ್ಲೆ ಓ ವಾಲಿಬಾಲ್ ಡುಲ್ಲರಿಗೆ ಜವನಿಯರು ರಿಲೆತ್ತ ರಿಲೆ ಆಂಜೋಕುಲು ಜವನಿಯರು ಮಲ್ಲಜಿ ವಾಲಿಬಾಲ್ ಇತ್ತಿನಕುಲ್ ಬರ್ಚಿ ಉಪ್ಪದಿನಕುಲ್ ಬಲೆ ಹಲೋ ಇತ್ತೆ ಹಾಕಲು ಇತ್ತೆ ರಿಲೇಗೆ ಬಲ್ತೇರತ ಆ ಟೀಮ್ ದಾಗಲಿ ಪಿರಲಿಪ್ಪಲೆ ಬಲೆ ರಿಲೇಟ್ ಬಲ್ತಿನಕುಲ್ ಅಕ್ಕನಕುಲ್ ಪೂರ ಬಲೆ ಅದು ಗೊತ್ತುಂಡೆ ಅಕ್ಲಿಗೆ ಒಂಜೊಂದು ಕಂಬುಲಲ್ಲ ಅಕ್ಲದನ್ನ ಮಲ್ಪಾಗ ಕಂಬುಲ ಬಲೆ ರಡ್ಡದ ಬದಲು ಮೂಜಿ ಮಲ್ಪಗ ಬಲೆ ಅಕುಲ್ ರಡ್ಡದ ಬದಲು ಮೂಜಿನ ಸಟ್ಟ ಹೊಡಕುಲ್ ಬೈರಸ ಹೊಡತೇಕ್ ಮಾಸ್ಟರ್ ಬೈರಸ ಹಾಕುಲ್ ಉಜ್ಜ ಅವು ಎರಡಲ್ಲಿ ಕೊರ್ಪೇರ ಹಾಕುಲ್ ಬಲೆ ಬೈರಸ ಹಾಕುಲ್ ಕೊರ್ಪೇರ್ ಈಗ ರಿಲೇ ಬಲ್ತಿನಕುಲ್ ಬಲೆ ಮೂಜಿ ಜನ ಮೂಜಿ ಅಂತ ಒಂಜಿ ಟೀಮ್ ಮೂಜಿ ಅಂತ ಒಂಜಿ ಟೀಮ್ ಬಲೆ ವಾಲಿಬಾಲ್ ಎತ್ತ ಸಟ್ಟ ಅವನು ಮೂಜಿನಲ್ಲ ಏತಾನ ಮಗ ಟೀಮ್ ವಾಲಿಬಾಲ್ ಏತ್ ಟೀಮ್ ಮಾಡಿ ನಾಲ ಕಂಬುಲದ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಪನ್ಲೆ ಬಲೆ ಮುಜ್ಜನ ಮೂಲ್ ನಿಗುಲು ಕಂಬಲೋಟ ಒಂಜಿ ಮೂಜಿ ಐನ್ ಬೈರಸ್ ಬಲೆ ಮೂಜಿ ಜನ ಬಲಿಪಾರೆ ಬೈರಸ್ ಬಾರ್ದು ಕೊರ್ಪ ಎದುರು 2 ಜನ ಪಾರೆ ಬಿರೋಡ್ ಹೊಡ್ತಿ ಪಾರೆ ಅರುಣ ಓ ಬೈರಸ್ ದುರ್ಗಾ ಪರಮೇಶ್ವರಿ ಬೈರಸ್ ಪತ್ತ ಬರಡಿ ಎರಡಲ್ಲಿ ಕೇಂದೆ ರಿಕ್ವೆಸ್ಟ್ ಉಂಡು ಅಮರನ್ನೇ ಬಾಚನ್ನೇ ಕುಮಾರನ್ನೇ ಮುರಳಿ ಸರತ್ ಪೂರ ಕೊರ್ಪೆ ಬಲೆ ಬೀಬಿಲಚ್ಚಿನ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಿ ಮೋನಪ್ಪ ಮೇಸ್ತ್ರಿ ನಮ್ಮೊಟ್ಟಿಗೆ ಸೇರೊಂದಿರು ಮಲ್ಲ ಬಿನ್ನೆರಾದು ಅರೇನ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಾಡ್ತೊಂದಿಲ್ಲ ಖಂಡಿತವಾದಲ್ಲ ದೇವಪಂಡ
ಆದಿನಾಥೇಶ್ವರ ದೇವರನ ಮಣ್ಣು ಪಂಡು ಅತ್ಯಂತ ಪವಿತ್ರವಾದ ಮಣ್ಣು ಈ ಮಣ್ಣು ಏರು ಜನ ಬತ್ತಪೋಯರ ಅಕಲಿಗಂಜಿ ದೇವರು ಎಡ್ಡೆಪ್ಪದ ಸಾಧಿ ತೋಜವೇರ ಪಂಪಿನ ಗ್ಯಾರಂಟಿ ಐಕ್ ಬಡಾದ ಇನಿ ಆರ್ಲೊಂಜಿ ದೇವಸ್ಥಾನದ ಮುಂದುವರಿಕೆ ಇತ್ತಿ ನಡೆದವರ ಅವರಿಗೆ ಮಲ್ಲ ಮಾತಾ ಈ ಕೂಟದ ಪರವಾದ ಮಲ್ಲ ಸುಲ್ ಅವರಿಗೆ ಸುಲ್ಮೇನ್ ಸಂದೇತ ಮಂತೊಂದಿಲ್ಲ ಅವರಿಗೆ ಸಂಘಟಕರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಏನೋದಿಲ್ಲ ಮೋನಪ್ಪ ಮೇಸ್ತ್ರಿ ಆಡಳಿತ ಮುಕ್ತೇಸರರು ಶ್ರೀ ಕ್ಷೇತ್ರ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಬಿಬಿ ಲಚ್ಚಿಲು ಹೊರ ಪಂಡು ತೋಜಲ್ಲ ಅರುಣ ರಡ್ಡು ಎರು ಒರಿ ಗಿಡಪ್ಪನಾರ ಅವೇ ಆಕರಜ್ಜಿ ಬಾಚನ ಆಕರಜ್ಜಿ ಆಕ ನನಗೆ ಬೆಟ್ಟು ಆತ ಒಂಜಿ ಮಲ್ಪಲೆ ಬೆತ್ತ ಕೊರ್ಪಟಕು ಲಾಕದು ಗಿಡಪ್ಪಟ್ಟು ಏನಾಗ ಮುಕ್ತ ಕಂಬಲ ಓಟ ಭುಜಗನ್ನ ಬಲಿ ಬರ ಅಮ್ಮಸರ ಮಲ್ಪೋಡ್ಚಿ ಬಲಿ ಅಡೆ ಬೈ ಅಲ್ತ ರಿಂಚಿ ಬರ್ರೆ ಒಂಜಿ ಸೈಡ್ ಅಮ್ಮಸ ಅರುಣ ಅಗಲು ಒಣಸಾಡಕ್ಕೆ ಒನಸ ಪಕ್ಕ ಮಲ್ಪೇರ್ಗೆ ಅಂದ ಒನಸ ಅಂದ ಬಂಜಿಗೆ ಅಂತದ ಬಾರಿ ಅಬ್ಬಜಿ ಮಾಸ್ಟೆ ಅದೇ ಬನಸ್ ಮಲ್ತಡೆ ಬಾರಿ ಎಡ್ಡೆ ಬೂರೋಡ್ ಅಕುಲು ಪಾರ್ದ ಬೂರೋಡ್ ಏತ್ ಟೀಮ್ ಉಂಡುತ್ತಲು ಕೋಲಿ ಎತ್ತು ನಾತ್ ಟೀಮ್ ಮಲ್ಪಲೆ ಐನ ಆಜದನ್ನ ಕೋಲು ಉಟ್ಪೋಡಲ್ಪ ಮೋನಪ್ಪ ಮೇಸ್ತ್ರಿ ಮೇರೆಗೆ ರಿತೇಶ್ ಮೇರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನಿಲ್ಲ ಕುಮಾರ್ ನಿಖಲು ತುವಾರೆ ಮುಲ್ ಬಲೆ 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 ಒಂಜಿ ಟೀಮ್ ಮೂಜಿ ಜನ ಸ್ವಾಗತ ಮೋನಪ್ಪನ ಬಲೆ ಕಂಬಲ ಓಟಕ್ಕೆ ಬಲೆ ಅಕ್ಕನಕಲು ಬಕ ಅಂಜೋಗಲೆ ರಿಲೇ ಓಟ ಉಂಡು ಕಂಬಳ ಓಟ ಅರುಣ್ ನನ್ನ ಬಚ್ಚಂಗ ಇದೀನಿ ಪಿನ ತೇಜಸ್ ಕಂಗಿ ಮಿತ ನಂಗೆ ಬಾರಿ ಬಡದ ಸಹಕಾರ ಬಡವ ಬಾಜಿಲ್ ಅವೇನು ಕೊರ್ನ್ಯಾರು ಅಕುಲ್ ಐಕೊಂಜಿ ಮಲ್ದಿರಿ ಟೀಮೇ ಮಲ್ದಿರ ಅಕುಲ್ ಅತ್ಯಾ ತುಕಾರಾಮ್ ಸೆಟ್ ಕೊರಿಯರ್ ಇತ್ತ ಒಂಜಿ ತುಂಡು ಕೊರ್ನಿ 5,000 ಗಂದಿ ಇಡಿಗೆ 5,000 ಬಯ್ಯ ಕುಲ್ಲರ್ನಿ ಓಲ್ ಕುಲ್ಲರೆ ಮೇನ್ ಯಾದಿರ್ ಏರ್ ಕುಲ್ನ ಕುಲ್ಲರ್ ಬಲೆ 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 ಕಂಬಲ ಓಟಗಾರ್ತಿಯರು ಬಾರಿ ತೇಜು ಕಬಡ್ಡಿ ದಾದಂದು ಗೊತ್ತು ಮಾರೆ ಈ ಬಂಟಿ ಎಲೆ ಎಂಬೆ ಅಮೂಲ್ ಬೇಬಿ ಅಮೂಲ್ ಕಬಡ್ಡಿ ಬರ್ಚಿನ್ ತೋಜು ಎಡಮ ವಯಸ್ಸು 10 ವಯಸ್ಸು ಸ್ಟೇಟ್ ಅಂಚಿ ಬರ್ರೆ ಒಂಜಿ ಟೀಮುಡು ಮೂಜಿ ಜನ ಬಲೆ ಅರುಣ ಓ ಮಾಸ್ಟರ್ ಏತಾಣ ಕಂಬುಲಗು ಒಂಜಿ ಜೊತೆ ಬರ್ತನು ಇರ್ದಿರ್ಲು ಬತ್ತ ಒಂಜಿ ಜೊತೆ ಬರ್ತನು ಪರವಾಡನ್ನ ಅಂದ ನಿತೇಶ್ ಯಾನೆ ನಾನು ನೀರ್ದ ವ್ಯವಸ್ಥೆ ಸರಿಂದ ತೂಡ್ರೆ ಬಂದು ಸಂಘಟಕರು ಬಾಜನ್ನ ಬೈರಸ್ ಬಲೆ ಮುಂಚೆ ಬಲೆ ಮುಂಚೆ ಬಲೆ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆದ ಸೇವಾ ನಿರತರ ನಂಚಿನ ಯೋಗೀಶ್ ನಮ್ಮೊಟ್ಟಿಗೆ ಲೇರ್ದಾಮಲ್ ತೀರ್ ವೇದಿಕೆ ಬರೋಡು ಕೆಲವು ಸಂಘಟಕರು ಸೇವಾ ನಿರತರ ನಂಚಿನ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆದ ಯೋಗೀಶ್ ಮೇರ್ದಾಮಲ್ ವೇದಿಕೆ ಬರೋಡು ಕೆಲವೊಂದಿಲ್ಲ ಅಣ್ಣ ಕುಮಾರ್ ಅಮರ್ ಕೂಡ ಅಕುಲಲ್ಲ ಅಕುಲ ನಂಗೆ ಕೊಂಚ ಆತ್ಮೀಯರು ಹಾಲೆ ಅಮರ್ ಒಂದು ನೆರಿಯರು ಅಮರ್ ಅಮರ್ ವ್ಯಾಪಾರ ಲೆಪ್ಪಲ್ ಮನದಾದಾಗೆ ಒಂಜಿ ಏರಂಡಲ್ ಒಂಜಿ ಕಂಬುಲದ ಅಕ್ಲಿಗೆ ಸ್ಪಾನ್ಸರ್ ಮಲ್ಪಲೆ ಶಾಲ್ ಇದ್ದಂದಿನ ಒಂಜಿ ಶಾಲ್ ಸ್ಪಾನ್ಸರ್ ಮಲ್ಪಲೆ ಅಲ್ಪ ಪಿರಗಂತ ಕೊರುವೇರಿ ಮೂಲೆ ಮೂಲೆ ಆಂಡಲ ಮುಕ್ಕುಲು ನಮ್ಮ ಕಂಗುದಕಲು ಬಿಡ್ರಿ ನಾನು ಇಪ್ಪು ಒಂಜಿ 4 ಜ್ಞಾನ ಮಾತ್ರ ಅಪ್ಪುನಕ್ಲಿ ಇತ್ತೆ 3,800 ರೂಪಾಯಿ ನಂದ ಸಾರತ್ತು 200 ಹಾಕಿಂಡು ವರ್ಷ ಇತ್ತೆ ಇತ್ತೆ ಹೆಚ್ಚ ವಿಷಯ ಎತ್ತು ಅಂದಾಜು ಉಲ್ಲೇರಕಲು
ఎప్పుడు మాట ఎత్తేరు పాలు మలుపులాగా 4 దిక్కున్నాను మాస్టర్ పాలు మలుపుల జనాతుండు ఆవడు పెరతన ముఖ్య అత్త అందంద ವಿನೋದ್ ಮೇರೆ ಶಾಲು ಪಕ್ಕ ಸ್ಮರಣಿಕೆಯನ್ನು ಕೊರದು ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಸೇವಾ ನಿರತರಾದ ಯೋಗೀಶ್ ಮೇರೆನೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಸ್ವಾಗತ ಮಲ್ಪೊಂದಿಲ್ಲ ಯೋಗೀಶ್ ಮೇರೆಗೆ ಸ್ವಾಗತ ಸುಸ್ವಾಗತ ಮಾತೆರೆಲ್ಲ ಕಣ್ಣು ಅಂತ ಕಂಗು ದಂಚಿಪ್ಪಡೆ ಬಾರಿ ಪೊರ್ಲುಡೆ 2 ಜವನರು ಒಟ್ಟು ಸೇರಿದು ಕರದಿಪ್ಪುನ ಪ್ರಯತ್ನ ಅದಲ್ಲೇ ಮಾಚೆ ಮೂಲ ಬಾರಿ ಮಲ್ಲ ಪ್ರಶ್ನೆ ದಾದಾ ಯಾನ ಕಮ್ಮಲ ಬೋಬಿನ ತೂತೇರು ಎರು ಬೋಪುಂಡು ಈರು ಬೂರುವಾರು ಎರು ಮಿತರ್ನ ಪ್ರೈಸ್ ಉಂಡ ತೆಂದು ಅವು ಕಮ್ಮಲಾಡ್ ಈ ಕಮ್ಮಲಾಡ್ ಮಕ್ಕಳು ಮೂಜ್ಜಲ್ಲ ಬಲಿಪೋಡ ಅದೇ ಬೂರ್ನಲ್ಲ ಮೂಜಲು ಅರುಣ ಓ ಆ ಕಮ್ಮುಲು ಹಿಡಿತ ಈತ ಜನ ಬಲಿಪೋರಾತ ಅಕ್ಲೆ ಕೊಂಚ ಪ್ರಶ್ನೆ ಅಕ್ಲೆ ಮಾತ್ರ ಎರು ಜಪ್ಪುನ ಜಾಗ ಬಕ್ಕ ಎರು ಮಿತರನ ಜಾಗ ಪಂಡರ ಅಕ್ಲೆ ಕೊಂಚ ಇನಾಮುಂಡು ಅದು ಪಣದು ಕೊರಚಿನ ಯಾನೈಕೆ ಬಿರದಿರ್ಗಿ ನಾನು ಪಂಡೆಡ ಈ ಬನ್ನಿ ಕಂಬುಲದ ಕರೆಕ್ಟ್ ಎರು ಜಪ್ಪುನ ಜಾಗೆ ಬೊಕ್ಕ ಎರು ಮಿತರುನ ಜಾಗೆ ರೆಡ್ಡೇನು ಬನ್ನೋಡಕಲು ಓ ಮಾಸ್ಟರ್ ಬೊಕ್ಕೊಂಜಿ ಕಂಬಲಡ ದುಮ್ಮದ ಕಾಲೋಡ ಕಂಬಳ ದುಮ್ಮನ ಒಂಜಿ ಅಡ್ಡೆ ಮಲ್ ತೊಂತೇರು ಅಂದನ್ ಅಡ್ಡೆದ ಪುದರ್ ಅದೇ ಖಂಡಿತವಾದ ಐಕೊಂಜಿ ಪುದರ್ ಪಂಡೇರ ಅತ್ತ ಅಡ್ಡದ ಪುದರ್ ಮಾತ್ರ ಅತ್ತೆ ಆ ಕಂಬುಲದ ಸುರುವಾಪಿನ ಒಂಜಿ ಗೂಂಟ ಊರೊಂದುತ್ತೇರು ಆ ಗೂಂಟನ್ನು ಪಂಡೇಡಲ ಅಕ್ಲೆಗಳು ಒಂಜಿ ನಾಮುಂಡು ಕಮ್ಮುಲದ ಅಡ್ಡೆ ಬಕ್ಕ ಗುಂಟ ರಡ್ಲ ಅಲೆ ಅಲೆ ಮಾಚೆ ಓ ಮಂಜತಿ ಮಿತಾರುನ್ಗೆ ಬಕ್ಕ ಜಪ್ಪುನ ಗೊತ್ತು ಜಪ್ಪುನ ಸ್ಟೆಪ್ ಬತ್ತಿ ಮುಟ್ಟು ರಡ್ಡಲ ಬನೋಡು ಅಂದ್ ಮಂಜತಿ ಮಿತಾರ್ನಿಗೆ ಜಪ್ಪುನ ಸ್ಟೆಪ್ ಬಕದ ಪುಣ್ಣು ರಡ್ಲ ಬನೋಡು ಅವೇ ಒಂತೆ ಪಿರಾಡದು ಪಾಡು ಪಿರಾಡದು ಬಿಡ್ಲು ಅಂತ ಪಾಡು ಎರ್ಲದು ಪಿರಪಾಡು ಅಣ್ಣ ಬಿಗಿಲು ಬಿಗಿಲು ಅತ್ಯ ಅರುಣ ಓ ಒಂತೆ ಪಿರಪಾಡು ಒಂದೇ ಪುದರ್ ದಿವ್ಯಾ ಶ್ರುತಿಕಾ ಗಿಡವನಾಲು ನಿರೀಕ್ಷಾ వెళ్తామా తేరుండు అరుణన్న ಅದೇ ಬಾಡಿ ಪೂರ ಅದೇ ಪಾಡಿದಾನೆ ದಿವ್ಯಾ ಈ ಸರ್ತಿ ಕಂಬುಲ ರೈಸ್ ಉಂಡು ಮಾತ್ರ ನಿರೀಕ್ಷಾ ಟೀಮ್ ರಡ್ನೆ ಸಿಂಚು ಪಾವನ ಅರಿಯಪ್ಪ ಸನ್ ಅವರನ್ನ ಎರುಕುಲಾಗೆ ಹೆಂಗ್ ಮಾತ ತಂದು ಕೊರ್ನಿ ಅಂತ ಅನ್ಪುನು ಲತಾ ತೇಮಲ್ತದೆ ಏ ಅಪ್ಪ ಪಪ್ಪನ ಬದಾರ ಪನೋಡ್ಚಿಯ ಅದೇ ಏರ್ನ ಕಂಡದಾರನ ಎರೆದುರುಂಡಿಗೆ ಶೋಭಾ ಸುನೀತಾ ಕಾವ್ಯ ಟೀಮ್ ಮೂಜಿ ಟೀಮ್ 4 ಹಲೋ ಮಾಸ್ಟರ್ ಓ ಯಾದವ್ಗುಲ್ರೆ ಎ ಬಿಂಡಿಗೆ ರಡ್ಡು ಜಾತಿ ಉಂಡಿಗೆ ಅಂದ ಯಾದವ್ಗುಲ್ರೆ ನಾನ ಬಿಂದ್ಯಾ ಯಶ್ವಿನಿ ಜಯಂತಿ 4 ಟೀಮ್ ಬಾಚುನಲ್ಲಿ ಉಂಡು ಅವಳು ಬಾಚು ಲೆವೆಲ್ ಬಾಚಿನ ಬಾರಿ ಸಾಕಾಪನಿಗೆ ಅಯ್ಯೋ ಮಾಚೆ ಸಾಕಾಪನಿಗೆ ಬೂರ್ನ ಪ್ರೈಸ್ ಇಜ್ಜಿ ಅಣ್ಣ ಪಿನಾಕುಲು ಕುಮಾರನ್ ಅಮರ್ ಮೂಜಲ್ಲ ಬರೋಡು ಅವ ರೆಡಿ 4 ವರ್ಷದ ಕೆಸರದ ಗಂಟದ ಕೊಟ್ಟದ ಕಂಬಳದ ಮೊತ್ತಗೆ ಜೊತೆ ಕನಕುಲ್ಲರು ಒಂಜನೇ ಬಹುಮಾನ 2ನೇ ಬಹುಮಾನಿಗೆ ಸ್ಪರ್ಧೆಗೆ ತಯಾರಂದುಲ್ಲೇರು ಅಡೆ ಗುಂತೋಡು ಕೇನ್ನದ ಮಾತಾಡಲಿ ಕೆಬಿ ಬಿಗಿಲು ಒಮ್ಮೆತ್ತ ಕೆಬಿಗೆ ಕೇಳಲಾಗ್ಲಿ ಒಮ್ಮೆತ್ತ ದತ್ತನ ಬಲ್ತ ರಡ್ಲ ಕೇನ್ನದ ರಡ್ಲ ಕೇನುನ್ಗೆ ಬಚ್ಚ ಕೋಲ್ ಬಿರ ಹೊತ್ತು ಬೇ ರೆಡಿ ಅಲೆ ನಾಳೆ ವರ್ಷದ ಕೆಸರೊಂದಿಂತ ಕೊಟ್ಟೋಡು ಪಾಲ್ಪಡಿನ 4 ಜೊತೆ ಏರುಕ್ಲೇಟು ಸೂಕ್ತ ಬಹುಮಾನ ಎರಗಲ್ಲ ಅಕುಲು ತೂಪೇರು ವಿಷಯದ ಬಂಡ ಅರುಣ ಓ ಎರ್ಲು ಬೈದು ನೀರು ಗಿಡಪ್ಪನಾರು ಇದ್ದೇರು ಅಂಚಾತ್ರ ಎರ್ಲು ಎದುರು ಬೈತೀನಿ ಸೀದಾ 10 ವರ್ಷ ಬಿಗಿಲಿ ಎರುಕುಗೆ ಅನ್ನುಂಡು ಗಿಡ ತಿಲಕ್ಕನೆ ಎರುಕು ಬಿಗಿಲ್ಗೆ ಅನ್ನಲ್ಲ ಬಿಡ್ಪಿನಾರೆ ತರ ವಿತಾರ್ದನು ಒಂಜಿ ದಂಡೆ ವಿತಾರ್ದ್ರು ಮೂಲೆ ನಲ್ಲ ಹೋಗು ಅಂದದ ಎರು ಮೂಲೆ ಬೋಟ್ ಕಂಕಣೆ ಊರಿನಿಗೆ ಕಂಬುಲದಲ್ಪ ಮಲ್ಪುನ ಅಡ್ಡೆಗೆ ದಾದ ಪುದಾರೆ ಮಾಸ್ಟರ್ ಹೋಗಲ್ಲೇ ಸೆಕೆಂಡ್ ಬೈ ದಿನಕುಲು
ಮೂಜಿ ಜನ ಒಟ್ಟಿಗೆ ಬೈದೇರು ಅಂಚದಾಗಲೇ ಫಸ್ಟ್ ಕೊರೋಡಾಪುಡು ಮುಜ್ಜಲ್ಲ ಬಂಡ ಕ್ಲೀನ್ ಗಿಡ ಉಣಕುಲು ಎರು ರಜ್ಜಲ್ಲ ಕೋಲ್ ಬದ ಕ್ಲೀನ್ ಬೈದೇರು ಈರಿ ಡಿಸಿಷನ್ ಮಲ್ಪನತ್ತೆ ಅತಾಕುಲು ಸಂಘಟಕರು ಬತ್ತು ಬನ್ನಿ ಅಂಪೈರ್ ನಕುಲು ಏರು ಡಿಸಿಷನ್ ಮಲ್ತು ಕೊರ್ಪೇರ್ ಆಗ್ಲಿ ಅಮರ್ ಅಮರ್ರ ಇಕುಲು ದಾದ ಡಿಸಿಷನ್ ಮಲ್ಪರ ಎಂಗುಲು ಐಕ್ ಬತ್ತೇರ ಅದುಲ್ಲ ಅಮರ ಅವೇ ಅಮರ್ ಬಲ್ಲಿ ಆಂಜೋಕಲಗನ ಬಲೆ ವನಸಿಗೆ ಬೋರ್ಡ್ಗೆ ಪುಂಜೋಗಲಿ ಬಲೆ ಕಮ್ಮುಲದಕುಲು ವನಸು ಬೋರ್ಡ್ಗೆ ಮಧ್ಯಾಹ್ನ ವನಸು ಮಾಡಿ ಅಭ್ಯಾಸ ಇತ್ತುಂಡ ಅಂದು ಬಲೆ ಆಂಜೋಕಲ್ ಬಲೆಮ್ಮ ಕಂಬಲ ಒಟ್ಟುಗು ಮಾಚೆ ಸುರುತ್ತ ಬಹುಮಾನ ಶೋಭಾ ಸುನೀತಾ ಬೊಕ್ಕ ಕಾವ್ಯ. ದ್ವಿತೀಯ ಬಹುಮಾನ ಬಿಂದ್ಯಾ ಯಶ್ವಿನಿ ಬೊಕ್ಕ ಜಯ. ಬಲೆ ಆಂಜೋಕಲ್ ಬಲೆಮ್ಮ ಆಂಜೋಕಲು ಬಲೆ ಅಮ್ಮ ಆಲಿ ಬಚ್ಚಿನ ಬಲೆ ಅವಳು ವನಸ್ಸು ತಯಾರಾತಂದ್ರೆ ದಯಮಲ್ತದೆ ಐನು ಬಗೆತ ಕಜಿಪುಂಡು ದಯಮಲ್ತ ಮಾತೆಲ್ಲ ವನಸ್ಸು ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಲ್ಲ ಕಾಂಡದ ಪತ್ರಡ್ಡೆ ಅಂತ ಸೂಪರ್ ಆತಂದ್ರೆ ಏತ್ ಟೀಮ್ ಆಡ ಮಗ ನಿಗಲ್ಲ ವಾಲಿಬಾಲ್ ಬಲೆ ವಾಲಿಬಾಲ್ ಪುತ್ತೂರ್ದ ಮುತ್ತು ಆಜಿನ ಟೀಮ್ ಏತ್ ಟೀಮ್ ಆಡ ಮಗ ಓ ಮಾಚೆ ಓ ಅಲೆ ಉತ್ತರ ಬತ್ತನು ದಾದಾ ಬೂರ್ದು ಲಕ್ಕದು ಬತ್ತದು ಉತ್ತರ ಏಜಿನವು ಬುಡುಪಿನ ಜಾಗ ಇಂಗ್ಲಿಷ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಗಂತು ಟ್ರ್ಯಾಕ್ ಕರೆ ಎಂಡಿಂಗ್ ಮಂಜಟ್ಟಿ ಇಂಗ್ಲಿಷ್ ಹೆಂಗ್ ಇಂಗ್ಲಿಷ್ ಪಂಡಿನ ಇಂಗ್ಲಿಷ್ ಹೆಂಗ್ ಪನ್ಪಿನಿ ಇಂಗ್ಲಿಷ್ ಪನ್ನಕ್ಲೆಗೆ ನಮಿಚ್ಚಿ ಇಂಗ್ಲಿಷ್ ಕನ್ನಡ ಪನ್ಪಿನಿ ಎಂಡ ಇಂಗ್ಲಿಷ್ ಪನ್ಪಿನಿ ಅಂದ ಸ್ಟಾರ್ಟಿಂಗ್ ಗಂತು ಆತ ಕರೆಕ್ದಾದ ಬೆಲೆ ಬೆಲೆ ಇನಾಮ್ ಕೊರ್ಕ ಬೆಲೆ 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 ಏರ್ ಬೇರೆ ಪಂಡಿನಾರ್ ಬೆಲೆ ಪಂಡೆ ಜೋಡು ಬೇಕರೋಡು ಮಾಸೆ ಓ ದುಂಬುದ ಕಾಲೋಡು ಪೊಂಜೋಲಿ ಕಮ್ಮಲ ತುವಾರ Anjagulu. Anjagulu pira boleh, pira boleh. Pira. Very good. Wenji nisha, sir. Das pudar da maga. Pudar. Pavana iri o class iri. Degree ಸರಿ ನಮಗೆ ತೊಳ್ಳೆ ಮಾಚೆ ಅಂಜೋಕುಲ್ನ ಕೂಡ ಒಂಜಿ ನಿಮಿಷ ಸರ್ ಆ ಪದನ್ನು ಕುಡಾರ ಉರಿಪುಲೆ ಬನ್ನಗ ಅಯ್ಯೋ ಮಾಚೆ ಒಂದು ಕಂಬುಲ ಸಿನಿಮಾದ ಪದ ಕುದರ್ ಪನ್ಪೇನ್ ಹೋಯ್ತಂದೆ ಆಯ್ತಾ ಪದ ಸಾಹಿತ್ಯ ಎಂಚಂಡುಂದಿಕೆ ಅಂಟ ಯಾನ್ ಎಕ್ಕ ಸಕ್ಕ ಅಂದ್ ಪಂಡಿಲಕ್ಕನೆ ಎರುಬಂಟೆ ಬನ್ನಗ ಅಂಚ ಅಲ್ಪಡ ಸ್ಟಾರ್ಟ್ ಆಪಡು ಆ ಪದ ಬರೆತಿನಾರಿ ಏರಿಂದ ಪಂಡ ಹಾಕ್ಲೆ ಗುಂಜಿ ನಮ್ ಕೂರುಲಿ ಪದ ಬರೆತಿನಾರಿ ಏರಿಂದ ಪಂಡ ಅದೇ ಅರೆ ಗುಂಜಿ ನಮ್ ಕೂರುಲಿ ಮಾಚೆ ಆಯ್ತಾ ಆಂಜೋಕ ಲೈನ್ ಟೀಮ್ ಉಂಡು ಕುದರ್ ಸುಮಂತ್ ವೈಶಾಖ್ ಪೂರ್ಣೇಶ್ ಟೀಮ್ ಎ ಟೀಮ್ ಬಿ ಚರಣ್ ಉಳ್ಳಡ್ಡೆ ಬಲ್ಲೆ ಎಸ್ ಪಿ ಸೌಂಡ್ಸ್ ಎಸ್ ಪಿ ಬ್ಯಾಂಡ್ ಎಡಪದೌದ ರಾಜು ಬಕ್ಕಗಳ ಕೂಟದಕ್ಕಲು ಪಂಡಿನಂಚಿದ ಬಾರಿ ಪೊರ್ಲುದ ಪದ ಎರುಬಂಟೆ ಬನ್ನಗ ದರಿಗುಂಟ ಊರ್ನಾಗ ಮುರ್ಲೊಂದು ಬಿರ್ತದ ಕಂಬುಲ ಪಂಪಿನ ಸಾಹಿತ್ಯನು ಬರೆತ್ತಿನಾರಿಯರಿಂದ ಪಂಡ ಅಕ್ಲೆ ಇನಮುಂಡು ಚೇತನ್ ಮಿಥುನ್ ನೀರ್ದ ವ್ಯವಸ್ಥೆ ಸರಿಜ್ಜಿಗೆ ಶೋಧನೆ ಬಂದಿರು ಯಕ್ಷಿತಿ ಸನತ್ ಮಾತೆ ಓ ಮಾತೆ ಬ್ಯಾಂಡ್ದಕ್ಲೆ ಪನ್ಲೆ ಮಗದ ಪನ್ಲೆ ಐನು ಕೂಟದ ಗುಳುಲೇರು ಮೂಲು ಬಾಚನ ಭಾರಿ ಸಪೋರ್ಟ್ ಐನು ಕೂಟ ಅತ್ತಿಯವು ಐನ್ ತಂಡದ ಗುಳುಲೇರು ಐನು ತಂಡಲ ಉಂಡು ಐನು ತಂಡಲ ರಡ್ಡಿ ಇರ್ಲಿಕ್ಕೆ ತಿರ್ಗಾದು ಒಂಜಿ ಬೆಟ್ಟ ಹಾಕದು ವರ ಗಂತುಡವರ ತಿರ್ಗಾಲೆ ಒಂಜಿ ರಡ್ಡಿ ಬೆಟ್ಟು ಕೊರ್ತು ತಿರ್ಗಾದಾಂಡು ರಡ್ಡಿ ತಿರ್ಗಾದಾಂಡು ಯಾ ಮಂಡ್ಯ ಸುತ್ತು ಕಮ್ಮಿ ಪೆಟ್ಟು ಕಮ್ಮಿ ಅಡೆಗೆ ಉಂತೋಡು ಒಂದ್ ಹಂಚಿತ್ತಲೆ ಬೇ ಸುತ್ತು ಕಮ್ಮಿ ಪೆಟ್ಟು ಕಮ್ಮಿ ಕೇಂದ್ರದ ಮಾತಿರಗಳಿಗೆ ಅರುಣ ಓ ಈ ಇತ್ತ ಮೊಕಲಿಗೆ ಪ್ರಶ್ನೆ ಅವ್ರು ರಡ್ಡಲ ಒಂಜಿ
ಕಮ್ಮುಲದ ಅಲ್ಪ ಮಲ್ಪನ ಅಡ್ಡೆಗೆ ದಾದ ಪುದಾರಿ ದುಮಿನಾನಿ ಮಲ್ಪನ ಅಡ್ಡೆಗೆ ಅವು ಪನಿಕು ಕುಲ್ಲನ ಪೊರ್ತುಡು ಮಲ್ಪುನ ರಡ್ಡನೆತ್ತ ದಾದ ಕೆಂಡ ಕಮ್ಮುಲದ ಕರೆಕ್ಟ್ ಎರು ಜಪ್ಪೊಡು ದುಂಬು ಯಜಮಾನೆ ಊರು ನಂಚೆ ಗೂಂಟೋಗು ದಾದ ಗೂಂಟ ನೈಕ್ ಪುದಾರ ಪಂಡ ಮೊಗ್ಲೆಗಿ ನಮುಂಡಾತೆ ಅತೆ ಮೊಗ್ಲೆಗಿ ನಮ್ಮ ಬಿಡಲಿಯಾ ಆ ಬಿಡಿ ಕೇಂದ್ರ ಸರಿ ರೆಡಿ ಅಲೆ ಬಿಡ್ತಾರೆ ಕುಮಾರಣ್ಣ ಬೋದು ಒಂಜಿ ಬೆಟ್ಟ ತಾಂಟಿ ಇರ್ತದೆ ಕುಮಾರಣ್ಣ ಬಂಗಮಾರ ಒಂದು ಡಿಸಿಷನ್ ಎಂತ ಬರ್ರೆ ಅವು ಕುಮಾರಣ್ಣೆ ಕಲೆಗ ಆರು ಕೊಂಬುದಾರ ಬಾರಿ ಹುಷಾರಲ್ಲಿ ಮಾರ ಅವು ಅರೆದ್ದು ನಾನು ಇರ್ಲು ಟಿವಿ ಅವತಾಲ ಮಂಡ್ಯ ಚರ್ಚಿ ಟಿವಿ ಇರ್ದೆ ಬಲೆ ಅಣ್ಣ ವೆರಿ ಗುಡ್ ರಿಲೆಕ್ ಮಾಸ್ಟ್ರೆ ಬ್ಯಾಂಡ್ ಸೆಟ್ ತಗಲ ಟ್ರಂಪೆಟ್ ಒಂಜಿ ಸ್ವರ ಉಂಡತ್ತೆ ಬಾರಿ ಪೊರ್ಲಿಗೆ ಅವಿನಿ ಪಂಡಿನ ಟ್ರಂಪಿಟ್ ದಾರ ಬಾರಿ ಹುಷಾರಲ್ಲಿ ಅತ್ ಎಡಪದ ಎಸ್ ಪಿ ಬ್ಯಾಂಡ್ ಸೆಟ್ ಉಂಡತೆ ಬಾರಿ ಪುಗರ್ತದ ಸೌಂಡ್ ಈತ ಮಲ್ಲ ಟೀಮ್ ಅವು ಇನ್ನು ಬೈದಿನ ಮಾತ್ರ ರಾಜಿ ಜನ ಮಾತ್ರ ಅಮ್ಮುಂಜದಕ್ಲತೆ ಅಂದ ಆಕೆ ಮಲ್ಲ ಟೀಮ್ ಹಾಕಲ್ಲ ಸುಮಾರು ಕಡೆ ತೂತಾನೆ ಮಾಸ್ಟರ್ ಒಂಜಿ ಸೆಟ್ ಅಮ್ಮುಂಜೆ ಬೋತುನಿಗೆ ಮಾಸ್ಟರ್ ನಮ್ಮತ್ತೆ ಮನಸ್ಸು ಮಲ್ಪ ಕಡ್ರಾಡು ಎರಡು ಉಣ್ಕ ಬೊಕ್ಕ ತುಕ ದಾದತ್ತನ ಬೊಕ್ಕ ಮತ ದಾದ ತುಕ ಅಂದೆ ಎರುಕುಲ್ಲ ಪುದಾರ್ದ ತೊಂಡ ಎರುತ್ತ ಪುದಾರ ಅವಳು ಅಮರ್ ಕುಮಾರ್ ಲೇರ್ ಅಕ್ಕಲು ಬಾರಿ ಪೊರ್ಲದ ಹದ್ದಿನ ಕಣ್ಣಿನ ಅರುಣ ಅಕ್ಲಿನ ಗಿಡ ಪುಡಿ ಅರುಣ್ ಅಮರಲ್ಲ ಕುಮಾರ್ ಅರುಣ ಕುಮಾರನ್ನೇ ದಾಳ ಮಲ್ಪ ಅವ್ರಿ ಅಮರನ್ನ ಮಾತ್ರ ಹಾಕುವ್ರು ಅಮರಣ್ಣನ ಕಂಬಳದ ಏತ ಮರದ ಪ್ರೇಮಿ ಬಂಡ ಅರ್ನ ಬಾರಿ ಸೋಗುದೊಂಜಿ ಬಡುಂಡು ಎಳುತ್ತ ಗಾಡಿ ಕುಮಾರಣ್ಣ ಗೊಂಜಿ ಬೆಟ್ಟ ತಾಂಡಿ ಕದ ಬರ್ತದ ಏರು ಕುಮಾರಣ್ಣನ ಗಾಡಿ ಹಿಡಿದು ಬಾರಿ ಸೋಗುದ ಬಡುಂಡು ಮಲ್ಲ ಕಂಬಳ ಪ್ರೇಮಿ ಜಿಲ್ಲೆದ 24 ಕಂಬಳ 24 ಕಂಬಳಗಳ ಬರ್ಪಿನಂಚಿನವ ಒಂಜಿ ಬಾರಿ ಮಲ್ಲ ಕಂಬಳದ ಅಭಿಮಾನಿ ಆರ್ನೊಟ್ಟಿಗೆ ಅಮೂಲ್ ಬಾಯ್ಲ ಬಂಟಿ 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 ಅಮೂಲ್ ಬೇಬಿ ಲಬಕ ಬಂಟಿ ಒಂಜಿ 10 ನಿಮಿಷದ ಅವಕಾಶ ಉಂಡು ವನಸ್ ಮಲ್ಪನಕುಲು ಆಯ್ನಾತು ಬೇಗ ವನಸ್ ಮಲ್ಪನ ಬೋಡು ವಾಲಿಬಾಲ್ ಆವಂಗುಪ್ಪುಡು ಬಾಕಿದಕುಲು ಮಾತ ವನಸ್ ಮಲ್ತದು 10-15 ನಿಮಿಷ ಬಿಡ್ದು ಈ ಕಂಡದಲ್ಪ ಸೇರಡು ಕೆಲವೊಂದಿಲ್ಲ ವನಸ್ ಮಲ್ತದು ಗಂಟೆ 1:37 ಅಂದ್ರೆ 2 ಗಂಟೆ ದೂಲಾಯ್ಡು ಮಾತಿರಲು ಬರ್ತದೆ ಕಂಡದಲ್ಪ ಸೇರಡು ಜೋಕ್ಲೆಗ ನಿಗಲ್ಲ ಆಯ್ನಾತ ಅವು ಅರುಣಲ್ಲ ಕಿಶೋರು ಜೋಕುಲ್ ಮಾತ ನಲಿಪ್ಲೆ ಬಾರ್ಸೋದು ಪದ ಐತೆ
ಕಂಗು ಪೋಪನಕಲ್ ಅಂತ ಒಂಜಿ ವಿನಂತಿ ಆ ಬಲ್ಲನು ಪತ್ತೆರಜ್ಜಿ ಬಲ್ಲನು ಪತ್ತನಂಡ ಪ್ರೈಸ್ ಒಂಜಿ ఆయన ಮಿತ್ತು ಪೋಪನಕಲ್ ಬಲ್ಲನು ಕಟ್ ಮಾಡ್ಬೋಡು ಒಂಜಿ ಏರಂಡಲ ಕತ್ತೆ ರೀತಿ ನಕ್ಕು ಬಲ್ಲು ಕಟ್ ಮಾಡ್ಬೋಡು ಬಲ್ಲನು ಪತ್ತದ ಬಾರಜ್ಜಿ ಎಂಚಲಾಡು ಬಯ್ಯ 4:30 ಗಂಟೆಗೆ ಮಿತರ್ದು ತೆತ್ತು ನಾನು ಆತ್ನೆ ಮುಟ್ಟ ಸಮಯ ಉಂಡು ಪಾಟನ್ನ ಪದವಂಜಿ ಪಾಡಲೆ ಮಾತೆಲ್ಲ ಸೇರೊಂದು ಚಲಿಬುದ್ದು ನಲಿಪುಲೆ ಎಂತ ಕರ್ಮ ಮಾರ ಕೆಸರು ಗದ್ದೆಯಲ್ಲಿ ಫೋನ್ ನಿಂದು ಬಂದ್ ಮಾಡ ಪಾಟನ್ನ ಪದವಂಜಿ ಪಾಡಲೆ ಮಾತೆಲ್ಲ ಸೇರೊಂದು ಚಲಿಬುದ್ದು ನಲಿಪುಲೆ ಜಲಕ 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 ಕೆಸರು ಕಲೋಟು ಬಲಿಪು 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 ಗಂಡಾದ ಬರೀತಿ ಅದ್ಯ ಬಾಡಿ ಮಣ್ಣು ರಂಗಿ ರಂಗಿ ರಂಗು ಬಾರಿ ಗಾಜಿಪುಲ್ಲೆ ಈ ಕೆಸರು ಗದ್ದೆಯಲ್ಲಿ ಕ್ರೀಡಾಕೂಟ ಊರೆಲ್ಲ ನೋಡು ಮಗ ರಂಗಿನ ನೋಟ ಈ ಕೆಸರು ಗದ್ದೆಯಲ್ಲಿ ಕ್ರೀಡಾಕೂಟ ಊರೆಲ್ಲ ನೋಡು ಮಗ ರಂಗಿನ ನೋಟ ಈ ಕೆಸರು ಗದ್ದೆಯಲ್ಲಿ ಕ್ರೀಡಾಕೂಟ ಊರೆಲ್ಲ ನೋಡು ಮಗ ರಂಗಿನ ನೋಟ ಫುಲ್ ಕೆಸರು ಜೋಕುಲು ಜವನೆಲ್ಲ ಕಲಕಿ ಜೊತೆ ರಸ ನಲಿತು ಬಿಗಿನ ತುಕ ಕೆಸರು ಗೊಪ್ಪು ನನ್ನ ಜೋಕುಲು ಜವನೆಲ್ಲ ಕಲಕಿ ಜೊತೆ ರಸ ನಲಿತು ಬಿಗಿನ ತುಕ ಕೆಸರು ಗೊಪ್ಪು ನನ್ನ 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 ಒಮಗ ನಲಿತು ಇವಂತ ತಿಳಿತು ಒಮಗ ನಲಿತು ಬನ್ನಿ ತಿಳಿದು ಅಡ್ಡಲಾಗ ಪಾಡಿ ಒಮಗ ನಲಿತು ಇವಂತ ತಿಳಿತು ಒಮಗ ನಲಿತು ಬನ್ನಿ ತಿಳಿದು ಅಡ್ಡಲಾಗ ಪಾಡಿ ಚಕ್ಕನಕ ಚಕ್ಕನಕ ಸಪ್ಪುತುಳ ಚೂರು ಚಕ್ಕನಕ ಸಪ್ಪುತುಳ ಚೂರು ತುಳುವನದ ಮಣ್ಣು ಅದ್ರ ಪಡೆದ ಕಣ್ಣು ಮರತರಂಡ ಜಾಗನೆ ಉಂಟ ಪೊರ್ಲ ಮನಸ್ಸಿನ ಪದವಂಜಿ ಪಾಡಲೆ ಮಾತೆಲ್ಲ ಸೇರೊಂದು ಚಳಿಬುದು ನಲಿಪುಲೆ ಜಲಕ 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 ಕೆಸರೀತ ಕಲೋಟಿ ಬಲಿಪು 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 ಗಂಡಾದ ಬರೀತಿ ಅದ್ಯ ಬಾಡಿ ಮಣ್ಣು ರಂಗಿ ರಂಗಿ ರಂಗು ಬಾರಿ ಗಾಜಿಪುಲ್ಲೆ ಕೆಸರು ಗದ್ದೆgali ಕ್ರೀಡಾಕೂಟ ಊರೆಲ್ಲ ನೋಡು ಮಗ ರಂಗಿನ ನೋಟ ಈ ಕೆಸರು ಗದ್ದೆgali ಕ್ರೀಡಾಕೂಟ ಊರೆಲ್ಲ ನೋಡು ಮಗ ರಂಗಿನ ನೋಟ ಈ ಕೆಸರು ಗದ್ದೆgali
ಅಂಚ ಹಲೋ ಶಬಾಸ್ ಮುಡಚ್ಚಿ ಅಂಚ ದೂರ ಪಾಡ್ಲ ಸ್ಟೆಪ್ಪು ಅಂದ ಶಬಾಸ್ ಆಟಿದ್ವಿ Vale, Foniti, déjalo, vale. Vale, play. నాగేష్ సార్ చూడొచ్చు కంగకు పోందులేరు నాగేష్ చూడు చూడు పోయిన ವರ್ಷಲ ದಿವಕರ್ ಅಂಚನೆ ಕಂಗಗೆ ನಾಗೇಶ್ವರ ಮುಟ್ಟ ತೆರು 4,800 ರೂಪಾಯಿ ಹಾಕಿಂಡು ಅಲೆ ಪೊರ್ಲು ತುಲೆ ಕಂಗಗೆ ಮುಟ್ಟಾಡ್ದೆ ಕಾರಣ ಬಿಡಪ್ಪನ ಪೊರ್ಲು ಅಡೆ ಮಿತ್ತು ಪೋದು ಪರ್ನದ ಕಾಯಿಲನ್ನು ಗಿದು ಪೋಡು ಪರ್ನದ ಕಾಯಿಲು ಗಿತ್ತದು ತಿರ್ತು ಕೊರ್ದಾದಕ್ಕ ಬೊಕ್ಕ ಕರದರ್ ಪೋಡು ನಾಗೇಶ್ವರ ಪರ್ನದ ಕಾಯಿಲನ್ನು ಗಿದು ಪೋಡು ಅಂಚಂಡ ಮಾತ್ರ ಪ್ರೈಸ್ ಹಗ್ಗ ಜಗ್ಗ ಆಟ ಬೊಕ್ಕ ಕಬಡ್ಡಿ 2 ವಿಭಾಗ ನಡಪರಂಡು ಕಬಡ್ಡಿದ ತಂಡದ ಪುದರ್ ಕೊಡ್ತಿನಾಗಲು ಆಯ್ನಾತು ಬೇಗ ದೌಡದು ಕೆಲವಿಲ್ಲ
ಬಾರಿ ಲಾಯಕದ ಒಂಜಿ ಡ್ಯಾನ್ಸ್ ಕುಲ್ದಿನಕಲು ಮಾತಾಡ್ಲ ಒಂಜಿ ಉಮೇಶೇರ್ನ ಮಗನ ಜೋರಾಯಿನ ಒಂಜಿ ಕೈ ತಾಟಿಕೋಡು ಏರಕಿಂದ ಬಂಡ SP ಬ್ಯಾಂಡ್ ಸೆಟ್ ದಕ್ಲೆಗೆ ಎಡಪ್ಪದ ಬಾರಿ ಪೊರ್ಲ ಕಂಠದ ಒಂಜಿ ಬ್ಯಾಂಡ್ ಸೆಟ್ ಆ ಟ್ರಂಪೆಟದ ಸ್ವರ ಕೇನ್ನಂಚಿನ ಕೆಬಿಕ್ ಬಾರಿ ಪೊರ್ಲು ಇಂಪಾದ ಕೇನೊಂದುಂಡು ನಮ್ಮನೆ ಕಾರ್ಯಕ್ರಮದ ಲಕ್ಕ ಅಕುಲ್ಲ ಪಾಲ್ದೆ ತಂದು ಈ ಕಾರ್ಯಕ್ರಮ ಪಾಲ್ದೆ ತಂದು ಹಾಕ್ಲಿಕ್ಕೆ ಧನ್ಯವಾದ ಕೊಡೋದಿಲ್ಲ ಆ ಬಾಲೆ ಗೊಂಜಿಲ್ಲಿ ನಮ್ ಕೊರ್ಲೆ ಯಕಾಡು ಶುರು ಮಲ್ತಾರ ಮೇಲೆ ಬಲೆ ಬಲೆ ಮಗ ಬಲೆ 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 ಬಾರಿ ಶೋಕದ ನಲಿಕ್ಯಾರನ ಯಪ್ಪ ಸುರುಟು ಮಾತ್ರ ಕಡೆ ಮುಟ್ಟಲ್ಲ 6 ಮಾಸ ಹತ್ತಿನಲ್ಪ ಪಕ್ಕ ಪೂರ ಪೋತೆ ಐಕೆ ತಕ್ಕ SP ಬ್ಯಾಂಡ್ ಸೆಟ್ ತಕ್ಕ ಬಾರಿ ಪುರ್ಲದ ಬ್ಯಾಂಡ್ ಇಲ್ಲ ಹತ್ತಂಡು ಐಕೆ ತಕ್ಕ ಪೆದ್ದ ಪೆದ್ದ ಪದೋಲ್ಲ ಪಾಡಿಯರಿ 4 ವರ್ಷದ ಕೆಸರೊಂದಿಂತ ವಾಲಿಬಾಲ್ ಪಂದ್ಯಾಟೋಡು ಪದ್ರಾಡು ತಂಡಲು ಪಾಲ್ದೆ ತಂದ ಐಟು ಸುರುತ್ತ ಸೆಮಿಫೈನಲ್ ಹಂತಗೂ ತೆರಗಡೆ ಹತ್ತಿನಕಲು ಜೈತುಲ್ಲಾಡು ಎ ಬೊಕ್ಕ ಜೈತುಲ್ಲಾಡು ಬಿ ರೆಡ್ ತಂಡದ ಕುಲ್ಲ ಆಯ್ನತ ಬೇಗ ಸೆಮಿಫೈನಲ್ ಪಂದ್ಯಾಟಗೂ ಸಜ್ಜ ಹೊಡೆದಕ್ಕೆ ಏನೋದಿಲ್ಲ ನನ್ನ ಪಂಡ ಮೂಜಿ ಮ್ಯಾಚ್ ಉಂಟಾ ಮೂಜಿ ಮ್ಯಾಚ್ ರೆಡ್ ಸೆಮಿ ಫೈನಲ್ ಸೆಮಿಫೈನಲ್ ಫೈನಲ್ ಸೆಮಿ ಇತ್ತ ಸೆಮಿ ಸೆಕೆಂಡ್ ಸೆಮಿಫೈನಲ್ ಏರೇ ಪುರ ಸೆಕೆಂಡ್ ಸೆಮಿ ಉಂಟಾ ರೆಡ್ ಸೆಮಿ ಉಂಟು ಒಂಜಿ ಆಯ್ತಾ ರೆಡ್ ಸೆಮಿ ಆಡು ಮಾಸ್ಟರ್ ಸೆಮಿ ಆಡು ಜೈತುಲ್ಲಾಡು ಏಲ ರೆಡ್ ಉಂಟಾ ಡಿಯಾ ಬೊಕ್ಕ ಬಂಟಸಾನ ಓಕೆ ಜೈತುಲ್ಲಾಡು ಎ ಬೊಕ್ಕ ಬಿಗ್ ಸುರುತ್ತ ಸೆಮಿಫೈನಲ್ ಜೈತುಲ್ಲಾಡು ಡಿಕ್ಲ ಬಂಟಸಾನಗ್ಲ ದ್ವಿತೀಯ ಸೆಮಿಫೈನಲ್ ಐತ ಒಟ್ಟುಗು ಲಟ್ಟದ ಬಲತ್ವಜ ಪರಬಂಜಿನ ಬಲ್ಲು ವೈಪಿನ ಸ್ಪರ್ಧೆಗೆ ಗೌರವಡು ಸ್ವಾಗತ ಮಲ್ತೊಂದು ವಾಲಿಬಾಲ್ ಮುಗಿನ ಬೆಟ್ಟಿಗೆ ಕಬಡ್ಡಿ ಶುರುವಾಪನ ಅಂಜೋಕುಲ್ನ ಅರುಣ ಓ ಬಲ್ಲಿಗೆ ಮೂಲೆ ಪಾಡೋಡು ಐತ ನಡುಟಿ ತೆಂಜಿ ಆಂಜೋಕುಲ ಕಬಡ್ಡಿ ಮ್ಯಾಚ್ ಇಲ್ಲ ಅಂದೆ ಒಂಜಿ ಮೇಟ್ ಕಬಡ್ಡಿ ಶುರು ಮಲ್ಪಗ ಬೊಕ್ಕೊಂಜಿ ಮೇಟ್ ಬಲ್ಲದ ಶುರು ಮಲ್ಪಗ ಅಂದ್ ಒಂಜಿ ಮೇಟ್ ಬಲ್ಲು ಬೊಕ್ಕೊಂಜಿ ಕಬಡ್ಡಿ ಅಗುಲು ಏರೇ ರೈಟ್ ಕಬಡ್ಡಿ ಇಡ್ತೀರಾಕ ಬಲ್ಲು ಬಾರಡೆ ಪಂಜವುಲ್ಲ ಬಲ್ಲು ಅವು ಅಂಚಲ ಸರಿ ಸರಿ ಆವತ್ತೆ ಐನಾತಿ ಬೇಗ 4:30 ಗಂಟೆ ಮುಗ್ಯೋಡು ಎಂಗ್ ಎಕ್ಸಾಮ್ ಉಂಡು ಅದೆಲ್ಲ ಎಕ್ಸಾಮ್ ಉಡ್ದಲ್ಲಿ ಎಂಗ್ 4:30 ಗಂಟೆ ಟೌನ್ ಹಾಲ್ ಪ್ರೋಗ್ರಾಮ್ ಉಂಡು ಜೋಕುಲೆಗೆ ಎಕ್ಸಾಮ್ ಉಂಡು ಎಂಗ್ ಅಂದ್ ಕಂಗದಗಳು ಹೋದ್ದು ಪಡ ಅಗು ಇತ್ತದ ಪೇರ ಆಂಡ್ ಕಬಡ್ಡಿ ಗೊಬ್ಬರ ಬೈದಿನ ಅಂಜೋಕುಲೆ ಗೌರವಡು ಸ್ವಾಗತ ಮಲ್ತದನ್ನ ಕಬಡ್ಡಿಗೆ ಪುದರ್ ಕೊಡ್ತೇರಾ ಅರುಣ ಅವು ಕೊಡ್ತೇರಿಗೆ ಆಗಲೇ ಪಿಕ್ಚರ್ ಮಲ್ಪಿ ನಮ್ಮತ್ತೆ ಬಲ್ಲ ಕಬಡ್ಡಿ ಆವೋಡನ್ನ ಕರ ತಿರ್ತು ಬತ್ತದ ಆಫುಲ್ ದಯ ಗೊತ್ತುಂಡ ತೇಜಸ್ ಕಬಡ್ಡಿದಲ್ಲಿ ಎತ್ತು ಬಂದ್ಬಿನಿ ಆಲ್ವಾಸ್ತ ಬಾರಿ ಮಲ್ಲ ಪ್ಲೇಯರ್ ನಮ್ಮೊಟ್ಟು ಗುಲ್ಲೇರ್ ಬೊಲ್ಲೊಂಜಿ ಎಡ್ಡೆ ಜೋಕುಲ್ ಕಬಡ್ಡಿ ಇತ್ತೇರ್ನಂಡ ಪೆಜಂ ಪಾಡ್ ಊರದ ಜೋಕುಲೊಂಜಿ ಆಲ್ವಾಸರು ಗೊಬ್ಬನ ಕೀರ್ತಿ ನಮ್ಮ ಊರು ತಿಕ್ಕಡ್ ಆಲ್ವಾಸ್ ಒಂಜಿ ಪ್ಲೇಯರ್ ಉಲ್ಲೇರ್ ಅಂಚ ದುಮ್ಮದ ಆಲ್ವಾಸ್ ಗೊಬ್ಬರೇ ವಾಲಿಬಾಲ್ ಮನಿಸೆ ಮಾಸೆ ಹಲೋ ಮಾಸೆ ಜೋಕುಲ್ ಪೊರ್ಲು ಉಂಡ ಪೊರ್ಲು ಜೋಕುಲ್ ಹತ್ತಿಯ ಎನ್ನ ಜಲ್ಮೋಡಿ ಅನ್ನ ಜಾಸ್ತಿ ಗಟ್ಟಿ ಉಂಡಿನ ಪಂಡಿನಿ ಅದೇ ಬಾತು ಗುಚ್ಚಿ ಹತ್ತಿನ ಅದೇ ಗಂಜಿ ಚಟ್ನಿಲ ಗಂಜಿಲ ಉಂಡಾತ ಯಾಪಲ ತಿಕ್ಕುಜಿ ಇಲ್ಲಡೆ ಗಂಜಿ ಮಲ್ಪೆರ ಪಂಡ ಮೂಲಕ ಇಂದ ಆಪಿನಿ ಅರ್ತಿಕಾಯ್ದ ಚಟ್ನಿ ಮಲ್ಪ ರಚ್ಚದ ಚಟ್ನಿ ಮಲ್ಪ ಕೂಂಜಿದ ಚಟ್ನಿ ಮಲ್ಪ ಪಕ್ಕ ಒಂದು ಕುಕ್ಕು ನೀರು ಪಾಡ್ದು ನೋಡ ಅವು ಮಲ್ಪ ಅವು ಚಟ್ನಿ ಮಲ್ಪ ಅಂಡ್ ಉರ್ಪೆಲ್ಲ ಇರತ್ತ ಗಂಜಿ ತಿಕ್ಕಿ ನೀನಿ ಕಟ್ಟಿ ಬಂಡ ಗಟ್ಟಿ ಉಂಡಿನಿ ಪಲ್ಲೆ ಜೋಕುಲು ಪೂರ ಒಟ್ಟುಗುಲ್ಲ ಜೋಕುಲ ಗಂಜಿ ನಲಿಪುಣ ಬಂತ ಎಂಚ ಬಣ್ಣಗ ಮಸ್ತ್ ಕೆಸರು ಮಲ್ತಿನ ಜೋಕುಲೆಗೆ ಒಂದು ವಿಶೇಷ ಬಹುಮಾನ ಉಂಟು ಬುರ್ಚಿ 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 ಅದು ಗೊತ್ತುಂಡ ಯಾನು ಯಕಡೆ ಪನ್ಪಿನ ಎಲ್ಲ ಎಕ್ಸಾಮ್ ಉಂಟಿಯಾ ಬುರ್ಚಿ ಮಗ ಎಕ್ಸಾಮ್ ಎಲ್ಲ ಗತ್ತ ಎಲ್ಲ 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 ಮೀಂದಾನ ಯಾನ್ ಯಕಡೆ ಪನ್ಪಿನ ಮಸ್ತ್ ಕೆಸರಡು ಮುರ್ಕಿನ ಇನ್ನಮ್ ಕೊರ್ಕ ಬಂದೆ ಪಂಡ ನಮ್ಮ ಒಂಜಿ ಎಚ್ಚರಿಕೆ ಉಪ್ಪುಗ ಅಂದಾತೆ ಜೋಕುಲೆಗೆ ಎಕ್ಸಾಮ್ ಮಂಡೆ ಬೇಕು ಬೇಡ ನಾ ಎಲ್ಲ ಮಿನಿ ಪರೀಕ್ಷೆ ಹತ್ತು ನನ್ನ ಜೋಕುಲು ಈತ ಸ್ವಲ್ಪ ರಾಶಿ ಬುಡ್ದುವ ಒಂದು ಗ್ಯಾರಂಟಿ ಪಾಸ್ ಆಪಿನ ಪೂರ ಪಾಸ್ ಆಪಿನ ಜೋಕುಲು ಮಾತ್ರ ಒಪ್ಪುಣುತ್ತೆ ಪಾಸ್ ಆಯ್ತಿಲ್ಲ ಒರಿ ಬಂದ್ಪೆ ಪಾಸ್ ಆಯ್ತು ಫೇಲ್ ನಿಗಂಟಪ್ಪ ಬರ್ಪಿ ವರ್ಷ ತೂಕ ಬಂದಲ್ಲಿ ಅಂದ ಏರಿ ಜೋಕುಲೆ ಅಲೆ ಮಾಚೆ ಜೋಕುಲೆ ಗತ್ತಿಗೆ ಜೋಕುಲ ಅಪ್ಪೆಲ್ಲಿಗೆ ಏತು ಪರಕೆ ಬಂದ ನಕಲಿಗೆ ಗೊತ್ತಿತ್ತೆ ಅಂದ ಅರುಣದ ಕಬಡ್ಡಿಗೆ 4 ಟೀಮ್ ಮೈದಾನಿಗೆ ಬರಲಿ ಕಬಡ್ಡಿಗ ತೀರ್ಪುಗಾರ ಕಬಡ್ಡಿಗೆ ಒಂದು ತೀರ್ಪುಗಾರರು ಕಟ್ಟಿದಾಗ ಓಡು
ತೀರ್ಪುಗಾರರು ಏರ್ಲ ಜನ ಆಲೋಸ್ತ ತೀರ್ಪುಗಾರಲ್ಲ ಆಲೋಸ್ತ ಕಬಡ್ಡಿ ಪ್ಲೇಯರ್ ತೀರ್ಪುಗಾರ ನಂಗೆ ಮಾಡುದಂತೂ ಒಂಜಿ ಹುಡುಗಿ ಬತ್ತೆ ಕಂಬುಲದ ಪದ ಪಂತಿನಾರು ಮೈಮ್ ರಾಮದಾಸ್ ಬಂಡೇರೆ ಯಾನ ಇದ ಪದ ಬರೆತ್ತಿನಾರು ಎಂದು ಕೇಳ್ಪೈ ಐರ್ದು ಬಕ್ಕ ಅರತ್ತು ಬಂಡೇನೆ ಐರ್ದು ಕೊಂತ ಪುರ್ತಕ ಕೂಡ ಬತ್ತೇರೆ ಮಣಿಕಾಂತ್ ಕದ್ರಿ ಬಂಡೇರೆ ಮಣಿಕಾಂತ್ ಕದ್ರಿ ಆಗಿ ಮ್ಯೂಸಿಕ್ ಡೈರೆಕ್ಟರ್ ಆರತ್ ಮಗ ಬಂಡೇನೆ ಲಿರಿಕ್ಸ್ ಪಿರಪೋತಿರೆ ಲಿರಿಕ್ಸ್ ಇಸ್ಟ್ ಇಯರ್ ಎಂದು ಬೋಡುತ್ತಾರೆ ಸಾಹಿತ್ಯ ಬರೆತ್ತಿನಾರು ಎಂದು ಏನ ನಡುಟು ಎನ್ನೊಂದು ಪ್ರಶ್ನೆ ಅದೇ ಪಿಲಿಗೊಬ್ಬುಗ ಸಂಕರ ಮಲಕ ಬಾಡ್ಗ ಪೆಲೆತರ್ತ ಪಿಲಿ ಮಲ್ತಿ ಪಿಲಿ ಮಲ್ಪುಗ ಹೊಟ್ಟೆ ಕರ ಮಲ್ತದ ಪಿಲಿ ಮಲ್ಪುಗ ಅಂದೊಂಜಿ ಪದ್ಯ ಉಂಟು ಅಂದೆ ಬೋಂಟದ ಐತ ರಿಲೀಕ್ಸ್ ಏರ್ ಬರೀತೀನಿ ಅವು ಗೊತ್ತುಜ್ಜಿ ಹೆಂಗ್ ಗೊತ್ತುಜ್ಜವ ಏರಂದು ಗೊತ್ತುಜ್ಜಿ ಏರಂದು ಗೊತ್ತು ಜವು ಬನ್ಲಿ ಏರೇರ್ನಗೆ ನೋಡ್ಚಿ ಗೊತ್ತುತ್ತನೆ ಬಂತೆ ಈರ್ ಬಂದ್ರೆ ಬಲ್ಲಿ ಅದಾ ಅಲ್ಲೇ ಕರದ ಅರಿಂಡು ಪರ್ದ ಕಾಯಿ ಸುರುದಪ್ಪೋಡಿಗೆ ಪರ್ದ ಕಾಯಿ ಸುರುದಪ್ಪೋಡಿಗೆ ಜಾಬ್ ಜಾಬ್ ಪರ್ನೆಯಲ್ಲಿ ಬರ್ತದ ಕರಣ ಇಂಚ ತರ್ಪುನು ಅತ್ತತ್ತು ಪರ್ದ ಕಾಯಿ ಜೊತೆ ಕರದರ್ಪೋಡಿಗೆ ಸಂಘಟಕರು ಬಂತೀರು ಸುರು ಪರ್ದ ಕಾಯಿ ದಪ್ಪೋಡಿಗೆ ಧರ್ಮೋಗ ಕರದಾರ್ತಿ ಇನ್ನೊಂದು ದಿಕ್ಕಂದಿಲ್ಲಕ ವೈಕ್ ಬನ್ನಿ ಇತ್ತೆತ್ತಲ ಬೊಕ್ಕ ಮತ್ತೆ ಅವೊಂಜಿ ಪ್ರಶ್ನೆ ಓ ಬಲ್ಲೆ ಪಿಲಿಗೊಬ್ಬುಗ ಸಂಕರ ಮಲಕ ಬಾಡ್ಗ ಪೆಲೆತರ್ತ ಕಿರೀಟ ಮಲ್ತು ಪಿಲಿ ನಲ್ಪುಗ ಬಕ್ಕ ಡಬ್ಬೆ ಕೊಟ್ಟು ಪನ್ನೆ ಅವು ಏರು ಲಿರಿಕ್ಸ್ ಬರೀತಿ ಗೊತ್ತು ಜಿಂಕೆ ಈರ್ ಪನ್ಲೆ ವಿಶೇಷ ಬಹುಮಾನ ಅದೇ ಅದು ವಿಶೇಷ ಬಹುಮಾನ ಅಲ್ಲೇ ತಿರ ಸೇರಿದ ಉತ್ತರ ಬೈದೆ ಗೆಮ್ಮೆ ಸಪೂರದೈ ಮೇಲೆ ಬಾರಿ ಪಿಲ್ತೇಸದೈ ಓ ಅರುಣ ಓ 11 ತಾರೀಕಿಗೆ ವೇದಾಸ್ ಕಾಮಾತೆರ ಮುಂದಾಳತ್ತೋಡು ನಮ್ಮ ಒಂಜಿ ಎಂಜಿನೊಂದು ಪನೊಲಿ ಪಂಡು ಒಂಜಿ ಬಿಜೆಪಿ ದಂದೆ ಪನೊಲಿ ಅಕ್ಕಲ ಒಂಜಿ ಪಿಲ್ಲಿ ಪರ್ಪ ನಡಪೆರಂಡು 11 ತಾರೀಕಿಗೆ ನೇರು ಮೈದಾಂಡು ಐದು ಒಕ್ಕೈತ ಮನದಾನಿ ಪಿಲ್ಲಿ ನಲ್ಲಿಕ್ಕೇನು ಒಂಜಿ ಹೊಸ ಆಯಾಮ ಕೊರ್ನ ಚಿತ್ರ ಮಿಥುನ್ ರೈ ಮೇರ್ನ 17 ತಾರೀಕಿಗೆ ಎಂದೆಟ್ಟು ವೈಟ್ ಮಂಗಳ ಸ್ಟೇಡಿಯಂ ಮಂಗಳ ಸ್ಟೇಡಿಯಂ ನಡಪೆರಂಡು ಮಾತೆರ್ಲ ಬರೋಡು ಬಂದಿಗೆ ವಿನಂತಿ ಬರ್ತಂದಲ್ಲ ಸುರುತ್ತ ಸೆಮಿಫೈನಲ್ ಕಬಡ್ಡಿಗೆ 4 ಟೀಮ್ ತಗೊಂಡು ಬರೋಡಿಗೆ ಫಿಕ್ಸರ್ ಮಲ್ಪಲೆ ಸುರುತ್ತ ಆಜಿ ಟೀಮ್ ಆಜಿ ಎಡಪಾಡಿಗೆ ಫೈನಲ್ ಜೈತುಲ್ನಾಡು ಎ ಜೈತುಲ್ನಾಡು ಬಿ ಅರುಣ ಓ ಕಬಡ್ಡಿಗೆ ಎನ್ಮ ಟೀಮ್ ಆಣಿಗೆ ಏತುಲಾಡ 5 ನಿಮಿಷದ ಹಾಕೇರಿದ 5 ನಿಮಿಷ ಮಾಸ್ಟರ್ ಸುರುಕ್ ಎಡಮ ಬಂತೀರ ಅದು ಮತ್ತೆ ಎತ್ತಲು ಎನ್ಮ ಟೀಮ್ ಅಂದ್ರೆ 7 ಮ್ಯಾಚ್ ಹಲೋ ಕಬಡ್ಡಿ ಕೋರ್ಟ್ ಹೊಡೆದು ಬಿದೆ ಬರಡು ಕಬಡ್ಡಿ ಕೋರ್ಟ್ ಕಬಡ್ಡಿ ಕೋರ್ಟ್ ಹೊಡೆದು ಬಿದೆ ಬರಡು ಗೊಬ್ಬನ ಹಾಕ್ಲೆ ಕಬಡ್ಡಿ ಗೊಬ್ಬನ ಹಾಕ್ಲೆ ನಿಖಲ್ ಪಿದಾರ್ದು ಗೊಬ್ಬಲೇವು ನಿಖಲ್ ಸಾಲೆ ಬೋಬಿ ನಕಲು ಹತ್ತತ ಬಲೆ ನಿಖಲೆ ಕೊಂಚ ಪಾತ ಬಾರ್ಗ ಮೊಗಲೆ ಕಣ್ಣಲ್ಲ ತೂವಾಡಿ ಕೆಸರು ಮಲ್ಪಾಡಿ ಇಚ್ಚ ಅದೇ ಬಲೆ ಹೈಸ್ಕೂಲ್ ಬಿಟ್ಟಾನೆ ಎಕ್ಸಾಮ್ ಎಲ್ಲ ಪ್ರೈಮರಿ ಅಂಡ್ ಹೈಸ್ಕೂಲ್ ಅಲ್ಲೇ ಹೈಸ್ಕೂಲ್ ಹಿಡಿದು ಸಾಲೆ ಬುಡ್ತಿನಕಲು ಶಾಲೆ ಬುಡ್ತಿನಕುಲ ಹೈಸ್ಕೂಲ್ ಬೊಕ್ಕ ಹೌದೇ ಬೊಕ್ಕ ಬೇಲೆ ಬಿನಕುಲು ಅಕಲೆ ವಿಶೇಷ ಕೆಸರು ಎಸ್ ಪಿ ದಕುಲ್ ರೇಟ್ ತಯಾರಾಗ್ತೇವೆ ಅಲ್ಲ ಗೊತ್ತದು ನಲ್ಬಿಳೆ ಬೋಲೆ ಶೋಧನ ಧೀರಜ್ ಶೋಧನ್ ಶೆಟ್ಟಿ ಬಲ್ಲೆ ಬಲ್ಲೆ ಶೋಧನ್ ಶೆಟ್ಟಿ ಅತ್ಯಪಾಡಿ ಆದಿನಾಥೇಶ್ವರ ಭಜನೆ ಮಂಡಳಿ ಜೈತುಲ್ನಾಡ್ದ ಸ್ಥಾಪಕ ಅಧ್ಯಕ್ಷ ರಾಜೇಶ್ ಅತ್ಯಪಾಡಿ ವಾಲಿಬಾಲ್ ಕಲತಲೈ ಅವರು ಒಂದಿತ್ತ ಸೆಮಿಗೆ ಬೈದಿನ 2 ಟೀಮುನು ಒಂಜಿ ಪುದರ್ ಪನ್ಲೆ 4 ಟೀಮುಲ ಪುದರ್ ಪನ್ಲೆ ಜೈತುಲ್ನಾಡು ಎ ಬಿ ಸಿ ಹತ್ತತ್ತು ಸೆಮಿಫೈನಲ್ ಜೈತುಲ್ನಾಡು ಎ ಬಕ್ಕ ಬಿ ಆತ ಬಿ ಬಕ್ಕ ಸೆಕೆಂಡ್ ಒನ್ ಡಿ ಜೈತುಲ್ನಾಡು ಡಿ AFC ಬಂಟಸಾನ 4 ಕೋಟಿ ತಗೊಳ್ಳ ಬಲೆ ಅಣ್ಣ ಮೂಜಿ ಮ್ಯಾಚ್ ಉಂಟು ಸರಿ ಬಲೆ ಅಣ್ಣ ಅವು ಪಕ್ಕಾವಡು ಪುರ್ತಾವಡು ಕಬಡ್ಡಿದ ಫಿಕ್ಸರ್ ಮಲ್ಪಳೆ ಕಬಡ್ಡಿದ ಫಿಕ್ಸರ್ ಮಲ್ಪಳೆ ಕಬಡ್ಡಿದ ಫಿಕ್ಸರ್ ಮಲ್ಪಳೆ ಅಲ್ಲೇ ಕಂಗಗೆ ಬಿದಾರಿಯರ್ ಅಣ್ಣ ಮರ್ಯಾದೆ ಬಂಡ ಕೊಟ್ಟುಡು ಕರ್ತು ಪುಡ ಇರ್ತು ಮುನತ್ತೆ ಪೋಡುತ್ತೆ ಮಾಸ್ಟರ್ ಓ
ನಮ್ಮ ಎಕಡೆ ಜೋಕುಲಿಗೆ ನಲಿಪರೆ ಪಂತ ಬಂಡ ಅಂದೆ ಇತ್ತೆ ಜೋಕುಲ್ನ ಅಪ್ಪೆಲ್ಲ ನಲಿಪರು ಜೋಕುಲ್ ಪುಟ್ಟುಡು ತಾಟಿ ಒಟ್ಟುಡು ಅವು ಈರೆ ಪನ್ನುಡುತ್ತೆ ಬಲೆ ಅಪ್ಪೆಲ್ಲ ಗೊಂಜಿ ಕೆಸರು ನಲಿಪು ನಂಚಿನ ಮುಕ್ತ ಅವಕಾಶ ಉಂಡು ಎಲ್ಲದ ದಿನ ತಿಕ್ಕಂದು ಅತ್ತು ಮಕ್ಕಳು ಎಲ್ಲ ಬ್ಯಾಂಡ್ ತಗಲು ತಿಕ್ಕುವರ ಎಲ್ಲ ಬ್ಯಾಂಡ್ ತಗಲು ಕೆಸರದ ಮ್ಯಾಚ್ ಬ್ಯಾಂಡ್ ತಗಲು ತಿಕ್ಕು ಜರತ್ತೆ ಎಲ್ಲ ಬಲೆ ಅಲ್ಲ ಎತ್ತಿನ ಬರ್ಪೇರಿಗೆ ಯಾಕಲ್ ಫ್ರೀ ವಿಲ್ಲರ್ಗೆಲ್ಲ ಅರುಣ ಬ್ಯಾಂಡ್ ತಗಲು ಫ್ರೀ ವಿಲ್ಲರ್ಗೆಲ್ಲ ಬರ್ಪೇ ಎತ್ತರಡೆ ಬರ್ಪೇರಿಗೆ ಅಕುಲು ಬರುವೇರೆ ನಂಗೆ ಸಾಂಗ್ ಅವ್ರಿಗೆ ಸಾಂಗ್ ಅವ್ರಿಗೆ ಪಿಲ್ಲಿನಲ್ಲಿ ಕೇದ ಓ ಪದ್ಯ ಸಿಂಗಾರ ಸಿರಿಯನ ತಾಸದ ಬಿಟ್ಟು ಗುಪ್ಪ ಒಂದು ಆಗಲ್ಲ ಸೆಲೆಕ್ಷನ್ ಅಣ್ಣ ಓ ಸಿಂಗಾರ ಸಿರಿಯೆ ಐಕ್ಯಂಚ ನಲಿಪಿನಿ ಸ್ಲೋ ಪದ್ಯ ತಾಸದ ಬಿಟ್ಟು ಗುಪ್ಪ ತಾಸದ ಬಿಟ್ಟು ತಾಸದ ಬೆಟ್ಟಗ ಹೊರ ಉರ್ತಿರವು ಕುಡಾರ ಬಲೆ ಬಾಚನೆ ಬಲೆ ಮಾಸ್ಟರ್ ಅರುಣ ಎಕ್ಸಾಮ್ ಒಂಜಿ ಪೊಣ್ಣು ಕಾರ್ ದೆರ್ಪು ನೆಟ್ಟು ಬಾಚುನ ಪಿಂಕನ್ಗೆ ಹೋದು ಡಬಲ್ ಮಾಸ್ಟರ್ ಎಕ್ಸಾಮ್ ಏರೆಗೆ ಎಕ್ಸಾಮ್ ಏರೆಗೆ ಏರೆಗೆ ಎಕ್ಸಾಮ್ ಎಕ್ಸಾಮ್ ಮಾಸ್ಟರ್ಲೆ ಮಾತ್ರ ಅಪ್ಪೆಲ್ಲೆ ಅಮ್ಮೇರೆಗೆ ಅಪ್ಪೆಲ್ಲೆ ಒಂದು ಅಪ್ಪೆಲ್ಲ ಏತು ಪರಕೆ ಬಣ್ಣ ದೇವರವರಿಗೆ ಗೊತ್ತ ಇತ್ತ ಬಾಚನ ಅಪ್ಪೆಲ್ಲು ವಾದೈರಡುಲ್ಲಿರ್ ಗೊತ್ತುಂಡರುಣ ಆದಿನಾಥೇಶ್ವರನ ದೈರಡುಲ್ಲಿರ ಆದಿನಾಥೇಶ್ವರ ನಮ್ಮ ಒಟ್ಟಿ ಉಲ್ಲೆರಂದಾಂಡ ಜೋಕಿಲಗೆಲ್ಲ ಪರೀಕ್ಷೆ ಸುಲಭ ಬರೋಡು ಅದ್ರ ಎಕ್ಸಾಮ್ ಪಾಸ್ ಆಗೋದು ಮಾಸ್ಟರ್ ಓ ರಿಕ್ವೆಸ್ಟ್ ಓ ಅಪ್ಪು ರಾಸ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಐತ ಪದ್ಯ ಬೋರ್ಡ್ಗೆ ಹೋಯ್ತಾ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಲೈಟ್ಸ್ ಪದ್ಯ ಸುಮಾರು ಉಂಡತ್ತ ಹೂ ಪದ್ಯ ನೋಡತ್ತ ಏರೆಗೆ ಮದುವೆ ಏರೆ ಮದುವೆ ಮದುವೆ ಏರೆಗೆ ಅಣ್ಣ ಏರೆಗೆ ಮದುವೆ ರಾಜ್ ಸೌಂಡ್ ಅಂಡ್ ಲೈಟ್ಸ್ ಇಡು ಆಲೇಲೆ ಏರೆಗೆ ಮದುವೆ ಐಕ್ ನಲ್ಪರ ಅವೇ ಬೋರ್ಡಿಗೆ ಜೋಗುಲಿಗೆ ಎಕ್ಸಾಮ್ ದ ಜೋಗುಲಿಗೆ ಅನ್ನಾಗ ಜೋಗುಲ್ ಬಾಡೊಂದಿಲ್ಲ ನಮ್ಮ ದಾದ ಕೂಡ ಜೋ ಐತೆ ನಾಡುಟ್ಟು ಏರೆ ಮದ್ವೆ ಬಾಚು ಮಾಮಗತ್ತು ಓ
ಸೆಮಿಫೈನಲ್ ಪಂದ್ಯಾಟ ವಾಲಿಬಾಲ್ ನಡೆದುಕೊಂಡು ಜೈತುನಾಡು ಓಬ ಕಬಿ ಸೆಮಿಫೈನಲ್ ಸೆಮಿಫೈನಲ್ ಎಂದಿನಗಳು ಫೈನಲ್ಗೆ ರತ್ನ ಸೆಮಿಫೈನಲ್ಗೆ ಆದಿನಾಥೇಶ್ವರ ಭಜನಾ ಮಂಡಲ ಜೈತುನಾಡು ಬೀಲ ರತ್ನ ಸೆಮಿಫೈನಲ್. ಮಾಸ್ಟರ್ ಓ ಮಾಸ್ಟರ್ ಪಲ್ಲೆ ವಾಲಿಬಾಲ್ದ ಸೆಮಿಫೈನಲ್ ಒಂದುಂಟು ಕಬಡ್ಡಿದ ದಾದನ ನಾವು ತೇಜಸ್ ಎಡ್ಮ ತಂಡದ ಪುದರ್ವ ಇದನ್ನು ಫಿಕ್ಸರ್ ಮಲ್ಪಿ ಫಿಕ್ಸರ್ ಮಲ್ಪಿ ಅಮುಲ್ ಬೇಬಿ ಕಟ್ಟಿ ಉಡುದು ಮಕ್ಕಳ ಪದಕ್ಕೆ ಇಂಕೊಂಚ ಅಡಿಗೆ ಕಣ್ಣಿಗೆ ಬೇರ್ನಿ ಅಂದ್ಯ ಪದ ತೊಟ್ಟಿಗೆ ಕಣ್ಣಿಗೆ ಬೇರ್ನಿ ಬಾರಿ ಶೋಕದ ಪದ ಅದೇ ಮುರನಿ ಬತ್ತಿನಂಚಿನ ಹೊಸ ಚಲನಚಿತ್ರ ಗಣೇಶ್ ಮೇರ್ನ ದಾದನ ಅಂದು ಹೆಂಗ್ ಗೊತ್ತು ಪಿಕ್ಚರ್ ದಿವಸ ಅಂದ್ರೆ ಜಿನ ಮಾಡ ಬೇದ ವಾಯಿಸ ಅನ್ನಲ್ಲ ಅನ್ನ ಮಾಡ ಪಿಕ್ಚರ್ ದಿವಸ ಹೆಜ್ಜಿ ಕೋರಿದ ಕಂಬುಲದ ಗಿಡ್ದೇರುದ ನಂಬರ್ 1 ಫಸ್ಟ್ ಪಿಲಿಬಾರ್ ರಾಬಿಟ್ ಮ್ಯಾಚ್ ನಾ ಪರ್ಕಂಡ ಮಾಸ್ಟರ್ ಆ ಒಂದು ಹುಡುಗಿ ಕೂಡ ನೀನಾಮ್ ಕೊಡ್ಪಾರಂದಲ್ಲಿ ಹುಡುಗಿ ಇರೋದೇ ದಿವಸ ಕೂಡ ಹೋಗ್ತಾರ ಸುರುತ್ತ ಸೆಮಿಫೈನಲ್ ಜೈತುನಾಡು ಏನಲ್ನಾಡು ನೆಕ್ಸ್ಟ್ ಸೆಮಿಫೈನಲ್ ಬಲೇನ ಬಲೆ ಜೈತಲ್ನಾಡು ಏನಬಿಯ ವಿನ್ನೈನೇರು ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅತ್ಯ ನನ್ನೊಂಜಿ ಸೆಮಿಯರಿಗೆ ಜೈತುನಾಡು ಡಿಯ AFC ಬಂಟಸಾನಲ ಜೈತುನಾಡು ಡಿ ಡಿ ABCD ಎಂದು ಪುದರ್ ಕೊಡ್ತೀರಾ ಇದು ಡಿ ಲ ಬಂಟಸಾನದಕ್ಕಲ್ಲ ಬಲೆ ಕಬಡ್ಡಿ ಫಿಕ್ಸರ್ ಮಲ್ಪು ತೇಜಸ್ ಅದು ಒಂಜಿ ಮಲ್ಪ ಸೆಮಿ ಆದ್ ಕಬಡ್ಡಿ ಶುರು ಮಲ್ಪಕನ ಪಕ್ಕ ಫೈನಲ್ ಮಲ್ಪಕನ ಓ
ದಾಡಿ ಬಟ್ಲೆ ಓ ತಂಗಿ ಮಿತ್ರಗಳು ಮೂವರ್ದ ಟೀಮೇ ಮೂವರ್ದ ಕುಲೆಗೆ ಆರ ಬುಧನಂಚ ನಾಗೇಶ್ ಅಂಡ್ ಟೀಮ್ ನಾಗೇಶ್ ಅನ್ ಬಲಗ ಅನ್ನ ಅದೇ ಯತೀಶ್ ಬಲಗ ಚದ್ದಿ ಬಂಡವು ಚದ್ದಿ ಈ ಆಟ ದಾದರ ಮನ್ಪಾರ ಆಟ ಮತ್ತು ಚಟ ಆಟ ಮತ್ತು ಚಟ ರಡ್ಲ ಅದೇ ನಿಜ ಅಂಚೆ ಬೋರ್ಡು ನಾನು 5 ಗಂಟೆ ಅವನೇನು ದೈತ ಕಾರದಾರಿ ಪುನಗ ಕಾಂಡ ಒಂದು 2:30 ಗಂಟೆ ಈ ಬಾಲೆಗೊಂಜಿ ಬಾರಿ ಕೋರಿಕೆದ ಪದ್ಯಂಡು ಅಣ್ಣ ಕೋರಿದ ಬಲ್ಬು ಕೋರಿದ ಮಧ್ಯ ಕೋರಿಕೆದ ಹಲೋ ಅರುಣ ಆಕಾಶವಾಣಿ ಅಡಿಕೆಯಿಂದ ಸಾಂಗ್ ಆಕಾಶವಾಣಿ ರೇಡಿಯೋ ಇತ್ತು ಹೋಗಿ ಅತ್ತೆ ಅರುಣ ಓ ಇತ್ತ ಮೊಗಲು ನಂಜಿ ನೆಲಿಪೋಡತ್ತ ಕಂಗಿದಾಗಲೇನು ಇಡಲಿ ಬಿಡದೆ ಕಂಗಿದಾಗಲು ಹೊರ ಪೂರ ಇಡಬೇಡ ಕಂಗಿದಾಗಲು ಕಂಗಿದಾಗಲು ರಾಜಣ್ಣನ ಸೌಂಡ್ಗೆ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನೈಪುಲೆ ಕರೆಂಟ್ ಜರ್ಮನಿ ಪ್ರೆಸೆಂಟ್ ಆಗ್ತಿರ ಕಲರ್ಫುಲ್ ಸೆಟ್ಟನ್ನು ಪವರ್ಫುಲ್ ಮಾಡ್ತಿರ ಕಂಗಾಲಾಯ ಬಾರಿ ಖುಷಿ ಕಾಮಿಗೆ ಪಾರ್ಟಿ ಮಾಡೋದು ಫುಲ್ ಸ್ಟಾರ್ಟಿಗೆ ನ್ಯೂಟ್ರಲ್ ಆಪಡೆ ಕೇಳಿ ತುಂಬೋದು ಮನೆಗೆ ಜಮನಿಯಕ್ಕೆ ಜೈ ಮನವಾಗಿ ಕಾಂಡೆ ನಿಲ್ಲದು ಪೋಯ್ ಸಂಡು ಲೈಟ್ ತುಳಿಯಾಗ ಪನುವಾರೆ ಸೈ ತಗಿಟದ ಕಾರಿ ಬಿಟ್ಟು ಕಾಣಿ ಕುಟ ಮಾಡ್ಬಿಟ್ಟೆ ಕಂಗುದಾಕಲು ಬೇಗ ಅದು ಮಾತಾಡ ನಲಿಪೋಡು ಡನ್ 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 ಮಾತಾಡಲ್ಲ ಅರುಣ ಅರುಣ ಓ ಓಲ್ಲ ರೀ ಮುಲ್ಲೆ ಪುಂಜೇನಗಲು ಓ ಅಲ್ಲ ಅಕ್ಕ ನಿಕುಲೆ ಒಂಚೂರು ಎದುರು ಇಡೆ ಬೆಲೆಗೆ ಪ್ಲೀಸ್ ಬಲ್ಲೆ ದಯಮಂತ ಬಲ್ಲೆ ಎಲ್ಲ ಒಂದು ದಿಕ್ಕುಚ್ಚಿ ನಂಗೆ ಬಲ್ಲೆ ಬೇಕಾ ಬಲ್ಲೆ ಇಡೆ ಬಲ್ಲೆ ಇಡೆಗೆ ಮಾತೆಯಾರು ಅರುಣ ಅಂದ್ ಮಾತೆಯಾರಣ ಪೂರಲೆಪ್ಪಲೆ ಒಲ ಮಾತೆಯಾರು ಬಲೆ ನಿಕಲ ಮಾತೆ ಮುಗಿದಿಜಿ ಬಲೆ ಪೂರಲೆಪ್ಪಲೆ ಬಲೆ ಮಾತೆಯಾರು ಮಾತಾಡ್ಲಿ ಎದುರು ಬಲ್ಲೆ
ಪ್ಲೀಸ್ ಬಲ್ಲೆ ಅರುಣ ಒಂಚೂರು ಕಬಡ್ಡಿದ ಹೆಣ್ಮ ಟೀಮ್ ದ ಕ್ಯಾಪ್ಟನ್ ಗಳು ವೇದಿಕೆ ನಡೆದರು ಫಿಕ್ಸರ್ ಮಲ್ಪು ಬರ್ತಾ ಏ ಸರ್ ದಿಲೆಪು ಓ ಅರುಣ ಇತ್ತ ದಾದ ಮಲ್ಪೋಡು ಬಂಡ ಈ ಜೋಕುಲ್ನ ನಡುಕು ಮೊಕ್ಕಲು ಬರಡುತ್ತೆ ಜೋಕುಲ್ ನಡುಕು ಬಲೆ ಮಾತಾಡಲ ಬಲೆ AFC ಬಂಟ ಸರ್ ಜವಾಬ್ದಾರಿದ ವಾಗಲ್ ಬರ್ಪೇರು ಇಡೆ ಬರ್ಪೇರು ಬಲೆ ಮಗ ಪ್ಲೀಸ್ ಬಲ್ಲೆ ಇಡೆ ಬಲೆ ಪನ್ಪೇನ್ ಏನ್ ಬಗ್ಗೆ ದಾದ ಮಲ್ಪೋಡು ಬನ್ಪೆ ಬಲೆ ಮಾತಾಡಲೇ ಕೆಪಿ ಕೊಂಡೆ ಮಲ್ತಿ ಕೇಳ್ನಿ ಓ ಅಪ್ಪೆ ಬಲೆ ಮಗ ನಮ್ಮ ಕನ್ನಡ ಪನ್ಪ ಮಾಸ್ಟರ್ ಕನ್ನಡ ಪನ್ಪ ಅಕ್ಕಲ ಮಾತೆ ರುಂದು ಅಂದೆ ಮೊಗಲ ಮಾತೆ ಮುಗಿದ ಜಾತ ನನ್ನಲ್ಲ ಮಾತೆ ಮಾತು ಪಾತು ಉಲೈ ಪೋಲೆ ಸೆಂಟರ್ ಪೋಲೆ ನಡುಕು ಜೋಕಲ್ ಸುತ್ತ ಉಂತಲೆ ಮಗ ಜೋಕಲ್ ಸುತ್ತ ಉಂತಲೆ ಒಂಜಿ ಅಮ್ಮ ಸರ್ ಮಲ್ಪೋತಿ ಈ ಬ್ಯಾಂಡ್ ದಾಖಲೆಗೆ ಉಂಡತ್ತ ಸುರುಟು ಒಂಜಿ ಪುಣ್ಕೆ ದರ್ಪೋಡು ಸುರುಟು ಅಮ್ಮ ಸರ ಬಂಡ ಅಮ್ಮ ಸರ್ ಅಂಡ ಕೆಲವರು ಪಿತೇರಿ ಆ ಬ್ಲೂ ಎಂಜಿನ ಒಂದು ಚೂಡಿದಾರ ಬಲೆ ಮಗ ಉಲೆ ಬಲೆ ಬ್ಲೂ ಚೂಡಿದಾರ ಉಲೆ ಬಲೆ ಅಲ್ಲಿ ನಿತ್ಯ ಬತ್ತಾರೆ ಗ್ರೇ ಕಲರ್ ಅರ್ಲ ಗ್ರೇ ಪಂಡ ಬೂದು ಕಲ್ಲರ ಈ ಬೆಲೆ ಮಗ ಎದುರು ಬೆಲೆ ಇಂದೇ ಇತ್ತೆ ಮಲ್ಪೋಡ ಏನ ಬೇಲೆದ ಅಂದು ಪಂಡ ಕಾಂಡೇರ್ ದಿಂಚಿ ನಿಕಲ್ನ ಮೋಹನ್ ನೆಂಕಲ್ ಬಾರಿ ದೂರ ಹೊಡುತ್ತ ಒಂದು ಕಾಲಿ ಮೂಲು ಮಾತ್ರ ತುಳುನಾಡ ವಾಡ್ತಡಲು ದೇಶ ವಿದೇಶಡು ಬೇತೆ ಜನ ಯೂಟ್ಯೂಬ್ ಹಿಡಿದು ಒಂಜಿ ಸ್ಪೆಷಲಿ ಪಂಡ ಒಂಜಿ ನೆನಪು ಮಲ್ಪಲೆ ಮೂಲು ತೂಪಿನ ಜನ ಕಡಿಮೆ ಅಂದಲ್ಲ ವಿದೇಶಡುಕುಲೊಂದು ತೂಪಿನ ಜನ ಜಾಸ್ತಿ ನೆನಪು ಮಲ್ಪಲೆ ವಿದೇಶ ಡ್ಯಾಪಂಡ ಯಾನಂಜಿ ಒಂದು 15 ವರ್ಷದಂಚಿ ಲೈವ್ ಡ್ಯಾಪಲ್ಲ ಕುಲ್ತಿ ನಡೆದವ್ರು ಎಂಕ್ಲಿಗೆ ಅತ್ಯಂತ ಹೆಚ್ಚು ಕಾಲ್ ಬರ್ಪಿನಿ ಅಬುದಾಬಿ ದುಬಾಯಿ ಅಮೇರಿಕಾ ಜರ್ಮನಿ ಇಂಚಪುರ ಅಂಚೆ ನಡೆದ ಅಕುಲ್ತು ಒಂದಿಲ್ಲೇರಿ ನಿಕಲ್ ಮೋನೆ ಅತ್ಯಂತ ಕ್ಲಿಯರ್ ಆದ ತುಳುನಾಡು ವಾರ್ತದ ಅಕುಲಿತ ಕ್ಲೋಸ್ ಅಪ್ ಮಲ್ಪೇರಿ ಇತ್ತೆ ನಿಕಲ್ನ ಬಾರಿ ಪೊರ್ಲದ ಪದ ಇತ್ತೆ ಬ್ಯಾಂಡ್ ರಾಜಣ್ಣ ಕಾಂಡ ದೂಸಿಯಲ್ ಮಾತ ಪಾರ್ದು ಬೈದೇರು ನಲಿಪೋಡು ಪೊರ್ಲು ನಲಿಪೋಡು ರೆಡಿ Yes. Wow. Yes. Yes. Fun. Whoa. Good. Very good. Super. Anna, when you stop. Anna, sound system. Ready. Anna, back out. కూడా సేరగడితే పోలా అయికో నలిపారండు ಕುರ್ಚಿನ ಮಾಡ್ತಾ
ಮಾಸ್ಟರ್ ಅರುಣಣ್ಣ ಒಂಜಿ ಕಬಡ್ಡಿದ ಫಿಕ್ಸ್ಚರ್ಸ್ ಮಾತ್ರ ಲೆತ್ತಮನ್ಪ ಸುರು ಟೀಮ್ ದ ಪುದರ್ ಲೆಪ್ಪೆ ಎಎಫ್ಸಿ ಬಂಟಸನ ಎಎಫ್ಸಿ ಬಂಟಸನ ಬಿ ಸಿಐಸಿ ಅಡ್ಡೆಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಹಂಟರ್ ಬಾಯ್ಸ್ ಪದವು ತುಲ್ನಾಡ ಫ್ರೆಂಡ್ಸ್ ತುಲ್ನಾಡ ಫ್ರೆಂಡ್ಸ್ ಬಿ ಇತ್ತ ಫಿಕ್ಸ್ಚರ್ಸ್ ಮಲ್ದ ಮ್ಯಾಚ್ ದ ಲೆಪ್ಪೆ ಸುರುತ್ತ ಮ್ಯಾಚ್ ಎಎಫ್ಸಿ ಬಂಟಸನ ಏಕಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸರಿ ನೆನಪುದಿಲ್ಲ ಎಎಫ್ಸಿ ಬಂಟಸನ ಎ ಬೊಕ್ಕ ಆದಿನಾಥೇಶ್ವರ ಎ ಸೆಕೆಂಡ್ ಮ್ಯಾಚ್ ತುಲ್ನಾಡು ಫ್ರೆಂಡ್ಸ್ ಬಿ ಬೊಕ್ಕ ಸಿಐಸಿ ಅಡ್ಡೆಪಾಡಿ ಐದು ಬೊಕ್ಕ ಸಿಐಸಿ ಆಯ್ತಾ ಸಿ1ಸಿ ಅಡ್ಡೆಪಾಡಿ ಸಿ1ಸಿ ಒಂದು ಏತ್ ಮ್ಯಾಚ್ ಆಪಡು ಮಗ 4 ಮ್ಯಾಚ್ ಆಪಡು ಬಾಚು ಒಟ್ಟು ಗೊಪ್ಪೇರಿ ಬಾಚನ್ನ ಲಾಸ್ಟ್ ಒರಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ರಿಜಿಸ್ಟರ್ ಮೊಕ್ಕಲ ಮುತಾಲಿಕೆ ನಡತಿನ ಕೆಸರಡ ಒಂಜಿನಿಂದ ಪಂತೋಡು ಇನ್ನಿತ ವಾಲಿಬಾಲ್ ಗುಂಟೋಡು 16 ತಂಡಗಳು ಭಾಗವಹಿಸಿದ್ದರೆ ಭಾಗವಹಿಸಿದ ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನಿ ಜೈತುಲ್ನಾಡು ಎ ರಡ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನಿ ಜೈತುಲ್ನಾಡು ಬಿ ಅಂಚಾದಪ್ಪನಗ ಫೈನಲ್ ದ ಒಂಜನೇ ಬೊಕ್ಕ ರಡ್ಡನೇ ಬಹುಮಾನ ಸ್ಪರ್ಧೆಗೆ ತಯಾರಾಗುತ್ತಿದ್ದಾರೆ ಫೈನಲ್ ಇತ್ತನೆ ಮಲ್ಪುನ ಅಲ್ದ್ರ ಕಬಡ್ಡಿ ಫೈನಲ್ ಮಲ್ತುಂಡ ನಮ್ಗೆ ಸುಲಭ ಆಪುಂಡು ದೇಪಂಡ ಬಕ್ಕ ಕಬಡ್ಡಿ ಫೈರ್ ಆಪುಂಡತ ಮಾಸ್ಟರ್ ಒಂದು ವಾಲಿಬಾಲ್ ಫೈನಲ್ ಮಲ್ಪುನ ವಾಲಿಬಾಲ್ ಇಂಚ ಪಂಡ ರಡ್ಡಿ ಕಲ ಮಾಸ್ಟರ್ ವಾಲಿಬಾಲ್ ಪಂಡ ರಡ್ಡಿ ಕಲ 16 ಜವನೇರು 24 ಕೈ 120 ಬಿರೇಲು ಒಂಜಿ ಮನುಷ್ಯನ ಆಟದ ಏತು ದುಂಡ ಅದೇ ದುನ್ನದ ಬಾಲ್ಗೆ ಗಾಲಿಡ್ ಬರ್ಪಿನ ಬಾಲ್ಗೆ ಪಟ ಪಟ ತಟ ತಟ ಶಬ್ದ ಹಾಕುನ ಗೇಮೇ ವಾಲಿಬಾಲ್ ಆನಿ ಸಾರಥ ವರ್ಮಣತ 85 ಇಸಿದ ಅಮೆರಿಕದ ವಿಲಿಯಂ ಜಿ ಮುಖೇನ ಪುಟ್ಟಿನಂಚಿನ ವಾಲಿಬಾಲ್ 1886 ಅವೇ 1886 ಪುಟ್ಟಿನ ವಾಲಿಬಾಲ್ ಭಾರತ ಬತ್ತು ಸುಮಾರು ವರ್ಷ ಆಂಡ ಇದ ಮುಟ 24 ಅರ್ಜುನ ಪ್ರಶಸ್ತಿ ಪಡೆದ ನಮ್ಮ ತೂತ ಅತಿ ಹೆಚ್ಚು ಅರ್ಜುನ ಪಡೆದಿನ ರಾಜ್ಯ ಎತ್ತಿನ ಕೇರಳ ರಡ್ನೇ ರಾಜ್ಯ ತಮಿಳುನಾಡು ಮೂಜಿನ ರಾಜ್ಯ ಪಂಜಾಬ್ ಅಂಡ ಬಾರಿ ಬೇಜಾರದ ಸಂಗತಿ ಪಂಡ ಕರ್ನಾಟಕ ಇದ ಮುಟ ಒರಿ ವಾಲಿಬಾಲ್ ಅರ್ಜುನ ಬೈಜಿ ಅಂಡ ಆದಿನಾಥೇಶ್ವರ ಮನ್ನಡು ವಾಲಿಬಾಲ್ ಗೊಬ್ಬನ ಮುಖಾಂತರ ಬಾದ್ ದುಮ್ಮುದ ದಿನ ಒಂಜಿ ಅರ್ಜುನ ಕರ್ನಾಟಕ ತಿಕ್ಕಾಡು ಬಂದ್ಬಿಡ ಎಡ್ಡೆ ಪಾತಿರನ್ನು ಪಟ್ಟೊಂದು ಒಂಜನೆ ರಡನೆ ಬಹುಮಾನದ ಸ್ಪರ್ಧೆಗೆ ತುಳುನಾಡು ಜೈತುಲ್ನಾಡು ಬಿ ಮಗಲಿ ಶುಭಾಶಯನು ಪಣೊಂದು ಫೈನಲ್ಗೆ ಬೋಡದು ಕಲನು ಮಿತ್ತರ್ ಮೇಲೆ ಚಾವಡ್ಡಿ ತೀರ್ಪುಗಾರರಿಗೆ ಬುರ್ದು ಕೊರೊಂದಿಲ್ಲ ಮಾಸ್ಟರ್ ಇದು ಆಯ್ನ ಕಲೆ ಕಬಡ್ಡಿಗೆ ಸಜ್ಜಾವಡು ಸುರುತ ತಂಡ ಎಎಫ್ಸಿ ಬಂಟಸನ ಎ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ ರಡ್ನ ಪಂತ ತುಳುನಾಡು ಫ್ರೆಂಡ್ಸ್ ಬಿ ಬೊಕ್ಕ ಸಿ1ಸಿ ಮೂಜಿನ ಪಂತ್ಯ ತುಳುನಾಡು ಎ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಕಡೆಯತ್ತ ನಾಲ್ಕು ಪಂದ್ಯಾಟ ಎಎಫ್ಸಿ ಬಿ ಬೊಕ್ಕ ಹಂಟರ್ ಬಾಯ್ಸ್ ಎನ್ಮ ಟೀಮ್ 7 ಮ್ಯಾಚ್ ಒಂಜಿ ಮ್ಯಾಚ್ 7 ನಿಮಿಷದ ಮ್ಯಾಚ್ 7 ನಿಮಿಷ ಮ್ಯಾಚ್ 56 1 ಗಂಟೆ ಮ್ಯಾಚ್ ಮುಗಿಯುಂಡು ಬತ್ತೇರ್ ನನ್ನ ಮುಗಿಯುಂಡು 7 ನಿಮಿಷ ಮ್ಯಾಚ್ ಕೋರ್ಟ್ ಚೇಂಜ್ ನದಿಜದ ಕೋರ್ಟ್ ಚೇಂಜ್ 7 ನಿಮಿಷ 7 ನಿಮಿಷ ಮುಜರ ನಿಮಿಷ ಕಬಡ್ಡಿ ಕೋರ್ಟುಡು ತೀರ್ಪುಗಾರರ ಬೋಲೆ ಗಂಟ ತೂಪಿನ ಕುಲುಪೋಲೆ ಸಂಘಟಕರ ತಪ್ಪಾರ ಬಲ್ಲಿ ಐತ ಒಟ್ಟಿಗೆ ತೀರ್ಪು ಕೊರ್ಪಿನಾರ್ ವಾಲಿಬಾಲ್ ಆಯ್ನ ಬೆರಿಕಾರ್ ಕಬಡ್ಡಿ ಬೋಪೇರ್ ತೀರ್ಪುಗಾರರ ಪುದರ್ ಬಲ್ಲೆ ಮಗ ಪ್ರಶಾಂತ್ ಶೆಟ್ಟಿ ಪುತ್ತೂರು ಯಾಕಂದ್ರೆ ಮನೀಶ್ ಐತೆ ಥ್ರೋಬಾಲ್ದ ಮನೀಶ್ಲ ಪ್ರಶಾಂತ್ ಶೆಟ್ಲ ಪುತ್ತೂರು ಐತ ಒಟ್ಟಿಗೂ ಬಲ್ಲವೈಪರ ಬೈದಿನಂಚಿನ ಅಕ್ಕನ ಕಲೆ ಅಣ್ಣನ ಕಲೆ ಗೌರವ ಸ್ವಾಗತ ಮಲ್ತೊಂದು ನಮ್ಮ ಊರ್ದಾರ ಸರಿ ಮನೀಶ್ ರಾಷ್ಟ್ರ ಮಟ್ಟದ ಆಟಗಾರೆ ಸುಂಕದಗಟ್ಟೆ ಕಾಲೇಜ್ ಬಾರಿ ಮಲ್ಲ ಒಂಜಿ ಪುಗರ್ತೆ ಪಡೆಂಚಿನ ಆಟಗಾರೆ ಮಾಸ್ಟರ್ ಬಲ್ಲವೈಪರ ಬಂತ ಬೈದಿನಂಚಿನ ಅಕ್ಕನ ಕಲೆ ಅಣ್ಣಗಳ ಗೌರವ ಸ್ವಾಗತ ಮಲ್ತೊಂದು ಪುದರ್ ಕೊರ್ರೆ ಅವ್ಲು ಏಟ ಕೊರ್ರೆ ಪುದರ್ ಬಲ್ಲವೈಪುಣಕ್ಕೆ ಅಮುಲ್ ಬಾಯ್ಡನ ಅಮುಲ್ ಬಾಯ್ ಲಾವು ಅತ್ತಂದಂಡ ಬಂಟಿಡ ಅಮುಲ್ ಬಾಯ್ ಪಿಂಕಿಡಲಾವು ಅಮುಲ್ ಬಾಯ್ ಜಿಂದನ ಪಿಂಕಿಡ ಅಂಜೋಗುಲು ಬೇತೆ ಪುಂಜೋಗುಲು ಬೇತೆ ಬಲ್ಲವೈಪುನ ಬಂತ ಲಟ್ಟದ ಬಲತ ಜಪನಂಚಿನ ಸ್ಪರ್ಧೆ ಬಲ್ಲವೈಪುನ ಸ್ಪರ್ಧೆಗೆ ಕೇರದಲ್ಲಿ ಉಪ್ಪುಗೊರಲಿ ಎಲ್ಲ ಪುದರ್ ಗೊರ್ರೆ ಬಾಕಿ ದಯಮಲ್ತ ಗೊರ್ಲಿ ಕಬಡ್ಡಿ ಏರೆ ಮತ್ತೆ ಗೊಬ್ಬರ ಮನಸ್ಸಿನ ನಗುಲು ಪುದರ್ ಗೊರ್ರೆ ದಯಮಲ್ತ ಕಲಕ ಬಲಿ
ನಿಕಲ್ನ ತುತ್ತಾಯ್ತವ್ರು ಬಲೆ ಬಂದು ನಿಕಲ್ ಅಕೇರಿದಲ್ಲಿ ಎಪ್ಪುಗೋರೊಂದಲ್ಲ ಅದೇ ಮಾಸ್ಟರ್ ವಾಲಿಬಾಲ್ ಪಂದ್ಯ ಕೂಟದ ಫೈನಲ್ ಪಂದ್ಯಾಟ ಒಂದನೇ ಬಹುಮಾನ ಎರಡನೇ ಬಹುಮಾನ ಸ್ಪರ್ಧೆ ಜೈ ತುಳ್ಳಾಡು ಎ ಬೊಕ್ಕ ಜೈ ತುಳ್ಳಾಡು ಬಿ ಹೂಗೆ ಅನ್ನೋನೆಲ್ಲ ಇನ್ನ ಮಕ್ಕಳಿಗೆ ಸ್ಮ್ಯಾಶ್ ಮಾರ ಆ ಮ್ಯಾಚ್ ಇದ ಸ್ಮ್ಯಾಶ್ ಲೆವೆಲ್ ಅವು ಗೊಬ್ಬು ಬಾರಿ ಪುಗಾರ್ತ ಬಡೇನಂತ ತಂಡ ಮಾಸ್ಟ್ರೆ ಅದೇ ಅಂದ ಜೈ ತುಳ್ಳಾಡು ವಾಲಿಬಾಲ್ ಬಾರಿ ಪುಗಾರ್ತ ಬಡೇನ ತಂಡ ಅದ್ಯಪಾಡಿ ಪರಿಸರಡು ವಾಲಿಬಾಲ್ ಪುದರ್ ಮಂದಿರ ತಂಡ ಜೈ ತುಳ್ಳಾಡು ಸಂಘಟಕರು ಮ್ಯಾಚ್ ಮಲ್ದಿನಕುಲು ಮಲ್ಪಾದ್ನಕುಲು ಗೊಬ್ಬದ್ನಕುಲು ಅದೇ ಅದೇ ಮತ್ತೆ ನಮ್ಮ ನೆಲಟ್ಟು ಗೊಬ್ಬು ನೆಕ್ಲೆ ಕೆಸರಡು ಗೊಬ್ಬು ನೆಕ್ಲೆ ಮತ್ತು ವ್ಯತ್ಯಾಸ ಆ ಎತ್ತುವಾಸಿ ಉಂಡತೆ ಅವು ನೆಲಟ್ಟು ಇತ್ತಿನ ಗೊಬ್ಬು ಕೆಸರಡು ಬಾಪುಜಿ ಆತ ಸಾಮರ್ಥ್ಯത്തിൽ ಮಾತ್ರ ಗೊಬ್ಬರ ಪಂಡ ಒಂಜಿ ವಾಲಿಬಾಲ್ ನೆಟ್ ಎನ್ಮ ಅಡಿ ಎತ್ತರ ಎನ್ಮ ಫೀಟ್ ಎತ್ತರ ಉಂಡು ಐಕ್ ಲಾಗಿಡು ಹಾಕೋಡು ಬಟ್ ಇಡೀ ಮನುಷ್ಯನ ಶರೀರದ ಪ್ರತಿ ಒಂಜಿ ಅಂಗಲ ಕಾರ್ಯ ಬರೋದು ಕಣ್ಣು ಪಡೆಯವು ಕೆಬಿ ಪರೆಡು ಕೈ ಪಡೆಯವು ಕಾರು ಪರೆಡು ಇಡೀ ನೆಟ್ಟೆಡ್ ಆಜಿನ ಅಲ್ಪ ಕಾಲಂ ಬೋರ್ಡ್ ಇಟ್ಟು ಆಜಿನ 640 ಕಾಲಮ್ಸ್ ಬೋರ್ಡ್ ಇಟ್ಟು ಒಂಜಿ ಮನವಿ ಬೈದು ಓ ಗಿರ್ಗಿಟ್ ಪಿಕ್ಚರ್ ದ ಪದ್ಯ ಬೋರ್ಡ್ಗೆ ಒಂದೊಂದು ವಾಲಿಬಾಲ್ ಆಡು ಗಿರ್ಗಿಟ್ ದ ಬೋರ್ಡ್ಗೆ ವಾಲಿಬಾಲ್ ಆಡು ಬೋರ್ಡ್ಗೆ ಮೊಕ್ಕಲಿಗೆ ಬಾರಿ ಫೈಟ್ ಉಂಡು ಸೌಂಡ್ ದಕ್ಕಲೆ ಬ್ಯಾಂಡ್ ದಕ್ಕಲಿಲ್ಲ ಬ್ಯಾಂಡ್ ದಕ್ಕಲು ಬಾರಿ ಮಿತ್ರ ದುಲ್ಲೇರಿ ಸೌಂಡ್ ಸೌಂಡ್ ಮಾಸ್ಟರ್ ಅಕುಲ್ಲ ಬಂಜಾರ ಉಂಡೇರು ಮುಕುಲ್ಲ ಬಂಜಾರ ಉಂಡೇರು ಸೌಂಡ್ ಎತ್ತರ ಬನ ಮೇರು ಟ್ರಂಪೆಟ್ ದಾರ ಉರ್ತಾನೆ ಪಾಸಿ ಪಾಸಿ ಪಲ್ಲೇ ಪರಂಡಿಗಳಿಗೆ ಅಕಲ್ಲ ಎಂಜ ಗೊತ್ತುಂಡ ಗಂಜಿ ಉಂಡಿಗೆ ಹೊರ ಕರ ಪೇರ್ಗೆ ಅಂತದ್ದು ಬೊಕ್ಕ ಕೂಡ ಉಣ್ಪೇರ್ಗೆ ಕೂಡ ಬಲ್ಲು ಪೇರ್ಗೆ ಕರ್ರ ಕರಗೆ ಅದೇ ಇತ್ತೆ ಎಕಡದಿರ್ಜಿ ಒಂಜಿ ಪೊಣ್ಣಿಡೆ ಬರ್ತದೆ ಜಾತನ ಪನೊಂದುಂಡು ಮಾರ ವಾ ಒಂಜಿ ಪದ್ಯ ಒಂದು ಗೊತ್ತುಜಿ ಇಂಜಿನ ಗೊತ್ತುಜಿ ಗಿರ್ಗಿಟ್ వచ్చినది ಮಾರ ಗಿರ್ಗಿಟ್ಟ ಪಿರ್ಕಿಟ್ಟ ಇಂಜಿನ ಗೊತ್ತುಜಿ ಮೂಲ ಪನ್ಪೇರು ಗೋಪೇರು ಅದು ಗಿರ್ಗಿಟ್ಟೇನಾ ಒಂಜಿ ಗಿರ್ಗಿಟ್ಟ ಪಾಡ್ಲಿ ಮಗರೇ ಅತ್ತೆ ಅವತ್ತು ಮಾಚ ಏತ್ತು ಸರ್ತಿ ಬೆತ್ತೇರು ಗೊತ್ತುಂಡ ಮಾಚ ಅವತ್ತು ಎಲ್ಲ ಎಕ್ಸಾಮ್ ಪ್ರೇಮನಾತೆ ಪಾಸ್ ಆತೇನೆ ಫೈಲ್ ಆತೆ ನಾವು ಪ್ರೇಮನಾತೆ ಪಾಸ್ ಆವೆ ಪ್ರೇಮ ಲತ ಫೈಲ್ ಆಪಲ್ಲಂತೂ ಕೊಡಲ್ಲ ಅಲ್ಲೇ ಕಬಡ್ಡಿದಲ್ಲಿ ಎಪ್ಪುಗೋರಿನ ತಂಡದ ಬಲೆಯನ್ನ ತೇಜು ತೇಜು ಕಬಡ್ಡಿದ ಸುರುತ್ತ ಏರಿಗೆ ಬನ್ನಿ ಒಂದು ಮಿನಿಟ್ ಫಿಕ್ಸ್ಚರ್ಸ್ ಕೊನೆಯರು ಬಂಟಿ ಅಮುಲ್ ಬಾಯ್ ಒಂಜಿ ನಿಮಿಷ ಬ್ಯಾಡಕಲು ಫಸ್ಟ್ ಮ್ಯಾಚ್ ಏರಿಗೆ ಮಗ ಬನ್ಲೆ ಒಂದು ಮಿನಿಟ್ ಫಿಕ್ಸ್ಚರ್ಸ್ ಕೊಡ್ತಾರೆ ಮಾಸ್ಟ್ರೆ ಫಿಕ್ಸರ್ ದೇಯ್ಯಾ ದೈದು ನಾವು ಕೊನೆಯರು ಪಿಕ್ಚರ್ ಕಡಲಿ ಪಿಕ್ಚರ್ ಸುರಿಕ್ತ ಕಬಡ್ಡಿ ಪಂದ್ಯಾಕೂಟ AFC ಬಂಟಸಾಲ ಏಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ ಬಲೆ ಪಾವಲ್ ರಬೋನಿಗೆ ಬಲೆ AFC ಆದಿನಾಥೇಶ್ವರ ಬಲೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ AFC ಬಂಟಸಾನದ ಗುಲು ಕಬಡ್ಡಿದ ಸುರುತ್ತ ಪಂತುಗಳು ಎಪ್ಪುಗೋರೊಂದಲೆ ಬಲೆಯನ್ನ ರೆಫ್ರಿಲರ್ ಅವಳು ರೆಫ್ರಿಯರ್ ಬನ್ಲೆ ಅಕುಲು ಬಣ್ಣಗ ರೆಫ್ರಿ ಫೈನಲ್ ಪಂದ್ಯಾಕೂಟ ಎಂಚಂಡು ವಾಲಿಬಾಲ್ ಏರ್ ಲೀಡ್ ಉಳ್ಳೇರಿ ಫೈನಲ್ ಪಂದ್ಯಾಕೂಟ ಅಂಚಾವಡು ಅಲ್ಲ ಚೂರು ಪದ್ಯ ಬಂದ ಮಧ್ಯ ಅನ್ನ ಪದ್ಯದ ಇವರ ಚಾಬಾರ್ದು ಬಲ್ಪು RK ಸೌಂಡ್ಸ್ ಪುರ್ಕೊಡಿ ಬಾರಿ ಪೊರ್ಲ ಕಂಡದ ಸ್ವರ ಬೊಕ್ಕ ಬೊಲ್ಪು ಬೊಲ್ಪು ನನ್ನ ಪತ್ತೋಡಾತೆ ಸ್ವರ ಬೊಕ್ಕ ಬೊಲ್ಪುದೆ ಉಮೇಲದ ಬೇಲದೆ ನಮ್ಮ ವರ್ಕರ್ ಆಯ್ತಾ ಆಯ್ ಬಾರಿ ತೆಲ್ಕೆದೆ ತೆಲ್ತೊಂದೆ ಈವೆಂಟ್ ಒಂದುಂಡು
ಸೌಂಡ್ ಅಂಡ್ ಲೈಟ್ಸ್ ದಾಕಲ್ನ ಮರವೂರು ಗ್ರ್ಯಾಂಡ್ ಬೇಟ್ ಗ್ರ್ಯಾಂಡ್ ಬೇಟ್ ಮರವೂರು ಮರವೂರು ಗ್ರ್ಯಾಂಡ್ ಬೇಟ್ ಎಕ್ಸ್ಪೋ ಒಂದುಂಡು ಮಾಸ್ಟರ್ ವಾಲಿಬಾಲ್ ಬಾರಿ ಜೋರುಡ ಒಂದುಂಡು ನಮ್ಮ ಕನ್ನಡರು ಅನ್ಕೊಂಡೇ ಅದೇ ಹೃದಯ ಬಡಿತ ಹೆಚ್ಚಾಗ್ತಂಡು ಹೃದಯಕ್ಕೆ ಸಂಬಂಧಿಸಿದ ಕಾಯಿಲೆ ಇದ್ದವರಿಗೆ ಪಂದ್ಯಾಟ ನೋಡಬೇಡಿ ಏಕೆಂದ್ರೆ ಅಷ್ಟು ಬಿಗು ಪರಿಸ್ಥಿತಿ ಕೂಡಿದ ಪಂದ್ಯ ವಾಲಿಬಾಲ್ ಆ ಭಾಗದಲ್ಲಿ ಜೈತುಲ್ನಾಡು ಎ ಈ ಭಾಗದಲ್ಲಿ ಜೈತುಲ್ನಾಡು ಸಿ ಬಿ ಕ್ಷಮಿಸಿ ಎ ಬಿ ಸಿ ಅದೇ ಅವರೇ ABCD ಸಿ ಬೇಗ ಆಟದನು ಸಿ ಬೇಗರದು ಡಿ ಇತ್ತರ ABD ಫೈನಲ್ ಸೆಮಿಗೆ ಬರ್ತಿತ್ತಾನೆ ನೆಟ್ಟಿದ ಒರಿನು ಡೀಲ ಏಲ ಬೀಲಗು ಬಂದಿಲ್ಲೇರು ಏಲ ಡೀಲಗೆ ಏಲ ಡೀಲ ಏಡಲ ಡೀಲ ಆಯ್ತಾ ನಾಡು ಬಿಸಿ ಬೋತುನದ BC ಹೋತಲು ಓಸಿ BC ಬಿಸಿ ಬೋತೀನಿ ಕಬಡ್ಡಿ ತೀರ್ಪುಗಾರರು ಟೈಮರ್ ಲೈನ್ ಅಂಪೈರ್ ನ 3 ಜನ 4 ಜನ ಬೋಡು ಅತ್ತೆ ഒരു പ്രധാന തീർപ്പുകാരര് ബൊക്കൊഞ്ചി സഹ തീർപ്പുകാരര് ಸ್ಕೋರರ್ ಅಂದ ಸಂಘಟಕರು ತಪ್ಪಾರ ಬಲ್ಲಿ ಸಂಘಟಕರು ತಪ್ಪಾರ ಬಲ್ಲಿ ಇತ್ತ ತೀರ್ಪುಗಾರರು ಇಜ್ಜನ್ನ ಆಲ್ವಾಸ್ತ ಕ್ರೀಡಾಪಟು ಉಳ್ಳೇರ್ ಹೊರಗ ಆರು ಸುಧಾರಿಪುವೇರ್ ಪೂರಲ್ಲ ಪಂಡ ಒಂಜಿ ಆಲ್ವಾಸ್ ಬಂದ ಕ್ರೀಡಾ ಸಂಸ್ಥೆ ಅಂದ ನಮ್ಮ ಭಾರತ ದೇಶನ ಪ್ರತಿನಿಧಿಸಿದ ಕ್ರೀಡಾಪಟುಗಳಿಗೆ ಕೊಡ್ತಿನಂಚಿನ ಒಂಜಿ ಸಂಸ್ಥೆ ಐತ ಆಟಗಾರ ನಮ್ಮಟ್ಟು ಗುಲ್ಲೇರು ಕುಮಾರ್ಲ ಎದುರೆದುರುಗೆತ್ತ ಅರುಣ ಓ ಕಬಡ್ಡಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ರೆಪ್ರೆಸೆಂಟ್ ಮಾಡ್ತೀನಿ ಚಿತ್ರ ಅತ್ಯಂತ ಶ್ರೇಷ್ಠವರಿ ಆಟಗಾರಿ ಏರಿಂದ ಪಂಡೆಡ್ ಇಂಜಿ ನಮ್ ಕೊರೋಳಿ ದಕ್ಷಿಣ ಕನ್ನಡ ಜಿಲ್ಲೆ ರೆಪ್ರೆಸೆಂಟ್ ಮಾಡ್ತೀನಿ ಚಿತ್ರ ಅತ್ಯಂತ ಶ್ರೇಷ್ಠ ಒಂಜಿ ಆಟಗಾರಿ ಅದೇ ಮಾಸ್ಟರ್ ಬಾಚು ಅದ್ಯ ಬಾಡಿಗೆ ಅದ್ಯ ಬಾಡಿಗೆ ಅಂದ ದಕ್ಷಿಣ ಕನ್ನಡದ ಕಬಡ್ಡಿ ಕ್ಷೇತ್ರಡು ಎಂಚ ಮಷ್ಟೇ ದಕ್ಷಿಣ ಕನ್ನಡ ಜಿಲ್ಲೆನ ಪ್ರತಿನಿಧಿಸಿ ನಂಚಿತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲೆ ರಾಷ್ಟ್ರ ಮಟ್ಟೋಡು ಪುಗರ್ತ ಪಡೆ ನಂಚಿತ್ತಿನ ಕಬಡ್ಡಿ ನಮ್ಮ ಜಿಲ್ಲೆದ ಏಕೈಕ ಒಂಜಿ ವ್ಯಕ್ತಿ ಇತ್ತೀಚೆಗೆ ಮುಟ್ಟಲ ಫೀಲ್ಡ್ ಉಳ್ಳೇರು ಇತ್ತಲ ಉಳ್ಳೇರು ಇಜ್ಜರಂದಾತ್ ಇತ್ತಲ ಉಳ್ಳೇರು ಇತ್ತಲ ಗೊಬ್ಬಂದುಳ್ಳೇರು ಆ ವ್ಯಕ್ತಿನ ಪುದರ್ ಪಂಡೆಡ್ ಅಕ್ಲ ಒಂಜಿ ನಮ್ ಗೊರೊಳ್ಳಿ ಬರೋಡಿ ಇಡೀ ಬತ್ತು ಬಂದೋಡು ಮಾತ್ರ ಮಾಸ್ಟರ್ ಯಾಕಡೆ ಪ್ರಶ್ನೆ ಬಾರ್ದೆ ಈರ್ನ ನಡು ಯಾನೊಂದು ಪ್ರಶ್ನೆ ಬಾರ್ದೆ ಪಿಲಿಗೊಬ್ಬುಗ ಸಂಕರ ಮಲಕ ಬಾಡ್ಗ ಪೆಲ ತೆರೆತ ಕಿರೀಟ ಮಲ್ತು ಪಿಲ್ನ ಈಗ ಉತ್ತರ ಬತ್ತನ ಅದನ್ನು ಬರೀತಿನಾರು ಏರು ಅಂದೆ ಫೋನ್ ಮಲ್ತು ಉತ್ತರ ಬತ್ತನ ಅವಕ್ಕೆ ಅವಕಾಶ ಇದ್ದದೆ ಪಿಲ್ಲಿನಲ್ಲಿಪ್ಪುಗ ಸಂಕರ ಮಲಕ ಪಾಡುಗ ಪೆಲ ತೆರೆತ ಕಿರೀಟ ಮಲ್ಪುಗ ಪಿಲ್ಲಿನಲ್ಲಿಪ್ಪುಗ ಅದೇ ದಬ್ಬೆಗನ ತಾಸೆ ಬೊಟ್ಟು ಪಿಲ್ಲಿನಲ್ಲಿಪ್ಪುಗ ಅಂಚ ಅಂಚ ಬರೀನಿಂದ ಒಂಜಿ ಲಿರಿಕ್ಸ್ ಇಸ್ಟಿಯರ್ ಬಂದು ಬಂಡ ಅಕ್ಲೆ ಒಂಜಿ ನಮುಂಡು ವಿಶೇಷ ಬಹುಮಾನ ಉಂಟದೆ ಎನ್ನಲೆ ಕೊಡ್ಜಿ ಮುಂತಲೆ ಕೊಡೆ ಎನ್ನಲೆ ಕೊಡ್ದೆ ವಾಲಿಬಾಲ್ ನಲ್ಪು ಬಾರಿ ಬೊಬ್ಬಗೆ ಉಂಡು ಮಾಸ್ಟರ್ ಅಣ್ಣ ಸರ ನಿಗಲೆಗೆ ನಾನು ಇತ್ತೆ ಅವಕಾಶ ಇಜ್ಜಿ ಒಂದೇ ಜಪ್ಪುಯಿ ಬೊಕ್ಕ ನೀವು ಬಣ್ಣ ಆಗ್ಬಿಟ್ಟು ತಾತ ಮಾರೆ ನಿತೇಶ್ ಶೆಟ್ಟಿನೇ ಬರೋರ್ಗೆ ಪಾಪ ಗೆಲ್ಗೆ ಜಪ್ಪುಲ ಅಂತೆ ನಿತೇಶ್ ಶೆಟ್ಟಿ ಯಾನೇನ್ ನಾತು ನಾನು ನೀನು ಬಾ ಮಾಸ್ಟ್ರೆ ಪಲ್ಲೆ ಯಾಕಡೆ ಕೊಟ್ಟಿ ತಿನ್ನ ಕಾರಣ ಕೈಟ್ ಇತ್ತ ಕ್ಯಾಮರಾ ಉಂಡಲ್ಲಿ ಅಲ್ಲಿ ಮೂರು ವೇದಿಕೆ ಅರುಣ ಓ ನನಗೆ ಸ್ಪೆಷಲ್ ಪ್ರೈಸ್ ಒಂಜಿಂದು ಇನಾಮ್ ಒಂಜಿ ಪ್ರಶ್ನೆ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ರಾಷ್ಟ್ರೀಯ ಮಟ್ಟದ ಕ್ರಿಕೆಟ್ ಆಟೋಡು ರೆಪ್ರೆಸೆಂಟ್ ಮಾಡ್ತಿನ ಒಂಜಿ ಬಾಲೆ ಒಂಜಿ ಹುಡುಗಿ ಆ ದಕ್ಷಿಣ ಕನ್ನಡ ಜಿಲ್ಲೆದ ವಾ ಶಾಲೆಡ್ ಕಲ್ದಿನಿಂದ ಪಂಡಾಕ್ಲೆ ಒಂಜಿ ನಮುಂಡು ವಾ ಶಾಲೆಡ್ ಕಲ್ದಿನೇ ಬಂದು ನಿಗ್ಲೆ ಗೊತ್ತುಂಡು ಮಾತ್ರ ಗೊತ್ತು ಆ ವ್ಯಕ್ತಿ ಯಾರಿಂದ ಗೊತ್ತುಂಡು ಆ ವಾ ಶಾಲೆಡ್ ಕಲ್ದಿ ಎನ್ನ ಸ್ಟೂಡೆಂಟ್ ಇತ್ತ ರಾಷ್ಟ್ರೀಯ ಮಟ್ಟೋಡು ಇತ್ತಲ ಇಂಡಿಯಾ ಅಂಡ್ ಬಾಂಗ್ಲಾದೇಶ ಮ್ಯಾಚ್ ಗೊಬ್ಬೊಂದುಲ್ಲ ಆ ವಾ ಶಾಲೆಡ್ ಕಲ್ದಿನಿಂದ ಬನ್ನೋಡು ವಾ ಶಾಲೆಡ್ ಕಲ್ತಿನ ಪಂಡಾಕ್ಲೆ ಇಂಜಿ ನಮುಂಡು ಅಲ್ಲೇ ಅಕ್ಕೆ ಕಲ್ಕೊಳೋನು ಮಾಸ್ಟರ್ ಪುದರ್ ಗೊತ್ತಾడు KL ರಾಹುಲ್ ಸರಿ ಕರೆಕ್ಟ್ ಎನ್ನ ವಿದ್ಯಾರ್ಥಿ ಎನ್ನ ಸ್ಟೂಡೆಂಟ್ NITK ಅಪ್ಪನ ಇನಾಮ್ ಇಚ್ಚ ಪಂಡ ಮೂಲ ಮೇಲೆ ತೇಜಸ್ ಅಕ್ಕೆ ಬನ್ನಿ
ಬಲೆ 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 ಇರ್ಬ ಯಾನ್ ತೇಜಸ್ ಬಲೆ ಬಲೆ ಪ್ರಶ್ನೆ ಮಾಡಿ ಅದೇ ಒಂಜಿ ಆರು ಬೈದೇರು ಮಗ ಪಿಲಿಗೊಬ್ಬಗ ಸಂಕರ ಅಲ್ಲಿ ಮೇಡಮ್ ಬರ್ತೇರಿ ಅರುಣ ಶೋಧನ್ ಒಂಜಿ ನಮ್ಮು ಆ ಮೇಡಮ್ಗೂ ಇತ್ತಲ ನಮ್ಮ ರಾಷ್ಟ್ರೀಯ ಟೀಮ್ ಹುಡುಗಬ್ಬು ನಂಚಿತ್ತಿನ KL ರಾಹುಲ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುರತ್ಕಲ್ದ NIT ವಿದ್ಯಾರ್ಥಿ ಎನ್ನ ಕ್ರಿಯೇಟಿವಿಟಿ ಸೈನ್ಸ್ ಅಂಡ್ ಕ್ರಿಯೇಟಿವಿಟಿ ಕ್ಲಾಸ್ ಸ್ಟೂಡೆಂಟ್ ಆರಿ ಅಂಚೆ ನಡೆದವರ ಅರೆಗೊಂಜಿ ಮಲ್ಲೊಂದು ಚಪ್ಪಳೆ ತಟ್ಟಲೆ ಇನಿಕಲ ನಮ್ಮೊಟ್ಟಿಗೆ ಬಂದುಲ್ಲೇರು ಮೇಡಮ್ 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 ಓ ಅಪ್ಪ ಈರ್ ಪೋಯಿನ ಸೀದಾ ಯಾನ್ ಪಾತ್ರ ಈರ ಪುದರ್ ಬಲ್ಲೆ ಮಗ ಶ್ವೇತಾ ಶೆಟ್ಟಿ ಬತ್ತದೊಂಜಿ ನಮಗೆ ತೊಂದರೆ ಅರೆಗೊಂಜಿ ಜೋರ್ತ ಇಕ್ಕೈ ತಾಟಿ ಬಟ್ಲೆ ಶ್ವೇತಾ ಶೆಟ್ಟಿಗೆ ಮಾಸ್ಟರ್ ಪಲ್ಲೆ ಪಿಲಿಗೊಬ್ಬಗ ಸಂಕರ ಮಲಕ ಬಾಡ್ಗ ಅಂದ ಆ ಪದ್ಯ ಬರೀತಿನಾರು KK ಪೇಜೋರ್ ಸರ್ಗೆ ಏರ್ ಬಂಡಿನೋ ಬಾ ಚೆನ್ನಿ ಅಂದ ಉತ್ತರ ಅರಗೇರ್ ಬನ್ನಿನಿ ಬನ್ನಿ ಆರೆ ಬನ್ನಿ ಎಂದ ಬನ್ನಿ ನೀರೇ ಬನ್ನಿ ಈರೇ ಅರೆ ಪಣದ ಆರೆ ಎರಡ ಬಂದು ಪೋಡು ದ್ರೋಹ ಮಲ್ಪೇನ ಸುಳ್ಳು ಬಂದ್ರೆ ಏರ್ ಬಾಚನ್ನಿ ಬನ್ನಿ ಅಂದ ಸರಿ ಸರಿ ಅರಗಿ ನಮ್ಜಿ ಇರಮಿಜ್ಜಾರೆ ನಂಬಿಕೆ ಕಮ್ಮಿ ಅನೇ ಬಾಕಿಲ್ ಬರ್ತೀನಿ ಅದೇ ಬೊಕ್ಕಂತ ವಿಶ್ವಾಸ ಕಮ್ಮಿ ಅನೇ ಬೀಗ ಬರ್ತೀನಿ ಪೂರ ವಿಶ್ವಾಸನ CCTV ಬರ್ತೀನಿ ಮೂಲು ಬಾಕಿಲ್ ಲಜ್ಜಿ ಬೀಗ ಲಜ್ಜಿ CCTV ಲಜ್ಜಿ ಅದಾ ಈರೆಗೆ ಅವು ಪದ್ಯ ಬರೀತೀನಿ ಏರ್ಕೆ KK ಪೇಜೋರ್ ಸರ್ ಸರಿ ಸರ್ ಧನ್ಯವಾದಗಳು ಬೋಂಟೆ ಬಂಪಿನ ಒಂಜಿ ಬೋಂಟೆ ಬಂಪಿನ CD ಬರೀತೀನಿ ಆಲ್ಬಮ್ ಸಾಂಗ್ ಉಂಟು ಆಲ್ಬಮ್ ಸಾಂಗ್ ಕರೆಕ್ಟ್ ಪ್ರಥಮ ಪಂದ್ಯಾಟ ಕಬಡ್ಡಿಗೆ AFC ಬಂಟಸಾಲ ಎ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ ವಾಲಿಬಾಲ್ ಆತನು ವಾಲಿಬಾಲ್ ಇಂತ ಕುಟದ ಒಂಜನೆ ಬಹುಮಾನ ಎ ಜೈತುಲ್ನಾಡು ಏನ ಜೈತುಲ್ನಾಡು ಎ ಇಂತ ಕುಟದ ಎರಡನೇ ಬಹುಮಾನ ಜೈತುಲ್ನಾಡು ಬಿ ಅಣ್ಣ ಮನಸ್ಸಿ ವಾಲಿಬಾಲ್ ಮುಗಿಡ ವೆರಿ ಗುಡ್ ಸೂಪರ್ ಕಬಡ್ಡಿ ಬಲೆ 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 ಪ್ರಶಾಂತ ಬಲಣ್ಣ ಮಾಸೆ ಪಲ್ಲೆ ಮಗ ನಮ್ಮ ಕ್ರೀಡಾಕೂಟದ ಬಂಪ ಸೆಮಿಫೈನಲ್ ಗೆಂದಿನ ಕಲೆಗೆ ಒಂಜನೇ ಬಹುಮಾನ ಎರಡನೇ ಬಹುಮಾನ ನಿಕಾಂತ್ ಅಂಡ ಸೆಮಿಫೈನಲ್ ಸೋತಿನ ಕಲ ಮನಸ್ಸು ಇಂಚ ಬಂಡ ಒಂಜಿ ಪೊಣ್ಣನ ಮದ್ಮೆ ಮಲ್ತು ಕೊರನಾಗ ಕುಟುಂಬದ ಕಲ ಮನಸ್ದ ಬೇನೆ ಇಂಚಪ್ಪಣದೆ ಅಂದೆ ಅವೇ ಬೇನೆದ ಸೆಮಿಫೈನಲ್ ಸೋತಿನ ಕುಲು ಜೈತುಲ್ನಾಡ್ದಕುಲು ABCD 4 ಕೊರಿಯರ್ ಪುದಾರು ನಮ್ಮ ಪಂತ ಸುರುಕೆ ಒಂಜಿ ಟೀಮ್ ಇಜ್ಜಿಲ್ಲ 4 ಟೀಮ್ ಇಜ್ಜಿಂದ ಅಂಡ ಪೊರ್ಲ ಗಂಟದ 4 ಟೀಮ್ ಕೊಡುದು ಅರ್ಥಾತ್ 7 ಜನ ಬಂಡ 4 ಟೀಮ್ 48 ಜನ ಒಟ್ಟು ಮಲ್ತು ಕೂಟ ಮಲ್ತದ ಇನಿಕ 22 ಲೆಕ್ಕ ಇದು ಪೊಣ್ಣನ ಮದ್ಮೆ ಮಲ್ತು ಕೊರ್ನ ಪೊಣ್ಣಗಿತ್ತನ ಬೇನೆ ಅಂದ್ರೆ ಅಪ್ಪಮ್ಮಗಿತ್ತನ ಬೇನೆ ಪಂಡರತ ಹೌದದು ಯಾಪ ಪೊಣ್ಣೊಚ್ಚಿದು ಕೊರ್ನಾಗನ ದೊಂಪ ಜತ್ತು ಕೊರ್ನಾಗನ ಪೊಣ್ಣೊಚ್ಚಿದು ಕೊರ್ನಾಗ ಆಪಿನ ಬೇನೆ ಇಂಚೊಂಡ ಅವೇ ಬೇನೆ ಈ ಸೆಮಿಫೈನಲ್ ಸೋತಿನ ಕಲಿಗೆ ಅಂದ ಬೇ ಬಂಡ ಬಂಟಸಾನದ ಕಲ ಮೋನೆ ತೂಲೆಗೆ ಪಾಪ ಹೌದು ಬಲೆ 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 ಅಣ್ಣ ಲೈನ್ ಅಂತೂ ಕಬಡ್ಡಿ ತಗುಲು ಗೂಂಟೋರ್ದು ಪಿರಂತೋಡು ನಮ್ಮ ಗೇಮು ಗುಬ್ಬು ಅಲ್ಲ ಅಣ್ಣ ಪುರ್ಸೋತಿದ್ರಲ್ಲ ಬುಂಟೋ ಪೂರ ಒಂಜಿ ಬೊಬ್ಬೆ ತಟ್ಟದಿಲೆ ಅಣ್ಣ ವಾಲಿಬಾಲ್ ಬೊಮ್ಮೆ ತಟ್ಟಿರಿ ಕಲ್ಲಿ ಓ ಇಮ್ಮೇಟು ಪಂಜೋಲ್ಲ ಬಲ್ಲೋಯ್ಪುಲ ಮಲ್ಪುಲೆತ ಮಲ್ಪುಗ ಸುರುತ್ತ ಗೊಬ್ಬದ ಬಂತ ಕಬಡ್ಡಿಗೆ ಅರುಣ ಸೋತಿನ ಕಲ್ಲ ಪಂಡರ ತೀರಿ ಒಂಜಿ ಕನ್ನಡ ಒಂಜಿ ಪಾತ್ರ ಗೋಲ್ಡ್ ಸ್ಮಿತ್ ಪನ್ಪೆ ಒಂಜಿ ಇಂಗ್ಲಿಷ್ ಕವಿ ಪನ್ಪೆ ಎಡವದಿರುವುದರಲ್ಲಿ ನಮ್ಮ ಹಿರಿಮೆ ಅಡಗಿಲ್ಲ ಎಡವಿದಷ್ಟು ಮೇಲೆ ಇರುವುದರಲ್ಲಿ ನಮ್ಮ ಹಿರಿಮೆ ಅಡಗಿದೆ ಎಂದು ಅವು ಇಂಗ್ಲಿಷದ ಗೋಲ್ಡ್ ಸ್ಮಿತ್ ಪಂತಿನ ಒಂಜಿ ಕನ್ನಡದ ಅನುವಾದವು ಯಾಪಾಯ ಸೋಪೇನ ಅಪ್ಪಕಾಯಿ ಮಿತ್ತು ಬೋಪೆಗೆ ಅಂಚೆ ನಡೆದವರ ಅಕ್ಕಲು ಪೊಣ್ಣೆಚ್ಚಿದ ಕೊರ್ನ ಆ ಬ್ಯಾನೆ ಬುಡ್ಚಿ ಅಕ್ಕಲಿಗೆ ಕುಡಾರ ಮಲ್ಲ ಮಟ್ಟದ ಅಕ್ಕಲು ಗೆಂದಿನ ಅವಕಾಶ ಉಂಡು ನೀ ಪೊರ್ತರು ಪನ್ನುಡಿ ಅವೇ ಇಂಚ ಬಂದ ಸೋತವರು ನೋಡಿ ನಗಾಡಬೇಡಿ ಸರಿ ಖಂಡಿತ ಸೋಲವರು ತಪ್ಪಲ್ಲ ಸಮಯ ಮತ್ತು ಸಂದರ್ಭ ಅವರನ್ನು ಸೋಲುವಂತೆ ಮಾಡಿತು ಸೋತವರನ್ನು ಹೊಗಳುವುದಕ್ಕಿಂತ ಮುಂಚೆ ಸೋತವರಿಗೆ ಸಮಾಧಾನ ಪಡಿಸು ಗೆದ್ದವರನ್ನು ಹೊಗಳುವುದಕ್ಕಿಂತ ಸೋತವರಿಗೆ ಸಾಂತ್ವನ ಹೇಳು ಸೋತವರ ಪರವಾಗಿಲ್ಲ ಗೆಲ್ಲುತ್ತೆ ನಮ್ದು ಆತ್ಮವಿಶ್ವಾಸ ಹೆಜ್ಜೆಯನ್ನು ಮುಂದೆ ನಡೆ ಏನಾದರೂ ಇತಿಹಾಸ ನಿರ್ಮಾಣ ಆಗುವುದೆಂಬ ಮಹಾನ್ ಸಂದೇಶವನ್ನು ರವಾನಿಸ್ತಾ ಇದ್ದೇವೆ ಅದೇ ಮಾಸ್ಟರ್ ಖಂಡಿತ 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 ಬಲೆ ಬಲೆ AFC ಬಂಟಸಾಲ ಎ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ ತೇಜಸ್ ಸಜ್ಜ ಕಬಡ್ಡಿ ತಗೊಳ್ ತಯಾರ ಒಂದು ಲೇರು ಐತೆ ಅಕ್ಕನ ಕಲಿ ಬಲ್ಲು ಪರಂಜಿ ಲೆಪ್ಪು ಕೊರ್ತೆ ಅಂದು ಬಲ್ಲುಂಡು ಏಪ್ರಿಲ್ ಲೇರು ಅಕ್ಕನ ಟೀಮ್ ಬೈದನಾ ಪಿಂಕಿ ತೇಜಸ್ ತಲ್ಲ ಅಷ್ಟೇ
ಸಾರಿ ಪಿಂಕಿ ಬಂಡೆ ಆಮೇಲೆ ತೊಂದರೆ ಅಲ್ಲೇ ಪಲ್ಲಲ್ಲಿ ಮಿತ್ತು ತಿರ್ತು ಬೈದನ ಅದು ಅವು ಲೈಕಿಗೆ ಮಿತ್ತು ಕಾರ್ ತಲ್ಪತ್ತೆ ತೂದು ಬೈದೆ ವೈದ್ಯನ ಜವನ ಕಡಪಡ್ಲೆ ಅದೇ ಅಂದೆ ಅವು ಲೈಕಿಗೆ ಬಲ್ಲು ಬೈದು ನಂದು ಏತು ಜನ ಒಯ್ಪಾರೆ ಹೇಳಿ ಹೇಳಿ 7 ಜನ ಒಯ್ಪಾರೆ ಸರಿ ಬಲ್ಲು ಬರ್ಬಿಡು ಅಣ್ಣ ಏತ್ ಟೀಮ್ ಉಂಡಿಗೆ ಹಾಕಿ ಬಲ್ಲುದ ಅಂದವಿ ಬಲ್ಲುದ ಟೀಮ್ ದ ಲಿಸ್ಟ್ ಬೈಜಿ ಅಂದು ಕೊರಡು ಅಕೇರಿದ 10 ನಿಮಿಷದ ಅವಕಾಶ ಉಂಟು ಅಕ್ಕನ ಕಲ್ಲ ಟೀಮ್ ದ ಪುದಾರ್ ಕೊರಡು ಐನಾತ್ ಬೇಗ 7 ಜನ ಮಲ್ಪಲೆ ಪುದಾರ್ ಕೊರ್ಲೆ ಒರ್ಮನ ಅಲ್ಲಿ ಯಾರು ಅಕ್ಕನ ಬೇತೀರಿ ಒರಂಬಗೆ ಓ 7 ಯಾವ ದೇಪಂಡ ಮುಲ್ಪದಲ್ಲ ಮಲ್ಲ ಜನಸಂಖ್ಯೆದಲ್ಲ ಇಜ್ಜಿ ವರ್ಮ ಇತ್ತಂದ ಮಲ್ಪೊಲಿ ಮಲ್ಲ ಜನಸಂಖ್ಯೆದ ವರ್ಮ ಮಲ್ಪೊಲಿ 7 ಟೀಮ್ ಹೆಚ್ಚಾಯಿನ ಅತ್ಯಡ್ಡೆವನ್ ಪಿನ ಟೀಮ್ ಹೆಚ್ಚಾಯಿನ ಅತ್ಯಡ್ಡೆ ಐದು ಬಡದು 7 ಮರ್ತಿ 7 ಮಲ್ಪಲೆ 7 ಅಣ್ಣ ನಿಗಲ ಮೇಟಿಗೆ ಇಟ್ಟಿನ ಬಂಗಾರ ದೆಪ್ಪುಲಿ ಉಕ್ಕಿಲತ್ತಿನ ದೆಪ್ಪುಲಿ ಎತ್ತಿನ ದೆಪ್ಪುಲಿ ಮೂಲ ಅಂತ ಕೊರ್ಲೆ ಅಣ್ಣ ಕಬಡ್ಡಿದ ಗೊಬ್ಬರ ಕುಲೆ ನಿಗಲಕ್ಕೆ ಮೇಟಿಗೆ ಇಟ್ಟಿನ ಬಂಗಾರ ಎತ್ತಿನ ದೆಪ್ಪುಲಿ ಕೈಟ್ ಬಲ ಎತ್ತಿನ ದೆಪ್ಪುಲಿ ದೇವಬಂಡ ಗೊಬ್ಬೆ ಜೀವನ ಬತ್ತು ದರ ಮೇಕೈಗೆ ತಾಗರೆ ಬಲ್ಲಿ ಅದು ಅರುಣ ಓ ಒಂದು ತೇರು ಇಪ್ಪನ ಕಂಡ ಒಂಜು ವೇಳೆ ಬಂಗಾರ ಬೂರ್ನಲ್ದಲ್ಲಿ ಬೇಜಾರಿಜ್ಜಿ ಬಂಗಾರ ಬೂರ್ನಲ್ಲಿ ಬೇಜಾರಿದ್ದೆ ತೇರು ತಗೊಂಡ ಬೂರ್ನಂಚಿ ಮಲ್ಲೆ 7 ಜನ ಒಂಜಿ ತಂಡ ಮಲ್ಪಲೆ ಇಜ್ಜಕ್ಕ 7ಗೆ ಸಂಘಟಕ್ಕೆ ಬಲ್ಲಕ್ಕೆ ಎಂಗುಲ್ಕೆ ನೋಡತ್ತೆ ಬಂಗಾರ ಇತ್ತಂದಾಗೆ ಎಂಡಕ್ಕೆ ಅಂತ ಕೊರೋಡಿಗೆ ಎಂಡತ್ತು ಅರುಣಡತ್ತು ಬಗೆನಡ ಬಕ ಬಾಚುಡನ ಅವು ಎಕ್ಸ್ ಎಂದಿರಲಿ ಮಾಸ್ಟರ್ ಅದೇ ಚೇತನ್ ಎಂಡಕ್ಕಂತ ಕೊರ್ಲೆ ಯಾಮಂಡಿ ಎಂಡತ್ತು ಅದು ಬಂಗಾರ ಅಕಲ ಸೇಫ್ಟಿ ಅಕಲ ದಿವೋ ನೋಡು ನನ್ನ ಬಾಯನ ಬಂಗಾರ ಕೊರ್ದು ಪಕ್ಕ ಬುಳ್ಳಿ ಅಂಡವು ಮಾರ ಅದ್ರ ಬುಳ್ಳಿ ಕೊರ್ದು ಪಕ್ಕ ಬಂಗಾರ ಬಂಡಿ ಎರಡ ಅವೇ ಬುಳ್ಳಿ ಬಂಗಾರ ಮತ್ತೆ ಬೊಕ್ಕೊಂಜಿ ಬಂಗಾರ ಬಾರಿ ಬಂಗ ಅದೇ ಅವೇ ಬಂಗಾಪಿನ ಬುರ್ಚಿ ಅಣ್ಣ ಒಂಜಿ ಪಂತ ಮಲ್ಪುಗನ ದಾದ ಗೊತ್ತುಂಡ ಸುಮಾರು ಜೋಕ್ಲವಲು ಕೆಸರು ನಿಂದೊಂದುಲ್ಲೇ ಎಕ್ಸಾಮ್ ಪಂಪಿನಗೆಲ್ಲ ಆ ತರೆ ಹಿಡ್ದು ಈ ತರ ಮುಟ್ಟ ನಿಂದೊಂದೇ ಬತ್ತಿನ ಒಂಜಿ ಪಂತ ಮಲ್ಪುಗನ ಮುಗುಡು ಮುಗುಡುದ ಲಕ್ಕರಜ್ಜಿ ಮಾತ್ರ ಪುಣಿತ ಬರಿ ಹಿಡ್ದು ಇಡೆ ಬರೋಡು ಪುಣಿತ ಬರಿ ಹಿಡ್ದೆ ಬರೋಡು ಮಾತ್ರ ಅಪ್ಪಣ ಮಲ್ಪುಗನ ಮಾಸ್ಟ್ರೆ ಹಲೋ ದೀಕ್ಷಿತ್ ಶೆಟ್ಟಿ ಅದ್ಯ ಪಾಡಿ ಮಾಸ್ಟ್ರೆ 9 ಜನ ತಂಡನು ಪೊಂಜೋಲು ಮಲ್ದೇರಿಗೆ ರೆಡಿ ಉಂಡಿಗೆ ಕಳ್ಳ ತೇಜಸ್ ಜನ ಅಂಡ ಒಂಜಿ ಏರಿಯಾಗಳ ಇಂಜೂರ್ ಅಂಡ ದಾದಾಪುನು ಕುಡಂಜಿ ಪಾಡ್ರಾಪು ಜೊತೆ ಕುಡಂಜಿ ಪಾಡ್ರಾಪುಜಿ 7 ಜನ ಹೋಯ್ತಿದ್ರು 2 ಜನ ಎಕ್ಸ್ಟ್ರಾ ಪ್ಲೇಯರ್ ಒಟ್ಟಿಗೆ ಮಸಲ್ಸ್ ಬತ್ತುನು ಕಾರ್ ಪದಕ್ಕೆ ಬರುನು ಬಚ್ಚುನು ಅದಕ್ಕೆ ವರ್ಮ ಜನ ಚೇಂಜ್ ಮಾಡ್ಬೋದು ವರ್ಮ ಜನ ಅಕಲ್ನೆಟ್ ವರ್ಮ ಜನ ನೋಡ್ತಿದ್ದಾಗ ಕೂಡ 15 ಜನ ಕೂಡ ಬೋಪಿನಿ ಸರಿ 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 ನೀವು ಅನುಭವ ಇತ್ತಿನ ಕೂಡ ವಿಚಾರವನ್ನು ಸರಿ ಪಂಡರನ್ನ ಹಲೋ ಕೆಸರ್ ದಕ್ಕೆರಜ್ಜಿ ನಿಖಿಲ ಪಂತ ಮಲ್ಪ ಬಕ್ಕ ಮುಗುಡ್ದಲಕ್ಕ ನೀಂದ ಮರಿಯಾರ ಈ ತರ ಮುಟ್ಟ ಆ ತರ ಈ ತರ ಮುಟ್ಟ ನಿಖಲು ಅರುಣನೆ ಬಸ್ ಎಡೆ ಬರ್ಪೇರಿ ಈತ ಪ್ರಾಕ್ಟೀಸ್ ಮಾಡ್ಲಿ ಬೋಡಣ್ಣ ನಿಖಲು ನೋಡಿ ಚವೆ ಟೀಮೇ ಬೇಪಂಡ ಒಂಜೇ ಮ್ಯಾಚ್ ಹತ್ತು ಬಲ್ಲು ವೈಪುನ ಒಂಜಿ ಸರ್ತಿ ಹತ್ತು ಮೂಜಿ ಸರ್ತಿ ಇಪ್ಪುಂಡು ಮಸಲ್ಸ್ ಬತ್ತುನು ಕೈ ಬ್ಯಾನ್ ಹಾಕೊಂಡು ಕಾರ್ ಬ್ಯಾನ್ ಹಾಕೊಂಡಾಗ ಚೇಂಜ್ ಮಾಡ್ಬಾರ್ದು ಕರೆಕ್ಟ್ ಕರೆಕ್ಟ್ ವಿಷಯ ಸರಿ ದೀಕ್ಷಿತ್ ವೇದಿಕೆ ಬರೋಡಿಗೆ ಒಂಜಿ ಪರ್ಪಿನ ನೀರ್ದ ವ್ಯವಸ್ಥೆ ಅವಡು ಅಂದೆ ಪೇರ ಮನಸ್ತ ಅದ್ಯಪಾರ್ದಾಗಲು ಪರ್ಪಿನ ನೀರ್ದ ವ್ಯವಸ್ಥೆ ಅವಡು 3 ಗಂಟೆಗೆ ಅರುಣನ ಚಾಪರ್ಪನ ಅಭ್ಯಾಸ ಉಂಡ ಎಂಗುಂಡು ನಿಕ್ಕುಂಡ ಜಂಗು ಅದು ಉಂಡು ಎಂಕಲ್ ಉಂಡು ಬೆಚ್ಚ ಚಾ ಎತ್ತಂಡ ಎಂಕಲ್ ಅರ್ಧ ಗ್ಲಾಸ್ ಬೋಡು ಬೆಚ್ಚಂಡ ಮಾತ್ರ 7 ಜನ ಬಲ್ಲು ವೈಪಾರೆ ಒಂಜಿ ಟೀಮ್ ವರ್ಮ ಜನ ದಾಲ ಇಂಜೂರ್ ಅಂಡ ಚೇಂಜಸ್ 7+2 ಪೊಂಜೋಲೆಗೆ ಬಲ್ಲು ವೈಪುನಗ ಸಮಸ್ಯೆ ಬರ್ಪಿನ ಖಂಡಿತ ಆ ವಿಷಯ ಸರಿ 7 ಜನ ವರ್ಮ ಜನ ಪುದಾರ್ ಕೊರ್ಲೆ ಮಸಲ್ಸ್ ಕ್ಯಾಚ್ ಆಪಿನಿ ಎಕ್ಸ್ಟ್ರಾ ಪ್ಲೇಯರ್ 2 ಜನ ಎಕ್ಸ್ಟ್ರಾ ಪ್ಲೇಯರ್ ಬಂಡ 7 ಜನ ಮಸಲ್ಸ್ ಕ್ಯಾಚ್ ಆಪಿನಿ ಕಾಂಗೆ ಬರುನು ವೈಯಕ್ತಿಕ ಸಮಸ್ಯೆ ಬತ್ತಂಡ 2 ಜನ ಚೇಂಜ್ ಮಾಡ್ಬಾರ್ದು ಬಕ್ಕ ನಿಗಳು ಎದುರ್ದೇಟ್ ವರ್ಮ ಜನ ಎಂಗಲೆಟ್ ದಾಗನಿ ಎನ್ಮ ಜನ ಅಂದ ಬಕ್ಕ ಚರ್ಚೆ ಕಾರಣ 7 ಜನ ವೈಪಾರೆ ಅರುಣಣ್ಣ 5 ಗಂಟೆಗೆ ಕಾಕಾಜಿಡಿ ಸಮಾರೋಪ ಸಮಾರಂಭ ಅಂತ ಮಾಡ್ದೇರು ಐಟ್ ಇತ್ತಿನ ಗಣ್ಯರು ಪುರ 5 ಗಂಟೆ ಸರಿ ಅದು ಬರ್ತಿನ ಅಕುಲು ಮತ್ತು ನಮ್ಮನ್ನು ಕಾಪೆರಬಲ್ಲಿ
ಅರುಣಲ್ಲ ಕಬಡ್ಡಿ ಶುರುವಾನಂತೆ ಕಬಡ್ಡಿ ಶುರುವಾತನ್ ಮುಗುಡು ಶುರುವಾನ್ ಬಾಚ ಇದು ಕಲೆಕ್ಟ್ ಅಲೆ ಅಲೆ ಅಲ್ಲ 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 ಅಲೆ ಮಾಸ್ಟರ್ ರೈಡ್ಗೆ ಬಾಚನ್ನೇ ವೈದ್ಯರು ಓ ರೈಡ್ಗೆ ಅಲೆ ಪೊಲೀಸ್ ರೈಡ್ ತೇಜಸ್ ಮುಗುಡ್ದ ರಡಿಯಾನ್ ಮುಗುಡು ಕಿನ್ನಿದಿದಾನ್ ತುಳುನಾಡಿನ ಜವನಿ ರೀಮೇಟ್ ಒಂದು ದಯಮಲ್ತ ಆ ಸೈಡ್ ಬೋರ್ಡ್ಗೆ ಸಂಘಟಕ ಬಂದಿಲ್ಲ ಮುಲ್ಪದಾಗ್ಲಿಲ್ಲ ಅಂತ ಮ್ಯಾಚ್ ತೋಜುಂಡು ದಯಮಲ್ತ ಸಾಕಾರ ಮಲ್ಪುಲ ಮರಿ ಮುಗುಡ ದಾದಂದು ಗೊತ್ತಾಪುಜಿ ಮಾರ ಅರುಣ ಔಟ್ ಆಗಿನ ಗೊತ್ತಾಪುಜಿಗೆ ದಯಮಲ್ತದ ಒಂಜಿ ಈಮೇಟ್ ಖಾಲಿ ರೆಫ್ರಿನಾಗ ಅಂತ ಎರಡೇ ಅವು ಅರುಣ ಓ ಮೂಲು ಕೆಲವು ಮುಗುಡುಂಟು ಕೆಲವೇನು ಕುತ್ತರಿ ಪಾಡೋಲಿ ಕೆಲವೇನು ಮಕ್ಕೇರಿ ಪಾಡೋಲಿ ಕೆಲವು ಮರಿ ಮುಗುಡು ಅಂದೆ ಅವೇ ಮಾಸ್ಟರ್ ನಮ್ಮ ಜೋಕುಲ್ 16 ಗಂಟೆ ಬಿಡ್ತಾ ಅಂದೆ ನನ್ನದು ಜೋಕುಲ್ ಅಪ್ಪೆಲ್ಲ ಜವಾಬ್ದಾರಿ ಮುಗುಡ ಅವಡು ಕಿಚನ್ ತರುವ ಅವಡು ಇಂಜಿನ್ ಅಲ್ಲಾಕಲು ಸಾರಜ್ಜಪ್ಪ ಅಂದೆ ಎಲ್ಲ ಪರೀಕ್ಷದ ಬಟ್ಟಿ ಮಂಡಿ ವೆಚ್ಚ ಮಲ್ಪೊರ್ಚಿ ಮುಲ್ಪ ಆದಿನಾಥೇಶ್ವರ ದೇವಿಯರು ಬಕದೆ ಉಪ್ಪುನು ನಂಗ್ ಮನ್ ರಕ್ಷಣೆ ಮಲ್ಪರತ್ತ ಅಕ್ಲೆ ಗ್ಯಾರಂಟಿ ಉಂಟು ದೇವಿಯರ್ ಎಂಗ್ಲಿ ದಾರ ಕೈ ಬುಡೆಯರಿ ಸುಲಭದ ಪ್ರಶ್ನೆ ಬರು ಮಾಸ್ಟರ್ ಕೊರುವೇರು ಮಾಡದು ಅವೇ ಕಂಡೋಡು ದೀತಿನ ನಿದ್ದಿಟ್ಟು 2,000 ರೂಪಾಯಿ ಉಂಡಿಗೆ ಏರೆಗ್ಲ ಇತ್ತ ಮುಟ್ಟ ತಿಕ್ಕಿದಿಜಿ ತಿಕ್ಕಿನಾಗ್ಲೇ 2,000 ರೂಪಾಯಿ ಉಂಡಾಯ್ತು ಆಯ್ನಾತ ಬೇಗ ನಾಡೋಡು ಅರುಣ ಅರುಣ ಫೋನ್ చేతు గుబ్బొందులు రైక్కుంది బాచు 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 గుబ్బొందులు మార బెస్ట్ ఆఫ్ 3 ఉండే ఇజ్జతా ಬೆಸ್ಟ್ ಆಫ್ 3 ಉಂಡ ಇಜ್ಜತ್ತ ತೇಜಸ್ ಅಸಲ್ ವರ್ಷ ಇಂಚೆಗೆ ಬೆಸ್ಟ್ ಆಫ್ 3 ಉಂಡ ಇಜ್ಜರು ಓ ಕಬಡ್ಡಿ ಜಿ ಒಂದೇ ಸೆಟ್ ಬಾಚುನ ರೈಡ್ ತೂಲೆ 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 బాచున రైడ్ పత్తొచ్చి బార్ జోరుండవు పత్తొచ్చి బాచున రైడ్ ఆయ్ సబ్ ఐస్రు బారి గ్రెజ్జుడు అన్న మర్యాద వరిపిలమ్మా బాచు బాచున్ పత్తద బుడ్ద అలే అయితే పత్తు ఇరాన్ మారే ఆండ్ ఆన్ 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 ఆండ్ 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 ಯಾ ಪಂಡೆಯಾನೆ ಬಾಚು ಎಲ್ಲ ಹೋಟೆಲ್ ಓಪನ್ ಮಾಡ್ಕೊಡು ಮಗ ಫ್ರೈ ಆವಡತ್ತ ಅಲ್ಪ ಫ್ರೈ ಕಟ್ಟದ ಕೋರಿ ಆವಡತ್ತ ಸುಕ್ಕ ಆವಡತ್ತ ಸುಕ್ಕಗ್ಲ ಮಂದೆಕ್ಲ ಮಣ್ಣ ಕಟ್ಟೆ ಊರ್ನು ಗೊಬ್ಬುಗ ಸುರುಂದು ತೇಜಸ್ ಪಲ್ಲೆ ಬಲ್ಲು ಇಪ್ಪನ ಏತ ಟೀಮನ್ನ ಪೊಂಜ ನಗಲು ಎಂಬ ಗೊಬ್ಬ ಎಮ್ಮ ಗೊಬ್ಬ ಬಂದಿರು ಪುದರ್ನೆಲ್ಲ ಕೊಡ್ತು ಜರಿಗೆ ಏಲೆ ಅಕಲೇ ಬೋರ್ಡದ ರೂಲ್ಸ್ ಅತ್ತ ನಮ್ಮ ವಾಲ್ತಿನ ಕಂಕುಲ್ ಬಗ್ಗೋಡ್ ಆಂಡ ಬತ್ತನೆ 10 ಜನ ಅನ್ಬೇರೆ ಎಂಗಲ 10 ಜನ ಅಲ್ಲ ಏತ ಟೀಮ್ ಬತ್ತನೆ 7 ಜನ ಒಯ್ಪಾರೆ ಯಾಮನ್ ಬೇಕೇನಿ ತೇಜಸ್ ಪಾಪಲ್ಲೆ 7 ಜನ ಒಯ್ಪಾರೆ ರಜ್ಜನ ಎಕ್ಸ್ಟ್ರಾ ಅಂದೆ ಎದುರ್ದೆಟ್ ಎನ್ಮೋ ಇತ್ತು ಎಂಗಲ ಕೈ ಬೇನ್ ಲಗಡ ಕಾರ್ ಬೇನ್ ಲಗಡ ಬಂಡ ಹಾಕಲು 7 ಹೋಯ್ತನೆ ಎದುರ್ದಾಕಲು ಪಂಪುಜಾರ ಹಾಕಲು 7 ಇತ್ತೆರೆ ಎಂಗಲ ಆಜಿತ್ತನಂದು ಅಂದಂದೆ ಅಂಚಾದಪ್ಪನ 7 ಜನ ಒಯ್ಪಾರೆ ಏರೆಗಲ ದಾಲ ಮೈ ಕೈ ದಾಲ ಬೇನೆ ಅನ್ನಂದ ರಜ್ಜನ ಎಕ್ಸ್ಟ್ರಾ ಸರಿ ಸರಿ ಏತ್ ತಂಡದ ಪುದಾರ ಬರ್ತದೆ ಏರುಲ್ಲ ಓ ಮಾಸ್ಟರ್ ಅಬುಲ್ ಬೇಬಿ ಇಜ್ಜೇರದಮ್ಮ ಒಂದು ಮುಗುರ್ದ ಜೋಗುಲ್ ಬರಡಂಚಿ ಮುಗುರ್ದ ಜೋಗ ಅಡೆ ಇರ್ಲೆಪ್ಪಲೆ ಈರಾಡೆ ಪೋಲೆ ಬಲೆ ಜೋಗುಲೆ ಶೋಧನ್ ಅಲ್ಪೋರ್ದುಂಚಿ ಬರ್ರೆ ಸುರುಟು ನಮ್ಮ ಪ್ರೈಸ್ ಉಂಡದ್ದು ಜಾನ್ ಸುರುಗೆ ನೋಡು ಶೋಧನ್ ಪಂಡೇರ್ ಪ್ರೈಸ್ ಉಂಡಿಗೆ ದಾಲ ಪ್ರೈಸ್ ಮಸ್ತ್ ಕಂದಿರ್ದೆ ಆ ಲಾಸ್ಟ್ ಬಲ್ಲೆ ಪುಣಿತ ಬರಿಕೆ ಬೋರ್ಡ್
ಮುಲ್ಪ ಒಂಜಿ ಮಾತ್ರ ಫಿನಿಶಿಂಗ್ ಪಾಯಿಂಟ್ ಒಂಜಿ ಬಲ್ ಬೋರ್ಡ್ ಮಾತ್ರ ಫಿನಿಶ್ ಮೈನ್ ಅಮರ್ ಕುಮಾರ್ ನಕುಲು ಪಣ್ಣ ಒಂಜಿ ಡಿಸ್ಟೆನ್ಸ್ ಇಡೆ ಅಲ್ತುರ್ದು ಆ ತರಡೆ ಬರೋಡಕುಲು ಲಕ್ಕೆರಜ್ಜಿ ತತ್ತದ ಲಕ್ಕೆರಜ್ಜಿ ಜೋಗಲ ಓ ಆ ಬೋಲೆ ಮುಗುಡ್ದಾಗಲು ಬೋಲೆ ಮುಗುಡು ಬಲೆ ಅಮರ್ ಕುಮಾರ್ ಅಲ್ಪನೆ ಉಲ್ಲೇರಗಲು ಅಮರ್ ಕುಮಾರ್ ತೋರೆ ಅರುಣ ಈರಡೆ ಬೋರ್ಡ್ ಮಾತ್ರ ಬರ್ಪಿ ಇಜಿನ ಬರ್ಪಿ ಬಲೆ ಜೋಗಲೆ ಅದು ನಲ್ಲ ಪಿರಬಾಡಿಯಾ ಯಾರು ಜೋಗಲೆ ಕನ್ನಡ ಕೊರ್ಚಿ ಪುಣಿತ ಬರಿಕುವಾಡ ನಿಧಾನ ಬರಡ ಅಮಸರಜ್ಜಿ ಆಂಜೋಗಲೆಗಳು ಉಂಡದ ಅಂದೆ ಒಂದು ಮುಗುಡು ಅವು ಮಿಕ್ಸ್ ತಲೆ ಶೋಧನ್ ರೆಡ್ ಟೀಮ್ ಮಲ್ಪೊಲಿ ಮಗ ಮಲ್ಪೊಲಿ ಇದೆ ಹಾ ರೆಡ್ ಜನ ಮಲ್ಪೊಲಿಗೆ ಬಲೆ ಜೋಗಲಿ ಇಡಲೆ ಅಮರ್ ಅಂಡ್ ಕುಮಾರ್ ಲಾಸ್ಟ್ ಪುನೀತ ಬರಿಕ ಪೋಡು ಪಾರ್ಟಿಸಿಪೇಟ್ ಮಲ್ಪನಕಲು ಭಾಗವಹಿಸು ನಕಲು ಈ ಗೊಬ್ಬುಡು ಪಾಲ್ ದೆತ್ತು ನಕಲು ಸೀದಾ ಅಡೆ ಪೋಡು ಲಾಸ್ಟ್ ಪೋಡು ಆನುಲ್ ಬೇತ ಅರುಣಲ್ಲ ಅಮರನ್ ಕುಮಾರ್ ಫಿನಿಶರ್ ನಕಲು ಅಮರನ್ ಕುಮಾರ್ ಫಿನಿಶರ್ ನಕಲು ಕಬಡ್ಡಿ ತಲ್ಪಲ್ಲ ರಕುಲು ಅಂದ ಅಕಲ್ ಅಲ್ಪ ಜವಾಬ್ದಾರಿ ಉಂಟಾ ಅಲ್ಪ ಜವಾಬ್ದಾರಿ ಉಳ್ಳೇ ರಕುಲು ಈ ಬೇತಾರೆಲ್ಲ ಜವಾಬ್ದಾರಿ ಕೊರ್ರ ಆತೆ ಒಂದು 2 ಜನ ಸಂಘಟಕರು ಅವಲ್ಲೆರ್ದ ಬಿತ್ತಿರೆ ತೋಜರಿಗಳಿಗೆ ಆಯ್ತಾ ಟ್ಯಾಗ್ ಹೋಲುಂಡು ಮೂಲುಂಡು ನೆತ್ತ ಕುದುರೆದ ಮಿತ್ತುಂಡು ಅವ್ರ ಅಕ್ಕನ ಕುಲ್ಲೇರು ಅಲ್ಲ ಯಾರು ಮೇಡಮ್ ಐಸ್ ಕ್ರೀಮ್ ಶೋಭಾ ಶೆಟ್ಟಿ ಅದು ಪುದರ್ದ ಶೋಭಾ ಶೆಟ್ಟಿಯ ಶ್ವೇತಾ ಶೆಟ್ಟಿ ಅದೇ ಒಂಜಿ ಬಲ್ಲು ಪತ್ತಲೆ ಮಗ ಈರುಂತದ ನಲ್ಪಡೆ ಆರ್ತಕ್ಕೆ ಪತ್ತಂಡಿ ಅವೇ ಆ ಬಲ್ಲು ಗಲ್ಲಿಗೆ ಮುಲ್ತೆ ಮನೀಷೆ ರೆಪ್ರಿ ಮನೀಷೆ ಒಂಜಿ 2 ಜನ ಬಲ್ಲೆ ಒಂದು 2 ಜನ ಶ್ವೇತಾ ಮೇಡಮ್ ಚೂರು ಹೆಲ್ಪ್ ಮಲ್ಪಲೆ ಅಲ್ಪ ಅಬರ್ಚಿ 2 ಜನ ಇಲ್ಲ ರಕುಲ್ ಪತ್ತಾಡು ಉದ್ದ ಪತ್ತೇಳು ಸರ್ತು ಏರು ಸುರು ಪತ್ತೇರು ತೂಯಾಡು ಲಕ್ಕರಜ್ಜಿ ಇನ್ನೊಂದೇ ಬಾರೆ ಅರುಣ ಓ ಯಾವ ಪುಂಜೋಕ್ಲೆ ಬೇತೆ ಅಲ್ಪನಂತಲೇ ಕೇಂಡ ಓ ಆಂಜೋಕ್ಲೆ ಬೇತೆ ಪುಂಜೋಕ್ಲೆ ಬೇತೆ ಒಂದು ಪುರ ನೆಟ್ಟು ಪುರ ಆಂಜೋಕ್ಲೆ ವರ ಲಕ್ಕದ ಉಂತಡ್ಗೆ ಸರಿ ತೂಲೆಗೆ ಅಪ್ಪೋ ತಮ್ಮ ಈ ಪಿರ ಬೋಚೂರು ಅವಿ ಐಕ್ಯ ಬನ್ಯಾನ ಕೆಲವು ಕೆಲ ಆನುಲ ಸೇರೊಂದ ಒಂದು ಪೊಣ್ಣುಲ ಆನುಲ ಐತ ಒಂದು ಪುಂಜೋಕಲ್ಲ ನಿಕ್ಲೆ ಬಕ್ಕವಲ್ಲ ಆಂಜೋಕ್ಲೆ ಬಕ್ಕವಲ್ಲೆ ಆಂಜೋಕ್ಲೆ ಬಕ್ಕ ಬೆರಿಟವ ನಿಂದೊಂದೆ ಬರಡು ನಾನು ಬಿಗಿಲು ಬಾಡುಜಿ ರೆಡಿ 1 2 3 ಬನ್ಪಿನವ 3 1 ಅಪಿದಡಿ ಅವಡನಲ್ತು ಅಮಸರಜ್ಜಿ ಅಕ್ಕ ಲಕ್ಕಿನಕುಲು ಇದು ಬಿದ್ದೆ ಮೇಡಮ್ ಸರ್ತ ಸ್ಟ್ರೈಟ್ ಉಂಡದೆ ಓ ಮಾಸ್ಟರ್ ಅಕುಲು ಅಂದ ಅರುಣ ಅಕುಲು ಲಕ್ಕದ ಉಂತಿಯರಿಂದ ಅಂಡ ಅವು ಫಾಲ್ಸ್ ಅಪ್ಪಡು ನೆಕ್ ಬ್ಯಾಂಡ್ ಬರ್ತಿ ಖಾಲಿ ಕೊಂಬು ರಿಪೋರ್ಟ್ ಕೊಂಬು ಎಂಚ ಬಂಡ ಮಂಜಟ್ಟಿಗೆ ಎರುಲೆಪ್ಪು ಲೆಕ್ಕ ಅಂದೆ ರೆಡಿಯಾ ರೆಡಿ 1 2 3 ಗೋ ಒಂದು ಎತ್ತನಾಗ ಅವನಿಗೆ ತಿಳಿ ಆತನ ಮುಗುಡು ತಿಳಿ ಅವನುಂಡು ಒಬ್ಬ ಒಂದು ಮುಗುಡು ತಿಳಿ ಆತನು ಅರುಣರ ಲಕ್ಕರಜ್ಜಿ ಲಕ್ಕಿನಾಗೆ ಪ್ರೈಸಿಚ್ಚಿ ಕೊಂಬುಲ ಟ್ರಂಪಿಟ್ಲ ಬೆಲೆ ಅರುಣರ ಓ ಮುಗುಡು ಎತ್ತನಾಗ ಸಮಾರೋಪ ಮುಗಿಯುವ ಮುಗುಡು ಅಂಚೇರಿ ಬರ್ತಾರೆ పిలి అరచి ఎలా అయినట్టు లెక్కొంటున్నాను నీందొందు బలే లక్కీ నకలే ప్రైజ్ ఇచ్చి బలే మగ బలే ఎక్కడి నుంచి పొర్రెలు దక్కలే సాకాతుంది అవునండి ముగుడు ఆలర్తి ముగుడు పిలియా ఉండాలి ఎక్కడ తింది అలా కూడా పిలియా ಎಲ್ಲಿ ಮುಗುಡು ಮಾತ ಒಂದೆಂಟೆ ಮರಿ ಮುಗುಡು ವೈದ್ಯರಿ ಎದುರು ನಮ್ಮ ಮಿಲಿಟರಿ ಎಕ್ಸಾಮ್ ಲೆಕ್ಕ ತೋಜಿ ದಾಟಿಬಟ್ಲೆ ಅವರ್ತಿ ಬರೋದಿಲ್ಲ ದಾಟಿಬಟ್ಲೆ ಜೋರು ಒಂದು ಮುಗುಡು ಅಪ್ಪ ದೇವರೇ
ವೆರಿ ಗುಡ್ ಸೂಪರ್ ಅರುಣರ ಮಕ್ಕಳಿಗೆ ನೀ ರಾತ್ರಿ ಒಲಸು ನೋಡಿದ್ದು ಕೆಸರು ತಿಂಡಿ ರಾತ್ ಸಕಲ್ ಪುದರ್ ರೆಡಿ 1 2 3 ಬಾ ಬರೀತೀರಿ ಬಲ್ಲಿ ಇಡವಲ್ಲ ಫಸ್ಟ್ 1 2 ಪಾವನ ಫಸ್ಟ್ ಇತೀಶ ಮತ್ತೆ ಈ ಸ್ಪರ್ಧೆದ ಪುದರಂಚ ಅರುಣರೇ ಮಾಸ್ಟರ್ ಎಂಜ ಸ್ಪರ್ಧೆ ಒಂದು ಮುಗುಡಾನ ಮರಿ ಮುಗುಡು ಒಂದು ಮುಗುಡಾನ್ ಮರಿ ಮುಗುಡು ಮುಗುಡು ಮರಿ ಮುಗುಡು ಲೆಪ್ಪು ನಿಗುಲು ಮಿತ್ತು ಮತ್ತವನ ಅನ್ಬೇಕ ಮತ್ತೆ ನಿಗುಲು ಲಕ್ಲೆ ಪಂಜೋಗುಲು ಲಕ್ಲೆ ಸೈಡ್ ಬಲೆ ಆಂಜೋಕಲೆ ಬಿಡೋಣ ಅರುಣಲ್ಲ ಈ ರಕಾಲೊಟ್ಟಿಗೆ ನೋಡ ಬಲೆ ಕೆಲವು ಪಿಲಿಕುಲು ಅಕ್ಲೆ ಸಾಕಾತನ್ ಶ್ವೇತಾ ಶೆಟ್ಟಿ ಬಕ್ಕ ಕುಡುಂಜಿ ಅಂಪೈರ್ ಮುಲು ಇಮೆಟ್ ಬಿಂದಿಯ ಪಿಂಕಿ ಅಂಗಿದಾರೆ ಪಿಂಕಿ ಅದು ಪಿಂಕಿ ಅಂಗಿ ಪಿಂಕ್ ಅಂಗಿದಾರೆ ಬಿಂದಿಯ ದಾದೆ ಬಿಂದ್ಯ ಶ್ವೇತಾ ಮೇಡಮ್ ಅಕ್ಕ ಬಿಂದ್ಯ ಮುಲ್ಪ ಬಾಲ ಲಕ್ಕಿ ಅಲ್ಪಾರು ಲಕ್ಕಿ ಹಂಚಿ ಬೆಲೆ ಬಿಂದುಗೆ ಬರಿಕ ಬಲೆ ರೆಡಿ ಆಯ್ತಾ ರೆಡಿ ರೆಡಿ ಇತ್ತ ಬ್ಯಾಂಡ್ ಅವ ಒಂದಿದ್ದಿ ರೆಡಿ 1 2 3 ಬಲ್ಲ ಬಲೆ ವಾ ಲಕ್ಕೆರೇಜಿ ಬಲೆ ಪಿರದು వచ్చి ಬಲೆ ಪಿರದು వచ్చి ಫಸ್ಟ್ ಬಲೆ ಜೋರಾಗಿದೆ ದಾಟಿ ಯಾವ ಮಾತೆ ಮಾತೆ ಅರುಣ ಮಾತೆ ದಾದ ಗೊತ್ತುಂಡ ಇತ್ತ ಫಸ್ಟ್ ಬೈದಿನಾರೆಲ್ಲ ಸೆಕೆಂಡ್ ಬೈದಿನಾರೆಲ್ಲ ಮುಲ್ಪ ಜಡ್ಜ್ಮೆಂಟ್ ಎಂಚೊಂಡು ಕೆಂಡ ಫಸ್ಟ್ ಬೈದಿನಾರು ಒಂತ ಲಕ್ಕೊಂದು ಬೈದೇರಿ ಸೆಕೆಂಡ್ ಬೈದಿನಾರು ಕಾಲು ಮುಗುಡ್ದ ಲಕ್ಕನೇ ಬೈದೇರಿ ಎಂದು ಬಂತೇರಿ ಅಂತ ಹೇಳಿದಾರೆ ಬಿಂದಿಯ ದಾದ ಮಗ ಬಿಂದಿಯ ಮಾಸ್ಟರ್ ಪಲ್ಲೆ ಎಂಜ ಗೊತ್ತುಂಡೆ ಅಕುಲು ಎಂಜಿನ ತೀರ್ಮಾನ ಕೊರ್ಪೇರ ಐಕ್ಕೆ ಇಂಗುಲ್ ಬರ್ತಾರೆ ಮಾಸ್ಟರ್ ಒಂದುವೇ ಮುಗುಡು ಅಂತೆ ಮಲ್ಲ ಒಂದು ಮಲ್ಪಗನ ಮಲ್ಲ ಮುಗುಡ ಮಲ್ಪಗನ ಮಡೆಂಜಿ ಮಲ್ಪಗನ ಮಡೆಂಜಿ ಅವ ಮುಡವ ಮಡೆಂಜಿ ಲಾವಿಯಾ ಬಲೆ ನೆಕ್ಸ್ಟ್ ಮಡೆಂಜಿ ಕೊಂಚ ಅವಕಾಶ ಉಂಟು ಆಂಜೋಗುಲಿ ಯಾಮೆ ಅವಗೆನಾ ಅಂದ ಏರೆಗಾನ್ಲ ಅತ್ತತ್ತು ಯಾಮೆ ಅಂದ ಒಂಜಿ ಕಂಜು ಒಂಜಿ ನನ್ನೊಂಜಿಂಡು ಒರಿಯನ ಮಿತ್ತು ಒರಿ ಕುಲ್ಲೊಂದು ಬರೋಡು ಯಾಮೆ ಅಂದ ಒಂತ ಮಲ್ಲಕ್ಲೆ ಮಲ್ಪಡು ಬೇತಿ ಮಲ್ಪರಡೆ ಮಲ್ಪಲೆ ಬರ್ಬಾರ ಏಲ್ಲ ಇತ್ತ ಬೈಲೆಲ್ಲ ಬೋಬಾರ ಮುಗುರ್ದಲ್ಲಕ ನೀನೊಂದು ಎಕ್ಕಡೆ ಈ ಜೋಕ್ಲೆ ಬರ್ಚಿ ಮಾತ್ರ ಈ ಜೋಕ್ಲೆ ಬರ್ಚಿ ಈ ಜೋಕ್ಲೆ ಇತ್ತೆ ಆಂಜೋಕ್ಲು ಲೇರು ಒಂಜಿ ರಜ್ಜನಂಡೆ ರೆಂಗುಲು ಮುಂದತೆ ಅತ್ತು ಒಂದು ಪಕ್ಕ ಒಂದು ಆಂಜೋಕಲ್ ಅತ್ತೊಂದು ಉಂದಿ ಏರಿಯಾ ಪಕ್ಕ ಒಂತೆ ಮಲ್ಲ ಮೀಸೆ ಬೈನ ಜೋ ಅಲೆ ಬಲೆ ಬಲೆ ಆ ಬಲೆ ಉಲ್ಲೆರಡು ಪಾಡು ಈ ವರಿಯೇನಾ ಜೋರ್ದಿಲ್ಲ ಪದ್ಯ ಚೂರು ಜೋರ್ದಿಲ್ಲ ಪದ್ಯವು ಇರ್ಲಿಲ್ಲರಾ ಆ ಪದ್ಯ ಚೂರು ಜೋರ್ದಿಲ್ಲ ಮಗ ಒಂಜಿ ನಿಮಿಷ ಅರುಣ ಪದ್ಯ ಬರೋದುಂಡು
ಆ ಪದ್ಯನು ಬರೀತಿನ ಲಿರಿಕ್ಸ್ ಇಷ್ಟು ಪನುಡು ರಾವೋ ರಾಕೋರು ಆ ಪದ್ಯನು ಬರೀತಿನ ಆರಿಯರಿಂದ ಬಕ್ಕ ಪದ್ಯ ಪಂತಿನ ಆರಿಯರಿಂದ ಬಂಡ ಐಕ್ಲ ಇನಮುಂಡು ಬರೀತಿನಾರು ಬಕ್ಕ ಪಂತಿನಾರು ಮಾಸ್ಟರ್ ಓ ಮಾಸ್ಟರ್ ಅಲ್ಲ ಈ ಜೋಗುಲಿಗೆ ಇಂಟ್ರೆಸ್ಟ್ ಬೈದಿದೆ ಒಂದು ವೆಂಚನೆ ಮಗುಲ ನಿನ್ನೊಬ್ಬ ಬರ್ಗೆ ವೆಂಚನೆ ಅವು 8 ಜನ ಪ್ರೈಸ್ ಉಂಟದ 8 ಜನ ಎನ್ಮ ಜನ ಬೋರ್ಡು ಆಗಿಲ್ಲ ಎನ್ಮ ನನ್ನ ಬರ್ರೆ ಬಂದೆ ನನಗೆ 10 ಜನ ಅವಕಾಶ ಉಂಟು ಬಲೆಮ್ಮ ಜೀಜು ಅಲ್ಲ ಆಜಿ ಅದೇ ಮಾಸ್ಟರ್ ಉಪ್ಪು ನೋಡಿ ಬರ್ತೀವಿ ಉಪಕಾರ ಕೊಂಜೆಲ್ಲ ಬಲ್ಲು ಕಟ್ಟಿ ಬೈದಲ್ಲ ಮುಲ್ಬಾಯ್ ದಾದನ ಪನೊಂದಿಲ್ಲೇರಿ ದಾದ ಮಗ ಬಲೆ ಒರಿಯಾಗ ಅವಕಾಶ ಉಂಟು ಅನ್ನ ಜೋಗ್ಲೆ ಬೋಲೆ ಬೋಲೆ ಅವಳು ಇನ್ನೊಂದು ಬರಿಯ ಗೊತ್ತಾ ಚಕ್ ಒರಿ ಬಲೆ ಅಣ್ಣ ಲೆಪ್ಪು ಬರ್ಪೇರು ರಾವೋ ರಾಕೋರ್ಗು ಪದ್ಯ ಬರೀತಿನಾರು ಸುನೀತಾಗೆ ಮೇರು ಉತ್ತರ ಬರೀರು ಮೂಲು ಅವಿಗೆ ಗಾಳಿ ಸುರಿತಾ ಅವು ಏನು ದಾದ ಅಣ್ಣ ಒಂದು ನಿಮಿಷ ಈರಪ್ಪ ದರ್ಬಲ್ಲೆ ಶೋಭಾ ಮೇಡಮ್ ಬೈದ್ಯರೆಡೆಗೆ ಈ ಪದನು ಬರೆತಿನಾರು ಏರಿಂದ ಆರ್ನ ಬೈಡೆ ಪನೊಂದಿಲ್ಲ ಶೋಭಾ ಮೇಡಮ್ ಪಲ್ಲೆ ಸುನೀತಾ ಡಾಕ್ಟರ್ ಸುನೀತಾ ದಾದ ಐಟ್ ಬಕ್ಕದಾದ ಡಾಕ್ಟರ್ ಸುನೀತಾ ಬಕ್ಕದಾದ ಡಾಕ್ಟರ್ ಸುನೀತಾ ಬಕ್ಕದಾದ ಬಾಂಬೆದಾರ್ ಗ್ಯಾರಂಟಿ ಅಂದ ಬಕ್ಕಂದೆ ಅವು ಸರಿಯಾ ಬರೆತಿನಾರ ನಾರ ಸ್ವಂತ ಲಿರಿಕ್ಸ್ ಹತ್ತೊಂದು ಜನಪದ ಹಾಡುನು ನಂಗೆ ಸಂಗ್ರಹ ಸಂಪಲ್ತಿನಾರಿ ಡಾಕ್ಟರ್ ಸುನೀತಾ ದಾದವು ಸುನೀತಾ ಶೆಟ್ಟಿ ಅವೇ ಈರ್ತದ ಸುನೀತಾ ಈರ್ ಶೋಭಾ ಶೆಟ್ಟಿಯ ಬಲ ಮತ್ತೆ ಶೋಧನ್ ಒಂಜಿ ನಾಮ್ ಕೊರ್ಲೆ ಮಗ ಮೇರೆಗೆ ಒಂಜಿ ನಾಮ್ ಕೊರ್ಲೆ ಶೋಭಾ ಸುನೀತಾ ಶೆಟ್ಟಿ ಬಾಂಬೆ ಮೇರೆ ಅರುಣ ಓ ಒಂಜಿ ನಿಮಿಷ ಸುನೀತಾ ಶೆಟ್ಟಿ ಬೊಂಬಾಯಿ ಮೇರೆ ಬರೆ ಚಿತ್ರ ಬರಲ್ಲ ಪುಗರ್ತದ ಒಂಜಿ ಇನಾಮ್ ಗೆತ್ತೊಲ್ಲೆ ಯಾರಡ ಗೆತ್ತೊಂಡು ಶೋಭಾ ಮೇಡಮ್ ಬರ್ತದೆ ಇನಾಮ್ ಗೆತ್ತೊಂದುಲ್ಲೇರು ಸುನೀತಾ ಶೆಟ್ಟಿ ಬಾಂಬೆ ನನ್ನ ಒಂಜಿ ಪ್ರಶ್ನೆ ಪಾಡ್ದೆ 2ನೇ ಪ್ರಶ್ನೆ ಶೋಭಾ ಮೇಡಮ್ ಆ ಪದನು ಪಂತಿನಾರಿ ಏರಿಂದೆ ಏರ್ಲ ಪಂಡಿತರಡಿ ಆನ್ ಪನ್ಪೇನ್ ಬೊಕ್ಕ ಕಡೆಕೆ ಪಂತಿನಾರಿ ಏರಿಂದೆ ಉಂಡು ತುಲೆ ಟೈಮಲ್ ಪ್ಲೇ 7 ಜನ ಮಾಸ್ಟರ್ ಬಿಡ್ಲೆ ಪನಮ್ಮ ಒಂದು ಈತ 7 ಮುಗುಡು ಮಲ್ಲ ಆದಿತ್ತೆ ಮುಡವಾತನು ಅರುಣ ಓ ಅಣ್ಣ ಸೌಂಡ್ ಪ್ಲೀಸ್ ದಾದ ಗೊತ್ತುಂಡ ಅಕುಲು ಲಕ್ಕಿಯರಿಂದ ಅಂಡ ಮುಲ್ಪ ಶ್ವೇತಾ ಮೇಡಮ್ ಬೊಕ್ಕ ಬಿಂದಿಯಾ ಮೊಕಲು ಇರುವೇರು ಜಡ್ಜ್ಮೆಂಟ್ ಮಲ್ಪೇರು ಇವಾಗಲೇ 7 ಜನ ತೂಪೇರು ಅಕ್ಕೊಂದು ಬತ್ತಿನ ಅಕಲೇನು ಡಿಸ್ಕ್ವಾಲಿಫೈ ಆಪೇರು ಅಕುಲು ಡಿಸ್ಕ್ವಾಲಿಫೈ ಆಪೇರು ಅವೇ ನಿಂದೊಂದೇ ಬರೋಡು ಮಂಡ ಮಾತ್ರ ತೋಜೋಡು ಇಡೀ ಬಾಡಿ ಮಾತ್ರ ಬಾಡಿ ತೋಜರ ಬೆಲ್ಲಿಂಕ್ಲೆಗೆ ಸರಿ 1 2 1 2 3 ಬನ್ನಿ ಕೇನ್ನ ಕೆಬಿ ಅಣ್ಣ ಉಂಚಿ ಬತ್ತು ಕೇನ್ನ ಕೆಬಿ ಒಂದು ಒಟ್ರಾಸಿ 1 2 3 ಬನ್ನಿ ಹಾಕಬಹುದು ರೆಡಿ 1 2 3 ಗೋ ಎಸ್ ಅಡ್ಡ ಬರುತ್ತಿದೆ ಒಂಜಿ ಬರಿದು ಬಲೆ ಬಲ ಅರುಣರ ಇಡಲಿಗೆ ಇರಗೊಂದು ಚಾ ಉಂಡು ಇಡಲು ಅರುಣ ಬಾರಿ ಅದ್ಭುತ ಪಂಡ ಮೆಗ್ಗಿ ಪಲೆಗೆ ಮಕ್ಕಳು ಮೆಗ್ಗೆಲ ಪಲೆಗೆ ಪುದರ್ದ ಕಲ್ಲ ಗೇತಲ್ಲ ರಕ್ಷಿತಲನ ಸಂಕೇತಲ ರಕ್ಷಿತ್ಲ ಅಂದ ವೆರಿ ಗುಡ್ ಸೂಪರ್ ಮಗ ಸೂಪರ್
ರಕ್ಷಿತ್ 5 ಮೆಡ್ಲ್ ಹಾಕಿ ಗೀತು ಹೊರ್ತು ರಕ್ಷಿತ್ ಕೈ ತರ್ಪಲಿ ಮಗ ರಕ್ಷಿತ್ 5 ಮೆಡ್ಲ್ ಹಾಕಿ ಗೀತು ಹೊರ್ತು ವೆರಿ ಗುಡ್ ಸೂಪರ್ ಸೂಪರ್ ಅವೇ ఎడమది కుద తిల్లి నమ్మూరు నమ్మకాదియే అరుణ ఓ అరుణ పిచండి కోదబ్బు కోటి చెన్నయరు కాంతబారే బుధబారే కుడువరి బిత్తదే ఉండాయి తిరునాడు ఆ పొల్లు ఏ ನಿಮಿಷ ಎಂಕ್ ರಕ್ಷಿತನ ದೇ ಖುಷಿಯಾನಂದ ಕೇಂಡ ಕಂಬುಲದ ಕಂಡೋಡು ಒಂಜಿ ಸ್ಪೆಷಲ್ ಆದ ಪಂಡ ಕಾಟಿ ಚೆನ್ನೆ ಬೊಟ್ಟಿಮಾರು ಮೊಗಲು ಪುರ ದ್ವಾರಿ ಪಿರಕ್ಕದ ಬಾರಿ ದುಂಬುದ ಪೆರ್ಮೆದ ಇರುಕುಲಕುಲು ಅಂಚೆನೆ ಅಕುಲು ಪೋಯಿನಲ್ಪ ಇನ್ನ ಹಾಕದಿನ ಹಾಕಂದ ಪಿದೆ ಪಿರ ಬೈದಿನ ಹೆಜ್ಜಿ ಅಂಚೆನೆ ಇನಿ ರಕ್ಷಿತಲು ಅವೇ ನಮ್ಮ ನಡೆ 5 ಮೆಡಲ್ ಹಾಕಿದ್ದೀರ ಪಂಡ ಅತ್ಯಂತ ಅದ್ಭುತ ಒಂಜಿ ಜೋರು ಇಕ್ಕಾಯಿ ತಾಟಿ ಬೊಟ್ಲಿ ಹಾಕ್ಲೆ ಅರೆಗೆ ರಕ್ಷಿತಗೆ ಓಕೆ కుడువరి బిత్తుదే ఉండాయి తిరునాడు వాపొల్లు ఏ ಮ್ಯೂಸಿಕ್ ಚೂರು ಒಂಬರ್ದು PUC ಮುಟ್ಟದಕ್ಲೆಲ್ಲ ಬಲ್ವೈಪುಲ ಸ್ಪರ್ಧೆ ಉಂಟು ಅರುಣಣ್ಣ ಒಂಬರ್ದು PUC ಮುಟ್ಟದ ಒಂಜಿ ತಂಡ ಮಲ್ತೊಂದು ಬಲೆ ರಪ್ಪ ಒರ್ಮರ್ದು PUC ಮಟ್ಟ ಹಾಕಲು PUC ಆತಿನ ನನ್ನ ದಾದ ಮಾಡ್ಬಿಡು ಮಾರೆ ಅವು ಸರ್ಟಿಫಿಕೇಟ್ ಏರ್ಕ ನಮ್ಮಿನಿತ್ತೆ ಏರ್ ನಾಡು ಸತ್ಯ ಬಂದ್ರೆ ಒಂಜಿ ಜೋಗುಳ ಅದ್ಯ ಮಾಡಿದ ಜೋಗುಳು ಸುಳ್ಳು ಮನೆಯ ಅರುಣ ಓ ಯಾದ ಗೊತ್ತುಂಡ ಅತ್ಯ ಪಡೆದ ಜೋಗುಲು ಖಂಡಿತ ಸುಳ್ಳು ಬಂದ್ಬಿಟ್ಟಿದೆ ನಾನು ಐಕ್ಯ ಬೇಕಿದೆ ದುನಿಯಾ ಅವು ಆಯತ್ತು ನನ್ನ ಕುಡಿಯೋದೇ ಗೊತ್ತು ನಾ PUC ಪೋತೇನ ಇತ್ಯ ಬಂದು ಅನ್ನಂದು ನಂಚೇರದವರ ಅವು ಈವೆಂಟ್ ದಿವೋಲಿ ಅವು ಒಂಜಿ ಪಂತ ದಿವೋಲಿ ದಿಪ್ಪಳದಿಲೆ ಸುಳ್ಳು ಗೊತ್ತಾರ ಹೆಚ್ಚು ಬರ್ತಿದ್ದಿ ಬರಿತೇ ಬಂದ್ಪಿ ಕೊಡುದನ್ನ ದಿಲ್ಲ ಅವಳು ದೈವ ದೇವಿರೆ ಸುಗಿತು ஒரு ಕಾರ್ಮಿಕದ ಉಳಿತು ವಾಪೊಲ್ಲು ಬಲ್ವೈಪರ ಅದ್ಯಪಾಡಿ ಫ್ರೆಂಡ್ಸ್ ಫುತಾಡು ಶೋಭಾ ಮೇರು ತಂಡ ಕೊಡ್ತಾರೆ ಉಳ್ಳೇರ ಶೋಭಕ್ಕ ಉಳ್ಳೇರು ಅರುಣ 4 ತಂಡ ಬೈತನು ಬಲ್ಲದ ಪೊಂಜೋಲ್ಲ ಆದಿಶ್ ಅದ್ಯಪಾಡಿ ಮಾತೃಶಕ್ತಿ ದುರ್ಗಾವಾಹಿನಿ ಪದವು ಕೃಷ್ಣವನ ಅದ್ಯಪಾಡಿ ದೇವಸ್ಥಾನ ಅದ್ಯಪಾಡಿ ಫ್ರೆಂಡ್ಸ್ ಈ 4 ತಂಡದ ಕುಲದೇವತೆ ಬರೋಡು ಲಾನ್ಸ್ ತಪ್ಪುವ 4 ತಂಡ ಪೊಂಜೋಲ್ಲ ತಪ್ಪುವನಾ ಲಾನ್ಸ್ ನಾಲ್ಕು ತಂಡ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟಗೆ ಆದಿಶ್ ಅದ್ಯಪಾಡಿ ಮಾತೃಶಕ್ತಿ ದುರ್ಗಾವಾಹಿನಿ ಪದವು ಕೃಷ್ಣವನ ಅದ್ಯಪಾಡಿ ದೇವಸ್ಥಾನ ಅದ್ಯಪಾಡಿ ಫ್ರೆಂಡ್ಸ್ ಈ 4 ತಂಡದ ಕಪ್ತಾನ್ ಇಡಬಲೆಗೆ 4 ಟೀಮ್ದ ಕ್ಯಾಪ್ಟನ್ ಇಡಬಲೆ ಅದ್ಯಪಾಡಿ ಫ್ರೆಂಡ್ಸ್ ಇದ್ದ ಮೂಜಾನ ಒಂಜಿ ಡೈರೆಕ್ಟ್ ಫೈನಲ್ ಹೋಗ್ಬಿಡು ಬಲ್ಲೋಪನ 15 ಅಕ್ಕನಗಲಿ ಗೌರವ ಸ್ವಾಗತ ಮಲ್ತಂದು ಅಕೇರದ 1 ನಿಮಿಷದ ಕಾಲಾವಕಾಶಂದು ಪುದರ್ ಬೊರ್ದುಬೋದಿತ್ತಿಂದ ಪುದರ್ದಲ ತಟ್ಟಿತ್ತಿಂದ ದಾಲ ವ್ಯತ್ಯಾಸ ಎತ್ತಿನ ದಯಮಂತ ಮಿತ್ತ ಚಾವಡಿಬಹುದು ಸಹಕಾರ ಮಲ್ಪುಗರೊಂದಿಲ್ಲ ಅರುಣಲ್ಲ ಓ ಬಲ್ಲಿಗೆ 4 ತಂಡ ಅಂದಿತ್ತು ನಿತ್ತ ಮೂಜೆಗೆ ಹೌದಾ ಇದು ವಿಶ್ವವಂತ ಒಂಜಿ ರಡ್ಡು ಮೂಜಿ ತಂಡ 5 ಮುಂಜಿ ನಮ್ಮ ಟೀಮ್ ಕೊಡ್ತಾರೆ ಬನ್ಗೆ ನಮ್ಮ ಈ ಕೆಸರು ಕಂಡದ ಕೂಟಗೂ ಪಲ್ಲಿಪಾಡಿದ ಉದ್ಯಮಿಗಳು ಚಂದ್ರಾಸ್ ಪಲ್ಲಿಪಾಡು
ನಮ್ಮೊಟ್ಟಿಗೆ ಸೇರೊಂದೇರು ಚಂದ್ರಸನ್ನನ ಆರು ಪಲ್ಲಿಪಾಡ್ದಾರಂಡಲ ಇದು ಅದ್ದೆಪಾಡಿ ನಡಪುನ ಕಾರ್ಯಕ್ರಮ ಬತ್ತೇರು ಮಲ್ಲ ಮಟ್ಟದ ಸಾಕಾರ ಮಲ್ಪನಾರು ಎಂಗುಲೊಂಜಿ ಪೋಯಿನ ವರ್ಷ ಕೊಳಂಬ ಗ್ರಾಮಡ್ ಒಂಜಿ ಕ್ರಿಕೆಟ್ ಪಂದ್ಯಕೂಟ ಮಲ್ತಿತ್ತ ಎಂಗ್ಲೆ ಚಂದ್ರಸನ್ನ ಏರಂದೆ ಗೊತ್ತುಜಿ ಎಂಕ್ಲೆ ಗಾಡಿ ಏರಂದು ಗೊತ್ತು ನರೆಗೆ ಎಂಕುಲು ಏರಂದು ಗೊತ್ತುಜಿ ಆರು ನಡೆ ಪೋಯ ಹೋದು ಇಂಚ ಇಂಚ ಮ್ಯಾಚ್ ಮಲ್ತಂದಿಲ್ಲ ಮನೆ ಆರರ ಪರವಾದ ಎಂಗ್ಲಿಗೆ ಒಂದು ಮಲ್ಲ ಮಟ್ಟದ ದಾನ ಮಲ್ತಿದ್ದಾರೆ ಚಂದ್ರಸನ್ನೆ ಇದಕ್ಕೆ ಈ ಕೆಸರದ ಗೊಬ್ಬದ ಕೂಟಗಳು ಬೈದೇರು ಅದನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ ಚಂದ್ರಹಾಸ ಪಲ್ಲಿಪಾಡಿ ಉದ್ಯಮಿಲ್ಲ ಅಂದು ತೇಜಸ್ ಪಲ್ಲಿಪಾಡಿ ತುಂಬದ ಕಾಲೋಡು ಬಾರಿಯಲ್ಲಿ ಎದುರುಗವನ ಓಟಗಾರ ಇರುತ್ತೇವೆ ಪಲ್ಲಿಪಾಡಿ ವಿಶ್ವನಾಥ ಶೆಟ್ರು ಬಂದ ಅಲ್ಲೊಂದು ಕಂಬಲ ಕ್ಷೇತ್ರದ ಮಲ್ಲ ಪುಗಾರ್ತದ ಊರು ಚಿದಾನಂದ ಅದ್ದೆಪಾಡಿ ಮೇರೆಗೆ ಶಾಲು ಬುಕ್ಕ ಸ್ಮರಣಿಕೆಯಲ್ಲಿ ಕೊರೆದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೋದಕ್ಕೆ ಇರೋದಿಲ್ಲ ಅದನ್ನ ಗುಡ್ಡಿ ಪಂಪಿನಂಚಿನ ಒಂಜಿ ನೀರ್ದ ಬಾಟಲ್ ಆಯ್ತ ಮಾಲಕ್ಕೆರ್ಲ ಅಂದ್ ಚಂದ್ರಹಾಸ ಪಲ್ಲಿಪಾಡಿ ಮೇರ್ಲು ಒಂಜಿ ಕಾರ್ಯಕ್ರಮ ಇತ್ತಂದ ಗುಡ್ಡಿ ನೀರ್ದ ತಂದು ಸಾಕಾರ ಮಲ್ಪಡು ಪಂಪಿನೊಟ್ಟಿಗೆ ಅರೇನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ ಇತ್ತ ಬಲ್ಲದ ಅರುಣನ ಮೂಜಿ ತಂಡಗೆ ఒక 4 బండిరు ములు 4 ఆనా ఓకే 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 ముక్కులు బుడుపుజేరు మారే అత అన్న అవు అందు నిగులు పన్నే సరి అవులు మూజి పని బేట నిగులు 4 పని పరి ఏన్ ಸರಿ ಸರಿ ಇತ್ತೆ ಒಂದು ಎಕ್ಸ್ಟ್ರಾ ನೀಲಕಂಠ ಅದ್ದೆ ಪಡಿ ಪುಸ್ತಕ ಸೇರ್ಪಡೆ ಈ ಕುಡವರ ಬಂದಡ ಮಗಳು ಮಾತಿರಲ್ಲ ಸೇರ್ದೆ ಹಿಂಗ ಹಾಕುದ್ವಿ ಪಡ್ಡುಲ್ಲ ಕೈಟ್ ಪೆಟ್ಟು ತಿಂಡಲ್ಲ ಯೋಗ ಬೋಡು ಹೆಂಗ ಅಕಲೆಗಳ ಭಾಗ್ಯ ಓಡುವರಿಯಾಗ ಹಾಕುಣ ಪೆಟ್ಟು ತಿನ್ನ ಯೋಗ ಲಾರ್ಡ್ಸ್ ಮಲ್ಪ ಮಲ್ಪಿ ಆದಿಶ್ ಅದ್ದೆಪಾಡಿ ಮಾತೃಶಕ್ತಿ ಪದವು ಕೃಷ್ಣವನ ಅದ್ದೆಪಾಡಿ ದೇವಸ್ಥಾನ ನೀಲಕಂಠ ಅದ್ದೆಪಾಡಿ అయితే ఒట్టుగా ఆంజోకలేగల అకేర్దలు ఎప్పుకొరనుల్ల లట్టద బలతో చెప్పనుంచిన బల్లవైపున పంతోబైదిన అన్ననకలి గౌరవుడు స్వాగతం అవుతుంది ಆದಿನಾಥೇಶ್ವರ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಅದ್ದೆಪಾಡಿ ನೆತ್ತ 4ನೇ ವರ್ಷದ ಕೆಸರಡು ಒಂಜಿಂದ ಗೊಬ್ಬದ ಬಂತೋಬೈದಿನ ಅಣ್ಣನಕಲ್ನ ಬಲ್ಲವೈಪುನ ಬಂತೋಬೈದಿನಂಚಿನ ಕೂಟದ ಜವನೇರನ್ನು ಬಕ್ಕ ತೋಟದ ಮಾಲಕರನ್ನು ಗೌರವಡು ಸ್ವಾಗತ ಮಲ್ತಂದು ಅಕೇರಿದ 5 ನಿಮಿಷದ ಲೆಪ್ಪುಗೊರೊಂದುಲ್ಲ ದಯಮಲ್ತದ ಅಣ್ಣನಕುಲು ಏರಲ್ಲ ಪುತಾರ್ಗೊರ್ರೆ ಬಾಕಿತ್ತ ದಯಮಲ್ತ ಮಿತ್ತ ಚಾವಡಿ ಬೋದು ಪುತಾರ್ಗೊರ್ಲಿ ಅಕ್ಕನಕಲ್ನ ಪುತಾರ್ ದೆತ್ತೊಂದು ತಲುಪು ಪಟ್ಟಿ ಅರ್ಥಾತ್ ಫಿಕ್ಸರ್ ಆ ಬೆರಿಕ್ ಅಣ್ಣನಕಲ್ಲ ಫಿಕ್ಸರ್ ಆಪುನು ಅದೇ ಮಾಸ್ಟರ್ ಅರುಣ ಓ ತುಳುವಪ್ಪನ ಮಟ್ಟದ ಬೆಚ್ಚ ಬೆಗರದ ಪಚ್ಚ ಸಿಕ್ಕತ್ತ ಒತ್ತೊಟ್ಟಿಗೆ ಬದುಕಿದಂಗಳು ನಮ್ಮ ಇನಿ ತುಳುನಾಡದ ಬದುಕಿಡು ಮೂಜಿ ಕರೆಡು ಕೆಸರಡೊಂಜಿ ದಿನ ಒಂದುಂಡು ಒಂಜಿ ಅಮ್ಮುಂಜಡ ಆಪುಂಡು ಬೊಕೊಂಜಿ ಅದ್ದೆಪಾಡಿಡ ಆಪುಂಡು ಬೊಕೊಂಜಿ ಬಜಾಲ್ಡ ಆಪುಂಡು ಈ ಮೂಜಿ ಕಡೆಟ್ಲಲ ಯೂಟ್ಯೂಬ್ ಲೈವ್ ನಂಗೆ ತಿಕ್ಕೊಂದುಂಡು ಮೊಬೈಲ್ ಇನಿ ದಾದಂದಿಕೆ ನಂಗೆ ತುಳುನಾಡು ವಾರ್ತೆದಕಲು ಯೂಟ್ಯೂಬ್ ಲೈವ್ ಕೊರೊಂದುಲ್ಲೇರು ಬೇತ ದೇಶ ವಿದೇಶ ಮಸ್ತ್ ಜನ ತಗೊಂದುಲ್ಲೇರು ಇನಿ ಕೆಸರದ ಕಂಡು ಕಾಣದಂಚಿನ ಪೊರ್ತುಡು ಒಂತೆ ಘನ ಕಟ್ಟಂಡಲ್ಲ ಇತ್ತೆ ನಂಗೆ ಒಂತೆ ಜೀವ ಕಳೆ ಬೈತೀನಿ ಈ ಬೈಯದ ಪೊರ್ತಾನ ಜೀವ ಕಳೆ ಬೈತೀನಿ ಅಂಚೆ ನಡೆದವರ ಈ ಬದುಕು ನನಾತು ಒರಿಯೋಡು ನನಾತು ಬುಳ್ಳೆಯೋಡು ಐಕ್ ಬಡಾದ ಮಲಮಲ್ಲ ನಮ್ಮ ತುಳುನಾಡದ ಪೆರ್ಮೆದ ಜನಮಂದಿಯಲ್ಲಿ ಬತ್ತ ಸೇರ್ದೇರಿ ಮಲ್ಲ ಗೊಬ್ಬರು ಮಲ್ದಿನ ಬಾರ ಆತ್ಮೀಯ ಮಿತ್ರರಲ್ಲಿ ನಮ್ಮೊಟ್ಟಿಗುಲ್ಲೇರಿ ಅರೆ ಈ ಕಂಡ ತೂದೇ ಒಂಜಿತ ಅಂಗಲಪ ಒಂದುಂಡಿ ನಮ್ಮಲ್ಲೊಂಜಿ ಕುಡಿಂಜಿ ಮಲ್ಪ ಪಳ್ಳಿಪಾಡಿ ಕುಡಿಂಜಿ ಮಲ್ಪಗ ಬಂದು ಒಂದು ನಮ್ಮ ತುಳುನಾಡದ ಬದುಕು ಎಂದು ಅನ್ಪಿನಿ ಅದೇ ಈ ತುಳುನಾಡದ ಬದುಕು ಯಾಪಲ್ಲ ನಿತ್ಯ ನಿರಂತರ ಒರಿಯೋಡು ಅನ್ಪಿನಿ ಪಲ್ಲೆ ಪಳ್ಳಿಪಾಡಿ ಒಂಜಿ ಬಾರಿ ದುಮ್ಮದ ಬಾರಿ ಮಲ್ಲ ಕಮ್ಮಲ ಓಟಗಾರ ಇರ್ತಾರೆ ಏರ್ ಪಲ್ಲೆ ಅದೇ ಅರೆ ಗೊತ್ತು ನಗಲಿ ಪಳ್ಳಿಪಾಡಿದಾರ ಅಶ್ವತ್ಥೇರ ವಿಶ್ವನಾಥ್ ಶೆಟ್ಟಿ ಅಲ್ತದಕ್ಕ ಪಲ್ಲಿ ಬಾಟಿದ ಬೊಲ್ಲೂರು ಕೊಲ್ತ ಮಜ ಲೋಕೇಶ್ ಉಡೋರಿ ಒಟ್ಟರು ಅಲ್ತಕ್ಕ ಬಾರಿ ಒಂಜಿ ಪುಗರ್ತೆ ಇವರು ಮಾತಾ ಬಿಡ್ಪಿನ ರವಿ ಅನ್ನ ನಿತ್ತೇರು ಒಂಜಿ ಮೂಜಿ ತಿಂಗಳು ದುಂಬು ಹೃದಯ ಆತರು ತೀರ್ದು ಆರು ಒಡೆಮುಟ ಪಂಡ್ರದ ಪೈಯೊಟ್ಟು ಒಂಜಿ ಆಸೆ ಬಂದ ಇರುತ್ತು ಬಲ್ಲು ಇಂಚ ಉದ್ದು ಇಂಚ ಕತ್ತು ಇಂಚ ಅಡ್ಡ ಪೈಯೊಟ್ಟು ದಾಸೆ ಬಂದ ಒಂಜಿ ಇರುತ್ತು ಬಾರಿ ಜೋರ್ದ ಇರು ಅವೇನು ಮಾದಾ ಬಿಡ್ಬಿನ ಆತ ತಂಗದೆ ಗೊತ್ತಲ್ಲ ಆ ಎರು ಬಾರಿ ತಂಗದೇರು ಆ ತಾಕತ್ತದೇರು ಎರ್ಲೆಡ್ ಎದುರು ತಾಕತ್ ಇಡೀ ಮೇಯ್ತು ತಾರೆ ತಾಕತ್ತಿತ್ತು ಐಟಿ ಎದುರು ತಾಕತ್ತ ದಾಸನ ಮಾದಾ ಬಿಡ್ಪಿನಂಚಿನ ಬಾರಿ ಪುಗಾರ್ತದೊಂಜಿ ರವಿಯನ್ನೇ ಅದೇ ನಮ್ಮನ್ನು ರವಿ ಬಂಡ ಅದೇ ಅರೆ ಒಂಜಿ ಮೂಜಿ ತಿಂಗಳು ದುಂಬು ಹೃದಯಗ ತೊಡ್ತೀರಿ ಅರುಣ ಓ ಎಂಕಲಗೆ ಇನಿಕಲ ಕುಚಿದಾದ ಅಂದು ಕೇಂಡ ಈ ಕಂಬುಲದ ಕರೆಟ್ ಅತ್ರ ಕಲ್ಲು ಕಂಬುಲದ ಕಲ್ಲಟ್ಟು ಇನಿಕಲ ಪೊನೆವನ ಅಂಚಿತ್ತ ಎಂಕಲ ಊರ್ದು ಒಂಜಿ ಜವನೆ ಬಂದಂಡ ಅವು ಅರುಣ್ ಶೆಟ್ಟಿ ಗಂಡೊಟ್ಟು ಬಂದ ಎಂಕ್ಲೆ ಗೊತ್ತು ಎಂಕ್ಲೆ ದೇ ಪಂಡ ಇತ್ತ ಬೋಲಾಡು ಪೋಂದುಲಾರ್ದು ಬೋಲಾಡತ್ತೆ
ಕೂಲೂರು ಪೊಯ್ಯಲ್ ಮಾಸ್ಟರ್ ಇತ್ತ ಕೂಳೂರು ಪೊಯ್ಯ ಪೊಯ್ಸಲ್ ಬೋಲ್ ಆಡ್ತಾರ ದುಂಬ ಬೋರಾಡತ್ತೆ ಪೊಯ್ಸಲ್ ಬೋಲ್ ಆಡ್ತಾರೆ ಇತ್ತ ಕೂಳೂರು ಪೊಯ್ಯನಾ ಕೂಳೂರು ಪೊಯ್ಯ ಇಡಲಾರೆ ಎಂಕ್ಲೆಗೆ ಇಂಜಿ ಪೆರ್ಮೆದ ವಿಷಯದ ಕೇಂಡ ಎಂಗುಲ್ ಕಮ್ಮುಲ ತೋನಾಗ ಅರುಣಿ ಅಲ್ಪ ಅಂದ್ ನಾಡೊಂದುಪ್ಪು ಎಂಕುಲ್ ಲೈವ್ ಎಂಗುಲ್ ನಾಡೊಂದು ಅರುಣಿ ಇಟ್ಟಲ್ಲ ಬೋಳ ಬತ್ತನ್ ಸಾತಿ ಬೋಳರ್ ನಾಡೊಂದು ಈ ಸರ್ತಿ ಅಪ್ಪನ ಕೂಳೂರು ಪೊಯ್ಯಡ್ ನಾಡೋಡ ಅಪ್ಪನತೆ ಅವು ಎಂಕ್ಲೆ ಪೆರ್ಮೆದ ವಿಚಾರ ಕೂಲೂರು ಪೊಯ್ಯಲ್ ಬಂಡ ಹೋಲ್ ಗೊತ್ತನೆ ಮಾಸ್ಟರ್ ಹೌದು ಪೊಯ್ಯಲ್ ಬಂಡ ನಮ್ಮ ಕಾವೂರು ಕೂಲೂರು ಅಂದಂದ ಮಂಜೇಶ್ವರ 7 ಕಿಲೋಮೀಟರ್ ದೂರದ ಕುಲೂರು ಮಂಜೇಶ್ವರ ಸದಾಶಿವಣ್ಣನ ಊರು ಮಂಜೇಶ್ವರ ಸದಾಶಿವ ಶೆಟ್ಟಿ ಬಂದು ಗೊತ್ತು ನಿಕ್ಲೆಗೆ ಕನ್ಯಾನ ಸದಾಶಿವ ಶೆಟ್ಟಿನ ಊರು ಗೊತ್ತುಂಡೆ ಹೆಂಗ ಅಣ್ಣ ಒಂಚೂರು ಕ್ರಾಸ್ ಮಲ್ಪಗನ ಅರುಣ ಇಂಚ ಸ್ಟ್ರೈಟ್ ಪಡಂತ ಕ್ರಾಸ್ ಮಲ್ಪಗನ ಸ್ಟ್ರೈಟ್ ಅಪ್ಪಾಡು ಮಾಸ್ಟರ್ ಅತ್ತೆ ಒಂದು ಬಲ್ಲು ಮಾಸ್ಟರ್ ಸ್ಟ್ರೈಟ್ ಅಪ್ಪಾಡು ಇಂಚನೆ ಪಡ ಅಂಚಪ್ಪಾಡು ಚೂರು ಆಮೇಲೆ ತಿರ್ತು ಬರೋಡು ಅತ್ ಯಾನ್ ಪಂಡ ಓ ಈ ಮೆಟ್ಲ ಕುಲ್ತಿನ ತೋಜೋಡತ್ತ ಇಂಚಾರ್ದ ಇಂಚ ಒಂತ ಅಂಚಿ ಪೋಂಡ ನಾನು ಈ ಮಾರ್ಕಿಲ್ಲ ಅಂದ ಅಂಚಿ ಪೋಂಡ ಅವರ ತೇಜಸ್ ಇಂದೆ ಮುಲ್ಪಾರ್ದು ಒಂತ ಈ ಒಂದು ಅವ್ರು ಮೂಲೆ ಪಡ ಈ ಪಾಯಿಂಟ್ ಒಂದು ಅಂಚಿ ಪೋಂಡ ನಾನು ಈ ಪಾಯಿಂಟ್ ಒಂದು ಅಂಚಿ ಪಡ ದೇಪ ನಾ ವ್ಯೂ ಆಮೇಲೆ ದಿಕ್ಕುನ ಪಗ ಅರುಣಲ್ಲ ಓ ಕೂಡ ಎಲ್ಲ ಸಾತಿಗೆ ಬತ್ತನತ್ತೆ ಟೀಮು ಮೂಜೆಗೆ ಲಾರ್ಡ್ಸ್ ದೆತ್ತಿ ಬೊಕೈತ ಮೂಜಿಗೆ ಅತ್ತಿಯ ಪತ್ತೆರ್ದು ಪಿಯುಸಿ ದಾಖಲೆ ಒಂಜಿ ಟೀಮ್ ಉತ್ನ ತೌದಾದಂಡಿ ಅವು ಸಂಘಟಕ್ಕೆ ರೆಂಜ್ ಅಂತ ಮಲ್ಪುನ ಬೊರ್ಚ ಹೌದಾದ ಮಲ್ಲ ಪಂಪೇರ್ ಅಕುಲ್ ವೆಹಿಕಲ್ ಈತಿ ನೆಟ್ಟ ಕಾಂಡೇರ್ ತಿಂಚಿಲ ವೆಹಿಕಿ ನಮ್ ಕೊರ್ಪಿಂಗ್ಲಿ ಪಿರ ಜಾರ್ದಿನ ಇಜ್ಜ ಅಕುಲು ಮಲ್ಪಲೆ ಇದೆ ಬನಂದುಲ್ಲೇರೆ ಮಲ್ಪರಂದು ಮೂಜನ ಪಿಯುಸ್ ದ ಜೋಗಲ್ ಬರ್ರೇನೆ ಗೇರು ಜಾತೆ ಅಪ್ಪನ ಮಕ್ಕಳು ಡಿಗ್ರಿ ದಾಖಲೆ ನೆಪ್ಪಲೆ ಅರುಣಲ್ಲ ಓ ಇದ ಮೂಜಿ ಟೀಮ್ ಅಂಡ ಸಂಘಟಕರು ಸೋದನ ನಗಲು ಪಂಪಿನ ವಿಶ್ವಾಸ ಗೊತ್ತುಂಡೆ ಸುರುತ್ತವರ 1-2 ಮ್ಯಾಚ್ ಐಟ್ ಸೋತಿನಕ್ಲೆಗೆ ಕುಡಂಜ ಅವಕಾಶಗೆ ಮೂಜಿನ ಟೀಮ್ ನಡುವೆ ಗೊಬ್ಬರ ಐಟ್ ವಿನ್ ನಕಲು ಡೈರೆಕ್ಟ್ ಫೈನಲ್ ಅಂಚ ಅದು ಒರಿಯಾದ ಸೋತಿನಕಲು ಕೂಡ ಮ್ಯಾಚ್ ಲಾಂಗ್ ಮೂಜಿ ಟೀಮ್ ಅಂದನವರ ಅಂಚ ಸೋತಿನಕಲೆಗೆ ಅವೆಂಚ ಸೋತಿನ 2 ಟೀಮ್ ಮರ್ಪು ಜೊತೆ ವಿನ್ ಆಯ್ನತ್ತೆ ಸುರುಟು ಸೋತಿನ ಒಂಜಿ ಚಾನ್ಸ್ ಜಾಸ್ತಿ ಅಂಚ ಅರುಣ ಎಂಕ ಅಂತ ಜಾಯ್ಜಿಯವು ಎಂಕಲ್ ಅಂದ ಜಾಯ್ಜಾವ್ ಅವು ವಿಷಯ ತಪ್ಪು ಆಪುಡು ಸೋದನ್ನತೆ ಇನಿ ಕಂಡದ ಮಿತಿ ಇತ್ತಿಟ್ಟಲ್ಲ ಎಲ್ಲ ಕ್ರಿಕೆಟ್ ಕ್ರಿಕೆಟ್ ದಾದ ಗೊತ್ತುಂಡ ಸುರುಟು ಸೋತಿನ ಸೋಪೆರ್ನೇ ಕಾಪುವೆ ಆ ಕಾಪುನ ಬೊರ್ಚಿ ಪಂಪಿನಿ ಅನ್ನೆ ಕಾಪುನ ಬೊರ್ಚಿ ಸೋಪೆರ್ ಬಡದು ಕಾಪುನ ಬೊರ್ಚೆ ಆ ಕೆಂದೇರ್ನೇ ಕಾಪಾಡೆ ಇದು ಮೂಜಿ ಟೀಮ್ ಐಕ್ ಬಡದ ಸರಿ ಇತ ಐದುಲತ್ತ ಶೋಧನ್ ಚಿತು ಒಂಜಿ ಎಲ್ಲೇ ಜೋಕಲ್ ಒಂಜಿ ಟೀಮ್ ಮಲ್ಪಗ ಅವನ ಒಂದುಲ್ಲೆ ದಾದ ಮಲ್ಪಗ ಏರ ಮಾಸ್ಟರ್ ಎಲ್ಲೇ ಜೋಕಲ್ ಒಂಜಿ ಟೀಮ್ ರೆಡಿ ಉಂಡು ನಾನ ಮಲ್ಪಗ ಇತ ಪೊಂಜೋಲ್ ಜಾಡ್ ಮಾಸ್ಟರ್ ಫಿಕ್ಸ್ಚರ್ಸ್ ದಾಡದೆ ಅದು ಪುಂಜೋಲ್ ಮಲ್ಪಾಡು ಐತ ನಡ್ ವೆರಿ ನೆಕ್ಸ್ಟ್ ಇದೆ ಪುಂಜೋಕಲ್ನ ಕಾಲೇಜ್ ಬೋಪಿನ ಪಿಯುಸಿ ಅಂಡ್ ಕಾಲೇಜ್ ಅಕಲ ಟೀಮ್ ಸೆಟ್ ಮಾಡ್ತಾರ ಟೀಮ್ 11 7 ಜನ ಟೀಮ್ 19 ಬರಡ್ ಬತ್ತೆರ್ನ ಮಲ್ಪುನೆ ಮಲ್ಪುಗ ಬಲ ಗೂಂಟನಾ ಓಯ್ ಗೂಂಟನಾ ಮೂಜಿ ಬೋಡತ ಮೂಜಿ ನನಂಜಿ ಬೋಳುಂಡು ನನಂಜಿ ಬೋಡು ಟೀಮು ಮೂಲು ನನಂಜಿ ಗುಂಟ ತೋರದನೆ ಕೂಡ ಕ್ಲಿಯರ್ ತೋರದ ಬಿಡ ಅವು ಎಲ್ಲಿ ಆಪುಜಿ ಅವು ಆಪುಜಿ ಎಲ್ಲಿ ಆಪುಜಿ ಅವು ಬಜಿ ಎಲ್ಲಿ ಅಂಡ ಅವು ಜೋಕುಲ್ನ ಕಮ್ಯುನಿಸ್ಟ್ ಅಲ್ಪ ಬಟ್ರೆಡ್ ಒಂಜಿ ರೀಪುದ ತುಂಡು ಕೇಂದ್ರ ಕನಪಲ್ಲ ಎರಡು ಜೋಕುಲ್ನ ಕಡ ಮೂಜಿ ರೀಪು ಕಲ್ಲೆ ರೀಪ್ ಮಂದ್ ಮೂಜಿ ರೀಪು ಒಂಚೂರು ಉದ್ದಾಂಡಲ್ಲ ಮಲ್ಲೆಜ್ಜಿ ಎಲ್ಲಿ ಆಯ್ರ ಬಲ್ಲಿ ಏಯ್ ಜಾಗ್ರತೆ ಮಲ್ಲಕಲ್ಲ ಬಲ್ಲುದ ಬುತರ್ದತನು ಎಬಿ ಅವನು ಕೌಂಟರ್ ಬರ್ಬಾರ ವಿಷಯ ಗೊತ್ತಾಗತ್ತೆ ಪೊಂಜೋಲ್ಲ ಮೂಜಿ ಟೀಮು ಸುರುತ್ತ 2 ಟೀಮ್ ತಕ್ಲೆ ಮ್ಯಾಚ್ ವಿನ್ನೈನಕುಲು ಸೀದಾ ಫೈನಲ್ ಸೋತಿನಕುಲು ಮೂಜಿನ ಟೀಮ್ ನಟಿಗೆ ಗೊಪ್ಪೋಡು ಹೈಟ್ ಗೋಪಿನಕುಲು ಸೀದಾ ಫೈನಲ್ ಸುರುಟ್ಟು ಗೋಪುದು ಸೋತಿನಕ್ಲೆ ಕೊಂಚ ಅವಕಾಶ ಉಂಡು ಐದು ಮಾತಾಡಲಿ ಒಟ್ಟೊಟ್ಟು ಮಲ್ತ ಪಾತ್ರ ಗೊತ್ತಲ್ಲೇ ಲಾರ್ಡ್ಸ್ ಮಲ್ಪೋತ್ತೆ ದಾದ ಗೊತ್ತುಂಡಾರುಣ ಐಕ್ ಸಂಘಟಕ್ಕೆ ನಕಲು ಒಪ್ಪಿಗ ಕೊರಿಯರ್ ನೋ ಪ್ರಾಬ್ಲಮ್ ரெண்டு பாத்திரம் மல்புகா டீம் கடிமை டீம் கடிமை இந்த பாச்சுன தாதாண்டவளு ಬಾಚನ ಕಬಡ್ಡಿ ಬಾರಿ ಜೋಡುಂಡು ಅಂದ ಎಂಕ್ ಬಾಚನ ಮಿತ್ತೆ ಕಣ್ಣುತ್ತೆ ಬಾಚು ಬಂಡ ಇನಿ ನಂಗೆ ಬಾಚನ ನೆಲ ಕಲಾವಿದೆ ಸಿನಿಮಾದೊಂಜಿ ಕಲಾವಿದೆ ಉದ್ಯಮಿ ಅದೇ ಮಾಸ್ಟರ್ ಅಂದ ಯುವ ಉದ್ಯಮಿ ಅವೇ ಹೃದಯ ಶ್ರೀಮಂತಿಕೆ ಕೊಡುಗೈ ದಾನಿ
ಬಂಗಾರದ ಮನಸ್ತಾರು ಮಾಸ್ಟೇ ಸಾರ್ವಜನಿಕ ವನಸ್ ಬಳಸುನಾರ್ಗೆ ಅಂದಪ್ಪ ಒಂಜಿ ಪುಂಡಿ ನುಪ್ಪು ಮಾತೃಶಕ್ತಿ ದುರ್ಗಾವಾಹಿನಿ ಇಜ್ಜತ ಬಲ್ಲಿಗೆ ಇಜ್ಜಿ ವೆರಿ ಗುಡ್ ಎಂಚಿನ ವರ ಉಂಡು ವರ ಇಜ್ಜಿ ದಾತನಿಕಲ್ನ ಅರುಣಲ್ಲ ಓ ಮಾತೇರು ಮಾರೆ ಕಾಣೆ ಕೊಡ್ತೇರಿಗೆ ಬುಧಾರಿ ಮಧ್ಯಾಹ್ನ ಜೋಗ್ಲಿ ಎಕ್ಸಾಮ್ ಒಂದು ಸ್ವಿಚ್ ಆಫ್ ಮಾಡ್ತಿದ್ದೆ ಇದ್ದೀರ ಅಂದಾಗ ಪಾಪ ಕಣ್ಣೋಡು ನೇಜಿ ನಟ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಗೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟು ಏರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಅವರ ಪದ್ಯ ಬಂದ್ವಲ್ವ ಪುಂಜೆಲ್ಲ ಬಲ್ವೈಪುರ ಫಿಕ್ಸ್ಚರ್ಸ್ ಬಂತ ಆದಿಶ್ ಅದ್ಯಪಾಡಿನ ಕೃಷ್ಣವನ ಅದ್ಯಪಾಡಿಗೆ ಮ್ಯಾಚ್ ಐಟಿ ಗೆಂದಿನಕುಲು ಫೈನಲ್ ಸೋತಿನಕುಲು ನೀಲಕಂಠ ಅದ್ಯಪಾಡಿದೊಟ್ಟಿಗೆ ಗೊಬ್ಬರ ನೀಲಕಂಠದ ಗುಲೇರು ನೀಲಕಂಠ ಇಲ್ಲರಲ್ಲ ಕೈ ತೆರ್ತಿದ್ದಾರೆ ನೀಲಕಂಠೆ ಮೂಜುಲಲ್ಲಿ ಬಚಾವ್ ಗುಂಟ ಬರೋದುಂಡು ಬಕ್ಕ ಇಕ್ಕಿ ಬತ್ತ ಟ್ಯಾಗ್ ಬತ್ತನ ಟ್ಯಾಗ್ ಎಂಗಳಿಗೆ ರೆಪ್ರಿ ಬರೋಡು அந்த ಟ್ಯಾಗ್ ಅಲ್ಲ ಆಂಜೋಲ್ಲ ಬಲ್ಲವೈಪುನಕ್ಕೆ ಪುದರ್ ಕೊರ್ರ ಬರೋದು ನೇಮಲ್ತದ ಅಲ್ಪ ಕೌಂಟರ್ ಹೊಡೆದೊಲ್ಲೆ ಆಂಜೋಲ್ಲ ಟೀಮ್ ಬಲ್ಲವೈಪುನ ಪುದರ್ ಕೊರ್ರ ಬಾಕಿ ತಿನ್ನಕು ಆಯ್ನಾತು ಬೇಗ ಕೌಂಟರ್ ಮತ್ತು ಪುದರ್ ಕೊರಡಿಗೆ ಅಕೇರಿದ 2 ನಿಮಿಷದ ಅವಕಾಶ ಬಲ್ಲವೈಪುನ ಪುಂಜೋಲ್ನ ఆయన బెరిక్ కబడ్డీ ఫైనల్ ఆయన బెరిక్ కబడ్డీ ఏట మ్యాచ్ అవుతుండు అమర్ అండ్ కుమార్ అమర్ ಆದಿಶ್ ಅದ್ಯಪಾಡಿ ಬೊಕ್ಕ ಕೃಷ್ಣವನ ಅದ್ಯಪಾಡಿಗೆ ಟಾಸ್ ಮಾಡ್ಲ ಅರುಣಣ್ಣ ಅದಂಗಲ್ಲ ಪೂರ ಅರೇಂಜ್ಮೆಂಟ್ ಆವಡದ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಊರೊಂಜ ಕಡೆ ಪ್ರಶ್ನೆ ಮಾಡ್ತಾರೆ ಇತ್ತಂಜಿ ಪ್ರಶ್ನೆ ಮಾಡಿ ಬಕ್ಕ ಈರ್ನ ಪ್ರಶ್ನೆ ಮಾಡ್ಲೆ ಒಂಜಿ ನಿಮಿಷ ಓ ಮೂಲಂಜಿ ಎಲ್ಲ ಕಡ್ಡಿ ಉಂಡು ಸ್ವಲ್ಪ ನೀರು ಪಾಯರ ದೀತಿನ ಆ ಕಡ್ಡಿಕ್ ಒಂಜಿ ಪುದರ್ ಉಂಡು ಆ ಕಡ್ಡಿಕ್ ಒಂಜಿ ಪುದರ್ ಬನ್ನಕ್ಲೆ ಇನ್ನಮ್ ಕೊರ್ರಂಡು ಕಡಿಕ್ ಅವಳ ಮೇಲ್ದ ನೀರು ಪೋವುಂದುಂಡು ಆಮೇಕ್ ದೇಪಣ್ಣ ನೀರೊಂಜಿ ಅಡೆಗೆ ಉಂತು ನಿಕುಲ್ ಪನ್ನೊಚ್ಚಮ್ಮ ನಿಕುಲ್ ಪನ್ನೊಚ್ಚಿ ಆ ಅವೇನು ಏರು ಬಂದು ಬನ್ನಕ್ಲೆ ಇನ್ನಮ್ ಕೊರ್ಕ ಒಂಜಿ ದೇಪಂಡ ಜೋಕುಲಿಗೆ ಐತಾ ಗೊತ್ತಾ ಅಂತುಗೊಂತು ಗೊತ್ತಾ ಹೊಡಂದು ಆತೆ ಓ ಮುಲ್ಪತ್ನ ಕಡಿ ಅಣೆಕಟ್ಟತ್ತು ಮೂಲ ಕಂಡದ ಗಡಿ ಅಂದ್ ಕಂಡದ ಕಡೆ ಮೂಲ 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 ಮೊಗಲು ಆನೆಕಟ್ಟದ ಅಂದ ಜೋಲ್ಪೇರ ಅಜ್ಜಿ ಮೇಲ್ದ ನೀರು ಪೋವೊಂದುಂಡು ಐಕೊಂಜಿ ಪೊರ್ಲದ ಪುದರ್ ಉಂಡು ಐಕೊಂಜಿ ಅಲ್ಲ ಮೋಲ್ ಬತ್ತಲ್ ಮೋಲ್ ಬರ್ಪಿನ ಮೂಲ್ ಬೈದಲ್ ಅಂಜಾಮಿಟ್ ಬೆಲೆ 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 ಅಡಿ ಬರ್ಪ ಓ ಈರ್ನಾಕದ ಪ್ರಶ್ನೆ ಗೊತ್ತಾರ ಬರ್ತದೆ ಕಂಪುಲದ ದುಮ್ನಾನಿ ಅಡ್ಡೆ ಮಾಡ್ಪುಣೆಕ್ ಬೈದಿಜಿ ಹೌದಾನೆ ಬೈಜಿ ದಾದೊಂದು ಗೊತ್ತುಜಿ ಯಾರು ಅಡ್ಡು ಪಾರ್ದೆ ಒಂಜಿ ಕಂಬುಲದ ದುಮ್ಮಿನಾಣಿ ಮಲ್ಪನ ಚಿತ್ತಿನ ಪನಿಟ್ಟು ಕುಲ್ಲುನ ಪೊರ್ತುಲು ಮಲ್ಪನ ಅಡ್ಡದ ಪುದಾರೆ ಬೊಕ್ಕೊಂಜಿ ಅಲ್ಪ ಒಂಜಿ ಇಲ್ಲದ ಯಜಮಾನೆ ಏರು ಕಂಬುಲ ಮಲ್ಪವೆ ಆಯ ಒಂಜಿ ಅಲ್ಪ ಗೂಂಟ ಊರ್ದು ಆಯನ ಎರ್ಲೇನ ಅಲ್ಪ ಕಟ್ಟುವೆ ಆ ಗೂಂಟೋಗ ದಾದ ಪುದಾರೆ ಬಂದು ಅವು ಇತ್ತೆ ತೂಪುಂಡ ಮಾಸ್ಟರ್ ಮಗ ಒಂದು ದಾದ ಮಗ ಬಾರಿ ಬಾರಿ ಕುಸಿಟ್ಟು ಬೈದಿ ಮೇರು ಉತ್ತರ ಪಂತೇರು ದಾದ ಮಗ ಎಕಡೆ ಬೈದಾರ ತೀರಾರ ಎಕಡರ ಬೈದೇರಿ ಆ ನೀರು ಪೋಪಿನ ಕಡಿಕ್ ಪುಣ್ಣಿಗೆ ಅಪ್ಪಣ್ಣ ಮಿತ್ತು ಕುಲ್ದಿನಕ್ಕೆ ದಾದ ಅನ್ಪಿನ ಪಂಡ ಕಟ್ಟಬನಿಯ ಪುಡಿಕ್ ದಾದ ಅನ್ಪಿನಿ ಅವ್ರು ಮಿತ್ತು ಕುಲಂದಿರ್ತವಲ್ಲ ಅವಳ ಅಕ್ಕನ ಕುಲು ಅಣ್ಣನ ಸೆಂಟರ್ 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 ಮಾಸ್ಟರ್ ಅವು ಪುಣ್ಣಿ ಐ ಕಡಿಕ್ ದಾದ ಪಂಡರಡ ಅನಾತೆ ಮಾಸ್ಟರ್ ಓ ಈರು ಪ್ರಶ್ನೆ ಬಾಡಿ ಅರ್ಥ ಅವು ಗುಂಟದಾದಂದು ಅಂದೆ ಅವು ಗುಂಟ ಐತೆ ತೂಪುನ್ನ ಒಂಜಿ ಮುಲ್ಕಿ ಸೀಮೆ ಅರಸು ಕಮಲರ್ ತೂವಲಿ ಬೊಕ್ಕೊಂಜಿ ಕಟ್ಪಾಡಿ ಬೂಡದ ಕಮಲರ್ ತೂವಲಿ ಗುಂಟ ನನ್ನೊಂಜಿ ಕಟ್ಟಿಟ್ಟು ಒಲ ಉಂಡು ಮೂಜಿ ಕಟ್ಟಿಟ್ಟು ಉಂಡು ಒಕ್ಕೊಂಜಿ ಐಕಲ ಬಾವಡ ಐಕಳ ಬಾವಡು ಮೋಸ್ಟ್ಲಿ ಉಂಡು ಅನ್ನದ ಐಕಳ ಬಾವಡದನ್ನ ಮೂಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ನಡಪುರಂಚಿದ ಈತ ಕಂಬುಲೋಲೆಡ್ ಮೂಜಿ ಕಟ್ಟಿಟ್ಟು ಮಾತ್ರ ಆ ಗುಂಟನ್ನು ಬಾಡುವೆ ಐಟು ಸುರುತ್ತ
ಸ್ಥಾನಮಾನ ಏರಿಗಿಂದಕ್ಕೆ ಅರಸಗಂಬಳ ತಕ್ಲಿಗೆ ಐತಾರ್ ಬೊಕ್ಕ ಐಕಲ ಕಾಂತಬಾರೆ ಬುಧಬಾರೆ ಜೋಡಿ ಐಕಲ ಕಾಂತಬಾರೆ ಬುಧಬಾರೆ ಬೊಕ್ಕೊಂಜಿ ಕಡಪಾಡಿದ ಮೂಡು ಮೂಡು ಅಂದ ಸರಿ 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 ಮೂಜಿಗರೆಟ್ ಮಾತ್ರ ಪುನಃ ಆ ಗೂಂಟೋಗ ದಾದ ಅಂದ ಪುದಾರ್ ಪಂಡ ಬಾರಿ ಅಡ್ಡಿ ಯಾನ ಯಾಕಂದ್ರೆ 2 ಸರ್ತಿ ಪಂಡೆ ಯಾನು ಪಾತ್ರ 2 ಸರ್ತಿ ಪಂಡೆ ಯಾನು ಬಲ್ಲು ವೈಪುಲಗ ಏರ್ಲ ಆಮೆಟಿ ಮೋಟ ಅಡ್ಡ ಅದು ಅಂತಾರ ಬಲ್ಲಿ ಮಿತ್ತು ತೂಪಿನಗ್ಲೇ ತೋಜೋಡು ಏರ್ ಬನ್ನಿ ನಾವು ಆಮೆಟಿ ಬಲ್ಲಿ ಬಲ್ಲು ವೈಪರ್ಜೆ ಕಾರ್ನಿ ಗುಡಾರ ಬೈದೇರಿ ಕಾರ್ನಿ ಅಂತ ಮಗ ಕಾರ್ನಿ ಗುಡಾರ ಬೈದೇರಿ ಆ ಕಡಿಕ್ ದಾದ ಪುದಾರ್ ಬಂದು ಬಂದೊಂದು ಬೈದೇರಿ ಆರೆ ಪನ್ಪೇರು ಆರ ಬೈಡೆ ಪನ್ಪೇರು ಕೇಳ ಪಲ್ಲೆ ಮೇಲ್ಕಡಿ ಸರಿಯಾದ ಉತ್ತರ ಮೇಲ್ಕಡಿ ದಯಗಿಂದಕ್ಕೆ ನಾ ಮೇಲ್ಕಡಿ ದಯ ದೀಪಿನ ಪಲ್ಲೆ ಆ ಮೇಲ್ಕಡಿನ ದೀಪಿನ ದಯಗೆ ಈ ರೀತಿ ಕೂಡ ಕೇಂದ್ರ ಪೋಡ ಅಪ್ಪಡ ಏರ್ ಬನ್ನೀರೇಗೆ ಮುರ ಅಲ್ಲಿ ಮೇರ ಆರ್ ಬಕ್ಕ ಪನದ ಗುಲ್ಲೇರ ಆತ್ಮಲ್ಲ ಮುಂಡಾಸ್ ಕಡದಿನಾರಿ ಆ ಮೇಲ್ಕಡಿ ದಾಯ ಕೊಡು ದೀಪಿನ ಅರಣ್ಯಲಿಪ್ಪು ಅನ್ ಪಂಡ್ರೆ ದೇಪಣ್ಣ ನಿಕ್ಲೆ ಗೊತ್ತು ಬೋಡ ಐಕು ಬೋಡ ಕಾಲಿ ನೀರು ಪಾರ ಐಕೊಂಚ ಕಾರಣ ಉಂಡು ಇಜ್ಜಿಂದ ಕಾಲಿ ನೀರು ಪಾರ ಮಲ್ಲ ಕೊಟ್ಟು ಯಾಕಂದ್ರೆ ಶೇಖರಣೆ ಕೊಟ್ಟು ಮತ್ತೆ ಮತ್ತೀರ ಈ 4 ಕೊಟ್ಟು ಎತ್ತು ನಾಡತ್ತ ನೀರು ಪೋಪು ಜಸೀರ ಅಂಚನೆ ದಿ ಓಡು ಪಣ್ಣ ಐಕೊಂಚ ಕ್ರಮ ಉಂಡು ಐಕು ಬೋಡಾತೆ ತುಳುನಾಡದ ಬದುಕಡಿ ಬೆನ್ನಿದ ಬದುಕಡಿ ಅವಳು ಒಂಜಿ ಭಾಗ ಚಿದು ಶೋಧನ್ ಒಂಜಿ ಪ್ರೈಸ್ ಕೊರ್ಲೆ ಮಗ ಮೇರೆಗೆ ಆಂಜೋಲ್ಲ ಹಗ್ಗ ಜಗ್ಗಾಟಕ್ಕೂ ಪುದರ್ದೊಂದುಲ್ಲೇರು ಫಿಕ್ಸ್ಚರ್ಸ್ ಮಲ್ಪನೇರು ದುಮ್ಮುನಿಕಲ ಪುದರ್ ಕೋಡು ಆಯ್ನಾತು ಬೇಗ ಏತ ತಂಡ ಬರ್ತನೆ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಪಲ್ಲೆ ಮೇಲ್ಕಡಿ ಕಡ್ಪುವ ಮೇಲ್ಕಡಿ ಕಟ್ತದೆ ಅವು ಮೇಲ್ಕಡಿ ಆತ ಮೇಲ್ಕಡಿ ಬಂಡ ವಿಸ್ತರಣೆ ಆಪುಂಡು ಶಬ್ದಾರ್ಥಲು ವಿಸ್ತರಣೆ ಆಪುಂಡು ಮೇಲ್ಕಡಿಯಿಂದ ಆತೆ ಐಕೊಂಜಿ ಕೊಟ್ಟು ಮಣ್ಣು ದೀಪಿರದೆ ಅಂದೆ ಆ ಕೊಟ್ಟು ದೀಪಿನ ಕೊಂಚ ಮಣ್ಣುಗಳ ದೀಪಿನ ಕೊಂಚ ಪುದರ್ನದೆ ಅಂದ್ ಪನ್ನಡು ಬೇರೆ ಬತ್ತೆರಡು ಬಂದಾಕ್ಲೆ ನಮ್ ಕೊರ್ಕ ಒಂಜಿ ಕೊಟ್ಟು ಮಣ್ಣನ್ನು ದೀದು ಆ ನೀರಿನ ತಡೆಪುನಕ್ಕೆ ದಾದ ಬನ್ಪಿನಿ ಒಂಜಿ ಕೊಟ್ಟು ಮಣ್ಣು ಮುಂಡಾಸ್ತಾರೆ ಒಂಜಿ ಬರೀಟ್ ಪತ್ತ ನೋಡುತ್ತೆ 6 ಜಿಂಡ ಒಂದು 6 ಪಂದು ಗೊರ್ಪೇರ ಅಲ್ಪ ಮೂಲ ಕುಮಾರಣ್ಣೆ ಪಂಡೇರು ಅರೆಗಿಜ್ಜದೆ ಕುಮಾರಣ್ಣ ಅಮರ್ ಅಂದ ಎಲ್ಲ ಬತ್ತೆರಡು ಬನ್ಕ ದಾದ ಗೊತ್ತುಂಡ ಇನಿ ತುಳುನಾಡದ ಬದುಕು ಅಲಿಯಂತರ ಅರಿಯೊಂದು ಪೋಂದು ನರುಣ ಇನಿ ತುಳುನಾಡದ ಬೆನ್ನಿದ ಬದುಕು ಇನಿ ತುಳು ಶಬ್ದಲು ಒರಿದ್ರಿಂದಾಂಡ ಬೆನ್ನಿದ ಬದುಕದ ಮಾತ್ರ ಬೆನ್ನಿದ ಬದುಕಡು ಬತ್ತಿನ ಪಾರಿ ಪಾರ್ದನ ಬಕ್ಕ ಸಂದಿಡ್ ತುಳು ಶಬ್ದಲು ಒರಿದಿಂಡೆ ಅಂಚೆನಿಡ್ದವರ ಆ ಶಬ್ದಲು ನನದ ಜೋಕ್ಲೆ ಗೊತ್ತಾವಡಂದಾಂಡ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪನ ಬರುದು ಬೋಡಪ್ಪಣ ಅದೇ ಅಂದನ್ ಅಲ್ಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಮೊಕಲ ತಂಡೋಡು ಸುಮಾರು 75 ಅಲ್ಪ ಜನ ಉಳ್ಳೇರಿಗೆ ಬಾರಿ ಅಲ್ಪ ಬೇನೊಂದು ಜವನಿಯರು ಮಾತಿರಲ್ಲ ಉಪಸ್ಥಿತಿನ ಮೂಲ ಗುರುತಿಸ ಒಂದು ಏರಿಲ್ಲ ಎಲ್ಲದ ಮಟ್ಟಡಿ ಎಂಕಲ ಪುದಾರ ಬಂತಜೀರ್ ಅಕಲ ಬಂತಜೀರ್ ಬೇಜಾರು ಬರ್ಪುನಿ ಹೆಚ್ಚ ಸಂಘಟನೆ ಅದೇ ಮಸ್ತ್ ಜನ ಬೇಳೆ ಮೂಲೊಂದು ಹುಡುಗಿ ಇತ್ತು ಪಿರೌಡು ಎದುರು ಬರ್ಪುಜಿಗೆ ಪಿರೌಡ್ ಬೇಲೆ ಬೇಲೆ ಮಲ್ತೊಂದಿಲ್ಲ ಅಂಚಿನ ಮಸ್ತ್ ಬೇಲೆ ಅಲ್ಪ ಜವನಿಯರು ಮಲ್ತೊಂದಿಲ್ಲೇರು ಅಕ್ಲೇನು ಮಾತಿರಲ್ಲ ಗುರುತಿಸ ಒಂದು ಆದಿನಾಥೇಶ್ವರ ಭಜನಾ ಮಂಡಲದ ಜವನಿಯರು ನನ್ನ ಮಿತ್ತಿಗಳ ಇಂಚಿನ ಕಾರ್ಯಕ್ರಮ ಪ್ರತಿ ವರ್ಷ ಮಲ್ಪುನೆಟ್ಟು ದೇವರ ಆಶೀರ್ವಾದನ ಕಲಮಿತ್ತು ಉಪ್ಪಾಡು ಪಂಪಿಂಚಿನ ಅದ ತೇಜಸ್ ಮುಕುಲು ನೆಟ್ಟು ಮಲ್ದಿನಂಚಿನ ಕೂಟುಡು ಒರಿನಂಚಿನ ಪನವನು ಸ್ವಂತಗು ಕೆಲಸಂದೆ ಬಂಜಿಗು ನುಪ್ಪು ಮಾನಗು ಕುಂಟು ಸೀಕಗ ಮರ್ದ ಕಲ್ಪು ಜೋಕಲಿಗೆ ಬೆರಿಸಕಾಯದುಂತಿನಂಚಿನ ಕೂಟ ನಮ್ಮ ಎಕಡೆ ಚಿದನ್ನೆ ಅವನ ಏತು ಪೊರ್ಲು ವಿಸ್ತರಣೆ ಮಲ್ತಿರು ಪನ್ನಗ ಮಸ್ತ್ ಕೇಂಡ ಇತ್ತೆ ಕೂಟ ಮಲ್ತದ ಬೇತೆ ಬೇತೆ ಕೂಟ ಮಲ್ತ ಒರಿನಂಚಿನ ಪನವನು ಆ ಕೊರೋನಾ ಬಂಪಿನ ಸೀಕದ ಪೊರ್ತಲ ಮಸ್ತ್ ಸಕಾಯ ಸಹಕಾರ ಮಲ್ತಿನಂಚಿನ ಕೂಟ ಜೋಕಲಿ ಸೇರಿದ ಮಾತ ಜನ ಮಂದಿಲ್ ಗಟ್ಟಿ ಚಪ್ಪಲದ ಆಶೀರ್ವಾದ ಜೋರಾಯಿನ ತಾಟಿಕರು ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಮಾತ್ರ ಸದಸ್ಯರಿಗೆ ಬಾಚು ಸೋತಿರ ಅಂದ ಕೈ ಪಿರ ಕಾಟದ ಗುಲು ಬಾಚು ಸೋತಿನದು ಬಾಚು ಟೆನ್ಷನ್ ಉಳ್ಳೇ ಬಾಚು ಸೋತು ಸುಮ್ಮನ ಟೆನ್ಷನ್ ಬಾಚು ಸೋತುದೇರ ಅಂದ ಕೈ ಪಿರ ಕಾಟದ ಗುಲು ವಿನ್ನ ತರ ಪೋಯಿನ ಗುಲ್ಕ ದೇವರೇ ಗೊತ್ತುಂಡೆ ಮಾಸ್ಟರ್
ಎಂಕಲೆಗ್ ಇನಿ ಅಂಡ ಬಯ್ಯ ಅಂಡ ನನ್ನ ಒಂಜಿ ವರ್ಷ ಕಾಪಾಡೋದಕ್ಕೆ ಅಣ್ಣ ಅರುಣಣ್ಣ ದುಂಬು ಎಡುಮ ವರ್ಮ ಅಂಟೆಲ್ಲ ಕೊಂತಿನಾರು ಇತ್ತ 4 ಗಂಟೆಲ್ಲ ದಕ್ಕೆ ಬೇರಂಡು ಅಂದ ಮೀನುಗಳ ಹೊರ್ಚ ಹೋಟೆಲ್ಗೆ ಯಾರು ಉದ್ಯಮ ಕೈಬಾರ್ದು ಮಾಲೆ ಎಲ್ಲ ಒಂಜಿ ತುನಿಗೆ ಮೀನು ಬರ ಇರ ಕರುವು ಓ ಕಬಡ್ಡಿದ ದಾದ ನನ್ನ ಕಬಡ್ಡಿದ ಫಿಕ್ಸ್ಚರ್ಸ್ ದಾದಾತನ ಸಾರಿ ಫಿಕ್ಸ್ಚರ್ಸ್ ಆತು ದಾದಾತನ ಕಬಡ್ಡಿ ಮಾಸೆ ತುಳುನಾಡು ಎಪಿ ಕಬಡ್ಡಿ ಜೈ ತುಳುನಾಡು ವಾಲಿಬಾಲ್ ಎಪಿ ಕೂಡ ಜೈ ತುಳುನಾಡು ಎಬಿಗೆ ವಿನ್ನರ್ಸ್ ರನ್ನರ್ಸ್ ಅಂದ ಅಪ್ಪನ ಜೈ ತುಳುನಾಡು ಬಾರಿ ಪೆರ್ಮೆದ ಒಂಜಿ ಕೂಟ ಅಂದೆ ಜೋರ್ ಕೈತಾಟಿ ಪೊಟ್ಲೆಮ್ಮ ಜೈ ತುಳುನಾಡಿಗೆ ದೇರ್ಲ ಮನಿ ಪೂಜಾರತ್ತ ದೇಪಣ್ಣ ಅಕಲ್ನ ಲಟ್ಟೆ ಕಟ್ಟಿದ ತಂಕದರ್ಪದ ಬೆಚ್ಚನೆತ್ತೆರ್ದ ಜಕ್ಕಡಿ ಜವನೇರ್ನ ತಂಕ ತಾಕತ್ತು ತೋಜದೇರ ಅವೇ ಬಲ್ಲೆ ಬಲೆ ಅಣ್ಣ ತೇಜಸ್ವಿ ಅಕ್ಕನಕುಲ್ ಬಲೆ ಸುರುತ್ತ ಬಂತುಗಳು ಐದಿನಂಚಿನ ಅಕ್ಕನಕುಲ್ ದಯಮಲ್ತ ಬಲೆ ಪಿಕ್ಚರ್ ಜೈ ತುಳುನಾಡದ ತಂಡ ಎಂಚಾಣ ಮಾಡ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರ ಇರುತ್ತಲಕ ಅತ್ತೆ ಒಂದು ಕಾಂತ್ ರಜನಿಕಾಂತ್ ಬಂದವೆ ಏರು 12 ಕೊಂಬೈದಿನಿ ಹಾಗೆ ದೇಹಗೊಂಚೂರು ಸರಿಜ್ಜಿ ಮಾರೆ ఆయన ಬಂಗಾಯ ಗೊತ್ತು ತುಳುಟೊಂಜಿ ಬನ್ಲಕ ಇರುತ್ತೆ ಬೇನೆ ಕಕ್ಕಿಯದಾದ ಗೊತ್ತು ನಿಕ್ಕು ಕುಸಲ್ ಸರ್ ಪಿಕ್ಚರ್ ಗುರು ಕೊಡೊಂಚಿ ಬಲ್ಲದ ನಾನು ಹಾಕೊಂಬೋಬೆ ಆಂಜೋಲ್ಲ ಪೊಂಜೋಲ್ಲ ಆತಜಿ ಬರೋಡತ್ತೆ ಪೊಂಜೋಲ್ಲ ಗುರು ಪೊಂಜೋಲ್ಲ ಫಿಕ್ಸ್ಚರ್ಸ್ ಕೊರ್ಲೆ ಆಡೋಂಡು ಅವಿನಾಶ್ ಫಿಕ್ಸ್ಚರ್ಸ್ ಕೊರ್ಲೆ ಸುರುತ್ತ ತಂಡ ಆದೀಶ್ ಬೊಕ್ಕ ಇತ್ತೆ ಫಸ್ಟ್ ಕೃಷ್ಣವನ ಅಂದು ಆದೀಶ್ ಬೊಕ್ಕ ಕೃಷ್ಣವನ ಆ ಜೋಕುಲು ಉಂಡು ಸುರು ಮಲ್ತು ಪಕ್ಕ ಮಕ್ಕಳ ಮಲ್ಪಗ ಅಂತ ಹೋಜು ನೆಂಕೆ ಜೋಕುಲ್ ಗಂಟೆ ತನಮ್ಮ ಜೋಕುಲು ಕೊರ್ತುಜೇರು ಗಂಟೆ ಮೂಜಿ ಮುಕ್ಕಾಲ್ 5 ಗಂಟೆ ಮುಗ್ಗಿ ಆರಾಮ ಮುಗ್ಗಿಂದ ತೊಂದರೆ ಜೋಕಲ್ನ ಉಂಡುಂದಣ್ಣ ತೇಜಸ್ ಜೋಕಲ್ನ ಟೀಮ್ ಉಂಡುಂದಂಡ ಪಕ್ಕ ಲೇಡೀಸ್ ಮಲ್ಪಗನಮ್ಮ ಲೇಡೀಸ್ ಮಲ್ತದೆ ದಾದಾನು ಜೋಕಲ್ನ ಮಲ್ಪಗ ಆಂಜೋಕಲ್ನ ಪಿಕ್ಚರ್ ಹಾಪಣದೆ ಐತ ಅರುಣಣ್ಣ ಐತ ತಡದೆ ಮಲ್ಪನು ಇದು ನನ್ನ ಸುರು ಅರುಣ ಇದು ನನ್ನೊಂದಾದ ಕೇಂಡ ರಡ್ಡಿ ಕ್ಯಾಮರಲ್ ಇಡಿಗೆ ಪಾಡುಗನ್ ಎನ್ನ ಇಡಿಯ ದಯಪಂಡ ಆಡಿಯನ್ಸ್ ಪೂರ ಆ ಮೇಟಿ ಈ ಮೇಟಿ ಏರ್ಲ ಉಂತೆರಜ್ಜಿ ಅಂದ್ ಈ ಮೇಟಿ ಏರ್ಲ ಉಂತೆರಜ್ಜಿ ತೇಜಸ್ ಅಂದ್ ನಮ್ಮ ಬಲ್ಲದ 20 ಮರಕಲ್ಡ್ ಮುಡೈ ಮರಕಲ್ಡ್ ಉಂಡ ಅದೇರ್ಲ ಉಂತೆರಜ್ಜಿ ಅಂದ ನೌಪಂಡೆ ಕಡ್ಪಂಡೆ ದೇವಸ್ಥಾನದ ಮರಕಲ್ ಬರ್ಪಿನಲ್ಪ ಏರ್ಲ ಉಂತೆರಜ್ಜಿ ಏರ್ಲ ಆಡಿಯನ್ಸ್ ಬೇರ್ಲ ತು ಉಲ್ಲೇರಂದಂಡ ಅತನ ಗೊಬ್ಬಿಲೇರ್ನಕಲ್ ಉಲ್ಲೇರಂದಂಡ 20 ಮರಕಲ್ಡ್ ಮಾತ್ರ ಉಂತೆರ ಪೂರ ಉಂತಿ ಎರಡಂಡ್ ಆನಂದ್ ಪಿರ ಉಂತೊಡತೆ ಸಪೋರ್ಟರ್ ನಕುಲ್ ರೆಡಿ ಜನ ಬಲ್ಲದ ಕೋಡಿ ನಮ್ಮ ಜಾಗೃತಿ ಅಲ್ಪಡು ಎದೋ ಕಂಡೆ ಕಲ್ಲು ಕೆಸರದಿಟ್ಟು ಬಲ್ಲು ದೊಂಕು ಬರ್ತದ ನಕಲು ಉಲ್ಲೇರ 7 ಜನ ಸುರುತ್ತ ಮ್ಯಾಚ್ಗೆ ಸರಿಂಡಮ್ಮ ಆದೀಶ್ವರ ಜನ ಮಂಡಳಿ ರಿಜಿಸ್ಟರ್ಡ್ ಅಧ್ಯಪಾಠ ನೆತ್ತ 4 ವರ್ಷದ ಬಲ್ವೈಪಿನ ಬಂತಕು ಸುರುತ್ತ ಗೊಬ್ಬದ ಬಂತಕ ಆದೀಶ್ ಅಧ್ಯಪಾಠ ಕೃಷ್ಣವನ ಅಧ್ಯಪಾಡಿ ದೇವಸ್ಥಾನ ಬಲೆ ಪಾವಲಿರಪ್ಪವನಿಗೆ ಬಲೆ ಬಾಚು ಅವು ದೆತ್ತರ ಕರೆಕ್ಟ್ ಮೆಜರ್ಮೆಂಟ್ ತೂವಲ್ಲೆ ಆಮೇಲೆ ಮೆಜರ್ಮೆಂಟ್ ತೂಲೆ ಹಿಡಿದು ಈಮೇಕು ಎತ್ತು ಬರ್ಕೊಂಡು ಅರ್ಥಕ್ಕೆ ತೂ ಅದಿವಲ್ಲೆ ಚೂರ್ಲ ಹೆಚ್ಚು ಕಡಿಮೆ ಬರಬಲ್ಲೆ ಟ್ಯಾಗ್ ಹೋಚಿರು ಮಲ್ಲ ಪಾಡಿ ಅಡ್ಡೆ ಹಲೋ ಬಲೆ ಟ್ಯಾಗ್ ಅವು ಟ್ಯಾಗ ಬೇತಂಡತ ಮಲ್ಲ ಟ್ಯಾಗ್ ಪಡ್ಲೆ ಅವು ಎಲ್ಲಿ ಟ್ಯಾಗ್ ಕೆಸರು ತೋಜುಜು ಎಲ್ಲಿ ಟ್ಯಾಗ್ ಕೆಸರಿಗೆ ತೋಜುಜು ಬಕ್ಕವು ಅವು ಕೆಸರಡು ಮುರುಕು ತೋಜುಜು ತಪ್ಪದ ಪಾಡ್ಲೆ ಬನ್ನಿ ನಾತೆ ಬರಿಯಸ ಬಾರು ನಡುಕು ಬೈರಸ ಒಂಜಿ ತುಂಡು ಪಾಡಿ ರಗಳಜ್ಜಿ ಅವು ತೋಜುಜು ಬಕ್ಕ ಕೈಗೆ ಬೋಡ ಮಾಸ್ಟರ್ ತೋಜುನಿಗೆ ತೀರ್ಪುಗಾರ ಯಾವ ಬನ್ಪೆ ಯಾವ ಅಕ್ಕಲಿಗೆ ಹಾಪುಂಡೆ ಯಾವ ಓಕೆ ಬಾಜುಲ ನೀವು ಕಣ್ಣು ಬಿಡ್ತು ಅಡ್ಡಾನ್ ಮೂಜಿ ನಿಮಿಷ ಪರ್ಮರೆ ಕಟ್ಟದಿನ ಬಲ್ಲು ಒಂಚಿ ಅಡೆಗೋಣ ಅವು ಬಟ್ಟುಗ ಅಡೆಗು ಬೀಸ ಪೋ ಅಂಬಿ ಅದನ್ನ ಜಾಲ್ದು ಬೋಪಿನಲ್ಲಿ ಬಲ್ಲಿಗೆ 7 ಜನ ಒಯ್ಪಾರೆ ಒಂಜಿ ಎಕ್ಸ್ಟ್ರಾ ಮಾಸ್ಟರ್ ಇರ್ ಗೊಬ್ಬೆಲ್ಲ ಇರ್ ಬಂಡಾರ್
ಗೊಬ್ಬೇಲೇರಿಗೆ ಇಂಗ್ಲಿಷ್ ಇರ್ದಾದ ಅನ್ಪಿನ್ ಗೊಬ್ಬೇಲೇರ್ ಅತ್ತು ಗೊಬ್ಬಿಲೇರಿ ಗೊಬ್ಬಿಲೇರ್ ಗೊಬ್ಬಿಲೇರ್ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪೋರ್ಟ್ಸ್ ಮ್ಯಾನ್ ಇಂಗ್ಲಿಷ್ ಇಡು ಸ್ಪೋರ್ಟ್ಸ್ ಮ್ಯಾನ್ ಅನ್ಪಿನಿ ಕನ್ನಡ ತುಳುತ ಶಬ್ದ ಗೊಬ್ಬಿಲೇರಿ ಕನ್ನಡ ಶಬ್ದ ಆಟಗಾರರು ಆಟಗಾರರು ಸ್ಪೋರ್ಟ್ಸ್ ಮ್ಯಾನ್ ಗೊಬ್ಬಿಲೇರು ಪಂಡ ನಂಗೆ ಪಂಡ ಸ್ಪೋರ್ಟ್ಸ್ ಮ್ಯಾನ್ ಮಾತ್ರ ಗೊತ್ತು ಕ್ರೀಡಾಪಟು ಐಕ್ಯಪಡಿ ದಾಂದೆ ಕಾಂಡಿಡ್ದಿಂಚ ಅಂಚನೆ ಸುಮಾರು ಶಬ್ದ ಗಲಸೊಂದುಲ್ಲ ಏತು ಜನ ನೆನಪುದಿತ್ತಾರೆ ಇದ್ದೆಂದು ಗೊತ್ತು ಜನ ಪನ್ಪಿನ ಧರ್ಮ ದಯಗಿಂದ ಪಂಡ ಆ ತುಳು ಶಬ್ದ ಒರಿಪೋಡು ಪನ್ಪಿನ ಅಂಗಲಪ್ಪಿ ಅಂಕಲ್ನ ಅದೇ ಅಂಚೆ ನಲ್ಲ ತುಳು ಶಬ್ದ ಬೋಡುಂದಾಂಡ ಪ್ರತಿ ಸೋಮವಾರ 5:30 ಗಂಟೆ 6:30 ಗಂಟೆ ಮುಟ್ಟ ಫೇಸ್ಬುಕ್ ಲೈವ್ ಉಡುಪ್ಪ ಅತ್ತು ನಮ್ಮ ಟಿವಿ ಲೈವ್ ಉಡುಪ್ಪ ತೂಲೆ ಒಂಜಿ ಈತಿನೆಟ್ಟ 7-8 ಶಬ್ದಲೇನೆ 15 ವರ್ಷ ಪಾರ್ದೆಯ ನಮ್ಮ ಟಿವಿ ಐತ ಬಕೆಟ್ ಮಲ್ಲ ಬೂಕ ಒಂದುಂಡು ಐತ ಮಲ್ಲ ಸ್ಪಾನ್ಸರ್ ದಿನೇಶ್ ಶೆಟ್ಟಿ ಬಾಂಬೆ ಬಂದ ಎನ್ನ ಸ್ಟೂಡೆಂಟ್ ಸರ್ ಆ ಬೂಕ್ ಪೂರ ಮಲ್ಪೆ ಸರ್ ಏತ್ ಖರ್ಚಿತ ಯಾನ್ ಕೊರೊಂದುಲ್ಲೆ ಪರೊಂದುಲ್ಲೆ ಅಂಚ ಆ ಬುಕ್ ತಯಾರಾತಂದೆ ಸುರುತ್ತ ಗೊಬ್ಬದ ಬಂದ ಆದೇಶ ಅಧ್ಯಪಾಡ್ಲ ಕೃಷ್ಣವನ ಅಧ್ಯಪಾಡಿ ಎಸ್ ಓಕೆ ರೆಡಿ ಬಲೆ ಮಾಸ್ಟರ್ ದೊಡ್ಡ ತಂಡದ ಕಪ್ತಾನ್ ಪವನ್ ರಾಪರ್ ಬಲೆ ಗೊತ್ತುಂಡು ನಂಗೆ ಮಲ್ಲ ಜನ ಬೆಳಕಲೆ ಗೊತ್ತುಂಜಿಂದ ಎಲ್ಲೇ ಜನ ನಮ್ಮ ಪಟೋನ್ನ ಬೇಲೆ ಅದೇ ಅಂದ ಯಾವಾಗ ಯಾನ್ ಸುರುಡು ದಿಂಚಿಲ್ಲ ಯಾನ್ ನಮ್ಮ ಟಿವಿ ಇಟ್ಲ ಪನೊಂದಿತ್ತಿನ ಆತೆ ಎಂಕುಲು ಗೊತ್ತುಂಡು ಪಂದ್ ಎಂಕುಲು ಮಲ್ಲಾದಿಗೆ ತೊಜಾರ ಕುಲ್ದಿನ ಕತ್ತೆ ಗೊತ್ತಿದ್ದ ಶಬ್ದಲೇನೆ ತೆರಿಪಾರ ಕುಲ್ತೀನಿ ಒಂಜಿ ವೇಳೆ ತೆರಿಪಾನಾಗ ಒಂಜಿ ವೇಳೆ ತತ್ತು ತಿನ್ನಲ್ಲ ಅವೇನು ಆತೆ ಅಧ್ಯಯನ ಮಲ್ತದ ಎಂಕುಲು ಪನೊಂದುಪ್ಪ ಅವು ಎಲ್ಲ ಏರ್ಲಂಗ್ಲಿ ಪ್ರಶ್ನೆ ಪಾಡ್ರ ಬಲ್ಲಿ 15 ವರ್ಷ ಇನಿ ಮುಟ್ಟ ಒಂಜಿ ನರಮಣಿ ಎಂಗ್ಲಿ ಪಿರ ಪ್ರಶ್ನೆ ಪಾಡ್ತೈತಿ ಈರು ಬಿರ್ಕ ದಿನ ನುಡಿಸೋಸನ್ ಕೆಲವು ಪೇಜೊಂದು ಯಾನ್ ಪಾಡೊಂದಿಲ್ಲ ಬಾರಿ ಎಡ್ಡೆ ವಿಷಯ ಈರಿಂದತ್ತೆ ಈರ್ನಂಚೆ ಸುಮಾರು ಜವನೇರುಲ್ಲೇ ಎಂಕ್ಲೆಗ್ ಐಟು ಖುಷಿ ಉಂಡು ಎಂಕ್ಲೆಗ್ ಐಟು ಖುಷಿ ಉಂಡು ಐಟು ದಾದ ಬಂಡ ಹೊಸ ಶಬ್ದಲ್ಲಿ ಮೊಬೈಲ್ಗೆ ತುಳುಡು ದಾದ ಬನ್ಪಿನಿ ಎಂದು ಬಂದು ಪ್ರಶ್ನೆ ಎಲ್ಲ ಮಾಡುವೇರು ತುಳು ಪುಟ್ನಾಗ ಮೊಬೈಲ್ ಇತ್ತು ಮಗ ಅಪ್ಪ ತುಳು ಮೊಬೈಲ್ಗೆ ತುಳುಡು ಶಬ್ದನೇ ಇಚ್ಚಿ ಅಂಚಿದ ಕೆಲ ಉಂಡು ಇತ್ತನ್ನ ಬನ್ನೋಲ್ ಎಂಜ ಗೊತ್ತುಂಡೆ ಪಿರಿಪಿರಿ ಪೆಟ್ಟಿಗೆ ಎಂದು ಬನ್ನೋಲ್ ಪಿರಿಪಿರಿ ಪೆಟ್ಟಿಗೆ ಎಂದು ಬನ್ನೋಲ್ ಯಾವ ನಮ್ಮ ದೀತಿನ ಪುದಾರ ಅವು ನಮ್ಮ ದೀತಿನ್ಲತ್ತೆ ಅಣ್ಣ ಅವು ನಮ್ಮ ದೀತಿನ್ಲತ್ತೆ ನವನೀತ್ ಶೆಟ್ರನ ತುಳು ಗಾದೆಲ್ಲ ಬಂದು ಬುಕ್ ಉಂಡು ಐಟ್ 6 ದೀತಿನ ಪುದಾರ ಅವು ನವನೀತ್ ಶೆಟ್ರನ ಅಂದ ಬೋಡು ದಂಡ ಅರ್ನ ತುಳು ಶಬ್ದ ಬಂದ ಬುಕ್ ಉಂಡು ಐಟ್ ಬೋಡಂದ ಎತ್ತುಲೆ ನವನೀತ್ ಶೆಟ್ರನ ಅದೇ ಮೂಲೊಂಜನಕ್ಕೆ ಏನೊಂದುಂಡು ಪಲ್ಲೆ ದೇವಸ್ಥಾನ ಜಾತ್ರೆನ ಪುದೆ ಬರ್ಪುನ್ಗೆ ಅಂದ ಪುದೇಕದಾಲ ತುಳುಟು ಶಬ್ದ ಉಂಡ ಪುದೆ ಪನ್ಪಿನೇ ತುಳು ಶಬ್ದವು ಪುದೆ ಪನ್ಪಿನೇ ತುಳು ಶಬ್ದವು ಅಲ್ಲ ಕನ್ನಡೋಡು ಹೊರೆ ಪನ್ಪಿನಿ ಕನ್ನಡೋಡು ಹೊರೆ ಕಾಣಿಕೆ ಪನ್ಪು ಜನಮ್ಮ ಅಂಚ ಕ್ಯಾಪ್ಟನ್ ಬಲ್ಡೈಟ್ 3 ನಿಮಿಷ ಚೂರು 7 ಜನ ಒಯ್ಪರೆ 7 ಜನ ರಡ್ಡು ಟೀಮ್ ಉಳ್ಳ ತುಲೆ ಕ್ಯಾಪ್ಟನ್ ರೆಡಿ ಆತಿಂದು ನಾನು ಬ್ಯಾಂಡ್ ಮಾಡೋಚು ಓ ಅಣ್ಣ ಬಿಗಿಲು ಬಾಣ್ಣ ಕೊಂಚ ಬ್ಯಾಂಡ್ ರಿಪೋರ್ಚೆ ಇಡೀ ಇಂಪಾರ್ಟೆಂಟ್ ಬ್ಯಾಂಡ್ ರಿಪೋರ್ಚೆ ಪಿರಬಲೆ ಅರುಣ ಓ ಏತ್ ನಿಮಿಷ 3 ನಿಮಿಷ 3 ನಿಮಿಷ 2 ನಿಮಿಷ 1 ನಿಮಿಷಕ್ಕೆ ಬನ್ಪ 2 ನಿಮಿಷ ಬನ್ಪ 3 ನಿಮಿಷ ಅದು 1 ನಿಮಿಷ ಆಯ್ಬೇಕ 30 ಸೆಕೆಂಡ್ ಅನ್ನ ಕೌಂಟ್ ಡೌನ್ ಕೊರ್ಪ ಅಪಕ ಕಟ್ಟದಿನ ಬಲ್ಲು ಒಂಚುಂಡ ಅಂಚಿದಾಗ ವಿನ್ ಆಪೇರ್ ಎಸ್ ಕ್ಯಾಪ್ಟನ್ ರೋಪ್ ಟೈಟ್ ಬಲ್ ಟೈಟ್ ಎಸ್ ಅಲ್ಲ ಬಿಡ್ತೇವೆ 3 ನಿಮಿಷದ ಬಲ್ಲು ಜೋರಾಗಿ ಕೌತಾಟಿ ಅಂಚುವರ ಮುಂಚುವರ ಮುಂದೆ ವೈಪುಲೆ ಬರ್ತದೆ ವೈಪುಲೆ ಸುರುತ್ತ ಸುತ್ತೂನು ಓನಾಡು ಒಂದು ಟೀಮು ಓನಾಡು ಓನಾಡಿ ಅಂದು ಗೆಂದಿನ ಗುಲಿಯರು ಇನ್ವೆಟ್ ಕೃಷ್ಣವನ ಅಧ್ಯಪಾಡಿ ಕೃಷ್ಣವನ ಎಸ್ ಓಕೆ ಅರುಣಲ್ಲ ಈರ ಇನ್ನತ್ತ ವೈಟ್ ಒಂದು ಏರಲ್ಲ ಉಂಟು ಬೇಮಲ್ತು ಹಾಕೊಳ್ಳಿ ಪಲ್ಲೆ ಮರ್ಗೆಲ್ ಬಗರ್ ಒಂಜಿ ನಿಮಿಷ ಹೋಯ್ತದೆ ರಾಕಲು 45 ಸೆಕೆಂಡ್ ಹೋಯ್ತದೆ ಸರಿ 45 ಸೆಕೆಂಡ್ ಸುರುತ್ತ ಸುತ್ತನು ಕೃಷ್ಣವನ ತಕಲು ಹೋಯ್ತಡು 2ನೇ ಸುತ್ತುಗೂ ಮರ್ಗೆಲ್ ಪಗರ್ ಒಂದುಲ್ಲೇರು ನೀಲಕಂಠ ದೇವಸ್ಥಾನ ಅಧ್ಯಪಾಡಿ ನೆಟ್ ಸೋತಿನಕಲು ನೀಲಕಂಠ ತಕಲ್ ಎದುರುಗೊಬ್ಬರೆ ಮಾಸ್ಟರ್ ಓ ಮಾಸ್ಟರ್ ಎರಡೊಂದು ಪೊಡಿ ಪರ್ಲ ಬಿಡು ಪೂಜೆ ಮಾರ್ರೆ ಪೊಡಿ ಹೋಗ್ತಂದಲ್ಲಾರ ಇನ್ನತ್ತು ವೇದಿಕೆ ಮರ್ಗಿಲ್ ದಯಮಾಡಿ ಇಂಚಿಯರ್ಲ ಉಂಟು ಕುಮಾರಣ್ಣನ ಬಾರಿ ಮಲ್ಲ ಮನಸ್ಸು ಪ್ರಶಾಂತ್ ಅಲ್ಲ ಕುಮಾರಣ್ಣ ಬನ್ಪಿ ಹಿಮ್ಮೆಟ್ ಯಾರಲ್ಲ ಉಂಟು ಆಮೆಟ್ ಉಂಟಲ್ಲ ಪೂರ ಪಲ್ಲೆ ಪೂರ ಜೋಕುಲು ಪೂರ ಬಲ್ಲು ಒಯ್ತು ತುಂಡು ಮಲ್ತಾಟಗೆ
ಕುಮಾರನ್ 10 ಸಾವಿರ ಗೊರ್ಪೇರಿಗೆ 5 ಸಾವಿರ ಆಮೇಲೆ ತಗಲಿಗೆ 5 ಸಾವಿರ ಈ ಬಿಸತ್ತಿಯರ್ ಗೊರ್ಪಿನಿ ಬಿಸತ್ತಿರ ಅದು ಹೋಯ್ತು 10 ಸಾವಿರ ಕುಮಾರನ್ನ ಲೆಕ್ಕ ಅಂದ ಅವು ಈ ಜಲ್ಮುಡು ಸಾಧ್ಯ ಜೇರಿಗಿಲ್ಲ ಆಪಿನ ಪೋಪಿನ ಬೇಲೆ ಅಂತ ಪೊಕ್ಕಡ ಕುಮಾರ ಬಿಡು ಕುಮಾರಣ್ಣ ಬಂತು ಜರ ಅರುಣನಾದೆ ಕುಮಾರಣ್ಣ ಬಂದು போய் ನಾನು ಹೋಯ್ತು ತುನ್ನು ಮಲ್ತೇನೆ 10 ಸಾವಿರ ಆರು ಬಲ್ಲುತ್ತದೆ 10 ಅನ್ನಿ ಕೇತನ್ ಒಂಜಿ ಪ್ರಶ್ನೆ ಬೈದನೆ ಕೇತನ್ ಬಿಗತ್ತರು ಸಿಗ್ನೇಚರ್ ಗೆ ತುಳುಟು ದಾದ ಪಂಪಿ ನೀ ನಿಕಲ್ ಬಿಡ್ಲೆ ಆಂಜೋಕಲ್ ಬಿಡ್ಲೆ ಬಲ್ ನೇ ಬಲ್ಲು ಬಿಡ್ಲೆ ನಿಕಲ್ ಬಿಡ್ಲೆ ಅಣ್ಣ ಅರುಣಲ್ಲ ಓ ಬಲ್ಲು ತುಂಡು ಮಾಲ್ತನ ಕುಮಾರಣ್ಣ 10 ಕೊರ್ಪಿ ನಾನು 1 ಲಕ್ಷ ಕೊರ್ಪಿ ಶೇಖರಣೆ ಅವನೊಂದು ಮೂಲು ಅವು ಅಡೆ 1 ಲಕ್ಷ 10,000 55 ಕೇತನ್ ಲೆಫ್ಟ್ ಟೈಟ್ ಅಣ್ಣ ಆತಜಿ ಬಂದ್ರೆ ಪೊಂಜೋಲ್ ಮಾತ್ರ ಇಡೀ ಸಭೆ ಆತಜಿ ಬಂದ್ರೆ ಅಜ್ಜಿ ಬರ ಪಿರಂತಲೆ ಬಾಕಿದಲ್ಲಿ ಪಿರಂತಲೆ ಬಾಚು ಆಗ್ಲಿ ಪಿರಂತಲೆ ಮಗ ಒಂದು ಪಿರಂತಲೆ ಆಗ್ಲಿ ಗೊಬ್ಬದ ಕಲರ್ದು ಪಿರ ಬರೋದು ಏ ಸಲೆ ರಡ್ನೆ ಸುತ್ತು ಆಹಾ 2 ನಿಮಿಷದ ವಿಶ್ರಾಂತಿ ಕೊಟ್ಟ ಮಗಳಿಗೆ 9 ಸೆಕೆಂಡ್ ಹೋಯ್ತೆ ಸೋತಿನಗ್ಲಿಗೆ ಅವಕಾಶ ಉಂಟು ಬೇಜಾರು ಮಲ್ಪಡ್ತಿ 2 ನಿಮಿಷದ ವಿಶ್ರಾಂತಿ ಕೊರ್ಕ ಹೊರ ಬ್ಯಾಂಡೂರಿ ಪುಲೆ ಅವನಿಗೆ ಸುರುತ್ತ ಸುತ್ತು ಫೈನಲ್ ಪ್ರವೇಶ ಮಾಡಿದರೆ ಆದೀಶ್ ಅಡ್ಡಪ್ಪಾಡಿ ಅತ್ತೆ ತೇಜು ಹಾಬಲ್ಲೆ ಆದೀಶ್ ಅಡ್ಡಬಾರ್ದಾಗಲು ನೀಲಕಂಠದಾಗಲು ಅಡ್ಡಬಾರ್ದು ಗೊಬ್ಬರ ಗೊಬ್ಬರ ಅಡ್ಡಬಾರ್ದಾಗಲು ಫೈನಲ್ ಪ್ರವೇಶ ಬಂದಿತ್ತು ಇತ್ತ 7 ಗಂಟೆ 14 ಐತ ಪೆಟ್ಟುಬಹುದು ಮಾರಿ ಬ್ಯಾಂಡೆ ನೀಲಕಂಠ ಅದ್ದೆಪಾಡಿ ಆದೀಶ್ ಅದ್ದೆಪಾಡದ ಎದುರು ನಿಕಲಿಗೆ ಗೊಬ್ಬರಂಡು ಯಾನ ಆದೀಶ್ ಬಂತೀನಿ ಮಾತ್ರ ನಿಕಲಿಗೆ ನೀಲ ಈ ಮಾರ ಪಂದ್ ಫೈನಲ್ ಪ್ರೈಸ್ ಒಂದು ಮಕ್ಕಳು ತಗುಲು 14 ಕೈಟ್ ಪಟ್ ಬೂರ್ದು ಪುಲ್ತ ಮರ ಕುರ್ಕಿದಿಲ್ಲ ಈತ ವಿನ್ನಯ ನಗಲು ಹೋದ ರೆಸ್ಟಿಗೆ ನೋಡಂತೆ ಕುಲ್ಲಾಡಲ್ಪ ಆ ಮಿಲ್ಕಡಿದ ಬರಿಟಿ ಬೋದು ಕುಲ್ಲ ನೋಡಲ್ಪ ರೆಸ್ಟಿಗೆ ನೋಡ ನೀಲಕಂಠದ ಕಲೆಗಳ ಆದೀಶ್ ತಗಲಿಗೆ ರೆಸ್ಟ್ ಬೇಡ ಆದೀಶ್ ತಗಲಿಗೆ ಆದೀಶ್ ಆದೀಶ್ ಒಂದು ಆಯ್ಬೇಕ ಫೈನಲ್ ಲಾಸ್ಟ್ಗೆ ಆಂಜೋಲ್ ಬಲ್ಲದ ಟೀಮ್ ಬತ್ತಲ ಜೋಕಲ್ ಉಂಡ ಏದು ಟೀಮ್ ಉಂಡು 5 ಗಂಟೆಗೆ ಸರಿಯಾದ ನಮ್ಮ ಪೆರ್ಮೆದ ಬಿನ್ನರ್ನಗಳು ಬರೋದಿಲ್ಲ ಐಕ್ ಸರಿಯಾದ ನಮ್ಮ ಈ ಲೇಸನ್ ಮುಗಿತಲ್ಲ ಮಲ್ಪೋಡು ಅಂಚೆ ನಡೆದವರ ಮಾತೆರ್ಲ ಎಂಕಲೊಟ್ಟಿಗೆ ಒತ್ತೊಟ್ಟಿಗೆ ಸೇರು ನೋಡು ಬಕ್ಕ ಅಲ್ಪ ಅರುಣ ಮಸ್ತ್ ಅಂಗಡಿಲಿ ಬೈದಿನಿ ಪಿರವರ್ದು ಚರ್ಮುರಿದ ಬೇತೆ ಬಕ್ಕ ಇರ್ನ ತೋತಪುರಿ ಕುಕ್ಕುದ ಬೇತೆ ಐದು ಬಕ್ಕ ಬೇತೆ ಬೇತೆ ಸುಮಾರುಂಡು ಅವಳು ಬೋದು ಏತಲ ತಿನ್ನೋಲಿಗೆ ಅರುಣ ಐಫೋನ್ ಇಲ್ಲೇನಾ ತೇಜಸ್ ಅಡೆ ಪೋದು ಏತಲ ತಿನ್ನೋಲಿಗೆ ಅಂದಂದ್ ಸಂಘಟಕರು ಪನ್ನೊಂದುಲ್ಲೇರು ಬೇರೆ ಅವಡು ಏತಲ ಪೋದು ತಿನ್ನೋಲಿ ಪಣ್ಣದು ಅಂಚೆ ಹಿಡ್ದವ್ರು ಒಂಜಿ ತಿನ್ಪಿನ ಎಂಕ್ಲೆ ಹಿಡ್ದಲ್ಲ ಅಬ್ಜೆಕ್ಷನ್ ಇಜ್ಜೆ ತಿನ್ನೋಲಿ ಆದಿನಾಥೇಶ್ವರ ಭಜನಾ ಮಂಡಲದ ರಜನಿಕಾಂತನ ಪುದಾರ್ ಬಣ್ಣ ಕೊಡ್ತಿರೋದು ಪುದಾರ್ ಬಣ್ಣ ಕಾಸು ಹಾಕ್ಲಿ ಹಲೋ ತೇಜು ರಜನಿಕಾಂತನ ಒಂದು ತಮಿಳ್ನಾಡ್ದ ಬಲಿ ಮಗ ಬಲಿ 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 ಏರಿಯಾ ರಜನಿಕಾಂತ್ ಸಿಗ್ನೇಚರ್ಗೆ ಒಂಜಿ ಆನ್ಸರ್ 19 ಇದ್ದೀರಿ ಹುಡುಗಿ ಬತ್ತಕೇಲಿ ಸಿಗ್ನೇಚರ್ ಒಂಜಿ ಕೇಳಿ ಬಂದು ಸಿಗ್ನೇಚರ್ಗೆ ದಸ್ಕತ್ ಬಂಡ ಕನ್ನಡ ಮಗ ದಸ್ಕತ್ ಬಂಡ ಕನ್ನಡ ತುಳುಟು ದಾದ ಪಂಪಿ ನೀ ಬಂದಾತಿ ಅವೇ ಜೋಕಲ್ ಟೀಮ್ ಉಂಡ ರಜನಿಕಾಂತ್ನ ಪುದರ್ ಬಂದದಿ ನೋಡಿಗೆ ಅಂದ ರಜನಿಕಾಂತ್ ಹೋಲ್ತ ತಮಿಳ್ನಾಡದ ರಜನಿಕಾಂತ್ನ ನಮ್ಮ ಅದ್ದೆ ಪಾಡಿದ ರಜನಿಕಾಂತ್ ಅತ್ತೆ ಕಾಂತು ರಜನಿ ಬೋತುನ ಅನಿತ ಕಾಂತು ಏರು ಹೆಂಗ್ ಗೊತ್ತು ಏರಿಂದ ಮೇರ ಗಡ್ಡದಾರ ಕಾಂತ ಅದ್ದೆ ಏರ್ ಮಗ ಎಸ್ ಮಾಸ್ಟರ್ ಭಾಗವಹಿಸಿದ ಮೂಜಿ ತಂಡ ಸುರುತ್ತ ಫೈನಲ್ ಪ್ರವೇಶ ಮಾಡಿದ ಕೃಷ್ಣವರ ಅದ್ಯಪಾಡಿ ಬೆಗಲು 2ನೇ ಸೆಮಿಫೈನಲ್
ಏರು ಫೈನಲ್ ಪ್ರವೇಶ ಮಲ್ಪೆರು ತೂಡಾಪುಂಡು ಒಂಜಿಮೇಟೆ ಆದಿಶ್ ಅದ್ಯಪಾಡಿ ಕುಡೊಂಜಿಮೇಟೆ ನೀಲಕಂಠ ಅದ್ಯಪಾಡ್ದಕಲು ಮತ್ತೆ ಕ್ಯಾಪ್ಟನ್ ರಫ್ ಟೈಟ್ ಬಲ್ ಟೈಟ್ ಮಲ್ಪ್ಲೆ ಲೂಸ್ ಮಲ್ಪೋಜಿ ವೈಪ್ಲೆ ಬುಡೆ ಬೂರಚ್ಚಿ ಬೂರಿ ಎರಡ ವೈಪೆ ರಾಪುಜಿ ಲಕ್ಲೆ ವೈಪ್ಲೆ ಸುರುತ್ತ ಸುತ್ತುನು ಆದಿಶ್ ಅದ್ಯಪಾಡ್ದಕಲು ಗೆಂದಿಯ ಬಲ್ಲದು ಟ್ರಿಕ್ಸ್ ದಾದಂದಕ್ಕೆಂಡ ಒರಿ ಬೂರಿಯಡೆಲ್ಲ ಸ್ಟ್ರೆಂತ್ ಕಡಿಮೆ ಆಪುಂಡು ಬೂರಿಯರ ಬಲ್ಲೆ ಒಟ್ಟು ನೆಲಕ್ಕೆ ಬೂರಿಯರಿಂದಾಂಡ ಒರಿ ಬೂರ್ನೆಲ್ಲ ಅಲ್ಪ ಸ್ಟ್ರೆಂತ್ ಕಡಿಮೆ ಆಪುಂಡು ಅವು ಮಲ್ಲ ಗುಟ್ಟು ಅವೇನು ಎರಡ ಕಲ್ಪೋಡ್ಕೆಂಡ ಕೇರಳದ ಕಡೆ ಬಲ್ಲು ವೈಪಿನ ಐಟು ಅಕಡೆ ಕಲ್ಪೋಡ ಅನ್ನಾನ್ ಬಲ್ಲತ್ತೆ ಮಸ್ತ್ ನಮ್ಮದ ಮ್ಯಾಚ್ ಆಪುಂಡು ಅವು ಚಡಿ ಬೇತೆ ಬಲ್ಲು ಬೇತೆ ಗ್ರಿಪ್ ಬೇತೆ ಉಂಡು ಹೊಸತ್ತು ಶುರುವಾತ ಮಾತ್ರ ಸಿಂಗಲ್ ಗ್ರಿಪ್ ಒಂದು ಆಜಿಂಚಿ ಅಗೆಲದ ಗುರಿ ಅಂದ್ ಅಗೆಲ ಆಜಿಂಚಿ ಒಂಜಿಂಚಿದ ತಿರ್ತು ಗುರಿ ಸಿಂಗಲ್ ಕಾರ್ ಇದು ಒಂಜಿ ಕಾರನ್ನು ಗಂಟೆಗೆ ಮುರ್ಕ ದೀಪಿನ ಸಿಂಗಲ್ ಗ್ರಿಪ್ ಇತ್ತೆ ಪುತ್ತೂರು ಬಂಟ್ವಾಳದಂಚೆ ಬಾರಿ ಜೋಡ ಒಂದು ಸಿಂಗಲ್ ಐಟ್ಲ ವಿಶೇಷವಾದ ಮೊಗರ್ನಾಡದ ಒಂಜಿ ಕೂಟ ಉಂಡು ಮೊಗರ್ನಾಡ್ ಬಂದು ಅಕುಲು ಗ್ರಿಪ್ ವೈಪಿನಿಟ್ಟು ಅಕುಲ ಬಾರಿ ಪುಗರ್ತದ ಗ್ರಿಪ್ ಪನೋಲಿ ಬೈಲು ಕಿನಿಗೋಲ್ ತಲ್ಪ ಕಮಲ ಪಟ್ಟೆ ಪನೋಲಿ ಬೈಲ್ದ ಸಪುರದ ಎಲ್ಲೆಲ್ಲ ಜವನೇರು ಎಲ್ಲೆಲ್ಲ ಪಂಡ ಈ ಅಲ್ಲಿ ಈರ್ನ ಪಿರಾಡದ ಹುಡುಗಿ ಹೋಗ್ತಿದೆ ಉಮ್ಮುಲು ತಿರ್ಗಿಯರಂಚಿ ಅಂಚಿದ ಜವನೇರು ಒಂಜಿ ಮುಂಡಾಸಿ ಕಡದು ಉಂತಿಯರಿಂದಾಂಡ ಅಜ್ಜಿ ಅಕಲು ಸ್ವಿಮ್ಮಿಂಗ್ ಪೂಲ್ ನನಗೆ ಉತ್ತರ ಬಲ್ಲಿ ಈಗೆಲ್ಲ ಉತ್ತರ ಬಂದ ಆಯ್ಬಕ್ಕ ಹಿಂಗಲು ಗೊಬ್ಬು ಶುರು ಮಾಡ್ಪುವ ಒಂದಿ ಪತ್ತಿ ಬಲ್ ಬತ್ತಿ ರುಜು ಪಂಡಲ ಕನ್ನಡ ಮಗ ರುಜು ಪಂಡಲ ಕನ್ನಡ ರುಜು ದಸ್ಕತ್ ಈಗ ಬೇತೆ ಬೇತೆ ಶಬ್ದಗಳನ್ನು ಉಪಯೋಗ ಮಲ್ಪೋಲಿ ವೈಕಿ ಮಾಸ್ಟರ್ ಉತ್ತರ ಪ್ರಶ್ನೆ ದಸ್ಕತ್ ಸಿಗ್ನೇಚರ್ಗೆ ಕೆಲವು ಸಿಗ್ನೇಚರ್ ಬಣ್ಣ ಬಾಯಿಡು ದಾದು ಹೌದಾ ಬಾಯಿಡು ಅಕಲು ಸಿಗ್ನೇಚರ್ ಬಂದಾಗ ಬೇಕು ಅಂದ ಮಾಲ ಬಾಯಿ ಬಿಡ್ತು ಬನ್ನಿ ಅರುಣ ಬಾಯಿ ಬಿಡ್ತು ಬನ್ನಿ ಮಗ ನಾಲ್ ತೊಂದರೆ ಅಜ್ಜಿ ಕ್ಯಾಪ್ಟನ್ ರೋಟೇಟ್ ಎಸ್ ಪೂರಚ್ಚೆ ಅಲ್ಲ ವೈಬ್ರೆ ಬಲ್ಲು ಬೈಜಿ ವೈಬ್ರೆ ಮಕ್ಕಳು ಅರುಣ ಸಮಾಸ ಮಾತಲ ಪಾವಲ್ ರಾಪಾರ ಅರುಣ ಅರುಣ ಕೂಡ ಎರಡು ಪುಲ್ಲು ಬೈದೇರಿ ಪಲ್ಲೆ ಮಗ ಕೈ ಒಪ್ಪು ಬಕ್ಕೊಂಜಿ ಮೋರಲತ್ತು ರೆಡ್ಲತ್ತು ಮಗ ಪೊಲೆ ಯಾನ್ ಪನ್ಪೆ ಏರ್ಲ ಏರ್ಲ ಪಂಡಿತರ ಕಡೆ ಕ್ಯಾನೆ ಪನ್ಪೆ ನವೇ ಹೊರವರ ಸಮ ಅದು ಮುಜಿನ ಸುತ್ತ ಸ್ಪರ್ಧೆ ಯಾನೆ ಕಡೆ ಪಂಡಿತನ ಏರು ಬೂರಿಯರ ಅಕ್ಕಲ್ ಬುಡಿಯರಿಂದ ಲೆಕ್ಕವು ಅದೇ ಮೊಗಲ್ ಬೂರ್ದು ಒಡ್ತಿ ಮಾತ್ರ ಬೂರ್ನಿ ಎದುರ್ದಾಲ ಅವಳ ಬಲ್ಲು ಬತ್ತದಾತ ಹಿಡಿದೋಕ ಬೂರ್ನಾರ ತೇಜಸ್ ಪಲ್ಲೆ ಆಂಜೋಕಲದ ಅಲ್ಪ ಆಂಜೋಕಲ ಅವನುಂಡು ಏತ ಟೀಮ್ ಉಂಡು ಏತು ಆಂಜೋಕಲ ಟೀಮು ಪದ್ರಾಡ್ ರಪ್ಪ 11 ಮ್ಯಾಚ್ ಆಪುಂಡು ನಮ್ಮ 16 ಟೀಮ್ ಇತ್ತಾ ಉಂಡತ ಅರುಣಣ್ಣ ನಮ್ಮ ಒಂದು ಈತು ಕೂಟ ಹೋಗಪ್ಪ ಅಂಡ್ ಒಂಜಿ ಇನ್ನಿತ್ತೊಂಜಿ ಬ್ಯಾಂಡ್ ಸೆಟ್ ತಗೊಲಿ ಅದೇ ಬಾರಿ ಒಂಜಿ ಉಮೇದಡು ಅಕಲ್ಲ ಕಾರ್ಯಕ್ರಮ ಕೊಡ್ತಿಲ್ಲ ಕೊಡ್ತೊಂದಿಲ್ಲೇರು ಜೋರ ಪಾರ್ಟಿ ಕೊರೋಡು ಮಾತ್ರ ನಮ್ಮ ಜನಕ್ಕೆ ತೇಜಸ್ ಯಾನ್ ಅಕಲ್ನ ಬಗ್ಗೆ ಕಡೆಗೆ ಪಾನೋಡುತ್ತೆ ಅಂಚ ಎಂಗುಲ್ ಪುಗರ್ಯ ಬಂದಿಗ್ಲೆ ಕಾಸ್ಟ್ ಜಾಸ್ತಿ ಕೊರ್ರ ಪೂಜಿ ಕಾಸು ಕಮ್ಮಿ ಎಂಕುಲು ಏತು ಒಪ್ಪಿದ ಒಂದು ಮಾತ್ರ ಅಗಲು ಉಳ್ಳರನ್ನು ಪುಗಾರ್ಲದ್ದು ನಾನೊಂಜಿ ಎತ್ತೋ ಕಡೆಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಎತ್ತೋ ಕಡೆಗೆ ಬಲ್ಲು ವೈಪುನ ಪಂತಗೂ ಹತ್ತದ ಕೆಸರಡೊಂಜಿ ಪೋಂದುಪ್ಪೆ ಅಂಡ ಮೂಲ ಮಾತ್ರ ಈ ಮೊಕ್ಕಲ ಉಮೇದುಂಡ ಅಪ್ರಿಶಿಯೇಟ್ ಮಲ್ಪೋಡ ಏನಂತ ಉಮೇದು ಅಕ್ಲೆ ಜೋರ್ ಕೈ ದಾಟಿ ಬಿಟ್ಲೆ ಬ್ಯಾಂಡದಕ್ಲೆ ಜೋರು ಅವೇ ಅವು ಸೈಡ್ ಮಾಸ ಒರ ಅಕುಲು ಒರ ಮಕ್ಕಳು ಮೂಜಿನ ಸುತ್ತ ನಮ್ಮ ಕನ್ನಡರು ಬಂದ್ಬಿಡ ಮಾಡು ಇಲ್ಲವೇ ಮಡಿ ಕರೋ ಯಾ ಮರೋ ಹಂಗೆ ಎಲ್ಲ ಪುದಾರ ಅಲ್ಪ ಕೊಡ್ತೆ ಕೆಲವು ಪಣಂಗಿಲ್ಲರಿಗೆ ಅಲ್ಪ ಕೊಡ್ತಿದ್ದ ಅವರ ಲೆತ್ತು ಬನ್ನಿ ಜೋಕಲ್ಲ ಟೀಮ್ ತಗೊಳ್ಳ ಕ್ಯಾಪ್ಟನ್
ರೆಡಿಯಾ ಅದೇ ಆಯ್ತು ತಾಗಿ ಇತ್ತ ರಿಸಲ್ಟ್ ಪನ್ನೋಡಾರು ನಾನು ಏರಿಂದ ಒಂದು ನಿಮಿಷ ಬಚ್ಚು ಮಾಸ್ಟರ್ ಬೇಜಾರು ಒಯ್ತಾ ಇರ್ಬೇಕು ಬಂತ ಎಸ್ ಕ್ಯಾಪ್ಟನ್ ರೋಟೇಟ್ ರೆಡಿ ಅಲ್ಲೇ ಬಿಡ್ಲೆ ಆಂಡ ಖುಷಿ ಆಯ್ತು ಪಾಂಡಾರು ಬೂರ್ತೇರಿ ಆಂಡ ಬಲ್ಲು ಬುಡ್ತು ಚೇರು ಮಾರೆ ಆದಿಶ್ ತಕಲು ಭಾಗವಹಿಸಿದ ಮೂಜಿ ತಂಡ ಅಡ್ನೆ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರಿ ಆದಿಶ್ ತಕಲು ಆದಿಶ್ ಅಡ್ಡಪಾಡಿ ಯಾಕಡೆ ಸೋತಿನ ತಂಡನ ಅಂದೆ ಹಾಗಾಗಿ ಅವಕಾಶ ಸಿಕ್ಕಿಲ್ಲ. ಅಣ್ಣ ನೆಕ್ಸ್ಟ್ ರೆಡಿ ಮಲ್ಪ್ಲೆ ಬೇಗ ಜೋಕಲ್ ಒಂಬತ್ತರಿಂದ ಬೀಸಿ ರಡ್ಡು ಮಲ್ಪುನೆ ನೀವು ಸ್ಟೇಜ್ ಬರೋಡು ಕ್ಯಾಪ್ಟನ್ ಹಾಕಲು ಒರ್ಮಜಂತ ತಂಡ ಮತ್ತೊಂದು ರಪ್ಪ ಸ್ಟೇಜ್ ದಾಡಿ ಬರೋಡು ನನ್ನ ಅರ್ಧ ಗಂಟೆ ಅವ್ರು ಕೊಡ್ತಾ ಮೂರು ಕೊಡ್ತಾ ಪುದಾರಿ ಜಿಡಬಲೆ ರಪ್ಪ 9ರಿಂದ ಪಿಯುಸಿ 9ರಿಂದ ಪಿಯುಸಿ ಏರ್ಲಾಪುಣ ಪೊಲೆ ಪಿಯುಸಿ ಮಿತ್ತಿಜ್ಜಿ 9ರಿಂದ ಪಿಯುಸಿ ದಯಮಾಡ್ತಾರೆ ರಪ್ಪ ಬಲ್ಲೆ ಸ್ಟೇಜ್ ದಾಡಿ ಉಂಡುಡ ಬಲೆ ಇದ್ದಿಂದ ಬರ್ಚಿ ಅಂದೆ ಬೇಗ 9ರಿಂದ ಪಿಯುಸಿ ಆನೂಲು ಆಂಜೋಕ್ಲ ಪುಂಜೋಕ್ಲ ಪುಂಜೋಕುಲ್ ಇತ್ತ ಬರಡು ರಪ್ಪ ಕೆಲವು ಪೋತ ನಂದು ಜೋಕುಲು ಎಲ್ಲ ಎಕ್ಸಾಮ್ ಉಂಡು ಅಂದು ವರ್ಷ ಪೋತಿರ್ಪುರ ಆಂಜೋಕುಲು ಅಮ್ಮೆರನ ಅಪ್ಪನ ನಾನು ಫೋನ್ ಬರ್ತದ ಪೋಡಕ್ಲಿ ಪಿಯುಸಿದ ಬಲೆ ದಾದಾ ನಲ್ಲ ಕಂಡೋಡು ಪುಂಜೋಕುಲು 7 ಜನ ಇರ್ತಾರೆ 9 ಜನ ಟೀಮ್ ಬಿಡ್ಬೋದು ರೆಡ್ ಎಕ್ಸ್ಟ್ರಾ ನಿಖುಲುಲ್ಲಾರ ಮಗ ಹಲೋ ಓ ನಿಖುಲುಲ್ಲಾರ ಓ ಕ್ಲಾಸೆ ಪಿಯುಸಿ ಪೊಲೆ ಅಡೆ ಹಲೋ ತೇಜಸ್ ಪಲ್ಲನ ಆಂಜೋಕಲ ಫಿಕ್ಸರ್ ದಾದಾನ್ರಿ ಒಂದು ಮಿನಿಟ್ ಒಂದು ಜೋಕ್ಲೆಗ ಮಲ್ಲಕಲ್ಲ ಜೋಕುಲ್ನ ಬೇಗ ಅಪ್ಪುಣ್ಣ ಮಾತ್ರ ಇದ್ದಿಂದ ಕ್ಯಾನ್ಸಲ್ ಮಲ್ಪ ಸುದ್ದಿಜ್ಜಿ ಬರ್ತಾರೆ ಬೇಗ ಉಂಡು ಬೊಕ್ಕ ಸುಳ್ಳು ಬಂಡ್ರಜ್ಜಿ ಹಗ್ಗ ಜಗ್ಗಾಟ ಮಲ್ಲಕಲ್ಲ ಎತ್ತುವಂತ AFC ಬಂಟಸನ AFC ಬಂಟಸನ ಬಿ ಜಿಲ್ಲಾ ಸಂಘ ಅಡ್ಡೆಪಾಡಿ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಬೊಕ್ಕ ಜೈತುಲಾಡು ಬಿ ಒಟ್ಟಿಗೆ 7 ಟೀಮ್ ಉಂಡು 7 ಟೀಮ್ ಅಂದ್ರೆ ಫಿಕ್ಸರ್ ಪಾಡ್ಲೆ ಅಗೇರಿದ 1 ನಿಮಿಷದ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಐಟು ಒಂಜಿ ತಂಡ ಇಜ್ಜಿಗೆ ಆಜಿ ತಂಡ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಮಾತ್ರ ಬಿ ಇಜ್ಜಿಗೆ ಫಿಕ್ಸ್ಚರ್ಸ್ ಮಲ್ಪ ಏತ ಟೀಮ್ ಉಂಡು ಆಜಿ ಟೀಮ್ ಅಂದ್ರೆ ಫಿಕ್ಸರ್ ಮಲ್ಪುಳಿ ಅಗೇರಿದ 1 ನಿಮಿಷ ಕಾಪುಳ ಯಾಪನ್ಪೆಂದು ಆದಿನಾಥೇಶ್ವರ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಮಕ್ಕಳ ಮುತಾಲಿಕೆ 4ನೇ ವರ್ಷದ ಬಲ್ವೈಪುನ ಬಂದೋಬೈದಿನ ಅಣ್ಣನಗಳಿಗೆ ಗೌರವ ಸ್ವಾಗತ ಮಲ್ತೊಂದು ಅಕೇರಿದ 2 ನಿಮಿಷದ ಕಾಲಾವಕಾಶ ಏರಣ್ಣಲ ಬಲ್ವೈಪರ ಬಾಕಿತ್ತಂಡ ಟೀಮ್ ಕೊರ್ರೆ ಪುದರ್ ಬಾಕಿತ್ತ ದಯಮಲ್ತದೆ ಅರುಣ ಓ ಮೂಲ ಒರ್ಮರ್ದು ಪೀಸಿದಾಗ ರೆಡಿ ಆಗ್ತಿರತ್ತ ಅಂದೆ ಅಂದ ಅಕ್ಲೆ ಟೀಮ್ ಏರ್ ಅಕ್ಲೆ ಮಲ್ತೊನ್ನ ತಾವು ಅಕಲೆಗಳುಂಡು ಪೊಣ್ಣುಲೆಗಳುಂಡು ಕುಮಾರಣ್ಣೆ ಬಂಡೆ ಪೊಣ್ಣುಲೆಲ್ಲ ರೆಡಿ ಆವ್ರೆ ಬೇಗ ರೆಡ್ ಅಂಡರ್ ರೆಡ್ ಟೀಮ್ ಒಯ್ಪುಡು ಫಸ್ಟ್ ಅಲ್ಲ ಸೆಕೆಂಡ್ ಗಾಂಟ್ ಪಿಯುಸಿ ತಗಲು ಆಂಜೋಗಲು ಉಂಡ ರೆಡಿ ಉಂಡಾ ಬಲೆ ಪುಂಜೋಕುಲ ಬಲೆ ಆಂಜೋಕುಲ ಬಲೆ ಪಿಯುಸಿ ಮುಟ್ಟದ ಒರಿನ ಆಂಜೋಕುಲ ದಯಮಲ್ತ ಪಿರಬೋರ್ಡಣ್ಣ ಸಂತು ಮಿಂಟು ಪೂರ ಲೆಪ್ಪಲೆ ಸಂತು ನಿನ್ನ ಸಾಬೂನು ಸ್ಲೋನಾ ಬಂಟಿ ನಿನ್ನ ಸಾಬೂನು ಸ್ಲೋನಾ ಎಲ್ಲಿದ್ಯಾ ಬಂಟಿ ನನ್ನ ಪಕ್ಕದಲ್ಲಿದ್ದಾನೆ ಓಕೆ ದಾದನ್ ಪುಂಜೋಕುಲು ಪಿಯುಸಿ ತೀರ್ಥ ಬೋಪಿನ ಪುಂಜೋಕುಲು ಪಿಯುಸಿ ಕುಮಾರ ನಿಂಚ ಡಿಗ್ರಿಲ ಸೇರಡ ಪುಂಜೋಕುಲು ಡಿಗ್ರಿಲ ಸೇರಡ
ಸರ್ ಡಿಗ್ರಿ ಮಾಡ್ಬೋದಾ ಡಿಗ್ರಿ ಬಲೆ ಪಂಜೋಕುಲು ಡಿಗ್ರಿ ಬೋಪಿನಗಲೆ ಕೊಂಚ ಡಿಗ್ರಿ ಮುಟ್ಟ ಬೋಪಿನಗಲೆ ಅವಕಾಶ ಉಂಟು ಬಲೆ ಪಂಜೋಕುಲು ಎಕಡೆತ್ತಿನಗುಲಿತ್ತಿನ ಮಲ್ಲೆ ಜೋಯ್ಪಾರ್ ಮಸ್ತ್ ಪ್ರೈಸ್ ತಿಕ್ಕೊಂಡದಿಲ್ಲ ಬೇಗ ಅವಡು ನೇರ ಪ್ರಸಾರ ಅವನು ತೋಪಿನಕ್ಲೆಗೆ ಸಾರ ಜನ ಮಂದೆ ಟಿವಿ ಎದುರು ಕಾತುಕೊಂಡು ಅಂದ್ ಅವನು ಗೊತ್ತಾ ಒಂದು ಪಿಯುಸಿ ಬೋಪಿನಗಲ್ ಬಲೆ ಉಳ್ಳರಾ ದಾದ ವೈಪರ್ ಪಾಟ್ నుంచి ಬಾ ಚೆನ್ನೆ ಬಾರಿ ಬೇಜಾರ್ಲೇರು ನಾನು ಬರ್ಪೇರ್ ಸಹ ಆನಂದ್ ತೇಜಸ್ ಅಲ್ಲೇ ಮುಲ್ಪ ಜಾಸ್ತಿ ಉಳ್ಳರ ನನ್ನ ಮೂಜಿ ಟೀಮ್ ಮಲ್ಪಡ ಅಲ್ಲಿ ಜೋಕುಲು ಜಾಸ್ತಿ ತಿಳ್ಕೊಂಡು ಅಂದ್ ಬಜಿಯಲ್ಲೇ ಪುಡ್ಕಾಸ್ ಪಡ್ಚಿ ನಿಕಲ್ ಟೀಮ್ ಮಲ್ಪ್ಲೆ ಒರಿಯನ್ ಕ್ಯಾಪ್ಟನ್ ನೀಡಿ ಮಿತ್ತಲೆಪ್ಲೆ ಅಂದಂದ್ ಅವೇ ಡಿಗ್ರಿ ಮುಟ್ಟ ಸೇರ್ಪಲೆ ಸುರುತ್ತ ಡಿಗ್ರಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಇಯರ್ ಡಿಗ್ರಿ ಮಾಡುವ ಅಲ್ಲಿ ಬುಡ್ಚಿ ಬಂದಿರಿ ತೇಜಸ್ ಡಿಗ್ರಿ ಬುಡ್ಚಿ ಬಂದಿರ ಆತ ಬುಡ್ಚಿಗೆನ ಅಲ್ಲೇ ಅರುಣೆ ಬನ್ನುಂತ ಯಾಕಡೆ ದಾದ ಗೊತ್ತು ಜಂಕ್ ದಯ ಬುಡ್ಚಿ ಸೇರ್ಸೋರ್ಗೆ ಕುಮಾರಣ್ಣ ಬನ್ನಿ ಡಿಗ್ರಿ ಸೇರ್ಸಡ ಅರುಣ ಡಿಗ್ರಿ ಸೇರಡ ಒಲ್ಲರಿ ಬೇಗ 7 ಜನ ತಂಡ ಮಲ್ಪ್ಲೆ ಕಪ್ತಾನೆ ಮಿತ್ತು ಮಲೆ ಪುದಾರ್ ಕೊರ್ಲೆ ಇರ್ಬೇಕದ ಯಾಕಡೆ ಬುಡ್ಚಿ ಬನ್ನಿ ಡಿಗ್ರಿ ಅದು ಇತ್ತೆ ಕುಮಾರಣ್ಣ ಬಂದಿರಿ ಡಿಗ್ರಿ ಬೇಕಲ್ಲ ತಿಂಗಿರಿ ಕಟ್ಟೋಗೆ ಓ ಮಲ್ಲಕಲ್ಲ ದಾದಣ್ಣ ತೇಜಸ್ ಫಿಕ್ಸರ್ ಅಂಡ ಕಣಪುರು ಫಿಕ್ಸ್ಚರ್ಸ್ ಆಜೆ ಟೀಮ್ ಅತ್ತ ಮಲ್ಪುಲು ಮಲ್ಪಿ ರಬ ಕಡ್ಲೆ ತಿಂದು ಕೈ ದೇಕಲ ಹುಡುಗ ಬರೋ ಅಮೂಲ್ ಬಾಯ್ ರಬ ಮಲ್ಪು ಮಾಸ್ಟರ್ ಅಪ್ಪಡಿ ಐತೊಂದಲ್ಲರ ನಮ್ಮ ಎದುರು ಕಲಸೆ ಉಂಟು ಕಲಸೆ ಎಕಡೆ ಪಾವು ಸೇರು ಬರ್ತದೆ ಕಲಸೆಗ್ ಪಾವುಡು ಬೇತೆ ಬೇತೆ ವಸ್ತುರು ಅರಿಲಪ್ಪು ನಂಚಿನ ಸಾಧನ ಐತ ಬಗ್ಗೆ ಇರಲ್ಲ ಪನೋಡು ಉತ್ತರ ಅದೇ ಅತ್ತ ಅವತ್ತು ಐಡ್ದಲ್ಲ ವಿಶೇಷ ಬಂಡ ಅವರ ಕೇಳಲೆ ಒಂಜಿ ನಿಮಿಷ ಒಂಜಿ ಪ್ರಶ್ನೆ ಓಯ್ ಪ್ರಶ್ನೆ ಕೇಳಲೆ ಒಂದಾಗಿ ನೀ ಮೆಜರ್ಮೆಂಟ್ ಎಂದು ನಮ್ಮ ಅಳತೆ ಮಾನ ತುಳುನಾಡದ ಅಳತೆ ಮಾನ ಸುರುಟು ಒಂದಿಕೆಂಡ ಅರುಣ ಸುರುಟು ಪಾವು ಹಲೋ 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 ಅಕ್ಕ ನಾವು ನಡು ಪಕ್ಕ ಅನ್ಪೇನ್ ಅಕ್ಕ ನಾವು ನಡು ಅಂದ್ ಬೊಬ್ಬಂಡು ಮಾಸ್ಟರ್ ಬೊಬ್ಬ ಅವನು ಟೀಮ್ ಪಕ್ಕ ಅನ್ಪೇನ್ ಮಗನ ಚರ್ಚೆನೆ ಮುಗಿತದೆ ಬಜಿ ಚೊರೆ ಚೊರೆಪಟ್ಟ ಅಂಡೆಡ್ಡೆ ಬಾರಿ ಅಡ್ಡೆ ಚೊರೆ ಬಟ್ಟೆ ಮೂಲೆ ಬಿಡು ಅದೇ ಮಾಸ್ಟರ್ ಅಂದನ್ ಕೆಸರ್ದ ಗೊಬ್ಬನ ಕಂದದ ಚೊರೆನು ಕೆಸರ್ದ ಕುಂಟು ಅರ್ಧದ ಪೋಯಿಲ ಕಣ್ಣಿ ಬೋಡು ಚೊರೆ ಅವಲಿ ಬಿಡ್ದು ಬೋಡು ಅರುಣರೇ ಓ ಅವನಿಗಾದೆ ಅಲ್ಪ ದಾದಂದು ಗೊತ್ತು ಏರಿ ಮೂಲೆ ಮುಲ್ಪಂಜಿ ಅವ್ರ ರಾಕೇಶ್ ಬಾಯ್ ವಿಷಯ ರಾಕಿ ಬಾ ಆರ್ ಕೇರಳ ಹಿಡ್ದು ಬೈತೀನಿ ಅತ್ತ ಕೇರಳ ಹಿಡ್ದ ಯಾನ್ ದಾಲ ಬರ್ಬುಜಿ ಅತ್ತ ಕೇರಳ ಒಂಜಿ ನಿಫಾ ಪನ್ಪಿನ ಒಂಜಿ ಸೀಕುಂಡು ಆ ಸೀಕಿದಾಗಲು ತಂಚನೆ ಉಳ್ಳೇರಿ ಐಕು ಪಡೋದು ವಿಕ್ಟ್ರಿಯಾ ಪೊಕ್ಕಡೆ ಕುಸಾಲ್ ಬನ್ನಿ ಮಗ ಕುಸಾಲ್ ಬೇಜಾರು ಮಲ್ಪಿ ಕುಸಾಲ್ ಬಂಡಿನಿ ಅಣ್ಣ ಓ ಜೋಕ್ಲೆ ಬಲ್ಲು ವೈಪರ ಮೇ ದರ್ಪರತ್ತು ಬೇ ತೇಜಸ್ ಪಲ್ಲೆ ಒಂದಾದ ಒಂದು ಕಲ್ಲ ಮೀನ ಮಾರ್ಕೆಟ್ ದಲ್ಲ ಕಾತನ ಮಾಡ್ರಿ ಮೀನ ಮಾರ್ಕೆಟ್ ಹತ್ತಿ ಅವನು ನೆತ್ತಲೆ ಕಾತನು ಆಧಾರ್ ಕಾರ್ಡ್ ಲೈನ್ ಓದ್ನತ್ತದೆ ಡಿಗ್ರಿ ಎರಡು ಈ ಒಟ್ಟೆ ವಾ ಡಿಗ್ರಿ ನಿನ್ನ ಡಿಗ್ರಿ ಆದೆ 10 ವರ್ಷ ನಿನ್ನ ಅಲ್ಲೇ ಪಿಯುಸಿ ಹಿಡಿದು ಡಿಗ್ರಿ ಮುಟ್ಟದ ವರ್ಮಲ್ ಹಿಡಿದು ಡಿಗ್ರಿ ಮುಟ್ಟದ ಅರುಣಣ್ಣ ಸುರುತ್ತ ಮ್ಯಾಚ್ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಎಎಫ್ಎ ಅಡ್ಡೆಪಾಡಿ ಎಎಫ್ಎ ಅಡ್ಡೆಪಾಡಿ ಸುರುತ್ತ ಮ್ಯಾಚ್ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಬೊಕ್ಕ ಎಎಫ್ಎ ಅಡ್ಡೆಪಾಡಿ ಬಲೆ ರಪ್ಪ ಬೋಲೆ ರಪ್ಪ ಅವಳು ಜೈತು ಅಣ್ಣ ನಿಗುಲು ಪೋಪಿನ ಜೈತುಲ್ ನಾಡು ಅಂಗಿದಗಳು ಅಂತ ಬಿಲಬಲೆಮ್ಮ ಅಂದು ಜೈತುಲ್ ನಾಡು ಅಣ್ಣ ನಿಗುಲು ಅಲ್ಪ ಚೂರು ಫೀರ ಉಂಟು ದಯಮಾಡ್ತು ಏರುಂದೇ ಗೊತ್ತಾಗುದು ಮಾರ ಒಂದೇ ಅಂಗಿ ಕೂಡ ಜೈತುಲ್ ನಾಡು ಏರು ಉಲ್ಲೇರು ಏರು ಆ ಜೈತುಲ್ ನಾಡ್ದು 50 ಜನ ಬೈತಲ್ ಮಾರ ಒಂದೇ ಬರಿ ಗೊತ್ತಮ್ಮ ಅಣ್ಣ ಐದಕ್ಕ ಸೆಕೆಂಡ್ ಮ್ಯಾಚ್ ಕೃಷ್ಣವನ ಬಾಲಗೋಕುಲ ಎಎಫ್ಸಿ ಅಡ್ಡೆಪಾಡಿ ಈ ಸೋತಿನ ನಾವು ಹಾಕೊಂಬೋಡು ಅಣ್ಣ ನಿಗುಲು ಒಂಚೂರು ಬರಿ ದಯಮಾಲ್
40 ಜನ ಉಳ್ಳಾರು ಆಕೆ ಸೊನ್ಪತ್ತಾಜಿ ಕೈ ಹಿಂಗೆ ಬಿಟ್ಟು ದಯಮಲ್ತದ್ದು ಅಣ್ಣ ಮಾಸ್ಟರ್ ತೇಜಸ್ ಮಾಸ್ಟರ್ ನಮ್ಮ ಜೀವಮಾನೋಡು ಭಂಗ ಬತ್ತು ಮಸ್ತ್ ದುಂಬು ಬರೋಡು ಅಂಡ ಗೊಪ್ಪುನ ಕಲ ದಯಮಲ್ತು ಬೀರ ಬರೋಡು ಒಂದೇ ಜನ ತುಬಿನಲ್ಲ ಮಾತಾಡಿದ ತೋಜುಲಕ ಅವಕಾಶ ಮಲ್ತು ಕೊಡ್ಲಿ ನಿಖಲೆ ಪುಣ್ಣಿಂಡು ಕೋರ್ದಟ್ಟ ಬೊಚ್ಚಿ ಒಯ್ಯಯ್ಯೋ ಹೆಚ್ಚಿನ ಬೊಚ್ಚಿ ಬುದ್ಧಿಯನ್ನ ಮತ್ತೆ ಜಯ ಮಾತ ಮನಸ್ಸು ಕಮ್ಮ ಮಗ ಬರಲ್ಲ ಕಮ್ಮ ಮುಟ್ಟ ಪೌಲು ಕಮ್ಮ ಮುಗನ ಪೌಲು ಅವ ಅಣ್ಣ ஒரு இயர்ல வந்து கோச்சு பிறவலை ಎಂಜಿನ ಪಿಯುಸಿಯ ಡಿಗ್ರಿ ಇಂಬಲೆಟ್ ಓ ಡಿಗ್ರಿಯ ಜ್ವರ ತುಬಿನ ಡಿಗ್ರಿಯ ಏರೋ ಜ್ವರ ತುಬಿನ ಕ್ಯಾಪ್ಟನ್ ಬಿಡ್ಲೆ ಕುಮಾರಣ್ಣ ಬಿಡ್ಲೆ ಹೋಯ್ತು ಬಚ್ಚದು ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಬೊಕ್ಕ ಎಎಫ್ಎ ಅಡ್ಡಪಾಡಿ ಕ್ಯಾಪ್ಟನ್ 9ರಿಂದ ಡಿಗ್ರಿ ವರೆಗಿನ ಹಗ್ಗ ಜಗ್ಗಾಟದ ಮೊದಲ ಪಂದ್ಯಾಕೂಟ ಜನ 7 ಜನ ಉಂಟಾಯ್ತು 7 ಜನ ವೈಪರೆ ಮಾರ ಅಯ್ಯ ದೇವರೇ 7 ವೈಪರೆ 2 ಎಕ್ಸ್ಟ್ರಾ 9 7 ವೈಪರೆ 7 ಬಲ್ ವೈಪೊಚ್ಚಿ ಮಗ ಬಲ್ ವೈಪೊಚ್ಚಿ ಹೈಟ್ ಬಲ್ ಪ್ಲಾತೆ ವೈಪೊಚ್ಚಿ ಪ್ಲಾತೆ ಜನ ಬೋ ಒಂದು ದಾರಿ ಗೊತ್ತಿಲ್ಲ ಜನ ಹೆಚ್ಚು ವೈಪುನು ಯಾಕಡೆ ಕುಮಾರಣ್ಣ 10,000 ರೂಪಾಯಿ ಅಂತ ಇರುತ್ತಾ ಅಂದ ಬಲ್ 10,000 1 ಲಕ್ಷ ಶೇಖರಣೆ ರೂಪಾಯಿ ಅಂತ ಅವು ಹೆಂಗು ಗೋಚಾಯ್ತು ಸಾರಿ ಎಸ್ ಕ್ಯಾಪ್ಟನ್ ರೆಡಿ ರೆಡಿ ಸುರುತ್ತ ಸುತ್ತನು ಆದಿ ನಾಥೇಶ್ವರ ಭಜನಾ ಮಂಡಲಗಳು ಸುರುತ್ತ ಸುತ್ತುತ್ತೇವೆ ತೇಜಸ್ ಏತು ಟೀಮ್ ಉಂಡು ಮಗ 4 ಟೀಮ್ 4 ಸ್ವಲ್ಪ ಸಾರಿಗೆ 10 ಕಮ್ಮಿಂಡುಗೆ ಏರ್ನ ಶೇಖರಣ್ಣ ಓಕೆ ನಂಗಿದ್ದಾನೆ ಅವಳು ಅಣ್ಣ ಚೂರು ಪಿರಬೋಡು ಕ್ಯಾಮರಾ ತೋಚಿಗೆ ಅಣ್ಣ ಪಿರಬೋಲಿ ಯಾನ್ ಎಕಡೆ ಪಂತ 20 ಮೀಟರ್ ಉಂತಾಡಿದೆವು ಆಡಿಯನ್ಸ್ ಮಾತ್ರ ಅಂದೆ ಓಲೆ ಅವಲ್ಲಂಚನೆ ಆ ಮಾರ್ಗಿಲ್ದೆ ಅಬದ ಮಾರ್ಗಿಲ್ದೆ ಕ್ಯಾಮರಾದಕ್ಲೆಲ್ಲ ತೋಜಿ ಮೂಲ ಮಿತ್ತಿ ಕುಲ್ದಿನಕ್ಲೆಲ್ಲ ತೋಜಿ ಮಗುಲ ಮುಜ್ಜಲ ಬರ ಮತ್ನೆಗ ರಪ್ಪಗಲೆಂಜಿ ಒಂತೆ ಮುಡೆ ಮಾರ್ಗಿಲ್ದ ಕಾಕುಲಂತೆ ಪಿರವಾಡ ಮುಡೆ ಮಾರ್ಗಿಲ್ದ ಪನೊಂದುಲೇರು ಅರೆಗೆ ಜಪ್ಪರೆ ಆಪುಜಿ ಆರ್ ಪರ ಉರ್ದಾರು ಅಡ ಪ್ಯಾಂಟ್ ಮಾತ್ರ ಪುನಿ ಅಂಗಿ ಈರಂಜಿ ಬೈದಿನಿಗೆ ಈರಂಜಿ ಪೋನ ಕೊರ್ಲೆ ಕೆಂಜಾರಡಿ ದಾದಾರುಣ ಆರ್ ಒನ್ ಬಿಲ್ ಆರ್ ತಿರ್ತಿ ಜಪ್ಪರೆ ಆಪುಜಿ ಆರ್ ಪ್ಯಾಂಟ್ ಅಂಗಡುಲೇರು ಪ್ಯಾಂಟ್ ಮಾತ್ರ ಪಾಡೊಂದು ಬೈದಿನ ಅಂಜಾದು ಪುನಗ ನಮ್ಮ ಆಯ್ನಾದ ಬಿರವಡು ಪರ ಉರ್ದ ಬಿನ್ನಿರಾರು ಅದೇ ಕ್ಯಾಪ್ಟನ್ ರಡ್ನೆ ಸುತ್ತು ಆದಿನಾಥೇಶ್ವರ ಬಿ ಬೊಕ್ಕ ಎಎಫ್ಎ ಅಡ್ಡಪ್ಪಾಡಿ ಕ್ಯಾಪ್ಟನ್ ಟೈಟ್ ಟೈಟ್ ಸುತ್ತು ಆದಿನಾಥೇಶ್ವರ ವೈಪುಲೆ ಬಿಡೋಚ್ಚಿ ವೈಪುಲೆ ಬರ್ಬಿಡು ಬಿಡ್ಲಿ ಯಾನ್ ಬರ್ಬಿಡು ಬನ್ನಿ ರಪಾಗ ಬೂರ್ನೆ ಅದು ತೇಜಸ್ವಿ ರಡ್ನೆ ಮ್ಯಾಚ್ ಕೃಷ್ಣವನ ಬಾಲಗೋಕುಲ ಬೊಕ್ಕ ಎಎಫ್ಸಿ ಅಡ್ಡಪಾಡಿ ಎಎಫ್ಸಿ ಕೃಷ್ಣನಂದ ಕೃಷ್ಣವನ ನಂದ ಗೋಕುಲ ಬಲೆ ಜೋಗ್ಲೆ ಬಲೆ ಅಣ್ಣ ಒಂಜೆ ನಿಗುಲಾಡಿಗೆ ಕುಲ್ಲೋಡು ಇಜಿನ ಪಿರ ಬರೋಡು ಬಲೆ ಬತ್ಲೆ ಜೋಗ್ಲೆ ಬ್ಯಾಂಡ್ ದಕಲ್ಲ ಸ್ವರಕ್ಕೂ ಇಲ್ಲಿ ಕಿನ್ಯ ಬಾಲೆ ಸಂತೋಜಿ ತಾಟಿ ಪಟ್ಟೊಂದು ವೇದಿಕೆ ತುಳಿಗೆ ಬಾಲೆ ಪ್ರವೀಣ್ ಅಣ್ಣನ ಬಾಲೆ ಆತಿಲ್
ಪ್ರವೀಣ್ ಕುಲಾಲ್ ಆದಿನಾಥೇಶ್ವರ ಭಜನಾ ಮಂಡಲದ ಸದಸ್ಯೆ ಅರುಣ ಕಿನ್ಯ ಬಾಲೆ ಆ ಬ್ಯಾಂಡ್ ಸ್ವರಕ್ಕೆ ಅವಲ ತಾಟಿ ಕೊಟ್ಟು ಹೋಗಿಲೆಗೆ ತುಳುಟು ದಾದ ಪನ್ಪಿನಿ ಇಂದಿಯ ಕಡೆ ಪ್ರಶ್ನೆ ಪಾಡ್ದೆ ಒಂಜಿ ಹುಡುಗಿ ಬತ್ತೇರ ಆರು ಪುದರ್ ಗೊತ್ತಿಜ್ಜಿಂಕೆ ಸ್ವಲ್ಪ ಪೋಂದುಲ್ಲೇರೆ ಅವು ಆರು ಪಂಡಿನ ಉತ್ತರ ಸರಿ ಇಜ್ಜಿ ಏರಣ್ಣಲ ಬತ್ತೇರಂದ ಈಗ ಸರಿ ಉತ್ತರ ಎತ್ತನ ಕ್ಲೀನ್ ಆಗಿ ಕೊರೋಳಿ ಕೊಯ್ಲೆ ಬನ್ನಿ ಪಂಡೆ ನೆಲ್ಸನ್ ಮಂಡೇಲಾ ಬಾರಿ ಮಲ್ಲ ವಾಲಿ ಒಲ್ದ ಬಾಸರೆ ಅಣ್ಣ ಬೇದಾದೆ ಏಳು ಜನ ಉಳ್ಳರ್ದ ಜನ ಲೆಕ್ಕ ಅನ್ಬಿಡಿ ಅಣ್ಣ ಜನ ಲೆಕ್ಕ ಅನ್ಬಿಡಿ 9ರಿಂದ ಡಿಗ್ರಿವರೆಗಿನ ದ್ವಿತೀಯ ಪಂದ್ಯಾಕೂಟ ಕೃಷ್ಣಾವನ ಬಾಲಗೋಕುಲ ಮತ್ತು AFC ಅದ್ಯಪಾಡಿ ತೇಜಸ್ ತುಳುಟು ಬರ ಟಿವಿ ದಾಖಲೆ ಕೂತು ಕನ್ನಡ ನೋಡ್ಬೋಡಿಗೆ ಟಿವಿ ದಾಖಲೆ ನಂಗೆ ಬರ್ಪೂಜಿ ಬರ್ ಎಸ್ ಕೂಡದ ರತ್ನ ಪಂದ್ಯಾಟ ಕ್ಯಾಪ್ಟನ್ ಟೈಟ್ ಬಲ್ ಟೈಟ್ ಅಯ್ಯರ್ ಕಡತೀನಿ ಆಯ್ತಾದೆ ಅಥವಾ ಸರಿ ರೀತಿ ಕಡತಿದ್ದಾರೆ ಬಲ್ಲಿ ಆಪಲ ಕಡಪೆರ ಬಲ್ಲಿ ಅಡ್ಡಿಟ್ಟೆ ಹೋಗ್ತಾರೆ ತೊಂದರೆ ಈವೆಂಟ್ ಉಂಟಿದ್ರೆ ದಯಮಾಡ್ತಂದೆ ಮಿತ್ತು ನಿಕ್ಲಂತಿಯಾರ ಉಂಟು ನಾವು ಚೂರು ಹಂಚಿ ಬಲ್ಲ ದಯಮಾಡ್ತು ಟೈಟ್ ಮಾಡ್ಬಿಡೆ ಅರುಣಲ್ಲ ಕೆಲವು ದಾರಿ ಗೊತ್ತುಂಡ ಅಕುಲ್ ಮಾತ್ರ ತುಂಡ ಅಲ್ಲು ಬಾಕಿ ತಗಲೆ ತೋಜೋಡು ಬಾಕಿ ತಗೊಳ್ ತೋಡು ಬಂದ್ಬಿಡ ಮಂಡಡಿಜ್ಜಿ ಓ ಅಣ್ಣ ಒರಿಮೂಲು 3 ದಿನ ಪೆಟ್ಟಿಡು ಇಡೀ ಮುಂಕು ಮುಸುಟ್ಟು ಪೂರ ಕೆಸರದ ಉಲಾಯ್ ಅಲ್ಲಿ ಬಲ್ತೀರ ರಾತ್ರಿ ನೋಡೊಂದಿದ್ದಾರೆ ಮಕ್ಕಳೇ ಫೈನಲ್ ಅಂತ ಆಂಜೋಕಲ ಲಾರ್ಡ್ಸ್ ಮಾಡೋಂಗಿಲ್ಲ ಅಮಲ್ ಬಾಯ್ ಬರೀಟ್ ಫೈನಲ್ ಆದಿಶ್ ಅದ್ಯ ಪಾಡ್ಲ ಕೃಷ್ಣವನ ಅದ್ಯ ಪಾಡ್ಲ ಆಯ್ತಾ ಬೇರಿಕ ಆಂಜೋಕುಲ್ನ ಅರುಣ ಮೂಲೊಂಜಿ ಪ್ರಶ್ನೆ ಯಾನ್ ಯಾಕಡದ ಬುಡಿಯಾನೆ ಒಂಜಿ ನಮ್ಮ ಅರಿಲಪ್ಪನ ಮಾಪನ ಉಂಡತೆ ಸುರುಟು ಸೇರಿಡ್ದು ಬಕ್ಕದಾದ ಕಳಸೆ ಹಿಡ್ದು ಬಕ್ಕ ಮುಡಿ ಹಿಡ್ದು ಬಕ್ಕದಾದ ಅಂತ ಸೇರಿ ಕಳಸೆ ಮುಡಿ ದುಂಬೊಂಜಿಂದತೆ ಮಾಸ್ಟೆ ಅವು ಗೊತ್ತು ಮಾತಾಡಿಲ್ಲ ಪಾವು ದುಂಬೊಂಜಿಂದತೆ ಕೊಂಡೆನಾ ಕೊಂಡೆ ಅವಡು ಪಾವು ಅವಡು ಸೇರಾವಡು ಕಳಸೆ ಅವಡು ಮುಡಿ ಅವಡು ಮುಡಿ ಹಿಡ್ದು ಬಕ್ಕದ ಮಾಪನದಾದ ಪಂದ್ಯರ್ಲ ಪಂಡೆರಡ ಅಕ್ಲ ಗುಂಜಿನ ಮುಂಡು ಪಂಡ ಮೆಜರ್ಮೆಂಟ್ ಮುಡಿ ಪಂಡ ಎಂಜ ಗೊತ್ತುಂಡೆ ಮುಡಿ ತಲ ಪನ್ನೋಡು ಒಂಜಿ ಮುಡಿ ಪಂಡ ಮುಡಿ ಪಂಡ ಎತ್ತದ ಮಾತ್ರ ಗೊತ್ತು ಮೂಜಿ ಕಳಸೆ ಎಂದು ಗೊತ್ತುಂಡು ಮುಡಿ ಪಂಡ ಕುಕ್ಕುದ ಮುಡಿ ಪನ್ನು ಹಂಚಿನಲ್ಲ ಅಂದ Yes, Captain. Captain, red tie. Tie. Yes. కూంట మగపుల్ యాన్ల తోందుల్లేని ముగ్గులు బల్లు వైపున కూంట మగపుల్ దాదా నితే ಬಲ್ಲು ಒಯ್ದು ಒಂದ್ಸಾರಿ ವಿನ್ನರ್ ಮಕ್ಕಳ ಚಟಿ ಒಂಜಿ ಗೂಂಟೋನೆ ಅಡ್ಡೆಬಾರ್ದು ಏರು ವಿನ್ನೇ ಇರುತ್ತೆ AFC ಅಡ್ಡೆಬಾರ್ದು ಆಡದ ಫೈನಲ್ ಬೊಕ್ಕ ಒಂದೇ ಕಾಪಲಿ ಫೈನಲ್ ಪಂದ್ಯಕೂಟ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಬೊಕ್ಕ AFC ಅಡ್ಡೆಪಾಡಿ ಮಕ್ಕಳಿಗೆ ಇತ್ತೆ ಆಂಜೋಕಲ್ಲ ಹಗ್ಗ ಜಗ್ಗಾಟದ ವಿವರಿಂಚಂಡು ಸುರುತ್ತ ಮ್ಯಾಚ್ ಬಿಲ್ಲವ ಸಂಘ ಅಡ್ಡೆಪಾಡಿ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿಲ್ಲವ ಸಂಘ ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸೆಕೆಂಡ್ ಮ್ಯಾಚ್ AFC ಬಂಟಸಾನ ಬಿ ಬೊಕ್ಕ ಜೈ ತುಳುನಾಡು ಎ ಥರ್ಡ್ ಮ್ಯಾಚ್ AFC ಬಂಟಸಾನ ಎ ಬೊಕ್ಕ ಜೈ ತುಳುನಾಡು ಬಿ ಮೂಲಂಜಿ ಅರುಣ ಮೂಲಂಜಿ ಬಾಲ ಬೈದೇರಿ ಕೇಂಡ ಒಂಜಿ ಬಾಲ ಬೈದೇರಿ ಆರು ಕೊಂಡೆ ಪಾವು ಸೇರಿ ಹಿಡಿದು ಬಕ್ಕ ಕಳಸೆ ಬಕ್ಕ ಮುಡಿ ಹಿಡಿದು ಬಕ್ಕ ಆರೆ ಪನ್ಪೇರು ಕೇಳ ತುಪ್ಪೆ ಪಂಡ ಅವು ಸಂಗ್ರಹ ಮಲ್ಪನ ಜಾಗೆ ಅರಿ ಹತ್ತಿರ ಬಾರನ್ ಒಟ್ಟು ಮತ್ತು ದೀಪಿನ ಜಾಗೆ ತುಪ್ಪೆ ನೆಕ್ಸ್ಟ್ ದ ಮೆಜರ್ಮೆಂಟ್ ನೆಕ್ಸ್ಟ್ ದ ಮಾಪನ ಅವು ದಾದ ಅಂತ ಏರ್ಲ ಪಂಡಿ ಜೇಡು ಬಕ್ಕ ಏನೇ ಪನ್ಪೆ ಮಗವೇ ಮಾಸೆ ಪಾಪಲ್ಲೆ ಹಗ್ಗ ಜಗ್ಗಡು ಇಂತ ಕೊಡುಗ ಆಜಿ ತಂಡದ ಪುನರ್ ಕೊಡ್ತಾರಣ್ಣ ಕೊಡ್ತಿನ ಸುರುತ್ತ ಪಂತಕು ಬಿಲ್ಲವ ಸಂಘ ಅಧ್ಯಪಾಡ್ಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಎ
ಸರಿ ಪಂದ್ಯಟುಗೆ AFC ಬಂಟಸಾನ ಬೀಲ ಜೈತುಲ್ನಾಡು ಏಲ. ಸರಿ ಸರಿ. ಮೂಜಿನ ಪಂದ್ಯಟುಗೆ AFC ಬಂಟಸಾನಲ ಜೈತುಲ್ನಾಡು ಬೀತಗುಲ ತಯಾರಾದ ಬರೋಡು. ಒಟ್ಟು ಎತ್ತು ಮ್ಯಾಚ್ ಆಪ 4 ಮ್ಯಾಚಾ ಮೂಜಿ 2 5 ಮ್ಯಾಚ್ ಆಪ ಫೈನಲ್ ಉಂಟು. ಸರಿ ಸರಿ ಮಾಸ್ಟರ್ ಸರಿ. ಓ ಮಾಸ್ಟರ್ ಹಾ ಮೂಲರಿ ಕುಲೊಂದ ಸೀಂತುಲೆ ಚೇರ್ಸ್ ಬಾಯ್ ವಿಕ್ಟ್ರಿ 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 ಎಂತ ಗೊತ್ತೇನೆ ನಮ್ಮ ಉಡುಪಿದ ಹಂಚಿ ಬಂಡ ಚೇತುಂದರಿ ಚೇರ್ಸ್ ಬಾಯ್ ಇಲ್ಲಿ ಅಂದೆ ಮೂಲು ಚೇರ್ಸ್ ಬಾಯ್ ದೇವಣ್ಣ ವಾಲಿಬಾಲ್ ಆಡು ಕ್ರಿಕೆಟ್ ಆಡ ಒಂಜಿ ಚೇರ್ಸ್ ಬಾಯ್ ಇಂಕ ಅರ್ಥ ಇದ್ದೇವೆ ದಾದ ಬುಡ್ಪದ ಬಂಡ ಲೋಕೋ ಗೊತ್ತಾವ ಮಾಸ್ಟರ್ IPL ತರದ IPL ಐಟ್ ಒಂಜಿ 4-6 ಬೋನ 4 ಜನ ನಲ್ಲಿ ಪೂಜಾರ ಅಂದೆ ಅಂಚಿನಲ್ಲಿ ಮೂಲರಿ ಅದ್ದೆ ಪಾಡ್ನ ಕಾಯಿ ಅಂದ ನೆಲ್ಸನ್ ಮಂಡಾಲೆ ಅಲೆ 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 ಅವಜಿ ಆ ಬಲ್ ಇನ್ನತ್ತ ಮರ್ಗಿಲು ಬನ್ನಲ್ಲಕದ ಅಂತ ಟಾಟಾ ಅಲ್ಬು ಅಂಚು ಬಂಡ ಬಲೆ ಅಣ್ಣ ಸುರುತ್ತ ಬಿಲ್ಲವ ಸಂಘ ಅಧ್ಯಪಾಡ್ಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಆಂಜೋಲ್ನ ಭಾಗವಹಿಸಿದ ಆಜಿ ತಂಡಲೆಡು ಸುರುತ್ತ ಗೊಬ್ಬದ ಪಂತಗಳು ಎತ್ತೊಂದುಲೆ ಬಿಲ್ಲವ ಸಂಘ ಅಧ್ಯಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಕೂಟದ ರತ್ನ ಪಂದ್ಯಟುಗು AFC ಬಂಟಸಾನ ಬಿ ಜೈತುಲ್ನಾಡು ಎ. ಮೂಜಿನ ಪಂದ್ಯಟುಗು AFC ಬಂಟಸಾನ ಏಲ ಜೈತುಲ್ನಾಡು ಬೀಲ. ಬೆಲೆ ಬೆಲೆ 7 ಜನ ವೈಪಾರೆ ಒಂಜಿ ಕೋಚ್ ಒಂಜಿ ಎಕ್ಸ್ಟ್ರಾ ಪ್ಲೇಯರ್ ವರ್ಮ ಜನ. ಯಾನ ಕಡೆ ಪ್ರಶ್ನೆ ಪಾಡ್ದೆ ಕಲ್ಲಿಡನಾಗಿ ಪುಂಚೋಡು ಸರ್ಪೆ ಸಾರಕಲ್ಲ ಸುರೇರೆ ದೇರಕಲ್ಲ ಬೆಮ್ಮೇರಿ ಉದಿಯ ಬೆಂದಿನ ಕಾಲ ಅಂದು ಬಂತೇನೆ. ಆ ಸರ್ಪ ಬಕ್ಕ ನಾಗದ ಎತ್ತುವಾಸಿನ ಏರ್ಲ ಪಂಡಿಜೇರು ಮಾತ್ರ ಬಾರಿ ಅಗತ್ಯ ಉಂಡು ಮಾತ್ರ ಒಂಜಿ ನಾಗದೇವೇರ್ನ ಒಂಜಿ ಇತಿಹಾಸಡು ಅತ್ತನ ಕಲಟ್ ಆ ಸರ್ಪ ಬಕ್ಕ ನಾಗದ ಎತ್ತುವಾಸಿ ನಂಗೆ ಬೋಡಾಪುಂಡು. ಅವು ಮಣ್ಣು ಪಂಡ ದಾದೆ ಗೊತ್ತು ನಿಮಗ ಒಂಜಿ ಮಣ್ಣು ಒಂಜಿ ಕ್ವಿಂಟಲ್ ಅವು ಅಂದ್ ಅವು ಒಂಜಿ ಅವು ಅರಿತತ್ತವು ಕನ್ನಕ್ಕದ ಬೆಲ್ಲದ ಮಾತ್ರ ಯಾನ್ ಪಂತೀನಿ ಅರಿತ ಮೆಜರ್ಮೆಂಟ್ ಮಣ್ಣು ಉಂಡತೆ ಏತು ಮಣ್ಣು ಅರಿ ಇಂಜಿನೆ ಕನಕ್ಕೊಂಡು ಏತು ಮಣ್ಣು ಬೆಲ್ಲ ಉಂಡು ಅವೇನು ಲೆಕ್ಕ ಮಲ್ಪೇರು ಒಂದು ಅರಿತೇನು ಮನುಡಾತೆ ಅವೇ ಪೊಲೆ ಸರಿ 19 ಥ್ಯಾಂಕ್ಸ್ ಅವೇ ಮತ್ತೆ ಇಂಟ್ರೆಸ್ಟೆಡ್ ಪದ ಮಾತಾಡ ಪೊಲೆ ಏರ್ಲ ಪಂತಿಜೀರು ಬೈಜೀರು ಯಾನು ಸುಮಾರು ಕ್ವಶನ್ ಪಾಡ್ದೆ ಸುಮಾರಿಗೆ ಉತ್ತರ ಬೈದಿಜಿ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕ್ಲೇನು ಮೆಂಚಾಯಿನ ಮರ ಅಂದು ಬಂತೆ ಅವೇನು ಏರಿಂದ ಪಂಡರಡೈ ಕೊಂಚ ಇನ್ನ ಮುಂಡು ಬಂತೆ ದಸ್ಕತ್ನ ಅತ್ತದ ಸಿಗ್ನೇಚರ್ನ ತುಳುಟು ಪಂಡೈಕಿ ಇನ್ನ ಮುಂಡು ಬಂತೆ 5 ಬಕ್ಕ ಒಂಜಿ ಕೊಂಡೆ ಪಾವು ಸೇರು ಕಳಸೆ ಮುಡಿ ಹಿಡಿದು ಬಕ್ಕದ ಮೆಜರ್ಮೆಂಟ್ ಬಂತೆ ಕುಳಂಜಿ ಹೊಸದು ಸೇರ್ಪಡೆ ಮಲ್ಪೆ ಒಂಜಿ ಕವಳೆ ಬಚ್ಚಿರೆ ಪಂಡ ಎತ್ತು ಬಚ್ಚಿರೆ ಒಂಜಿ ಕವಳೆ ಬಚ್ಚಿರೆ ಪಂಡ ಎತ್ತು ಬಚ್ಚಿರೆ ಅತ್ತ ಇಡೆ ಬತ್ತು ಬನ್ಲೆಂಕ್ಲೆ ಓನ್ ಇಡೆ ಬತ್ತನಲ್ಲ ಅವು ಇಡೆ ಆರು ಚೇತು ಬತ್ತೇರಿ ಪಕ್ಕವಲೆ ಚೇತತ್ ನೆಲ್ಸನ್ ನೆಲ್ಸನ್ 25 ರಾಂಗ್ 25 ರಾಂಗ್ ಕೇದಾಯಿ ಮರ ಒಂಜಿ ನಿಮಿಷ ಬಿತ್ತು ಬೆಲೆ ಇಡ ಬೆಲೆ ಈ ಮಿಟ್ ಬೆಲೆ ಚಂಡ್ಯಾರ ಬಲ್ಲಿ ಐಕ್ಯಾನಿ ಯಾನ್ ಲಕ್ಕೊಂದು ಬೈದೀನಿ ದಾದ ಮಗ ಪುದರ್ ನೆಲ್ಸನ್ ಅತೆ ನೆಲ್ಸನ್ ಮಂಡೇಲ ನತ್ತತೆ ನೆಲ್ಸನ್ ಡಿಸೋಜಾ ಸಣ್ಣ ಪಲ್ಲೆ ಹೀರ ಪಲ್ಲೆ ಎಂದೇ ಯಾರು ಎಡ್ಡ ಪ್ರಶ್ನೆ ಉತ್ತರ ಪತ್ತೊಂಬ ಬೈದೇರಿ ಪಲ್ಲೆ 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 ಈರ್ಪಲ್ಲೆ ಅದು ಎಂಕಿಲ್ ಎನ್ನ ಪ್ರಶ್ನೆ ಎನ್ನದಾದ ಬನ್ನಿ ಕುಡೋರಿ ಕಲ್ಪೋಡ ಇಕ್ಕು ಬೋಡದೆ ಕೇದಾಯಿ ಮರ ಕೆಂಪಾಯಿ ಮರ ಕೆರ್ಪಾಯಿ ಮರಗೆ ಆಯ್ತಾ ಬರ್ಚಾನೆ ಆನ್ಸರ್ ಆಗ ಬರ್ತೇವೆ ಆನ್ಸರ್ ಬಂದ್ರೆ ಬನ್ನತ್ತಾನೆ ಕೇದಾಯಿ ಮರ ಕೆರ್ಪಾಯಿ ಮರ ಬಕ್ಕದದ ಕೆರ್ಪಾನದಿ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕ್ಲೆ ಮೆಂಚಾಯಿ ಮರ ಅಲ್ಲೇ ಅವ್ಲು ಅರುಣಿ ಬಂದಿಲ್ಲ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕ್ಲೆ ಮೆಂಚಾಯಿನ ಮರ ಮರ ಪಂಡ ಉತ್ತರ ಬಲ್ಲೆ ಬರ್ಚನೆ ಸರಿಯಾದ ಉತ್ತರ ಚೋದನ್ ವೆರಿ ಗುಡ್ ಸೂಪರ್ ಎಂಟೆ ಉತ್ತರ ಕೆರ್ಪಾಯಿ ಮಕ್ಕದ ಉಪ್ಪ ಬಿಟ್ಟು
ಒಂದು ನಿಮಿಷ ಒಂಜಿ ಬಾಲೆ ಬೈತಾರೆ ಒಂದು ನಿಮಿಷ ಪುತ್ತಾರ ಪಲ್ಲೆ ಮಗೀರ್ನ ಸಿಂಚನ ಸಿಂಚು ಬಂದು ಮೋಕೆಡ್ಲೆಪ್ಪುವೇರಿ ಸಿಂಚನ ಬೈದಿರ್ ದಾದ ಮಲ್ತೊಂದುಲ್ಲಾರ ಮಗೀರಿ ಓಲು ಪದುವ ಡಿಗ್ರಿ ಮಲ್ತೊಂದುಲ್ಲೇರಿ ಆರ್ನ ಪ್ರಶ್ನೆ ದಾದ ಅಂದಕ್ಕೆ ಆರೆ ಪನ್ಪೇರು ಪ್ರಶ್ನೆ ದಾದ ಪಲ್ಲೆ ಇರೈತ ಸುಲಭ ಉಂಟು ಪಲ್ಲೆ ಇಂಚಿ ಪಲ್ಲೆ ಮಾಸ್ಟರ್ ಒಂದು ನಿಮಿಷ ಅವಸರ ಅಲ್ಪೋರ್ಚಿ ಪಲ್ಲೆ ಕ್ವಶನ್ ಅವ್ವೆ ಪುನು ಯಾನು ಒಂಜಿ ಕವಳೆ ಬಚ್ಚಿರ ಪಂಡ ಏತ್ ಇಂದಿಕೇಂದಿ ಪಲ್ಲೆ 24 ಕರೆಕ್ಟ್ ಆನ್ಸರ್ ಸರಿಯಾದ ಉತ್ತರ 24 ಪಂಡ ಅವಕ್ಕೆ ನಂಗೆ ಒಂಜಿ 25 ಕೊರ್ಪೇರು ಅವು ಎಕ್ಸ್ಟ್ರಾ ಪಂಡ ಒಂಜಿ ಕಾಂಪ್ಲಿಮೆಂಟ್ರಿ ಅವು ನಿಜವಾದ ಒಂಜಿ ಕವಲೆ ಬಚ್ಚಿರ ಪಂಡ 24 ಕಾಂಗ್ರೆಸ್ ಮಾತೆ ಹೌದು ಗೊತ್ತಿಲ್ಲ ಅರುಣ ಮಾತೆ ಒಂದು ನಿಮಿಷ ವಿಷಯದ ಗೊತ್ತಿಲ್ಲ ಅವು ಬಾರಿ ಟಫ್ ಕ್ವಶನ್ ಅವು ಇಂಚೋಗೆ ಅನು ಪಾಡ್ನಿ ದುಂಬು ಪಾಡ್ದು ಒಂಜಿ ವರ್ಷ ಆಡತ್ತೆ ಏನು 15 ವರ್ಷದ ಪ್ರಶ್ನೆ ಕರಿನ ವರ್ಷ ಪಾಡಿನ ಪ್ರಶ್ನೆ ಅವು ಅಂಡ ಉತ್ತರ 19 ಇರತ್ತ ಅವು ಗುಚ್ಚಿ ಅಂಡೆ ಮಾತೆ ಪಲ್ಲೆ ಬಲ್ಲು ಇಪ್ಪಿನ ಆಜಿ ತಂಡದ ಕಲ್ಪದವರು ಕೊಡ್ತೀರಿ ಅಂದ ಎಕಡದ ಪಿಕ್ಚರ್ ಕೊಂಚ ಮಟ್ಟದ ಬದಲಾವಣೆ ಎ ಬಿ ಉಂಡು ಅಂದ ಅಕಲೆಕಲೆ ಮ್ಯಾಚ್ ತಿಕ್ಕೊಂಡಿದ್ದೆ ಬೇತೇನೆ ಪಿಕ್ಚರ್ ಆನೆ ಪ್ರಕಾರ ಫಸ್ಟ್ ದ ಮ್ಯಾಚ್ AFC ಬಂಟಸಾನ ಏಕಲ ಜೈತುಲ್ನಾಡು ಬೀಕಲ ಎರಡನೇ ಮ್ಯಾಚ್ AFC ಬಂಟಸಾನ ಬೀಕಲ ಜೈತುಲ್ನಾಡು ಏಕಲ ಬಿಲ್ಲವ ಸಂಘ ಅದ್ಯಪಾಡಿ ಫಸ್ಟ್ ದ ಮ್ಯಾಚ್ AFC ಬಂಟಸಾನ ಏಟ್ಲ ಜೈತುಲ್ನಾಡು ಬೀಟ್ಲ ಗಿನ್ನಿನ ಬಿಲ್ಲವ ಸಂಘ ಅದ್ಯಪಾಡಿದ್ರು ಮುಜಿನ ಮ್ಯಾಚ್ ಗೊಬ್ಬಳು ನಾಲ್ನೇ ಮ್ಯಾಚ್ AFC ಬಂಟಸಾನ ಬೀಲ ಜೈತುಲ್ನಾಡು ಏಟ್ ಗಿನ್ನಿನಗಳು ಆದಿನಾಥೇಶ್ವರ ಭಜನಾ ಮಂಡಲದೆದುರು ನಾಲ್ನೇ ಮ್ಯಾಚ್ ಗೊಬ್ಬಳು ಹೌದೇ ಆಗುತ್ತದೆ ಫಸ್ಟ್ ದ ಮ್ಯಾಚ್ ಎ ಬಿ ಒಟ್ಟಿಗೆ ಒಟ್ಟಿಗಿತ್ತಿನವರ ಬದಲಾವಣೆ ಮಲ್ತಿನ ಎಡ್ಡೆ ವಿಷಯ ಫಸ್ಟ್ ಮ್ಯಾಚ್ಗೆ AFC ಬಂಟಸಾನ ಏಲ ಜೈತುಲ್ನಾಡು ಬೀಲ ಭಯದ ಸಮಾರೋಪ ಸಮಾರಂಭಕ್ಕೆ ರೂಪೇಶ್ ಅದ್ಯಪಾಡಿ ಮೇಲೆ ಸಮಯಕ್ಕೆ ಸರಿಯಾದ ಬೈದರೆ ಒಂಜಿ ಅರ್ಧ ಗಂಟೆ ಮಾತ ಮ್ಯಾಚ್ ಮುಗಿತು ಅರ್ಧ ಗಂಟೆ ಮುಗಿಪೋಡು ಮಗ ದೇಪಂಡ ಎನ್ನ ಟೌನ್ ಹಾಲ್ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಆಡುತ್ತೆ ಬರುವ ಬಲೆ ಅಣ್ಣ AFC ಬಂಟಸಾನ ಜೈತುಲ್ನಾಡು ಬಿ ಬಲೆ ಪತಿ ಕ್ಯಾಪ್ಟನ್ ಟಾಸ್ ಮಾಡಿ ರೆಡ್ಡಿಕ್ಕೆ ಹೊತ್ತಲ್ಲಿ ಅರುಣಲ್ಲ ಇದು ಸುರು ಉಂಡತೆ ಒಂಜಿ ಅದು ಇರ್ಲ ಬೇಲ ತಾಂಡಲ ಒಂಜಿ ಈವ ತಗಲಿ ನೀರು ಲಕ್ಕ ಅವ್ರದ್ದು ಮಿತ್ತದ ಮಾತ ಮಾಡೊಂದಿಲ್ಲ ತೋಜ್ಜಿನ್ ಒವ್ವಂಡೆಲ್ಲ ಕ್ವಶನ್ಸ್ ಏನ್ ಪಂತಿನ ಕುಮಾರಣ್ಣ ಒಂಜಿ ಈವ ತಗಲಿ ಲಕ್ಕ ಕುಮಾರಣ್ಣ ಮಿತ್ತದಾಗಲಿ ದಾಲ ತೋಜಿ ಕ್ವಶನ್ಸ್ ಬಾಕಿ ಉಂಡ ಪನ್ಲೆ ಕೆಲವು ನೆನಪಿಜ್ಜಿ ಇಂಚಿನ ಕ್ವಶನ್ ಪಾಡ್ತಾರೆ ಐಕ ಆನ್ಸರ್ ಬೈದಿಜ್ಜಿ ಪಂಡರ್ ಅಂಡ ಯಾನೆ ನೆನಪು ಅಂತ ಪನ್ಪೇನ್ ಒವ್ವಂಡಲ ಆಯ್ತಾ ಕ್ಲೂ ಕೊರ್ನಲ್ಲಿ ಬೊಕ್ಕವಡನ್ನು ವಿಸ್ತರಣೆ ಮಲ್ಪೇನ್ ಇಂಚಿನ ಪ್ರಶ್ನೆ ಬಂದ್ ಕಳಸದ ಒಂಜಿ ಬೈದಿಜ್ಜಿ ಅವು ಬೈಜಿ ಸರಿ ಕರೆಕ್ಟ್ ದಸ್ಕತ್ ಬೈಜಿ AFC ಬಂಟಸಾನ ಜೈತುಲ್ನಾಡು ಬಿ AFC ಬಂಟಸಾನ ಬಿ ಜೈತುಲ್ನಾಡು ಎ ನಿಧಿ ದಿಗಿದಿಜ್ಜಿ ಅವೊಂದು ಬಾಕಿ ಹೊಡೆದನು ತುರಂತ ಮ್ಯಾಚ್ AFC ಬಂಟಸಾನ ಏಲ ಜೈತುಲ್ನಾಡು ಬೀಲ ನಿಧಿಟ್ಟು 2,000 ರೂಪಾಯಿ ಉಂಡಿಗೆ ಅಂದು ರೆಡ್ಡ ನಿಧಿ ದಿಗಿದಿಜ್ಜಿಗೆ ನಾರ್ದಿಜೇರಿ ನಿಧಿ ದಿಗ್ಗಿಂಡ 2,000 ರೂಪಾಯಿ ದಿಕ್ಕುಳು ಒಂಜಿ ಕ್ಲೂ ಕೊರ್ಪೆಂಕುಲು ಈ ಕಂಡದ ಅಪದ ಮರ್ಗಿಲ್ಡುಂಡು ಅಪದ ಮರ್ಗಿಲ್ಡ್ ಸೈಡ್ ಉಂಡಿಗೆ ಮಗ ಹಲೋ ಮೋಹಿತೆ ಓ ಮೋಹಿತೆ ಎರಡಕ್ಕೆ ಪನ್ಪರ್ ಹೊಲ್ಪೊಂಡು ಅಣ್ಣ
ದಯಮಾಲ್ತು 7 ಜನ ವೈಪುನಗಳು ಒಂಜಿ ಹೆಚ್ಚ ಒಂಜಿ ಇಯರ್ ಎಕ್ಸ್ಟ್ರಾ ಪ್ಲೇಯರ್ ದಯಮಾಲ್ತುತ್ಲಿ ಅರುಣ ಓ ಒಂದೊಂಜಿ ಬಾಲೆ ಒಂಜಿ ಏತು ಸರ್ತಿ ಅಪದ ಕಂಡತ್ತು ಈ ಮೆತ್ತ ಕಂಡೋಡೆ ಎಂಡೆಡ್ ಮೂಜಿ ಪ್ರಶ್ನೆಗೆ ಆ ಮೆತ್ತ ಕಂಡತ್ತು ಕೆಸರದ ಕಂಡದ ಕಂಡೋಡೆ ಈ ಮೆಟ್ ನಿಮ್ಗೆ ಒಂದೊಂದು ಆಸೆ ಅಣ್ಣಲ ಆತಜಿ ತುಕೆ ಟ್ರೈ ಮಾಡ್ಲಿ ತುಕ ಅಣ್ಣ ಕೆಸರಕ್ಕೆ ಅಣ್ಣ ಬಾಲೆ ಬಂಜನಂಗಿದೆ ಅಲ್ಲ ದೇವಿ ఆయన ಬತ್ತು ಅರುಣ ಓ ಬನಿಯಾನಿಗೆ ದಾದ ಬನ್ಪಿನ್ ತುಳ್ಳುಟ್ಟು ಓ ಬಾರಿ ಸುಲಭದ ಬನಿಯಾನಿಗೆ ತುಳ್ಳುಟ್ಟು ದಾದ ಬನ್ಪಿನಿಂದ ಬನಿಯಾನ್ಗೆ ನಮ್ಮ ಅಂಗಿದ ಉಲಾಯ್ಪಾಡ್ನ ಬನಿಯಾನ್ ಉಂಡತ್ತ ಈ ಅರುಣ ಓ ಓ ಅಂಗಿದ ಉಲಾಯ್ಪಾಡ್ನ ಬನಿಯಾನ್ಗೆ ದಾದ ಬನ್ಪಿ ನಾನು ಈ ನಾನು ಇತ್ತಿನ ಪನೇರ ಬೋರ್ಚಿ ಯಾನು ಮೂಲ ಪಿಕ್ಚರ್ ಏರ್ಲ ಪ್ರಶ್ನೆ ಉಂಟು ನೆನಪಲ್ಲ ಬರಲಿ ಪ್ರಶ್ನೆ ಆನ್ಸರ್ ಉಂಟು ಇಡಬಲ್ಲೆ ಕ್ಯಾಪ್ಟನ್ ಅಣ್ಣ 7 ಜನ ಬತ್ಲಿ ಈ ನಮ್ ಬತ್ತ ನನ್ನ ಮಿತ್ತು ಬರಲಿ 7 ಜನ ಗಂಜಿ ಬೀರಕ್ಕೆ ಸರಿಯಾದ ಉತ್ತರ ಬಲೆ ಗಂಜಿ ಬೀರಕ್ಕೆ ಸರಿಯಾದ ಉತ್ತರ ಬಲೆ ಮಿತ್ತು ಬಲೆ ಮಾಸ್ಟರ್ ಓ ಮೂಲ ದೇವ್ ಗಂಜಿ ಪರಕ್ಗೆ ಗಂಜಿ ಪರಕ್ ಬೇಯ್ತಿಂದ ಬೇಯ್ತಿ ಜಂತು ಪರಕತ್ತ ಗಂಜಿ ಬೀರಕ್ಕೆ ಅವಳು ಯಾರ ಪುದಾರ್ ಗೊತ್ತು ಜಂಕೆ ಅಣ್ಣ ಬ್ಯಾಂಡ್ ಓ ಬ್ಯಾಂಡ್ ಬರ್ಚಿ ವೈಕ್ ನಮ್ಮ ಸಂಸ್ಥೆದ ದಿವಾಕರಣೆ ಬೈದೇರಿ ಐಕೊಂಜಿ ಚಿದು ಕ್ಯಾಪ್ಟನ್ ಕ್ಯಾಪ್ಟನ್ ರೋಪ್ಟೈಟ್ ಅಣ್ಣ ಬ್ಯಾಂಡ್ ಒಂಜಿ ನಿಮಿಷ ಒಂದು ವಿಶೇಷ ಬಂಡ ಇತ್ತ ಬತ್ತಿನ ಚಿತ್ತಿನ ವ್ಯಕ್ತಿ ಐನ ಮೆಡಲ್ ಹಾಕಿ ನಂಚಿನ ದೀಕ್ಷಿತ್ನ ಪಪ್ಪ ರಕ್ಷಿತ್ನ ಪಪ್ಪ ಅರೆ ದೀಕ್ಷಿತ್ ಬಂದು ಗುಡುಂಜಿ ಒಲ್ಲ ಬಾಂಕಿ ಉಲ್ಲೆ ಅಂತ ರಕ್ಷಿತ್ನ ಎಸ್ ಸುರುತ್ತ ಸುತ್ತುನು ತುಳುನಾಡು ಬೀತಕುಲು ಸುರುತ್ತ ಸುತ್ತನು ಇತ್ತೇರು ಬಾರಿ ಪುಗರ್ತದ ಕೂಟ ವಾಲಿಬಾಲ್ ತುಳುನಾಡು ಅಂದೆ ಕಬಡ್ಡಿ ಫಸ್ಟ್ ಸೆಕೆಂಡ್ ಅಂದ ಬಲ್ಲರ ದಾದ ಮಲ್ಪೇರು ಆ ಜವನೆರಡು ತೂನನೆ ಗೊತ್ತಾಪುಂಡು ಯಾನ್ ಯಾಕಡೆ ಪಂಡವರ ಲಟ್ಟೆ ಕಟ್ಟಿದ ತಂಕದರ್ಪದ ಬೆಚ್ಚನೆತ್ತಿರದ ಜಕ್ಕಡ್ ಜವನೇರಿಂದ ಅಂಚಿತ್ತಿನ ಜವನೇರ ಇಟ್ಟು ಉಲ್ಲೇರು AFC ಬಂಟಸಾನ ಸುರುತ್ತ ಸುತ್ತು ಹೋಯ್ತೀನಿ ಮಾಸ್ಟರ್ ಅಂದ ಇತ್ತ ಜೈತುಲ್ನಾಡು ಮರ್ಗಿಲ್ ಪಗರ್ ಒಂದು ರಡ್ನೆ ಮ್ಯಾಚ್ಗೆ AFC ಬಂಟಸಾನ ಬಿ ಜೈತುಲ್ನಾಡು ಎ ಅನ್ನ ಬಲೆ ಕಾಪರಜ್ಜಿ ಬತ್ತಡ ಎಡ್ಡೆ 15 ಲೆಪ್ಪ 10 ಜಡ್ಡ ಬೈದಿನಗಲಿ ದುಮ್ಮದ ಸುತ್ತು ಬಿನ್ನೇರ್ ನಕಲು ಬರೊಂದುಲ್ಲೇರು ದಯಮಲ್ತದೆ ಐನಾತ್ ಬೇಗ ಬತ್ತಡೆಡ್ಡೆ ಬಾಚುನು ಇಟ್ಟು ಇಪ್ಪವ್ರಿ ಬಾಚನ ಬೇತೇನೆ ರಡ್ಡ ಸುತ್ತು ಅಣ್ಣ ಪಡಬೇಕಿಲ್ಲ ಆತಜಿ ಬೂರಚ್ಚಿ ಮಗ ಟೈಟ್ ಮಲ್ಪಲೆ ಬಲ್ ಟೈಟ್ ಮಲ್ಪಲೆ ಬೂರಿ ಅರಂದಾಂಡ ಬಲ್ ಸ್ಟ್ರೆಂತ್ ಕಡಿಮೆ ಆಪಡು ಕ್ಯಾಪ್ಟನ್ ರೋಪ್ ಟೈಟ್ ಎಸ್ ಕ್ಯಾಪ್ಟನ್ ರೋಪ್ ಟೈಟ್ ಬ್ಯಾಂಡ್ ಎಸ್ AFC ಬಂಟಸಾನ ಅಣ್ಣ ಬ್ಯಾಂಡ್ ಬ್ಯಾಂಡ್ ಕೊಟ್ಟ ನೈಪುನಲ್ಲ ಅರುಣ ಬ್ಯಾಂಡ್ ದಕ್ಕಲೆ ನಿಕಲ ಸಹಕಾರ ನಿಕಲು ರಪ್ಪ ಉಂತಾಡು ಓ ಅರುಣ ಓ ನಮ್ಮ ಅಂಗಿಲ ಪ್ಯಾಂಟ್ ಎಲ್ಲ ಪಾಡು ಅತ್ತ ಅಂದು ಅಂಗಿಗೆ ತುಳ್ಳುದಾದ ಬನ್ಪಿನ್ಯಾ ಮಾಸ್ಟರ್ ಎರಡನೇ ಮ್ಯಾಚ್ AFC ಬಂಟಸಾನ ಬೀಲ ಜೈತುಲ್ನಾಡು ಏಲ ಬಲೆ ತೇಜಸ್ ಅಂಗಿಗೆ ತುಳ್ಳುದಾದ ಬನ್ಪಿನಿ ಅಂಗಿ ಬಂದಾಗ್ಲೇ ಉತ್ತರ ಉಂಟದೆ ಅಂಗಿಗೆಲ್ಲ ತುಳ್ಳುಟ್ಟು ಒಂದು ಶಬ್ದ ಉಂಟು ದುಂಬುದ ಉತ್ತರ ಬಂದಾಗ್ಲೇ ಬಹುಮಾನ ಅಲೆ ಬತ್ತಿರದ ನೆಲ್ಸನ್ ಅಲೆ ಬತ್ತ ಕೋಗಿಲೆಗೆ ಓ ಕೋಗಿಲೆ ಕಾಗ್ಯಾಗ್ಯ ಮೇರೆ ನೆಟ್ಟ ಉತ್ತರ ನೆಲ್ಸನ್ ಕಾಗನತ್ತು ಮಗ ಮಾಸ್ಟರ್ ಯಾನ್ ಕಾಗೆ ಬನ್ಪರಂದಿ ಮಾಸ್ಟರ್ ಓ ಪಲ್ಲೆ ಆ ಯೂಟ್ಯೂಬ್ ತೂದು ಬರ್ತೀನಿ ಮಾಸ್ಟರ್ ಅಂದ ಈ ರೀತಿಯ ದುಮ್ಮದ ಕೆಸರುಗಣ್ಣದ ಯೂಟ್ಯೂಬ್ ತೂಯಿನ ಪೂರ ಸತ್ಯ ಪೂಜಿ ಅವೇನು ಸರಿಯಾದ ವಿಮರ್ಶೆ ಮಲ್ತ ಬಣ್ಣ ಮಾತ್ರ ಸರಿ ಆಪುಂಡ ಆಗಲ್ಲ ಬಿಗಿಲೈನ ಬೆಟ್ಟಗೆ ನಿಗುಲು ಉರಿಪುನ ಉಂತೋಡವೆ ಎಗುಲು ಬಿಗಿಲೈನ ದೇವಬಣ್ಣಗಳು ನಲಿಪುನೆಟ್ಟು ಬೋಬುತ್ತೀರ್ ಅವು ತೇಜಸ್ನ ಅವು ತೇಜಸ್ನ 7 ಜನ ಅಣ್ಣ ಇಡೀ ಸಭೆ ಆತಜಿ ಬಂಡ್ರಜ್ಜಿ ಈತ ಮಲ್ಲ ಮ್ಯಾಚ್ ಆಪುಂಡು ಒಂಜಿ ಮ್ಯಾಚ್ ಅಣ್ಣ ಒಂಜಿ ಮ್ಯಾಚ್ ಅಂಡ್ ಸುತ್ತನು AFC ಬಂಟಸಾನ ನಾಲುಂಟು
ನನ್ನ 4 ಮ್ಯಾಚ್ ಬಿನ್ನೇರ್ನಕುಲು ಬೈದೇರಿ ಕಾತೊಂದುಲ್ಲೇರಿ ಯಾಪ ಮುಗಿಪಾರಂದು ಅಲ್ತಕ ಮೂಜಿ ಫೈನಲ್ ಉಂಟು ಮಾಸ್ಟರ್ ತುರ್ತುಡು ಬೈದಿನಕುಲು ಕ್ಯಾಪ್ಟನ್ ಅಂದ್ ರೆಡಿ ಸಮಾಸ ಮಾತಿನ ತಂಡಲು ಸಮಾಸ ಮಾತನತ ಇಜ್ಜಿ ಏರ್ ಬನ್ನಿ ಒಂದ್ ಸೈಡ್ ಐನಿ ಒಂದ್ ಸೈಡ್ ಐನಿ ತೇಜಸ್ ಜೈತುಲ್ನಾಡು ಆದಾಂಡು AFC ಬಂಟಸಾನ ದುಮ್ಮದ ಸುತ್ತು ಬೋಂಡು ಸರಿ ಒಂದ್ ಸೈಡ್ ಐನಿ ದಾದಾ ಅಮ್ಮಸನಲ್ ಪುಚ್ಚಿ ದಾದಾ ನಿಗಲ ದಾದಾ ಸಮಸ್ಯೆ ದಾದಾ ತೇಜಸ್ಗೆ ಬಯ್ಯ ಅನ್ನಗ ಕಡಂಬರುವೆ ಬಯ್ಯನ ಕಡಂಬರುಂದುಲ್ಲೇರಿ ಅಂದ್ ನಮ್ಮನಲ್ಲಿ ಅಂಗಿ ಒಂಜೇ ಕಂಡು ಮಾಸ್ಟ್ರೆ ಯಾನಂಡ ಕಡಂಬರ ಸರಿ ಕ್ಯಾಪ್ಟನ್ ಎಸ್ ರಡ್ಡೆ ಮ್ಯಾಚ್ ಒನ್ಮೇಟಿ AFC ಬಂಟಸಾನ ಒನ್ಮೇಟಿ ಜೈತುಲ್ನಾಡು ತಿಗಿಡ ಪಂಡೆ ತಿಗಿಡ ಯಾನ್ ಓವು ಪನ್ನಿ ನಿಖಿಲೆ ಬಲ್ಲು ಐತಿನ ಕತ್ತಿಯಾನೆ ಓ 3 ಜೋಕುಲು ಬರೋದಿಲ್ಲ ಅಕ್ಲೆ ಓವು ಪನ್ನಿ ಸುರುತ್ತ ಸುತ್ತನು ಜೈತುಲ್ನಾಡು ಎ ಅರುಣ ಓ 2 ಸಾರಣ 19 ನಿಧಿ ನಿಖಿಲೆ ಸಾರಣ ರಡ್ ಏತ್ ಮಗ ಬೆಲೆ ಯಾರಡ ಮನೋಜ್ ವೇದಿಕೆ ನಡೆ ಮಾಡು ಮನೋಜ್ ಶೋಧನ ಕೊರ್ಲೆ ಮಾಸ್ಟರ್ ಗೋ ಡಾಕ್ಟ್ರಿಗೆ ಪ್ರಶ್ನೆಗೆ ನಿಂತಾರೆ ತಿರಸೇರಿ ಉತ್ತರ ಕೊಡ್ತಿ ಅಂದೆ ಅಲ್ಲ ಮೂಲುಲ್ಲಿ ಸಮಸ್ಯೆ ಕ್ಲಾರಿಫಿಕೇಶನ್ ಕಡೆ 200 ಕರಡಿಗೆ 370 500 ಕೊರಡಿಗೆ ನಿಖಲೋರ ಬರೋಡಿಗೆ ಅಂತ ಬಂದಾಗ ಆಯ್ತಾ ಕ್ಲಾರಿಫಿಕೇಶನ್ ಕೊಡ್ತೇನ ಅಂಚನೆ ಕ್ಲಾರಿಫಿಕೇಶನ್ ಕೊರಡಿಂಕೆ ಕೊರಲೆ ಮಾಸ್ಟರ್ ಕ್ಲಾರಿಫಿಕೇಶನ್ ಕೊರಡೆ ಅವು ಆತ ಸುಲಭದ ಶಬ್ದ ಹತ್ತವು ಯಾನ್ ಎಷ್ಟೋ ಜನ ಜನತಗವಾಡಿ ನೆರಡದಿಂದ ಆಪಾಕಿಟ್ಟೆ ಕ್ಲಾರಿಫಿಕೇಶನ್ ಕೊರಡ ಲಿಖಿತ್ ఆయన ಬಗ್ಗೆ ಬಾಚ ನೆನಪಿರಿ ಇಂಜಿನ ನಿಂಗೆ ಗೊತ್ತುಜ್ಜಿ ಏರ್ರ ಅದು ಆಯ ನಟ್ಟೊಂದುಲ್ಲೆ ಕೊರ್ಲಿ ಮಾಸ್ಟ್ರೆ ನಿಧಿ ನಾಡ್ದಿನ ಪೊನ್ನ ಪದ ಲಿಖಿತನ ಲಿಖಿತಕ್ಕೆ ಬಹುಮಾನ ಖಚಿತ ಅದೇ ಕ್ಯಾಪ್ಟನ್ ಲಿಖಿತ ಓ ಕ್ಲಾಸ್ ಮಗ ಲಿಖಿತ ಎಸ್ ಈಮೇಕ ಬಿಡಚ್ಚಿ ಪಾಡೆ ಬರ್ಚೆ ಅಕುಲು ಬೋಟು పోబుజేర్ భారీ చదితగులు రైట్ ముంజే మ్యాచ్ కి బలేనా AFC ಬಂಟಸಾನ ಏಲ ಬಿಲ್ಲಾ ಸಂಘ ಅದ್ದೆಪಾಡಿ ಓ ಯಾಕಡೆ ನಿಧಿ ಸೋದಗು ಏತ ಅಮೌಂಟ್ ಪನ್ನೊಂದುತ್ತೇರಿ ಅವು ಹೆಂಗೊತ್ತುಜ್ಜಿ ಯಾನ್ ಅಕುಲ್ ಪಂಡಿನೇನಿ ಯಾನ್ ರಿಪೀಟ್ ಮಾಡ್ತದೆ ಆಯ್ತು ಆತ ಉಂಡ ಆತ ಅಕುಲ್ ಪಕ್ಕಡ ಬಂತಿನಂದು ಹೆಂಗೊತ್ತುಜ್ಜಿ ಐಟಿಜ್ಜಿ ಅವತಾರ ಈ ವರ್ಷ ಅವತಾರೇ ಆನಂದಂದೆ ದೇಪಂಡ ಏರ ಪಂಡಿನೇನಿ ಅನ್ಬೇಕ ಬಂತೀನಿ ನತೆ ಎಕಡೆ ಹುಡುಗಾಗಿ ಏರ ತಾರ ತೆಂಗಲ್ 2,000 ಗ್ಯಾರಂಟಿಗೆ 2,000 ಗ್ಯಾರಂಟಿಗೆ ಮತ್ತೆ ಸುರುತ್ತ ಸೆಮಿಫೈನಲ್ AFC ಬಂಟಸಾನ ಏಲ ಬಿಲ್ಲೋ ಸಂಘ ಅದ್ದೆಪಾಡಿಲ ಬಲೆ ಐದು ಬೊಕ್ಕ ಆದಿನಾಥೇಶ್ವರ ಭಜನಾ ಮಂಡಲ ಜೈತುಲ್ನಾಡು ಏಲ ಅರುಣ ಒಂಜಿ ಬಾಲ ಬೈದೇರಿ ಅಂಗಿಗೆ ಒಂಜಿ ಉತ್ತರ 19 ಬೈದೇರಿ ಒಂಜಿ ಶಾರೆ ಪನ್ಪೇರಾರೆ ತುತ್ತಾಯ್ತ ಅಂದ ಒಂಜಿ ಬಂಡೇರು ಸರಿಯ ಮಗ ಅವು ಹೆಂಗ ಅಂದಾಜಾಪುಜಿ ಅಂದಾಜಾಪುಜಾತ ತುತ್ತಾಯ್ತ ಉತ್ತರ ತಪ್ಪು ತುತ್ತಾಯ್ತ ಬಂಡ ಬಿದ್ದಾಡೊಂದು ಪೋಪಿನದೆ ಆತ ತುತ್ತಾಯ್ತ ಅಂದ ಬಂಡ ಇಡೀ ಅಂಗಿಲ್ ಹಾಕೊಂಡು ಪ್ಯಾಂಟ್ ಹಾಕೊಂಡು ಮಂಡೆ ಕಡದ ಎಂಜಿಲ್ ಹಾಕೊಂಡು ಒಟ್ಟು ಕಾಸ್ಟ್ಯೂಮ್ಸ್ ಟೋಟಲ್ ಕಾಸ್ಟ್ಯೂಮ್ಸ್ ಬಂದ್ ಪತ್ತ ನಮ್ಮ ಅಂಚ ಅವು ತುತ್ತಾಯ್ತ ಸುರುತ್ತ ಸೆಮಿಫೈನಲ್ ಮತ್ತೆ ಓ ಬಲ್ಲೆ ಭಾಗವಹಿಸಿನ ಆಜೆ ತಂಡ ಸುರುತ್ತ ಸೆಮಿಫೈನಲ್ AFC ಬಂಟಸಾನ ಏಲ ಬಿಲ್ಲೋ ಸಂಘ ಅದ್ದೆಪಾಡ್ಲ ಇತ್ತನಾ ಐತೆ ತಗುಲಕ್ಕೋಡು ಐತ ನಡುಟು ಪ್ಯಾಂಟ್ಗೆ ದಾದ ಪನ್ಪಿನಿಂದ ಬಂಡ ಐಕ್ಲು ಒಂಜಿ ಇನಮುಂಡು ತುಳುನಾಡು ತುಳುಟ್ಟು ಪ್ಯಾಂಟ್ಗೆ ದಾದ ಪನ್ಪಿನಿಂದ ಬಂಡ ಐಕ್ಲು ಒಂಜಿ ಇನಮುಂಡು ಏರ್ಲ ಬತ್ತಿರ್ನ ಅಕ್ಲಿ ಒಂಜಿ ಇನಮ್ ಕೊರಲಿ ಅಂಗಿ ಬಕ್ಕ ಪ್ಯಾಂಟ್ ಶರ್ಟ್ ಅಂಡ್ ಪ್ಯಾಂಟ್ ಏರ್ಲ ಉಳ್ಳೇರ್ನ ಬಲೆ ಐ ಗುತ್ತರ ಇತ್ತಂದನ ಬಲೆ ಇನಾಮ್ ತಿಕ್ಕುನು ನಿಕುಲು ಬಲ್ಲು ಐಪುಲೆ ಕಡದಿನ ಕಂಬನು ಮಗ ಬೋರ್ಚಿ ಅಣ್ಣ ಎದುರು ಪದೊಂದಿನ ತರ್ಕೋಲು
ಇರ ಪದರ ಬಲ್ಲೆ ಅರ ತರ್ಕೊಲೊಂಜಿ ದಿಕ್ಲೆ ಮನೆ ಬಕ್ಕ ಬಿರ್ಕಂಡಾರೆ ಇಲ್ಲಡೆ ದೇವಿ ಪ್ರಸಾದ್ ಅರುಣ ಒಂದೇ ನಿಮಿಷ ದೇವಿ ಪ್ರಸಾದ್ ಬೈದಿಯರ್ ಮಿತ್ ಬಲೆಮ್ಮ ಮಿತ್ ಬಲೆ ಬೇಗ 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 ಬೆಲೆ ಓಲಿ ಇಡೆ ಬೆಲೆ ಆರು ಪ್ಯಾಂಟ್ ಕೊಂಚ ಉತ್ತರ ಮತ್ತೊಂದು ಬೈದೇರಿ ಇರು ಪದರ ಬಲ್ಲೆ ದೇವಿ ಪ್ರಸಾದ್ ಒಂಜಿ ನಿಮಿಷ ತೇಜಸ್ ಒಂಜಿ ನಿಮಿಷ ಮೂಲು ದೇವಿ ಪ್ರಸಾದ್ ಬೈದೇರಿ ಪ್ಯಾಂಟ್ಗೆ ಉತ್ತರ ಮತ್ತೊಂದು ಬೈದೇರಿ ಪ್ಯಾಂಟ್ ದ ಉತ್ತರ ಚಲ್ಲನ ಸರಿಯಾದ ಉತ್ತರ ಐ ಕೊಂಚ ನಮ್ ಕೊಡ್ಲೆ ಅರುಣಲ್ಲ ಒಂಜಿ ಸಂಘಟನೆಗೆ ಕನ್ಫ್ಯೂಷನ್ ಉಂಡಿಗೆ ಇಂದು ಸೆಮಿಫೈನಲ್ ಸುರುತ್ತ ಸೆಮಿಫೈನಲ್ ಪೂರ ಮ್ಯಾಚ್ ಆಡ ಫಸ್ಟ್ ರೌಂಡ್ ಕಾಂಗ್ರೆಸ್ ತೀರ್ಥಪುಲ್ಡುಂಡು ಅಂಗಿನಾಥೇಶ್ವರ ಭಜನಾ ಮಂಡಳಿಗಳ ಜೈತುಲ್ನಾಡು ಏಕಲ 4ನೇ ಮ್ಯಾಚ್ ಉಂಡತ ಒಂದಿಟಿಂದ ಮ್ಯಾಚ್ ಆತುಜಿ ಜೈತುಲ್ನಾಡು ಏಕಲ ಆದಿನಾಥೇಶ್ವರ ಭಜನೆ ಮಂಡಳಿ ಸೆಕೆಂಡ್ ಸೆಮಿ ಉಂಡು ಫಿಕ್ಸ್ಚರ್ ಚೇಂಜ್ ಸರಿ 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 ಅರುಣ ಸಾರಿ ಅವಳ ಯಾನ್ ಫಿಕ್ಸರ್ ಮಲ್ದಿನತ್ತು ರಾಷ್ಟ್ರ ಮಟ್ಟಕ್ಕೆ ತರಬೇತು ಮಲ್ದಿನ ಮನೀಶ್ ಈತು ಪೊರ್ಲುಡು ತೀರ್ಪು ಗೋರಿನಂಚಿನೆ ಮನುಷ್ಯರ ಕಾರ ಉಂಡು ಮನುಷ್ಯರ ಕಾರ ಸೊಂಡು ಎಸ್ ಕ್ಯಾಪ್ಟನ್ ದಾದೆ ಮನಿ ಪರ್ಚು ಬಂದಿರ್ ದಾದನ್ ರನ್ನೆ ಮನಿ ಪರ್ಚು ಬಂದಿರ್ ದಾದನ್ ಕ್ಯಾಪ್ಟನ್ ರೆಡಿ ರೆಡಿ ಕ್ಯಾಮರಾದಾರಿಗೆ ತೋಚಿಗೆ ಅಣ್ಣ ಕ್ಯಾಮರಾದಾರ ತೋಚಿ ಸುರುತ್ತ ಸುತ್ತಲು ವೈದ್ಯರು ಅಲ್ಪ ಮಿತ್ತಿತ್ತಿದಾಗಲೇ ತೋಚಿಗೆ ಓಲು ಅವು ಪೂರ ಅಡ್ಡ ಅಂತೇರು ಕ್ಯಾಮರಾದಾಗಲೆಲ್ಲ ತಿಕ್ಕುಜಿಗೆ ಅದು ದಾದ ಅನ್ಪುಂಡು ಅಕುಲು ಪಿರ ಹೋಯ್ತಾರ ದಾದ ಅನ್ಪುಂಡು ಅಣ್ಣ ಚೂರು ಪಿರ ಬೋಲೆ ಅಣ್ಣ ನಮ್ಮೊಟ್ಟಿಗೆ ಶ್ರೀಮತಿ ಅರುಣ ಮೇಲ್ವಿಚಾರಕರು ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಅಧ್ಯಪಾಡಿ ಸೇರೊಂದಿರು ನಿಖಲ್ ಮಿತ್ ಕಂಪ್ಲೇಂಟ್ ಪ್ರೀತಿಯ ಸ್ವಾಗತ ಮಾಡ್ತೇನಲ್ಲ ಸಮಾರೋಪ ಸಮಾರಂಭ ನಮ್ಮೊಟ್ಟಿಗೆ ಅಜಿತ್ ಅನ್ ಮನೀಶ್ ಸೇರೋರು ಅವ್ರನ್ನ ಉಪಸ್ಥಿತಿ ಒಂದು ಸಮಾರಂಭ ಮುಟ್ಟ ಇರು ಉಪ್ಪೋಡು ಬರ್ತಿನ ವಿಚಾರಣೆ ಪಡೆದಿಲ್ಲ ಒಂದು ಬಕ್ಕ ಎರಡ ಓ ಕ್ಯಾಮರಾದಾರಿಗೆ ಭಾರಿ ತೊಂದರೆ ಹೊಂದಿತ್ತು ಥ್ಯಾಂಕ್ಸ್ ಮಗವೇ ಥ್ಯಾಂಕ್ಸ್ ಮುಡಿರ್ದು ಬಕ್ಕದಕ್ಕೆ ಆ ಮೆಚರ್ಮೆಂಟ್ ಬೈದಿಜಿ ಎರಡು 12 ಬಾರಿ ಅಡ್ಡೆ ತುಳುನಾಡದ ಬದುಕಿಡ್ ಬಾರಿ ಇಂಪಾರ್ಟೆಂಟ್ ಪ್ರಾಯದ ಕೃಪ ನೋಡಿ ಅದು ಪ್ರಾಯದ ಕೃಪ ಪಂಡ ಗೊತ್ತಾಪು ಪ್ರಾಯದ ಗೊತ್ತುಂಡು ಮುಡಿರ್ದು ಬಕ್ಕ ದಾದ ಪಂಡದೆ ಇಜ್ಜಿಂದ ನೆಕ್ಸ್ಟ್ ಮ್ಯಾಚ್ ಆಯ್ನೆ ಪಂಡ್ ಪೈಜಿನ ಪಂಡ್ ಜರಡ ಮಾಸ್ಟರ್ ಓ ಪಲ್ಲೆ ಪಲ್ಲೆ ಮಗ ಈ ಪ್ರಶ್ನೆ ಬನ್ನಿಕ್ಕೆ ಪೋನ್ ಮತ ಪೋಂದುಂಡು ಅಂದೆ ಅವೇ ಮುಡಿರ್ದು ಬಕ್ಕ ದಾದ ಮುಡಿ ಬಂಡ ಕೆಲವು ಜನ ನೀರು ಕುಕ್ಕುದ ಮುಡಿಂದೆ ಆತ ಎಸ್ ಕ್ಯಾಪ್ಟನ್ ಮುಡಿರ್ದು ಬಕ್ಕ ಕುಕ್ಕೆ ಎಸ್ ಕ್ಯಾಪ್ಟನ್ ಭಾಗವಹಿಸಿದ ಆಜಿ ತಂಡಗಳು ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ AFC ಬಂಟಸಾನ ಏತೆಗಳು ರತ್ನ ಸೆಮಿಫೈನಲ್ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಜೈತುಲ್ನಾಡು ಎ ಬಲೆ ರತ್ನ ಸೆಮಿಫೈನಲ್ 5 ಬಕ್ಕ ಫೈನಲ್ ಪ್ರವೇಶ ಮಲ್ದಿನ ಅಂಚಿನ ಅಕ್ಕನಗುಲು ಅಂಡರ್ 18 ಬಲೆ ಬಲೆ ಅಂಡರ್ 18 ಬಲೆ ಮಾಸ್ಟರ್ ತೇಜಸ್ ಪಲ್ಲೆ ರತ್ನ ಸೆಮಿಫೈನಲ್ ಒಂಜಿ ಮೇಟ್ AFC ಬಂಟಸಾನ ಫೈನಲ್ ಬೋರ್ಡ್ ಇತ್ತ ರತ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನ ಅಕ್ಕನಗುಲು ತಯಾರಾಲಿ ಅದಕ್ಕ ಪೊಂಜುವಲ್ಲ ಫೈನಲ್ ಪ್ರವೇಶ ಮಲ್ದಿನ 2 ತಂಡದ ಆಯ್ನಾತ ಬೇಗ ಸಜ್ಜಾದು ಕೊಡು 5 ಬೊಕ್ಕ ಜೋಕಲ್ ಫೈನಲ್ ಪ್ರವೇಶದ 2 ತಂಡ ಮಾತೆಲ್ಲ ಸಜ್ಜಾದು ಕೊಡು ಅರ್ಧ ಗಂಟೆದಲ್ಲಿ ಕಂಡದ ಕಾರ್ಯಕ್ರಮ ಮುಗಿತದೆ ಸಮಾರೋಪ ಸಮಾರಂಭ ಶುರು ಆವಡು ಆದಿನಾಥೇಶ್ವರ ಭಜನಾ ಮಂಡಳಿ ಜೈತುಲ್ನಾಡು ಎ ಬಾರಿ ಸೋಗುದು ಉತ್ತರ ಬರೋದುಂಡು ಮುಡಿರ್ದು ಬಕ್ಕದಕ್ಕೆ ದಾದ ಪಂಡದೆ ಅವು ಕೇನ ಅದ್ಭುತ ಆಪುಂಡು ಪ್ರಯತ್ನ ಮಾತ್ರ ಎಡ್ಡೆಂಡ್ ಮಾತ್ರ ಕಲ್ನ ಪ್ರಯತ್ನ ಬಾರಿ ಎಡ್ಡೆಂಡ್ ಮಾತ್ರ ಆನ್ಸರ್ ಬೈದಿ ಕರೆಕ್ಟ್ ಆನ್ಸರ್ ಬೈದಿಜಿ ಅವು ಕರೆಕ್ಟ್ ಆನ್ಸರ್ ಬೈದಿಜಿ
ಫೈನಲ್ ಪ್ರವೇಶ ಮಲ್ದಿನಂಚಿನ ಅಕ್ಕನಕಲು ತೇಜಸ್ ಅಕಲ್ ಒಂಜಿ ಪುದರ್ಲೆತ್ತು ಪಂಡ ಫೈನಲ್ ಪ್ರವೇಶ ಮಲ್ದಿನಕಲ್ಲ ಒರಿ ಪಂಡದು ಕೋರಿನ ಇಡೆ ಬನ್ನಗವು ಬದಲಾವಣೆ ಒಂದುಂಡು ಆತೆ ಬೊಕ್ಕದಾಲ ಹಚ್ಚಿ ಆನ್ಸರ್ ಇಡೆ ಬನ್ನ ಚೇಂಜ್ ಆಪಣ ಆತೆ ಕೈತಲ್ ಉಳ್ಳೇರು ಕೆಲವೇರು ಓ ಇಡೆ ಬಲ್ಲೆ ಮೂರಂಜಿ ಬೈದೇರಿ ಒಂಜಿ ನಿಮಿಷ ಓಯ್ ಓ ಅಣ್ಣ ಓಯ್ ಇಡೆಲ್ಲೇ ಓ ಇರು ಬರಡು ಒಂಜಿ ನಿಮಿಷ ಉತ್ತರ ಸರಿ ಅಂದಂಡ ಸರಿ ಅಂದಂಡ ಇರು ಪುದರ್ದ ಬಲ್ಲೆ ಅವಿನಾಶ್ ಬೈದೇರಿ ಮುಡಿ ಹಿಡಿದು ಬೊಕ್ಕ ಕೊದಂಟಿಗೆ ಅವೊಂಜಿ ಬಾರಿ ಅವಳೊಂಜಿ ಸೊತ್ತ ಒಂಜಿ ನಿಮಿಷ ಕೊದಂಟಿ ಬಡದಾದ ಬಲ್ಲೆ ಕೊದಂಟಿ ಬಂಡ ಮುಡಿ ಕಟ್ಟುನ ಸೊತ್ತು ಕೊದಂಟಿ ಪಂಜೋಳ ಫೈನಲ್ ಪ್ರವೇಶ ಮಲ್ದಿನ ತಂಡಲು ಕ್ಯಾಪ್ಟನ್ ಕೃಷ್ಣವನ ಅಡ್ಡೆಪಾಡಿ ಬೊಕ್ಕ ಆದಿಶ್ ಅಡ್ಡೆಪಾಡಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಮಾಸ್ಟರ್ ಬಾಚಂದ ಬಲ್ಲನ್ ಸುತ್ತಿಂತುಲೆಗೆ ಅಲ್ಲ ಪುರವಡು ಅವರ ಸಪುರಂಡು ಅಣ್ಣ ಎದುರುಪಾಡ್ಲ ಬಾಚು ಬಲ್ಲು ತಜ್ಜಿ ಟೈಟ್ ಆಡು ಎದುರುಪಾಡ್ಲೆ ಬಲ್ಲ ಎದುರುಪಾಡ್ಲೆ ಗ್ರಿಪ್ ತಿಕ್ಕೋಡು 7 ಜನ ಕಲ್ಲರ್ ಮತ್ತೆ అవుಬೋಡು ಆತು ಅಪಲ್ಲ ರಡ್ನೆ ಸೆಮಿಫೈನಲ್ ಅಂದ ಆದಿನಾಥೇಶ್ವರ ಭಜನೆ ಮಂಡಲ ಜೈತುಲ್ನಾಡ್ಲ ಅಂದ ಕ್ಯಾಪ್ಟನ್ ಕ್ಯಾಪ್ಟನ್ పోతుజీ బర్పుడు ಒಂದು ನಿಮಿಷ దాద బండ ఎక్కడే బల్లు బైతుండు బైతిన బల్లును దాదన వంజిందెట్టి మేయిమేస్టికడే అవు బుడియని ఆ జైతుల్నాడు నంచి పోండు ಎಂಕ್ಲೆ ಜೈತುಲ್ನಾಡ್ಲ ಒಂಜೆ ಆದಿನಾಥೇಶ್ವರಲ ಒಂಜೆ ಎಂಕ್ಲೆ ನಿಕಲೆ ಬೊಟ್ಟರೆ ಅವಕಾಶ ಬರ್ಪ ಎಂಕ್ಲು ಮೂಜಿ ಅವಳು ಜಡ್ಜ್ಮೆಂಟ್ ಬಂಗ ಅಪ್ಪ 2 ನಿಮಿಷ ಅನಗ ಎಂಕ್ಲು ಉಂತನ ಗೊತ್ತಾಲೆ ಸಿಗ್ನಲ್ ಕೊರ್ರೆಣ್ಣ ಅರುಣರೇ ಓ ಅರುಣ ಚೂರ್ ಪಿದ ಬಲ್ಲದ ಪಿರವಡು ಏರನ್ನ ಒಂದು ತರಬಹುದು ಆಮೆಟ್ಲೆ ಇಮೆಟ್ಲ ಆಮೆಟ್ಲೆ ಇಮೆಟ್ಲ ಏರ್ಲ ಒಂದು ತರಬಲ್ಲಿ ಬಲ್ಲದ ಪಿರವಡು ದಯಮಂತ ಪಿರಬೋಲಿ ಕಡಪುರದ ಪಿಲ್ಲ ಬಲ್ಲದ ಪಿರಾಬ ಜಕ್ಲೆ ನಿಕಲ್ಲ ಎನ್ನ ಕೈಟಿನ ಮೈಕಂದೆ ಎನ್ನೋರ್ಚಿ ನಿಕಲ್ಲ ಕಾರಂದೆ ಎನ್ನಲೆ ದಯಮಲ್ತ ಪಿರಬೋಲಿ ದಯಮಲ್ತ ಒಂದು ನಿಕಲ್ನ ಮೈಕಂದೆ ಎನ್ನೋರ್ಚಿ ನಿಕಲ್ನ ಕಾರಂದೆ ಎನ್ನಲೆ ಕಾರ್ ಬತ್ತದ ಬಾತಿರ್ನದೆ ಎನ್ನಲೆ ದಯಮಲ್ತ ಪಿರಬೋಲಿ ಅಂದಂದ್ರೆ ದಯಮಲ್ತದ ಮಾತಾಡ್ಲ ಈತು ಬರ್ತು ಬಿಟ್ಟು ಅವನು ವಿಜ್ಞಾನ ಅಂತ ಕಾರ್ಯಕ್ರಮ ನಡ್ಕೊಂಡು ಖಾಲಿ ಬಲ್ಲದ ವಿಷಯ ಮೂಲ ಚರ್ಚೆ ಆಡಬಲ್ಲಿ ಅದ ತೇಜಸ್ವಿ ಅವಳು ಬಾಚಲ್ಲೇ ಬೂಡ್ತಾರೆ ಓಡಿ ಮತ್ತೆ ಬಂಜಿ ಕುಟುಂಬಲ್ಲಿ ಅಯ್ಯೋ ಮಾರಯ ಬಂಜಿ ಕುಟ್ಟಿನಟ್ಟಾಂಡೆ ದಯಮಲ್ತ ಪಿರಬೋಲೆ ದಯಮಲ್ತ ಪಿರಬೋಡು ಎಕಡ ಪೊಂಜು ನೆತ್ತಿನ ಬರಂತು ಜಮ ರೈತ ಮೇಲು ಊರೊಂದಿಲ್ಲ ಮೂಜಿ ನಿಮಿಷದ ಬರ್ಪಾಟ 1 ನಿಮಿಷನ ಸಿಗ್ನಲ್ ಬರ್ಪ 2 ನಿಮಿಷನ ಬರ್ಪ 2 ನಿಮಿಷ ಬಕ್ಕ 30 ಸೆಕೆಂಡ್ ಹಿಡಿದು ಕೌಂಟ್ ಡೌನ್ ಕಮ್ಮಿ ಮಲ್ತ ಬರ್ಪ 30 20 40 28 ಐಕೆ ಬ್ಯಾಂಡ್ ಉಂತಲೆ ಬನ್ನಿ ಅಣ್ಣ ಪ್ರತಿ ಒರಿಯಟಲ ಕೇರ್ನು ಬಂಡ ಒಂದು ನಿಕಲ್ನ ಮೈಕಂದು ಎನ್ನೋರ್ಚಿ ಗೊಬ್ಬುನಕಲ ಕಾರಂದು ಎನ್ನಲೆ ಕಾರ್ ಪಾತದ ಪಾತಿರನ್ನು ಎನ್ನಲೆ ದಯಮಲ್ತ ಪಿರಬೋಲೆ ದಯ ಬಂಡ ನಿಕಲಿ ಬಂಡೆ ವೆಚ್ಚ ಮಲ್ಪೋರ್ಚಿ ನಿಕಲಿ ತುಂಡಲ ಅಕಡ ಲಿಂಕ್ ಉಂಡು ಆ ಲಿಂಕ್ ನಿಕಲಿಗೆಲ್ಲ ತೂವೋಲಿ ದಯಮಲ್ತ ಪಿರಬೋಲೆ ಅಂದ್ರೆ ದಯಮಲ್ತ ನಮ್ಮ ಊರ್ದವಲ ಆಪಿನಂಚಿನ ಒಂಜಿ ಪಂದ್ಯಾಟ ಅಂದೆ ಗೊಬ್ಬು ನೀರು ತುಂಬ ಗೊಬ್ಬು ನಕಲೇನ ಗೊಬ್ಬು ನೀರು ಬಕ್ಕ ಗೊಬ್ಬು ನೀರು ತುಂಬ ಮೆಕ್ಕೆ ಪಾಲ ಎಲ್ಲ ಕಂದಿನ ಗೊಬ್ಬ ಬಣ್ಣ ಬಣ್ಣದ ಅಂಗಿ ಬಾರ್ದು ನಮ್ಮ ಇನ್ನು ಗೊಬ್ಬಂದುಲ್ಲ ನೆತ್ತಿ ಗೆಂದದ ನೆಂಪ ಕಾಣಿಕೆ ಕೈ ನಿಲ್ಕೆ ಪನವ ಪದ ಮನೆಗೆ ಆಪಿನ ಖುಷಿ ಬೇತೆ ಅದಾಗ ಈ ಸಂಘಟನೆ ಮಂದಿನ ಕೆಳಗೆ ಬೈಯದ ಪುರ್ತರು
ಕಣ್ಣೀರು ಬರ್ಪುಂಡು ಅವು ಕಣ್ಣೀರು ಹತ್ತು ಅವು ಆನಂದ ಬಾಷ್ಪ ಬಂಡ ನನ್ನ ಬರ್ಪಿ ವರ್ಷ ಮುಂಚಿನ ಕೂಟ ಆವೋಡು 375 ದಿನ 1 ವರ್ಷ ಕಾಪೋಡು ಚಲಿ ಪರ್ಯಾವು ಬರ್ಸೆ ಪರ್ಯಾವು ಸೆಕೆ ಪರ್ಯಾವು ಪೂರ ಮದೆ ಮಲ್ತಿದ್ದೀನಿ ಬಾರಿ ಗೌಜಿಡುಲ್ಲ ಕೆಸರಡು 1 ದಿನ ಒಂದು ಗ್ರಾಮೋತ್ಸವ ಗೊಬ್ಬಣ್ಣಕುಲ್ ನಮ್ಮ ಮಕ್ಕಳು ಗೊಬ್ಬಣ್ಣಕುಲ್ ನಮ್ಮ ಮಕ್ಕಳು ತೂಪಿನಕುಲ್ ನಮ್ಮ ಮಕ್ಕಳು ಮಾತಿರ್ಲ ನಮ್ಮ ಮಕ್ಕಳು ಅಣ್ಣೆಂಕುಲ್ ಮೈಕೋಡ್ ಪಾತಿರ್ನಕುಲ್ ಪರ ಊರ್ದಕುಲು ದಯಮಲ್ತು ಪಿರಬೋಲೆ ದಯಮಲ್ತು ಸಾಕಾರ ಮಲ್ಪಲೆ ಟೈಮಿಂಗ್ ಉಂಡು 3 ನಿಮಿಷ ಬಿಗಿಲ ಅದು 3 ನಿಮಿಷ 1 ನಿಮಿಷ ಬನ್ಪ 2 ನಿಮಿಷ ಬನ್ಪ ಬೊಕ್ಕ 30 ಸೆಕೆಂಡ್ ಪುನ ಕೌಂಟ್ ಡೌನ್ ಕಮ್ಮಿ ಮಲ್ತೊಂಬರ್ಪ ಅದ ಕಟ್ಟದಿನ ಬಲ್ಲು ಒಂಚಿಂಡ ಅಂಚಿದಕುಲ್ ದುಂಬದ ಸುತ್ತು ಪೋಪೇರು ಕ್ಯಾಪ್ಟನ್ ಕ್ಯಾಪ್ಟನ್ ಅಣ್ಣ ಆದಿನಾಥೇಶ್ವರ ತಗಲು ಇಡೀ ಕೂಟದ ಬೆರಿಮುಳ್ಳು ಅಣ್ಣ అరుణ ఓ ఓ ఓ అల్ప సైడ్ పోందప్పుడు వచ్చి దిగులు పోడొచ్చి రెడ్డు మేట్ల సైడ్ పోడు సైడ్ పోడు భజన మండలి సైడ్ ఈమె కొలగే పిరబలి ప్రశాంత్ ప్రశాంత్ ఒరి ఉంటుండే అల్ప పిరబలి పూరా పిరబలి నికుల్ల అన్న తుల్లాడు తుల్లాడు అన్న తుల్లాడు చేర్స్ బై బత్తి చేర్స్ బై బత్తి ఇంచువలే కిచు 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 పిరబో పిరబో పిరౌండ్లే నెల్సన్ బలే పిరబలే ಕ್ಯಾಪ್ಟನ್ ಬೇಗ ಬೇಗ ಆ ನಾಲಿಗೆ ದೆತ್ತನು ಮರ ಕಾಯಿ ನಾಲಿಗೆ ಕ್ಯಾಪ್ಟನ್ ಕ್ಯಾಪ್ಟನ್ ನಾರೇ ನಂಚೂರು ಕ್ಯಾಪ್ಟನ್ ಅಣ್ಣ ಚೂರು ಬಿರಬಲೆ ಕ್ಯಾಪ್ಟನ್ ನೆಲ್ಸನ್ ದಾರೆ ಜೋರು ಕೈ ಕೈ ಬತ್ತಲ್ನಿ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಟೈಟ್ ಟೈಟ್ ಎಸ್ ಬೂರೊರ್ಚಿ ಇರ್ಲ ಬೂರೊರ್ಚಿ ಬೂರೆರಡಾಯ್ಜಿ ಬೂರೊರ್ಚಿ ವೈಪುಲೆ ಗ್ರಿಪ್ ಬಿಡೊಚ್ಚಿ ಭಾಗವಹಿಸಿದ ಆಜಿ ತಂಡಲಡೆ 2ನೇ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಆದಿನಾಥೇಶ್ವರ ಮಂಡಳಿ ಬಲೆ ಅಕ್ಕ ಫೈನಲ್ ಪ್ರವೇಶ ಮಲ್ದಿರ ಅಕ್ಕನ ಬಲೆ ಅಂಡರ್ 18 ಬಲೆ ಕೃಷ್ಣವನ ಅದ್ದೆಪಾಡಿ ಬಲೆ ಶೋಧನ್ ಅಲ್ಪೇರಲ್ಲಿ ಊರಿಯಲ್ಲಿ ಉಂತಲ್ಲ ಗೆಸ್ಟ್ನಗಳು ಬರ್ತೀರಣ ಎರಡರಲ್ಲಿ ಒಂಜಿ ನಮ್ಮ ಕಾರ್ಯಕರ್ತ ಸಂಘಟಕಿ ರಡ್ಡಿ ಕೂಟದ ಗೆಳೆಗಳ ಕೈ ಕುಕ್ಕಾದ ಆಶೀರ್ವಾದ ಮಲ್ಪರೆ ಮಾಸೆ ಫೈನಲ್ ಪ್ರವೇಶ ಮಲ್ದಿರ ಅಕ್ಕನ ಬಲೆ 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 ಬಾಕಿ ತಗೊಳ್ಳಂತೆ ಬರಿಕ್ ಪಾಡೆ ಬಲೆ ಬಲೆ ಆಂದು ನಿಂಚುಬಲೆ ಆದಿ ಸತ್ಯ ಭಾರತಕುಲ ಕೃಷ್ಣವನ ಆಯ್ತಾ ತಿರ್ತ ಅಂಡರ್ 18 ಹೋಗು ಅದೇ ಹ್ಯಾಂಡ್ ಚೆಕ್ ಬೋರ್ಡ್ ತಿರ್ತೆ ಅದೇ ಡ್ಯಾನ್ಸ್ ಆಗ್ತದೆ ಮಕ್ಕಳಿಗೆ 9 ಡಿಗ್ರಿ ಅಟ್ಟೆ 9 ರಿಂದ ಡಿಗ್ರಿ ಓ ಓ ಒಬ್ಬರು ಬರ್ತೀನಿ ಇತ್ತೆ ಎಎಫ್ಸಿ ಬಂಟಸಾನ ಏಲ ಐಟಿ ಎಎಫ್ಸಿ ಅದ್ದೆಪಾಡಿಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಿ ಆಂಜೋಗುಲ ಫೈನಲ್ ಇತ್ತೆ ಫೈನಲ್ ಪ್ರವೇಶ ಮಂದಿನ ಅಕ್ಕನಗುಲು ಅಲ್ತಕ ಅಂಡರ್ 18 ಅಲ್ತಕ ಆಂಜೋಗುಲ ಫೈನಲ್ ಬಲೆ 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 ಅಲ್ಪ ಲಕ್ಕಲೆ ಬಾಚಲ ಬಲೆ ಬಲೆ ಸೈಡ್ ಬಲೆ ಪಂಜೋಲಲ್ಲಿ ಫೈನಲ್ ಆಡು ಫೈನಲ್ ರಡ್ಡು ಟೀಮ್ ದಗುಲ ಬಲೆ ಫೈನಲ್ ಪ್ರವೇಶ ಮಂದಿನ ಅಕ್ಕನಗುಲು ನಿಗುಲ್ ಬಜ್ಜಾಟ ಬಾವಲ್ ರಾಬದ ಅಡಿಗೆ ಒಂಜಿನ ಬಹುಮಾನ ರಡ್ಡೆ ಬಹುಮಾನ ಮಲ್ಪ ಬಾವಲಿ ದಾದಾ ಅದು ಬಜ್ಜಾಟ ಬಗದಾತಲ್ಲ ನಡಿಗೆ ನಮ್ಮನೆ ಬಾವಲ್ ರಾಬ ಒಂಜಿನ ಪಾವಲಿ ಮಾಸ್ಟರ್ ಅಂತ ಪಾವಲಿಗೆ ಯಾನು ಬಾವಲಿ ರಾಪವನು ಮನ್ ಲಕ್ಕನ್ ಹೇಳ್ತೇನೆ ಗಿಲ್ಲಿ ರಾಪದೊಲೆ ತಂದಿನ್ನು ನೀನು ಮಾಸ್ಟರ್ ಓ ಅಕ್ಕ ದಾದಯ್ಯ ಕನಗಟ್ಟ பொருள் தீர்ப்பு கொடுத்தினார் ಬೇರೆ ಬಗ್ಗೆ ಎಲ್ಲಿ ಪರಿಚಯ ಮಾಡ್ಕೊಂಡು ಬಂದ ನನಗ ಈರೇ ಪಣ್ಣೋಡು ಇನ್ನು ಬುಧರ್ ಪ್ರಶಾಂತ್ ರೈ ರಾಷ್ಟ್ರಮಟ್ಟದ ಕ್ರೀಡಾಪಟು ಪ್ರಸ್ತುತ ಅಥ್ಲೆಟಿಕ್ ಬಲಿಪುಣ್ಯಟ್ಟು ರಾಷ್ಟ್ರಮಟ್ಟವನ್ನು ಪ್ರತಿನಿಧಿಸಿದ ಆಟಗಾರ ವೆರಿ ಗುಡ್ ಸೂಪರ್ ಒಲ್ತಾರ್ ಬಲ್ಲೆ ಊರು ಬಲ್ಲೆ ಬರಿಕ್ ಬಗ್ಗೆ ಮೇರೆ ಬಂದ್ಬೇರು ಒಲ್ತಾರ್ ಓಲ್ ಕಲ್ಪೋಡು ಅಣ್ಣ ಪೂರ ಬಿರಬೋಡು 5 ನಿಮಿಷದ ಪಾತ್ರ ಪರಿಚಯ ಉಂಟು ತೀರ್ಪುಗಾರ ಒಂದು ಬಿಗಿಲ್ ಮಾಡೋರ್ಚಿ ಊರು ಓಲ್ ಬಲ್ಲಾರ್ನ ಅಣ್ಣ ಪುತ್ತೂರ್ದ ಮುತ್ತು ರಾಷ್ಟ್ರಮಟ್ಟದ ಕ್ರೀಡಾಪಟು ಬಲಿಪುಣ್ಯಟ ಅಥ್ಲೆಟಿಕ್ ಕ್ರೀಡಾ ರಾಷ್ಟ್ರಮಟ್ಟವನ್ನು ಪ್ರತಿನಿಧಿಸಿದ ಇವರಿಗೆ ಪ್ರಸ್ತುತ ದೈಹಿಕ ಶಿಕ್ಷಕರಾದ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಈಶ್ವರ ಮಂಗಿಲ ಸರಿ ನಿಜವಾದ ಜೋರ್ದ ತಾಟಿಬಿಟ್ಲೆ ತೀರ್ಪುಗಾರರು ಬಂಡ ತೀರ್ಪುಗಾರರು ಜೋರ್ದ ಕೈ ತಾಟಿಬಿಟ್ಲೆ ದೇಪಂಡ
ಕಲ್ಪು ಬರೋದ ಜೋಕುಲೆಗೆ ಇನಿಕ್ಕಲ ತರಬೇತಿನ ಕೊಡ್ದು ಒಂಜಿ ಜೋಕುಲಿನ ನಮ್ಮ ಕ್ರೀಡಾ ಕ್ಷೇತ್ರ ತಯಾರು ಮಾಡ್ಕೊಂಡು ಬಂದ ಎಲ್ಲೆ ಮಟ್ಟದ ಮೇಲೆ ಅತ್ತೆ ಅರೆಗೆ ಮಲ್ಲ ಮಟ್ಟದ ಕೈ ತಾಟಿ ಮಾತೇನಲ್ಲ ಬರೋಡು ಮಾತೇನಲ್ಲ ಜೋರುಡ ಮನುಷ್ಯನ ಮಾತೆರೆಗಳ ಪರಿಚಯ ಉಂಟು ಅಂದಂದು ತೀರ್ಪುಗಾರರು ಬಂದಿಂಚ ಗೊತ್ತಿದೆ ಓವೇ ಸ್ಪರ್ಧೆ ಆಡಿ ಅತಿ ಆಯುಷ್ಯ ಕಮ್ಮಿತ್ತಿನ ಏರಿಕೆಯನ್ನ ತೀರ್ಪುಗಾರರು ಅಂದ್ ಬಯ್ಯದ ಪೊರ್ತುಗ ದಾದಾನ ಮ್ಯಾಚ್ಗೆ ಅನ್ನಾಗ ಪಂಪಿನ ಉತ್ತರ ಒಂಜಿ ತೀರ್ಪುಗಾರ ಸೈತೇ ಪೋಯಿ ಆಂಡ ಪೊರ್ಲುದ ತೀರ್ಪುಗಾರಿನ ಆಂಡ ಒಂಜಿ ಅರುಣ ಓಯರ್ ಸೈತೇ ಪೋಯಿ ಎಂದು ಬತ್ತುನ ಅಪ್ಪಗ ಹಾಕ್ಲಿಕ್ಕೆ ಆಯುಷ್ಯ ಜಾಸ್ತಿ ಆಪಿನ್ಯ ಆಂಡ ನಮ್ಮ ತೀರ್ಪುಗಾರರು ಬಂದ ಸುಪ್ರೀಂ ಕೋರ್ಟ್ ನ ತೀರ್ಪುಗಾರರು ಅಂತ ನಮ್ಮ ತೀರ್ಪು ನ್ಯಾಯಾಲಯದಲ್ಲಿರುವ ನ್ಯಾಯ ದೇವತೆ ಇಲ್ಲ, ಚರ್ಚೆಗೆ ಆಸ್ಪದವಿಲ್ಲ, ಕಣ್ಣಿಗೆ ಬಟ್ಟೆ ಕಟ್ಟಿದ ನ್ಯಾಯ ದೇವತೆ ಇಲ್ಲ. ನೀವು ನೀಡಿದ ತೀರ್ಪಿಗೆ ಶಿರಬಾಗಿದ ಆದಿನಾಥೇಶ್ವರ ಮಂಡಳಿಯ ಈ ಕೆಸರಡೊಂಜಿನಲ್ಲಿ ಆಡಿದಂತ ಎಲ್ಲಾ ಕ್ರೀಡಾಪಟುಗಳು ಗಟ್ಟಿ ಚಪ್ಪಾಳೆ ಮೂಲಕ ಈ ಎರಡು ಕ್ರೀಡಾಪಟುಗಳಿಗೆ ಮತ್ತು ತೀರ್ಪು ಬೊಕೊಂಜಿ ಮನುಷ್ಯನ ಪರಿಚಯ ಬಂದು ಏರ್ಲಜ್ಜಿ ಊರ್ದಾರೆ ನಮ್ಮ ಊರ್ದ ನಮ್ಮ ನೀರ್ದ ಒಂದು ಪುತ್ತೂರ್ದ ಮುತ್ತು ಇತ್ತದಾದ ಮಲ್ತೊಂದು ಮನುಷ್ಯ ಫಿಸಿಕಲ್ ಡೈರೆಕ್ಟರ್ ಅದುಲ್ಲೆ ವೆರಿ ಗುಡ್ ಸೂಪರ್ ಸೂಪರ್ ಬೇತನೀಡಿ ಪೀಡಿ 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 ಪೊರ್ಲಗಂಟದ ತೀರ್ಪುಗಾರ ನಮ್ಮಲ್ಲಿ ಫೈನಲ್ ಪ್ರವೇಶ ಇತ್ತ ಅಕ್ಕನಕಲ ಒಂಜಿನೇ ಎರಡನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಒಂಜಿ ಮೇಟೆ ಒಂದು ಟೀಮ್ ನಿಕಲ ಟೀಮು ಆದಿಶ್ ಪ್ರಧಾನ ತೀರ್ಪುಗಾರನ ಬಲ್ತಮೇಟ್ ಇತ್ತಿಂದ ದತ್ತಮೇಟ್ ಕೃಷ್ಣ ಮನತಕಲು ಒಂಜನೇ ಬಹುಮಾನ ಎರಡನೇ ಬಹುಮಾನಕ್ಕೂ ಸ್ಪರ್ಧೆಯಲ್ಲಿ ಎಸ್ ಕ್ಯಾಪ್ಟನ್ ರೋಪ್ಟೈಟ್ ರೆಡಿ ಕೃಷ್ಣ ಮನ ಅಡ್ಡೆಪಾಡಿ ಮುಖ ಆದಿಶ್ ಅಡ್ಡೆಪಾಡಿ ಮೂಜಿ ನಿಮಿಷದ ಬಲ್ಲು ಇಬ್ಬರ ಬಂತ ಒಂಜಿ ನಿಮಿಷನ ಬನ್ಪ 2 ನಿಮಿಷನ ಬನ್ಪ 3 ನಿಮಿಷನ 30 ಸೆಕೆಂಡ್ ಬಕ್ಕ ಕೌಂಟ್ ಡೌನ್ ಕೊರ್ಪ ಸುರುತ್ತ ಸುತ್ತಲು ಕೃಷ್ಣ ವನ ತಕ್ಕಲು ಗೆಂದಿಯರು 2ನೇ ಸುತ್ತಕ್ಕೆ ಮರ್ಗಿಲ್ ಪಗರು ಅನ್ನ ಒಂದು ಅಕ್ಕನಕಲ್ನ ಬಲ್ಲು ಇಪ್ಪನ ಪಂತ ಪೊಂಜೋಲ್ನ ಬಲ್ಲು ಇಪ್ಪನ ಪಂತ ಅಂಜೋಲ್ ಪಿರಬೋಡು ಫೈನಲ್ ದಯಮಲ್ತಿ ಪಿರಬೋಲಿ ಫೈನಲ್ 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 ಸರಿ ಸರಿ ಅಂಡರ್ 18 ನೆಕ್ಸ್ಟ್ ಅಂಡರ್ 18 ಗೆ AFC ಅಡ್ಡೆಪಾಡಿ ಮುಖ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬೋಲೆ ಮರತಾರಿಗೆ ಬೋಲೆ ಅಸೋತ ಮರತಾರಿಗೆ ಬೋಲೆ ನೀರಲ್ಲಿ ಬೋಲೆ ಫೈನಲ್ ಪ್ರವೇಶ ಮಂದಿರ ಆಂಜೋಗಳು ಅತ್ತೆ ಮುಕ್ಕಲ್ನತ್ತ ಗುಡಿನ ಸೈಡ್ ಐರನ್ ಅತ್ತ ಅಂದಂದೆ ಅಂಡರ್ 18 ನಾಗ ಲಂಚ್ ಬಾಡ್ ಮಾರ್ಕೆ ಅಂಡರ್ 18 ನಾಗ ರೆಡಿ ಪ್ಲೇ ಬಲೆ ಅಂಡರ್ 18 AFC ದಕುಲ್ಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಲೆ ಓಲಾರಿ ಅಣ್ಣ ಡಿಗ್ರಿದಾಗ ಜೋಗುಲು ಆಂಜೋಗುಲು ಓಲಾರಿ ಡಿಗ್ರಿದಾಗ ಓಲಾರಿ ಡಿಗ್ರಿದಾಗ ಓಲ್ ತಿರ್ಗಾರೆ ಬಾತಾರ ಮೇ ಓಲ್ ಬಿಂಗಿರಿ ಗಾಟೊಂದಿಲ್ಲ ಬಲೆ ಆದಿನಾಥೇಶ್ವರ ಡಿಗ್ರಿದ ಜೋಗುಲು ಬಲೆ ಅರುಣ ನಮ್ಮ ಸುಮಾರು ಜನ ಗೆಸ್ಟ್ ನಕಲು ಬೈದೇರಿ ನಾನು ಒಂತೆ ಬರ್ತುಡಿ ನಮ್ಮ ಮುಗಿತಲ್ಲ ಮಲ್ಪೋಡು ಹೆಚ್ಚಿ ಘನ ಕಲೆ ಉನು ಬುಡ್ಚಿ ಅಂದ ಐಕೆ ಏತು ಲೆಪ್ಪುಡು ಮಾ ಬರ್ಪುಜಿ ಇರದೆ ಬಲೆ ಆದಿನಾಥೇಶ್ವರ ದಕುಲ್ಲ ಲೆಪ್ಪು ಕುಡಂಜಿ ಟೀಮು AFC ದಕ ಬೋಲೆ ಅಂಚು ಬೋಲೆ ರಟ್ಟಿ ಟೀಮ್ ದಕುಲ್ಲ 14 ಜನ ಬೋಲೆ ಅಂಚಿ ಎಸ್ ಕ್ಯಾಪ್ಟನ್ ರಡ್ನೆ ಸುತ್ತು ಪೊಂಜೋಲ್ಲ ರಡ್ನೆ ಸುತ್ತು ಸುತ್ತನು ಕೃಷ್ಣ ವನ ತಕಲು ಗೆಂದಿಯ ರಡ್ನೆ ಸುತ್ತಕ್ಕೆ ಮರ್ಕಿಲ್ ಪಗಡೊಂದಿತ್ತ ಬಲ್ತ ಮೇಟ್ ಆದಿಶ್ ತಕುಲ್ಲ ದತ್ತ ಮೇಟ್ ಕೃಷ್ಣ ವನ ತಕಲು ಒಂಜು ಬಾಡು ಚೂರು ಬಲ್ಲು ಬಿಡ್ಲೆ ಬಲ್ಲು ಸುಮಾರು ಉಂಡು ಈ ಮೇಟೆ ಈ ಮಾರ್ಕೆಟ್ ಸುಮಾರು ಬಲ್ಲುಂಡು ಅಷ್ಟುಂಡು ಬಲ್ಲ ಯಾವ ತುಲೆ 105 ಫೀಟ್ ಉಂಡು ಬಲ್ಲು ಒರಿಯಗೆ 5 ಫೀಟ್ ಅನ್ನಲ್ಲ 35 ಎಲ್ಪ ಫೀಟ್ ಬೋಪುಂಡು ಒಕ್ಕಲ 30 ಫೀಟ್ ಒರಿ ಉಂಡು ಎಸ್ ಕ್ಯಾಪ್ಟನ್ ಬಾರಿ ಲೆಕ್ಕ ಕ್ಯಾಪ್ಟನ್ ಹಲೋ ಈ ಮೇಟ್ ಮಾರ್ಕೆಟ್ ಉಂತಿನ ಲಕ್ಕಲೆಮ್ಮ ಹಲೋ 20 ಮೇಟ್ ಬಲ್ಲ ಚೂರು ಅಂಜುದ್ಲೆ ಅಂಡರ್ 18 ಡಿಗ್ರಿ ಮಾರ್ಕೆಲ್ ಬಗರ ಒಂದಿಲ್ಲ ಅಜಾ ಪಿಕ್ಚರ್ ಒಂದಿಜ್ಜಿ ಬಲ್ಲು ಅಜಾ ಪಿಕ್ಚರ್ ಒಂದಿರ್ತಿಜಿ ಬಲ್ಲು ನಡುಟೆಂಡು ವೈಪಲೆ ಭಯಂಕರ ಟೈಟ್ ಉಂಟು ಒಂದು ನಿಮಿಷ ಬಲ್ಲು ಮಿತ್ತ ಮೇತುಂಡು ಪಡ್ಡಾಯ್ದ ಮೇತುಂಡು ಆದಿಶ್ ತಂಚಿ ರಡ್ಡಿಂಚಿದಾತ ಬಲ್ಲುಂಡು 1 ನಿಮಿಷ ಆತಜಿ ನಲ್ಲ 1 ನಿಮಿಷದ ವೈಪುಲಕ ಬುಡಚ್ಚಿ ಕನ್ನಡದ ಜುಟ್ಟು ಬತ್ತಿಲಕ ಅವಡು ತುಚ್ಚಿ ಬತ್ತದೇರು ರಡ್ಡು ಮೇತ ಅಕ್ಕನಗಳು ಗರ್ವ ಕಡಿದ್ರು 1 ನಿಮಿಷ ಅಂಡಿ ನನ್ನ 2 ನಿಮಿಷ ಉಂಡು 2 ನಿಮಿಷ ಕಟ್ಟಿದಿನ ಬಲ್ಲು ಒಂಚಿ ಬೋಪುಡ
ಅಂಚಿದಕಲು ದುಮ್ಮದ ಸುತ್ತು ಬೋಪೇನೆ ವೈಪಿಲೆ ಬಾರಿ ಅರ್ಕಂಟದ ಹೋಗಿ ಸಮ ಅಂಚಿಲತ್ತೆ ಉಂಚಿಲತ್ತೆ ಹಾ. ಅಕ್ಕಲು ಬುಡ್ ಪೂಜೇರು ಮಕ್ಕಳು ಕೊರ್ ಪೂಜೇರು ಮಕ್ಕಳು ಕೊರ್ ಪೂಜೇರು ಅಕ್ಕಲು ಬುಡ್ ಪೂಜೇರು ಹಾ. ಬಲ್ಲ ಸೆಂಟರ್ ಲಾಯ್ ಪಿರಬೋಲೆ ನಿಖಿಲ್ ಪಿರಬೋಲೆ ಅಣ್ಣ ಓಯ್ ಮುಯ್ ಮೇಲೆ ಲಕ್ಕಲೆಮ್ಮ ಅಂಚಿಲ ಚೂರು ಕೂಡ ಬಲ್ಲು ಬಿರ ಬತ್ತನೆ ಪಡ್ಡೈದ ಮೇರ್ದು ಮುಡೈದ ಮೇಯ್ಕ್ ಬೋದುಂಡು ಬಲ್ಲು ಇತ್ತೆ ಕೂಡ ಪಡ್ಡೈದ ಮೇಯ್ಕ್ ಬೋದುಂಡು ನಿಮಿಷ ನಾನು ಬಿರಬರವರಿಗೆ ಓ ಇಂಬೆದ ಗುಟ್ಟು ಮಾತಾಡ್ರಿ ಕೆಬಿಟ್ಟು ಬೋಬೆ ಕೆಬಿಟ್ಟು ಗುಟ್ಟು ಮಾತಾಡ దాత బల్లే తీర్థమేట్టు 4 ఇంచు దాత బల్లే తీర్థమేట్టుండు 4 ఇంచు దాత బల్లే పడ్డైదమేట్టుండు ఓ 4 ఇంచు దాత బల్లే ಬಾರಿ ಚಟಾಪಟಿ 2 ನಿಮಿಷಾಂಡೆ ಅಣ್ಣ ಸಂಘಟಕರಂಜಿ ನೀರ್ದ ವ್ಯವಸ್ಥೆ ಮಲ್ಪುಳೆ ನೀರ್ದ ವ್ಯವಸ್ಥೆ ಮಲ್ಪುಳೆ ನೀರ್ದ ವ್ಯವಸ್ಥೆ ನೀರುಂಡು ಭಾರಿ ಫೈಟ್ ಚಪ್ಪಾಲೆ ಬಟ್ಲೆ ಮಂದಿ ನಕಲು ಚಪ್ಪಾಲೆ ಬಟ್ಲೆ ಅಕೇರಿದ 20 ಸೆಕೆಂಡ್ 19 17 17 14 15 14 13 16 19 10 ವರ್ಮ ಎನ್ಮ 7 ಆಜಿ 5 4 3 2 ಬಲ್ ಈ ಮಾರ್ಗಿಲ್ಡ್ ಉತ್ತರ ಅಂಚೆ ಹಿಡಿದವರ ಮುಕ್ಕಳು ವಿನ್ನರ್ಸ್ ಬಂದು ಅನೌನ್ಸ್ ಮಾಡ್ತದೆ ಒಂಜಿ ಸಮಾಸ ಮಾತನೆ ಅಕಲೆ ಒಂಜಿ ನೀರ್ದ ವ್ಯವಸ್ಥೆ ಮಲ್ತುಕೊರ್ಲೆ ಅಂಡರ್ 18 ಜೋಕಲ್ ಬಲೆಮ್ಮ ಅಕಲೆ ರೆಸ್ಟ್ ಕೊರ್ಲೆ ಅಕಲೆ ರೆಸ್ಟ್ ಅಂಡರ್ 18 ಫೈನಲ್ ಅಂಡರ್ 18 ಬಲೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬಗ್ಗೆ ಎಫ್ಸಿ ಅಡ್ಡೆ ಮಾಡಿ ಡಿಗ್ರಿ ತಗುಲೇ ತೋರ್ ಸಾಬುನ್ ಏತಲ ವರ್ಷ ಏತಲ ಆವಡಿ ಮ್ಯಾಚ್ ಮಲ್ಪಲೇತೆ ಪೆಟ್ಟು ಮಲ್ಪರಜ್ಜಿ ವರ್ಷದ ವರಜ್ಜಿ ಡಿಗ್ರಿ 21 ವರ್ಷದ ಡಿಗ್ರಿ ಡುಪ್ಪು ಪೈಲಾಂಡ ಐಕಿದ ಆಲ್ಬಮ್ ಐಕಲೆ ನಿದ್ರೆ ಗಜ್ಜರ್ದು ಹೋದರೆ ಸನ್ಯ ಪೈಲ ಬಿಂದೆ ಸಾದ ಮಾರೆ ನನ್ನ ಅರುಣನ ನರಡೆಂದು ಗೆಲವು ಅರುಣ ಓ ಈರ್ನ ಡಿಗ್ರಿ ಕುಕ್ಕುಡು ಪಂಚಾಂಗ ಈರ್ನ ಡಿಗ್ರಿ ಯಾನು ಬಲೆ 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 ಓ ಮಾರೆ ಬಲೆ ಮಾರೆ ಬ್ಯಾಗ್ ಒಂಜಿ ಚದಿ ಕಟ್ಟು ನೀರು ಕೊರ್ಲೆ ಅಕ್ಲೆ ರೆಡ್ ಟೀಮ್ಗಳ ನೀರು ಕೊರ್ಲೆ ಮೋಯ್ತು ಬಲೆ ಅಕಲೆ ಲಕ್ಕಲೆ ಬರಿಕುಂತಲೆ ಮೋಯ್ತು ಬಲೆ ಬರಿಕಲಿ ತಮ್ಮಲ್ಲಿ ಐಕ್ಯ ಬಂತೀನಿ ನೀರ್ ದೇವಸ್ಥೆ ಮಲ್ಪಲಿ ಮಸಲ್ ಸಿಗತ್ತೆ ಹಾಕೊಂಡು ನೀರ್ ದೇವಸ್ಥೆ ಮಲ್ಪಲಿ ಬಂತೀನಿ ಐಕ್ಯ 3 ನಿಮಿಷ ಪುರುಂಬಿಯರು ಜೋಕ್ಲೇನ್ ಮಾತ ತುಲೆ ಮಾತ ಕಾಣ ಪೂರ ಬೈದಿನ ಉಲ್ಲ ತಂದು ಜೋಕ್ಲ ಮ್ಯಾಚ್ ಮಲ್ಪೋಲ್ಯಾ ಮಲ್ಪುಣೆ ಅಲ್ತಕ ಪಂಜೋಲ್ ನಕಲ್ನ ಫೈನಲ್ ಅಲ್ತಕ ಆಂಜೋಕಲ್ನ ಫೈನಲ್ ಅಡೆ ಒಕ್ಕ ಅಡೆಗೆ ಮಂಗಳಾರತಿ 5 ಗಂಟೆ 5 ನಿಮಿಷ ಆಯ್ತಮ್ಮ 5 ಗಂಟೆ 5 ನಿಮಿಷ ಬರದಿದ್ರೆ ನಾವೆಂತ ಮಾಡುದು ಹೌದು ನಮ್ಮ ಕೆಲಸವಾಗಿದೆ ಕಾಯುವುದು ನಿಮ್ಮ ಕೆಲಸವಾಗಿದೆ ಕರೆಯುವುದು ನಮ್ಮ ಕಾಯಕವಲ್ಲ ಅರ್ಧರೆ ಕನ್ನಡ ಮಾತಾಡ್ರಜ್ಜಿ ಅತ್ತಾರು ಬಂಡಿ 5 ನಿಮಿಷ ಆಯ್ತು ಐಕು ಬನ್ನಿ ಮಾಸ್ಟರ್ ಲೆಪ್ಪುನ ನೆಂಕಲ್ನ ಬೇಲತ್ತು ಕಾಪವನಕಲ್ನ ಬೇಲತ್ತು ಅದೇ ಲೆತ್ತು ಬೆಟ್ಟು ಕಕ್ಕಲು ಬರೋಡು ಅತ್ತ ದಾದಬಂಡ ಮತ್ತೆ ಅರುಣ ಓ ನಮ್ಮ ಲೆಪ್ಪುಗೂ ಓಕೆ ಅಂದ ಬಿನ್ನೇರಗಳು ಹೋಗ್ತಾ ದೂರ ಹೊಡೆದು ಬೈತಾರತ್ತ ಬೊಕ್ಕ ಅಕ್ಲೆ ಕಾಪವನ ಸರಿ ಅತ್ತ ಅರುಣ ಓ ಕಾರ್ಯಕ್ರಮ ಏತ ಪೊರ್ಲಾನ ಬಂದ್ಮನೆಗೆ ಕೆಕೆ ಬೇಜಾರ್ಲು ಸಾಕ್ಷಿ ದೇವಲ್ಲೆಗೆ ಯಾನು ನಾಳೆ ಬೊಕ್ಕ ಇಜ್ಜಮ್ಮ ಬಂತೀರ್ ಬಂತೆ ನಂದು ಟೌನ್ ಹಾಲ್ ದ ಪ್ರೋಗ್ರಾಮ್ ಅನ್ನು ಕ್ಯಾನ್ಸಲ್ ಮಾಡ್ತಾ ನಮ್ಮೊಟ್ಟಿಗೆ ಉಂತೀರ ಫಿನಿಶ್ ಆತ ಜಾತ ಅತ್ತೆ ಮಾಸ್ಟರ್ ಓ ಪಲ್ಲೆ ನಮ್ಮಂಡಲ ಒಂತೆ ದೂರದ ಕಲು ಅಂದು ಬಾರಿ ದೂರದ ತೀರ್ಪುಗೊಬ್ಬನ ತೀರ್ಪುಗಾರಿ ಅದೇ ಆಯಾ ಪುತ್ತೂರದ ಮುತ್ತು ನಮ್ಮೊಟ್ಟುಗುಲ್ಲಿ ಆಯನಂಚೆ ಅನ್ನಲ್ ತೂದು ಬೇಗ ಬಲೆಮ್ಮ ಅರಡ ಕಾರುಂಡಿಗೆ ಬಲೆ ಬಲೆ ಬತ್ತಿ ಬತ್ತಿ ಬಿಗಿಲ್ ಬಾಡಿ ಈಚಿರ ಹಾಕಲ್ ಬಯ್ಯ ಮುಟ್ಲಾಕಲ್ಲ ಮುಗಿಯುಜಿ ಹಾಕಲ್ ಇತ್ತ ಬಯ್ಯನ ಗೊಂಜಿ ಅದೇ ಮಾಸ್ಟರ್ ಓ ಬಲ್ಲೆ ಬೊಕ್ಕುಲು ಇತ್ತ ಎಂಜ ಗೊತ್ತುಂಡೆ ಕಬಾಬು ನೂಡಲ್ಸ್ಗೆ ಬಾತಿರ್ನ ತಂದೆ ಬಲ್ಲು ಬತ್ತು ಬತ್ಲೆ ಮಾರ ಪತಿ ಕ್ಯಾಪ್ಟನ್ ಪತಿ ಕ್ಯಾಪ್ಟನ್ ಬಲ್ಲುಂಡು ಪಿರ ಉಂಡು ಬಲ್ಲು ಒಂದು ಪಿರ ಬಿಡ್ಲೆ ಬೇಡ ಆಮೇಲೆ ಬಲ್ಲು ಬಿಡ್ಲೆ ಈ ಬಲ್ಲಿಜ್ಜಿನ ಹೆಂಗಲ್ಲ ಮಾಸ್ಟರ್ ಐದು ಮೆಡ್ಲ್ ಹಾಕಿದಿನ ಕುಟ್ಟಿ ಆ ಮೆಡ್ಕೊಳ್ಳೋ ನಿನ್ಗೆ ಬಲ್ಲು ಆಯ್ತು ನಲ್ಲಿ ವಾ ಕುಟ್ಟಿ ರಕ್ಷಿತ್ ಕುಟ್ಟಿ ಕ್ಯಾಪ್ಟನ್ ರೆಡಿ
ವಿರಮಲೆ ಅಲ್ಲ ವಿರಮಲೆ ಬಲ್ಲು ಪಿರಪ ಒಂದುಂಟು ಬಲ್ಲ ಪಿರ ಬರೋದೊಂದು ಆನಂದ್ ಎಸ್ ಪಟ್ಟಣದ ಮೇತ ಆದಿನಾಥೇಶ್ವರ ಭಜನಾ ಮಂಡಳಿ ನಿಖಲ್ ಖಾಲಿ ಸಪೋರ್ಟ್ ಮಾಡ್ಬಿಡತ್ತಕಲ್ಲಿ ಲಕ್ಕ ಓಡು ನೀರ್ ಕೊರಡು ಬಾಜಲ್ ಕೊರಡು ಪೂರ ಮಲ್ಪೋಡು ಫೈನಲ್ ಅಂದು ಫೈನಲ್ ಅಪ್ಪನ ಪುಂಜಾನಗಳು ಬರಡು ಹತ್ತತ್ತು ನನಗೆ ಸುತ್ತು ಅಂದ ಏತಾಂಡು ಒಂಜಾಯಿನ ಅಂದ ಇತ್ತ ಮಕ್ಕಳು ಇತ್ತ ಸಮ ಅಂಡ ಪೊಂಜೊಲ್ನ ಫೈನಲ್ ఆయన పేరుకి మొక్కల ఫైనల్ అంతక ఆంజోకుల ఫైనల్ తేజస్ పల్ల వర్ష ಒಂಜಿ ನಿಮಿಷ ಅಜ್ಜಿ ರಪ್ಪವಡು పత్తి ఓవుల ప్లేయర్ నకులు వార్మ్ అప్ అవడు మీ బెచ్చేరు అదగా మసల్స్ క్యాచ్ ఆపి నికల్ పతక బడక బత్తునత్తమ్మ అదే మాస్టర్ పల్లె మగ పల్లె ಒವ್ವನ್ಲ ಪ್ಲೇಯರ್ ನಕಲು ವಾರ್ಮ್ ಅಪ್ ಒಂದುಂಡು ಸ್ಪೋರ್ಟ್ಸ್ ಲೈನ್ ಅಂದೆ ಮಕ್ಕಳು 10 ನಿಮಿಷ 5 ನಿಮಿಷ 3 ನಿಮಿಷ ರೆಸ್ಟ್ ಕೆಂಡ್ರಜ್ಜಿ ಕೆಸರ್ದ ಕಂಡಡು ವಾರ್ಮ್ ಅಪ್ ಇಜ್ಜಿ 100% ಅಂಜಾದ ಪುನ ಮಕ್ಕಳು ಪತ್ತೋಡು ಮೈ ಬೆಚ್ಚ ಹಾಪುಂಡು ಕೂಡ ಚಪ್ಪೆ ಹಾಪಿನ ಕೂಡ ಮಸಲ್ಸ್ ಕ್ಯಾಚ್ ಹಾಪುಂಡು ಅಂಜಾದ ವಾರ್ಮ್ ಅಪ್ ಅನ್ಪಿನ ಇಜ್ಜಿ ಕೆಸರ್ದ ಕಂಡು ವಾರ್ಮ್ ಅಪ್ ದ ಸುದ್ದಿ ಇಜ್ಜವೆ ಪತೆ ಬಿಗಿಲ್ ಬಾಡ್ ಎಂಗು ಸಾಧಾರಣ 30-35 ವರ್ಷದ నుంచి ಅನುಭವ ಉಂಡು ಕೆಸರ್ದ ಕಂಡಡು ವಾರ್ಮ್ ಅಪ್ ಇಜ್ಜಿ ಪತೆ ಕ್ಯಾಪ್ಟನ್ ಎರಡನೇ ಸುತ್ತು ರೆಡಿ ಆಗುತ್ತಿದ್ದಾರೆ 9ರಿಂದ ಡಿಗ್ರಿ ವರೆಗಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬೊಕ್ಕ AFC ಅಡ್ಡಪಾಡಿ ಚೂರು ಬಿರಬಲ ಟೈಪು ಚೂರು ಬಿರಲ್ಲ ಮುಲ್ಪ ಬಲ್ಲದ ಕೈತಲೆ ಎಲ್ಲ ಉಂತೋಚಿ ಹಲೋ ಬಲ್ಲದ ಕೊಡಿಟಿ ಎಲ್ಲ ಉಂತೋಚಿ ಲಕ್ಕಿ ಪಿರಬಲೆ ಏ ವರ್ಮ ನಂಬರ್ ವರ್ಮ ನಂಬರ್ ಓ ಮೂಲಂಜಿ ವರ್ಮ ನಂಬರ್ ಮನೀಶ್ ವರ್ಮ ನಂಬರ್ ಕಾರ್ತಿಕ್ ಇಂಜಿಬಲೆ ಅವ್ ದೊಂಕದ ಪಾತ್ರ ಗೊತ್ತಾಗ ಬಲ್ಲದು ಏತು ಸೋಕು ಕ್ಲೀನ್ ಆತನ್ 51 ನಂಬರ್ದಾರ್ ಅಣ್ಣ ನಿಖಿಲ್ ಚೂರು ಬೀರ್ ಬರೋಡು 51 ನಂಬರ್ದಾರ್ ಇಂಚುವಲೆ ಕ್ಯಾಪ್ಟನ್ ಟೈಟ್ ಅಕ್ಕನಗಳು ಬೇಗ ಲೇಡೀಸ್ ಬೇಗ ಲೇಡೀಸ್ ಸಮಬಲ ಓ ಮಾಬಲ ಪಂಜೋಲ್ ರಪ್ಪೋಲ್ ಬರ್ಪುಜಾರ ಟಾಸ್ ಮಾಡ್ಕನ ಆದಿಷ್ಟ ಅಕ್ಕನಗುಲೆ ಓ ದೇವರ ಕೆಬಿಗೇನು ಅಕ್ಕನಗುಲೆ ಟಾಸ್ ಮಾಡ್ಕನ ರಪ್ಪ ಅದೇ ಟಾಸ್ ಮಾಡ್ಕದೆ ಅಂದ್ ಬಾವಲಿ ರಾಪ ನಾವು ಪಾವಲಿ ರಾಪ ನಡಗಿ ತಪ್ಪ ಒಂದೇ ಸೆಕೆಂಡ್ ಇರ್ಬೇಲೆ ಅರುಣ ಓ ದುಂಬು ಆ ರಡ್ಡು ಕೂಟದಕ್ಲೆಗೆ ಪಾವಲ್ ರಾಪಾಯರಿಚ್ಚಿ ದುಂಬು ದಾದ ಕಕ್ಕೆ ಬಕ್ಕ ಗಿಳಿ ಬಂಡದು ಕಕ್ಕೆ ಗಿಳಿ ಬಂಡ ಕೈ ಇಂಚ ಪತ್ತದು ಇಂಚ ಉಬ್ಬಿಯೋಡು ಉಬ್ಬಿನ ಕೈಗೆ ಏರು ಅವು ತಾಗಂದ ಪೋಂಡ ಅವಕ್ಕ ಗಿಳಿ ಹಾಪೇರು ತಾಗದ ಪೋಂಡ ಕಕ್ಕೆ ಹಾಪೇರು ಅಂಚ ರಡ್ಡು ಪಾರ್ಟಿ ಮಲ್ಪುಂಡು ಇತ್ತೆ ಪಾವಲಿ ಆತೆ ಅನುಕೂಲ ಶಾಸ್ತ್ರ ಅಂದ ಅಕುಲು ಮೊಗಲು ಟಾಸ್ ವಿನ್ ಆತೇರಿ ಇಪ್ಪತ್ತು ಪಡ್ಡಾಯ್ದ ಅಕುಲು ಆದಿಷ್ಟಕುಲು ಅಂದ ಅಕುಲು ನಿಗಲಿ ರೆಸ್ಟ್ ಕೊರಿಯ 10 ನಿಮಿಷ ರೆಸ್ಟ್ ಆಂಡಿ 10 ನಿಮಿಷ ಒಂತದಲ್ಲ 10 ನಿಮಿಷ ನಮ್ಮರ ಲೆಕ್ಕ 3 ನಿಮಿಷ ರಡ್ಡು ಮ್ಯಾಚ್ ಆಯ್ತಾ 3 ನಿಮಿಷ ಬಲ್ಲು ಆಮೇಡ್ ಜಾಸ್ತಿ ಉಂಡು ಮಗ ಒಂದು ಇಂಚು ಹೋಯ್ತಲ್ಲ ಅರುಣ ಓ ಬಲ್ಲು ಆಮೇಡ್ ಜಾಸ್ತಿ ನೀ ಇಂಚಿ ಬರೋಡು ಒಂಚು ಬರೋಡು ಇಂಚಿ ಪಡ್ಡಾಗಿ ಬರೋಡು ಆಮೇಲೆ ಜಾಸ್ತಿ ಉಂಡು ಪಡ್ಡಾಗಿ ಒಂಚಿದ ಬಲ್ಲು ಪ್ಲೇ ಬರ ಹೋಯ್ತಲ್ಲೇ ಹಲೋ ಒಂಚೂರು ಬಲ್ಲು ಐಪ್ಲೆ ಡಿಗ್ರಿ ವಾಲಂಟಿಯರ್ಸ್ ನಿಖಲೊಂದು ಆಮೇಲೆ ಬಲೆಗೆ ಇಂಚಿ ಬಲೆಗೆ ಬೊಕ್ಕ ಬಲೆ
ಮಿತ್ತು ದಾಖಲೆ ತೋಜಿಗೆ ದಯಮಾಡ್ತ ಸಾಕಾರ ಮಾಡ್ತಲೆ ಬತ್ತಿ ಬತ್ತಿ ಬಲ್ಬತ್ತಿ ಬಲ್ಬತ್ತಿ ಬಲ್ಬತ್ಲೆ ಅಕ್ಕನ ಬರಿಕ್ ಬೋಲೆ ಬರಿಕ್ ಬೋಲೆ ಹಲೋ ಹೊರಕಲು ಹೊರ ಮಕ್ಕಳು ಅದು ಸಮಾಧಿತೆ ಮೂಜಿನ ಸುತ್ತೋಡು ಒಂಜನೇ ಬಹುಮಾನ ಎರಡನೇ ಬಹುಮಾನಗೂ ಸ್ಪರ್ಧೆ ಮಾಸ್ಟರ್ ಸರಿ ಸರಿ ಚಿದು ಒಲ್ಲೇರಿ ಚಿದನ್ನೇ ಒಲ್ಲೇರು ಮೂಲು ಮಿತ್ತುಲ್ಲೇರು ಒಂಜನೇ ಬಹುಮಾನ ಎರಡನೇ ಬಹುಮಾನಗೂ ಸ್ಪರ್ಧೆ ಉಳ್ಳೇರು ವೇದಿಕೆದ ಮೇಟ್ ಆದಿಶ್ ತಗುಲಂಡ ಎದುರದ ಮೇಟ್ ಕೃಷ್ಣವನ ತಗುಲ್ ಕ್ಯಾಪ್ಟನ್ ಆದಿಶ್ ರೆಡಿ ರೆಡಿ ಆದಿಶ್ ಬಾಚನ್ನಿ ಒಲ್ಲೇರು ಬಾಚು ಓ ಕಟ್ಟದ ಕೋರಿದ ಬಾಚು ಬಾಚನ್ನನ ಗುರ್ತ ದಿಕ್ಕುನ ಅಂಗಿ ಮಂಡ್ಯಡ್ ಮುಂಡ ಸಿತ್ತಿನ ಮಾತ್ರ ಮುಂಡ ಸಿಜ್ಜಿಡ ಮಾತ್ರ ಇತ್ತಿನ ಇದಾದ ಇತ್ತದೆ ಗುರ್ತ ದಿಕ್ಕುಜಿ ದೇಪಂಡು ಪೂರೆಲ್ಲ ಗಡ್ಡ ತಕೊಲು ಮೇರೆ ಮೇರ್ನ ಒಂಜಿ ಮಂಡ್ಯಡು ಅಂತ ಕುಜಲ್ ಕಮ್ಮಿ ಉಂಡು ಒಂತೆ ಅರ್ಧೆಲ್ಲ ನೆಕ್ಕುವರೆಗೆ ಆದಿವಾಸಿ ಕೂಡ ತೇಜಸ್ ನೀನು ಒಂತ ದಾಲ ಆತ ಜಾ ಇತ್ತೆ ನಿಗಲೆಗೆ ಆತಜಿ ಬಂದ್ರೆ ಜನ ಹೆಚ್ಚ ಬಲ್ಲುಂಡ ಆಮೇಲೆ ಬಲ್ಲುಂಡ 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 ಏತು ತಂಡು ತುಲೆ ಎಸ್ ಕ್ಯಾಪ್ಟನ್ ಮುಡೈ ಮುಡೈಗೆ ಬಲ್ಲುಂಡತ ಬಲ್ಲುಂಡತ ಎಸ್ ಮೂಜಿನ ಸುತ್ತು ಮಾಡು ಇಲ್ಲವೇ ಮಾಡಿ ಎಂದಿನ ಕೆಳಗೆ ಒಂದನೇ ಬಹುಮಾನ ಎರಡನೇ ಬಹುಮಾನ ಸ್ಪರ್ಧೆಗೆ 3 ನಿಮಿಷದ ಸ್ಪರ್ಧೆ ಹೊರ ಹೊರ ಸಮಾದಿತ್ತೆ ಮಕ್ಕಳ ಮಾಡು ಇಲ್ಲವೇ ಮಾಡಿ ಕರು ಯಾ ಮರೋ ನಡುಟು ಅಂಚಲ ವಿಚ್ಚಿ ಇಂಚಲಜ್ಜಿ ಸೆಂಟರ್ ಲೈನ್ ನಿಮಿಷದ ಪರ್ಮಾಟ ಬಲ್ಲೊಂಚಿಂಡಮ್ಮ ಮುಡಾಯಿಡು ಬಲ್ಲೆ ಒಂಜಿ ರಡ್ಡು ಮೂಜಿನ ಚಾತೆ ರಡ್ಡಿಂಚಿದಾತ ಬಲ್ಲೆ ಮುಡೈದ ಮೇಟುಂಡು ಬ್ಯಾಂಡ್ ರಡ್ಡಿಂಚಿದಾತ ಬಲ್ಲೆ ಮುಡೈದ ಮೇಟುಂಡು ಬ್ಯಾಂಡ್ ಬರ್ಚಿ ಪ್ಲೀಸ್ ಬ್ಯಾಂಡ್ ಬರ್ಚಿ ಮಾಸ್ಟರ್ ಓ ಬಲ್ಲೆ ಒಂಜಿ ನಿಮಿಷ ಅಂಡಿ ರಡ್ಡಿ ಚಿಂತಾತ ಬಲ್ಲೆ ಮುಡೈದ ಮೇಟುಂಡು ಮೇತಗುಲು ಒಯ್ತೊಂದುಲ್ಲೇರೆ ಅಂತರ ಕಡಿಮೆ ಒಂದುಂಡು ಕೃಷ್ಣವನತ ಮೇಟುಂಡು ಕೃಷ್ಣವನತ ಮೇತುಲ್ಲ ಮುಡೈದ ಮೇಟುಂಡು ರಡ್ಡಿಂಚಿತ್ತಿನ ಬಲ್ಲಿತ ಒಂಜರೆಂಚಿದಾತಾಡ್ರಿ ಪೊರ್ಮೊಚ್ಚಿ ಬೂರಚ್ಚಿ ಪೊರ್ಮೊಚ್ಚಿ ಬಲ್ಲಡೆ ಗರ್ವ ಕಟ್ಲೆ ಅಂದೆ ಇತ್ತೆ ಸಮಾಸಮಾನ್ ಗ್ರಿಪ್ಪು ಬಿಡೋರ್ಚಿ ಇತ್ತೆ ಸಮಾಸಮಾಂಡ ಇತ್ತೆ ಸಮಾಸಮಾನ ನೆಕ್ಸ್ಟ್ ಸುತ್ತುಗು ಒಂಜಿ ನಿಮಿಷದ ಒಂಜರ ನಿಮಿಷ ಅಂಡೆ ಬಲ್ಲೆ ತೀರ್ಥ ಮೇಟುಂಡು ಕೃಷ್ಣವನ ತಂಚುಂಡು ರಡ್ಡಿಂಚಿದಾತ ಬಲ್ಲೆ ಕೃಷ್ಣವನ ತಂಚುಂಡು ಮುಡದ ಮೇಟುಂಡು ರಡ್ಡಿ ನಿಮಿಷ ಮೂಜಿಂಚಾಂಡೆ ಬಲ್ಲೆ ಮೂಜಿಂಚಿದಾತ ಬಲ್ಲೆ ಕೃಷ್ಣವನ ತಂಚಿದಾತುಂಡು ರಡ್ಡಿ ನಿಮಿಷ ಅಂಡೆ ಅಕೇರಿದ 1 ನಿಮಿಷ 30 ಸೆಕೆಂಡ್ ಪುನಃ ಕೌಂಟ್ ಡೌನ್ ತಿರ್ತಿರ್ತಿ ಮಲ್ತಂಬರ್ಪ 30 ಸೆಕೆಂಡ್ ಅನಗ 30 ಸೆಕೆಂಡ್ ಅನಗ ತಿರ್ತಿರ್ತಿ ಬಂದ್ಪಾಯ್ತ 4 ಇಂಚಿದಾತ ಬಲ್ಲೆ ಕೃಷ್ಣವನ ತಂಚಿದ ಮೇಟುಂಡು ಅಣ್ಣ ಪಿರಬೋಲೆ ಅಕೇರಿದ 30 ಸೆಕೆಂಡ್ 29 27 27 28 25 24 23 22 25 20 19 18 17 14 15 14 13 14 15 10 ವರ್ಮ ಎನ್ಮ 7 ಆಜಿ 5 4 ಮೂಜಿ ರಡ್ಡ ಕೃಷ್ಣವನ ಬಯಸೈನ ಅಕ್ಕನಗಳ ತಂಡೋಡು ಇನ್ನಿತ ಕುಟದ ಒಂದನೇ ಬಹುಮಾನ ಕೃಷ್ಣವನ ತಗಲಿಗೆ ಇನ್ನಿತ ಕೂಟದ ರಡ್ಡನೇ ಬಹುಮಾನ ಆದಿಸ್ ತಗಲು ಬಲೆ ಡಿಗ್ರಿ ಬೀಸ್ ತಗಲು ಬ್ಯಾಂಡ್ ಬರ್ಚಿ ಬಕ ವರಾನೆ ನಲ್ಪಾಡು ಸಾಮಾಜಿಕ ನೃತ್ಯ ಬಲೆ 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 ಮೆ ನಿಕುಲ್ದಾದ ನಾಸಿಕಟ್ಟು ದಾದ ಒಂದು ಜನಪದನ ಸಾಮೂಹಿಕ ನೃತ್ಯ ಬಗದಾದ ವಿತ್ತ ನಲ್ತಿಂದ ಬರ್ಪುಜಿ ಬಲೆ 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 ಅಣ್ಣ ನೀರ್ ಬೋರ್ಡ್ಗೆ ನೀರ್ ವ್ಯವಸ್ಥೆ ಅಲ್ಪಲ್ಲಿ ಬಕ ನಿಕುಲ್ ಬ್ಯಾಂಡ್ ಬಟ್ಟಾರೆ ಬಿದಾರ್ತಾರೆ ಡಿಗ್ರಿ ದಾಖಲೆಗೆ ಅಣ್ಣ ಕೆಸರಾಟ ಅಣ್ಣ
ಬೋರ್ನ ಮೈಕ ದಿಪ್ಪೆ ನಮ್ಮ ತೀರ್ಥೋನ್ಕ ಬಲೆ ಅಂಜೋಗಲು ಡಿಗ್ರಿದಾಗಲು ಟಾಸ್ ಅಣ್ಣ ಅಗಲೆ ಲಕ್ಕಲೆ ಅರುಣ ಓ ಓ ಓ ಯಾನು 5 ನಿಮಿಷ ಒಂದು ಮುಗಿನೆಟ್ಟ ಬೊಕ್ಕ ಪಿದಾಡೊಂದು ಯಾನ್ಲ ಪಿದಾಡ್ನಿ ಈರೋಡಿ ಪಿದಾಡ್ನು ಈರ್ಲ ತೇಜಸ್ನ ಪೋಪಿಲ ಕಜ್ಜಿ ಬಲೆ ಅಣ್ಣ ಹತ್ತಲೆ ಬಲೆ ಕ್ಯಾಪ್ಟನ್ ಏರಿ ಬಂಡಿ ಅಕಡೆ ಬೈದ್ರಿ ಕ್ಯಾಪ್ಟನ್ ಲೆತ್ತಂಬರಂದು ಅಣ್ಣ ಅಗಲೆ ಲಕ್ಕಲೆ ಟಾಸ್ ಅಲ್ಲ ಟಾಸ್ ಟಾಸ್ಗೆ ಬರ್ರೆಗೆ ವಾ ಚದಿತ ಜೋಕುಲೆ ನಿಕ್ಕುಲಿ ರಡ್ಡು ಫುನ್ಕೆ ದಡ ರಡ್ಡು ಬಿಡ್ಲಿ ಈ ಟಾಸ್ ಮಾಡಿ ಯಾನಿ ಕ್ಯಾಪ್ಟನ್ ಆಗಲ್ಲ ಬೇಗ ಬೇಗ ಟಾಸ್ ಬೋಲೆ ಬ್ಯಾಗ್ ತಡ ಮಲ್ಪೋರು ವೇದಿಕೆ ಬಿನ್ನೇರು ಬತ್ತ ನಮ್ಮನ್ನು ಕಾತೊಂದುಲ್ಲೇರಿ ಅದು ಐ ಬೊಕ್ಕ ಕಡೆತ್ತ ಒಂಜಿ ಆಂಜೋಕಲ್ಲ ಫೈನಲ್ ಪಂದ್ಯಾಟ ಅಗುಲು ಅಪ್ಪ ರೆಡಿ ಪ್ಲೇ ಬಲೆ ಬಲೆ ಅಣ್ಣ ನಕುಲು AFC ಬಂಟಸಾನ ಏಲ ಆದಿನಾಥೇಶ್ವರ ಭಜನಾ ಮಂಡಲ ಬಲೆ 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 ಬಲ್ಲು ಜಾಸ್ತಿ ನೈಮೇಟ್ ತೂಲೆ ಚೆಕ್ ಮಲ್ಪ್ಲೆ ಅರುಣ ಆಮೇಟ್ ಬಲ್ಲು ಎತ್ತು ಬತ್ತಾಡೆ 3-5 ಅಂತ ಪಾಡು ಜಾಸ್ತಿ ತಿಳ್ಕೊಂಡಂತೆ ಸಿಂಕ್ ಆತನ ಬಲ್ಲು ತೂಲೆ ತೂಲೆ ಬಾಚು ಬಲೆ ಬಲ್ಲು ಆಮೇಲೆ ಅಂತ ಕಡಿಮೆ ತಿಳ್ಕೊಂಡು ತೂಲೆ ಎಂದು ಬಲೆ ಬಲೆ ಈಮೆ ಜಾಸ್ತಿ ಉಂಡು ಟಾಸ್ ಬಾರ್ದಾತನ್ ಬಲೆ ಒಂದು ವಿಶೇಷ ಪ್ರಕಟಣೆ ಅರುಣ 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 ಓ ಈ ಸರ್ ಒಂಜಿ ಎಲ್ಲಿ ಪ್ರಕಟಣೆ ಎನ್ನ ಪರವಾದ ದೈವರ ಶ್ರೀ ದೈವರಾಜ ಬಬ್ಬುಸ್ವಾಮಿ ನಾಟಕ ಬಾರಿ ಪುಗರ್ತ ಬೈದಂಡು ಏರಾಂಡಲ ಲೋಕೋಡು ಗೊಬ್ಬವನಕಲು ಇತ್ತೇರಂದ ಹಲೋ ಏರಾಂಡಲ ಲೋಕೋಡು ಗೊಬ್ಬವನಕಲು ಉಲ್ಲೇರಂದಾಂಡ ಚಿದಾನಂದ ಬಕ್ಕ ಆರ್ನ ಮುಂದಾಲಿ ಕೆಡಿ ಒಂಜಿ ಕೂಟ ತಯಾರಾದುಂಡು ಇತ್ತೇನೆ ಮಸ್ಟ್ ಟೀಮ್ ಇತ್ತೇನೆ ಬುಕ್ ಮಲ್ತೊಂದೇರಿ ಏರಾಂಡಲ ಐಟ್ಲು ವಿಶೇಷವಾದ ದೈವದ ಕಲಟ್ಟೆ ಬಬ್ಬುಸ್ವಾಮಿನ ಕಲಟ್ಟೆ ಎಲ್ಲ ನಾಟಕ ಮಲ್ಪಿರಂದಾಂಡ ಅಕುಲೊಂಜಿ ದಯಮಲ್ತದೆ ಈ ನಾಟಕ ಹೋಗಿ ಮಲ್ಲ ಪ್ರೋತ್ಸಾಹ ಕೊರಡು ದಯಗಿಂದ ಬಂಡ ಈ ಸರ್ತಿದ ನಾಟಕಗಳಿಡ ಅತ್ಯಂತ ಶ್ರೇಷ್ಠ ನಾಟಕ ಪಂಡ ಪುಗಾರ್ ತೆನ್ಪಡೆ ಒಂದನ್ನು ಅದೇ ಆನಂದ್ ದೈವರಾಜ ಬಬ್ಬುಸ್ವಾಮಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಫೈನಲ್ ಪ್ರವೇಶ ಮಲ್ದಿನ AFC ಬಂಟಸಾನಲ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಆಂಜೋಗಲ್ ಬಲೆ ಅಣ್ಣ ಬಲೆ ಫೈನಲ್ ಒಂಜಿನ ಬಹುಮಾನ ರಡ್ನೆ ಬಹುಮಾನ ಅಣ್ಣ ಪತಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಪತಿ ಕ್ಯಾಪ್ಟನ್ ಸೌಹಾರ್ದಯುತವಾದ ಚಿತ್ರ ಈ ಕೂಟ ನೀರು ದೂಪಿನ ವ್ಯವಸ್ಥೆ ತಗೊಳ್ಳು ನೀರು ಅಂತ ಕಮ್ಮಿಂಡಿಗೆ ನೀರು ಸಾಧ್ಯ ಮಾತ್ರ ನಮ್ಮ ಊರು ತಗೊಳ್ಳು ಬಂಡದೆ ರೆಡಿ ಪಿರಬಲೆ ಕ್ಯಾಪ್ಟನ್ ಬಲ್ಯ ಉಂಡತ ಬಲ್ಯ ಯಾವ್ದು ಡಿಗ್ರಿ PUC ಬಲ್ಲು ಪ್ರಪಂಚ ಫೈನಲ್ ಸ್ಪರ್ಧೆ ಒಂದನೇ ಬಹುಮಾನ ಎರಡನೇ ಬಹುಮಾನ ಸ್ಪರ್ಧೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಬುಕ್ಕ AFC ಅಡ್ಡಪಾಡಿ ಬಲ್ಲೊಚ್ಚಿಂಟು ಪಟ್ಟಾಯಿಗ ఒట్టు వైపులే బల్లు కుర్కా వచ్చి ఒట్టు వైపులే ఒట్టు స్ట్రెంత్ బాడ్లే అన్న ఫైనల్ ప్రవేశ మల్దినకులు ఆదినాథేశ్వర భజన మండలి బలే బలే అన్ననకులు ಫೈನಲ್ AFC ಬಂಟಸಾನ ಆದಿನಾಥೇಶ್ವರ ಭಜನ ಮಂಡಳಿ 1 ಡಿಗ್ರಿ ಮುಟ್ಟದ ಹಗ್ಗ ಜಗಾಟ ವಿಭಾಗಗಳು ಪ್ರಥಮ ಸ್ಥಾನ ಪಡೆದರು ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅಡ್ಡಪ್ಪಾಡಿ ಜೋರಾಯಿನ ಕೈತಾಟಿದೊಟ್ಟಿಗೆ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅಡ್ಡಪ್ಪಾಡಿ ಬಲೆ ಸುರುತ್ತ ಬಹುಮಾನ AFC ಬಂಟಸಾನ ಆದಿನಾಥೇಶ್ವರ ಬಲೆ ಅಂಜೋಗುಲು ಫೈನಲ್ ಬಲೆ ಪುರುಷರ ವಿಭಾಗ ಬಲೆ ಒಂದು ಫೈನಲ್ ದ ಸ್ಪರ್ಧೆ 7 ಜನ ಆಂಜೋಗುಲು 2 ಜನ ಎಕ್ಸ್ಟ್ರಾ ಬರ್ತದೆ ದಯಮಾಲ್ತು ಪೂರ ಪಿರಬಹುದು ದೇಪಂಡ ಕತ್ತಲೆ ಒಂದುಂಡು ಅಣ್ಣಾರು ಉಂತುವೇರಂದ ಅಡೆಗೆ ಬೆಂಡ್ ಮಲ್ಪಲೆ ಎದುರುಗು ಉಂತುವೇರಂದ ಅಡೆಗೆ ಬೆಂಡ್ ಮಲ್ಪಲೆ ಸರ್ತ ಉಂತಾದ ಅಡೆಗೆ ಎದುರು ಬೆಂಡ್ ಮಲ್ಪಲೆ ಅಲ್ಲಿ ಅಲ್ಪ ಪೀಡಿನ ಗುಲ್ಲರು ಬಡಲ್ಲ ಇನ್ಫಾರ್ಮೇಶನ್ ಗೆದ್ದಲ್ಲೇ ಅಕ್ಲೆ ಕರೆಕ್ಟ್ ಅದು ಗೊತ್ತುಂಡು ಈ ನಮ್ಮನೆ ಆಂಡ ದಾದ ಮಲ್ಪೋಡು ಬಂದು ಅಕ್ಲೆ ಗೊತ್ತುಂಡು ಪೀಡಿನ ಅಕ್ಲೆಗೆ
ನೀರು ಕೊರಚೆ ಎದುರು ಉಂತಾದ ಸರಿ ಉಂತಾದ ಎದುರು ಬಗ್ಗ ಎರಡು ಸರಿ ಆಪನ್ అప్పుడు రాశిపూర్ వచ్చి దయమలతో రాశిపూర్ వచ్చి అడుగన్న ఓలారు ఈ రోజు ఫైనల్ మల్పులే ಫೈನಲ್ ಮಸಲ್ಸ್ ಕ್ಯಾಚ್ ಚಿದು ಚಿದು ಅದೆಲ್ಲ ಸ್ಪ್ರೇ ಮಿನಿ ಉಂಟು ಎರಡೆಲ್ಲ ನಮ್ಮ ಕೈತಾಳ್ಡು ಉಂಡೆ ಒಲಂಡಲ್ಲ ಏರಲ್ಲಿ ಇಲ್ಲ ಈ ಫೋನ್ ಮಾತ್ರ ಬರ್ಪಡೋದಿಲ್ಲ ಅವೇ ಸ್ಪ್ರೇ ಮಿನಿ ಎರಡೆಲ್ಲ ಉಂಡು ಮಲ್ಪಡೆ ನೀರು వచ్చే మాత్ర స్ప్రే మల్పొచ్చి అవే నీరు వచ్చేది పక్క స్ప్రే మల్పలే ఫైనల్ పంద్య కుట్ట పురుషుల విభాగ నీరు వచ్చేది స్ప్రే మల్పలే వేస్ట్ ఆపండి జిన్న నీరు సరి వచ్చిలే బెరితే నీరు సరి వచ్చోన్లే ఏఎఫ్సి బంటసార ఒక ఆదినాథేశ్వర భజన మండలి 2 ತಂಡದಕ್ಕುള്ള ಸಜ್ಜಾವಡು ಅರುಣ 4ನೇ ವರ್ಷದ ಕೆಸರಡೊಂಜಿ ದಿನത്തെ ಕಡೆಯತ್ತ ಫೈನಲ್ ಪಂದ್ಯ ಕೂಟ ಅಣ್ಣ ಪೂರ ಪಿರಂತಲೆ ಪೂರ ಅಲ್ಲ ಒಂಜಿ ದಯಮಲ್ತ ಮಾತಾಡಲ ಬಿರಮಲೆ ಒಂದನೇ ಬಹುಮಾನ 2ನೇ ಬಹುಮಾನ ಸ್ಪರ್ಧೆ ಒಂದು ಅತ್ತೆ ಒಂದು ಲಾಸ್ಟ್ ಅತ್ತ ಈ ದಿನದ ನಿರೀಕ್ಷೆ ಮಂದಿನಂಚಿನ ಸ್ಪರ್ಧೆ ಸರಿ ಮೇಟ ಆದಿನಾಥೇಶ್ವರದ ಕುಲುಲೇರು ಬಕ್ಕೊಂಜಿ ಮೇಟ ಎಎಫ್ಸಿ ಬಂಟಸಾನ ಏತ ಕುಲುಲೇರು ರಡ್ಲ ನಮ್ಮನೆ ಆಡುವವರು ನಮ್ಮವರು ಆಡಿಸುವವರು ನಮ್ಮವರು ಎಲ್ಲರೂ ನಮ್ಮವರು ನಮ್ಮವರೇ ಅದೇ ವೇದಿಕೆ ಮೇಲೆ ನಿಂತು ನೋಡುವವರು ನಮ್ಮವರು ಸಂಘಟಕರು ನಮ್ಮವರು ಎಲ್ಲರಿಗೋಸ್ಕರ ಬಣ್ಣ ಬಣ್ಣದ ಸಮವಸ್ತ್ರ ಧರಿಸಿದ ಆಟಗಾರರು ನಮ್ಮವರು ಆಟದ ಅಂಕಣದಲ್ಲಿ ಆಟಗಾರ ಗಂಟರು ಆಟದ ಮೊದಲು ಆಟದ ನಂತರ ಆಪ್ತ ಸ್ನೇಹಿತರಾಗಿರ ಆಟಗಾರರ ಸಮ್ಮೇಳನದೊಂದಿಗೆ ಇದೀಗ ಫೈನಲ್ ಪಂದ್ಯಾಟದಲ್ಲಿ ನಾವಿದ್ದೇವೆ. ಪ್ರಧಾನ ತೀರ್ಪುಗಾರರ ಬಲಪಾರ್ಶ್ವದಲ್ಲಿ ಆದಿನಾಥೇಶ್ವರ ಭಜನೆ ಮಂಡಳಿ ಎಡಪಾರ್ಶ್ವದಲ್ಲಿ ಎಎಫ್ಸಿ ಬಂಟಸ್ಥಾನ ಎಸ್ ಕ್ಯಾಪ್ಟನ್ ಅಣ್ಣ ಚೂರು ಪಿರಂತಲಿ ಎತ್ತೆ ಬಿಡು ಮೋಯ್ತು ಕ್ಯಾಪ್ಟನ್ ಎಸ್ ಕ್ಯಾಪ್ಟನ್ ರೋಪ್ ಟೈಟ್ పట్టాడుండు బల్లు పట్టాడుండు బల్లు గుర్తు వచ్చి స్ట్రెంత్ పాటలే అంచనా కరెక్ట్ అవే సేమ్ ಅವು ದಾದಬಂಡ ಎಕ್ಕಡದ ಒಂಜಿ ಪಚ್ಚಂಗಿದ ಪೊಣ್ಣುಂಡತ ಬೂರ್ದುಂಡಲ ಲಕ್ಕದಿಜೇರ ಬಲ್ಲು ಬುಡ್ತಿಜೇರ ಮೇರ ಅಡೆಗೆ ಬೂರ್ನೆ ಸುರುತ್ತಾರೆ ಎದುರು ಫಸ್ಟ್ ಅಂಡ್ ಲಾಸ್ಟ್ ವೆರಿ ಇಂಪಾರ್ಟೆಂಟ್ ಈ ಬಲ್ಲುದ ಪಂತೋಡು ಫಸ್ಟ್ ಅಂಡ್ ಲಾಸ್ಟ್ ಅಕುಲ್ ಬೂರಿ ಎರನ ಪೋಣಿ ಏನ್ ಯಾಕಂದ್ರೆ ಪಚ್ಚಂಗಿದ ಪೊಣ್ಣು ಪೊಂಜೋತೀರ್ ಪೊಂಜ ಒಂದು ಗೊತ್ತುಜ್ಜಿ 6 ನಿಮಿಷ ಉಂಡತೆ 6 ದೀತಿನ ಕೈ ಅಲೆ ಹೊರಲಕ್ಕದಿಲ್ಲ ಮಗ ಬಲೆ ಚೂರ್ ಲಕ್ಕದಿಲ್ಲ ಪ್ಲೀಸ್ ದೇಪಣ್ಣ ಇರ್ರೆ ಪ್ಲೇನ್ ತೂತಾನೆ ಇರ್ರೆ ಗೊಬ್ಬು ತೂತಾನೆ ಆತ ಸೋಕುಡ ಏನು ಒಯ್ತಿದ್ದೆ ದೇಪಣ್ಣ ಮಿಜಿಕದಿಜ್ಜಿ ರಂಚಿಂಚಿ ಅವು ಗೊಬ್ಬು ಬನ್ಪಿನಿ ಮಾಸ್ಟರ್ ಓ ಈರ ಕಡೆ ಮೊಗ್ಗರ ನಡೆದು ಬಂದಾರ ಅಂದೆ ಐಟೊಂಜಿ ಸ್ಟ್ಯಾನಿಯಾ ಮುಂದುತ್ತಿನ ನೆಂಪುಂಡು ನಂಗೆ ಅಂದಪ್ಪ ಅದೇ ಅದೇ ಅಂದಂದು ಎಂದೇ ಬಲ್ಲುಡು ಬಾರಿ ಪುಗರ್ತ ಏರಿಂದಿಕೇಂಡ ಇರ್ನ ಅತ್ತವರದ ಟೀಮ್ ಶಕ್ತಿ ಭಾರತ್ ಅತ್ತವರ್ಲಂಡು ಪಕ್ಕ ಮುಲ್ಲೊಂಜಿ ಜೈ ಭಾರತ ಕುಡೊಂಜಿನ ಅತ್ತವರದ ಅಂದಂದ ಅವು 5 ಪಕ್ಕ ಬತ್ತನೆ ಮಸ್ತ್ ಟೀಮುಲು ಬೈದಿನಿ ಬೊಕ್ಕಂಜಿ ಮೇಟ್ ಪಡ್ರದ ಕುಳುತ್ತೇರು ರೆಡಿ ತೇರಕಲು ಮಲ್ಲ ಟೀಮ್ ಆಡ್ತೇರು ಮಾಸ್ಟರ್ ನೆಟ್ಟೊಂಜಿ ವಿಶೇಷ ಕ್ರೀಡಾಪಟುಗಳು ನಮ್ಮ ಕನ್ನಡರು ಬಂದ್ಬಿಟ್ಟ ದೇಹಕ್ಕೆ ವಯಸ್ಸು ಅಂಕೆ ಮಾತ್ರ ಆಡುವ ಅಂಕಣದಲ್ಲಿಲ್ಲ ಆಂಡ 5 ವರ್ಷದ 2 ಜನ ಹಿರಿಯ ವ್ಯಕ್ತಿಲು ಒಂಜಿ ಏರಿಗೆ ಭಜನ ಪದ್ಮನಾಭನ್ನೇ ಬೊಕ್ಕೊಂಜಿ ಭೋಜ ಬಂಗೇರಿ ಅಂದ 5 ವರ್ಷದ ಜಕ್ಕರ್ ಚವನೇರು
ಅದೇ wait, ಆ ಮೇಟ ಮಾತ ಜನ ಮಂದಿಯಲು ಅಪ್ಪದ ಮೇಟ ಇಪ್ಪದ ಮೇಟ್ ಇಂದೇ ಮುರಣಿಂಜಿ ಕಡೆಟ 25 ವರ್ಷದ ಒಂಜಿ ಪ್ರಾಯದಾರ ಬಲ್ಲು ಹೋಯ್ತದೀರ್ ಯಾನ್ ತೋಂದುತ್ತೇನ್ 65 ವರ್ಷ ಪ್ರಾಯರಿಗೆ 6-10 ದಿನ ಗ್ರಿಪ್ ಬಿಡ್ತಿದ್ದೀರಾರ ಬಲ್ಲು ಹೋಯ್ತು ಮಾಡ್ತೀರಾರ ಮಾಸ್ಟರ್ ಅವು ಜೋಕುಲ್ ನೊಟ್ಟಿಗೆ ಜೋಕುಲ್ ಲೆಕ್ಕ ಅದು ಅಂಜೋಲ್ ನೊಟ್ಟಿಗೆ ಅಂಜೋಲ್ ಅದು ವರ್ಷ 5 ಅಂಡಲ್ಲಿ ಇನ್ನಿಲ್ಲೇರು ಮೂಲು ಸೇರಿನ ಮಾತ ಜನ ಮಂದಿ ಲೆಕ್ಕ ಗಟ್ಟಿದಂಜಿ ಚಪ್ಪಾಳೆ ಆಶೀರ್ವಾದ ಮಲ್ಪೋಡು ದೇವಣ್ಣ ನಮ್ಮ 5 ವರ್ಷ ಉಲ್ಲನ ಇಜ್ಜ ಅದೇ ಮಾಸ್ಟರ್ ದೇವಣ್ಣ ಉಲ್ಲನ ಇಜ್ಜನ ಬಣ್ಣಗ ಅಂಜತ್ತು ಮೂಲು ಸಾಗೋಲ್ದ ಕಂಡು ಒರಿಯುನ ಜಂತು ವರನ್ ಕ್ಯಾಪ್ಟನ್ ಎಸ್ ರೆಡಿ ಒಂದ್ ಸೈಡ್ ಏರ್ ವಿನ್ ಕಡೆ ಸುರುತ್ತ ಸುತ್ತನು ಆದಿನಾಥೇಶ್ವರ ಸರಿ ಮುಡಾಯ್ ದಾಖಲು ಮಾಸ್ಟರ್ ಓ ಬಲ್ಲೆ ಬತ್ಲೆ ಬಣ್ಣಗ ಮರಿಯಲೊಡನ ವೈಪರ್ ತುತ್ತ ಗಾಡಿಲಿ ಅಂದೆ ಪತ್ಲೆ ಬಣ್ಣ ಕೊಂಚ ವೈಪರ್ ಅಂದೆ ಪತಿ ಕ್ಯಾಪ್ಟನ್ ಎಸ್ ಕ್ಯಾಪ್ಟನ್ ರೆಡಿ ಉಳ್ಳಾರಿ ಜೈ ತುಲಾರ್ದ ಟಿ ಶರ್ಟ್ ತಗೊಳ್ ತಾಯ್ಮಲ್ ತಿಂಚಿ ಅವರಿಗೆ ಒಂಚಿಗೆ ಒಂಬ ಐತಿಜ್ಜೆ ಆಮೆ ಅಣ್ಣ 1 ನಂಬರ್ 4 ನಂಬರ್ 2 ನಂಬರ್ ಯಾವಾ ಅಂಚು ಬೋರ್ಡ್ಗೆ ವೇದಿಕೆ ತಗಲೆ ತೋಚಿಗೆ ಅಂಚು ಬೋರ್ಡ್ಗೆ ಕ್ಯಾಪ್ಟನ್ ರಫ್ಟೈಟ್ ರೆಡಿಯಾ ಪುರ್ತಗಾರಿದಿಂದ ಬೇಗ ಎಸ್ ಸುರುತ್ತ ಸುತ್ತಲು ಆದಿನಾಥೇಶ್ವರ 2ನೇ ಸುತ್ತಲು ಅಂಚ್ಯ ಉಂಚ್ಯ ಸಮ ಅಯ್ಯೋ ದೇವ ಪೂರಲ ಸಮ ಒಂದು ಗೊಬ್ಬವ ಅರುಣ ಒಂದು ಗೊಬ್ಬು ಈ ಗೊಬ್ಬುರ್ದು ಬೋಡಿಗೆ ನಿಂಗೆ ಗೊತ್ತಿಲ್ಲ ಚೇರ್ಸ್ ಬಾಯ್ ಎನ್ನ ಕಾರ್ ಬರ್ತಾರೆ ಕಾರ್ ಬರ್ತದೆ ಕಂಗನೆ ಮಾಡು ಇನ್ನೊಂದು ಬೋಡಿಗೆ ನಿಂಗೆ ಫೋನ್ ಮಾಡಿ ವಿನ್ನರ್ ಇಯರ್ ನಾನು ಪಿದಾಡುವೆ ಪಾಟ್ನ ಏನೇ ಕೇಂಡೆ ನೆಟ್ ವಿನ್ನರ್ ಇಯರ್ ಪಲ್ಲ ಯಾನ್ ಪಿದಾಡುವೇನೆ ಕೇಂಡದ ಸಿದ್ದು ಯಾನ್ ಪಿದಾಡುವೆ ಮಗ ಓಕೆ ಬಂದ್ರೆ ಈ ಒಂಜಿ ಪೊರ್ತುಡು ಕಡೆ ಒಂಜಿ ಅರುಣಲ್ಲ ಕಾಂಡಿರ್ದು ಪಾತ್ರ ಬನ್ಪಾನೆ ಇತ್ತಮುಟ್ಟ ನಮ್ಮೊಟ್ಟಿಗೆ ಅರುಣ ಒಂಜಿ ಕಡಾತ ಪಾತ್ರ ಪನ್ನಿರ್ದಕ್ಕೆ ಕೊಂಚ ಥ್ಯಾಂಕ್ಸ್ ಕೊರ್ಪಡಗಳು ಇಜ್ಜಿನ ಮಲ್ಲ ಇಜ್ಜಿ ನಮ್ಮನೆ ಜವನೇರು ವಿಶೇಷದಾದ ಬಂಡ ಅಪ್ಪೆ ಮಟ್ಟೆಡು ತುಂಗಿ ತೊಟ್ಟಿಲು ಬಲತಿ ಜೋಕುಲು ನಮ್ಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗೆದು ತೋರಿದ ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡಂದುದು ತುಡರ್ ಪೊತ್ತದ ಕಾತ ಕುಲ್ಲುಂಡ ಎದುರು ಬರ್ಪುಣು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣ ತೆಚ್ಚಿದ ಬಿಮ್ಮಲು ತುಳುನಾಡದ ಪೊರ್ಲದ ಕಲೆಕಲು ಆದಿನಾಥೇಶ್ವರ ದೇವಸ್ಥಾನದ ಆಶೀರ್ವಾದ ಮಾತಾ ನಮ್ಮ ಜನಮಂದಿಲಿ ಉಪ್ಪಡ ಪನೊಂದು ಈ ಒಂಜಿ ಲೇಸದ ಯಾನ ಅಗತ್ತೊಂದು ಮಾತಾಡಗಳ ಆದಿನಾಥೇಶ್ವರ ಮಾತ ಜವನರಿಗೆ ಸೊಲ್ಮೀನ್ ಸಂದೇತ ಮೂಲ ಈತ ಬರ್ತು ನಿರೂಪಣೆ ಮಂಚಿನ ಬಾರಿ ಪೊರ್ಲದ ತುಳು ಶಬ್ದ ನುಡಿಸೇಸ ಬಿರ್ಕಿನ ತುಳುನಾಡದಂಜಿ ಪೆರ್ಮೆದ ಸಾಹಿತಿ ತುಳು ಚಿತ್ರರಂಗಗಳ ಅವೇತು ಸಾಹಿತ್ಯನ ಕೊದ್ದು ತುಳು ನಾಟಕಡು ಅಂಚನೆ ತುಳುನಾಡು ಒಂಜಿ ಹಿರಿಯ ಒಂಜಿ ಎಡೆಡ್ಡ ತುಳುತ ಒಂಜಿ ಶಬ್ದ ಭಂಡಾರದ ಕೋಶಂದು ಬಂಡಲ ಹೆಚ್ಚಾವಂದೆ ತುಳುನಾಡದ ನಮ್ಮೊಂಜಿ ಮುತ್ತು ರತ್ನ ಅಂಚಿತ್ತಿನ ಒಂಜಿ ಪೆರ್ಮೆದ ಒಂಜಿ ತುಳುವಪ್ಪ ಮಗೆ ನಮ್ಮ ಈ ಕೂಟೋಡು ಬತ್ತದ ಕಾಂಡೇರ್ದು ಬಯ್ಯ ಮುಟ್ಟ ಬಾರಿ ಪೊರ್ಲುಡು ಇಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತಾರೆ ಮೇರೆಗೆ ಆದಿನಾಥೇಶ್ವರ ಭಜನಾ ಮಂಡಲದ ವತಿರ್ದು ಉಡಲ್ದಿಂಗಿನ ಮೌಖ್ಯದ ಸೊಲ್ಮೆಲು ನಮ್ಮ ಮಾತೃದೇವೋಭವ ಪಿತೃದೇವೋಭವ ಪನ್ಪ ಅಂಚನೆ ಗುರುದೇವೋಭವ ಒಂಜಿ ಗುರು ಆದ ಏತೋ ಜೋಕ್ಲನ್ನ ಸೃಷ್ಟಿ ಮಂತ ಅಕ್ಲೆಗೆ ಒಂಜಿ ಎಡ್ಡೆ ವಿದ್ಯಾ ಬುದ್ಧಿನ ಕೊಡ್ತಿನ ಕಣ್ಣಿಗೆ ತೋಚಿನ ಅವರೊಂಜಿ ಗುರುಸ್ಥಾನ ಹೊಡಿತಿನಾರೆ ಮೇರೆಗೆ ನಮ್ಮ ಆದಿನಾಥೇಶ್ವರ ಭಜನಾ ಮಂಡಲದ ವತಿರ್ದಿನ ವೈಯಕ್ತಿಕವಾದ ಸಾಷ್ಟಾಂಗ ಪ್ರಣಾಮಗಳು ಧನ್ಯವಾದಗಳು ಸರ್ ಚಿದಣ್ಣ ಯಾನು ಒಂತೆಂಡಲ ನಿಕಲ್ನೆದು ತುಳುಟು ನಿರೂಪಣೆ ಮಲ್ಪಂದಾರ್ನ ಅವ್ರ ಮಸ್ತ್ ಕಡೆ ಇಟ್ಕೊಂಡ್ರೆ ಶಿಷ್ಯನ್ ಅವ್ರನ್ನ ಶಿಷ್ಯ ಅದು ಯಾನ್ಲ ಊರಿಲ್ಲ ಅಂಚ ಮಸ್ತ್ ಕಡೆ ನಿಕಲ್ ಅಂಚಿನ ಸಂಘಟಕರ್ನ ನಿಲ್ಲಟ್ಟು ಯಾನಂಜಿ ವೀಕ್ಷಕ ನಿರೂಪಣೆಡು ಈರರ್ನ ಶಿಷ್ಯ ಅಂಡ ಕಲೆಟ್ ಕಲಾವಿದೆ ಅದು ಯಾನ್ ಒಂಜಿ ಶಿಷ್ಯನೇ ಅರ್ನ ಒಂಜಿ ಮಾರ್ಗದರ್ಶನ ಅರ್ನ ಒಂಜಿ ಇತ ನೋಡಿ ಅರ್ನ ಒಂಜಿ ಎಂಗ್ಲ ಮಾತ್ರ ಒಂಜಿ ಹಿತೈಷ ಆದ ಎಂಗ್ಲ ಮಾರಿ ಪ್ರೋತ್ಸಾಹ ಮಲ್ಪನ ಒಂಜಿ ಮಲ್ಲ ಮನಸ್ಸುದಾರ ಅಂತ ಚಿದಣ್ಣ ಪಲ್ಲೆ ಅಷ್ಟೇ ನಮ್ಮ ತುಳುಟು ಬಂಡ ಕನ್ನಡರು ಬಂಡ ಕೊಂಕಣಿ ಭಾಷೆ ಒಂಜಿ ಆರೊಂಜಿ ಇಂಜಿನಿಯರ್ ಬಂದಿರು ದೇವಬರಗರು ಎಸ್ ಕ್ಯಾಪ್ಟನ್ ಮಾಸ್ನ ಗಾಡಿ ಬರ್ತನ್ಗೆ ಅರುಣಲ್ಲ ಮಲ್ಪಲೆ ಸಮಾಸ ಮಾತುಲತೆ ಸಮಾಸ ಮಾತನ್ ಒಂಜಿ ನಿಮಿಷ ರೆಸ್ಟ್ ಬೇಡ ಮಕ್ಕಳಿಗೆ ರೆಸ್ಟ್ ಬೇಡ ಬರ್ಚಾ ರೆಡಿ ಕ್ಯಾಪ್ಟನ್
ಕ್ಯಾಪ್ಟನ್ ಒಂದು ನಿಮಿಷ ರೆಸ್ಟ್ ಬೋಡ ರೆಸ್ಟ್ ಬೋರ್ಡ ಬನ್ನಿ ಆಮೇಟ್ ಆತನು ಈ ಮೇಟ್ ಆತ ಜೀವನ್ ಬಿನಿರ್ದು ರೆಸ್ಟ್ ಬೋಡ ರೆಸ್ಟ್ ಚೂರು ಬಲ್ಲ ಬಿಡ್ಲಿಕ್ಕೆ ಪತಿ ಅರುಣಣ್ಣ ನಮ್ಮೊಟ್ಟಿಗೆ ಮಲ್ಲಬಿನ್ಯರಾದ ಸೇರೊಂದಿನಾರು ಶ್ರೀಕಾಂತ್ ಶೆಟ್ರು ಗುರುಪುರ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ದಯಮಲ್ತ ಅರಿಗೆ ಸಂಘಟಕರು ಶಾಲು ಬೊಕ್ಕ ಸ್ಮರಣಿಕೆ ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಂದಿಲ್ಲ ಅಂಚನೆ ಯತೀಶ್ ಕುಲಾಲ್ ನಮ್ಮೊಟ್ಟಿಗೆ ಸೇರೊಂದಿರು ದಯಮಲ್ತ ವೇದಿಕೆಗೆ ಬರೋಣ ಇರೆಗ್ಯುಲ ಸಂಘಟಕರು ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಂದಿಲ್ಲ ಶ್ರೀಕಾರ್ ಬೊಕ್ಕ ಯತೀಶ್ ಕುಲಾಲ್ ಅಣ್ಣ ಬತ್ತವರ ಕ್ಯಾಪ್ಟನ್ ರೋಪ್ಡೈಟ್ ರೆಡಿ ಎಂಚಿನ ಒರಿ ಏರ್ಲ ಬರೋಣ ಅಣ್ಣ ಇಜ್ಜ ರೆಸ್ಟ್ ಬರ್ತಾನ 5 ನಿಮಿಷ ರೆಸ್ಟ್ ಕೊರ್ಕ 5 ನಿಮಿಷ ರೆಸ್ಟ್ ಕೊರ್ಕ ಶೋಧನ ಅಧ್ಯಪಾಡಿ ಶಾಲು ಬೊಕ್ಕ ಸ್ಮರಣಿಕೆ ಕೊಡದಾಗಲೇ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಂದು ಕೇಳೋದಿಲ್ಲ ಎಸ್ ಮೂಜಿನ ಸತ್ತು ಮಾಡು ಇಲ್ಲವೇ ಮಾಡಿ ಸರ್ವ ಯಾಮರು ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅಧ್ಯಪಾಡಿ ಮಾತಾಡಲ್ಲ ವೇದಿಕೆಯನ್ನು ದುಮ್ಮದಿಕ್ಕೆ ಬರೋದು ಕೇಳೋದಿಲ್ಲ ದಯಮಲ್ತದ್ದು ಮಾತಾಡಲ್ಲ ಏರ್ಲ ಪಿರಾರ್ದೆ ಪೋಚಿ ವೇದಿಕೆದ ದುಮ್ಮದಿಕ್ಕೆ ಬಲೆ ಗಣ್ಯರು ನಮ್ಮೊಟ್ಟಿಗೆ ಸೇರೊಂದರು ಸಮಾರೋಪ ಸಮಾರಂಭದಲ್ಲಿ ನಡಪರ ಉಂಡು ಮಾತೆಲ್ಲ ದಯಮಲ್ತದ್ದು ವೇದಿಕೆದ ದುಮ್ಮದಿಕ್ಕೆ ಬರೋದು ಕೇಳೋದಿಲ್ಲ ದಯಮಲ್ತದ ಮಾತಿರ್ಲ ವೇದಿಕೆದ ಎದುರ್ದ ಮರ್ಗಿಲು ಬರೋದಕ್ಕೆ ಏನೋದಿಲ್ಲ ಮಾತಿರ್ಲ ಪಾಲ್ಗೊಳ್ಳ ಮಾತ ಆಟಗಾರರು ಊರ್ದಕಲು ವೇದಿಕೆಡು ಅರ್ಧ ಗಂಟೆದ ಸಮಾರೋಪ ಸಮಾರಂಭ ನಡಪರಬಂಡು ಮಾತಿರ್ಲ ದಯಮಲ್ತದ ವೇದಿಕೆದ ದುಮ್ಮತಿಗೆ ಬರೋದಕ್ಕೆ ಏನೋದಿಲ್ಲ ಗಣ್ಯ ಅತಿ ಗಣ್ಯ ನಮ್ಮೊಟ್ಟಿಗೆ ಸೇರೊಂದರು ಸಮಾರೋಪ ಸಮಾರಂಭದಲ್ಲಿ ಇನ್ನಿತ್ತ ಕೆಸರುದ ಒಂದು ದಿನಟ್ಟ ಇನಾಮು ಪಟ್ಟಣ ಲೇಸು ನೆಟ್ಟು ನಡಪರ ಉಂಡು ಮಾತಿರ್ಲ ಇನಾಮು ಗೆಂದಿನ ಕುಲಾವಾಡು ಇನಿ ಪಾಲ್ದೆ ತೊಂದಿನ ಕುಲಾವಾಡು ವೇದಿಕೆದ ದುಮ್ಮತಿಗೆ ಬರೋಡು ಸಮಾರೋಪ ಸಮಾರಂಭ ಕೆಲವೇ ನಿಮಿಷಡು ಈತ ಈ ವೇದಿಕೆ ನಡಪರ ಉಂಡು ಅರುಣಣ್ಣ ವೇದಿಕೆದ ತಿರೋದ ಮರ್ಗಿಲ್ಡು ವೇದಿಕೆದ ಮಿತ್ರ ದಯಮಲ್ತದೆ ಕೆಸರಡು ಬಾರ್ದಿನ ವೇದಿಕೆ ಆಯ್ದ ಹತ್ರ ಹೆಚ್ಚ ಬಲ ಇದ್ದು ದಯಮಲ್ತದೆ ಅಗತ್ಯ ಪದಿನಗಳು ಹೆಚ್ಚಿನಗಳು ಏರ್ಲ ವೇದಿಕೆದ ಬಿಟ್ಟು ಉಂಟು ಹೆಚ್ಚಿನ ಸಂಘಟಕರು ಪಣೊಂದುಲೇರು ಅಗತ್ಯ ಹೆಚ್ಚಿನಗಳು ಮಾತ್ರ ವೇದಿಕೆದ ಬಿತ್ತು ಬಲೆ ಮಾತ್ರಲ್ಲ ವೇದಿಕೆದ ತುಂಬಾ ದಿಕ್ಕಿಗೆ ತಿರ್ತಡೆ ಬರ್ತದೆ ಸಾಕಾರ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ದಯಮಲ್ತ ಮಾತಾಡಲ್ಲ ದುಮ್ಮತಿಕ್ಕೆ ಬಲೆ ವೇದಿಕೆ ಎದುರು ಬತ್ತು ಮಾತಾಡಲ್ಲ ತುಂಬಿಕೊಡೋದು ಕೇಳೋದಿಲ್ಲ ದಯಮಲ್ತದ ಏರ್ಲ ಪೋರ್ಸಿ ನಮ್ಮನೆ ಕಾರ್ಯಕ್ರಮ ಇಂಜಿನಲ್ಲಿ ಕಾರ್ಯಕ್ರಮ ಮಲ್ಪೊಡು ಅಂಡ ಆತ ಸುಲಭ ಇದ್ದಿ
ಮಸ್ತ್ ದಿನತ್ತ ಶ್ರಮ ನೆಟ್ಟು ಭಜನಾ ಮಂಡಳಿದ ಕಲ ಉಂಡು ನಮ್ಮ ಕಾಲಿ ಕಾಂಡಿರದ ಬಯ್ಯ ಮುಟ್ಟ ಗೊಬ್ಬುದು ಪೋಂಡಯ್ಯ ಬಂದು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇರ್ತದೆ. ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತುಕೊಂಡು ವೇದಿಕೆ ಇತ್ತಿನ ಗಣ್ಯರಿಂದ ಅಂಡ ಅಕುಲು ಇತ್ತಿನ ಇತ್ತಿನ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯ. ಮಹಾದಾನಿಲಾದಪ್ಪು ಪೋಷಕರಾದಪ್ಪು ಅಕಲು ವೇದಿಕೆ ಉಪ್ಪುನ ಪೊರ್ತುಡು ನಮ್ಮ ಅಕಲೊಟ್ಟಿಗೆ ಎದುರು ಇತ್ತೊಂದು ಅಕಲಿಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ದಯಮಾಡ್ತದೆ ಮಾತಿರಲ್ಲ ವೇದಿಕೆದ ದುಮ್ಮ ದಿಕ್ಕಿಗೆ ಬರ್ತದೆ. ಈ ಸಮಾರೋಪ ಸಮಾರಂಭದ ಲೇಸನ್ನು ಪೊರ್ಲು ಮಲ್ತು ಕೊಡೋದಕ್ಕೆ ಏನೊಂದಿಲ್ಲ. ಆಯ್ನಾತು ಬೇಗ ದೂರ ಕುಲ್ದಿನ ದೂರ ಉಂತುದಿನ ಮಾತ ನಮ್ಮ ಅದ್ದೆ ಪಾಡಿದ ನಾಗರಿಕ ಬಂದರು ಮಾತಿರಲ್ಲ ವೇದಿಕದ ಎದುರುಡಿತನ ಕಂಡುಡು ಬತ್ತ ಉಂತೋಡು ಒಂಜಿ ಅರ್ಧ ಗಂಟೆದಲ್ಲಿ ಮಾತ ಕಾರ್ಯಕ್ರಮ ಮುಕ್ತಾಯ ಬಂದೋಡು ದಯಮಂತದ ಮಾತಿರಲ್ಲ ವೇದಿಕದ ಎದುರುಡಿತಿನ ಕಂಡುಗು ಜಪ್ಪಡು ಬಂದು ವಿನಂತಿ. ಸಮಾರೋಪ ಸಮಾರಂಭದ ಲೇಸಿಗೆ ಮಲ್ಲಬಿನ್ನೆರಾದ ನಮ್ಮೊಟ್ಟಿಗೆ ಸೇರೊಂದೇರು ಇನ್ನಿತ ಈ ಇನಾಮು ಪಟ್ಟಣ ಲೇಸು ಸಮಾರೋಪ ಸಮಾರಂಭದ ಲೇಸು ಕೆಸರಡು ಒಂದು ದಿನ 4ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಕಾಂಡೆ 9 ಗಂಟೆಗೆ ಸರಿಯಾದ ಅಡ್ಡೆಪಾಡಿ ಆದಿನಾಥೇಶ್ವರ ದೇವೇರ್ನ ಪೂಜೆ ನಡುತ್ತದೆ. ಅಲ್ತ ಪ್ರಸಾದ ಪತ್ತೊಂದು ಬತ್ತದು ಮುಲ್ಲು ಉದ್ಘಾಟನದ ಲೇಸು ನಡುತ್ತದೆ. ಬಯ್ಯ ಮುಟ್ಟ ಬೇತೆ ಬೇತೆ ಗೊಬ್ಬುಲು ನಡುತ್ತದೆ. ಐಟ್ ಗೆಂಜಿನಕ್ಲಿಗೆ ಇನಾಮು ಪಟ್ಟಣ ಲೇಸು ಇತ್ತೆ ಒಳ್ಳೆ ರೀತಿಯ ವಿಘ್ನದಂತೆ ಬಯ್ಯ ಮುಟ್ಟ ಈ ಕೆಸರಡು ಗೊಬ್ಬು ಬಾರಿ ಪೊರ್ಲ ಕಂಡು ನಡೆದನು. ಬಯ್ಯದ ಸಮಾರೋಪ ಸಮಾರಂಭದ ಲೇಸು ನಡೆದೊಂದುಂಡು ಬೈಕಿದಂಚಿನ ಮಾತ ಬಿನ್ನೆರನ್ನು ಸ್ವಾಗತ ಮಲ್ಪರೆಲ್ಲರು ನಮ್ಮ ಅಡ್ಡೆಪಾಡಿ ಆದಿನಾಥೇಶ್ವರ ಮಂಡಳಿದ ಸದಸ್ಯರನ್ನ ಚಿದಾನಂದ ಅಡ್ಡೆಪಾಡಿ. ಹರಿ ಓಂ. ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಲದ ಅಜಿಪತ್ತ 6ನೇ ವರ್ಷ ಕಾರ್ದೀಪನಂಚಿನ ಈ ಪುಣ್ಯ ಪೊರ್ತಡು ಆದಿನಾಥೇಶ್ವರ ಭಜನಾ ಮಂಡಲದ ಪಿರ ವರ ಮರ್ಗಿನ ತಿರುಗುತ್ತುಂಡ ಕಾಂಡರೈತ ವಿಷಯ ಪಂಡ ಪಾತಿರ್ಯ ಅಜಿಪತ್ತ 6 ವರ್ಷದ ದೊಂಬು ಹಿರಿಯರು ಸ್ಥಾಪನೆ ಮಂತ್ರಿಂಚಿನ ಭಜನಾ ಮಂಡಳಿ ಪ್ರತಿನಿತ್ಯ ಸೋಮವಾರದ ದೇವಸ್ಥಾನದ ಭಜನಾ ಮಂಪಣದ ಒಟ್ಟಿಗೆ ಬೇತೆ ಬೇತೆ ಕಡಿಟ್ಟು ಪೂಜೆ ಇಲ್ಲೋ ಕೆಲವಡು ಅತ್ತಂಡ ಮದರಂಗಿದ ಕಾರ್ಯಕ್ರಮ ಆದಿಪ್ಪು ಅಡಿಗೆ ಬೋದು ಭಜನೆ ಮಂತದು ಶಿವರಾತ್ರಿ ಸಮಯಡು ಇಡೀ ಊರುಡು ನಗರ ಭಜನೆ ಮಲ್ತದೆ. 5 ಬಕ್ಕ ಶಿವರಾತ್ರಿ ದಿನ ತಾನೇ ಸೂರ್ಯಾಸ್ತರದ ಸೂರ್ಯ ಉದಯ ಮುಟ್ಟ ಭಜನೆ ದೇವರ ಸನ್ನಿಧಾನೋಡು ಮಲ್ತದೆ. ದೇವಸ್ಥಾನದ ಆಪ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಆರ್ಥಿಕವಾದ ಸಹಾಯಕ ಮಲ್ತದೆ. ಸ್ವಾತಂತ್ರ್ಯ ದಿನ ತಾನೇ ಶಾಲೆಗಾದಿಪ್ಪು ಅಂಗನವಾಡಿಗಾದಿಪ್ಪು ಸಿಹಿ ತಿಂಡಿನ ಕೊಡ್ದು ಊರುಡಾಪಿನ ಒಂಜಿ ಕಾರ್ಯಕ್ರಮ ಭಾಗಿಯಾದ ಇತ್ತ ನಮ್ಮ ದೇವಸ್ಥಾನಗಳು ನಡಪಣಂಚಿನ ದೇವಸ್ಥಾನದ ಪುನರ್ ನಿರ್ಮಾಣದ ಕಾರ್ಯಕ್ರಮಗಳು ಬ್ರಹ್ಮ ಕಲಶೋತ್ಸವದ ಸಮಿತಿಗೆ ದೇವಸ್ಥಾನಗೂ ಆದಿನಾಥೇಶ್ವರ ಭಜನಾ ಮಂಡಳಿ ವತಿರದ ಒಂಜಿ 5 ಲಕ್ಷ ರೂಪಾಯಿದ ದೇಣಿಗೆಲ ನಮ್ಮ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಕೊಡ್ತಾನೆ ಪಡ್ರೆ ಮಸ್ತ್ ಒಂಜಿ ಪೆರ್ಮೆದ ವಿಷಯ. ನೆಕ್ ಮಾತ ನಮ್ಮ ಅಂಚಿನ ಕಾರ್ಯಕ್ರಮ ಮಂತ್ ನೆಟ್ಟು ಬತ್ತಿನ ಅಂಚಿನ ಒಟ್ಟುಗೂಡಿನಂಚಿನ ಪಣವನ್ನು ಒಟ್ಟು ಮಂತದು ನಮ್ಮ ಎಡ್ಡೆಡ್ಡ ಸದುಪಯೋಗ ಮಲ್ಪನಂಚಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಕೊರೋನಾದ ಸಮಯಡು ಪ್ರತಿ ಇಲ್ಲಗಲ ಭಜನಾ ಮಂಡಲದ ವತಿರದು ಅರಿಯಾವಡು ವಸ್ತುಲಿನಾವಡು ದಾನ ಕೊರದು ಪ್ರತಿ ಇಲ್ಲಗಲ ಒರಿಂಜಿ ಇಲ್ಲನ್ನು ಬಡಂದು ಏರಿಯಾಗ ಅಗತ್ಯ ಉಂಟು ಪ್ರತಿ ಇಲ್ಲಲ್ಲ ಕೊರ್ತಿನಂಚಿನ ಪೆರ್ಮೆ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿಗೆ ಎತ್ತಿ ನಾವು ಅಂಚ ಇನಿಕ್ 5ನೇ ವರ್ಷ ಕೆಸರ್ದ ಒಂಜಿ ದಿನ ಕಾರ್ಯಕ್ರಮ ಆದಿನಾಥೇಶ್ವರ ಭಜನಾ ಮಂಡಳದ ಓತಿರದ ಈ ಮಲ್ದಂಡ ಇನ್ನಿತ ಪುರ್ತಗಿ ಸಮಾರೋಪ ಸಮಾರಂಭ ಬೈದಿನಚ್ಚಿನ ಇಂಥ ಕಾರ್ಯಕ್ರಮಕ್ಕೂ ಪುರ್ತಗ ಬತ್ತದ ವೇದಿಕೆಡು ಆಸನ ನೆಂಚಿನ ಈ ಊರ್ದ ಉದ್ಯಮಿ ಕೊಡುಗೈ ದಾನಿ ಪ್ರತಿ ಒಂಜಿ ಕಾರ್ಯಗಳ ಆದಿನಾಥೇಶ್ವರ ಭಜನಾ ಮಂಡಳಿಗೆ ಆದಿಪ್ಪು ಅತನ ಅಧ್ಯಪಾಡದ ಒಂಜಿ ಕಾರ್ಯಕ್ರಮಗೂ ಆದಿಪ್ಪು ಸಹಕಾರ ಕೊರ್ಪಣಂಚಿನ ಸಹಕಾರ ಮೂರ್ತಿ ರೂಪೇಶ್ ಕುಮಾರ್ ಶೆಟ್ಟಿ ಇಂಥ ಕಾರ್ಯಕ್ರಮ ಇದರ ಮೇರೆಗೆ ಉಡಲ್ದಿಂಚಿನ ಮೋಕ್ಯದ ಸ್ವಾಗತ ಕರೋನಲ್ಲ. ರೂಪೇಶ್ ಕುಮಾರ್ ಶೆಟ್ಟಿ ಅಧ್ಯಪಾಡಿ ಉದ್ಯಮಿ ಮೇರೆಗೆ ಭುಜಂಗ ಕುಲಾಲ್ ಅಧ್ಯಪಾಡಿ ಶಾಲ್ ಬುಕ್ ಸ್ಮರಣಿಕೆ ಬಾರದಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಇರೋದಿಲ್ಲ. ರೂಪೇಶ್ ಕುಮಾರ್ ಶೆಟ್ಟಿ ಅಧ್ಯಪಾಡಿ ಉದ್ಯಮಿಲು ಅಂಚನೆ
ನಮ್ಮ ಕುಲಾಲ್ ಮೇರೆಗೆ ಸ್ವಲ್ಪ ಅರ್ಧ ಸ್ಮರಣಿಕೆ ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡುತ್ತಿದ್ದೇವೆ. ನಮ್ಮ ಮಾತೆರಳ ಮೋಕ್ಯದ ಶಾಸಕರು ಮಂಗಳೂರು ಉತ್ತರ ನಗರದ ಶಾಸಕರ ನೆಂಚಿನ ನಮ್ಮ ಮಾತೆರಳ ಪ್ರೀತಿದ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಬೈದರು ಮೇರೆಲ್ಲ ಉಡಲ್ದಿಂಚಿನ ಮೋಕ್ಯಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತಂದಲ್ಲ. ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ನೆಚ್ಚಿನ ಶ್ರೀಯುತ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ನಮ್ಮೊಂದಿಗೆ ಸೇರಿದವರಿಗೆ ಪ್ರೀತಿಯ ಸ್ವಾಗತದವರಿಗೆ ಹಿತೇಶ್ ಮೇರೆ ಶಾಲುಬಕ್ಕ ಸ್ಮರಣಿಕೆ ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಮೋಟದ ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ನೆಚ್ಚಿನ ನಮ್ಮ ಕಂದಾವರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಭಿವೃದ್ಧಿದ ಸಾಧ್ಯತೆ ದುಂಬುಪೋಪನಚಿನ ನಮ್ಮ ಪ್ರೀತಿದ ಮೋಕ್ಯದ ಶ್ರೀಮತಿ ಶಾಲಿನಿ ಎಸ್ ಮೇರ್ಬೈದರು ಮೆರೆಗಲ ಉಡಲಿಂಜಿನ ಮೋಕ್ಯಡು ಸ್ವಾಗತ ಮಲ್ತಂದಲ್ಲ. ಶ್ರೀಮತಿ ಶಾಲಿನಿ ಎಸ್ ಅಧ್ಯಕ್ಷರು ಕಂದವರ ಗ್ರಾಮ ಪಂಚಾಯತ್ ನಮ್ಮೊಟ್ಟಿಗೆ ಸೇರಿದರು ಮೇರನ್ನು ಸ್ವಾಗತ ಮಲ್ತಂದ ಮೇರೆಗೆ ಶ್ವೇತಾ ಮೇಯರ್ ಬರ್ತದೆ ಶಾಲ್ ಬುಕ್ ಸ್ಮರಣಿಕೆಯನ್ನು ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕಿರಲಿಲ್ಲ. ಶ್ವೇತಾ ಮೇಯರ್ ದಯಮಾಡ್ತಾ ಬರ್ತದೆ ನಮ್ಮ ಪಂಚಾಯತದ ಅಧ್ಯಕ್ಷರಂತೆ ಶಾಲಿನಿ ಮೇರನ್ನು ಸ್ವಾಗತ ಮಲ್ಪಡೋದಕ್ಕಿರೋದಿಲ್ಲ. ಅಂಚನೆ ಸತ್ಮಿ ಪತ್ಯನಾಡಿ ಮೇರ್ಲ ನಮ್ಮೊಟ್ಟಿಗೆ ಅರ್ಧ ಹೇಮಂತದ ವೇದಿಕೆ ಬರಲು ಬಂದು ವಿನಂತಿ ಮಂತಂದಲ್ಲ. ಅಂಚನೆ ನಮ್ಮ ಭಜನಾ ಮಂಡಲದಂಜಿ ಹಿರಿಯ ಸದಸ್ಯೆ ನಮ್ಮೂರು ಗಂಜಿ ಪೆರ್ಮೆನ್ ಪುದರ್ ಕಂತಿನಂಚಿನ ವಕೀಲರ ನೆಂಚಿನ ನೋಟರಿ ವಕೀಲರ ನೆಂಚಿನ ಪ್ರವೀಣ್ ಭಟ್ ಅದ್ದೆಪಾಡಿ ಮೇರೆಲ್ಲ ಉಡದಿಂಚಿನ ಮೋಕೆಡು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದಲ್ಲ. ಮತ್ತೆ ಈ ಕಾರ್ಯಕ್ರಮಕ್ಕೆ ಬೈದ ಪ್ರವೀಣ್ ಭಟ್ ನೋಟರಿ ವಕೀಲರು ಮೇರೆಗೆ ಪ್ರೀತಿಯ ಸ್ವಾಗತ. ಬೇರೆಗೆ ಮಿಥುನ್ ಮೇರು ಶಾಲು ಬಕ್ಕ ಸ್ಮರಣಿಕೆಯನ್ನು ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕಿರೋದಿಲ್ಲ. ಪ್ರವೀಣ್ ಭಟ್ ಅದ್ದೆಪಾಡಿ ವಕೀಲರೇ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದರ ಮೇರೆಗೆ ಸ್ವಾಗತ ಸುಸ್ವಾಗತ. ಅಂಚನೆ ಅದ್ದೆಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರ ನೆಚ್ಚಿನ ಮುರಳೀಧರ ಶೆಟ್ಟಿ ನಂದಬಿಟ್ಟು ಮೇರ್ಲ ನಮ್ಮೊಟ್ಟಿಗೆ ಮೇರೆಲ್ಲ ಉಡಲ್ದಿಂಚಿನ ಮೊಕ್ಕೆಡು ಸ್ವಾಗತ ಅಂತಂದಲ್ಲ. ಮುರಳೀಧರ್ ಶೆಟ್ಟಿ ನಂದಬಿಟ್ಟು ಉದ್ಯಮಿಲು ಮೇರೆಗೆ ಯಾದವ್ ಕುಲಾಲ್ ಮೇರ್ ಬರ್ತದೆ ಶಾಲು ಬಕ್ಕ ಸ್ಮರಣಿಕೆಯನ್ನು ಕೊಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ಮುರಳೀಧರ್ ಶೆಟ್ಟಿ ನಂದಬಿಟ್ಟು ಉದ್ಯಮಿಲು ಅಂಚನೆ ಅದ್ದೆಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರೇ ಮೇರೆಗೆ ಪ್ರೀತಿದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮಂಜಿ ಅದ್ದೆಪಾಡಿದಂಜಿ ಅಸಿಸ್ಟೆಂಟ್ ಇಂಜಿನಿಯರ್ ಮೆಸ್ಕಂಬುಡು ಉದ್ಯೋಗ ಪಣಚಿನ ಅರವಿಂದ್ ಭಟ್ ಮೇರೆಲ್ಲ ಉಡಲ್ದಿಂಚಿನ ಮೋಕ್ಯದ ಸ್ವಾಗತ ಕರಂದಲ್ಲ. ಅರವಿಂದ್ ಭಟ್ ಅಸಿಸ್ಟೆಂಟ್ ಇಂಜಿನಿಯರ್ ಮೆಸ್ಕಾಂ ಮಂಗಳೂರು ಮೇರೆಗೆ ಅವಿನಾಶ್ ಮೇರ್ ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಬಾರದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ಅರವಿಂದ್ ಭಟ್ ಅಸಿಸ್ಟೆಂಟ್ ಇಂಜಿನಿಯರ್ ಮೆಸ್ಕಾಂ ಮಂಗಳೂರು ಮೇರೆಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಅಂಚನೆ ಅದ್ದೆಪಾಡಿ ಆದಿನಾಥೇಶ್ವರ ಭಜನಾ ಮಂಡಲದ ಸದಸ್ಯ ಮಾಜಿ ಅಧ್ಯಕ್ಷರಾದಿದ್ದು ಇತ್ತೆ ಪ್ರಸ್ತುತ ಸಹಕಾರಿ ಸಂಘದ ಒಂದು ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಸುಂದರ್ ಬಿ ಬಂಗೇರ್ ಮೇರೆಲ್ಲ ನಮ್ಮೊಟ್ಟಿಗೆ ಮೇರೆಲ್ಲ ಉಡಲಿಂಚಿನ ಮೋಕ್ಯದ ಸ್ವಾಗತ ಕರಂದಲ್ಲ. ಸುಂದರ್ ಬಿ ಬಂಗೇರ ಅಧ್ಯಕ್ಷರು ಕುಂಬಾರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಮಲಲಿ ಮೇರೆಗೆ ಧೀರಜ್ ಬೇರು ಶಾಲು ಬಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಯ ಸ್ವಾಗತ ಮಲ್ಪಡೋದಕ್ಕೆ ಇರೋದಿಲ್ಲ. ಸುಂದರ್ ಬಿ ಬಂಗೇರ ಅವರಿಗೆ ಸ್ವಾಗತ ಸುಸ್ವಾಗತ. ಅಂಚನೆ ಭಾಜಪದ ಯುವ ಮೋರ್ಚಾದ ಮಂಗಳೂರು ನಗರದ ಉತ್ತರದ ಅಧ್ಯಕ್ಷರ ನೆಚ್ಚಿನ ರಕ್ಷಿತ್ ಪೂಜಾರಿ ನಮ್ಮೊಟ್ಟಿಗೆ ಅರೆಲ್ಲ ಉಡಲಿಂಜಿನ ಮೋಕ್ಯದ ಸ್ವಾಗತ ಕರಂದಲ್ಲ. ರಕ್ಷಿತ್ ಪೂಜಾರಿ ಅಧ್ಯಕ್ಷರು ಭಾಜಪಾ ಯುವ ಮೋರ್ಚಾ ಮಂಗಳೂರು ನಗರ ಉತ್ತರ ಮೇರೆಗೆ ನವೀನ್ ಕುಲಾಲ್ ಮೇರ್ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ರಕ್ಷಿತ್ ಪೂಜಾರಿ ಅಧ್ಯಕ್ಷರು ಭಾಜಪಾ ಯುವ ಮೋರ್ಚಾ ಮಂಗಳೂರು ನಗರ ಉತ್ತರ. ನಮ್ಮ ಅದ್ದೆಪಾಡಿದ
ಗ್ರಾಮ ಪಂಚಾಯತ್ ಒಂಜಿ ಸದಸ್ಯರ ನೆಚ್ಚಿನ ಶ್ರೀ ನಾಗೇಶ್ ಕುಲಾಲ್ ನಮ್ಮೊಟ್ಟಿಗೆ ಮೆರಳಿನ ಉಡಲಿಂಚಿನ ಮೊಕ್ಕಿದ ಸ್ವಾಗತ ಕೊರೋದಲ್ಲ ಶ್ರೀಯುತ ನಾಗೇಶ್ ಕುಲಾಲ್ ಮೆರಳು ಕುಲಾಲ್ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರ ಮೇರೆಗೆ ಏನಿದೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಹಿತೇಶ್ ಮೇರ್ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣಿಕೆನೆ ನಿತೇಶ್ ಮೇರ್ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಬಾರ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ ನಾಗೇಶ್ ಕುಲಾಲ್ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರ ಮೇರೆಗೆ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಅಂಚನೆ ಕಂದವರ ಗ್ರಾಮ ಪಂಚಾಯತ್ ಕುಡಂಜಿ ಸದಸ್ಯರ ನೆಚ್ಚಿನ ಶ್ರೀಮತಿ ಶಾಂಭವಿ ಮೇರ್ಲ ನಮ್ಮೊಟ್ಟಿಗೆ ಮೆರಳಿನ ಉಡಲಿಂಚಿನ ಮೊಕ್ಕಿದ ಸ್ವಾಗತ ಕೊರೋದಲ್ಲ ಶ್ರೀಮತಿ ಶಾಂಭವಿ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರು ಇನ್ನಿತ ಈ ಸಮಾರೋಪ ಸಮಾರಂಭಕ್ಕೆ ನಮ್ಮೊಟ್ಟಿಗೆ ಸೇರಿದರೆ ಮೇರೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ನಿಶಿಕಾ ಶ್ರೀಮತಿ ಶಾಂಭವಿ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರಿಗೆ ಸ್ವಾಗತ ಸುಸ್ವಾಗತ. ಕಂದವರ ಗ್ರಾಮ ಪಂಚಾಯತ್ ಕುಡಿದ ಸದಸ್ಯರ ನೆಚ್ಚಿನ ಶ್ರೀ ಸುನಿಲ್ ಕುಮಾರ್ ಅದ್ಯಪಾಡಿ ಮೇರ್ಲ ಮೆರಗಿನ ಉಡಲಿಂಚಿನ ಮೊಕ್ಕಿದ ಸ್ವಾಗತ ಮಂತದಲ್ಲ ಸುನಿಲ್ ಕುಮಾರ್ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರು ನಮ್ಮೊಟ್ಟಿಗೆ ಸಮಾರೋಪ ಸಮಾರಂಭಕ್ಕೆ ಕೈ ಸೇರ್ತಾರೆ ಮೇರೆಗೆ ಪ್ರವೀಣ್ ಕುಲಾಲ್ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಕುರಿತು ಸ್ವಾಗತ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಶ್ರೀ ಸುನಿಲ್ ಕುಮಾರ್ ಕಂದವರ ಗ್ರಾಮ ಪಂಚಾಯತ್ ಸದಸ್ಯರ ಮೇರೆಗೆ ಸಮಾರೋಪ ಸಮಾರಂಭದ ಕಾರ್ಯಕ್ರಮಕ್ಕೆ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಅಂಚನೆ ಇನ್ನತೆ ಈ ಕೆಸವಡಿನ ದಿನಕ್ಕೂ ಸಂಪೂರ್ಣವಾದ ಸಹಕಾರ ಕೋರಿನಂಚಿನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಅಧ್ಯಪಾಡದ ಮೇಲ್ವಿಚಾರಕರ ನೆಚ್ಚಿನ ಶ್ರೀಮತಿ ಅರುಣಾ ಮೇರ್ ನಮ್ಮೊಟ್ಟಿಗೆ ಮೆರಳಿನ ಉಡಲಿಂಚಿನ ಮೊಕ್ಕಿದ ಸ್ವಾಗತ ಮಂತಂದಲ್ಲ ಶ್ರೀಮತಿ ಅರುಣಾ ಮೇಲ್ವಿಚಾರಕರು ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಅಧ್ಯಪಾಡಿ ಮೇರೆಗೆ ದಿವ್ಯಾ ಮೇರ್ ಬರ್ತದ್ದು ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಬಾರದಿ ಕಾರ್ಯಕ್ರಮವು ಮೋಕ್ಯದ ಸ್ವಾಗತ ಮಾಡ್ಕೊಡೋದಕ್ಕೆ ಇರೋದಿಲ್ಲ. ದಿವ್ಯಾ ಮೇರ್ ಬರ್ತದ್ದು ಶ್ರೀಮತಿ ಅರುಣಾ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಅಧ್ಯಪಾಡಿದ ಮೇಲ್ವಿಚಾರಕರು ಮೇರಿನ ಪ್ರೀತಿದ ಸ್ವಾಗತ ಸುಸ್ವಾಗತ. ಅಂಚನೆ ಭಾಜಪದ ಮಂಗಳೂರು ಉತ್ತರ ನಗರದ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿಯ ನೆಚ್ಚಿನ ಸಂದೀಪ್ ಪಚ್ಚನಾಡಿ ಮೆರಳಿನ ಉಡಲಿಂಚಿನ ಮೊಕ್ಕಿದ ಸ್ವಾಗತ ಮಂತದಲ್ಲ ಸಂದೀಪ್ ಪಚ್ಚನಾಡಿ ಮೇರೆಗೆ ಸಂದೀಪ್ ಶೋಧನ ಅಧ್ಯಪಾಡಿ ಮೇರೆ ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಕೊಡ್ತೀನಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಡೋದಕ್ಕೆ ಏನಂದಿಲ್ಲ ಸಂದೀಪ್ ಪಚ್ಚನಾಡಿ ಮೇರೆಗೆ ಅಂಚನೆ ಕಾಂಡಿಡದ ಬಯ್ಯ ಮುಟ್ಟಿ ತಿನ್ನಲಿಕ್ಕೆ ಮಾತ್ರ ಇಲ್ಲ ಮೂಲ ಸೇರಿದ ನಮ್ಮ ಪ್ರತಿ ಊರಿನ ಉಡಲಿಂಚಿನ ಮೊಕ್ಕಿಡ ಸ್ವಾಗತ ಮತ್ತೊಂದು ಎನ್ನ ಸ್ವಾಗತ ಪತ್ರ ಅಂತಂದಲ್ಲ ಬಾರಿ ಪೊರ್ಲುಡೆ ಬೈದಿನಂಚಿನ ಬಿನ್ನೇರಿನ ಸ್ವಾಗತ ಮಲ್ತಿನಂಚಿನ ಚಿದಾನಂದ ಅಧ್ಯಪಾಡಿ ಎರಗಿಲ ಸ್ವಾಗತವನ್ನು ಕೊರಂದು ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದಲ್ಲಿ ಹೆಸರು ಮಾತಿರಲ್ಲ ಸ್ವಾಗತ ಮಲ್ತದಾಂಡೆ ಇತ್ತೆ ಮುರಳೀಧರ್ ಶೆಟ್ಟಿ ನಂದಬೆಟ್ಟು ರಡೇರಡ್ಡು ಪಾತ್ರದೊಟ್ಟಿಗೆ ಐದು ತುರ್ತು ಕಾರ್ಯ ಪ್ರಾರಂಭ ನಿರ್ದಾತ್ರ ನಮ್ಮ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಭರತನ್ನೇ ನಮ್ಮ ಕರಡು ನುಡಿಸೇಸೆ ಕೊಡೋದಕ್ಕೆ ಏನೊಂದಿಲ್ಲ ಜೋರಾಯಿನ ತಾತಿದೊಟ್ಟಿಗೆ ಭರತನ್ನೇ ಶ್ರೀ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ವತಿದ 4ನೇ ವರ್ಷದ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದ ವೇದಿಕೆದ ಅಧ್ಯಕ್ಷ ಸ್ಥಾನಡು ಪುನಂಚಿನ ಸೋದರಿ ಶ್ರೀಮತಿ ಶಾಲಿನಿ ಅಂಚನೆ ಅತಿಥಿಯಾದ ವೇದಿಕೆ ಕುಲ್ದುಪುನಂಚಿನ ರೂಪೇಶ್ ಕುಮಾರ್ ಶೆಟ್ರೆ, ಪ್ರವೀಣ್ ಭಟ್ರೆ, ನಾಗಾರ್ಜುನ್ ಅದ್ಯಪಾಡಿರೆ, ಪ್ರಕಾಶ್ ಶೆಟ್ರೆ, ಮುರಳೀಧರ್ ಶೆಟ್ರೆ, ಶ್ರೀ ಸುಂದರ್ ಬಂಗೇರ, ಶ್ರೀ ಅರವಿಂದ್ ಭಟ್ರೆ, ಶ್ರೀ ರಕ್ಷಿತ್ ಪೂಜಾರ್ರೆ,
ಶ್ರೀ ನಾಗೇಶ್ ಕುಲಾಲ್ರ, ಶ್ರೀಮತಿ ಶಾನುಭವಿ, ಶ್ರೀ ಜೀವನ್ ಮಲ್ಲಿ ಅಂಚನೆ ಶ್ರೀಮತಿ ವಿಜಯ್ ಗೋಪಾಲ್ ಸುವರ್ಣ, ಶ್ರೀ ಸುನಿಲ್ ಕುಮಾರ್, ಶ್ರೀಮತಿ ಮಾಲತಿ ಶಿವರಾಜ್ ಅಂಚನೆ ಶ್ರೀಮತಿ ಅರುಣ. ವೇದಿಕೆ ಅಂಚನ ಮಂಗಳೂರು ನಗರ ಉತ್ತರದ ಪ್ರಧಾನ ಕಾರ್ಯದರ್ಶಿ, ಭಾರತೀಯ ಜನತಾ ಪಾರ್ಟಿಯ ಪ್ರಧಾನ ಕಾರ್ಯದರ್ಶಿ ಆದಂತಿನ ಸಂದೀಪ್ ಅಚ್ಚನಡಿಯರ. ವೇದಿಕೆ ಮಿತ್ತುಪ್ಪುನಂಚಿನ ಮಾತ ಎನ್ನ ಮಿತ್ರ ಅತಿಥುಲೆ ಸೇರಿದಂಪನಂಚಿನ ನಮ್ಮ ಅದ್ಯಪಾಡಿ ಗ್ರಾಮದ ಮಾತೆಯನ್ನ ಮಿತ್ರ ತುಂಬಗಾದ ಆದಿನಾಥೇಶ್ವರ ಭಜನಾ ಮಂಡಳಿದ ಒಂದಿ ಪ್ರಯತ್ನ, ಒಂಜಿ ಆಲೋಚನೆ, ನಮ್ಮೊಂಜಿ ಊರ್ದಕ್ಲನ್ ಪೂರ ಒಟ್ಟು ಸೇರ್ಪಾವಡು. ಒಂಜಿ ದಿನ ಕೆಸರಡು ನಮ್ಮ ದುಂಬು ಎಲ್ಲೇ ಪುನಾಗ ಪೋಡು, ನಮ್ಮ ಪೂರ್ವಜರು ಪೂರ ಕೆಸರಡು ಪೋಡು ಕೃಷಿ ಅವಲಂಬಿತವಾದ ಜೀವನ ಮಲ್ಪನಾಗ ಎಂಚ ನಮ್ಮ ಭೂಮಿ ತಾಯಿಗೊಟ್ಟಿಗಿತ್ತಿನ ಸಂಬಂಧ ಎಂಚುಂಡು ಅವನ ನೆನಪಲ್ಪುನಂಚಿನ ಪ್ರಯತ್ನ ನಮ್ಮ ಭಜನಾ ಮಂಡಳಿದ ಮಾತ್ರ ನಮ್ಮ ಯುವಕರದಾದವ್ರು ಒಂದು ಪ್ರಯತ್ನ ಮಲ್ತಿದ್ದಾರೆ. ದುಂಬುಗಾದ ಅಕ್ಲಿಗೆ ನಾನು ಇಡೀ ಸಮಾಜದ ಪರವಾದ ನಿಕ್ಲಿಗೆ ಧನ್ಯವಾದ ಪಂಡ್ರೆ ಇಚ್ಛೆ ಪಡ್ಪೆ. ದಯಪಂಡ ಈ ಪ್ರೋಗ್ರಾಮ್ ಪ್ರತಿಯೊಂದು ಈ ಟೈಮ್ ಬಿಡ ಏಪಲ್ಲ ಒಂಜಿ ಆಟಿಡು ಒಂಜಿ ದಿನ ಕೆಸರಡು ಒಂಜಿ ದಿನ ಇಂಚಿನ ಕಾರ್ಯಕ್ರಮ ಮಲ್ಪ ಓಲ ಒಂಜಿ ಕಡೆ ನಮಗೆ ಆ ನಂಟದಾದುಂಡು ಭೂಮಿದ ಭೂತಾಯ್ದೊಟ್ಟುಗ ಭೂಮಿ ತಾಯ್ದೊಡು ಉಪ್ಪುನಂಚಿನ ನಂಟದಾದುಂಡು ಅವಲ ಮೆಲ್ಲ ಮೆಲ್ಲ ಇಂಕ ನೆನಪು ನಂಗೆ ಪೂರ ನೆನಪು ಒಂದುಂಡು. ಪಾಶ್ಚಾತ್ಯಕರಣ ಆನಾಗ ನಮ್ಮ ಪೂರ್ವಜರು ಪೂರ ದಾದ ಈ ಸಮಯ ತಿನ್ನೊಂದಿತ್ತೇರು ಎಂಚ ಜೀವನ ಮಲ್ತೊಂದಿತ್ತಾರ ಪೂರ ಮೆಲ್ಲ ಮೆಲ್ಲ ನೆನಪು ಸಮಯ. ಆ ಒಂಜಿ ಸಮಯ ಒಂದು ಪೂರ ಮಲ್ತದ ನಂಗ್ಲ ಭೂಮಿಗಳ ಉಪ್ಪುನಂಚಿನ ಸಂಬಂಧ ನೆನಪು ಪುಟ್ಟ ಅವನಂಚಿ ಪ್ರಯತ್ನ ಮಲ್ತೊಂದುಲ್ಲೇರು. ದಾದನೆ ಅವಡು ಒಂದೆರಡು ಮಾತಾಡ್ಲ ಜಾಸ್ತಿ ಆದ ಇಡೀ ಊರ್ದಕ್ಲ ಸೇರ್ನಾಗ ನಮ್ಮ ಒಂಜಿ ಒಗ್ಗಟ್ಟದ ಭಾವನೆ ಬರ್ಪುಂಡು. ನಮ್ಮ ಒಂಜಿ ರಾಜಕೀಯ ಒಪ್ಪೋಡು, ಧರ್ಮ ಒಪ್ಪೋಡು, ಪಕ್ಷ ಒಪ್ಪೋಡು ಮಾತ ಮರೆತು ನಮ್ಮ ಒಟ್ಟಾನಾಗ ಒಂಜಿ ಭಾತೃತ್ವ ಸೋದರತ್ವದ ಒಂಜಿ ಭಾವನೆ ಬರ ಸಾಧ್ಯ. ಒಂಜಿ ಊರು ಗಟ್ಟಿಯಾರಲ್ಲ ಸಾಧ್ಯ ಆಯ್ತು. ಬೊಕ್ಕೊರಿನ ಬೇನೆ ಬೊಕ್ಕೊರಿನ ಸಮಸ್ಯೆ ಅವಲ ಅರ್ಥ ಮಲ್ತೊಂಡ್ರೆ ಎಂಕ್ಲು ಒಂದು ಮನುಷ್ಯತ್ವದ ಬಾಂಧವ್ಯ ಜಾಸ್ತಿ ಅನ್ನೋ ಮಾತ್ರ ಅರ್ಥ ಇರೋ ಸಾಧ್ಯ. ಈ ಜನ ಬೊಕ್ಕೊರಿನ ಬೇನೆ ನಂಗೆ ಅರ್ಥ ಆಪುಚಿ ಇಂಚಿನ ಕಾರ್ಯಕ್ರಮ ಮಲ್ತಂಡ ಅವು ಪೂರ ಒಂಜಿ ವೇದಿಕೆ ಒಂಜಿ ಆಸ್ಪದ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಪಿರ ನಿಕ್ಲೆ ಪೂರ ಮಲ್ತಿನಕ್ಲಿಗೆ ಪಿರ ಧನ್ಯವಾದ ಪನೊಂದು. ಹಿಂಗೆ ಒಂಜಿ ನಮ್ಮ ಹಿರಿಯ ಕಾರ್ಯಕರ್ತರು ನಿಧನ ಆತಿರುವಂಥ ಟೈಮ್ ಅಂಡ್ ಶ್ರದ್ಧಾಂಜಲಿ ಸಭೆ ಉಂಟು ಅಂಚ ಒಂದು 5 ಗಂಟೆ ತುಲಯನ್ ಮುಟ್ಟೋಡು ನಿಕ್ಲೆ ಮಾತಲ್ಲ ಕ್ಷಮಕ್ಕೇನೊಂದು ನನ್ನ ಪಾತ್ರ ಮುಗಿಪಾವೆ. ಭಾರತ್ ಮಾತಾ ಕಿ ಜೈ. ಭರತನಡ ಒಂಜಿಗಿನಂತಿ ಕಾಲಿ ರಡ್ಡಿ ನಾಮು ನೀರು ಕುರ್ದು ಪಿದಾಡೋಡು ಬಂದಕ್ಕೇನೊಂದಿಲ್ಲ. ರಡ್ಡಿ ನಾಮು ಕಾಲಿ 2 ನಿಮಿಷದ ಅವಕಾಶ ಇರನಕ್ಕೇನೊಂದಿಲ್ಲ. ಪುಂಜುಲ್ಲ ಹಗ್ಗಜಗ್ಗಾಟ ವಿಭಾಗದ ದ್ವಿತೀಯ ಸ್ಥಾನ ಪಡೆಯಂಚಿನ ಆದಿಶ್ ಅಧ್ಯಪಾರದ ತಂಡದ ಮಾತ ಸದಸ್ಯರ ದಯಮಲ್ತ ವೇದಿಕೆ ಬಲೆ ಪ್ರೀತಿದ ಶಾಸಕರ ಕೈಟ್ ಈ ನಮ್ಮ ಪಡಪಿನ ಟಿಕಲ ಸೌಭಾಗ್ಯ ದ್ವಿತೀಯ ಸ್ಥಾನ ಪಡೆತಿನ ಇನಿತ ಕೆಸರಡು ಒಂಜಿ ದಿನತ್ತ ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗದ ದ್ವಿತೀಯ ಸ್ಥಾನ ಪಡೆದಿನ ಆದಿಶ್ ಅಧ್ಯಪಾಡಿ. ಹಗ್ಗ ಜಗ್ಗಾಟದ ಪ್ರಥಮ ಸ್ಥಾನ ಪಡೆತಿನಂಚಿನ ಕೃಷ್ಣವನ ಅಧ್ಯಪಾಡಿದ ಮಾತ ಸದಸ್ಯರ ದಯಮಲ್ತ ವೇದಿಕೆಗೆ ಬರಡು. ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗದ ಪ್ರಥಮ ಸ್ಥಾನ ಪಡೆದ ಕೃಷ್ಣವನ ಅಧ್ಯಪಾಡಿ ದಯಮಲ್ತ ಮಾತ ಸದಸ್ಯರು ರಪ್ಪ ಬಲೆ ಹಗ್ಗ ಜಗ್ಗಾಟೋಡು 9 ಡಿಗ್ರಿ ಮುಟ್ಟದ 9 ಡಿಗ್ರಿ ನೆತ್ತ ದ್ವಿತೀಯ ಸ್ಥಾನ ಪಡೆದಿನ AFC ಅಧ್ಯಪಾಡಿ ರಪ್ಪ ಬಲೆ ಶಾಸಕರ ಹಿಡಿದ ತೊಲೆ ಒಂದು ಲಾಸ್ಟ್ ಬಹುಮಾನ ಫಸ್ಟ್ ಸೆಕೆಂಡ್ ಬರತನ್ನ ರಪ್ಪ ಬಲೆ 9 ಡಿಗ್ರಿ ಮುಟ್ಟದ
ಒಂಬತ್ತು ಡಿಗ್ರಿ ಮುಟ್ಟದ ದ್ವಿತೀಯ ಸ್ಥಾನ AFC ಅಡ್ಡೆಪಾಡಿ. ಪ್ರಥಮ ಸ್ಥಾನ ಪಡೆತಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ರೆಡಿ ಪ್ಲೇ. ಪ್ರಥಮ ಸ್ಥಾನ ಪಡೆದಿನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಸದಸ್ಯರು ರಪ್ಪ ಬಲೆ. ಪ್ರಥಮ ಸ್ಥಾನ ಇನ್ನಿತ ಪಂದ್ಯಕೂಟದ 9 ಡಿಗ್ರಿ ಮುಟ್ಟದ ಜಮನಿಯರ್ನ ಹಗ್ಗ ಜಗ್ಗಾಟ ವಿಭಾಗದ ಪ್ರಥಮ ಸ್ಥಾನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅಡ್ಡೆಪಾಡಿ. ಧನ್ಯವಾದ ಭರತಣ್ಣ. ನಮ್ಮ ಮೋಕ್ಯದ ಶಾಸಕರು ನಮಕ್ ಪೊರ್ತು ಕೊಡ್ದು ಇನ್ನಿತ ಲೇಸಿಗೆ ಬೈದೇರು. ಧನ್ಯವಾದ ಭರತಣ್ಣ. ಮಾತೆಲ್ಲ ಜೋರೈನ ಕೈತಾಟಿದೊಟ್ಟಿಗೆ ನಮ್ಮ ಶಾಸಕರನ್ನು ಮುರಿದು ಕೊಡೋದಕ್ಕೆ ಏನೊಂದಿಲ್ಲ. ನನ್ನ ದುಮ್ಮದ ಲೇಸು ನಮ್ಮನ್ನು ಮಾತೆಲ್ಲ ಉದ್ದೇಶಿಸದು ನಂದ ಬೆಟ್ಟದ ಮುರಳೀಧರ್ ಶೆಟ್ಟಿ ರೆಡ್ಡಿ ಪಾತ್ರೋದಕ್ಕೆ ಏನೊಂದಿಲ್ಲ. ಹರಿ ಓಂ. ಮಾಗನದ ಅಧಿಪತಿಯಾಯಿನ ಶ್ರೀ ಆದಿನಾಥೇಶ್ವರ ದೇವರನ್ನು ಮನಸಾರ ಸ್ಮರಣೆ ಮಲ್ತೊಂದು ಅಂಚೆನೆ ಮಾಗನದ 5 ಸತ್ಯಲೇನು ನೆನೆತೊಂದು ಎನ್ನ ಆರಾಧ್ಯ ದೇವರಾಯಿನ ಶ್ರೀರಾಮ ದೇವರನ್ನು ಮನಸಾರ ಸ್ಮರಣೆ ಮಲ್ತೊಂದು ನಮ್ಮ ಆದಿನಾಥೇಶ್ವರ ಭಜನಾ ಮಂಡಳಿದಕಲ್ನ 4ನೇ ವರ್ಷದ ಕೆಸರಡೊಂಜಿ ದಿನತ ಈ ಲೇಸ್ಗೆ ಬೈದಿನ ಪೂರ ಅತಿಥಿ ಅಭ್ಯಂತಕರಿಗೆ ಮನಪೂರ್ವಕ ವಂದನೆ ಮಲ್ತೊಂದು ಇನ್ನಿತ ಈ ಲೇಸಿಗೆ ಇತ್ತ ತಾನೇ ನಮ್ಮ ಜನಪ್ರಿಯ ಶಾಸಕರೇನ ಭರತನ್ಯ ಬತ್ತದು ರಡ್ಡು ಪಾತೆರ ಪಣದು ಪೋಯರು ಎಚ್ಚದಾಲ ಪಂಡ್ರಜ್ಜಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಪಂಡ ಒಂಜಿ ಪ್ರತ್ಯೇಕ ಅಂದ್ ಪನೊಲಿ ಖಾಲಿ ಒಂಜಿ ಭಜನೆಗೆ ಸೀಮಿತ ಅತ್ತಂದೆ ಊರುಡಾಪಿನ ಕೆಲವು ಕಾರ್ಯಕ್ರಮಲೇಡು ಅಕುಲು ಮುಂದಾಳೋ ತೊಡುಲ್ಲೇರು ಐಟ್ ಸುರುತಾದ ಪನ್ಪುಂಡ ಎಂಗ್ಲ ಆದಿನಾಥೇಶ್ವರ ದೇವೇರ್ನ ಇತ್ತ ಜೀರ್ಣೋದ್ಧರದ ಒಂಜಿ ಕೆಲಸೋಡು ದಾದನ ನಮ್ಮ ಒಂಜಿ ಪೂರ್ವಜನ್ಮದ ಪುಣ್ಯದ ಫಲಂದು ಪನೊಲಿ ನಂಗೆ ಗೊತ್ತಿತ್ತಲೆ ಕೂಡ ಒಂಜಿ 300 ವರ್ಷೋಡು ಇನಿಮುಟ್ಟ ದೇವಸ್ಥಾನ ಜೀರ್ಣೋದ್ಧಾರ ಆತಿನ ನಂಗೆ ಗೊತ್ತುಜ್ಜಿ ದಾದನ ನಮ್ಮ ಈ ಕಾಲೋಡು ನಮ್ಮ ಕಾಲೋಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಸುಯೋಗ ನಂಗೆ ಬೈದನು ನಮ್ಮ ಪೂರ ಐಟಿತ ಭಾಗ್ಯ ಹೊಂದುಲ್ಲ ಐಟ್ಲ ಮುಖ್ಯವಾದ ನಂಗೆ ಊರ್ದಕ್ಲೆ ಪೂರ ಗೊತ್ತುಂಡು ದೇವಸ್ಥಾನ ಏಪ ಸಂಕೋಚ ಆತನ ಹಿಡ್ದು ಶುರುವಾತನು ಭಜನಾ ಕಾರ್ಯಕ್ರಮ ಬೈಯಾಡು ಆಜೇಡ್ದು 8 ಗಂಟೆ ಮುಟ್ಟ ಅವು ಎಲ್ಲ 27 ತಾರೀಕಿಗೆ 1 ವರ್ಷ ಆಪುಂಡು ಅವು ಒಂಜಿ ಸ್ಮರಣೀಯ ಒಂಜಿ ದಾಖಲೆ ಎಂದೇ ಪನೋಲಿ ಅಕಲ್ನ ಅಭಿಲಾಷೆ ಬ್ರಹ್ಮಕಲಶ ಮುಟ್ಟ ಅತೆ ಬ್ರಹ್ಮಕಲಶ ಮುಟ್ಟ ಉಂಡು ಭಜನೆ ಹಿಡ್ದು ಮಿತ್ತು ದೇವರಿಗೆ ಸೇವೆನೇ ಇಜ್ಜಿಗೆ ಈರು ಏತೆ ಕಾಸು ಇಂಚಿನ ದಾದ ಬೋಡ್ನ ಕೊರ್ಲೆ ಆಂಡ ಭಜನೆ ಹಿಡ್ದು ಮಿತ್ತು ಮಲ್ಲ ಸೇವೆನೇ ಓಲ ಇಜ್ಜಿ ಮೊಕಲ್ನ ಭಜನದ ಫಲಡ್ದುಂದು ಎಂಕುಲು ಎನ್ನುವ ಎಂಕ್ಲೆಗ್ ಆದಿನಾಥೇಶ್ವರ ದೇವೇರ್ನ ಕೆಲಸವು ಎಂಕ್ಲೆಗ್ ಸಂಪನ್ಮೂಲ ಇಂಚ ಬರ್ಪುಣಂದು ಪಂಡ್ರೆ ಒಂದು ಇಜ್ಜಿ ಇನ್ನು ಮೊಕಲ್ನ ಭಜನದ ಫಲಂದೇ ಪನೋಲಿ ಎಂಕುಲು ಎನ್ನಿನ ಹಿಡ್ದು ಜಾಸ್ತಿ ಬರೊಂದುಂಡು ಅಂಚೆನೆ ನಿಕುಲಿತ ತೂವೊಂದುಲ್ಲಾರ ಅದ್ಭುತವಾದ ದೇವಸ್ಥಾನ ಮೂಡ್ದು ಬರೊಂದುಂಡು ಬತ್ತಿನಕುಲು ಪೂರ ಆಶ್ಚರ್ಯ ಒಂದುಲ್ಲೇರು ಮಲ್ಲ ದೇವಸ್ಥಾನ ಕಟ್ಟದೇರು ಆಂಡ ಇಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಕೆಲಸ ಓಲ್ಲ ಆತುಜಿ ಇಂದು ಎಂಕುಲು ಒಂಜಿ ಧೈರ್ಯೋಡು ಎದೆ ತಟ್ಟದು ಪನೋಲಿ ಅಂಚೆಲೆ ಇನ್ನಿತ ಒಂಜಿ ಕೆಸರದ ಗೊಬ್ಬು ಮಸ್ತ್ ಕೆಸರದ ಗೊಬ್ಬು ಮಲ್ಪುಯರು ಆಂಡ ಅವೊಂಜಿ ದಾದನ್ ಪಂಡ ಒಲ್ತೊಲ್ತು ಟೀಮ್ ಬರ್ಪುಂಡು ಮಲ್ಲ ಟೀಮ್ ಬರ್ಪುಂಡು ನಮ್ಮ ಊರ್ದಕ್ಲೆ ಚಾನ್ಸೇ ಇಜ್ಜಿ ಅಕುಲು ಗೊಬ್ಬುಯರು ಪ್ರಶಸ್ತಿ ಪತ್ತೊಂದು ಪೋಪೇರು ಆಂಡ ಮುಲ್ತೊಂಜಿ ಕಾನ್ಸೆಪ್ಟ್ ಬಾರಿ ಖುಷಿ ಆಂಡ್ ಊರ್ದಕ್ಲೆಗೆ ಪ್ರಶಸ್ತಿ ಇಲ್ಲ ಐಟ್ ತೂಲೆ ಏತು ಶೋಕ ಪೂರೆಲ್ಲ ಭಾಗಿ ಆತೇರು ಈಜಿನ ಕಾಲಿ ಪುನಿಟುನ್ ತೊಂದು ತೂಪಿನಿ ಬಿದ ಹಿಡ್ದು ಬತ್ತಿನಾಗಲ ಗೊಬ್ಬುನ್ ತೂಪಿನ್ ನಮ್ಮ ಯಾ ಮಸ್ತ್ ಕೊಟ್ಟು ತೂತೆ ಇಂದು ಒಂಜಿ ಬಾರಿ ಶೋಕದ ನಿಕಲ್ ಒಂಜಿ ಕಾನ್ಸೆಪ್ಟ್ ತೂಲೆ ಪೂರೆರ್ಲ ನಮ್ಮ ಪೂರ ಜವನೇರ್ಲ ಕೆಸರಾತೇರು ಪುಂಜೋಲ್ಲ ಅಂಜೋಲ್ಲ ಜವನೇರು ಪೂರ ನೆಟ್ ಸಹಭಾಗ ಇತ್ತ ಬನ್ಪಿನಿ ಕೆಸರ್ಗೆ ಒಂಜಿ ಜಪ್ಪನ ಒಂಜಿ ಇಂದುಲ ಇತ್ತ ಮಸ್ತ್ ಜನ ಪಿದ ಹಿಡ್ದು ಪುರೊಲ್ಲೇರು ಆಂಡ ಇನಿ ಒಂಜಿ ಊರುಗು ಬತ್ತದು ಆ ಕೆಸರಡು ಒಂಜಿ ಈಜಿನ ಒಂಜಿ ಜವನೇರಿಗೆ ಇತ್ತದಾಗಲೇ ಕೆಸರ್ಗೆ ಜಪ್ಪನ ಬಂಡ ಒಂಚ ನಾಕುಸಿ ಅಂಚದು ಇಂದು ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ನಿಖಲ್ನ ಪ್ರಯತ್ನ ನನಲ ಇಂಚೆನೆ ಮುಂದುವರಿಯಾಡು 25ನೇ ವರ್ಷ ಮುಟ್ಟ ಆವಡು ಪಣದು ಎನ್ನ ಆಶೆ ಮಲ್ತದು ಎನ್ನ ರಡ್ಡು ಪಾತ್ರನು ಮುಗಿಪೆ. ಜೈ ಹಿಂದ್.
ಧನ್ಯವಾದ ಮುರಳಿಯನ್ನ. ಸತತ ಭಜನಾ ಮಂಡಳಿದ ಕುಲಗಿನಿಕ್ 382ನೇ ದಿನದ ಭಜನೆ ಎಲ್ಲಂಜಿ 27 ತಾರೀಕಿಗೆ 385 ದಿನ 1 ವರ್ಷದ ಭಜನೆ ಸೇವೆ ಒಂದು ಗಿನ್ನಿಸ್ ರೆಕಾರ್ಡ್ ಒಂದೇ ಬನೋಲಿದ್ದೇನೆ. ಮಾತ ಭಜನಾ ಮಂಡಳಿದ ಸದಸ್ಯರಿಗೆ ಸೊಲ್ಮೇಲು ಪನೊಂದು ನಲದುಂಬಗ್ ರಕ್ಷಿತ್ ಪೂಜಾರಿ ಅಧ್ಯಕ್ಷರು ಭಾಜಪಾ ಯುವ ಮೋರ್ಚಾ ಮಂಗಳೂರು ನಗರ ಉತ್ತರದ ರಡ್ಡು ಶುಭ ನುಡಿ. ಇನ್ನಿತ ಕಾರ್ಯಕ್ರಮಕ್ಕೆ ಪೂರ ಮಿತ್ತು ಚವಡದ ಬಿನ್ನೇರಿಗಳ ಒಂಜೆ ಪಾತ್ರೆಯ ಸ್ವಾಗತ ಬಂತೊಂದು ಅಂಚ ಇನಿ ಈ ಕೆಸರ್ದೊಂಜಿ ದಿನಟ್ಟು ಗೊಬ್ಬಿನ ಪೂರ ಕ್ರೀಡೆ ಪಟ್ಟಣಕ್ಲಿಗೆಲ್ಲ ಸ್ವಾಗತ ಬಂತೊಂದುಲ್ಲೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ದುಂಬು ಸುಮಾರು ಕೋಡಿ ಕೆಸರ್ದೊಂದಿನ ಒಂದುತ್ತು ಇತ್ತ ಸಿಟಿದವಲು ಪೂರ ಬಿಲ್ಡಿಂಗ್ ಆದ ಬೊಕ ಸುಮಾರು ಕೋಡಿಡು ಇತ್ತ ಕಾರ್ಯಕ್ರಮ ಆವೊಂದಿಜ್ಜಿ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಶೋಧನ್ ಬೊಕಾರ್ನ ತಂಡ ಮಂತೊಂದುಲ್ಲೇರು ನನಲ ನಿಕೊಲು 4 ವರ್ಷ ನನ್ನೆಲ್ಲ ಕಂಟಿನ್ಯೂ ಅಂತೊಂದು ಪೋಲೆ ಏತಾಪ್ನಾತ್ ಕಂಟಿನ್ಯೂ ಅಂತೊಂದು ಪೋಲೆ ಬೊಕ್ಕ ಇನ್ನಿತ ಈ ಕಾರ್ಯಕ್ರಮ ಗೊಬ್ಬು ದಿನ ಪೂರ ಕ್ರೀಡೆ ಪಟ್ಟಣಕ್ಲೆಗಳ ಗೆಂದಿನ ಕ್ರೀಡೆ ಪಟ್ಟಣಕ್ಲೆಗಳ ಪೂರ ಕಂಗ್ರಾಚುಲೇಷನ್ ಮಂತೊಂದುಲ್ಲೆ. ಸೋತಿ ನಕುಲ್ದಲ್ಲ ಬೇಜಾರು ಮನ್ಪೋಚಿ ಬರ್ಪಿ ವರ್ಷ ನಿಕುಲ್ ವಿನ್ನಾಲೆ ಅಂಚೆನೆ ಇಂಕ್ ಇನಿ ಈ ಕಾರ್ಯಕ್ರಮಕ್ಕೆ ಬರೆಯರೊಂಜಿ ಅವಕಾಶ ಕೊಟ್ಟಿನ ಆದಿನಾಥೇಶ್ವರಿ ಭಜನೆ ತಂಡಗಳ ಹೃತ್ಪೂರ್ವಕ ಧನ್ಯವಾದ ಬಂದುಲ್ಲೆ. ಪೂರೆಲ್ಲ ಧನ್ಯವಾದಗಳು. ಬರೀ ಪೊರ್ಲಗಂಟದ ಶುಭ ನಡಿಕೋರ್ ನಂಚಿನ ರಕ್ಷಿತ್ ಪೂಜಾರ್ಲಿಗೆ ಧನ್ಯವಾದ. ನನ್ನ ದುಂಬಗ ರೂಪೇಶ್ ಶೆಟ್ರ್ ಅಡ್ಡೆಪಾಡಿ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ರಡೆ ಶುಭ ನಡಿಕೋಡ್ ಕೇಳೋದಿಲ್ಲ. ಇನ್ನಿತ ಕೆಸರಡೊಂಜಿ ಕಂಡ ಕೆಸರಡೊಂಜಿ ದಿನ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಪುನಃ ಮಾತ ಅತಿಥಿ ಅಧ್ಯಾಪಕರೇ ಮತ್ತು ಒಕ್ಕ ಮೂಲ ಸೇರ್ದಿನ ಪೂರ ಎನ್ನ ಊರ್ದಾಕ್ಲೆ ಈ ಸಂದರ್ಭ ಯಾನ್ ಒಂದು ರಡ್ಡು ಪಾತ್ರಡು ವಿಷಯ ಪಂಡದ ಏನು ಉಂತವೆ ಇನ್ನು ನಮ್ಮ ಕಾಂಡ್ಯದ ಭಯ ಮಟ್ಟ ಕೆಸರ್ದು ಒಟ್ಟಿಗೆ ಸೇರಿದ ಗೊಬ್ಬ್ಯ ಇಂದುವೆ ಒಂಜಿ ತಂಡದೊಂದು ಸ್ಫೂರ್ತಿ. ಈ ಸ್ಫೂರ್ತಿ ನಮ್ಮ ಇಡೀ ಗ್ರಾಮ ವಿಕಾಸದ ಒಂಜಿ ಕಲ್ಪನೆದ ಅಡಿಟ್ ಇಡೀ ಗ್ರಾಮನೊಂಜಿ ಮಾದರಿ ವಿಕಾಸ ಗ್ರಾಮ ಮಲ್ಪನತ್ತ ಅಡಿಟ್ ನಮ್ಮ ಚಿಂತನೆಯನ್ನು ಮಲ್ತೊಂದು ನಮ್ಮೊಂಜಿ ಆರ್ಥಿಕ ಸಬಲೀಕರಣ ಅಪ್ಪಿಲೆಕ್ಕ ನಮ್ಮ ದಾದ ಮಲ್ಪಲು ಈ ಊರ್ದೋಲಾಯ್ಡು ಸ್ವಸಹಾಯ ಸಂಘಲು ಆನಿರ್ದಿನ ಮುಟ್ಟುಂಡಲ್ಲ ನಮ್ಮ ಈ ಸ್ವಸಹಾಯ ಸಂಘನೆ ಸ್ವಸಹಾಯ ಪದ್ಧತಿ ಅಡಿಟ್ ಈ ಒಂಜಿ ತಂಡೊಲೆನೆ ಈ ನಮ್ಮನೆ ಈ ತಂಡ ಗಟ್ಟಿ ಮಲ್ತದು ಗ್ರಾಮದೋಲಾಯ್ಡು ಒಂಜಿ ಆರ್ಥಿಕವಾದ ನಮ್ಮ ಪ್ರತಿ ಗ್ರಾಮದಕ್ಕುಲ್ಲ ಆರ್ಥಿಕವಾದ ಸದೃಢ ಅಪ್ಪಿಲೆಕ್ಕ ದಾದ ಮಾತ್ರ ಸಾಧ್ಯ ಉಂಟು. ದಯವಿಟ್ಟು ಕೇಂದ್ರ ಸರ್ಕಾರದ್ದು ಮಸ್ತ್ ಯೋಜನೆಗಳು ಮುರಣಿ ಪಸತ್ ಸರ್ಕಾರ ಬತ್ತಿ ಬೊಕ್ಕ ಮಸ್ತ್ ಯೋಜನೆಗಳು ಕಂತೀರಿ ಬೇತೆ ಬೇತೆ ರೀತಿ ಯೋಜನೆಗಳು ಲಕ್ಷಾಂತರ ಅನುದಾನಗಳು ಸರ್ಕಾರದ ಮುಖಾಂತರ ತೆಕ್ಕೊಂಡು ಲಾಕ್ಪತಿ ದೀದಿ ಬೊಕ್ಕ ಫಾರ್ಮರ್ ಪ್ರೊಡ್ಯೂಸರ್ ಆರ್ಗನೈಸೇಷನ್ ಪಂಡ ರೈತರ ಒಂಜಿ ಕಂಪೆನಿ ಮಲ್ಪನ ವಿಷಯ ಐಟ್ ಬೇತೆ ಬೇತೆ ವಸ್ತುಗಳೇನು ಮಲ್ತದು ಮಾರ್ಕೆಟ್ ಮಲ್ಪನ ವಿಷಯ ಐತ ಮುಖಾಂತರ ನಮ್ಮ ಆರ್ಥಿಕವಾದ ಸಬಲೀಕರಣ ಎಂಚ ಮಲ್ಪೊಲಿ ಇಂದುವೇ ಕೃಷಿನಿ ಈ ಇಂದುವೇ ಕೆಸರಡೊಂಜಿ ದಿನನೇ ಮೂಲವಾದತೆ ತೊಂಡ ನಮ್ಮ ಊರ್ದೊಳ್ಳೆ ಇತ್ತಿನೇ ಸಂಪನ್ಮೂಲಗಳನ್ನು ಉಪಯೋಗಿಸಾದು ನಮ್ಮ ಎಂಚ ಆರ್ಥಿಕವಾದ ಅಭಿವೃದ್ಧಿಯಲ್ಲಿ ಈ ಗ್ರಾಮಡು ಒರಿಯಾದ ಎಂಚ ಮಲ್ಪ ಒಟ್ಟು ಅಭಿವೃದ್ಧಿ ಗ್ರಾಮನ ಎಂಚ ಮಲ್ಪೊಲಿ ಅಂತ ಬಗ್ಗೆ ಒಂದು ಚಿಂತನೆಯಲ್ಲೆನ್ನ ಒಂಜಿ ಅಪ್ಪಗೆ ಈ ನೀವು ಪ್ರತಿಯೊರಿಲ್ಲ ಒಂಜೊಂಜಿ ಓವಾಂಡ್ಲೊಂಜಿ ಸಂಘಟನೆ ಉಳ್ಳ ಸ್ವಸಹಾಯ ಸಂಘನ ಭಜನಾ ಮಂಡಳಿಯ ನನ್ನೊಂಜಿ ಕೂಡ ಓಣ ಸಂಘ ಪ್ರತಿಯೊಂದು ಎಟ್ಟುಳ್ಳ ಅಲ್ಪ ಕುಲ್ನಾಗ ಒಂಚೂರು ನಮ್ಮ ಊರ್ದೊಲೈಡ್ ನಮ್ಮ ಒಂಚ ಈ ಊರಿನೊಂಜಿ ಅಭಿವೃದ್ಧಿ ಆರ್ಥಿಕ ಅಭಿವೃದ್ಧಿ ಸಾಮಾಜಿಕ ಅಭಿವೃದ್ಧಿ ಒಟ್ಟಿಗೆ ಆರ್ಥಿಕ ಅಭಿವೃದ್ಧಿ ಎಂಚ ಮಲ್ಪೊಲಿ ಪ್ರತಿಯೊರಿನ ಕೈಟ್ಲ ಕಾಸು ತಿರುಗಲೇಕ ಪ್ರತಿಯೊರೆಂಕಲ ಹೂವೇ ರೀತಿದ ಸಮಸ್ಯೆ ಬರಂದಿಲ್ಲೇಕ ಪ್ರತಿಯೊರಿಲ್ಲ ಬೊಕ್ಕೋರಿಯನ ಒಂಜಿ ಕೈ ನೀಡಂದಿಲ್ಲೇಕ ತಾನೇ ಬಲಿಷ್ಠ ಆಪಿಲೇಕ ಒಟ್ಟು ಸೇರಿದು ನಮ್ಮ ಎಂಚಿನ ಮಲ್ಪುಲಿ ಐಕ್ ಬೋಡಾಪಿನ ವ್ಯವಸ್ಥೆಲು ಸ್ವಸಹಾಯ ಸಂಘದ ಕಲಕಾಲಕ್ಕೆ ಐಕ್ ಬೋಡ್ತಿನ ಸಲಹೆಲೇನು ಕೊರ್ಪೇರು ಅವೇನು ಪೂರ ಸರ್ಕಾರಡು ತಿಕ್ಕುನೆನ್ನ ದೆತೊಂದು ನಮ್ಮದೇ ಸಬಲೀಕರಣ ಯಾರೇ ಬಲ್ಲಿ ಎಲ್ಲೆಲ್ಲಿ ಉತ್ಪಾದನಾ ಕೇಂದ್ರಲೇನು ಮಲ್ತೊಂದು ಐಕ್ ಬೋಡಾಪಿನ ಸಂಪನ್ಮೂಲ ವ್ಯಕ್ತಿನ ಗುರುತಿಸಾದ ಅಕಲ್ನ ಅಡ್ವೈಸ್ ದೆತೊಂದು ನಾವು ಮಲ್ತದ್ದು ನಮಗೆ ಗ್ರಾಮನೊಂಜಿ ಗ್ರಾಮ ವಿಕಾಸ ಒಂಜಿ ಮಾದರಿ ಗ್ರಾಮ ಆಪಿಲೇಕ ನನ್ನ ದುಂಬದ ಟೈಮ್ ಈ ಜವನಿಯರು ಪೂರ ಸೇರ್ದು ಪೊಂಜೋಳು ಪೂರ ಸೇರ್ದು ಆಸಕ್ತಿ ಉಳ್ಳೇರು ಪೊಂಜೋಳಿ ಕಾಲ ಮಾರ್ಗದರ್ಶನ ಮಾತ್ರ ಬೋಡಕ್ಲೆ ಇತ್ತಿನಿಂದ ಅಂಡ ಎಂಚೆಲ್ಲ ಮಲ್ಪುನ ಒಂಜಿ ಮನಸ್ಥಿತಿ ಪುನ ನಮ್ಮ ಮಹಿಳೆಯರ ತಂಡನೆ ಉಂಡು ಮುಲು ನಿಖಲು ಪೂರ ಸೇರ್ದು ಈ ಒಂಜಿ ನಮ್ಮ ಗ್ರಾಮನು ಒಂಜಿ ಮಾದರಿ ಗ್ರಾಮದ ಲೆಕ್ಕ ಮಲ್ಪುಗ ಒಂಜಿ ಉತ್ಪಾದನಾ
ಹಬ್ಬದಲ್ಲಕಿ ಅದ್ಯಪಡಿ ಗ್ರಾಮಲ್ಲ ಮಲ್ಪೆರೆ ಸಾಧ್ಯ ಉಂಡ ಪನ್ಮೆಂತ ಬಗ್ಗೆನ್ನ ದನ ದುಮ್ಮದ ಕಾಲೋಡು ಅಂತ ಚಿಂತನೆ ಮಲ್ತದು ಈ ಇನಿ ಸೇರಿದಿನ ಮಾತೆರೆಗ್ಲ ಗೊಬ್ಬದ ನಕ್ಲೆಗ್ಲ ಗೆಂದದ ನಕ್ಲೆಗೆ ಪಾರ್ಟಿಸಿಪೇಟ್ ಮಲ್ತಿನ ಪೂರ್ಯರೇಗ್ಲ ಹೃತ್ಪೂರ್ವಕ ಅಭಿನಂದನೆ ಕೊರೊಂದು ಎನ್ನ ರಡ್ಡು ಪಾತ್ರ ಉಂಟವೆ. ಧನ್ಯವಾದ ರೂಪೇಶ್ ಅಣ್ಣ. ನನಜಿ ಬಿನ್ನೇರಾದ ಪುನರ್ ನಮ್ಮೊಟ್ಟಿಗೆ ಸುಂದರ್ ಬಿ ಬಂಗೇರ ಅಧ್ಯಕ್ಷರು, ಕುಂಬಾರ ಕೌಡಿ ಕೈಗಾರಿಕಾ ಸಹಕಾರ ಸಂಘ ಮಲಲಿಬೊಕ್ಕ ಅದ್ಯಪಾಡಿ ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ಈರ್ನ ರಡ್ಡೆ ನುಡಿಸೇಸ ಸುಂದರಣ್ಣ. ವೇದಿಕೆ ಪುನಂಚಿನ ಮಾತ ಗಣ್ಯರೇಗಿಲ ಗಣ್ಯರನ್ನ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದು ಈ ಊರದ ಮಾತ ಹಿರಿಯಕಲು ನಮ್ಮ ಈ ಊರದ ಪೂರ ಜೋಕುಲು ನಮ್ಮ ಪೂರ ಮೂಲ ಗೊಬ್ಬರಿನಂಚಿನ ಮಾತ ಪೊಂಜೋಲು ಅಥವಾ ಅಂಜೋಲು ಪೂರ ಜೋಕುಲು ಮಾತರೆಗ್ಲ ಈ ಒಂಜೋಡು ನಿಕ್ಲ ಪೂರ ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಿನ ಸುರುಕ ಧನ್ಯವಾದ ಕೊರೊಂದು ದಾದ ಬಂದಾಂಡ ಈ ಒಂಜಿ ಕೆಸರಡೊಂಜಿ ಗೊಬ್ಬು ಪಂಪಿನ ಒಂಜಿ ಈ ಒಂಜಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ 5ನೇ ವರ್ಷೋಡು 5 ವರ್ಷ ಆಡಿದ್ದು ಸ್ಟಾರ್ಟ್ ಮಾಡ್ತದೆ. ಅವೇ ಭಜನಾ ಮಂಡಳಿ ಸ್ಥಾಪನೆ ಆದ ನಮ್ಮ ಹಿರಿಯನಕ್ಲ 25 ವರ್ಷ ಕರೀಂಡು ಅಂತ ಈ ವರ್ಷವನ್ನು ನೆನಪದಿ ಒಂದು ಈ ಒಂಜಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಜೀರ್ಣೋದ್ಧಾರದ ಸಮಯಡು ನಿರಂತರ ಭಜನೆ ಬ್ರಹ್ಮಗಳ ಸಮುಟ್ಟ ಮಲ್ಪುವ ಪಂಪಿನೊಂಜಿ ದೀದ್ ಒಂಜಿ ಇನ್ನೇನು ದೀದ್ ಆ ಮುರಳೆಣ್ಣೆ ಪಂಡದ ಕಣೆ ಆ ಒಂಜಿ ಭಜನೆ ಹತ್ರ ಈ ಒಂಜಿ ನಮ್ಮ ಜೀರ್ಣೋದ್ಧಾರ ಬೋಡ್ತಿನಾತ್ ನಂಗೆ ಸಹಾಯಧನ ಬರಂದುಂಡು ಅಂಚನೆ ಬೇಲೆಲ್ಲ ಸಕಾಲವಾದ ಆಯರ್ಲ ಒಂಜಿ ಈ ಒಂಜಿ ಭಜನಾ ಮಂಡಲದ ಭಜನೆ ಕಾರಣ ಪಂಪಿನಂಚಿನೆ ಎದೆ ತಟ್ಟದ ಪಂಪಿನೆಟ್ಲ ಒಂಜಿ ಪಾತ್ರ ಒಂಜಿ ಅರ್ಥ ಉಂಟು ಪನೊಲಿ ಅಂಚಾದ ಪುನಗ ಈ ಒಂಜಿ ಇನ್ನಿತ್ತ ಈ ಜೋಕ್ಲೆ ಪೂರ ಪರೀಕ್ಷೆ ಉಂಡಿಗೆ ಆ ಪರೀಕ್ಷೆದ ನಡುಟ್ಲಾಕ್ಲ ಈ ಬೈಯಾಗ ಉಂತಾದು ಚೂರುಂತಿಲ್ಲ ನೀನು ಮುಗ್ಗ್ಯಾಡು ಬಂದ ನಾಡು ಉಂತಾದು ನಿಗ್ಲನೆ ಎದುರುಡೆ ಹೆಂಗೆ ಪಾತೆರ್ದು ಈ ಟೈಮನ್ನು ಆಲ್ ಮಲ್ಪೇರ ತಯಾರಿಜ್ಜಿ ಅಂಚಾದ ಪುನಗ ಸೇರಿದಿನ ಪೂರ ಗಣ್ಯರೆಗ್ಲ ಒಂದೇ ರೀತಿ ನಾನು ನಿಕ್ಲೆ ಪೂರಕ್ಲ ಒಂಜಿ ಈ ಒಂಜಿ ಭಾಗವಹಿಸನ ಮಾತ್ರ ಇಲ್ಲ ವಿಣ್ಣಯನಕ್ಲ ಮಾತ್ರ ಇಲ್ಲ ಕೃತಜ್ಞತೆ ಕುರಿತು ಎನ್ನ ರಡ್ಡು ಪಾತ್ರ ನಮಗೆ ಜೈ ಕರ್ನಾಟಕ. ಚೋಕ್ಲಿಗೆ ಎಲ್ಲದ ದಿನಟ್ಟು ಪರೀಕ್ಷೆ ಉಂಡು ಎಚ್ಚ ತಡಮಲ್ಪುಜಿ ರಡ್ಡೆ ಪಾತೆರ ನಂಚಿನ ಸುಂದರನ್ನಗೆ ಧನ್ಯವಾದ ಕೊರೊಂದು ಪ್ರವೀಣ್ ಭಟ್ರ್ ವಕೀಲರು ದಯಮಲ್ತದ ಬತ್ತದ ರಡ್ಡೆ ಶುಭ ನುಡಿ ಕೊರಡು ಕೇರನುಲ್ಲ. ಬೋಲೋ ಭಾರತ್ ಮಾತಾ ಕಿ. ಭಜನಾ ಮಂಡಳಿಗೆ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮಕ್ಕೆ ಜೀವನದಲ್ಲಿ ಮುಂದೆ ಬರಬೇಕಾಗಿದೆ ಖಾಲಿ 2 ವಿಷಯ ತುಳುಟೆ ಪಂಡ್ಪೇನ್ ಲೇಪಂಡ ಕರಿನ ವರ್ಷ ಕನ್ನಡ ಭಾಷಣ ಈ ಸತಿ ಕನ್ನಡ ಬಳಸಿ ತುಳುಟೆ ಪಂಡ್ ರಡ್ಡೆ ವಿಷಯ ನೀಟ್ನೆಸ್ಲ ಫಿಟ್ನೆಸ್ಲ ರಡ್ಡಿ ಇತ್ತು ನಂದಾಂಡ ನೆಕ್ಸ್ಟ್ಗೆ ಚೂರು ಕಲ್ತಂಡವು ಸರಸ್ವತಿ ನಮ್ಮ ಬಿರಬಡಿತಂಡ ಲಕ್ಷ್ಮೀ ತನ್ನ ತೆಗೆ ಬರ್ಪೋರು ಒಂದು ವಿಷಯ ಅಂಚ ನಡೆದವರ ನಮ್ಮ ಇನ್ನಿ ಭಜನಾ ಮಂಡಳಿದಾಗ್ಲು ಈ ಮಲ್ಲ ಕಾರ್ಯಕ್ರಮ ನಮ್ಮ ಮಂತದ ನಾಮೆಲ್ಲ ಒಂಜಿ ಹಿರಿಯ ಸದಸ್ಯ ಅದು ಭಜನಾ ಮಂಡಳಿ ದುಂಬುಡು ದಿಂಚಲ ಕಾರ್ಯಪ್ರವೃತ್ತ ಆದಿಲ್ಲ ಅಂಚ ನಿರ್ದವರ ಈ ಕಾರ್ಯಕ್ರಮ ಇನಿ ಬಾರಿ ಪೊರ್ಲುಡು ಮೂಡ್ದು ಬೈದನು ಜೋಕ್ಲೆಗೆ ಪರೀಕ್ಷೆ ಎಲ್ಲ ಉಂಡು ಈ ಪರೀಕ್ಷೆ ಒಂಜಿ ಎಡ್ಡ ಕಾರ್ಯಕ್ರಮ ಮುಗಿಪಾದ ನಮ್ಮ ಪರೀಕ್ಷೆಗೆ ಬರಂಡ ನಮಕ್ ಮಿತ್ ಉತ್ತಮ ಅಂಕಲ ತಿಕ್ಕೊಂಡು ಅಂಚ ನಿರ್ದವರ ಇತ್ತ ಮಾತೆಟ್ಲ ಕ್ರಿಕೆಟೆಡ್ ಆವಡು ಇನ್ನು ಡ್ಯಾನ್ಸ್ ಪ್ರೋಗ್ರಾಮ್ ಆವಡು ಪ್ರತಿಯೊಂದು ಎಟ್ಲ ರಡ್ಡೆ ವಿಷಯ ಮೇನ್ ನೀಟ್ನೆಸ್ಲ ಫಿಟ್ನೆಸ್ಲ ಕ್ರಿಕೆಟ್ ಇತ್ತ ಯೋಯೋ ಟೆಸ್ಟ್ ಇಜ್ಜಂದ ನಿಕ್ಲು ಪಾಸ್ ಮಲ್ಪರ ಆಪುಜಿ ಓಯೋ ಒಂಜಿ ಸ್ಪರ್ಧಾತ್ಮಕ ಕ್ರೀಡೆ ಇಡ್ಬೋದು ನಿಕ್ಲನ ಸಾಧನೆ ಮಲ್ಪರ ಆಪುಜಿ ಅವೇ ರೀತಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಲಂಚನೆ ಪ್ರತಿಯೊಂದು ಎಟ್ಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಸತತ ಪ್ರಯತ್ನ ಮಂತ ನನ್ನ ಮಾತ್ರ ಒಂಜಿ ಲೆವೆಲ್ಗೆ ನಮ್ಮ ಮುಟ್ಟೋಲಿ ಅಂಚೆ ನಡೆದವರ ಈ ಮಾತಾ ಕಾರ್ಯಕ್ರಮಗಳಿಗೆ ನಮ್ಮ ಜೀವನ ಮುಡಿಪಾದಿದ್ದೀವಡು ಅಂಚೆ ನಡೆದವರು ನಮ್ಮ ಒಂಜಿ ಪ್ರತಿಯೊಂದು ಕಾರ್ಯಕ್ರಮ ಒಡ್ಲ ನಮ್ಮ ಅರ್ಪಣಾ ಮನೋಭಾವ ಆಯ್ತು ನಂದ ನಮ್ಮ ಒಂಜಿ ಸಾಧನೆಗೆ ಪೋದು ಮುಟ್ಟೋಲಿ ಪಂಪಿನ ವಿಷಯ ಪಣೊಂದು ಗೆದ್ದರೆ ಮಂದಾರ ಸೋತು ಗೆದ್ದರೆ ಕಾಂತಾರ ಗೆದ್ದರೆ ಮಂದಾರ ಸೋತು ಗೆದ್ದರೆ ಕಾಂತಾರ ಮಾತಾಡ್ದು ಹೆಚ್ಚಾದೀನಿ ವಿಶ್ವ ಹೆಣ್ಣು ಮಕ್ಕಳ ದಿನಾಚರಣೆ. ಈ ವಿಶ್ವ ಹೆಣ್ಣು ಮಕ್ಕಳ ದಿನಾಚರಣೆ ನಮ್ಮ ವಿಶ್ವದ ಪ್ರತಿಯೊಂದು ಹೆಣ್ಣು ಮಕ್ಕಳಿಗೆಲ್ಲ ಗೌರವಪೂರ್ವಕವಾದ ನಮ್ಮ ಅಕ್ಲೆ ನಿತ್ಯ ದಿನಟ್ಟು ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮ ಎಂಕ್ ರಡ್ಡು ಪಾತ್ರ ಅವಕಾಶ ಕೊರ್ನ ಮಾತಾಡಗಳ ಸ್ವಲ್ಪ ಸಂದಾದ ಏನ ರಡ್ಡು ಪಾತ್ರ ಮುಗಿಪ. ಧನ್ಯವಾದ ಪ್ರವೀಣ್ ಭಟ್ರೆ. ವೇದಿಕೆ ಹಿಡಿತಿನ ಮಾತಿರ್ಲ ಬಾಕಿದಾಗಲು ಪೊರ್ತು ಕಡೆಸದನ್ನು ಪಾತಿರಿ ಜೀವನ್ತೇರೆ
ಕಡೆಯತ್ತ ಮುಂಜಿ ಅಧ್ಯಕ್ಷರ ಭಾಷಣ ಕಂದಾವರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ನೆಚ್ಚಿನ ಶ್ರೀಮತಿ ಶಾಲಿನಿ ಮೇರೆರ್ದ. ಗ್ರಾಮದ ದೈವ ದೇವರುಗಳನ್ನು ವಂದಿಸುತ್ತಾ ವೇದಿಕೆಯಲ್ಲಿ ಆಸೀನರಾಗಿರುವಂಥ ಎಲ್ಲ ಗೌರವಾನ್ವಿತ ಗಣ್ಯರೇ ಹಾಗೂ ಇಲ್ಲಿ ನೆರೆದಿರುವಂಥ ಈ ಗ್ರಾಮದ ಬಂಧುಗಳೇ, ಇವತ್ತು ಈ ಅದ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ಈ ಒಂದು ಗೆದ್ದೆಯಲ್ಲಿ ಕೆಸರದೊಂದಿದಿಂದ ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದು, ಇಲ್ಲಿ ಎಲ್ಲ ಆಟಗಳನ್ನು ಆಡಿಕೊಂಡು ಎಲ್ಲರೂ ಖುಷಿಪಟ್ಟಿದ್ದೀರಿ ಅಂತ ನಾನು ತಿಳ್ಕೊಳ್ತೇನೆ. ಇವತ್ತು ಗೆದ್ದೆಗೆ ಇಳಿಯದಿದ್ದವರು ಇವತ್ತು ಒಂದು ಗೆದ್ದೆಗೆ ಇಳಿಯುವ ಒಂದು ಅವಕಾಶ ಅಂತ ಹೇಳ್ಬೋದು. ಇವತ್ತು ನಮ್ಮದು ಕೃಷಿ ಪ್ರಧಾನವಾಗಿರುವಂಥ ಈ ದೇಶದಲ್ಲಿ ಕೃಷಿಯಾಗಲಿ ಗದ್ದೆಗಳನ್ನಾಗಲಿ ನೋಡದಂತಹ ಒಂದು ಪರಿಸ್ಥಿತಿಗೆ ನಾವು ಇವತ್ತು ಬಂದಿದ್ದೇವೆ. ಗದ್ದೆಯಲ್ಲಿ ಇವತ್ತು ಬಿಲ್ಡಿಂಗ್ಗಳ ಎಲ್ಲ ತಲೆ ಎತ್ತಿಕೊಂಡು ನಿಂತಿದ್ದೆ. ಹಾಗಾಗಿ ಇವತ್ತು ಇಲ್ಲಿ ನಮ್ಮ ಈ ಒಂದು ಗ್ರಾಮೀಣ ಕ್ರೀಡಾಕೂಟವನ್ನು ಹಮ್ಮಿಕೊಂಡಿರುವಂಥ ಈ ಅದ್ಯಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ಮಂಡಳಿಯವರಿಗೆ ಪ್ರಥಮವಾಗಿ ಧನ್ಯವಾದವನ್ನು ಅರ್ಪಿಸ್ತಾ ಇಲ್ಲಿ ನನಗೆ ಮಾತನಾಡಲು ಅವಕಾಶ ಕೊಟ್ಟಂತ ತಮಗೆಲ್ಲರಿಗೂ ವಂದಿಸ್ತಾ ನನ್ನೆರಡು ಮಾತುಗಳನ್ನು ಕೊನೆಗೊಳಿಸ್ತೀನಿ. ರೆಡ್ಡಿ ಪ್ರೀತಿದ ಪಾತೆರ ಮೆಂಚಿನ ನಮ್ಮ ಕಂದಾಪುರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಶಾಲಿನಿ ಮೇರೆಗೆ ಧನ್ಯವಾದ ಕೊರೊಂದುಲ್ಲ. ಇತ್ತೆ ಸೀದಾ ಬಹುಮಾನ ವಿತರಣದ ಅಂಚಿ ಪೂಂದುಲ್ಲ ದಯಮಲ್ತು ಪುದರ್ಲೆ ಪೋಲಾಗ ಆಯ್ನಾತ ಬೇಗ ರಪ್ಪ ಬತ್ತದ ಬಹುಮಾನ ಪತ್ತೊಂದು ಪೋಲೆ ಕೇಳೋದಿಲ್ಲ. ಸುರುಕಾದ ಒಂದೆರಡು 5ನೇ ವರ್ಷದ ಆಟೋಟ ಸ್ಪರ್ಧೆ ಆನುಲ್ಲ ದ್ವಿತೀಯ ಬಹುಮಾನ ನಮನ್. ಈ ಬಹುಮಾನನು ಸುನಿಲ್ ಅದ್ಯಪಾಡಿ ಮೇರೆ ಕೊಡ್ದು ಸಾಕಾರ ಮಲ್ಪಡೋದು ಕೇಳೋದಿಲ್ಲ. ದ್ವಿತೀಯ ಬಹುಮಾನ ನಮನ್. ಪ್ರಥಮ ಬಹುಮಾನ ರಿಷಿಕ್ ದಯಮಲ್ತು ಬಲೆ ಇಜ್ಜರ ರಿಷಿಕ್ ಇಜ್ಜರ ಏರ್ನ 6 ಪರವಾದ ತೊಂದ್ರೆ ಉಲ್ಲರ ಬಲೆ. ಒಂದೆರಡು 5ನೇ ತರಗತಿ ಮುಟ್ಟದ ಆಟೋಟ ಸ್ಪರ್ಧೆ ಪೊನ್ನುಲ್ಲ. ಈ ಬಹುಮಾನನು ಶ್ರೀಮತಿ ಅರುಣಾ ಮೇರ್ಕೋಡು ಕೇಳೋದಿಲ್ಲ. ದ್ವಿತೀಯ ಬಹುಮಾನ ಪ್ರತೀಕ್ಷಾ ದಯಮಾಡಿ ವೇದಿಕೆಗೆ ಬರಡು. ಪ್ರಥಮ ಬಹುಮಾನ ವಂಶಿ ದಯಮಾಡಿ ವೇದಿಕೆ ಬರಡು. ಪ್ರಥಮ ಬಹುಮಾನ ವಂಶಿ. ಐದರಿಂದ 10ನೇ ತರಗತಿವರೆಗೆ ಓಡುವ ಸ್ಪರ್ಧೆ ಹುಡುಗರು. ದ್ವಿತೀಯ ಬಹುಮಾನ ವೈಶಿಕ್. ಈ ಬಹುಮಾನ ರಕ್ಷಿತ್ ಪೂಜಾರಿ ಮೇರ್ಕೊಳ್ಳೋದಕ್ಕೆ ಏನೋದಿಲ್ಲ. ರಕ್ಷಿತ್ ಪೂಜಾರ್ಲು. ದ್ವಿತೀಯ ಬಹುಮಾನ ವೈಶಿಕ್ ಓಲೇರು ಪೋತಾರ 6ರ ಪರವಾದ ಬಲೆ. ಪ್ರಥಮ ಬಹುಮಾನ ಶ್ರೀಜಿತ್. ಪ್ರಥಮ ಬಹುಮಾನ ಶ್ರೀಜಿತ್. ಬ್ಯಾಂಡ್ ಈ ಬಹುಮಾನ ವಿತರಣದ ನರುಟು ನಮ್ಮೊಟ್ಟಿಗೆ ಇನಿ ಕಾಂಡಿರ್ದಿಂಚಿ ತೀರ್ಪುಗಾರಿಕೆ ನಂಗೆ ಸಹಕಾರ ಮಲ್ತಿನಾರು ದೂರದ ಪುತ್ತೂರದ ವೈದಿನ ಪ್ರಶಾಂತಿರ್ ದಯಮಲ್ತಿ ಇರು ವೇದಿಕೆಗೆ ಬರಡು. ಮೇರೆಗೆ ಮುರಳಿಯನ್ನೇ ಒಂಜಿ ಶಾಲು ಸ್ಮರಣಿಕೆ ಬೊಕ್ಕ ಇಲ್ಲಿಯ ಮಟ್ಟದ ಕಾಣಿಕೆಯನ್ನು ಕೊಡ್ದು ಇನ್ನಿತ ತೀರ್ಪುಗಾರರ ನೆಂಚಿನ ಪ್ರಶಾಂತಿರ್ ರಾಷ್ಟ್ರ ಮಟ್ಟೋಡು ಅಥ್ಲೆಟಿಕ್ಸ್ ಬಾರಿ ಮಲ್ಲ ಪುದರ್ ಕಣಪಿ ನೆಂಚಿನ ಒಂದು ವ್ಯಕ್ತಿ ಇರುತ್ತಲ್ಲ ನಾವು ಪ್ರಶಾಂತ್ ರೈ ಪುತ್ತೂರು ಮೇರೆಗೆ ಧನ್ಯವಾದ ಕೊರೋದಿಲ್ಲ. ಇರ್ನ ಸಹಕಾರ ನನ್ನ ಮಿತ್ತಗಳ ಈ ಭಜನಾ ಮಂಡಲದ ಮಿತ್ತ ಉಪ್ಪಾಡು ಪಂಪಿನ ಉದ್ದೇಶಗಳು. 5ರಿಂದ 10ನೇ ತರಗತಿವರೆಗಿನ ಓಡುವ ಸ್ಪರ್ಧೆ ಹುಡುಗಿಯರು. ದ್ವಿತೀಯ ಬಹುಮಾನ ಐಶ್ವರ್ಯ. ಈ ಬಹುಮಾನವನ್ನು ಶ್ರೀಮತಿ ಶಾಂಭವಿ ಇವರು ಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದ. ಶ್ರೀಮತಿ ಶಾಂಭವಿ ಇವರು. ದ್ವಿತೀಯ ಬಹುಮಾನ ಐಶ್ವರ್ಯ. ಪ್ರಥಮ ಯುಕ್ತಿ
1ರಿಂದ 5ನೇ ತರಗತಿವರೆಗಿನ ನಿಂಬೆ ಚಮಚ ಓಟ ಹುಡುಗರು ದ್ವಿತೀಯ ಬಹುಮಾನ ನಂದನ್. ಈ ಬಹುಮಾನವನ್ನು ಅರವಿಂದ್ ಭಟ್ ಇವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದವ. ದ್ವಿತೀಯ ಬಹುಮಾನ ನಂದನ್, ಪ್ರಥಮ ನಮನ್, ದ್ವಿತೀಯ ನಂದನ್, ಪ್ರಥಮ ನಮನ್. ಅರವಿಂದ್ ಭಟ್ರು ಈ ಬಹುಮಾನವನ್ನು ನೀಡಿ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದವ. ನಂದನ್ ದ್ವಿತೀಯ, ಪ್ರಥಮ ನಮನ್. ಒಂದರಿಂದ 5ನೇ ತರಗತಿವರೆಗಿನ ನಿಂಬೆಹಣ್ಣು ಚಮಚ ಓಟ ಹುಡುಗಿಯರು ದ್ವಿತೀಯ ಬಹುಮಾನ ಪ್ರತೀಕ್ಷಾ. ಈ ಬಹುಮಾನವನ್ನು ಶಾಲಿನಿ ನಮ್ಮ ಅಧ್ಯಕ್ಷರು ಕಂದವರ ಗ್ರಾಮ ಪಂಚಾಯತ್ ಇವರು ನೀಡಿ ಸಹಕರಿಸಬೇಕು ಕೇಳಿಕೊಳ್ತಾ ಇದ್ದವ. ದ್ವಿತೀಯ ಪ್ರತೀಕ್ಷಾ, ಪ್ರಥಮ ವಂಶಿ. ಕಂಡಿರ್ದು ಬೈಯಮುಟ್ಟ ನಮಕ್ ಇನ್ನಿತ ಕಮೆಂಟ್ರಿ ಅರ್ಥಾತ್ ಕಂಡೊಡೆ ಉಂತೊಂದು ಮೈಕ್ ಬತ್ತೊಂದು ಕಮೆಂಟ್ರಿ ಮಲ್ಪುನ ಆತ ಸುಲಭ ಇಜ್ಜಿ ಗೊಬ್ಬವನ್ನು ತೊಟ್ಟಿಗೆ ಮೈಕೋನು ಪತ್ತೊಂದು ಇನಿ ಬೈಯಮುಟ್ಟದ ಕಾರ್ಯಕ್ರಮ ಒಂಜಿ ಆಜಿ ಗಂಟೆ ತೊಲೆ ಬಾರಿ ಪೊರ್ಲುಡ ಆವಡು ಅನ್ನ ಕಾರಣ ನೆಕ್ ಅರುಣ್ ಶೆಟ್ಟಿ ಕೆಂಜಾರ್ ಮೇರೆಗೆ ದಯಮಲ್ತು ಮಲ್ಲ ಮಟ್ಟದ ತಾಟಿ ಕೊರ್ಲೆ ಅರುಣ್ ಅಣ್ಣ ವೇದಿಕೆಗೆ ಬಲೆ ಇರೆಗೆ ನಾಗೇಶ್ ಕುಲಾಲ್ರು ಸ್ಮರಣಿಕೆ ಬೊಕ್ಕ ಶಾಲ್ ಪಾರ್ದು ಕಂಬಳದ ಗುರಿನೆ ಅರುಣ್ ಅಣ್ಣೆ. ಮಸ್ತ್ ಜನ ಎಂಸಿನ ಕುಲುಪುರಿ ಏರ್ಲ ಕೆಸರು ಮಲ್ತೊಂಡ್ರೆ ತಯಾರು ಪೂಜೆರು ಕೆಸರು ಮಲ್ತೊಂದು ಮೈಕೋನು ಪತ್ತದು ಮಾತೆರಲ್ಲ ಲೆತ್ತದು ನೆರ್ದು ಪತ್ತದು ಐನು ಬೈಯಾಗ ಮಾತ್ರ ಬಿಡೋಡರಿಗೆ ಬಾರಿ ಪೊರ್ಲ ಕಂಡದ ವ್ಯವಸ್ಥೆ ಮಲ್ದೇರು ಅರುಣಣ್ಣ ಧನ್ಯವಾದ ಇರಿಗೆ. ಥ್ಯಾಂಕ್ ಯು ಅರುಣಣ್ಣ. 5ರಿಂದ 10ನೇ ವರ್ಷದ ನಿಂಬೆ ಹಣ್ಣು ಚಮಚ ಓಟ ಹುಡುಗರು ದ್ವಿತೀಯ ಬಹುಮಾನ ಪೂರ್ಣೇಶ್. ಈ ಬಹುಮಾನವನ್ನು ಸುಂದರ್ ಬಂಗೇರ ನೀಡಿ ಕೊಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದವ. ದ್ವಿತೀಯ ಬಹುಮಾನ ಪೂರ್ಣೇಶ್, ಪ್ರಥಮ ಶಶಾಂಕ್. ಐದರಿಂದ 10ನೇ ವರ್ಷದ ನಿಂಬೆಹಣ್ಣು ಚಮಚ ಓಟ ಹುಡುಗಿಯರು ಸೆಕೆಂಡ್ ಕಾವನಿ. ಈ ಬಹುಮಾನವನ್ನು ಅರುಣ ಮೇಡಮ್ ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದವ. ದ್ವಿತೀಯ ಬಹುಮಾನ ಕಾವನಿ, ಪ್ರಥಮ ಐಶ್ವರ್ಯ. ಪ್ರಥಮ ಐಶ್ವರ್ಯ. ಮಲ್ಲಕಲ್ಲ ಆಟೋಟ ಸ್ಪರ್ಧೆ. ಈ ಬಹುಮಾನನು ರೂಪೇಶ್ ಶೆಟ್ಟಿ ಕೊಡೋದು ಕೇಳೋದಿಲ್ಲ. ದ್ವಿತೀಯ ಬಹುಮಾನ ರಕ್ಷಿತ್. ಮಲ್ಲಕಲ್ಲ ಆಟೋಟ ಸ್ಪರ್ಧೆ. ದ್ವಿತೀಯ ಬಹುಮಾನ ರಕ್ಷಿತ್, ಪ್ರಥಮ ಬಹುಮಾನ ರತನ್ ಕುಮಾರ್. ಪ್ರಥಮ ಬಹುಮಾನ ರತನ್ ಕುಮಾರ್. ರತನ್ ಕುಮಾರ್ ಪ್ರಥಮ. ಹುಡುಗಿಯರ ಆಟೋಟ ಸ್ಪರ್ಧೆಯ ದ್ವಿತೀಯ ಬಹುಮಾನ ಸುನೀತಾ. ಈ ಬಹುಮಾನವನ್ನು ಶಾಂಭವಿ ಇವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದವ. ಹುಡುಗಿಯರ ಆಟೋಟ ಸ್ಪರ್ಧೆ ಸುನೀತಾ. ಪ್ರಥಮ ಯಶ್ವಿನಿ. ಮೂರು ಕಾಲಿನ ಓಟ ಹುಡುಗರು. ಈ ಬಹುಮಾನವನ್ನು ಪ್ರವೀಣ್ ಭಟ್ ಇವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ದ್ವಿತೀಯ ಬಹುಮಾನ ಯಕ್ಷಿತ್ ಬೊಕ್ಕ ಶಶಾಂಕ್. ದ್ವಿತೀಯ ಬಹುಮಾನ ಯಶ್ವಿತ್ ಬೊಕ್ ಮತ್ತು ಶಶಾಂಕ್. ಪ್ರಥಮ ಶ್ರೀಜಿತ್ ಮತ್ತು ರಕ್ಷಿತ್. ಶ್ರೀಜಿತ್ ಮತ್ತು ರಕ್ಷಿತ್.
3 ಕಾಲಿನ ಓಟದ ದ್ವಿತೀಯ ಬಹುಮಾನ ಇದು. ರಕ್ಷಿತ್ ಮತ್ತು ಶಶಾಂಕ್, ಪ್ರಥಮ ಶ್ರೀಜಿತ್ ಮತ್ತು ರಕ್ಷಿತ್. ಮೂರು ಕಾಲಿನ ಓಟ ಹುಡುಗಿಯರು. ಈ ಬಹುಮಾನವನ್ನು ನಂದು ಬಿಟ್ಟು ಮುರಳೀಧರ್ ಶೆಟ್ಟಿ ಅವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಮ್ಮ. ದ್ವಿತೀಯ ಬಹುಮಾನ ಐಶ್ವರ್ಯ ಮತ್ತು ಛಾಯಾ. ಪ್ರಥಮ ಸಾನ್ವಿ ಮತ್ತು ಯುಕ್ತಿ. ಸಾನ್ವಿ ಮತ್ತು ಯುಕ್ತಿ ಪ್ರಥಮ. ಮೂರು ಕಾಲಿನ ಓಟ ಮಹಿಳೆಯರ ವಿಭಾಗ. ಈ ಬಹುಮಾನವನ್ನು ನಾಗೇಶ್ ಕುಲಾಲ್ ಅಡ್ಡೆಪಾಡಿ ಅವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ದ್ವಿತೀಯ ಬಹುಮಾನ ಶೋಭಾ ಮತ್ತು ಧನುಶ್ರೀ. ಶೋಭಾ ಅಂಡ್ ಧನುಶ್ರೀ. ಪ್ರಥಮ ಶ್ವೇತಾ ಮತ್ತು ಸುನೀತಾ. ಶ್ವೇತಾ ಅಂಡ್ ಸುನೀತಾ. ಮೂರು ಕಾಲಿನ ಓಟ ಪುರುಷರು. ಈ ಬಹುಮಾನವನ್ನು ಸುನಿಲ್ ಅದ್ಯಪಾಡಿ ಅವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ದ್ವಿತೀಯ ಅನಿಲ್ ಮತ್ತು ಧೀರಜ್. ಅನಿಲ್ ಮತ್ತು ಧೀರಜ್. ಪ್ರಥಮ ರಕ್ಷಿತ್ ಮತ್ತು ರತನ್. ಪ್ರಥಮ ರಕ್ಷಿತ್ ಮತ್ತು ರತನ್. ರಕ್ಷಿತ್ ಮತ್ತು ರತನ್ ಮೂರು ಕಾಲಿನ ಓಟ ಪುರುಷರು. ಮಡಕೆ ಹೊಡೆಯುವುದು ಅರ್ಥಾತ್ ಕರದರ್ಪಣ ಸ್ಪರ್ಧೆ ರಡ್ಡು ಬಹುಮಾನ ಉಂಡು. ಜೋಕಲ ವಿಭಾಗಡು ಶ್ರದ್ಧಾ ಕರದರ್ತದ ಇನಿತ್ತ ಇನಾಮು ಪಡೆತಿನಾರು ಶ್ರದ್ಧಾ. ಜೋರೈನ ಕೈ ತಾಟಿಕೊರ್ಲೆ ಕಣ್ಣಿಗೆ ಕುಂಟು ಕಟ್ಟದು ಕರದರ್ತಿನಾರು. ಈ ಬಹುಮಾನನು ನೇಮಂತ ಅರುಣಕ್ಕ ಕೊರ್ಲೆ ಶ್ರದ್ಧಾ. ಸಾರಿ ಅರವಿಂದ್ ಭಟ್ರು ಕೊರ್ಲೆ. ಮಹಿಳೆಯರ ವಿಭಾಗ ರಕ್ಷಿತಾ. ರಕ್ಷಿತಾ ಅರುಣಕ್ಕ ಇರ್ಕೊರ್ಲೆ ಎಂದು ಬಹುಮಾನ. ರಕ್ಷಿತಾ ಕಣ್ಣಿಗೆ ಕುಂಟು ಕಣ್ಣದು ಕರದರ್ಪಣಿಟ್ಟು ರಕ್ಷಿತಕ್ಕ ಬಾರಿ ಸರ್. ಜೋರೈನ ಕೈ ತಾಟಿ ಕೊರ್ಲೆ. ಒಲ್ಲ ಕೆಸರು ಕಂಡೋಡು ಆವಾದಿನಂಚಿನ ಬುಜಿ ಕ್ರೀಡಾಕೂಟ ರಿಲೇಲಿ ನಿ ಪೊಸತಿನಿ ಅದ್ಯಪಾಡಿಡು ಮಲ್ತನಮ್ಮ ಐಟ್ ಪುಂಜೋಲ್ಲ ವಿಭಾಗೋಡು. ದ್ವಿತೀಯ ಬಹುಮಾನ ಯಶ್ವಿನಿ ಬೊಕ್ಕ ಬಿಂದು. ಯಶ್ವಿನಿ ಬೊಕ್ಕ ಬಿಂದು. ಈ ಬಹುಮಾನನು ಶಾಂಭವಿ ಮೇಲ್ಕೊಡೋದು ಕೆಲದಿಲ್ಲ. ಅಶ್ವಿನಿ ಬೊಕ್ಕ ಬಿಂದು.
ಪ್ರಥಮ ಯುಕ್ತಿ ಬೊಕ್ಕ ಸಾನ್ವಿ ಸಾಂಬೆ ಕೊರಲೆ ಕೊಡೊಂದಿ ಯುಕ್ತಿ ಬೊಕ್ಕ ಸಾನ್ವಿ. ಪೂಸಿರ್ದ ಮಿತ್ತದ ಪುಣ್ಣು ಜೋಕ್ಲಿಗ್ ರಿಲೇ ಮಲ್ತಿತ್ತ ಐಟ್ ದ್ವಿತೀಯ ಬಹುಮಾನ ರಕ್ಷಿತಾ ಬೊಕ್ಕ ದಿವ್ಯಾ. ಈ ಬಹುಮಾನವನ್ನು ಶಾಲಿನಿ ಮೇರ್ಕೊಡು ಕೇಳೋದಿಲ್ಲ. ರಕ್ಷಿತಾ ಬೊಕ್ಕ ದಿವ್ಯಾ ದ್ವಿತೀಯ ಬಹುಮಾನ. ಪ್ರಥಮ ಬಹುಮಾನ ಶೋಭಾ ಬೊಕ್ಕ ಸುನೀತಾ. ದ್ವಿತೀಯ ರಕ್ಷಿತಾ ಬೊಕ್ಕ ದಿವ್ಯಾ, ಪ್ರಥಮ ಶೋಭಾ ಬೊಕ್ಕ ಸುನೀತಾ. ಪ್ರಥಮ ಸ್ಥಾನ ಶೋಭಾ ಬೊಕ್ಕ ಸುನೀತಾ. KKP ಜವಹರ್ಲ ಅರುಣನೆಲ್ಲ ಸೇರ್ದು ಇನ್ನೊಂದು ಪೊಸತ್ತು ಗೊಬ್ಬು ಕೆಸರದ ಕಂಡೋಡು ಮುಗುಡುದಲ್ಲ ಕಣ್ಣಿಂದೊಂದು ಅಲ್ಕರ್ದಿಡೆ ಬರ್ರೆ. ಆನುಲ್ನ ವಿಭಾಗೋಡು ದ್ವಿತೀಯ ಸ್ಥಾನ ಪಡೆತಿನಾರು ಕೃತಿಕ್. ಪ್ರಥಮ ಸ್ಥಾನ ಶಾಹಿರ್. ಈ ಬಹುಮಾನನು ರೂಪೇಶ್ ಶೆಟ್ರ್ ಕೊಡೊಂದು ಕೇಳೋದಲ್ಲ. ದ್ವಿತೀಯ ಬಹುಮಾನ ಕೃತಿಕ್ ಇಜ್ಜೇರಾ ಆರ ಪರವಾದಿಯರಗಳ ದೆತ್ತನೊಲಿ ಇರಲ್ಲ ಕೃತಿಕ್. ಹಾ ಬಲೆ. ಪ್ರಥಮ ಸ್ಥಾನ ಶಾಹಿರ್. ಈ ಕಂಡದ ಆ ಕೇರಿರ್ದು ಮುಗುಡುದಲ ಕಣ್ಣಿನಿಂದೊಂದು ಬೈದೇರು ಇಡೆಮುಟ್ಟ ಕೆಸರಡು ಮೀದು ಬತ್ತನಬಹುದು. ಆ ಸ್ಪರ್ಧೆನ ಪೊನ್ನುಲೆಗ್ಲ ಮಲ್ತಿತ್ತ ಐಟ್ ದ್ವಿತೀಯ ಬಹುಮಾನ ನಿತೀಶ ರೇಮಂತ್ ವೇದಿಕೆ ಬಾಡು. ಈ ಬಹುಮಾನನು ಅರುಣಕ್ಕ ಕೊರ್ಲೆ. ನಿತೀಶ. ಪ್ರಥಮ ಪಾವನ ಪಾವನ. ಮುಗುಡ್ದಲಕ ನೀಂದೊಂದು ಬರ್ರೆ ಮಲ್ಲಕ್ಲೆಗ್ಲ ಮಲ್ತಿತ್ತಲು. ಈ ಬಹುಮಾನನು ಸುಂದರಣ್ಣೆ ಕೊರ್ಲೆ. ದ್ವಿತೀಯ ಬಹುಮಾನ ರಕ್ಷಿತ್, ಪ್ರಥಮ ಸಂಕೇತ್. ದ್ವಿತೀಯ ಬಹುಮಾನ ರಕ್ಷಿತ್. ಪ್ರಥಮ ಸಂಕೇತ್. ಕಂಬಲ ಓಟ ರಡ್ಡು ಏರು ಒಂಜಿ ಏರು ಗಿಡ ಪುನರ್. ಆಂಜೋಕಲ್ಲ ವಿಭಾಗೋಡು ದ್ವಿತೀಯ ಸ್ಥಾನ ರಕ್ಷಿತ್ ದೀಕ್ಷಿತ್ ಬೊಕ್ಕ ನಿತೇಶ್. ಈ ಬಹುಮಾನನು ಮುರಳೀಧರ್ ಶೆಟ್ ನಂದ ಬಿಟ್ಟುಕೊರಡು. ಕಂಬಳ ಓಟ ಹುಡುಗರು ರಕ್ಷಿತ್ ದೀಕ್ಷಿತ್ ಬೊಕ್ಕ ನಿತೇಶ್. ರಡ್ಡು ಏರು ಒಂಜಿ ಏರು ಗಿಡ ಪುನರ್. ಮೂಜಿ ಜಲ್ಲ ಬರೋಡು ರಡ್ಡು ಏರುಲ ಬರೋಡು ಗಿಡ ಪುನರ್ ಏರು ಗಿಡ ಪುನರ್ ಪಡೆದಿರ್ತದೆ. ಪ್ರಥಮ ನಿತಿನ್ ಸಂಕೇತ್ ಚೇತನ್. ಕಂಬಳ ಓಟ ಪೊನ್ನುಲ ವಿಭಾಗಡು ದ್ವಿತೀಯ ಸ್ಥಾನ ಬಿಂದು ಯಶ್ವಿನಿ ಜಯ. ಈ ಬಹುಮಾನನ
ರಕ್ಷಿತ್ ಪೂಜಾರ್ಲ ಕೊರಡು ಬಿಂದು ಯಶ್ವಿನಿ ಜಯ ಕಂಬಳ ಓಟ ಪೊನ್ನುಲ್ಲ ಪ್ರಥಮ ಶೋಭಾ ಸುನೀತಾ ಕಾವ್ಯ ಅದ್ಯ ಪಾಡಿದ ಕೆಸರದ ಕಂಡಡು ನಿಧಿ ಶೋಧ ಮಲ್ಪನಾಗ ಬಾರಿ ತಡ ಆತನು ಒಲ್ತ ಕೆಸರ ಕಂಡೋಡ್ಲ ಬಾರಿ ಬೇಗ ದಿಕ್ಕುನು ಅಂಡ ರಡ್ಡರೆ ಮೂಜಿ ಗಂಟೆ ಇರ್ದು ಬೊಕ್ಕ ನಿಧಿ ಶೋಧ ಆತನು ಈ ನಿಧಿ ಶೋಧ ಮಲ್ದಿನಾರು ಲಿಖಿತ ದಯಮಲ್ತದ ವೇದಿಕೆ ಬರಡು ಶಾಲಿನಿ ಮೇಲೆ ಈ ಬಹುಮಾನ ಕೊರಡು ಪಂಚಾಯತ್ ಅಧ್ಯಕ್ಷ ಶಾಲಿನಿ ನೆಟ್ಟು ಇನಾಮದ 2,000 ರೂಪಾಯಿ ಇನಾಮಲು ಕೊಡತೆ ಅಂದ ನಿಧಿ ಶೋಧಾಗ 2,000 ರೂಪಾಯಿ ಪನವದ ಇನಾಮದೊಟ್ಟಿಗೆ ಇನಿತ ಲಿಖಿತ 5,000 ರಜೆ 4,000 ದಂಡೇರು ವೇದಿಕೆ ಹಿಡಿತಿನ ಬಿನ್ನೆರಡ ಮಾತಿರಲ್ಲ ಆ ಕಂಗದೊಂದು ಮರ ತೊಲೆ ಫುಲ್ ಗ್ರೀಸ್ ಪೂಜಿದು ಕಾಂಡಿರ್ದು ಮಧ್ಯಾಹ್ನ ಬಯ್ಯ ಮೂಜಾರ ಗಂಟೆ ಆತ ನಾಕು ಮಿತಾರ್ನಾಗ ಆಯ್ತ ಗ್ರೀಸ್ ದೆತ್ತದ ಅಕಲ್ ಒಂಜಿ ತಂಡ ಇತ್ತನೆ ಯತೀಶ್ ಬೊಕ್ಕ ಟೀಮ್ ಎಂಚಲ ಮೂಜಾರ ಗಂಟೆಗೆ ಆಯ್ತ ಪರಂದ ಕೈಲಿಂದ ಎತ್ತದ ಕಾರಣ ಪುಡತ್ತದೇರು ಮಾತ ಐಟ್ ಏರು ಮಾತ ಬಂಗ ಬೈದೇರು ಮಾತಿರಲ್ಲ ವೇದಿಕೆ ಬೋಡು 5,000 ರೂಪಾಯಿದ ಪಣ ಉಂಡು 5,000 ರೂಪಾಯಿ ಪಣ ಉಂಡು ನಾವು ಮುರ್ಲಿಯಲ್ಲ ಈ ಬಹುಮಾನ ನೀರು ಕೊರಡು ಜೋರೈನ ಕೈ ತಾಟಿ ಕೊರ್ಲೆ ಒಂಜಿ ಗ್ರೀಸ್ ಪಾರ್ದಿನ ಕಂಗು ಮಿತವರ ಆತ ಸುಲಭಜಿ ಈ ಜವನಿಯರು ಕಾಂಡಿರ್ದು ಬಯ್ಯ ಮುಟ್ಟ ಪೊರ್ಮುದು ಆ ಬಹುಮಾನ ನಕಲ ಪಡೆ ಪಾಲ್ವಲ್ದೇರು ಬೊಕ್ಕದ ಬಹುಮಾನ ವಿತರಣೆ ಹಿಡಿದು ದುಂಬು ಇನ್ನು ಕಾಂಡಿರ್ದು ಬಯ್ಯ ಮುಟ್ಟ ಮಾತಾ ಕೆಸರು ಕಂಡಡು ಡಿಜೆ ಪಾರ್ದು ನಲಿತಂತ ಇನ್ನಿತ್ತ ಇಂತ ಕೆಸರು ಕಂಡಡು ಡಿಜೆ ಮಲ್ದಿ ಯೂಸೇ ಮಲ್ದಿಜ ಖಾಲಿ ಬ್ಯಾಂಡ್ ದಕ್ಕಲು ಎಡಪ್ಪದವದ SP ಬ್ಯಾಂಡ್ ಸೆಟ್ ದಕ್ಕಲು ಎಂಚಿನ ಬ್ಯಾಂಡ್ ಬಂಡ ಯಾನಿ ಇತ್ತು ಫಂಕ್ಷನ್ ಬೋಪೆ ಅಂಡ ಆ ಬ್ಯಾಂಡ್ ಸೆಟ್ ದಲಕ ಬ್ಯಾಂಡ್ ಯಾನಿ ನಿಮ್ಟ ತೂತುಜಿ ಒವೇ ರೀತಿದ ಒಂಜಿ ಪೊರ್ತು ಗ್ಯಾಪ್ ಕೊರನ್ನೆ ಒಂಜಿ ಆ ಟ್ರಂಪೆಟ್ ದಕಲ ಸರ ನಿಗು ಮಾತ ವೇದಿಕೆ ಬರೋಣ ಬೊಕ್ಕ ಬಟ್ಲೆ ಬಲೆ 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 ಹೊರ ಬಲೆ ಬಲೆ ಮಾತ ಒಟ್ಟಿಗೆ ಬಲೆ ಸುಂದರ ಬಂಗೇರ್ ರಾಕ್ವೆಗೆ ಶಾಲು ಸ್ಮರಣಕ್ಕೆ ಬೊಕ್ಕ ಪಣವನ್ನು ಕೊಡ್ದು ಸಹಕಾರ ಮಾಡ್ಕೊಂಡು ಕೇಳಿದ್ರ ಮಾತ ಬ್ಯಾಂಡ್ ಸೆಟ್ ತಗೋ ನಿಕಲ ಒಟ್ಟಿಗೆ ನಿಕಲ ಇನ್ ಪತ್ತೊಂಬಲೆ ಬ್ಯಾಂಡ್ ಡ್ರಂಪೆಟ್ ಪೂರ ಬಲೆ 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 ಉರ್ತೊಂದು ಬಲೆ ಬಾರಿ ಶೋಕದ ಬ್ಯಾಂಡ್ ಸೆಟ್ ಅನ್ನ ಒಂದು ಟ್ರಂಪೆಟ್ ಸ್ವರ ಪಂಡ ಬಾರಿ ಪೊರ್ಲು ಮಾತಾ ಕೊಡಿದವಲ್ಲ ಬ್ಯಾಂಡ್ ದಕ್ಕಲು ಒಳ್ಳೆರನ್ನ ಬ್ಯಾಂಡ್ ದಕ್ಕಲು ಒಳ್ಳೆರಂದು ಮೂಲ ಬ್ಯಾಂಡ್ ದಕ್ಕಲು ನಮ್ಮ ಬಂದ್ಬಿನ ಉಂಟಲ್ಲ ಯಾವ ಒಂದು ಬಾರಿ ಶೋಕದ ಬ್ಯಾಂಡ್ ಸೆಟ್ ಒಂದು ಅಕಲ್ಲ ಮುಖಸ್ತುತಿಯಾದ ಪಂಪಿನತ್ತು ಎಂಗ್ಲಿಗೆ ಬಾರಿ ಖುಷಿ ಆತನ ದಯಮಲ್ತ ನಿಗಳು ಮಾತಾಡಲ್ಲ ಅವರ ವೇದಿಕೆ ಬಲೆ ಅಲ್ಲಿ ಮೇಲೆ ಟ್ರಂಪೆಟ್ ಮತ್ತೊಂದಿನ ಪುರ್ಸೋತಿಜ್ಜಿ ಮೇರೆ ಬಲೆ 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 ಮಾತ ಬಲೆ ಹೊರ ಪೊರ್ತಣ್ಣಲ ಮಲ್ಲಜ್ಜಿ ಅಲ್ಲೇ ಒಂಜಿ ಉರುಪ್ಲೆ ಹೊರ ಉರುಪ್ಲೆ ಒಂಜಿ ಪದ್ಯ ಲಾಯ್ಕಿದ ತುಳ್ಳಾರ್ದ ಒಂಜಿ ಪದ್ಯ ಉರುಪ್ಲೆ ನಿಗಳು ಎದುರುದಾಕಲವರ ನಲಿಪೋಡು ಒಂಜಿ ಲಾಯ್ಕಿದ ತುಳ್ಳಾರ್ದ ಪದ್ಯನರ ಉರುಪೋಡು SP ಬ್ಯಾಂಡ್ ಸೆಟ್ ಎಡಪದವು
ಓಕೆ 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 ಥ್ಯಾಂಕ್ ಯು. ಇನ್ನಿತ್ತೊಂಜಿ ಕೆಸರದ ಕಂಡದ ಕೂಟ ಬಾರಿ ಪೊರ್ಲ ಹೊಡೆದಾಂಡ ಮಲ್ಲ ಮಟ್ಟದ ಶ್ರಮ ಮುಖಲ್ಲುಂಡು ನಿಕ್ಲಿಗೆ ಆ ಅದ್ಯಪಾಡಿ ಆದಿನಾಥೇಶ್ವರ ದೇವರ ಆರೋಗ್ಯ ಆಯುಷ್ಯ ವಿದ್ಯೆ ಬುದ್ಧಿನ ಕೊರ್ದು ನನ್ನ ಮಿತ್ತಗ್ಲ ನಿಕ್ಲಿಗೆ ಮಸ್ತ್ ಕಾರ್ಯಕ್ರಮ ತಿಕ್ಕುಲ ಕಾವಾಡಿಂದ ಆ ದೇವರ ನಟ್ಟೊಂದುಲ್ಲ SP ಬ್ಯಾಂಡ್ ಸೆಟ್ ಎಡಪದವು. ಥ್ರೋಬಾಲ್ ಪೊನ್ನುಲ ವಿಭಾಗದ ಥ್ರೋಬಾಲ್ ದ್ವಿತೀಯ ಬಹುಮಾನ ಕೃಷ್ಣವನ ಅದ್ಯಪಾಡಿ ನೆತ್ತ ಮಾತ ಸದಸ್ಯರ ವೇದಿಕೆ ಬರೋಡು. ಈ ಬಹುಮಾನನು ಅರುಣಕ್ಕ ಇರ್ಕೊರಡು ಮಾತ ಬಲೆ ಬಲೆ ರಪ್ಪ ಬಲೆ ತಡ ಆತನೆ. ಕೃಷ್ಣವನ ಅದ್ಯಪಾಡಿ ಇನ್ನಿತ ಪಾಲ್ಗೊತ್ತಿನ ಥ್ರೋಬಾಲ್ ಪಂದ್ಯಾಕೂಟದ ದ್ವಿತೀಯ ಬಹುಮಾನ. ಪ್ರಥಮ ಬಹುಮಾನ ಆದೀಶ್ ಅದ್ಯಪಾಡಿ. ಪ್ರಥಮ ಬಹುಮಾನ ಆದೀಶ್ ಅದ್ಯಪಾಡಿ. ಇನ್ನಿತ್ತ ಒಂದು ವಿಶೇಷ ವಾಲಿಬಾಲ್ ಪಂದ್ಯಾಟ ಆನುಲ ವಿಭಾಗಡು ಕಬಡ್ಡಿ ಆನುಲ ವಿಭಾಗಡು ಈ ರಡ್ಡು ಬಹುಮಾನಲ ಪ್ರಥಮ ಬೊಕ್ಕ ದ್ವಿತೀಯ ಒಂದೇ ಟೀಮ್ ದಾಖಲೇಬೋತನು. ವಾಲಿಬಾಲ್ ಪ್ರಥಮ ಜೈತುಲ್ನಾಡು ದ್ವಿತೀಯ ಜೈತುಲ್ನಾಡು ಕಬಡ್ಡಿ ಜೈತುಲ್ನಾಡು ದ್ವಿತೀಯ ಜೈತುಲ್ನಾಡು ಹಾಕೊಂಡು ಮಾತಾಡಲ ಒಟ್ಟಿಗೆ ವೇದಿಕೆ ಮತ್ತು ಈ ಬಹುಮಾನದ ತೋರುವವರು ಪ್ರವೀಣ್ ಭಟ್ರು ಈ ಬಹುಮಾನ ಕೊರಡು ಜೈತುಲ್ನಾಡ್ದ ಮಾತಾಡಲ ಒಂದು ಸ್ಟೇಜ್ ಕೆಸರುಡುಂಡು ಒಳ್ಳೆ ರೀತಿಯ ಸಮಸ್ಯೆ ಒಂದಿಲ್ಲ ಕನಿಕಲ ತಂಡೋನು ಮಾತೊಂದು ಬಲೆ 4 ಬಹುಮಾನಲ ಒಟ್ಟಿಗೆ ಕಬಡ್ಡಿ ಪ್ರಥಮ ದ್ವಿತೀಯ ವಾಲಿಬಾಲ್ ಪ್ರಥಮ ದ್ವಿತೀಯ ಅದೇ ಕೊಡ್ಲೆ ಕೊಲೆ ಒಂದೇ ಕುಲ್ಲೆ ಸ್ಟೇಜ್ ತೂಲೆ ಮಾತ್ರ ವಾಲಿಬಾಲ್ ಪ್ರಥಮ ದ್ವಿತೀಯ ಕಬಡ್ಡಿ ಪ್ರಥಮ ದ್ವಿತೀಯ ಅವ್ರು ಕೊಡ್ತಾರೆ ಒಂದ್ಲೆ ಈರು ಪರಂದಕ್ಕೆ ಮಂಗೆ ಕೈ ಬಾಡ್ಲಕ್ಕ ಕೈ ಬಾಡುವಾರ
ಜೈ ತುಳುನಾಡು. ಧನ್ಯವಾದ ನಿಕ್ಲಿಕ್. ಗದ್ದಾವತಿ ಸ್ಟೇಜ್ ಗದ್ದಾವತಿ ಮಲ್ಲ ಮಲ್ಲ ಪನವ ಕೊಡ್ತಿನ ಬಿನ್ನೆ ರೈಟ್ ಕುಲ್ದೇರು ನಿಗಳು ಸ್ಟೇಜ್ ಗದ್ದ. ತಿರ್ತುಬೋಲೆ ಅಣ್ಣ. ಇನ್ನಿತ್ತ ಈ ಕಾರ್ಯಕ್ರಮದ ಕಾಂಡಿರದ ಬಯ್ಯಮುಟ್ಟ ನೇರ ಪ್ರಸಾರ ಮಲ್ದೇರು ತುಳುನಾಡ ವಾರ್ತೆ ಯೂಟ್ಯೂಬ್ ಚಾನಲ್ ದಗಲು ಈ ಕಾರ್ಯಕ್ರಮ ನಂಗೆ ಎಲ್ಲ ಕುಲನ್ನು ಪುರುಷೋ ತುಡ್ತು ಓಲಿ ಇನ್ನೇನು ಮಲ್ದಿನ ಅಗು ತುಳುನಾಡ ವಾರ್ತೆ ದಗಲು ನಿತ್ತ ಏರಾಂಡಲವರಿ ಸದಸ್ಯ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣಿಕೆಯ ಮೇರೆಗೆ ರೂಪೇಶ್ ಶೆಟ್ರು ಪಾಲ್ಗೊಳ್ಳೋದಕ್ಕೇನೊಂದಿಲ್ಲ. ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಕೊಡ್ದು ಆಗ್ಲೇ ಸಾಕಾರ ಮಲ್ಪಡು ತುಳುನಾಡ ವಾರ್ತೆದ ಸದಸ್ಯರು. ಇದಕ್ಕೆ ಸ್ವರ ಬುಕ್ಕ ಬಲ್ಪುದ ವ್ಯವಸ್ಥೆ ಮಾಡಿದ್ರೆ ಆರ್.ಕೆ. ಪುರ್ಕೋಡಿ ನೆತ್ತ ಏರ್ಲ ಊರಿ ಸದಸ್ಯೆ ದಯಮಾಡಿ ವೇದಿಕೆ ಬರೋಡು. ಆರ್.ಕೆ. ಪುರ್ಕೋಡಿ ಅಮ್ಮ ಸೌಂಡ್ಸ್ ಮೇರೆಗೆ ರಕ್ಷಿತ್ ಪೂಜಾರ್ಲು ಶಾಲ್ ಬುಕ್ಕ ಸ್ಮರಣಿಕೆಯನ್ನು ಬಾರ್ದು ಧನ್ಯವಾದ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಧನ್ಯವಾದ ಆರ್.ಕೆ. ಸಂಸ್ಥೆಯವರಿಗೆ. ಅಂಚನೆ ನಮಕ್ ಕಾಣಿರ್ದ ಬಯ್ಯಮುಟ್ಟ ತೀರ್ಪುಗಾರರಿಟ್ಟು ಕುಡುಂಜಿ ಸಹಕಾರಿಯರ ಮಲ್ದಿನ ಬಣ್ಣ ಮನೀಶ್ ಆರ್ ನಮ್ಮ ಅಧ್ಯ ಪಾಡಿದ್ದಾರೆ. ದಯಮಲ್ ತೀರ್ ವೇದಿಕೆ ಬೌಡರಿಗೆ ಸುನಿಲ್ ಅನ್ನ ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಬಾರ್ದು ಗೌರವಿಸೋಡೋದಕ್ಕೆ ಏನೊಂದಿಲ್ಲ. ಮನೀಶ್ ಅನ್ನ ರಪ್ಪ ಬಲೆ ತೀರ್ಪುಗಾರರಾದ ಸಹಕಾರ ಮಲ್ದಿನ ಮನೀಶರು. ಇನ್ನಿತ್ತ ಈ ಸ್ಥಳನು ಕೊಡ್ದು ನಂಗೆ ಸಾಕಾರ ಮಲ್ದಿನಾರು ಶೇಖರ್ ಶೇನವೇರು. ಈ ಕಂಡ ನಮಕ್ ಕೆಸರ್ ಕಂಡು ಕೊಡ್ತಿರ್ನಾಡ ಶೇಖರ್ ಶೇನವೇರು ಅರೆಗೆ ಜೋರೈನ ತಾಟಿಕೊಡ ವೇದಿಕೆ ಬರೋಡು ಅರೆಗೆ ಮುರಳೀಧರ್ ಶೆಟ್ರು ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಕೊಡ್ದು ಗೌರವಿಸೋದಕ್ಕೆ ಏನೊಂದಿಲ್ಲ. ಶೇಖರ್ ಅನ್ನಾಗ ಅದ್ದೆಪಾಡಿ ದೇವೇರ್ನ ತೇರು ಗೋಪಿನ ಕಂಡ ಎಂಕಲ್ನ ಇನಿತ ಈ ಕಾರ್ಯಕ್ರಮಗೂ ಕಾಂಡೇರ್ದು ಬಯ್ಯಮುಟ ಬಾರಿ ಪೊರ್ಲುಡು ನಿರೂಪಣೆ ಮಂತಿನ ಎಂಕಲ್ನೇ ಊರ್ದ ಬೈಲು ಮಾಗನದ ಇಡೀ ಒಂಜಿ ನಮ್ಮ ಜಿಲ್ಲೆಡೆ ಒಂಜಿ ಮಾಧ್ಯಮಡು ಟಿವಿ ಮಾಧ್ಯಮಡು ನಮ್ಮ ಕುಡ್ಲದ ಇಡೀ ಲವಿಕೋರ್ಪಣಂಚಿನ ಒಂಜಿ ಯುವಕ್ಕೆ ಎತೋ ಕಾರ್ಯಕ್ರಮ ಮಂದಿನಾರು ಬೈಲುದ ಬೂಡುಡು ಅಂಚಾದು ಇನಿ ಕಾಂಡೇರ್ದು ಬಯ್ಯಮುಟ ನಿರೂಪಣೆ ಮಂದಿನ ತೇಜಸ್ ಬೂಡು ಮೆರೆಗ್ಲ ಎಂಗಲ ಕಾರ್ಯಕ್ರಮದ ಪರವಾದ ಅರೆಗೆ ಧನ್ಯವಾದ ಮಂತ ಅರೆಗ್ಲ ಒಂಜಿ ಸಾಲು ಪಾರ್ದು ಗೌರವಿಸೋಡು ಬಂದು ಎಂಗಲ ಮುರಳಿ ಅನ್ನಡಕ್ಕೆ ಏನೊಂದಿಲ್ಲ. ಮಾತೆರ್ಲ ಜವನೇರು ಕ್ಲಾಪ್ ಒಟ್ಟುಡು ದೇಪಂಡ ಕಾಂಡೇರ್ದು ಬಯ್ಯಮುಟ ಮತ್ತು ನಮ್ಮನೆ ಒಂಜಿ ಕಾರ್ಯಕ್ರಮ ಬಂದು ಎಡ್ಡೆ ಪೊರ್ಲು ಅಂತ ಕೊಡ್ತೀರಿ ಅರೆಗ್ಲ ಆ ಆದಿನಾಥ ದೇವಿಯರು ಸದಾ ಅರೆಗೆ ಆಶೀರ್ವಾದ ಮಾಡ್ಕೊಂಡು ಬಂದು ಏನೊಂದಿಲ್ಲ. ನನ್ನ ಕಡೆತ್ತ ಒಂಜಿ ಬಹುಮಾನ ಬಾಕಿ ಆತಲೆ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗ ದ್ವಿತೀಯ ಬಹುಮಾನ AFC ಬಂಟಸಾಲ ದಯಮಲ್ತೆ ಮಾತ ಕ್ರೀಡಾಪಟುಗಳ ದಯಮಲ್ತೆ ವೇದಿಕೆ ಬರೋಡು ಮನೆಗೆ ಮಾತೆಲ್ಲ ವೇದಿಕೆ ಹಿಡಿತಿನ ಮಾತೆಲ್ಲ ಒಟ್ಟು ಅದು ಕೊರ್ಲೆ ಕಡೆಯತ್ತ ಒಂಜಿ ಬಹುಮಾನ ವೇದಿಕೆ ಹಿಡಿತಿನ 6 ಮೇರೆ ನಿಜ ಮಾತೆಲ್ಲ ಒಟ್ಟು ಸೇರಿದೆ ಈ ಬಹುಮಾನ ಕೊಡ್ಲೆ. ದ್ವಿತೀಯ ಬಹುಮಾನ ಹಗ್ಗ ಜಗ್ಗಾಟದ ಪುರುಷರ ವಿಭಾಗ ಮಾತೆಲ್ಲ ಒಟ್ಟು ಸೇರಿದು ಮಾತೆಲ್ಲ ಫೋಟೋ ಕುಂತದ್ದು
ಬ್ಯಾಂಡ್ ಪ್ರಥಮ ಸ್ಥಾನ ಕೊಡ್ತೀನಿ ತುಂಬು ಇನಿ ಅಲ್ಪ ಮಾತ ಕೆಸರಾಯನಾಗ್ಲೇನು ಒಂಜಿ ನೀರ್ದ ವ್ಯವಸ್ಥೆ ಮಲ್ದಿನಾರು ಭೋಜ ಬಂಗೇರು ದಯಮಲ್ ತೀರ್ ವೇದಿಕೆ ಬರೋಡು ಅವ್ರ ಮಲ್ಲ ಮಟ್ಟದ ಸಾಕಾರ ಕಾಣಿರ್ದ ಬಯ್ಯ ಮುಟ್ಟ ಅವ್ರ ಸಿಂಟೆಕ್ಸ್ ಹಿಡಿದು ನೀರು ಬರೋಂದಿತ್ತು ಭೋಜನ ದಯಮಲ್ ತೀರ್ ವೇದಿಕೆ ಬರೋಡು ಮಲ್ಲ ಮಟ್ಟದ ಸಾಕಾರ ಮಲ್ದಿನ ಭೋಜನ ಮೇರೆಗೆ ಸುಂದರನ ಶಾಲು ಬುಕ್ಕ ಸ್ಮರಣಿಕೆಯನ್ನು ಬಾರ್ದು ಅರೆಗೆ ಗೌರವಿಸೋದು ಕೆಲವೊಂದಿಲ್ಲ ಭೋಜನಾಗ ಈ ಕಾರ್ಯಕ್ರಮ ಅವ್ರನ್ನ ಮಾತಿರಲ್ಲ ಮಸ್ತ್ ಸಾಕಾರ ಉಂಟು ಏರ್ನೆಲ್ಲ ಪುದರ್ ಗುರ್ತು ಬೋದಿತ್ತಂಡ ದಯಮಲ್ತದೆ ಉದ್ದೇಶಪೂರ್ವಕವಾದ ಏರೆಲ್ಲ ಗುರ್ತುಜಿ ಮಾತಿರಲ್ಲ ನಮ್ಮನೆ ಸಂಸ್ಥೆ ಪಂಪಿನ ಮೋಕೆ ನದಿ ಒಂದು ಕಡೆಯತ್ತ ಬಹುಮಾನ ಮೋಹನ್ ಅಜ್ಜಪಾಡಿ ದಯಮಲ್ತ ವೇದಿಕೆ ಬರೋಡಿಗೆ ಮೋಹನ್ ಅಜ್ಜಪಾಡಿ ಪ್ಲಂಬಿಂಗ್ ವ್ಯವಸ್ಥೆ ಮಲ್ತು ಕೊಡ್ತಿನಾರು ಪೈಪುದ ಪಕ್ಕ ಪ್ಲಂಬಿಂಗ್ ವ್ಯವಸ್ಥೆ ಮಲ್ತು ಕೊಡ್ತಿನಾರು ಮೋಹನ್ ಅಜ್ಜಪಾಡಿ ಉಲ್ಲೇರು ಅದ್ಯಪಾಡಿ ಪದವು ಸುಂದರಣ್ಣ ಪಾಡ್ಲೆ ಮೋನಣ್ಣೆ ಪನಿ ನೀರು ಬೂರ್ಲಕ ವ್ಯವಸ್ಥೆ ಮಲ್ದಿನಾರು ಮೇರು ಒಂದು ಮಿನಿಟ್ ಉಂಟುಲೆ ರತ್ನ ಬಹುಮಾನ ಪಡೆದಿನ ಒಂದು ಮಿನಿಟ್ ಉಂಟುಲೆ ಪ್ರಥಮ ಬಹುಮಾನ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಹಗ್ಗ ಜಗ್ಗಾಟದ ಪ್ರಥಮ ಬಹುಮಾನ ಅಲ್ಲೇ ಬಾಚನ ಅಪ್ಪ ಬಿಲ್ಲಿದೆ ಬಾಚನ ಸ್ಟೇಜ್ ಧನ್ಯವಾದ. ಇನ್ನಿತ 4ನೇ ವರ್ಷದ ಕೆಸರಡೊಂದಿ ದಿನದ ಕಾರ್ಯಕ್ರಮ ಆದಿನಾಥೇಶ್ವರ ಭಜನಾ ಮಂಡಳಿ ಅದ್ಯಪಾಡಿ ಮೊಕಲ ಬಾರಿ ಯಶಸ್ವಿ ಕಾರ್ಯಕ್ರಮ ನಡೆತದನ್ನು ವೇದಿಕೆ ರೀತಿಯ ಮಾತ ಭಿನ್ನರಿಗೆ ಒಂದೇ ಪಾತ್ರ ಧನ್ಯವಾದ ಕೊರೊಂದು ಅಲ್ಲೇ ಮುರಳಿಯನ್ನ ನಂಜಿ ಮನಸ್ಸು ಓಡಿಮುಟ್ಟ ಬಂಡ ಬಹುಮಾನ ಕೊರ್ನಾಗ ಆ ಪ್ಲೇಟ್ ಆ ಬಹುಮಾನ ಕಂತು ಕೊರನಂಚಿನ ಬಾಲ್ಯದ ಪುದರ್ಲ ಪಲ್ಲೆ ಬನೊಂದುಲ್ಲೇರು ಖುಷಿತ ನಮಕ್ ಎಕಡೆ ಇಟ್ಟ ಮುಟ್ಟ ಬಲೆ ಎದುರು ಬಲೆ ಜೋರೈನ ತಾಟಿ ಬಿಡ್ಲೆ ಆ ಬಾಲೆಗೆ ಆ ಬಾಲೆ ಧೈರ್ಯ ಮಲ್ತದು ಮಿತ್ತು ಬತ್ತದು ಯಾನು ಕೊರತ ಬಂದು ಧೈರ್ಯ ಮಲ್ದೇರು ಅರೆಗ್ಲ ಜೋರೈನ ತಾಟಿದ ಮುಖಾಂತರ ಇರ್ನ ದುಂಬುದ ಜೀವನ ಬಾರಿ ಪೊರ್ಲ ಕಂಡು ಉಪ್ಪಾಡು ಪನ್ಪಿಂಚಿನ ಆ ದೇವರನ ಆಶೀರ್ವಾದ ಇರ್ನ ಮಿತ್ತು ಉಪ್ಪಾಡು ಪನ್ಪಿಂಚಿನ ಪಾತ್ರ ಪನೊಂದು ಇರೆಗು ಎಸ್ ಮಾತಿರಗ್ಲ ಒಂದೇ ಪಾತ್ರ ಧನ್ಯವಾದ ಕೊರದು ಇರಿತಾಯಿ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆಯೋന്നിಲ್ಲ ಭಜನಾ ಮಂಡಳಿದ ಮಾತ ಸದಸ್ಯರ ಉಂತೋಡಿಗೆ ಸಂಘಟಕರು ಬರೊಂದುಲ್ಲೇರು ಭಜನಾ ಮಂಡಳಿದ ಮಾತ ಸದಸ್ಯರು ಉಂತೋಡಿಗೆ
ಇಡೀ ಕಾಣಿರ್ದು ಬಯ್ಯ ಮುಟ್ಟದ ಉಪಹಾರ ಭೋಜನ ನೆತ್ತ ವ್ಯವಸ್ಥೆ ಕಾಣಿದ ಉಪಹಾರದ ವ್ಯವಸ್ಥೆ ಮಲ್ದಿನಗಳು ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆಗಳು ಅಂಚನೆ ಮಧ್ಯಾಹ್ನದ ವನಸ್ಥ ವ್ಯವಸ್ಥೆ ನಮ್ಮ ಅಡ್ಡೆಪಾಡಿ ಆದಿನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಹರೀಶ್ ಶೆಟ್ಟಿ ದೊಡ್ಡಮನೆ ಮೆರೆಗ್ಲ ಧನ್ಯವಾದ ಕೊರೊಂದುಲ್ಲ ಅಂಜನೆ ಏರ್ಲ ಪುದರ್ಲ ಬುರ್ದು ಬೋದಿತುಂಡ ಏರ್ಲ ಮನಸ್ಸರು ದಿವಂದೆ ನಮ್ಮನೆ ಒಂಜಿ ಊರ್ದ ಕಾರ್ಯಕ್ರಮ ಉದ್ದೇಶಪೂರ್ವಕವಾದ ಏರ್ಲ ಪುದರ್ ಬುಡ್ತುಜಿ ದಯಮಲ್ತನಿಕಲ ಸಹಕಾರ ನನ್ನ ಮಿತ್ತುಗಳ ಪ್ರತಿ ವರ್ಷಲ ಈ ಸಂಘಟನೆದ ಮಿತ್ತು ಉಪ್ಪಾಡು ಸಂಸ್ಥೆದ ಮಿತ್ತು ಉಪ್ಪಾಡು ಪಣೊಂದು ಮುಗಿತಲದ ಚುಕ್ಕಿದೊಟ್ಟಿಗೆ 4 ವರ್ಷದ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿ